ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಯತಿ ಶಂಕರಗೊಳಿದಂಥ ಭಗವತಿ ಭಾರ್ಗವಿ, ಮತಿ ಪಾಲಿಸಿ ಮೂಕನ ನುಡಿಸಿದ ವೈಷ್ಣವಿ. ಯತಿ ಶಂಕರಗೊಳಿದಂಥ ಭಗವತಿ ಭಾರ್ಗವಿ, ಮತಿ ಪಾಲಿಸಿ ಮೂಕನ ನುಡಿಸಿದ ವೈಷ್ಣವಿ. ಗತಿಯಾರು ಇಲ್ಲೆನಗೆ ಎಂದವನ ಸಲಹಲು, ಗತಿಯಾರು ಇಲ್ಲೆನಗೆ ಎಂದವನ ಸಲಹಲು, ಅತಿ ಪ್ರೇಮದಿಂದೋಡಿ ಇಳಿದೆಯಾದರಿಗೆ ನೀ, ಅತಿ ಪ್ರೇಮದಿಂದೋಡಿ ಇಳಿದೆಯಾದರಿಗೆ ನೀ, ಅಸುರ ಮೂಕನ ಕೊಂದು ಆಯಾಸವಾಯ್ತೆಂದು ವಸುಧೆಯಲ್ಲಿ ನೀ ಬಂದು ನೆಲೆಗೊಂಡೆಯ. ಕೊಲ್ಲೂರ ಮಾತೆ ದೇವಿ ಲಲಿತೆ, ಕೊಲ್ಲೂರ ಮಾತೆ ದೇವಿ ಲಲಿತೆ, ಮೂಕಾಂಬಿಕೆ ಜಗದಂಬಿಕೆ, ಮೂಕಾಂಬಿಕೆ ಜಗದಂಬಿಕೆ. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ ₹31,000 ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. Rohan city, Vijay, Mangaluru. SCDCC bank ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್. ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ. ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಬೂದಬಾರೆ ಕರೆತ ಉದಿಪಾನ ಆಪುಂಡು. 9 ಗಂಟೆಗೆ ಸರಿಯಾದ ಉದ್ಘಾಟನೆ ಸಾತಕ್ಕೆ ನಾಯರ್ ದೆಲ್ಲಿಯ ಕಟ್ಟದ ತಯಾರಾದ ನಿಖಿಲ ಮಂಜೂರು ತಾಲ್ ಪೈಪೋಡಣ್ಣ. 9 ಗಂಟೆರ್ದು 10:30 ಗಂಟೆದ ಉಳ್ಳಾಯಿಡು ಮಾತ ಇರಲಿ ಯಜಮಾನರ ಗಮನಿಸಲಿ. ನಾಯರ್ ದೆಲ್ಲಿ ವಿಭಾಗದ 10:30 ಗಂಟೆದ ಉಳ್ಳಾಯಿಡು ಕಟ್ಟದ ತಯಾರಾದ ಬರಡು. 9 ಗಂಟೆದ 10:30 ಗಂಟೆದ ಉಳ್ಳಾಯಿಡು ಜತ್ತಿನ ಜತ್ತಿನ ಸುತ್ತುಪಕ್ಕ ಚಾನ್ಸ್ ಗಿಡರ ಅವಕಾಶ. 10:30 ಗಂಟೆದು ಬೊಕ್ಕ ಕಟ್ಟದ ಬತ್ತನಕ್ಲೆಗ್ ಜತ್ತಿನ ಅಭ್ಯರ್ಥಿಗೆ ಚಾನ್ಸ್ ಗಿಡರ ಅವಕಾಶ. ಒಂದು ನಿಖಲ ಗಮನ ಒಳ್ಳೆ ನಾಯರ್ ದೆಲ್ಲಿ ವಿಭಾಗದ ಯಜಮಾನರ ಗಮನಿಸಲಿ. 9 ಗಂಟೆದು 10:30 ಗಂಟೆದ ಉಳ್ಳಾಯಿಡು ಜತ್ತನಂಚಿನ ಮಾತ ಇರಲಿನ ಯಜಮಾನರನಾಕ್ಲೆಗ್ ಜತ್ತಿ ಸುತ್ತುಬೊಕ್ಕ ಚಾನ್ಸ್ ಅವಕಾಶ ಉಂಡು. 10:30 ಗಂಟೆದು ಬೊಕ್ಕ ಜತ್ತನಂಚಿನ ನಾಯರ್ ದೆಲ್ಲಿ ವಿಭಾಗದಕ್ಲೆಗ್ ಜತ್ತಿ ಸುತ್ತುಡೆ ಚಾನ್ಸ್. ಒಂದು ಕಾಂತಬಾರ ಬೂದಬಾರ ಜೋಡುಕರೆ ಕಂಬಳದ ವ್ಯವಸ್ಥಾಪಕರನಕ್ಲ ತೀರ್ಮಾನ ಅಂಚ ಮಾತ ಇರಲಿನ ಯಜಮಾನರನಾಕ್ಲ ನಿಖಲ ಗಮನ ಹೊಡಿಪಾಡು. ಕೊರ್ನ ಸಮಯಗೂ ಸರಿಯಾದ ನಿಖಲ ಜಪ್ಪೋಡು, ಸಮಯವನ್ನು ಪಾಲನೆ ಮನ್ಪೋಡು. ಐಕ್ ಜತ್ತಿ ಬೇಟೆಗೆ ನಿಖಲೆಗೆ ಜತ್ತಿ ಸುತ್ತು ಗಿಡಾರ ಅವಕಾಶ ತಿಕ್ಕೊಂಡು ಚಾನ್ಸ್ಗಳ ಗಿಡಾರ ತಿಕ್ಕೊಂಡು ಒಂಜಿ ವೇಳೆ ಆ ಅವಕಾಶವನ್ನು ಕಲೆಗೊಂಡಾರ್ದಾಂಡ ಜತ್ತಿನ ಸುತ್ತುಗೆ ಮಾತ್ರ ನಿಖಲೆಗೆ ಚಾನ್ಸ್ ಗಿಡಾರ ಅವಕಾಶ. ಅಣ್ಣ ನಾಯರ್ದಲ್ಲಿ ಯಜಮಾನರ ಗಮನಿಸಲಿ. 9 ಗಂಟೆಗೆ ಸರಿಯಾದ ಕರೆತ ಉದಿಪಾನ ಆಪುಂಡು. 9 ಗಂಟೆರ್ದು 10:30 ಗಂಟೆದ ಉಳ್ಳಾಯಿಡು ಕಟ್ಟದ ತಯಾರಾದ ಮಾತೆರ್ಲ ಬರಡು. 10:30 ಗಂಟೆರ್ದು ಬೊಕ್ಕ ಬತ್ತನಕ್ಲೆಗ್ ಜತ್ತಿ ಸುತ್ತುಗೋಡೆ ಚಾನ್ಸ್. 9 ಗಂಟೆರ್ದು 10:30 ಗಂಟೆದ ಉಳ್ಳಾಯಿಡು ಏರು ಕಡದು ಬತ್ತರ ಅಕ್ಲೆಗ್ ಚಾನ್ಸ್ಗೆ ಅವಕಾಶ ಉಂಡು. ಒಂದು ಕಾಂತಬಾರ ಬೂದಬಾರ ಜೋಡುಕರೆ ಕಂಬಳ ಸಮಿತಿದ ತೀರ್ಮಾನ ಬೇತೇರ್ನ ತೀರ್ಮಾನ ಅಕ್ಕಲ್ನ ತೀರ್ಮಾನಗೂ ನಿಖಲು ಬದ್ಧರಾದಿಪ್ಪೋಡು. ಮಾತ ಇರಲಿ ಯಜಮಾನರನಕ್ಲ ಗಮನಿಸೋಡು ನಿಖಲು. ಬೈದೆ ಐತೊಟ್ಟಿಗೆ ನಮ್ಮ ಇತ್ತ ನಾಗದೇವರನ ಸೇವೆ ಇದೆಲ್ಲ ಮುದ್ದು ಕರೆಕ್ಟ್ ಆ ಪೊರ್ತುಗು ಅರಸರಿನ ನೇತೃತ್ವದ ಒಂದು ಈ ನಮ್ಮ ಒಂದೊಂದು ಸುದಿನ ಬಾರಿ ಆ ದೇವರ ಪ್ರಾರ್ಥನೆ ಮತ್ತು ನಮ್ಮ ಕೆಲಸವನ್ನು ದುಂಬುಗೊಳಿಸಿದ ಅರಸರು. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಘನದೃಶಂ ಮೇಘವಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗವೃದ್ಧ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭೋವಹರಂ ಸರ್ವಲೋಕೈಕನಾಥಂ. ನಮೋ ವ್ರಾತಪತಯೇ ನಮೋ ಗಣಪತಯೇ ನಮಃ ಪ್ರಮದಪತಯೇ ನಮಸ್ತೆ ಸ್ತಂಭೋದರಾಯ ವಿಘ್ನನಾಶಿನೇ ಶಮಸದಾಯುಶ್ರೀವರದಮೂರ್ತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆವಡು ಭಕ್ತಿ ಶ್ರದ್ಧಾ ಪರಸರವಾದ ದೇವತಾ ಸನ್ನಿಧಾನುಡು ಭಕ್ತಿರ್ದಾವರ ಶ್ರದ್ಧರ್ದಾವರ ಪ್ರಾರ್ಥನೆ ಬಂದದ ಸೀಮೆಗಮಲ್ಲ ಬಪ್ಪನಾಡು ಗ್ರಾಮಗುಮಲ್ಲ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರು ಅಂಚನೆ ಈ ಜಾಗಡ ಆರಾಧನೆ ಮಲ್ಪಂಚಿನ ನಾಗದೇವರು ಅಂಚನೆ ಆ ಉಲ್ಲಯಾದಿ ಪರಿವಾರ ಶಕ್ತಿನ ಸಾನ್ನಿಧ್ಯವಲ್ಲ ಅಂಚನೆ ಕಾಂತಾಭಾರ ಬುಧಾಭಾರನ ಕೀರ್ತಿಮಲ್ಲ ಮುಖಲ ಸನ್ನಿಧಾನಗಳು ಭಕ್ತಿರ್ದಾವರ ಶ್ರದ್ಧರ್ದಾವರ ಪ್ರಾರ್ಥನೆ ಬಂದವನ್ಗ ಅನಾದಿ ಕಾಲದ ಕಟ್ಟ ಪ್ರಕಾರ ವರ್ಷಂ ಪ್ರತಿಯಾದ ನಮ್ಮ ದೇವರನ್ನ ಆ ಕರ್ತವ್ಯನ ಮಾತ ಮತ್ತೊಂದು ವಿಶೇಷವಾದ ಆ ಮುಹೂರ್ತ ಕುದಿ ಅಂಜನೆ ಕಂಬಳವಸ್ಥನ ವಿಜೃಂಭಣೆ ಹಿಡಿದವರ ಮಲ್ಪಾವೊಂದು ಬರ್ಪೇರು ಆ ಸತ್ಯರು ಇನಿತ ದಿನದಲ್ಲ ಶುಭ ಮುಹೂರ್ತರು ನಂಗೆ ನಮ್ಮ ಒಡೆ ಆ ಅರಸರೆ ಈ ಜಾಗಕ್ಕೆ ಬತ್ತದು ಅರ ನೇತೃತ್ವಡಾಪಿನಂಚಿನ ಮಲ್ಲ ಕರ್ತವ್ಯನು ಆ ಪೊರ್ಲುಡು ದೈವ ಇದ್ದಮಟ ಮಲ್ ಮಲ್ಪಾದ ಕೊರ್ತ ಅಂಚನೆ ಇತ್ತ ಮಲ್ಪುರಂಚಿನ ಕರ್ತವ್ಯದ ಉಳಿದು ಇತ್ತದ ತೊಂದರೆ ತಾಪತ್ರಯಲು ಆಪತ್ತು ದುರಿತೊಲಿತನ ದೇವರು ಪರಿಹಾರ ಮತ್ತದು ನೀಡಿದು ಎಲ್ಲ ಮುಟ ಈ ಜಾಗದ ದಾದಾದ ಮಾತ ಕರ್ತವ್ಯ ಆವರಣ ಐಕೆ ಒವ್ವಂಜಿ ರೀತಿಡ್ಲಾ ಕುಂದು ಕೊರತೆ ಬರಂದರ ರೀತಿಡು ಈ ಜಾಗಕ್ಕೆ ಸರಿ ಸತ್ಯರಿಗೂ ಸರಿ ಆಪಿಲಕ ವಿಜೃಂಭಣೆ ಹಿಡಿದವರ ಮಲ್ಪಾದ ಕುರ್ದು ಈ ಜಾಗದ ಮನೆತನದ ಮಾನ ಮರ್ಯಾದೆಗೂ ಯವ್ವಂಜಿ ರೀತಿಡ್ಲ ಕುಂದು ಕೊರತೆ ಬರಂದರ ರೀತಿಡು ಸಪರಿವಾರ ಸಂಸಾರದ ಮನೆತನದ ಮಾನ ಮರ್ಯಾದಿನು ಘನತ ಗೌರವನು ಕೀರ್ತಿ ಪ್ರತಿಷ್ಠೆನು ಉತ್ತರೋತ್ತರದ ವೃದ್ಧಿಮತನಪಡು ಅಂಚನೆ ವಿಶೇಷವಾದ ಸತ್ಯಗಳ ಪ್ರಾರ್ಥನೆ ಮತ್ತೊಂದು ಜಾಗದ ಜೀರ್ಣೋದ್ಧಾರದ ಉದ್ದೇಶ ದಿನಗ ವಿಶೇಷವಾದ ಅರಸರೇನು ಮಾತ ಆಹ್ವಾನವಂತದ ಅರಣ ಮಾತ ಆ ನಮ್ಮ ಪುರಸ್ಕಾರಾದಿರೇನು ಮಾತ ನಂಗೆ ಸಂಪೂರ್ಣ ದೇವರ ದಯಾವರ್ಪಣೆ ನನಗೆ ತೋಜಿದ ಬೈದುಂಡು ಐತ ಪ್ರಕಾರ ಬರಂಗೆ ಎಡ್ಡ ಸುಮುಹೂರ್ತಡು ನಮ್ಮನೆ ಅರಸರಿಗೆ ಜಾಗಕ್ಕೆ ಬೈದರು ಆರ ಭಕ್ತಿನಂಚಿನ ಆ ಗಳಿಗೆಡ್ದಾವರ ಇಡೀ ಐಕಳ ಭಾವ ಸಂಸಾರ ಎಡ್ಡಾತನಿಗೆ ಅನ್ ಬರಂಗಿನ ಪುಣ್ಯ ಬಾತನ ಆರ ನಮ್ಮಂಜಿನ ಶಕ್ತಿಲ್ಲ ಈ ಈ ಜಾಗದ ಆರಾಧನೆ ಶಕ್ತಿಲ್ಲ ಗ್ರಾಮ ದೇವರ ಇದ್ದಿಂಚಿ ಲಕ್ಷ್ಮೀ ಜನಾರ್ದನ ದೇವರ್ಲ ಅನುಗ್ರಹ ಮಲ್ಪುಡು ಅಂಜನೆ ಸಪರಿವಾರ ಮಾತ ಶಕ್ತಿಲ್ಲಲ್ಲ ಸಂಪೂರ್ಣ ಅನುಗ್ರಹಡು ನೀಡಿದ ಎಲ್ಲ ಈ ಜಾಗಡೆ ಪೊರ್ಲುಡು ಕೆಲಸ ಅಂಡಿಗೆ ಅಂತ ಬಂದ್ರ ಪುಣ್ಯ ಪಾತ್ರನು ಆ ಧರ್ಮದೈವಲ ಅನುಗ್ರಹ ಮಂತ್ರ ಸ್ವಾಮಿ ದೇವರ ಅನ್ಯಥಾ ಶರಣಂ ನಾಸ್ತಿತಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯ ಭಾವೇನ ರಕ್ಷ ರಕ್ಷ ಜನಾರ್ದನ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ವಾದ್ಯ ವಾದ್ಯ ವಾದ್ಯ. ಅವಕಾಶ ಒಂದು ಮುತ್ತ ಕಂಬಳ ಸಮಿತಿಯ ತೀರ್ಮಾನ ನನ್ನ ಗಮನದ ಮೊದಲು ಪಿರ ಕಟ್ಟವ ಈಚೆ ಎದುರು ಕಟ್ಟಿದ್ರೆ ಗಿಡ ಬೇರು ಇದೇ ಕಟ್ಟಿ ಎತ್ತರ ಕೊನೆಗೆ ನೀರಲ್ಲಿ ಬೋದು. ಪಾವದ ದೈವದೇವರಿಗೆ ಪೂಜೆಯಾದೆ ಶ್ರೀಗಂಧ ಪ್ರಸಾದನ ಮಾಡದೆ ಕಟೀಲಿನ ಅಗ್ರಣ್ಯರೇ ವಿದ್ಯುಕ್ತವಾದ ಜ್ಯೋತಿ ಬೆಳಗಿಸುವ ಮುಖಾಂತರ ವಿದ್ಯುಕ್ತವಾದ ಚಾಲನೆ ಸಿಗದೆ ಕಮ್ಮಲ ಸಂಪ್ರದಾಯದ ಪ್ರಕಾರ ಇಲ್ಲದ ಸಂಪ್ರದಾಯ ಆ ಇರ್ಲನ್ನು ಕಟ್ಟದೆ ಇಲ್ಲದ ಪತ್ರಿಕೆಗಳೇ ನಾಲ್ಕರ ಏಳರ ಯಜಮಾನರಿಗೆ ಪತ್ರ ಬೇಡ. ಏರು ಜಪ್ಪುವರ ಪಡೆದು ತಿಳಿಯುತ್ತು. ಈಗ ಮಾತ್ರ ಸರಿಯಾದ ಕರೆಗೆ ಸ್ಪರ್ಧೆ ಒಂಬರ ಗಂಟೆಗೆ ಸಮಯ ಚಾಲನೆ ಪ್ರಾರಂಭ. ಒಂಬರ ಗಂಟೆಗೆ ಸರಿಯಾದ ನಿಗಲನೆ ಗೌರವ ಆದರ ಭಕ್ತರ ಮಾತರಿಗಳ ಗೌರವದ ಶಾಲ್ ಪಾರ್ದು ಯಜಮಾನ ಕ್ರಮಲ ಉಂಡು. ನಿಗಲು ಮಾತಿರ್ಲ ಪೊರ್ಲುದ ಸಹಕಾರ ಕೊರಿಯಲ್ಟ ಎಲ್ಲ 10 ಗಂಟೆಗೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮಲ ನಡಪಡು. ಹಲೋ ಐಕಳ ಭಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳ ವಿದ್ಯುಕ್ತವಾದಿ ಚಾವಡಿಡು ವೇದಮೂರ್ತಿ ಏಳಿಂಜೆ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನಂಚಿತನ ವೈ ಗಣೇಶ್ ಭಟ್ರು ಅರ್ನ ಸುಪುತ್ರೆ ವಿದ್ವಾನ್ ವರುಣ್ ಭಟ್ರು ತೀರ್ಪುಗಾರ ಸಹಕಾರ ಪುರುಳುಡು ಈ ಕಾರ್ಯಕ್ರಮವನ್ನು ನೆರವೇರಿಸಾದು ಕೊರಿಯರು. ಸಂಕಪ್ ಶೆಟ್ಟರ್ ನಗರಿ ಅಂಚನೆ ಸುಧೀಶ್ ಕುಮಾರ್ ಆರಿಗ ಪ್ರಕಾಶ್ ಕಜೆಕಾರ್ ದಿನೇಶ್ ಕಕ್ಕೆಪದವು ಅಂಚನೆ ಸಂಪ್ರದಾಯದ ಪ್ರಕಾರವಾದ ಉಪಸ್ಥಿತರಿಲ್ಲರಣ್ಣ. ಈ ಕಾಂತಾಬಾರ ಬೂದಾಬಾರ ಕಂಬಳನು ಒಂಬರೆ ಗಂಟೆಗೆ ಕಟೀಲ್ ಶ್ರೀ ಕ್ಷೇತ್ರದ ಈ ಕಂಬಳನೊಂದು ಯಶಸ್ವಿ ವೇದಮೂರ್ತಿ ಅನಂತ ಪದ್ಮನಾಭ ಆಶ್ರಣ್ಯರು ವಿದ್ಯುಕ್ತವಾದ ಈ ಕಾರ್ಯಕ್ರಮಕ್ಕೂ തുടರ್ ಅರಲಾದು ಪೊರಲೋಡು ಅನಾವರಣ ಮಲ್ತಿರು ನನ್ನ ವಿದ್ಯುಕ್ತ ಚಾಲನೆ ತೆಗೆದ ಮೆತ್ತಗೆ ಪ್ರಾರಂಭ ಪಿಂಚಿತನಾಯಿ ಕಂಬಳದ ಈ ಪೊರಲಗಂಟದ ಉತ್ಸವನು ನಮ್ಮ ಮಾತೆರ್ಲ ಕೈ ಜೋಡಿಸಾದು ಪೊರಲಗಂಟಡು ನಡಪುಡಾದ ಕುರುಡು ಪಣದು ಐಕಳ ಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿ ಐಕಳ ಬಕ್ಕ ಮುಂಬೈದ ಪದುಕಿರಣ ಕಳ್ಳು ನಿಕಳ ವಿನಮ್ರವಾದ ವಿನಂತಿ ಮತ್ತೊಂದು ಒಂದು ದಯದೀದ ಗಮನಿಸೋಡು ಇನ್ನು ಮಾತ ವಿಭಾಗಗಳ ಒಂದೇ ಸಮಯನು ಅನ್ವಯ ಮನ್ಪುವ ಕಂಬಳ ಒಂದು ಯಶಸ್ವಿ ಅವಡು ಹಲವಾರು ಪ್ರಯೋಗ ಮಲ್ತಂದಲ್ಲ ಕೆಲವಾರು ಪ್ರಯೋಗ ಯಶಸ್ವಿ ಆತನ ಕೆಲವಾರು ನಮ್ಮದೇ ಒಂದು ಹೊಸತನ ಗುಣರಾತಿ ಕಂಬಳದ ಶಿಸ್ತುಗೋಸ್ಕರ ಕಂಬಳದ ಒಂತೆ ಪೊರ್ತದ ಉಲೈ ಒಂದು ಯಶಸ್ವಿ ಕೂಟ ಮಲ್ಪುಡದನ್ನ ಪ್ರಯತ್ನ ಜ್ಯೋತಿಷ್ಯ ರತ್ನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇನ ದಿವ್ಯ ಹಸ್ತೋಡು ಈ ಕಾರ್ಯಕ್ರಮ தொடர் ಅರ್ಲಾದು ಈ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರ್ರ ಉಲ್ಲಿರು ಮಾತಾ ಸಜ್ಜನ ಸಹೃದಯ ಬಂಧುಲು ಕಂಬಳದ ಅಭಿಮಾನಿಲು ತುಳುನಾಡದ ಈ ಮಣ್ಣದ ಪೊರಲಗಂಟದ ಈ ಕ್ರೀಡೆನು ಲೋಕಾರ್ಪಣೆ ಮಲ್ತದು ಐಕ್ಕಳ ಭಾವ ಕಾಂತಾಬಾರ ಬೂದಾಬಾರ ಕಂಬಳಗು ಚಾಲನೆ ಕೊರಿಯರೆ ಕ್ಷಣಗಣನೆ. ಐಕ್ಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಗೌರವಾಧ್ಯಕ್ಷರ ಅಂಚಿತನ ಸಹಕಾರ ರತ್ನ ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರ್, ಯಜಮಾನ್ರಾಯನಂಚಿತನ ಶ್ರೀ ದೋಗಣ್ಣ ಶೆಟ್ರು, ಅಂಚನೆ ಗೌರವಾಧ್ಯಕ್ಷರೈನ ಶ್ರೀ ಐಕಳ ಹರೀಶ್ ಶೆಟ್ರು. ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ರುವಾರಿ ಲಾಯಂಚಿತನ ಐಕಳ ಭಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರು ಬೆಳಪು, ಕಾರ್ಯಾಧ್ಯಕ್ಷರ ಅಂಚಿತನ ಶ್ರೀ ಚಿತ್ತರಂಜನ್ ಭಂಡಾರಿ ಐಕಳ ಭಾವ, ಅಂಚನೆ ಮುಂಬೈದ ಸಮಿತಿದ ಅಧ್ಯಕ್ಷರಾದ ಗೌರವಾನ್ವಿತ ಶ್ರೀ ಕುಶಲ್ ಭಂಡಾರಿ ಐಕಳಬಾವ ಮೊಗಲ ಮಾತ ಮುಥಾಲಿಕೆಡೆ ಈ ಕಾರ್ಯಕ್ರಮ ಬರಿ ಪೊರ್ಲಗಂಟಡೆ ನಡಪರೆ ಉಂಡು. ಇತಿಹಾಸ ಪ್ರಸಿದ್ಧವಾಯಿನ ಐಕ್ಕಳ ಭಾವದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಂಬಳಕುಟ್ಟಡು ಭಾಗವಹಿಸರ ಬೈದನ ನಾವೆಡ್ದಲ್ಲಿ ವಿಭಾಗದ ಇರಲಿ ನಿಜಮಾನ್ರ ನಗಲೇನ್ ಕೊಡೋರ ನಗಲೇನ್ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ್ನ ದಯದಿದ್ದು ಗಮನಿಸಲೇ 9 ಗಂಟೆಗೆ ನಿಗಲಿ ಕರಗಿ ಜಪರ ಒಂದು ಆಹ್ವಾನ ಕೊಡ್ತಾನ. 9 ಗಂಟೆ ಕರೀದಾತನೆ 9 ಗಂಟೆ ಹಿಡಿದು 10 ಗಂಟೆ ತೊಲೆ ನಾವೆಡ್ದಲ್ಲಿ ವಿಭಾಗದಾಗಲಿ ಕರಗಿ ಜತ್ತವಡು. ಕಡತಾರತ್ನಗಳ ಬಲನ ನಾವೆಡ್ದಿಲ್ಲಗಲಿ ಕರಿಣ ಕಂಬಳಡೆ ಪುತ್ತೂರ್ದ ಕಂಬಳ ನಿಗಲಿಗೆ ಸೂಚನೆ ಕೊಡ್ತಾ ಒಂಜಿ ಪ್ರಕಟಣೆ ಮಲ್ತದ ಐಕಳ ಭಾವದ ಕಂಬಳಡೆ 2 ಗಂಟೆಗೆ ಕರಗಿ ಜಪರ ಕಂಬಳದ ವ್ಯವಸ್ಥಾಪಕರು ಒಂಜಿ ಸಮಯ ನಿಗದಿ ಮಲ್ದಿರ ಪನ್ಪುನಂಚಿನ ವಿಚಾರಣೆ ತೆರಿಪದ ಇನಿ 1 ಗಂಟೆ ಅಂಡಲ ಒಂಜೇ ಒಂಜಿ ಪಾಲ್ದಾಗಲಿ ತಯಾರಾದ ಬೈದ್ಯರು ಸಮಯನ ಪರಿಪಾಲನೆ ಮಲ್ಪೊಡು. ನಮ್ಮ ಸಮಯಕ್ಕೆ ಗೌರವ ಕೊರಿಯಂದಂಡ ಆ ಕಂಬಳಲ ಒಂದು ಯಶಸ್ವಿಯಾದ ನಡಪರ ಸಾಧ್ಯತೆ ಉಂಟು. ಅಂಚಾದಿಪ್ಪುನಾಗ ಮಾತೇರಲಿ ನಿಜಮಾನಗಳ ಒಂದು ವಿನಂತಿನ ಮಲ್ತೊಂದಿಲ್ಲ ಸುರುಕಾದ ನಾವೆಡ್ದಿಲ್ಲಿ ಹಾಕ್ಲಿಕ್ಕೆ ಒಂದು ವಿನಂತಿ 9 ಗಂಟೆ ಕರೀದಾತನೆ ಕಡತಾರತ್ನಗಳ ಕೂಡ್ಲೆ ಬಲೆ ಅಣಬರಿ ಪಿಂಕಿ ಅರೇಂಜರ್ಸ್ ಬರಿ ಸಿಬ್ಬಂದಿ ಬರೋಣ ಮಂಜುಳದಡಿ. ಅಣ್ಣ ನಾವೆಡ್ದಿಲ್ಲ ಆಗಲಿ ಕಟ್ಟದ ರತ್ನಗಳ ಬಲೆ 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 ಅಡ ಪಿಂಕಿ ರೇಂಜರ್ಸ್ ಆಗಲಿ ಬರೀ ಮಂಜೂರು ತಡೆ ಬರೋಡು ಬೊಕ್ಕೊರಿ ಚಾವಡ್ದ ಕೈ ತಲುಪೋಡನ್ನ. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ address Rohan city, Vijay, Mangaluru. Smart city ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. Rohan city, Vijay, Mangaluru. SCDCC bank ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿರುವ ಬ್ಯಾಂಕ್ ಸತತ 19 ವರ್ಷಗಳಿಂದ ರಾಜ್ಯ ಅಪೆಕ್ಸ್ ಬ್ಯಾಂಕ್ ಪ್ರಶಸ್ತಿ, 18 ವರ್ಷಗಳಿಂದ ನಬಾರ್ಡ್ ಪ್ರಶಸ್ತಿ ಪುರಸ್ಕೃತ ರಾಜ್ಯದ ಏಕೈಕ ಸಹಕಾರಿ ಬ್ಯಾಂಕ್. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಗಳ ಜನರ ಸಮಗ್ರ ಅಭಿವೃದ್ಧಿಗೆ ವಿಶೇಷ ಸಾಲ ಯೋಜನೆ, ಗೃಹ ಸಾಲ, ಕೃಷಿ, ಹೈನುಗಾರಿಕೆ, ಶೈಕ್ಷಣಿಕ ಸಾಲ, ವ್ಯಾಪಾರ, ವಾಹನ ಸಾಲ, ಚಿನ್ನಾಭರಣಗಳಿಗೆ ಈಡಿನ ಸಾಲ ಹಾಗೂ ಇನ್ನಿತರ ಸಾಲ ಸೌಲಭ್ಯಗಳಿಗೆ ಸುಲಭ ಹಾಗೂ ತ್ವರಿತಗತಿಯ ಸಾಲ ನೀಡಲಾಗುವುದು. ಹೆಚ್ಚಿನ ಮಾಹಿತಿಗಾಗಿ ನಿಮ್ಮ ಹತ್ತಿರದ ನಮ್ಮ ಶಾಖೆಗಳನ್ನು ಸಂಪರ್ಕಿಸಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಪ್ರಧಾನ ಕಚೇರಿ, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬಾಯಿ, ಮಂಗಳೂರು. ಸಂಪೂರ್ಣ ಭರವಸೆಯ ವ್ಯವಹಾರದೊಂದಿಗೆ ನಿಮ್ಮ ಹಾಗೂ ನಿಮ್ಮ ಕುಟುಂಬದ ಬ್ಯಾಂಕ್. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ ಅಡ್ರೆಸ್ ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಮಾಗಣದ ಅಪ್ಪೆ ಜಲದುರ್ಗೆ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರನ ಪ್ರಾರ್ಥನೆ ಮಲ್ತದ್ದು ಕಟೀಲ್ದ ಭ್ರಮರಾಮಿಕಿನ ಸುಗಿತೊಂದು ಈ ಜಾಗದ ಸಕಲ ಪರಿವಾರ ದೈವಲು ಭಾವದ ಸತ್ಯಲೇನು ಕಾಂತಬಾರೆ ಬುಧಬರೆ ಅವಳಿ ಶಕ್ತಿಲೇನು ನೆನವರಿಕೆ ಮಲ್ತೊಂದು ಇನಿ 45 ಮನೆ ವರ್ಷದ ಕಾಂತಬಾರೆ ಬುಧಬರೆ ಕಮಲೋತ್ಸವ ವಿದ್ಯುತ್ ಸಭಾದ ಚಾಲನಾತನು ನಾಯರ್ದ ವಿಭಾಗದ ಎರಲು ತಯಾರಾಡ್ ಬಂದ ಸೂಚನೆ ಕೊರೊಂದುಲ್ಲೆರ್. ನಾನು ಪರತುಪನಾಗ್ಲಿ ಪರತುಪನಾಗ್ಲಿ ಅಡಿಲ್ಲ ಪರತುಪನಾಗ್ಲಿ ಅಣ್ಣ ಕಡೆದಾರ ತಗೊಳ್ಳಿ ಕಡೆದಾರ ತಗೊಳ್ಳಿ. ಚಾನ್ಸ್ ಗಿಡ ಅವರ ಬೇತೆ ಜತ್ತಿ ಸುತ್ತಲ ಗಿಡ ಅವ್ರದ್ದು ಉಮೇದಿತ್ನಾಗ್ಲಿ ಪೂರ ಕಟ್ಟುತ್ತಾರೆ ಅದು ಬಲೆ. ಸಮಿತಿ ತಗುಲ ತಯಾರಾವಡು ಪರ್ವತ ಪಿನಕುಲು ಸುರೇಶ್ ಯಾನೆ ಬೊಗ್ಗು ಬೊಕ್ಕ ಗೋಪಾಲ್ ಶೆಟ್ಟಿ ದೈದ್ಯದಲ್ಪ ತಯಾರಾವಡು. Thank you. ಅಣ್ಣ ನಾವೆರ್ದ ಎಲ್ಲಿರಲಿ ಯಜಮಾನರಾಗಲಿ ಗಮನಿಸಲೆ ನಮ್ಮ ಎಂಚಿನ ಸಮಯನು ನಿರ್ಧಾರ ಮಲ್ದನ ಇನ್ನು ಕಟ್ಟುನಿಟ್ಟಾದ ಪಾಲಿಸಬ ಈ ವಿಷಯದ ಬಗ್ಗೆ ನಮ್ಮ ರಾಜಿಜ್ಜಿ ದಯಮಲ್ತದ ನಿಗಲೆ ಚಾನ್ಸ್ಗಳ ಗಿಡ ಓಡ ಜಾತಿ ಸುತ್ತಲ ಗಿಡ ಹೊಡೆದ ಮೇದಿತ್ನಾಗ್ಲಿ ಮಾತ ಕಟ್ಟುತ್ತಾ ಇರೋದು ಬಲೆ ಒಂದು ಐಕಳ ಭಾವದ ಕಂಬಳ ಸಮಿತಗಳು ಮಲ್ತನಂಚಿನ ತೀರ್ಮಾನ ನೆಕ್ ಮಾತೆರ್ಲ ನಿಗಲಿ ಪುರ್ಲುದ ಸಹಕಾರ ಕೊರಡು ಬೈದರಂಚಿನ ನಾವೆರ್ದ ಎಲ್ಲಿರ ಯಜಮಾನರಾಗ್ಲಿಡ ನನ್ನವರು ವಿನಂತಿ ಮಲ್ತನವಣ್ಣ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆ 10:30 ಗಂಟೆ ಹಿಡ್ದಕ್ಕ ಒವೇ ಕಾರಣ ಕರಕಿ ಜತ್ತ ನೆರಕುಲ ಪಾಸ್ ಕೊರ್ಬುಜ ನೇರಬಾದ ಚಾನ್ಸ್ಗೆ ಗಿಡ ಒಂದು ಬರು. ಎರುಜಪ್ಪನ ಬಿಡ ಎರುಜಪ್ಪನ ಹೊಡಿತೇನೆ ಎರುಜಪ್ಪನವರ ಬಟ್ಟಿಲ್ಲ ಅಂದ ಬಲೆ ಬಲೆ. ನಾಯರ್ದ ಎಲ್ಲಿರನಾಗ್ಲಿ ನಾವೆರ್ದ ಎಲ್ಲೆರ್ಲಿನ ಯಜಮಾನರಾಗ್ಲಿ ದಯದಿದ್ದು ಗಮನಿಸೋಣ ಬರ್ತಾರೆ ಬಲೆ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆ ಕಟ್ಟದ ತಯಾರಾತ್ನಾಗ್ಲಿ ಬಲೆನಾ. ನಾವೆರ್ದ ಎಲ್ಲಿರನಗ್ಲಿ ಎರ್ಲ ತೋಜರಣ 10:30 ಗಂಟೆರ್ದು ಬುಕ್ಕ ಉಭಯ ಕಾರಣಗಳ ರಡ್ಡು ಸತಿಗಿಡಪರ ಅವಕಾಶ ತಿಕ್ಕುಜಿ ನಿಗಲ ನೇರವಾದ ನಿಗಲ ಚಾನ್ಸ್ ಡೇ ಭಾಗವಹಿಸವಡು ಒಂದು ಮಾತೆರ್ಲ ಗಮನ ಜೀವನ್ನೇ ಒಂದು ಕಂಬಳದ ಹಿತದೃಷ್ಟಿಡು ಎರ್ಲನಗಲ ಹಿತದೃಷ್ಟಿಡು ಮಾತೆರ್ಗಲ ಒಂಜಿ ತೂಪನಗಲ ಹಿತದೃಷ್ಟಿ ಇಲ್ಲ ಒಂಜಿ ಕಂಬಳ ಪೊರ್ಲುಡಾವಡು ಪೊರ್ತುಗು ಮುಗ್ಗಿಡು ಮನ್ನ ದೃಷ್ಟಿಕೋನಡು ವ್ಯವಸ್ಥೆ ಮಂತದ ಬತ್ತನಂಚಿನ ಯಜಮಾನರಾಗಲಿ ಗೌರವ ಆದರ ಪೂರ್ವಕವಾದ ಕರೆಗೆ ಜಪ್ಪವ ಬತ್ತನಂಚಿನ ಇರ್ಲನಗಲಿ ಭಾರಿ ಪುರ್ಲದ ನೀರದ ವ್ಯವಸ್ಥೆ ಕರಿತ ವ್ಯವಸ್ಥೆ ನಿರ್ಮಾಣ ಮನ್ಪುವ ಬತ್ತನಗಲಂಚಿನ ಎರ್ಲನಗಲಿಗೆ ನಿರೆಲದ ವ್ಯವಸ್ಥೆ ಬೋಡಿದ ನಾತುಂಡು ಇದು ಮಾತ ವ್ಯವಸ್ಥೆ ಮಲ್ತದ ಸಂಘಟಕರನಗಲ ಒಂಜೇ ಒಂಜಿ ಶ್ರಮ ಇನ ಬಂಡ ಪ್ರೀತಿ ಬಂಡ ಕಂಬಳ ಅಂಜಿ ಪುರ್ತುಗು ಮುಗ್ಯೋಡು ಕಂಬಳ ವಿಳಂಬಾಪನೆಗೆ ಅದ ಮಾತ ಬದಲಾವಣೆ ನಮ್ಮ ಕಣವಲಿ ಆ ಬದಲಾವಣೆಗೆ ನಿಗಲಿ ಏತು ಸ್ಪಂದಿಸಬರು ಮಾತ ಕಂಬಳದ ಯಶಸ್ಸಿಡು ತೋಜಿದ ಬರ್ಪುನಂಚಿನ ವಿಚಾರಲ್ ಅಂಚಾದ ಎರ್ಲನಗಲ್ನ ಪೊರ್ಲುದ ಸಾಕಾರನಕ್ಕೆ ಏನುವಣ್ಣ ಬರ್ಪುನ ಶನಿವಾರದಲ್ಲಿ ಜಪ್ಪದ ಕಂಬಳ ಆಯ್ತಾ ಮಿತ್ತ ಶನಿವಾರದಾನಿ ವಾಮಂಜೂರು ತಿರುವೇಲ್ ಗುತ್ತದ ಶಂಕುಪೂಜಾ ದೇವಪೂಜಾ ಜೋಡ್ಕರೆ ಕಂಬಳ ಕರಿನ ವರ್ಷ ವಾಮಂಜೂರು ತಿರುವೇಲ್ ಗುತ್ತದ ಕಂಬಳಲ ಜಪ್ಪಿನ ಮಗರದ ಕಂಬಳಲ 23 ಗಂಟೆದ ಉಲೈ 2 ಗಂಟೆಗೆ ಫೈನಲ್ ಅಂತರ ಫೈನಲ್ ಆತನ ನಿದರ್ಶನ ಉಂಟು 150 ಜೊತೆ ಇರಲಿನ ಪಾಲ್ ಪಡೆಯುವಿಕೆದ ಕಂಬಳ ಕರಿನ ವರ್ಷ 23 ಗಂಟೆಡೆ ಕಂಬಳನ್ನು ಮುಕ್ತಾಯ ಮಲ್ತದ ಮಲ್ಪರ ಆಪುಡು ಎಂಚ ಮಲ್ಪುನು ವಾರೀತಿ ನಮ್ಮ ಮಲ್ಪುಲಿ ಈ ಬಗ್ಗೆ ವಾರಿ ಚಿಂತನೆ ಮಲ್ತದೆ ಈಗ ಮಾತ್ರ ಪೂರಕವಾದಿ ಈ ಕಂಬಳಂಜಿ ಪ್ರಥಮ ಪ್ರಯೋಗವನ್ನು ಮಂತೊಂದುಲ್ಲೇರೆ ಪುರ್ತುಗು ಸರಿಯಾದ ಜತ್ತನಾಗ್ಲಿಗೆ ಜತ್ತಿ ಸುತ್ತಲ ಬೊಕ ಚಾನ್ಸ್ಲ ಗಿಡ ಅವಕಾಶ ಒಂದೇ ತಡಾದ ಬತ್ತನಾಗ್ಲಿಗೆ ಒಂದೇ ಚಾನ್ಸ್ಗೆ ಗಿಡದ ಅನಿದ ಕೂಟೋಡು ಸ್ಪರ್ಧೆ ಭಾಗವಹಿಸೋಡು ನನ್ನ ತೀರ್ಮಾನಗೂ ಐಕಳ ಭಾವದ ಕಂಬಳದಾಗಲಿ ಬರ್ತದೆ. ನಾವೆರ್ದ ಎಲ್ಲಿರ್ಲಾಗ್ಲೆ ಕಟ್ಟಲ್ ತಯಾರಾತ್ನಾಗ್ಲಿ ಬೇಡ ಭಾರಿ ಆತು ಉಮೇದ್ ಇಲ್ಲಲ್ದು ಬರ್ಪ ನಮ್ಮ ಭಾರಿ ಆತು ಉಮೇದ್ ನಮ್ಮ ಸ್ಪರ್ಧೆ ಗೊರ್ಪ ಭಾರಿ ಆತು ಪುರ್ಲು ನಮ್ಮ ಇರ್ಲಿನ ಸಾಂಕುವ ಕಂಬಳೆಲ್ಲ ಭಾಗವಹಿಸಬ ಅಂಡ ಪುರ್ತು ಕೊಂಚೂರು ಮಹತ್ವ ನಮ್ಮ ಕುರುನಂಚಿನ ವ್ಯವಸ್ಥೆಗೆ ನಮ್ಮ ಬದ್ಧರಾವಡು. ರತ್ನಾಕರ್ ಸ್ಕೈ ಸೆನ್ಸರ್ ರೆಡಿ ಮಲ್ಪ್ಲೆ. ಸ್ಕೈ ರತ್ನಾಕರ್ 10:30 ಗಂಟೆಗೆ ನಮ್ಮನ್ನು ಸೆನ್ಸರ್ ಚಾಲು ಆಗ್ಬಿಡು ಐದು ಬುಕ್ಕ ಗಿಡ ನಾವು ಅವೇ ಸಮಯವನ್ನು ಪರಿಗಣನೆ ಮನ್ಪುವ ಭಕ್ತರಂಚಿನ ಮಾತ ಆತ್ಮೀಯ ಸ್ನೇಹಿತರನಾಗಲು ನಮ್ಮ ಇರುತ್ತೆ ಯಜಮಾನರಾಗಲಿ ವಿನಂತಿಯಣ್ಣ ಕಟ್ಟೋದು ತಯಾರಾತ್ನಾಗಲಿ ಬಲೆ. ಅಣ್ಣ 9:30 ಗಂಟೆಗೆ ಪಂಡು ದಾಂಡಿ 9:30 ಗಂಟೆ ಹಿಡಿದು ಇತ್ತ 9:45 ಗಂಟೆ ಎಲ್ಲ ದಾಂಟು ದಾತಂಡಿ ಒಂದೇ ಒಂಜಿ ಪಾಲ್ದಾಗಲಿ ಇಲ್ಲಿ ಕರಗಿದ ಬರ ತಯಾರಾದ ಬತ್ತಿದ್ದಾರೆ 10:30 ಗಂಟೆದಲ್ಲಿ ನಾವಿರದಲ್ಲಿ ಭಾಗದಾಗಿ ಕರಗಿ ಜತ್ತಾವಡು. ಬಾಯಿಡ್ ಪಂಡ ಯಾವಂದು ಐಕ್ ಸರಿಯಾದ ಮಾತೆರ್ಲ ಸಕಾಯ ಕೊರ್ನ ಮಾತ್ರ ಐಕ್ ಒಂಜಿ ಯಶಸ್ವಿ ನಂಗೊಂಜಿ ಕ್ರಮ ಉಂಡೈಕ್ ಅಂಚಾದ ದಯದೇದ ಮಾತೆರ್ಲ ಸಮಯನು ಪಾಲನೆ ಮಲ್ಪುಲೆ ಸಮಯ ಪಾಲನೆ ಮಲ್ತಂಡ ಒಂದು ಮುಲ್ತುರ್ದು ನಮ್ಮ ಪ್ರಾರಂಭ ಆವಡು ಎಂಕಲ್ಲ ಒಂಜಿ ಕಾಂತಾಬಾರ ಬುಧಾಬಾರ ಕಮ್ಮಳೊಡ್ದು ಸಮಯಕ್ಕೂ ಸರಿಯಾದ ಮುಗ್ಯೋಡು ಪನ್ಪಿಂಚಿತ್ತನ ಒಂಜಿ ಮಲ್ಲ ಆಸೆ ದಿವಂದ ಅಂಚದ ಮಾತ ಯಜಮಾನ್ರನಗುಲು ಈಗ ಸಂಬಂಧಪಟ್ಟನಗುಲು ಐನಾತ್ ಬೇಗ ಬತ್ತದು ಈ ಕಾರ್ಯಕ್ರಮನು ಪೊರುಳು ಮಲ್ತು ಕೊರಡು ಪನ್ಪಿಂಚಿತ್ತನ ಎಂಕಲ್ಲ ಪೊರುಳುದ ನಿಕಲ್ಲ ಬಾಮಿದೆ ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ಕಟ್ಟದಾರ ತಂಗಿ ಬಳಿ ಮೂಲು ವೇದಿಕೆದ ಪ್ರಧಾನ ಜಾಗಡು ಬೈಕ್ ಕಾರು ಅನಗತ್ಯ ಬೈಕ್ಲು ಮಾತೊಂಡು ದಯದೀದು ಐಕ್ ಬೋಡತ್ತ ನಂಜಿ ವ್ಯವಸ್ಥೆ ಮಲ್ತಂಡು ಅವಿನ ಆಯ್ನಾಥ್ ಮುಖ ಮುಲ್ತು ಗೆಪ್ಪೋಡು ದಾಯ ಬನ್ನಾಗ ಆ ಸೆಕ್ಯೂರಿಟಿನಾಗುಲ್ಲ ಎಂಕಲೆ ಮೂಲ ಪನೊಂದು ಅವ್ರು ಕೇಳುವುದಿಲ್ಲ ಅವರು ಕೇಳುವುದಿಲ್ಲ ಅಂದು ದಯದೀದು ನಿಕುಲ ಆ ಬೈಕ್ನ ಕಾರಣ ದಯದೀದು ದೆಪ್ಪೋಡಣ್ಣ ಅಗತ್ಯ ಉಂಡು ಮಾತ್ರ ಒಂದು ರಡ್ಡು ಕಾರದ ಅಗತ್ಯ ಉಂಡಟೆ ಬಾಕಿದ ಪೂರ ದೆಪ್ಪೋಡು. ಅಣ್ಣ ಕಟ್ಟದಾರ ತಂಗಿ ಬಳಿ ಬೇಣೂರು ಕಜೆ ಮಾವೀರ್ ಜೈನ್ರು ಕಂಬಳಕೂಟದ ತೀರ್ಪುಗ ರಂಚನೆ ಪುತ್ತೂರು ಉಮೇಶ್ ಕರ್ಕೆರ್ ಈ ಪುರ್ತು ನಮ್ಮಡಪ್ಪ ಜೊತೆ ಆತೇರು ಅಗ್ಲೇನು ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. 10 ಗಂಟೆದಲ್ಲ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತ ಓಡೋಣ ದಯದೀದ ನಿಗಲಿ ಗಮನಿಸಲಿ ನಿಗಲಿಗೆ ಪನ್ಯ ಸಮಯ ದಾಂಟೊಂದು ಬತ್ತಂಡಿ ದಾಂಟ ದಾತಂಡಿ ಒಂಜೆ ಒಂಜಿ ಪಾಲ್ದಾಗಲಿ ಕಡ ತಯಾರಾದ ಬೈಜರ್ ಕರಿನ ರಡ್ಡು ಕಂಬಳಲ್ಲ ನಿಗಲಿಗೆ ಒಂಜಿ ಪ್ರಕಟಣೆ ಮಲ್ದ ನಿಗಲಿಗೆ ತೆರಪಾದ. ಕಮಲಕೊಟ್ಟನೊಂಜಿ ಬೇಗ ಮುಗಿಪುನಂಚಿನ ಉದ್ದೇಶನದಿ ಒಂದು ಐಕಲಭಾವದ ಕಮಲೋತ್ಸವ ಈ ಸಾರಿ ಎಂಚಾತನೊಂದು ಪಂಡ ಬೇಗ ದೈವಾರಾಧನದ ಕಾರ್ಯಕ್ರಮ ಮಾತ ಮುಗಿತಾದು ನಿಗಲಿಗೆ ಕರಗಿ ಜಪ್ಪನಂಚಿನ ಅವಕಾಶನ ಬಾರಿ ಬೇಗ ಮಲ್ತು ಕೊಡ್ತೇರಿ. ಐಕೆ 1.5 ಗಂಟೆಗೆ ನಿಗಲಿ ಕಟ್ಟದಾರಾದ ಬೋರ್ಡು ಪನ್ಪುನಂಚಿನ ವಿನಂತಿಲ್ಲ ಮಲ್ತದ ಆಂಡ ಒಂಜೇ ಒಂಜಿ ಪಾಲ್ದಾಗ್ಲಿ 1.5 ಗಂಟೆ ಕರಿಂಡಾಲ ನಿಗಲಿ ಕಟ್ಟದಾರಾದ ಬೈಜರು ದಯದೀದಿ ನಿಗಲಿ ಗಮನಿಸವರ್ನ 10 ಗಂಟೆದುಲೈ ನಾವೆಡದಲ್ಲಿ ಭಾಗದಾಗ್ಲಿ ಮಾತೆರ್ಲ ಕರಗಿ ಜತ್ತಾವರು. ಓವೇ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಡುಂದಂಡ ಮಾತನಾಡಲು ಸಹಕಾರ ಬೋರ್ಡು ದಯದಿದ್ದ ಮೂಲ ಮಂಜೊಟ್ಟಿಡು ಕಾರ್ ಪಾರ್ಕ್ ಮಲ್ದಿನಕಲು ಬೈಕ್ ಪಾರ್ಕ್ ಮಲ್ದಿನಕಲು ದಯದಿದ್ದು ಅವನಂತ ಗೆಪ್ಪಲೆ ದೇವನಗ ಬೇತೆ ಮಾತ ವ್ಯವಸ್ಥೆ ಇಡುಲ್ಲ ಅಂಕುಲು ಅಂಚಾದಪ್ಪನಾಗ ಆ ಕಾರ್ ಬೈಕ್ ಏರ್ ಮಂಜೊಟ್ಟಿದ ಉಲೈಡ್ ಪಾರ್ಕ್ ಮಲ್ದಿರ ಅಕುಲು ದಯದಿದ್ದು ಆ ಕಾರ್ ನಲ್ಪ ದೆಪ್ಪಡು ಪಾರ್ಕಿಂಗ್ ಬೇತೇನೆ ವ್ಯವಸ್ಥೆ ಉಂಡು. ಇನ್ನು ಕಮಲ ಬೇಗ ಮುಗಿಯೋಡು ಬಂದಿನ ಉದ್ದೇಶಡು ಮಾತಾ ವ್ಯವಸ್ಥೆ ಇಡ್ಲ ನಮ್ಮ ಪೂರ್ವ ಸಿದ್ಧತೆ ಮಲ್ತೊಂದು ಎರ್ಲನ ಯಜಮಾನರಿಗೆಲ್ಲ ಪೂರ ತೆರಿಪಾದನು ದಯದಿದ್ದ ನಾಡ್ದ ಎರ್ಲು ನನ್ನಲ್ಲ ಕರೆಕ್ಟ್ ತೋಜು ಜನ್ ಜಪ್ಪಡು ಬೇಕ ಆಯ್ನತ್ ಬೇಕ ವಿಜಯಣ್ಣ ಎಕ್ಕಡಿ ಸೂಚನೆ ಕೊರಂದುಲ್ಲೇರು. KA 19 MH 0634 KA 19 MK 2787. ಅಣ್ಣ ನಾವರದಲ್ಲಿ ಬಲೆ ಬಲೆ 10 ಗಂಟೆ ಸರಿಯಾದ ಈ ಒಂದು ಕಾರ್ಯಕ್ರಮ ಕಂಬಳಕೂಟ 42ನೇ ವರ್ಷದ ಕಂಬಳಕೂಟದ ವಿದ್ಯುಕ್ತ ಚಾಲನೆ ಧಾರ್ಮಿಕ ವಿಧಿವಿಧಾನದೊಟ್ಟಿಗೆ ಆರಂಭ ಆತನು. 10 ಗಂಟೆಗೆ ಸರಿಯಾದ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರ್ನ ದಿವ್ಯ ಹಸ್ತುಡು ಮಂಜೊಟ್ಟಿದ ಅಶ್ವತ್ಥ ಕಟ್ಟೆದ ಮುದೇಲ್ಡು ಈ ಕಾರ್ಯಕ್ರಮ ಲೋಕಾರ್ಪಣೆ ಅವರಂಡು 42ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳ. ದಯದೀದು ಗಾಡಿದ ಮಾಲೀಕರು ಅಥವಾ ಚಾಲಕರು ಏರ್ಲ ಇತ್ತನ ಬಲೆ ದೇವನಗ ದೂರೊಡಿತನ ಆಯ್ನ ಅದ್ ಬೇಗ ಎಂಗ್ಲೆ ಸಹಕಾರ ಕೊರ್ಲೆ ದೇವನ ಮಂಜಟ್ಟಿಡು ಬೇತೆ ವ್ಯವಸ್ಥೆ ಇಡಲ್ಲ ಎಂಗುಲು ಅವ್ಳು ಬೇತೆ ಒವ್ವ ಕಾರಲ್ಲ ಬೈಕೆಲ್ಲ ಉಂತಾವರೆ ಇಜ್ಜಿ ಪನ್ಪಿನ ಸೂಚನೆ ಮಾತ್ರೆಗಳು ಕೊಡ್ತಾ KA 19 MH 0634 KA 19 MH 3287 parking ಭಾರಿ ಶೋಕದ ವ್ಯವಸ್ಥೆ ಈ ವರ್ಷ ಮಲ್ದನು. ಜೀವನದಲ್ಲಿ ಸಕ್ಸಸ್ಫುಲ್ ಆಗಬೇಕು ಅಂತಂದ್ರೆ ನಾವು ಮಾಡೋ ಬಿಸ್ನೆಸ್ ಅಲ್ಲಿ ಸಕ್ಸಸ್ನ ಕಾಣಬೇಕು. ಬಿಸ್ನೆಸ್ ಇನ್ವೆಸ್ಟ್ಮೆಂಟ್ಗೆ ಹೊಸ ಲ್ಯಾಂಡ್ ಮಾರ್ಕ್ ರೋಹನ್ ಸಿಟಿ. ಮಂಗಳೂರಿನ ಬಿಜೆಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು commercial shops, restaurant, multipurpose hall, 80,000 square feet ನ the best city club ಜೊತೆಗೆ ಮತ್ತಷ್ಟು ಸೌಲಭ್ಯಗಳು. ನಿಮ್ಮ ಹೂಡಿಕೆಗೆ ಬೆಸ್ಟ್ ಪ್ರೈಸ್ ಸಿಗುವಾಗ ತಡ ಯಾಕೆ? ನಿಮ್ಮ ಸಕ್ಸಸ್ನ ಹೊಸ address Rohan city, Bejai, Mangaluru. Smart city ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಯಲ್ಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ the best city club. Price ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. Rohan city, Bejai, Mangaluru. SCDCC bank. ಪ್ರತಿ ಒಂಜಿ ವ್ಯವಸ್ಥೆಲ ಬಾರಿ ಅಚ್ಚುಕಟ್ಟು ಮಲ್ತೊಂದು ಪುನಕ ಇಂಚ ಒಂಜಿ ಕಿರಿಕಿನ ವಿಷಯಡು ಮಸ್ತ್ ತೊಂದರೆ ಆಪುಂಡು. ಎಂಗ್ಲು ಕೊರ್ನೆಂಚಿನ ಸಮಯದಲ್ಲಿ ನಿಗಲಿ ಒಂಜಿ ಮೇಲೆ ಬತ್ತಿಜಾರ್ನ ನಿಗಲಿ ನೇರವಾದ ಚಾನ್ಸ್ ಅನ್ನ ಈತ ಬತ್ತಿದ್ರಗಲೆ ಎಂಗ್ಲು ಕರೆಗೆ ಜಪಡವ ಅಗಲಿ ಕರೆಡ್ದು ಮಿತ್ತು ಬಾರದುಂಬು ಮಾತೇರ್ಲ ಕರೆಗೆ ಜತ್ತಾದಿಪಡು ಒಂಜಿ ವೇಳೆ ತಡಾದ ಬತ್ತರ್ನ ನಿಗಲಿಗೆ ನೇರವಾದ ಚಾನ್ಸ್ ನಿಗಲಿಗೆ ಜತ್ತಿ ಸುತ್ತು ಗಿಡವನಂಚಿನ ಅವಕಾಶ ತಿಕ್ಕಂದು. ಬಲೆ ಬಲೆ ಇತಿಹಾಸ ಪ್ರಸಿದ್ಧವನ್ನ ಐಕಲ ಭಾವದ ಕಾಂತಾಬಾರ ಬೂದಾಬಾರ ಜೋಡುಕರ ಕಮಲಕೊಟ್ಟಕ್ಕೆ ನಾವೆರ್ದ ಎಲ್ಲೇ ಭಾಗದವರು ಕರಗಿದೆ ತೊಂದಲ್ಲ ಬಲೆ ನಕ್ಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾವೆರ್ದಲ್ಲಿ ಭಾಗದ ಒಂದನೇ ನಂಬರ್ದ ನಕ್ಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ನಾವೆರ್ದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದೆ ತೊಂದಲ್ಲ. ನಕ್ಕರ ಕೊರಪಲಕಟ್ಟೆ ಎ, ನಕ್ಕರ ಕೊರಪಲಕಟ್ಟೆ ಬಿ. ಗುರುಪ್ರಸಾದ್ ಗುರುಪ್ರಸಾದ್ ಒಂದು ಎದುರ್ಲೆತ್ತೊಲ್ಲಿ ಎದುರ್ಲೆತ್ತೊಲ್ಲಿ ಎದುರು ಎದುರ್ಲೆತ್ತೊಲ್ಲಿ. ಸಾನೂರು ಕುಂಟಾಲ್ ಪಲ್ಕೆ ಫ್ರೆಂಡ್ಸ್ ಸಗಳ ನಾವೆರ್ದ ಎಲ್ಲಿ ಭಾಗದವರು ಕರಗಿದೆ ತೊಂದಲ್ಲ. ಶಿರವಕ್ಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರಣ ನಾವರದಲ್ಲಿ ಭಾಗದಿರಲು ಕರಗಿದೆ ತೊಂದಿಲ್ಲ. ಶಿರವಕ್ಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರಣ ನ್ಯಾಯದಲ್ಲಿ ಭಾಗದಿರಲು ಕರಗಿದೆ ತೊಂದಿಲ್ಲ. ಶ್ರೀ ಸ್ವಾಮಿ ಧಾಮ ಹೊಲೆಕಟ್ಟು ಕುಂಬಾಶದ ನೇರದಲ್ಲಿ ಭಾಗದವರು ಕರಗಿದೆ ತೊಂದಲ್ಲ. ಶ್ರೀ ಶ್ರೀ ಸ್ವಾಮಿ ಧಾಮ ಹೊಳೆಕಟ್ಟು ಕುಂಬಾಶದ ನಾವರದಲ್ಲಿ ಭಾಗದವರು ಕರಗಿದೆ ತೊಂದಲ್ಲ. ಮುನ್ಕೂರು ಬಂಡ್ರೊಟ್ಟು ಲೋಕಯ್ಯ ಪೂಜಾರಣ ಎ, ಮುನ್ಕೂರು ಬಂಡ್ರೊಟ್ಟು ಲೋಕಯ್ಯ ಪೂಜಾರಣ ಬಿಯರ್ಲು ಕರಗಿ ಜತ್ತೊಂದಿಲ್ಲ. ಮುನ್ಕೂರು ಬಂಡ್ರೊಟ್ಟು ಲೋಕಯ್ಯ ಪೂಜಾರಣ ಎ ಬೊಕ್ಕ ಬಿಯರ್ಲು ಕರಗಿ ಜತ್ತೊಂದಿಲ್ಲ. Minjur ಲೆಸ್ಟನ್ ರಮಿತಾ ಲೆಬರ್ನ ನಾವರದಲ್ಲಿ ಭಾಗದವರು ಕರಗಿ ತಂದಿಲ್ಲ. ಅಣ್ಣ ಎದುರ್ಲೆತ್ತಲ್ಲ ನಿಗ್ಲಿ ಮಿಂಜೂರು ತಗಲಿ ಒಂಚೂರು ಎದುರ್ಲೆತ್ತಲ್ಲ ಪರು ತೂಪನಾಗ ತೂಪನಾರ ಅಲ್ಪ ಒಳ್ಳೆ ಒಂದು ಎದುರ್ಲೆತ್ತಲ್ಲ. ಮೂಲ್ಕಿ ಚಿತ್ರಾಪ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ ನಾವರದಲ್ಲಿ ಭಾಗದಿರಲು ಕರಗಿ ತಂದಿಲ್ಲ. ಎದುರ್ಲೆತ್ತಲ್ಲ ನಿಗ್ಲಿ ಅಣ್ಣ ಹೋಣ ಅಂದ ಒದ್ದ ಬರೀಟ್ ಜಾಗುಣ ನಿಗ್ಲಿ ಬೆಲೆ ಬೆಲೆ ಅಣ್ಣ ಬೆಲೆ ಬೆಲೆ. ಮೊಗರು ಗೊತ್ತು ರಿಯಾನ ರಿಷಿ ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದುಲ್ಲ. ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದು. ಹಲೋ ನೆಕ್ಕರೆ ಕೊರಪಲಕಟ್ಟೆ ವಿನ್ಸಿ ಸಹೋದರನ ಒಂಜನ್ ನಂಬರ್ ತೇರ್ಲು. ವಿನ್ಸ್ ಸಹೋದರನ ಒಂಜನ್ ನಂಬರ್ದ ತೇರ್ಲು. ವಾಮಂಜೂರು ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ನಾವರದಲ್ಲಿ ಭಾಗದಿರಲು ಕರಗಿ ಜತ್ತೊಂದಿಲ್ಲ. ವಾಮಂಜೂರು ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ನಾವರದಲ್ಲಿ ಭಾಗದಿರಲು ಕರಗಿ ಜತ್ತೊಂದಿಲ್ಲ. ವಾಮಂಜೂರದ ಸಂಕುಪುಂಜ ದೇವಪುಂಜ ದೇವಪುಂಜ ಜೋಡುಕರ ಕಂಬಳಕೂಟದ ವ್ಯವಸ್ಥಾಪಕರು ಬರ್ಪಿನ ಶನಿವಾರ ಐತೆ ಮಿತ್ತ ಶನಿವಾರದಾನೆ ವಾಮಂಜೂರದ ಕಂಬಳೋತ್ಸವ. ಆ ಕಂಬಳೋತ್ಸವದ ವ್ಯವಸ್ಥಾಪಕರಲ್ಲ ದೀಪನಂಚಿನ ವಾಮಂಜೂರು ತಿರುಮೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ನಾವರದಲ್ಲಿ ಭಾಗದಿರಲು ಕರಗಿ ಜತ್ತೊಂದಿಲ್ಲ. ಬರ್ಪಿನ ಶನಿವಾರದಾನೆ ಜಪ್ಪಣ್ಣ ಮಗರದ ಜಯ ವಿಜಯ ಜೋಡುಕರ ಕಂಬಳೋತ್ಸವ ಆಯ್ತು. ಮಿತ್ತ ಶನಿವಾರದಾನೆ ವಾಮಂಜೂರದ ತಿರುವೇಲುಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳೋತ್ಸವ. ಬಂಗಾಡಿ ಯುವ ಸಹೋದರರ ಜತ್ತಿಯಲ್ಲಿ ತಡಮನ್ ಬರಜ್ಜಿ ಅಡಿಗೆ ಸರಿ ಬಂತ ನೋಡು ಕಚ್ಚೆ ಬಾರ್ದೆ ಬರೋಡು ಗಿಡ ಅವನಾಕಲಿ. ಹಾ ಗೇಟ್ ಬುರದು only win Korappalakatte wins ಯುವ ಸಹೋದರನ ಎರಡನೇ ನಂಬರ್ ದೇರ್ಲು. ಕೊರಪ್ಪಲಕಟ್ಟೆ wins B. Bhutarajagudde Korappalakatte ಶ್ರೀಯುತ ಸಂತೋಷ್ ಅವರ ಲೀಲಾ ವಾಹನ ಚಾಲಕರು ಕೆ 50 ಶುಭಾಕರ ಕೋಟೆ ಅಂಡ್ರನ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದಿಲ್ಲ. ಭೂತರಾಜ ಗುಡ್ಡದ ಎ ಬೊಕ್ಕ ಬಿಯರ್ಲು ಕರಗಿ ಜತ್ತೊಂದುಲ್ಲ. ಮಾಳ ಹಂಚಿಬಿಟ್ಟು ಕೇಶವ ಶೆಟ್ಟಿಗಾರನೆರ್ಲು ಕರಗಿ ಜತ್ತೊಂದುಲ್ಲ. ಅಣ್ಣ ಕರಗಿ ಜತ್ತನಗಳು ಎಂತ ಜಲ್ದಿ ಇರ್ಲೇನು ಪತ್ತೊಂದು ಕೊಡು ಎದುರ್ಲೆತ್ತೊಂದು. ಓ ಓ ನಾಯರ್ ಕೊಡ್ತ ಬರಡು ತಡವನ್ ಪರೆಜ್ಜಿ. ಶ್ರೀ ಸ್ವಾಮಿ ಧಾಮದಕ್ಕನ ನಾಯರ್ದಲ್ಲಿ ಇರಲು ಅಣ್ಣ ಎಲೆಕ್ಟ್ರಿಷಿಯನ್ ಬರಡು. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಬಿ ಶೆಟ್ಟರ್ನ ಎ, ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಬಿ ಶೆಟ್ಟರ್ ಸಂತೋಷ್ ಬಿ ಶೆಟ್ಟರ್ನ ಬಿ ಎರಲು ಕರಗಿ ಜಾತೊಂದಲ್ಲ. ಎಲ್ಲೂರು ತೆಂಕರ ಗೊತ್ತು ಎ, ಎಲ್ಲೂರು ತೆಂಕರ ಗೊತ್ತು ಬಿ ಎರಲು ಕರಗಿ ಜಾತೊಂದಲ್ಲ. ಸಾನೂರು ಕುಂಟಾಲ್ ಪಾಡ್ದಕ್ಕಲ್ಲ ನಾಯರ್ದ ಎಲ್ಲಿರ್ಲು. ಸಾನೂರು ಕುಂಟಾಲ್ ಪಾಡ್ದಕ್ಕಲ್ಲ ನಾಯರ್ದ ಎಲ್ಲಿರ್ಲು. ಹಲೋ ಓ ಓ ಕರೆಕ್ಟ್ ಜವಾಬ್ದಾರಿ ಉಳ್ಳೇರು ತಲ್ಪನೆ ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಹಲೋ ಹೊರ ಪಾತಿರ್ಲಿಗೆ ಹೊರ ಮೈಕೋಡ್ ಪಾತಿರ್ಲಿ ಕೇನೊಂದಿಜ್ಜಾ? ಹಾಂ ಸರಿ ಸರಿ. ಐಕೆ ಎಲೆಕ್ಟ್ರಿಷಿಯನ್ ಮಾಡಿ ಉಳ್ಳೇರಿ ತೂ ಅಡೆ ಮಿಂಜೂರು ತಕಲ್ನ ನಾಯರ್ ದೆಜ್ಜರ್ಲು ವಾಲಿಮ್ ಅಣ್ಣ ಒಂದು ಎದುರ್ಲೆತ್ತಲ್ಲ ಕೆನಗಲೆ ಎಲ್ಲರೂ ತಗಲೆ. ಮುನ್ಕೂರು ತಕಲ ನಾಯರ್ ದೆಲ್ಲ ಎರಡನೇ ನಂಬರ್ ದೆಲ್ಲು ಮುನ್ಕೂರು ಬಿ. ಬಲಿ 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 ಗಿಡ ಒಂದು ಪೋಯಿನಾಕಲ ಚಾನ್ಸ್ ಗಿಡ ಎಲ್ಲೇನೆ ಗೇಡ್ದಾಡೆ ಪತ್ತೊಂದು ಬರಡು ಚಾನ್ಸ್ ಬುಡ್ನಾಗ ನಂಬರ್ ಪೋನಡು ಏರು. ಮಾಳಕಲ್ಲೇರಿ ಶರತ್ ಶೆಟ್ಟನ ನಾವಡದಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಮಾಳಕಲ್ಲೇರಿ ಶರತ್ ಶೆಟ್ಟನ ನಾಯಣದ ಎಳ್ಳು ವಿಭಾಗದ ಎರಡನೇ ನಂಬರ್ದಿರಲು ಕರಗಿ ಜಾತೊಂದಲ್ಲ. ಮಾಳಕಲ್ಲೇರಿ ಎ, ಮಾಳಕಲ್ಲೇರಿ ಬಿ. ಅಣ್ಣ ಪಿಂಕಿ ತಕಲೆ ಹೊರ ಇದೆ ಬರಡು ಊರಿ ಬಲೆ ಊರಿ ಏರಂಡಲ್ಲ ಒಂಚೂರು ಬೇಲೆಂಡು ಅಡೆ ಉಂತಲ್ಲಿ. ಅಣ್ಣ ಒಂತೆ ಎದುರು ನಿನಗೆ. ಹಾ ವಾಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಳ ಇದೆ. ನವೀನ್ ಚಂದ್ರ ಆಳ್ವೇರ್ನ ನಾಯರ್ ದೆಲ್ಲಿಯರ್ಲು ಪ್ರದೀಪ್ ವಿಭಾಗದ ಜತಿಯರ್ಲು. ಅಣ್ಣ ನಿನಗೆ ಬಲ್ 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 ಬಲಿ. ಈತು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ ನಾವರದಲ್ಲಿ ವಿಭಾಗದಿರಲು ಕರಗಿ ತಂದಲ್ಲ. ಈತು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ ನಾಯರ್ದ ಎಲ್ಲಿ ವಿಭಾಗದಿರಲು ಕರಗಿ ತಂದಲ್ಲ. ಕಂಬಳದೋರಿ ಓಟಗಾರಯಾದ ಹಾಲಿ ತೀರ್ಪುಗಾರರಾದ ಇಪ್ಪುನಂಚಿನ ಈದು ಪಾಡ್ಯ ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಕಂಬಳದ ವ್ಯವಸ್ಥಾಪಕರಾದ ಆದಲ ಒಂಜಿ ಕಂಬಳನ ಸಂಘಟನೆ ಮಲ್ದಿನಾರು ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ ನಾಯರ್ದಿಲ್ಲಿ ವಿಭಾಗದವರು ಕರಗಿದತ್ತೊಂದಲ್ಲ. ಅಣ್ಣ ಪಿಂಕಿ ತಗಲ ಎರಡು ಊರಿ ಇಡಬಲೆ ಶ್ರೀನಿವಾಸ್ ಗೌಡರನ್ನ ನಾಯರ್ದ ಎಲ್ಲಿ ವಿಭಾಗದವರು ಕರಗಿದತ್ತೊಂದು ಮುಜಾರು ನೀರ್ಕೆರೆ ಶ್ರೀನಿವಾಸ್ ಗೌಡರ್ನ ನಾಯರ್ದಿಲ್ಲಿ ವಿಭಾಗದವರು ಕರಗಿದತ್ತೊಂದಲ್ಲ. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಎ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಬಿಯರ್ಲು ಕರಗಿದತ್ತೊಂದಲ್ಲ. ಅಣ್ಣ ಪೆಂಕಿ ಅರೇಂಜರ್ಸ್ ಬಡಿ ಬರೋಡನ್ನೆ ಬೆಂಕಿ ಅರೇಂಜರ್ಸ್ ಅವರಿ ಮಂಜೂರು ದಡ ಬರೋಡು ರೆಫ್ರಿ ಕೌಂಟರ್ ಕೈತಲ್ ಬರೋಡು. ಅಣ್ಣ ನಿಮಗೆ ಒಂಚೂರು ಎದುರು ಮುನ್ಕೂರು ದಾಖಲ್ನ ನಾಯರ್ದಲ್ಲಿ ಒಂಜ ನಂಬರ್ ದೇರ್ಲು ಮುನ್ಕೂರು ಎ ಬಲಿ ಬಲಿ ಮೊಗರ್ ಗೊತ್ತು ರೀ ರಿಷಿ ರಿಯಾನ್ ಶೆಟ್ಟನ ನಾಯರ್ ದೇಜ ಒಂಜ ನಂಬರ್ ದೇರ್ಲು ಮೊಗರ್ ಗೊತ್ತು ರಿಷಿ ರಿಯಾನ್ ಶೆಟ್ಟನ ನಾಯರ್ ವಿಭಾಗದವರು ಜತಿಯರು. ಬಂಗಾರಿ ಯುವ ಬಾಂಧವ್ಯರನ್ನ ನಾಯರ್ದಲ್ಲಿಯರ್ಲು ಅಣ್ಣ ಪಿಂಕಿ ದಾಖಲವ್ರಿ ಬಲ್ಲಿ ವ್ಯವಸ್ಥಾಪಕ ನಕಲ್ ಎತ್ತೊಂದುಲ್ಲೇರು ಇಡಬಲಿ ಏರ್ ಕುಸುಮಾಕರ ಸುವರ್ಣರ್ನ ಎ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣರ್ನ ಬಿ ಕೆಲ್ಲಪುತ್ತಿಗೆ ಭೂತರಾಜ ಕುಂಟಲ್ ಪಾರ್ದಕಲ್ನ ನಾಯರ್ದಲ್ಲಿಯರ್ಲು ಕುಸುಮಾಕರ ಸುವರ್ಣರ್ನ ಒಂಜನ್ ನಂಬರ್ ಅಣ್ಣ ನಾಯರ್ದಲ್ಲಿ ಈ ಭಾಗದ ಗಿಡ ಒಂದು ಪೋಯಿನ ನಕಲು ಚಾನ್ಸ್ ಗಿಡರ ಬಲಿ ಗೇಟ್ ದಡ ಬಲಿ. ಹಲೋ ಸತ್ಯರೇ ಬರ್ಪುನ ನೀರನ್ನು ಒಂಜ ಕಟ್ಟೋಡು ಜಿಂಡ ಮುಲ್ಪ ಕರೆತ ಜವಾಬ್ದಾರಿ ದಾಖಲೆ ನೀರು ಬಿಡ್ಪೌಡು ನೀರು ಬಾರಿ ಜಾಸ್ತಿ ಉಂಡು ನೀರು ಪೋಂದುಂಡುಗೆ ಅಂದಂದು ಅತ್ತ ಅಕಲ್ಡಾವನೆ ಪಣಂದುಲ್ಲ ಬಲಿ. ಅಣ್ಣ ಕ್ಯಾಮರಾ ಕ್ಯಾಮರಾದವರು ಸ್ವಲ್ಪ ಹಿಂದೆ ಬರ್ಬೇಕಾಯ್ತಾ? ಬಲೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವಡ್ದ ಎಲ್ಲೋ ಭಾಗದವರು ಕರೆಗೆ ಜತ್ತೊಂದಿಲ್ಲ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವಡ್ದ ಎಲ್ಲೋ ಭಾಗದವರು ಕರೆಗೆ ಜತ್ತೊಂದು. ಮುಂಬೈದ ಒರಿ ಮಲ್ಲ ಉದ್ಯಮಿಲು ಈ ಕಮಲೋತ್ಸವದ ಮಿತಿ ಪ್ರೀತಿ ದೀದಿ ಕಮಲದ ಪೋಷಕರಾದ ನಮ್ಮಡಪ್ಪ ಜೊತೆಯಾತರಿ ಸುರೇಶ್ ಶೆಟ್ಟರ್ನ ಸೇರಿದ ಮಾತ ಕಮಲಾಭಿಮಾನಿಗಳ ಪರವಾದ ಕಮಲ ಕೊಡ್ತ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇರುತ್ತ ಯಜಮಾನರದ ಆದಲ ಇನ್ನಿತ ಕಮಲೋತ್ಸವದ ಭಾಗವಹಿಸುವಂದುಲ್ಲರು ಮುಂಬೈದ ಉದ್ಯಮಿಲಾದ ನಂಚಿನ ಗೌರವಾನ್ವಿತ ಸುರೇಶ್ ಶೆಟ್ಟರ್ನ ಮಾತೃ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಜತ್ತಿಯರ್ಲು ತಡಮನ್ ಪರಜ್ಜಿ ಜಾಗುಂಡತೆ ಕರೆಕ್ಟ್. ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರ್ಲು ಕರೆಗಿದೆ ತೊಂದಲ್ಲ. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಶೆಟ್ಟರ್ನ ನಾಯರ್ದಲ್ಲ ಒಂಜೇ ನಂಬರ್ ದೆರ್ಲು. ಎಲ್ಲೂರು ತೆಂಕರ ಗೊತ್ತು ಎ. ಎಲ್ಲೂರು ಎ. ಮೂಡುಪೆರೆಯರ ಗಿಲ್ಬರ್ಟ್ ಡಿಸೋ ಡಿಸಿಲ್ವೇರ್ನ ನಾಯರ್ದಲ್ಲಿರಲು. ಹಾಂ ಬಲಿ. ಬೆಳಗಾವಿ ಬಂಗ್ಲೆನಾ? ಮೊಗರ್ ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರ್ ನಾಯರ್ದಲ್ಲಿ ಎರಡನೇ ನಂಬರ್ ದೇರ್ಲು. ಮೊಗರ್ ಗೊತ್ತು ರಿಷಿ ಶಿವರಾಮ್ ಅನ್ನಿ ಹೆಗ್ಗರ್ನ ನಾಯರ್ದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಹಲ್ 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 ಹಲ್. ಬೆಳೇರಿಯನ್ ಶಾಂತ್ mayor Renjala dream house Lawrence Shanth mayor ನಾಗರದಲ್ಲಿ ವಿಭಾಗದವರು ಕರಗಿದೆ ತೊಂದಲ್ಲ. ಬಲ್ಮಾನ್ ಸಂತೋಷ್ ಸಂಜೀವ ಕುಮಾರನ ನಾಮರದಲ್ಲಿ ವಿಭಾಗದವರು ಕರಗಿದೆ ತೊಂದಲ್ಲ. ಬಲ್ಮಾನ್ ಸಂತೋಷ್ ಸಂಜೀವ ಕುಮಾರನ ನಾವಿಡದಲ್ಲಿ ವಿಭಾಗದವರು ಕರಗಿದೆ ತೊಂದಲ್ಲ. ಮಾಲಕಲ್ಲೇರಿ ಭರತ್ ಶೆಟ್ಟಣ್ಣ ನಾಯರ್ದೆಲ್ಲ ಒಂಜ ನಂಬರ್ ದೆರ್ಲು. ಶರತ್ ಶೆಟ್ಟಣ್ಣ, ಶರತ್ ಶೆಟ್ಟಣ್ಣ ಎ, ಮಾಲಕಲ್ಲೇರಿ ಎ. ಅಣ್ಣ ನೀರು ಜಾಸ್ತಿ ಉಂಟು ಕೇಟಿತ್ರ ಒಂಜ ಬರ್ಪಣೆ ಉಂತಾಲಿ. ಸುರತ್ಕಲ್ ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ ಶೆಟ್ಟನ ನಾಯರ್ದಲ್ಲಿ ವಿಭಾಗದವರು ಕರಗಿದೆ ತೊಂದಲ್ಲ. ಸುರತ್ಕಲ್ ಮಧ್ಯ ಕೋಟೆಗುರಿ ಮನೆ ಮುತ್ತು ಲೀಲೋದಯ ಶೆಟ್ಟನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಬಲಿ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ್ಲ. ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಮಾಲಕಲ್ಲೇರಿ ಶರತ್ ಶೆಟ್ಟನ ಎರಡನೇ ನಂಬರ್ ದೇರ್ಲು. ಮಾಲಕಲ್ಲೇರಿ ಶರತ್ ಶೆಟ್ಟನ, ಮಾಲಕಲ್ಲೇರಿ ಶರತ್ ಶೆಟ್ಟನ ನಾವರದಲ್ಲಿ ವಿಭಾಗದಲ್ಲೂ. ಬಲೆ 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 ಕಟೀಲು ಕೊಡುತ್ತವರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಎ, ಕಟೀಲು ಕೊಡುತ್ತವರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಬಿ ಇರಲು ಕರಗಿದೆ ತೊಂದಲ್ಲ. ಎಡಬದವ ಕಣ್ಣೂರಿ ಕುಷ್ಟಪ್ಪ ಗೌಡರನ ನಾಯರ್ ದೆಲ್ಲೇರ್ಲು. ಕುಷ್ಟಪ್ಪ ಗೌಡ್ರು ಶ್ರೀನಿವಾಸ ಗೌಡ್ರ. ಕಟೀಲು ಸಂಜಯ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ಜೊತೆನಲ್ಲ. ನಿಜಾರ ಅಶ್ವತ್ಥಪರ ಮೂಡುಪಲ್ಲ ಪ್ರೀಸಿಯರ್ ಸೈನಿ ಡಿಸೋಜರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ಜೊತೆನಲ್ಲ. ಪೇಜಾವರ ನಿಟ್ಟೆ ಪರಾರದಕ್ಕಲ ನಾಯರ್ ದೆಲ್ಲಿಯರ್ಲು. ಮಿತ್ತ ಪರಾರಿಯ ಚಿಕ್ಕ ಪರಾರಿ ಅವಂತ ಎದುರ್ಲತ್ತಲ್ಲಗೆ. ಮೂಡಬಿದ್ರೆ ಹಂಡೇಲು ಕೊಪ್ಪಳ ಶುಭಕರ ಪೂಜಾರಿ ನೇರಲು ಕರಗಿ ಜೊತೆ. ಬಲೆ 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 ಅಣ್ಣ, ಮೂಡಬಿದ್ರೆ ಹಂಡೇಲು. ನೆಲ್ಲಿಕಾರು ಬೈಲಬರಿ ಸುಕೂರ್ ಸಾಹೇಬರ್ನ ನಾವರದಲ್ಲಿ ಭಾಗದವರು ಕರಗಿ ಜೊತೆಲ್ಲ. ನೆಲ್ಲಿಕಾರು ಬೈಲಬರಿ ಸುಕೂರ್ ಸಾಹೇಬರ್ ಅಡಿಗೆ ಉಂತಾಡು. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನಾಯರ್ ದೆಲ್ಲ ಎರಡನೇ ನಂಬರ್ ದೆರ್ಲು. ಪೇಜಾವರ ಚಿಕ್ಕಪರಾರಿ ಬಿ. ಲೋಕನಾಥ್ ಶೆಟ್ಟರ್ನ ಎ ಬುಕ್ ಬಿಯರ್ಲು ಕರಗಿ ಜೊತೆಲ್ಲ. ಏಳಿಂಜೆ ಅಂಗಡಿ ಗೊತ್ತು ಎ, ಏಳಿಂಜೆ ಅಂಗಡಿ ಗೊತ್ತು ಬಿಯರ್ಲು. ಲೋಕನಾಥ್ ಶೆಟ್ಟರ್ನ ಎ ಬುಕ್ ಬಿಯರ್ಲು ಕರಗಿ ಜೊತೆಲ್ಲ. ಅಣ್ಣ ನಿಂಗೆ ಒಂಚೂರು ಎದುರ್ಲತ್ತಲ್ಲಗೆ. ಮೂಡುಬಲ್ಲೆ ಜಕ್ಷನ್ ಜೋಸೆಫ್ ಡಿಸೋಜರ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ಜೊತೆಲ್ಲ. ಮೂಡುಬೆಳ್ಳೆ ಜಕ್ಷನ್ ಜೋಸೆಫ್ ಡಿಸೋಜರ್ನ. ಅವರಿ ವಾಲಂಟಿಯರ್ ಬಲೇನ ಸ್ವಯಂ ಸೇವಕರ ಬರಿ ಬರೋದು. ಕಾಂತವರ ಬಂದಿಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ ನೆರಳು ಕರಗಿದ ತಂದಲ್ಲ. ಕಾಂತವರ ಬಂದಿಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ. ಭೂತರಾಜ ಗುಂಟಲ್ಪಾಡ್ದಕ್ಕಲ್ನ ನಾಯರ್ದಲ್ಲಿ ಎರಡನೇ ನಂಬರ್ ದೆರ್ಲು. ಭೂತರಾಜ ಗುಂಟಲ್ಪಾಡಿ ಬಿ. ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರಿ ನೆರಳು ಕರಗಿ ಜೊತೆಲ್ಲ. ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರಿ ನೆರಳು ಕರಗಿ ಜೊತೆಲ್ಲ. ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ಟ ಪೂಜಾರನ ನಾಯರ್ ದೆಲ್ಲಿಯರ್ಲು. ಕುಂಡೆಲ ಖರ್ಗೆ ನಿವಾಸ ಲೋಕಯ್ಯ ಪೂಜಾರನೆರ್ಲು ಕರಗಿ ಜತ್ತೊಂದುಲ್ಲ. ಕಟೀಲು ಕುಂಡೆಲ ಖರ್ಗೆ ನಿವಾಸ ಲೋಕಯ್ಯ ಪೂಜಾರನು. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ನಾವರದಲ್ಲಿ ವಿಭಾಗದವರು ಕರಗಿ ಜತ್ತೊಂದು. ಅಣ್ಣ ಎದುರ್ಲೆತ್ತೊಲ್ಲೆ ಎದುರ್ಲೆತ್ತನೆ ಒಂದೇ ಎದುರ್ಲೆತ್ತೊಲ್ಲೆ ಪಿರದಗ್ಲೆಗಳನ್ನು ಜಪ್ಪನಂಚಿನ ಅವಕಾಶ ಮಲ್ತು ಕೊರ್ಲಿ. ಕಟೀಲು ಗಿಡಿಗೆರೆ ಉಷಾ ದಯಾನಂದ ರಾಮ ಮೇಸ್ತ್ರಿ ಸ್ವತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ ನಾಯರ್ದಲ್ಲಿ ಒಂದೇ ನಂಬರ್ ದೇರ್ಲು. ಸ್ವತ್ಕಲ್ ಖಂಡಿಗ ಎ. ಶ್ರೀ ಗುರುನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಭಾಗದವರು ಕರಗಿ ಜತ್ತೊಂದುಲ್ಲ. ಸಿದ್ದಾರಿ ಶ್ರೀ ದುರ್ಗಿನಿವಾಸ ಕಾರ್ತಿಕ್ ಪೂಜಾರಣ್ಣ. ಬಳವಾಯಿ ಮರ್ಕತ್ ಬಳಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನ ನಾವರದಲ್ಲಿ ಭಾಗದವರು ಕರಗಿ ಜತ್ತೊಂದುಲ್ಲ. ಬೆಳವಾಯಿ ಮುರ್ಕತ್ ಬಳಕೆ ರಿಯಾನ ರಾಲ್ಸನ್ ಪಾಯಸರ್ನ. ಈದುಪ್ಪಾಟ್ಯಾರ್ ಮನೆ ಅಜಿತ್ ಕುಮಾರ್ ಜೈನ್ರನ ನಾಯರ್ದಲ್ಲಿ ಮೈಕಲ್ ಡಿಸೋಜರ್ನ ನಾಲ್ಕು ಭಾಗದವರು ಕರಗಿ ಜತ್ತೊಂದುಲ್ಲ. ಅಣ್ಣ ಒಂತೆ ಎದುರ್ಲತ್ತಲ್ಲ ನಿನಗೆ. ಹಲೋ ಓ ಓ ಸರಿ ಸರಿ. ಬಲೆ ಇನ್ನ ಪಾದಿಮಾರು ಗೆಳೆಯರ ಬಳಗದ ನಾವರದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ. ಇನ್ನ ಪಾದಿಮಾರು ಗೆಳೆಯರ ಬಳಗದ ತಡವನ್ ಪರೇಜಿ ಅಡಿಗೆ ಸರಿ ಮಂತ ನೋಡು ಗೊತ್ತುನ ತಾನಿಕ್ಲೆಗೆ. ಹಾ ನಿಗ್ಲೆ ಪವನ್ ನಕ್ರ ಪವನ ನಕ್ರ ಪವನ್ ಬರುಡು. ಮಂಗಳೂರು ಮಂಗಳೂರು ಮರಕಡ ಮಿಜಾರು ಹರಿಮ ಅರೆಮನೆ ತೋಟ ಮಂಗಳೂರು ಮರಕಡ ಸಂಜೆ ಮಂಗಳೂರು ಮರಕಡ ಎ ಬುಕ್ಕ ಬಿಯರ್ಲು ಕರಗಿ ಜತ್ತೊಂದಲು. ಚೊಕ್ಕಾಡಿ ಕಡಪಾಡಿ ಸಂತೋಷ್ ಶೆಟ್ರಿ ಈ ಕಂಬಳಕೂಟದ ವ್ಯವಸ್ಥೆದ ಪಿರವುಡು ಬಾರಿ ಪೊರ್ಲುಡು ಸುಧಾರಿಕೆ ಮಲ್ತು ದಿಪ್ಪನಾರೆ ಚೊಕ್ಕಾಡಿ ಕಟ್ಪಾಡಿ ಸಂತೋಷ್ ಶೆಟ್ರಿ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ತೇರರಿನ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಸ್ವತ್ಕಲ್ ಖಂಡಿಗ ಕುಸುಮಾಕರ ಸುವರ್ಣ ನಾಯರ್ದೆಲ್ಲ ಎರಡನೇ ನಂಬರ್ ದೆರ್ಲು. ಸ್ವತ್ಕಲ್ ಖಂಡಿಗ ಬಿ. ಎಕ್ಕಾರು ಬಾಕಿ ರೋಡಿ ಗಣೇಶ್ ತ್ರಿಶಾಂಕ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಿರಲು ಕರಗಿದ ತೊಂದಲ. ಮಿಜಾರ್ ಅಶ್ವತ್ಥಪುರ ಮಂಡಾರಿ ಅಣ್ಣಿ ಶೆಟ್ಟರ್ನ ನಾಯರ್ದೆಲ್ಲೇರ್ಲು. ಮಡಂತ್ಯಾರ್ ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನ ನಾಯರ್ದೆಲ್ಲೇರ್ಲು. ಮಡಂತ್ಯಾರು ಮಾಲಾಡಿ ಬರ್ನ ಕರೆಕ್ಟ್ ಬರೋದಿಪ್ರ. ಒಂತೆ ಎದುರ್ಲೆತ್ತಲ್ಲ ನಿನಗೆ. ಹಾ ಸರಿ ಸರಿ ಮಾಂಪ್ಲೆ, ಸರಿ ಮಾಂಪ್ಲೆ, ಅಡಿಗೆ ಏತ್ ಪೊರ್ತಾಯ್ತ ಅದು. ಸರಿ ಮಾಂಪ್ಲೆ. ರಿತೇಶ್ ಕೌಶಿಕ್ ಕೋಟ್ಯಾನ್. ಮಾಳ ಹಂಚಿಬೆಟ್ಟು ಕೇಶವ ಶೆಟ್ಟಿಗಾರನ ನಾಯರ್ದಲ್ಲಿರಲು. ಮರಡು ಕೆಳಗಿನ ಮನೆ ಕೃತ್ವಿ ಕೌಶಿಕ್ ಕೋಟ್ಯಾನ್ರನ್ನ ನವರದಲ್ಲಿ ವಿಭಾಗದಲ್ಲಿ ಕರಗಿದ ಕೋಟ ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರಿ ನೆರಳು ಕರಗಿದ ತೊಂದಲ್ಲ. ಈದು ಕಂಟಾವು ನಿರಂಜನ್ ಜೈನ್ರನ, ಈದು ಕಂಟಾವು ಗೊತ್ತು ನಿರಂಜನ್ ಜೈನ್ರನ ನವರದಲ್ಲಿ ವಿಭಾಗದಲ್ಲೂ ಪಾಡ್ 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 ಗಿಡ ಗಿಡ. ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ ನಾಯರ್ದೆಲ್ಲಿಯರು. ಪಟ್ಲ ಶ್ರೀ ಗಣೇಶ್ ನಿಲಯ ವಿಘ್ನೇಶ್ ಭಟ್ರನ ನಾವರದಲ್ಲಿ ವಿಭಾಗದವರು ಕರಗಿದ ತಂದಲ್ಲ. ಪಟ್ಲ ಶ್ರೀ ಗಣೇಶ್ ನಿಲಯ ವಿಘ್ನೇಶ್ ಭಟ್ರನ. ಬಿಳುವಾಯಿ ಬಂಗ್ಲಾ ಸ್ಟಾರ್ ಜಾವೇದರ್ನ ನಾಯರ್ದೆಲ್ಲಿಯರ್ಲು. ಬಿಳುವಾಯಿ ಬಂಗ್ಲಾ ಸ್ಟಾರ್ ಜಾವೇದರ್ನ ನಾಯರ್ದೆಲ್ಲಿಯರ್ಲು. ಎಲ್ಲರೂ ಪ್ರಾಣ್ ಪ್ರಣಬ್ ಪೂಜಾರನೆರ್ಲು ಕರಗಿದ ತಂದಲ್ಲ. ಎಲ್ಲರೂ ಪ್ರಾಣ್ ಪ್ರಣಬ್ ಪೂಜಾರನ್. ಅಣ್ಣ ಕರಗಿದ ಭಾಗತ್ತಿನ ಕೂಡಲೇ ಬೆಲೆ ಪಡುಬಿದ್ರಿ ಕಾತ್ಯಾಯನ ಪ್ರಸನ್ನ ಎ, ಪಡುಬಿದ್ರಿ ಕಾತ್ಯಾಯನ ಪ್ರಸನ್ನ ಬಿ ಎರ್ಲು ಕರಗಿದ ತಂದಲ್ಲ. ಕಟೀಲ್ ಕೊಡತ್ತಿರು ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದೆಲ್ಲಿಯರ್ಲು. ಕಟೀಲ್ ಕೊಡತ್ತಿರು ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟನ್. ರೆಂಜಾಲ ಡ್ರೀಮ್ ಹೌಸ್ ತಕಲ ನಾಯರ್ದೆಲ್ಲಿಯರ್ಲು. ಅಣ್ಣ ಎದುರ್ಲೆತ್ತಲ್ಲ ನಿನಗೆ, ಎದುರ್ಲೆತ್ತಲ್ಲ. ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಸುರತ್ಕಲ್ ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟನ ನಾಯರ್ದೆಲ್ಲಿಯರು. ಎಲ್ಲೂರು ತೆಂಕಲಗುತ್ತು ನಿಧಿ ಸಂತೋಷ್ ಶೆಟ್ಟನ ನಾಯರ್ದೆಲ್ಲಿ 2ನೇ ನಂಬರ್ ದೇರ್ಲು. ಎಲ್ಲೂರು ತೆಂಕಲಗುತ್ತು ಬಿ. ಅಣ್ಣ ನಿಗ್ಲೊಂಚೂರು ಮಿಜಾರ್ ಅಶ್ವತ್ಥಪುರ ಮೂಡಪಲ್ಲ ಸ್ಟೋನಿ ಡಿಸೋಜರ್ನ ನಾಯರ್ದೆಲ್ಲಿಯರ್ಲು. ನಾವರದಲ್ಲಿ ಭಾಗದವರು ಕರಗಿದ ತೊಂದಲ್ಲ. ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರನ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ ನಾವರದಲ್ಲಿ ಭಾಗದವರು ಕರಗಿದತ್ತಂದಲ್ಲ. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರನ್. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆ ಸೋತ್ಕಲ್ ಮಧ್ಯದ ಕಲ್ಲ. ನಂಬರ್ದ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ನ್ಯಾಯದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದತ್ತೊಂದಿಲ್ಲ. ಕರೆನ ಕಮಲಡು ಸಮಾನ ಬಹುಮಾನದ ಫೈನಲ್ ಹಂತಡು ಸಮಾನ ಬಹುಮಾನದ ತಿರುಪಡೆ ನೆರಳು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್. ಏಲಿಂಜ ಅಂಗಡಿ ಗೊತ್ತು ಲೋಕಯ್ಯ ಶೆಟ್ರನ ನಾಯರ್ದಲ್ಲಿ ಇರಲು. ಏಲಿಂಜ ಅಂಗಡಿ ಗೊತ್ತು ಲೋಕಯ್ಯ ಶೆಟ್ರನ ಲೋಕೇಶ್ ಶೆಟ್ರು ಲೋಕನಾಥ ಹಾ ಒಂಜೇವು. ಅಣ್ಣ ನಾವೇರ್ದಲ್ಲಿ ಆಗಲಿ ಕರೆದ ಮಿತ್ತು ಮತ್ತನಾಗ್ಲಿ ಚಾನ್ಸ್ ಅವರ ಗೇರ್ತಾಡಿ ಬೋಡಣ್ಣ. ಕರೆದ ಮಿತ್ತು ಬತ್ತ ನಡೆದ್ಬೇಕು ನಾವೇರ್ದಲ್ಲಿ ವಿಭಾಗದಾಗಲಿ ಚಾನ್ಸ್ ಗಿಡ ಅವರನ್ನ ಗೇರ್ತಾಡಿಬೋದು. ನಾಯರ್ದಲ್ಲಿ ಯಜಮಾನರ ಗಮನಿಸಲಿ ಗಿಡ ಒಂದು ಪೋಯಿನಕಲು ಚಾನ್ಸ್ ಗಿಡ ಇಲ್ಲ ಗಿಡ ಪತ್ತೊಂದು ಬಲಿ. ಕಟೀಲ್ ಕೊಡತ್ತೂರು ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದಲ್ಲಿ ಎರಡನೇ ನಂಬರ್ ದೇರ್ಲು. ಬಲೆ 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 ಬಲೆ. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಕರಗಿದತ್ತೊಂದಲ್ಲ. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಎ, ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಬಿ. ಕರಿನ ಪುತ್ತೂರ್ದ ಕಮಲಡಿ ಫೈನಲ್ ಹಂತ ಪ್ರವೇಶ ಮಾಡ್ತದೆ. ಸಮಾನ ಬಹುಮಾನ ತಿರುಪಡೆ ನೆರಳು ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಆವರಣದಲ್ಲಿ ವಿಭಾಗದಿರಲು ಕರಗಿದತ್ತೊಂದಲ್ಲ. ನಿಂಜೂರ್ ಪಾಂಜಾರದ ಕಲ ನಾಯರ್ದಲ್ಲಿ ಇರಲು. ಬುಡಾರು ಹಚ್ಚಿಬಿಟ್ಟು ರೋಷನ್ ಫೆರ್ನಾಂಡಿಸ್ ನಾವರದಲ್ಲಿ ಭಾಗದಿರಲು ಕರಗಿದತ್ತೊಂದಲ್ಲ. ಮೂಡಬಿದ್ರಲಾಡಿ ಪ್ರಜ್ವಲ್ ಪ್ರಣೀತ್ ಬಿ ಶೆಟ್ಟನ ನಾವರದಲ್ಲಿ ಭಾಗದಿರಲು ಕರಗಿದತ್ತೊಂದಲ್ಲ. ಮೂಡಬಿದ್ರಲಾಡಿ ಪ್ರಜ್ವಲ್ ಪ್ರಣೀತ್ ಬಿ ಶೆಟ್ಟನ ಮೂಡ ಬೆಳೆದ ಕಲ ನಾಯರ್ದಲ್ಲಿ ಇರಲು. ಉಳೆಪ್ಪಾಡು ಪೊಳ್ಳೋಡು ಬೀಡು ಇವಾನ್ ಉದಯಶಕ್ತಿ ಎರೆಂಜರ್ಸ್ ದುಬೈ ದೇವರು ಕರಗಿದತ್ತೊಂದಲ್ಲ. ಉಳೆಪ್ಪಾಡು ಪೊಳ್ಳೋಡು ಬೀಡು ವಿವಾನ್ ಉದಯಶಕ್ತಿ ಎರೆಂಜರ್ಸ್ ದುಬೈ ದೇವರು ಕರಗಿದತ್ತೊಂದಲ್ಲ. ಕಟೀಲ್ ಕೊಂಡೇಲ ಕರ್ಗಿ ನಿವಾಸ ಲೋಕ ಪೂಜಾರಿನ ನಾಯರ್ದಲ್ಲಿ ಇರಲು. ಕಟೀಲ್ ಕೊಂಡೇಲ ಕರ್ಗಿ ನಿವಾಸ ಪಳ್ಳಿಪಾಡಿ ಗರುಡಿ ಮನೆ ಅನ್ವರ್ ಸಾಹೇಬರ್ನ ನಾವರದಲ್ಲಿ ಭಾಗದಿರಲು ಕರಗಿದತ್ತೊಂದಲ್ಲ. ಅಣ್ಣ ನಿಗ್ಲಿ ಒಂದು ಎದುರಲಿ ತೊಳ್ಳಿಗೆ ಮೂಡಬಿದ್ರೆ ನಾಲ್ಕರ ಕಟ್ಟೆ ಮೋಹನ್ ಕೋಟೆ ಅಂತ ಕರಗಿದತ್ತೊಂದಲ್ಲ. ಕಿನ್ನಿಗೋಳಿ ಕೊಲ್ಲೂರು ನಾರಾಯಣ ಪಾನಾರಾಯಣ ನಾವರದಲ್ಲಿ ವಿಭಾಗದಿರಲು ಕರಗಿದತ್ತೊಂದಲ್ಲ. ಕಿನ್ನಿಗೋಳಿ ಕೊಲ್ಲೂರು ನಾರಾಯಣ ಪಾನಾರಾಯಣ. ಉಡುಪಿ ಸಂತಕಟ್ಟೆ ನೇಂಪಲ್ಲಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನ ನಾವರದಲ್ಲಿ ವಿಭಾಗದಿರಲು ಕರಗಿದತ್ತೊಂದಲ್ಲ. ಕುದುರೆಪದವು ಮೈಕಲ್ ಡಿಸೋಜರ್ನ ನಾಯರ್ದಲ್ಲಿ ಇರಲು. ಕುದುರೆಪದವು ಮೈಕಲ್ ಡಿಸೋಜರ್ನ. ಅಣ್ಣ ನಿಮಗೆ ಒಂಚೂರು ಎದುರ್ಲತ್ತಲ್ಲ ಕರಗಿದತ್ತನಾಗ್ಲಿ ಅಣ್ಣ ಒಂದು ಎದುರ್ಲತ್ತಲ್ಲ ಎದುರ್ಲತ್ತಲ್ಲ. ಗಿಡಿಗೆರೆ ಉಷಾ ದಯಾನಂದ ರಾಮ ಮೇಸ್ತೆಲ್ಲ ನಾಯರ್ದೆಲ್ಲಿಯರ್ಲು. ಓ ಓ ಓ ಓ ಓ ಉಂತುಲೆ ಮುಲ್ಪ ಬಾಕಿ ದಾಖಲೆ ಪಾತ್ರ ಒಂಜಿ ಮಿನಿಟ್ ದಾದ ಪಲ್ಲೆ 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 ಹಾ ಕೇಂದ್ರ ಹಾ ಈರ್ನ ಕೇಣೊಂದುಂಡು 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 ಕೇರಿ ಹಾ ಹ್ಮ್ ಬಂಗಾಡಿ ಜಮಾಲುದ್ದೀನ್ ಕರೆಗೆ ಜಾತೊಂದಿಲ್ಲ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನ ಕುತ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜಾತೊಂದಿಲ್ಲ. ಕುತ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ ಎ ಬೊಕ್ಕ ಬಿ ಇರ್ಲು ಕರೆಗೆ ಜಾತೊಂದಿಲ್ಲ. ಜಮಾಲ್ ಬಲೆ ಇರಬೆಟ್ಟು ಶಂಕರ ದೇವಾಡಿಗರ್ನ ಮಂಗಳೂರು ಪಲ್ಲೆ ಮರುಡಿ ಮಂಗಳೂರು ಮರಕಡ ದಕ್ಕಲ ನಾಯಿರದಲ್ಲಿರಲು. ಅಣ್ಣಯ್ಯರು ಕಟೀಲ್ ಕೊಡ್ತೂರ ಕಟೀಲ್ ಸಂದೇಶ್ ಶೆಟ್ಟರ್ ನಾಯರ್ದಲ್ಲಿರಲು ಸಂಜಯ್ ಶೆಟ್ಟರ್ ಬಲಿ ಬಲಿ ಬ್ರಹ್ಮಾವರ ಹೊಂದಾಡಿ ಶೇಖರ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಬ್ರಹ್ಮಾವರ ಹೊಂದಾಡಿ ಶೇಖರ ಪೂಜಾರನ ಉದ್ಘಾಟನಾ ಸಮಾರಂಭದ ಪ್ರಧಾನ ಬಿಂದುವಾಗಿ ಹಲೋ ಶ್ರೀ ಚಂದ್ರಶೇಖರ್ ಹಲೋ ಓ ಓ ಹಲೋ ಕೆಎನ್ಜಿ ಪ್ರಕಾಶ್ ಹಲೋ ಒಂದು ನಿಮಿಷ. ಸರಿ ಸರಿ ಜ್ಯೋತಿಷ್ಯರು ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಯರು ವೈಜ್ಞಾನಿಕ ಜ್ಯೋತಿಷ್ಯರು ಬಕ್ಕ ಅಂತಾರಾಷ್ಟ್ರೀಯ ವಾಸ್ತುತಜ್ಞರು ಹಲೋ ಓ ಸರಿ ಬಿನ್ನಿರ್ನ ಜಾಗಡುಲ್ಲಿರು ಹಸುತಮ ಸದ್ಗಮಯ ತಮಸಮ ಜ್ಯೋತಿರ್ಗಮಯ ಪನ್ಪುನಂಚಿನ ಭಕ್ತಿ ಸೂತ್ರಧಾರಿಟಿ ಈ ಪುರ್ತುಡು ಉದ್ಘಾಟನಾ ಕಾರ್ಯಕ್ರಮ ಅವೊಂದುಂಡು. ಚಂದ್ರಶೇಖರ್ ಗುರೂಜಿ ಅಂಚನೆ ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ವರಿ ಮಾಮಲ್ಲ ಉದ್ಯಮಿಲು ಉದಾರ ದಾನಿಲ ದೀಪನಂಚಿನ ಕುಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಐಕಲ ಹರೀಶ್ ಶೆಟ್ಟಿ ಬೆಳಪು ದೇವಪ್ರಸಾದ್ ಶೆಟ್ಟಿ ಚಿತ್ತರಂಜನ್ ಶೆಟ್ರು ಮಾತ ಒಟ್ಟು ಸೇರೊಂದು ಈ ಉದ್ಘಾಟನಾ ಕಾರ್ಯಕ್ರಮದ ಜೊತೆಯ ಒಂದು ಲೇರು ಅಂಚನೆ ನಮ್ಮ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಗುರುಕಾರ್ಲ ಅಂಚಿತನ ಈ ಕಂಬಳದ ಗೌರವಾಧ್ಯಕ್ಷರ ಅಂಚಿತನ ಐಕಳ ಹರೀಶ್ ಶೆಟ್ರುಲ್ಲಿರು ಮೊದಲಿನ ಮಾತರೆಲ್ಲ ಕಂಬಳ ಸಮಿತಿದ ಅಧ್ಯಕ್ಷರು ಗೌರವಾನ್ವಿತ ಬೆಳಪು ದೇವಪ್ರಸಾದ್ ಶೆಟ್ರು, ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರ್ಲು, ಮುಂಬೈ ಸಮಿತಿದ ಅಧ್ಯಕ್ಷರ ಅಂಚಿತನ ಕುಶಲ್ ಭಂಡಾರ್ಲು, ಅಂಚನೆ ಗಣ್ಯಾತಿ ಗಣ್ಯರ್ನ ಸಮ್ಮುಖಡು ಈ ಕಾರ್ಯಕ್ರಮ ನೆರವೇರಂದುಂಡು. ದೀಪ ಪ್ರಜ್ವಲನ ಮಂತದು ತೊಡರು ತೋಜಾದು ತೊಡರು ಅರ್ಲಾದು ಐಕ್ಕಳ ಭಾವ ಕಾಂತಾಬಾರ ಬೂದಾಬಾರ ಕಂಬಳನು ಓ ದೀಪ ನಮ್ಮಂತೊಂದುಳ್ಳಿರು. ಒಂದು ವಿಶಿಷ್ಟವಾಯಿನಂಚಿತನ ಚರಿತ್ರೆ ನಿರ್ಮಾಣ ಮಲ್ತಿಂಚಿತನ ಪುಣ್ಯದ ನೆಲ ಅವು ನಮ್ಮ ಈ ತುಳುನಾಡದ ಪುಣ್ಯದ ಭೂಮಿಡಿ ಐಕ್ಕಳ ಬಾವ ಕಾಂತಾಬಾರ ಬೂದಾಬಾರ ಕಂಬಳದ ಕರೆಟು ಜ್ಯೋತಿಷ್ಯಲಾದೆ ನಂಕ ಮಾತೆರೆಗಳ ಆಶೀರ್ವಾಚನ ಕೊರಪುಚಿತನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೀರು ಅಂಚನೆ ಮಾಮಲ್ಲ ನಮ್ಮ ಮಹಾದಾನಿ ಆದಿತ್ಯಂಚಿನ ಕೋಳೂರು ಕನ್ಯಾನ ಹೇರಂಬ ಕಂಪನಿದ ಗುರುಕಾರಚಿತನ ಗೌರವಾನ್ವಿತ ಹಿರಿಯರ ಸದಾಶಿವ ಶೆಟ್ಟಿ ಕನ್ಯಾನ ಜಾಗತಿಕ ಬಂಟರ ಸಂಘದ ಗುರ್ಕಾರ್ ಲಾಯನ ಐಕಳ ಹರೀಶ್ ಶೆಟ್ಟರು ಅಂಚನೆ ಪರಮ ಪವಿತ್ರವಾಯಿನ ಅಶ್ವಥ ಕಟ್ಟೆಡಿ ತೊಡರಿನ ಪ್ರಜ್ವಲನ ಮಂತದ್ದು ಕಲ್ಪವೃಕ್ಷದ ಪುರ್ಪನು ಲೋಕಾರ್ಪಣೆ ಮಾಡಿದೆ ಸುಮಿತ್ರ ಇನಿತ್ತ ಈ ಕಂಬಳನು ಉದ್ದೀಪನ ಮಲ್ಪುಂಚಿತನ ಸುಸಂದರ್ಭ ಅಪೂರ್ವವಾಯಿನಂಚಿತನ ದಿಂಜಲ್ದ ಪೊರ್ತು ಮಂಜೊಟ್ಟಿತನಗೆ ಮಾತ್ರ ಕರಗಿದ ಪರಬರಡು ಮಂಜೊಟ್ಟಿತನಗಲು ಐನಾಥ್ ಬೇಗ ಕರೆಗೆ ಜಪ್ಪಲೆಣ್ಣ ಪಟ್ಟ ದೇವಸ್ಥಾನ ಆದಿತ್ಯ ಆರ್ಯಣ್ಣ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ ಕೌಡೂರು ಜಯ ಭಂಡಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದ ತೊಂದಲ ತೊಡಾರು ಪಂಚಶಕ್ತಿ ಬಾಧ್ಯದ ಶೋಕ್ ರಂಜಿತ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಇರುವ ಕರಗಿದ ತೊಂದಲ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶೋಕ್ ರಂಜಿತ್ ಪೂಜಾರನ ಪೃಥ್ವಿಗೆ ಅನಂತಾಡಿ ವೈಭವ್ ಮಡಿವಾಳ್ರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದಲ್ಲ ಅನಂತಾಡಿ ವೇಣೂರು ಪಾದಮನೆ ರೂಪಾರ್ಟ್ ಅವಿತಾ ಪಾಯ್ಸರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದಲ್ಲ A book B ಐಕಳಭಾವದ ಕಾಂತಾಬಾರೆ ಬೂದಾಬಾರೆ ಈ ಕಂಬಳ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರಿನ ದಿವ್ಯ ಹಸ್ತಡು ಈ ಕಾರ್ಯಕ್ರಮ ಉದ್ದೀಪನಾಂಡು ಅಂಚನೆ ಹಿರಿಯರನಂಚಿತನ ಕೋಡೂರು ಕನ್ಯಾನ ರವಿಚಂದ್ರ ಶೆಟ್ಟನ ಸದಾಶಿವ ಶೆಟ್ಟರು ಮೇರಿನ ಉಪಸ್ಥಿತರು ಐಕಳಭಾವ ಐಕಳಭಾವ ದೇವಿಪ್ರಸಾದ್ ಶೆಟ್ಟರು ಶೆಟ್ಟನ ನಾವರದ ಅಂಚನೆ ಕುಶಲ್ ಭಂಡಾರ್ಲು ಚಿತ್ತರಂಜನ್ ಭಂಡಾರ್ಲು ಪ್ರಕಾಶ್ ಶೆಟ್ಟರು ಮಗನ ಮಾತಾ ಮುತಾಲಿಕೆಡೆ ಈ ಕಾರ್ಯಕ್ರಮ ವಿದ್ಯುಕ್ತವಾದ ನೆರವೇರಿದಂಡು ಗೌರವಾಧ್ಯಕ್ಷರ ಚಿತ್ರ ಹರೀಶ್ ಶೆಟ್ಟನ ಉಪಸ್ಥಿತರಲ್ಲಿ ಕಾರ್ಯಕ್ರಮ ನೆರವೇರಿದಂಡು ಚಾನ್ಸ್ ಗಿಡ ಅವನಾಗಲಿ ತಡಮಲ್ ಬಲ್ಯನ ಕರೆಡ್ದು ಮಿತ್ತು ಬತ್ತನಾಗಲಿ ಚಾನ್ಸ್ ಗಿಡ ಅವರಿಗೆ ಹಿಡಿದು ಅಡ್ಡಪೋಡು ವೇಣೂರು ಮಂಗಲ್ತ್ಯಾರು ಸಾಯಿ ಸಾಹೇಬರನ್ನ ನಾವರದಲ್ಲಿ ಭಾಗದವರು ಕರಗಿದ ತೊಂದಲ ಜಿತೇಶ್ ವೇಣೂರು ಕಿಶೋರ್ ಮಂಗಲ್ತ್ಯಾರು ಸಾಯಿಂ ಸಾಹೇಬರನ್ನ ಗೇಟ್ದ ಜವಾಬ್ದಾರಿ ದಾಖಲೆ ಬರೋಡಣ್ಣ ಜಿತೇಶ್ ಮತ್ ಬೊಕ್ಕ ಕಿಶೋರ್ ಪುದರ್ ಬಂಡದ ನನ್ನ ಜಪರ ಮಾತ್ರ ಬೊಕ್ಕ ಶರತ್ ಮುಲ್ಪದ ಕಾಂತಾಬಾರ ಕರೆತ ಇರ್ಲ ನಕ್ಲೆ ಈ ಮೇಕ್ ಬತ್ತಿ ಒಕ್ಕ ಚಾನ್ಸ್ ಗಿಡಾರ ಬಿಡ್ಲಿ ಗೇಟ್ ಇಡು ಏರ್ hello hello ಅಲ್ಪ ಅಲ್ಪ ಅಶ್ವತ್ ಉಳ್ಳೇರಿ ಅಶ್ವತ್ ಉಳ್ಳೇರಿ ಚೂರು ಕಡಪರ್ಲಿ ನಿಮಗೆ ಅಶ್ವತ್ ಪಡ್ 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 ಬಲಿ ಬಲಿ ಪಕ್ಕ ನಾಯ್ ಬೇಗ ನಾಯ್ ಬೇಗ ರೀ ಬಲಿ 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 ಹಲೋ ಓ ಓ ಜಪ್ಪನ್ ಇರು ಬ್ರಾಂಡ್ ಆಂಡತೆ ಆನ ಅಂತ ಬರ ಬತ್ತಿ ಕೊಡ್ಲಿ ಒಂದು ಚಾನ್ಸ್ ಸಿಗ್ಲೆ ತೊಂದ ಚಾನ್ಸ್ ತಕ್ಲಿ ಬತ್ತ ಆತನ ಅಡೆ ಉಂತಲಿ ಬಿಲುವಾಯಿ ಮುರ್ಕತ್ ಪಲ್ಕೆ ದಕ್ಲ ನಾಯರ್ ದೆಲ್ಲಿಯರು ಬಲಿ ಬಲಿ ಐಕಳ ಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಮಾಡಪ್ಪ ಸಾಂಪ್ರದಾಯಿಕ ಉದ್ದೀಪನದ ಈ ಪೊರ್ಲಗಂಟೆದ ಅಪೂರ್ವವಾಯಿನ ಪೊರ್ತು ಬಂದುಲೆ ಒಲಿಪುರ ಪೊರ್ತುಡು ನಮ್ಮಡಪ್ಪಗೂ ಸಹಕಾರ ಕೊಡ್ತಾನೆ ಏ ಪುಣ್ಯವಾಯಿನ ನೆಲ ಸಂಬಂಧಿಕಿರಲ ಅದು ಈ ತುಳುನಾಡದ ನೆಲ ನೆಲೆಬಲ ಕೊರದು ರಕ್ಷಣೆ ಮಲ್ಪೊಂಚಿತ್ತಿನ ಈ ಪುಣ್ಯ ಭೂಮಿ, ಈ ಪುಣ್ಯ ಮಣ್ಣು. ಸುಧಾಕರ್ ಹೆಗ್ಡರನ್ನು ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ ಈ ಪುಣ್ಯ ಮಣ್ಣದ ಮಾತಾ ಸತ್ಯಲಗು ತೆರೆತಗ್ಗಾದೆ ಏಳಿಂಜದ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರಿನ ಸುಗಿತೊಂದು ಕಟೀಲದಪ್ಪೆಗೆ ತೆರೆತಗ್ಗಾದು ಜಲತೂದು ನೆಲೆಯ ಇಂಚಿತನ ಬಪ್ಪನಾಡದ ಉಲ್ಲಾದಿನ ಮನವೊಲಿಕೆ ಮತ್ತೊಂದು. ಗಂಟೆ ಪತ್ತೊಂದು ಮುಗಿದು 10 ಗಂಟೆ ಶುರು ಮಾಡಿದ 11 ಗಂಟೆ ಐದು ಒಂದು ಪುರುಂಗು ಪುಚ್ಚದ ನೇಯ್ತಲೆಕ್ಕ ಪರಿಮಳದಿಂಚಿತ್ತಿನ ಈ ತುಳುನಾಡದ ಮನ್ನಡು ಒವೇ ಒಂಜಿ ರೀತಿದ ಜಾತಿ ಭೇದ ನೀತಿದಾಂತೆ ಸಂಸ್ಕಾರ ಧರ್ಮ ಕಲೆನು ಭಯ ಭಕ್ತಿಡೆ ಬುಲೆಪ ಒಂದು ಭಾರಿ ಶ್ರದ್ಧಾ ಭಕ್ತಿಡೆ ಸಂಸ್ಕೃತಿನ ಒರಿತೊಂದು ಧರ್ಮನು ಒರಿತೊಂದು ಇತ್ತೀಚಿತನ ಈ ಪುಣ್ಯನಾಡದ ಐಕ್ಕಳ ಭಾವದ ಈ ಮಣ್ಣದ ಕಲೆ ಕಾರ್ಣಿಕದ ಕಂಗಣಡು ಬಂಗಾರದ ಬಟ್ಟಲ್ದಂಚಿತ್ತಿನ ಈ ತುಳುನಾಡದ ಈ ಮಣ್ಣಡಿ ನಡಪುಂಚಿತ್ತಿನ ಬಾರಿ ಪೊರ್ಲಗಂಟದ ನಮ್ಮ ಐಕ್ಕಳೋತ್ಸವ ಐಕ್ಕಳ ಭಾವ ಕಂಬಳದ 42ನೇ ವರ್ಷದ ಬಾರಿ ಪೊರ್ಲಗಂಟದ ಒಂದೊಂದು ಕಾರ್ಯಕ್ರಮ ಬಂದುಲೆ. ಇನಿ ಭಾರಿ ಒಂಜಿ ವಿಜೃಂಭಣೆಡೆ ಈ ಧರ್ಮ ಇತ್ತಿನ ಮಣ್ಣಡು ಏ ಪುಣ್ಯದ ನೆಲೆಟೆ ಈ ನಾಗ ನಡೆಟೆ ಪಂಚವರ್ಣದ ಮಣ್ಣದ ಪೂತ ಬಿತ್ತಲಡೆ ಸತ್ಯದ ಕಡಲಾದೆ ನಮ್ಮ ಮಾತೆರ್ಲ ಒಂಜಾದೆ ಜಾತಿ ನೀತಿ ಭೇದ ಎರ್ತ ಬರ್ತೆ ಬೊಲ್ದು ಕಪ್ಪು ಮಿತ್ತು ತಿರ್ತು ಪನ್ಪಿಂಚಿತ್ತನ ಓವೇ ಒಂಜಿ ರೀತಿದ ಭೇದ ಭಾವನು ಜಿಜ್ಜಾವಂದೆ ಬಾರಿ ಪೊರ್ಲುಡು ಇನಿ ಮಾತ ತುಳುನಾಡದ ಬಂಧುಲು ಮಾತ್ರ ತಂದೆ ಕಂಬಳದ ಅಭಿಮಾನುಲು ಮಾತ ಒಂಜಾದಿ ಐಕ್ಕಳ ಭಾವದ ಈ ಸತ್ಯದ ಮಣ್ಣಡಿ ಕಾಂತಾಬಾರ ಬುಧಾಬಾರ ಕಂಬಳಗು ಒಟ್ಟುಗು ನಮ್ಮ ಸೇರೊಂದ ಈ ಒಟ್ಟು ಸೇರಿಗೆದ ಈ ಪುಣ್ಯವಾಯಿನಂಚಿತನ ಅಪೂರ್ವವಾಯಿನಂಚಿತನ ದಿಂಜಲ್ದ ಪೊರ್ತುಡು ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರ್ನ ವೈಜ್ಞಾನಿಕ ಜ್ಯೋತಿಷ್ಯರು ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಬಾರಿ ಪೊರ್ಲಡು ಈ ಕಾರ್ಯಕ್ರಮನು ತುಡನೆ ಅರ್ಲಾದೆ ಅಂಚನೆ ಕಲ್ಪವೃಕ್ಷದ ಪುರ್ಪನು ಲೋಕಾರ್ಪಣೆ ಮಲ್ತದೆ ಈ ಕಾಂತಾಬಾರ ಬುಧಾಬಾರ ಕಂಬಳಗು ಒಂಜಿ ರೀತಿದ ಶೋಭಿನ ಕೊರಿಯರು ಅಕಲ್ನ ಒಟ್ಟುಗು ಇನ್ನು ವೇದಿಕೆಡೆ ಮಾಮಲ್ಲ ಗಣ್ಯಾತಿ ಗಣ್ಯಲು ಆಸೀನ ರಾತ್ರಿ ಏಳಿಂಜೆ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನದ ಪ್ರಧಾನ ಅರ್ಚಕರ ನಂಚಿತನ ಗೌರವಾನ್ವಿತ ಗಣೇಶ್ ಭಟ್ರಿ ಆಸೀನ ರಾತ್ರಿ ಆರ್ನ ಅಂಚ ಇನ್ನು ವೇದಿಕೆಡೆ ಮಲ್ಲ ಗಣ್ಯರು ಬಿನ್ನೆರು ಇಲ್ಲರು ಅಕಲ ಸ್ವಾಗತ ಮಲ್ಪಡು ಬಂದು ದೇವಿಪ್ರಸಾದ್ ಶೆಟ್ಟರಕ್ಕೆ ಏನೊಂದಿಲ್ಲ. ಹಲೋ ಇತಿಹಾಸ ಪ್ರಸಿದ್ಧ ಬಾಯಿನ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳಕೂಟುಗ ಆಗಮಿಸಾಯಿನ ಬಲ್ಲುದ ಎಲ್ಲರನ್ನ ಜಮಾರ್ನಗಲೇ ಪ್ರೀತಿಪೂರ್ವಕವಾಯಿನ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಲಣ 11 ಗಂಟೆ 45 ನಿಮಿಷ ಸರಿಯಾದ ಬಲ್ಲುದ ಎಲ್ಲೆರನಗಲೇ ಕಟ್ಟದ ಕರಗಿ ಜಪರ ತಯಾರಾದ ಬರಡು. ಐಕಳ ಭಾವ ಬಾರಬೇಡು ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳದ ಈ ಒಂಜಿ ಪ್ರಪ್ರಥಮವಾದ ನಡಪುನಂಚಿನ ಧಾರ್ಮಿಕ ವಿಧಿವಿಧಾನ ಐತೊಟ್ಟಿಗೂ ಕರೆ ಉದ್ಘಾಟನೆ ನಮ್ಮ ಧರ್ಮ ಚಾವಡಿದ ಧರ್ಮ ದೈವನ ಅನುಗ್ರಹ ಪಡೆತೊಂದು ಅವತಾರ ಪುರುಷರು ವೀರ ಪುರುಷರು ಈ ಕಂಬಳನು ಪ್ರಾರಂಭ ಮಲ್ದಿನಂಚಿನ ಕಾಂತಾಬಾರೆ ಬುಧಾಬಾರನು ಅಕಲ್ನ ಅನುಗ್ರಹ ಪಡೆತೊಂದು ಮುಲ್ತ ಸಾವಿರ ದೈವಲ್ನ ಅನುಗ್ರಹ ಪಡೆತೊಂದು ಬಪ್ಪನಾಡದ ಅಪ್ಪೆ ಉಲ್ಲಾಲ್ ದಿನ ಅನುಗ್ರಹ ಪಡೆತೊಂದು ನಮ್ಮ ಗ್ರಾಮದ ದೇವರು ಏಳಿಂಜ ನಮ್ಮ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರನ್ನ ಅನುಗ್ರಹ ಪಡೆತೊಂದು ವಿಶೇಷವಾದ ನಮ್ಮ ಮಾತೆರ್ನಲ ಗುರುಕುಲು ಮಾರ್ಗದರ್ಶಕರು ಅನುಗ್ರಹ ಮಲ್ಪುನಂಚಿನ ಎನ್ನ ಅತ್ಯಂತ ಆತ್ಮೀಯರು ನಮ್ಮ ಈ ಕಂಬಳ ಕರಿನ 10 ವರ್ಷದಿಂಚಿ ಈತ ವಿಜೃಂಭಣೆ ನಡಪಡುಂದಾಂಡ ಅದರ ಹಿಂದಿರುವಂಥ ಶಕ್ತಿ ಶ್ರೀ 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 ಚಂದ್ರಶೇಖರ್ ಸ್ವಾಮೀಜಿಯವರು. ಅವರು ಯಾವಾಗ ನಮ್ಮ ಈ ಒಂದು ಆಯ್ಕಳ ಭಾವದ ಚಾವಡಿಗೆ ಬಂದು ನಮ್ಮನ್ನೆಲ್ಲ ಅನುಗ್ರಹಿಸಿ ಈ ಕಂಬಳದ ಕರೆ ಉದ್ಘಾಟನೆ ಮಾಡಿದ ನಂತರ ಇಲ್ಲಿ ನಾವು ಯಾರು ನಮ್ಮ ಕುಟುಂಬಿಕರು ಹಿಂದೆಂದೂ ನೋಡಿ ಹಿಂತಿರುಗಿ ನೋಡಿದೇ ಇಲ್ಲ. ಈ ಕಂಬಳ ನಮ್ಮ ಜಿಲ್ಲೆ ಮಾತ್ರ ಅಲ್ಲ, ರಾಜ್ಯ ದೇಶದಲ್ಲಿ ಇತಿಹಾಸ ಸೃಷ್ಟಿಸುವ ರೀತಿಯಲ್ಲಿ ಈ ಕಂಬಳ ನಡೀತಾ ಇದೆ. ಈ ಕಂಬಳದ ಹಿಂದಿರುವ ಶಕ್ತಿ ನಮ್ಮ ಗುರುಗಳಾದಂಥ ಶ್ರೀ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿಯವರು. ಅವರು ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರಾಗಿ ನಮ್ಮೆಲ್ಲರಿಗೂ ಮಾರ್ಗದರ್ಶಕರಾಗಿ ಖ್ಯಾತ ಜ್ಯೋತಿಷಿಯಾಗಿ ನಮ್ಮ ದೊಡ್ಡ ದೊಡ್ಡ ಉದ್ಯಮಿಗಳ ಅತ್ಯಂತ ನಿಕಟವಾದಂಥ ಸಂಪರ್ಕವನ್ನು ಹೊಂದಿರುವ ಎಲ್ಲ ರಾಜಕೀಯ ಮುಖಂಡರುಗಳ ಗುರುಗಳಾಗಿರುವ ಶ್ರೀ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿಯವರು ನಮಗೆ ನಮ್ಮ ಊರಿನವರು. ಆದರೆ ಅವರ ಬಗ್ಗೆ ತಿಳಿಬೇಕಾದ್ರೆ ನಾವು ಹೊರಗೆ ಹೋಗಬೇಕಾಗ್ತದೆ. ನಾನು ಮತ್ತು ಅವರು ಮೊನ್ನೆ ತಿರುಪತಿಗೆ ನನ್ನನ್ನು ದರ್ಶನಕ್ಕೆ ಅಂತ ಕರ್ಕೊಂಡು ಹೋದರು. ದರ್ಶನ ಇರಬಹುದು ಅಂತ, ಆದರೆ ಅಲ್ಲಿ ನೋಡುವಾಗ ನಮಗೆ ಆಶ್ಚರ್ಯ ಆಯಿತು. ನನಗೆ ಬೊಂಬಾಯಿಯ ಅನೇಕ ಜನ ಹೇಳ್ತಾರೆ, ತಿರುಪತಿಯ ದರ್ಶನ ಮಾಡಬೇಕಾದ್ರೆ 2-2 ದಿನ ಕಾಯಬೇಕು, ಒಂದೊಂದು ತಿಂಗಳು ಟಿಕೆಟನ್ನು ಬುಕ್ ಮಾಡಬೇಕು, ಕೆಲವು ಸಲ ಆನ್ಲೈನಲ್ಲಿ ಟಿಕೆಟ್ ಬುಕ್ ಆಗೋದಿಲ್ಲ ಅಂತ. ಆದರೆ ಚಂದ್ರಶೇಖರ್ ಸ್ವಾಮೀಜಿಯವರ ಹತ್ರ ಹೋಗಿದಾಗ ನಮಗೆ ಎಲ್ಲೂ ಕೂಡ ಬುಕ್ಕಿಂಗು ಇಲ್ಲ, ಎಲ್ಲೂ ನಿಲ್ಲಕ್ಕೂ ಇಲ್ಲ. ದೇವರ ಎದುರು 1 ಗಂಟೆ ಕೂತ್ಕೊಳಿಸಿ ತಿರುಪತಿ ವೆಂಕಟರಮಣನ ಎದುರು ನಮ್ಮ ಮನದಾಳದ ಬಿಚ್ಚು ಮಾತುಗಳನ್ನು, ನಮ್ಮ ಆಸೆಗಳನ್ನು ಹೇಳುವಂಥ ಅವಕಾಶವನ್ನು ಮಾಡಿಕೊಟ್ಟಂಥ ನನ್ನ ಗುರುಗಳಾದಂಥ ಶ್ರೀ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿಯವರ ವ್ಯಕ್ತಿತ್ವವನ್ನು ನಾನು ಬಹಳ ಅತ್ಯಂತ ಗೌರವದಿಂದ ಅಂತ ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಸ್ವಾಮೀಜಿಯವರು ಇಲ್ಲಿ ಕಾರ್ಯಕ್ರಮದಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ನಮ್ಮ ನಿಮ್ಮೆಲ್ಲರ ಪರವಾಗಿ, ಅಪಾರ ಕಂಬಳ ಅಭಿಮಾನಿಗಳ ಪರವಾಗಿ ನಾವು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಮುಂಬೈ ಸಮಿತಿಯ ಅಧ್ಯಕ್ಷರಾದ ಗೌರವಾನ್ವಿತ ಕುಶಲ್ ಭಂಡಾರಿಯವರು ಅವರಿಗೆ ಶಾಲು ಹೊದಿಸಿ ಗೌರವಿಸ್ತಾ ಇದ್ದಾರೆ. ಇನ್ನೊಬ್ಬರು ನಮ್ಮವರೇ, ನಮ್ಮ ಈ ಕಂಬಳದ ಸಂಪೂರ್ಣ ಮಾರ್ಗದರ್ಶಕರು, ಹಿತಚಿಂತಕರು, ನಮ್ಮ ಊರಿನ ಮಾಣಿಕ್ಯ, ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾಗಿ ಇಡೀ ಒಂದು ಸಂಘಟನೆ ಯಾವ ರೀತಿ ಮಾಡಲಿಕ್ಕೆ ಸಾಧ್ಯತೆ ಇದೆ ಎಂಬುದನ್ನು ಎಲ್ಲ ಸಮಾಜಕ್ಕೂ ತೋರಿಸಿಕೊಟ್ಟಂತ ಒಬ್ಬ ಯುವ ನಾಯಕ, ನಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಆಯ್ಕಳ ಹರೀಶ್ ಶೆಟ್ಟಿ ಅವರು. ಆಯ್ಕಳ ಅಂತ ಹೆಸರು ಹೇಳಿದ ಕೂಡಲೇ ನಾವು ಕಂಬಳಕ್ಕೆ ಎಲ್ಲಿ ಹೋದ್ರು ಅದು ಆಯ್ಕಳದಲ್ಲ ಅಂತ ಹೇಳ್ತಾರೆ. ನಿಮಗೆ ತಲೆ ಬಿಸಿಯಾಗಿ ಅಲ್ಲಿ ಆಯ್ಕಳ ಹರೀಶ್ ಇದ್ದಾರೆ, ಅವರದೇ ಕಂಬಳ ಅಲ್ವಾ ಇದು? ನಾವು ಅವರನ್ನು ಗೌರವಾಧ್ಯಕ್ಷ ಮಾಡಿ ಅವರ ಬೊಂಬಾಯಿ ಸಮಿತಿಯ ಮೂಲಕ ಊರಿನ ಅನೇಕ ಮೂಲಕ ಸಾಕಾರವನ್ನು ಮಾಡುವ ಮೂಲಕ ಈ ಕಂಬಳಕ್ಕೊಂದು ಮೆರುಗು ನೀಡಿದ್ದಾರೆ. ನಾನು ಐಕಳ ಹರಿಶಣ್ಣನನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಮುಂಬೈ ಸಮಿತಿಯ ಪದಾಧಿಕಾರಿಗಳಾಗಿರ್ತಕ್ಕಂಥ ವೇಣುಗೋಪಾಲ್ ಶೆಟ್ಟಿಯವರು ಅವರನ್ನು ಗೌರವಿಸ್ತಾ ಇದ್ದಾರೆ. ಇನ್ನೊಬ್ರು ಕಲಿಯುಗದ ಕರ್ಣ, ನಮ್ಮ ಎಲ್ರಿಗೂ ತಿಳಿದಿದೆ, ಒಬ್ಬ ಶ್ರೇಷ್ಠ ಉದ್ಯಮಿಯಾಗಿ ಈ ನಾಡಿನ ಮೂಲೆ ಮೂಲೆಯಲ್ಲೂ ಕೂಡ ಕನ್ಯಾನ ಸದಾಶಿವ ಶೆಟ್ಟಿ ಅವರು ಕಾರ್ಯವೇ ಇಲ್ಲ. ಇದು ಆಡುಮುಟ್ಟದ ಸೊಪ್ಪಿಲ್ಲ, ಕನ್ಯಾನ ಸದಾಶಿವ ಶೆಟ್ಟಿ ಅವರು ಹೋಗದ ಊರಿಲ್ಲ. ಆ ರೀತಿ ಈ ರೀತಿಯ ಒಬ್ಬ ವ್ಯಕ್ತಿತ್ವ. ದೇವರು ಅನೇಕರಲ್ಲಿ ಬೇಕಾದಷ್ಟು ಸಂಪಾದನೆಯನ್ನು ಕೊಡ್ತಾರೆ, ಆದರೆ ಆ ಸಂಪಾದನೆಯನ್ನು ಕೆಲವರು ಟ್ರೆಜರಿಯಲ್ಲಿಟ್ಟು ಪೂಜೆ ಮಾಡ್ತಾರೆ. ಆದರೆ ಕನ್ಯಾನ ಸದಾಶಿವ ಶೆಟ್ಟರು ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಎಂಬ ರೀತಿಯಲ್ಲಿ ಯಾವ ರೀತಿ ನಮ್ಮ ವಾಡಿಕೆ, ಅದೇ ರೀತಿ ತನ್ನ ಸಂಪಾದನೆಯ ಪಾಲನ್ನು ಸಮಾಜಕ್ಕೆ ವಿನಿಯೋಗಿಸಿಕೊಂಡು, ಸಮಾಜದ ಕಷ್ಟ ಸುಖಗಳಿಗೆ ಸ್ಪಂದಿಸಿಕೊಂಡು, ಅನೇಕ ಸಂಘ ಸಂಸ್ಥೆಗಳ ಅಭಿವೃದ್ಧಿಗೆ ಅವರನ್ನು ಅವರು ತೊಡಗಿಸಿಕೊಂಡು, ವಿಶೇಷವಾಗಿ ಜಾಗತಿಕ ಬಂಟರ ಸಂಘದ ಒಂದು ಅತ್ಯಂತ ಭದ್ರವಾದಂಥ ಒಂದು ಅಡಿಪಾಯವಾಗಿ ನಮಗೆಲ್ಲ ಮಾರ್ಗದರ್ಶಕರಾಗಿ ನಾನು ಅನೇಕ ಬಾರಿ ಅವರನ್ನು ಈ ಕಂಬಳಕ್ಕೆ ಬರಬೇಕು ಅಂತ ಹೇಳಿದ್ದೇನೆ. ಪ್ರತಿ ಸಲ ಏನಾದರೂ ಒಂದು ಕಾರ್ಯಕ್ರಮ ಇರ್ತದೆ. ನೀನು ಇವತ್ತು ಈ ಸಲ 2 ದಿನ ಅವರು ಯಾವುದೇ ಕಾರ್ಯಕ್ರಮದಿಲ್ಲದೆ ನಾನು ಬೊಂಬಾಯಿಗೆ ಹೋಗ್ತೇನೆ, ಇನ್ನೊಮ್ಮೆ ಬರ್ತೇನೆ ಹೇಳಿದರು. ನಾನು ಇಲ್ಲ, ಆಗುದಿಲ್ಲ, ನೀವು ಬರಬೇಕೆ ಅಂತ ಹೇಳಿದೆ. ಆದ್ರಿಂದ 2 ದಿನ ಕಾದು ಕಾರ್ಯಕ್ರಮ ಬೊಂಬಾಯಿಗೆ ಹೋಗ್ಲಿಕ್ಕೆ ಇರುವುದರಿಂದ ಈಗ ಬೆಳಿಗ್ಗೆ ಕಾರ್ಯಕ್ರಮಕ್ಕೆ ಬಂದಿದ್ದಾರೆ. ಒಬ್ಬ ಶ್ರೇಷ್ಠ ವ್ಯಕ್ತಿ, ನಮ್ಮ ಮದ್ದೂರಿನ ಮಹಾ ಶ್ರೇಷ್ಠವಾದಂಥ ಒಂದು ದೇವಾಲಯ ಗಣಪತಿ, ಅದರ ಮುಖ್ಯ ದ್ವಾರವನ್ನು ಅವರ ಮೂಲಕ ಅವರು ಮಾಡಿಸಿಕೊಳ್ಳುವಂತ ಈಗಾಗಲೇ ಅದಕ್ಕೆ ಕಾರ್ಯಾರಂಭ ಆಗಿದೆ. ಇಂಥ 10 ಹಲವಾರು ಕಾರ್ಯಕ್ರಮಗಳನ್ನು ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ಇದು ರೈತಾಪಿ ವರ್ಗದ ಒಂದು ಕ್ರೀಡೆ ಕಂಬಳ. ನಿಮಗೆ ನೀವು ಅವರು ಕಾಸರಗೋಡಿನವರು, ನಮ್ಮ ತುಳುನಾಡಿಗೂ ಕಾಸರಗೋಡಿಗೂ ಅತ್ಯಂತ ಹತ್ತಿರದ ನಂಟು. ಈ ಕೋಣಗಳನ್ನು ಸಾಕುವ ರೀತಿ, ಕೋಣಗಳನ್ನು ಬೆಳೆಸುವ ರೀತಿ, ಅದನ್ನು ಓಡಿಸುವ ರೀತಿ, ನಾವು ಕೋಣಗಳಿಗೆ ಈ ಒಂದು ಕಂಬಳ ಮಾಡುವಂತ ಪಡುವಂತ ಕಷ್ಟ, ಈ ಎಲ್ಲ ನಮ್ಮ ರೈತಾಪಿ ವರ್ಗದ ಈ ಕ್ರೀಡೆ ಶಾಶ್ವತವಾಗಿ ಉಳಿಬೇಕು ಎಂಬ ದೃಷ್ಟಿಯಿಂದ ನಾವು ಕೊಡುವಂಥದ್ದು ಅವರಿಗೆ 1 ಪವನು ಅಥವಾ 2 ಪವನು ಬಹುಮಾನ. ಆದರೆ ಅವರು ಲಕ್ಷಾನು ಕಟ್ಟಲೆ ಖರ್ಚು ಮಾಡಿ ಕೋಣಗಳನ್ನು ವರ್ಷಗಂಟು ಸಾಕ್ತಾರೆ. ಅದು ಅದು ಮಹತ್ವ. ಈ ಕಾರಣಿ ಒಂದು ಸಂಪ್ರದಾಯಬದ್ಧವಾದಂಥ ನಮ್ಮ ಕಂಬಳ, 400 ವರ್ಷಗಳ ಇತಿಹಾಸ ಇರುವ ಈ ಕಂಬಳದಲ್ಲಿ ಕನ್ಯಾನ ಸದಾಶಿವ ಶೆಟ್ಟಿಯ ಉಪಸ್ಥಿತಿಯನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಅವರನ್ನು ಸ್ವಾಗತಿಸ್ತಾ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಮುಂಬೈ ಸಮಿತಿಯ ಗೌರವಾಧ್ಯಕ್ಷರಾಂಚಿತನ ಪುರಂದರ ಶೆಟ್ಟರು ಬತ್ತದೆ ಅವರಿಗೆ ಗೌರವಾರ್ಪಣೆ ಮಲ್ಪೊಡು ಪಣದಕ್ಕೆ ಏನೊಂದಿಲ್ಲ. ನಮ್ಮ ಕಂಬಳಗು ಸ್ವಾಮೀಜಿ ಒರಿಯ ಬರ್ಪಿನತ್ತು ಆರು ಪ್ರತಿ ಸರಿಲ ಆರ್ನ ಧರ್ಮಪತ್ನಿ ಆರ್ನ ಕಾರ್ದ ಗುಣ ಲಂಚನೆ ಆರೆ ಒಲ್ಪ ಬತ್ತೆರ ಅಲ್ಪ ಸ್ವಾಮೀಜಿನ ರಕ್ಕನೆ ಆ ಜಾಗಗೊಂಜಿ ವಿಶೇಷ ಕಳೆ ಬರ್ಪುಂಡು. ಇನಿ ಅಕುಲು ನಮ್ಮ ರಜನಿ ಚಂದ್ರಶೇಖರ್ ಸ್ವಾಮೀಜಿಲ ನಮ್ಮ ವೇದಿಕೆ ಸ್ವಾಮೀಜಿನ ಒಂಜಿ ಬೆರಿ ಸಹಾಯ ಅದು ಒಂಜಿ ಯಶಸ್ಸುದ ಪಿರವಡು ಒಂಜಿ ಸ್ತ್ರೀನ ಸಂಪೂರ್ಣ ಅನುಗ್ರಹ ಉಪ್ಪುಣಿಗೆ ಅಂಚ ಸ್ವಾಮೀಜಿನ ಪಿರವಡು ಇದಿ ರಜನಿ ಚಂದ್ರಶೇಖರ್ ಸ್ವಾಮೀಜಿ ಸಂಪೂರ್ಣವಾದ ಮಾರ್ಗದರ್ಶನ ಮಲ್ತೊಂದುಲ್ಲೆರೆ ಅರೆಲ್ಲ ಈ ಸಂದರ್ಭ ಯಾನು ಕಂಬಳ ಸಮಿತಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. ಶ್ರೀಮತಿ ಈರಾ ಪ್ರಕಾಶ್ ಶೆಟ್ಟಿ ಬತ್ತದ ಅವರಿಗೆ ಗೌರವಾರ್ಪಣೆ ಮಲ್ಪೊಡು ಪಣದು ಕೇನೊಂದುಲ್ಲ. ಅದೇ ರೀತಿ ಇವತ್ತು ವಿಶೇಷವಾಗಿ ನಮ್ಮ ಒಂದು ಕಂಬಳಕ್ಕೆ ಚಂದ್ರಶೇಖರ್ ಸ್ವಾಮೀಜಿಯವರ ಅತ್ಯಂತ ಪರಮ ಶಿಷ್ಯೆ ಹಾಗೂ ಕರ್ನಾಟಕದ ದೊಡ್ಡ ಉದ್ಯಮಿ ಮತ್ತು ವೀರ ಕಂಬಳ, ವಿಶೇಷವಾಗಿ ಕಂಬಳದವರು ಕೇಳಬೇಕು, ವೀರ ಕಂಬಳ ಎಂಬ ಒಂದು ಚಲನಚಿತ್ರವನ್ನು ಸ್ವತಃ ನಿರ್ದೇಶನ ಮಾಡಿ ತುಳು ಮತ್ತು ಕನ್ನಡದಲ್ಲಿ ಸಿನಿಮಾವನ್ನು ನಮಗೆ ಮುಂದಿನ ದಿನಗಳಲ್ಲಿ ತೆರೆಗೆ ಕಾಣಲಿಕ್ಕೆ ಸಿಗುವಂತ ಈ ಒಂದು ನಮ್ಮ ಕಂಬಳದ ಈ ಕ್ರೀಡೆಗೆ ವಿಶೇಷವಾಗಿ ಪ್ರೋತ್ಸಾಹ ನೀಡಿದಂತ ಅವರು ಈಗ ನಮ್ಮ ಮಾತು ಕೇಳ್ತಾ ಇಲ್ಲ, ಕಂಬಳವನ್ನೇ ನೋಡ್ತಾ ಇದ್ದಾರೆ. ಅಷ್ಟು ಕೂಡ ಕಂಬಳದ ಬಗ್ಗೆ ಆಸಕ್ತಿ ಇದೆ. ವೀರ ಕಂಬಳದ ವೀರ ಮಹಿಳೆ ಇವತ್ತು ನಮ್ಮ ಶ್ರೀಮತಿ ವನಿತಾ ವಿಜಯಕುಮಾರ್ ರೆಡ್ಡಿ ಅವರು. ಚಂದ್ರಶೇಖರ್ ಸ್ವಾಮೀಜಿ ಹೇಳಿದ್ರು ಕಂಬಳಕ್ಕೆ ನಿಮ್ಮ ಸಹಕಾರ ಬೇಕು ಅಂತ. ನಮ್ಮ ಐಕಳ ಭಾವ ಕಾಂತಾಬಾರೆ ಬುಧಾಬಾರ ಕಂಬಳದ ಶಾಶ್ವತ ನಿಧಿಗೆ 5 ಲಕ್ಷದ ಕೊಡುಗೆಯನ್ನು ಘೋಷಣೆ ಮಾಡಿದ್ದಾರೆ. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ನಾನು ಅತ್ಯಂತ ಪ್ರೀತಿಪೂರ್ವಕವಾದಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಚಂದ್ರಶೇಖರ್ ಸ್ವಾಮೀಜಿಯವರ ಮಾತೃಶ್ರೀಯವರು ಕೂಡ ನಮ್ಮೆಲ್ಲರ ಗುರುಗಳು ಗೋವಿಂದ ಭಟ್ರವರ ಧರ್ಮಪತ್ನಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮಗೆಲ್ಲ ಮಾರ್ಗದರ್ಶನ ನೀಡಲಿಕ್ಕಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಮತಿ ಮಂಜುಳಾ ಮೋಹನ್ ದಾಸ್ ಶೆಟ್ಟಿ ಇವರು ಅವರನ್ನು ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಯುವ ಉದ್ಯಮಿ ನಮ್ಮೆಲ್ಲರ ಆತ್ಮೀಯರು ದುಬೈ, ಮುಂಬೈ, ಲಂಡನ್ ನಲ್ಲಿ ಉದ್ಯಮವನ್ನು ಪ್ರಾರಂಭಿಸಿ ಯಶಸ್ವಿ ಉದ್ಯಮಿ ಅಂತ ಎಲ್ಲರಿಗೂ ನಮ್ಮೆಲ್ಲ ಪ್ರೀತಿಗೆ ಪಾತ್ರರಾಗಿರುವಂತಹ ರಾಹುಲ್ ಚಂದ್ರಶೇಖರ್ ಸ್ವಾಮಿ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಸಂತೋಷ್ ನಮ್ಮ ಇನ್ನೋರ್ವ ಮುಖ್ಯ ಅತಿಥಿ ನಮ್ಮ ಆತ್ಮೀಯರು ಮುಂಬೈದ ಉದ್ಯಮಿ ರಮಣ ಇಂಟರ್ನ್ಯಾಷನಲ್ ಮೊದಲ ಸೂಚನೆಯನ್ನು ನೀಡ್ತಾ ಇದ್ದೀವಿ. ಹರೀಶ್ ಅಣ್ಣೆಲ ಅಂಚನೆ ದಿನಕರ್ ಶೆಟ್ಲ ರಮಣ ಗ್ರೂಪ್ ಆಫ್ ಹೋಟೆಲ್ದ ಮಾಲಕರೇ ಅಕುಲ ವೇದಿಕೆಡುಲ್ಲೇರಿ ಅಗಲೆಲ್ಲ ಯಾನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಸ್ವರಾಜ್ ಶೆಟ್ಟರ್ ಗೌರವಾರ್ಪಣೆ. ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಸಂಪೂರ್ಣವಾದ ಸಹಕಾರ ಮಲ್ದಿನಂಚಿನ ನಮ್ಮ ಇದು ನನ್ನದೇ ಕಂಬಳ ಅಂತ ಹೇಳಿ ನಿನ್ನೆ ಸಭೆಗೂ ಬಂದು ನೀವು ಎಲ್ಲಾ ರೀತಿಯ ಕಂಬಳವನ್ನು ಯಶಸ್ವಿಯಾಗಿ ಮಾಡಿ ನಿಮ್ಮ ಹಿಂದೆ ನಾನಿದ್ದೇನೆ ಅಂತ ಹೇಳಿದಂತ ನಮ್ಮ ಮುಖ್ಯ ವೃತ್ತ ನಿರೀಕ್ಷಕರನ್ನು ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಪ್ರದೀಪ್ ರೈಕಲು ಅವರಿಗೆ ಗೌರವಾರ್ಪಣೆ ಮಲ್ಪೊಡು. ಸ್ಟಾರ್ ಚಂದ್ರಶೇಖರ್ ಸ್ವಾಮೀಜಿಯವರ ಅಣ್ಣ ನಮ್ಮೆಲ್ಲರ ಗುರುಗಳು ಗುರೂಜಿಯವರಾದಂತಹ ವಿಶ್ವನಾಥ್ ಭಟ್ರವರು ಧರ್ಮಪತ್ನಿ ಸಮೇತ ಅವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರು ಕೂಡ ನಮ್ಮ ಈ ಐಕಳ ಭಾವ ಜಯಪಾಲ್ ಶೆಟ್ಟಿ ಅವರು ನಿರಂತರವಾಗಿ ಕೂಡ ಈ ಸಂದರ್ಭದಲ್ಲಿ ನಾನು ಅಭಿನಂದಿಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಎಲ್ಲ ಅಚ್ಚುಕಟ್ಟಾಗಿ ವರ್ಷ ಮಾಡುವಂತ ಈ ಕಂಬಳ ಇಷ್ಟು ವಿಜೃಂಭಣೆಯಿಂದ ನಡೆಯಬೇಕಾದ್ರೆ ಅದರ ಹಿಂದಿರುವ ಎರಡು ಶಕ್ತಿ ನಮ್ಮ ಗಣೇಶ್ ಭಟ್ರು ಮತ್ತು ವರುಣ್ ಭಟ್ರು. ಅವರು ನಮಗೆ ಯಾವತ್ತೂ ಕೂಡ ನಮ್ಮ ಮಾರ್ಗದರ್ಶಕರಾಗಿ ನಮ್ಮ ಎಲ್ಲ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ಮಾಡ್ತಾ ಇದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಗಣೇಶ್ ಭಟ್ರು ಮತ್ತು ವರುಣ್ ಭಟ್ರನ್ನು ಸ್ವಾಗತಿಸ್ತೇನೆ. ಕೃಷ್ಣ ಮಾರ್ಲಾ ಮುಲ್ಕಿ ಅಧ್ಯಕ್ಷರು ಮೊನ್ನೆ ನಡೆದಂತಹ ಕ್ರೀಡೋತ್ಸವದ ಸಹಭಾಗಿತ್ವದೊಂದಿಗೆ ನಮಗೆ ಸಹಕಾರ ಮಾಡಿದಂಥ ನಮ್ಮೆಲ್ಲರ ಆತ್ಮೀಯರು ಆದಂಥ ಅಶೋಕ್ ಅಣ್ಣವರಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ನಂಬರ್ 43 ನಮ್ಮ ಮನೆಯವರೇ, ನಮ್ಮವರೇ, ನಮ್ಮ ಅಣ್ಣ ಕಿನ್ನಿಗೋಳಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕಿನ ಅಧ್ಯಕ್ಷರು, ನಮ್ಮ ಕುಟುಂಬದ ಹಿರಿಯ ಸದಸ್ಯರು ಆದಂತ ಲವ ಶೆಟ್ಟಿ ಆಯ್ಕಳ ಬಾವ ಇವರನ್ನು ಕೂಡ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಅವರ ಬ್ಯಾಂಕಿನ ಪ್ರಧಾನ ವ್ಯವಸ್ಥಾಪಕರಾದ ತೆರೆಸಾ ಕ್ರೇಸ್ಟಾ ಉಲ್ಲೇರೆ ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಮುಂಬೈ ಸಮಿತಿದ ಗೌರವಾಧ್ಯಕ್ಷರೇ, ನಮ್ಮ ಈ ಕಂಬಳದ ಇದೊಂದು ಅಭಿವೃದ್ಧಿ ಆದ ಪೊರ್ಲೋಡು ನಡಪರ ಸಹಕಾರ ಆಯಿನಂಚಿನ ಪುರಂದರ್ ಶೆಟ್ಟರು ಉಲ್ಲೇರಿ ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲೆ. ಗುರುಪುರ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರೇ, ಎನ್ನ ಸಹೋದರೇ ಆಯ್ನಂಚಿನ ಓಂ ಪ್ರಕಾಶ್ ಶೆಟ್ಟರು ಉಲ್ಲೇರಿ ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲೆ. ಕೇಶವಾಳ್ವೆರುಲ್ಲೇರಿ ಅರೆಲ್ಲ ಈ ಸಂದರ್ಭ ಯಾನು ಸ್ವಾಗತ ಮಲ್ತೊಂದು. ಮುಂಬೈ ಸಮಿತಿಯ ಅಧ್ಯಕ್ಷರೇ, ಸಹೋದರ ಕುಶಲ್ ಭಂಡಾರಿ, ಕೋಶಾಧಿಕಾರಿ ವೇಣು ವಿನೋದ್ ಶೆಟ್ಟರು ಅರೆಲ್ಲ ಈ ಸಂದರ್ಭ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಕೊಳಲಗುತ್ತು ನಮ್ಮ ಎಂಆರ್ಪಿ ಅಲ್ಲಿನ ಜನರಲ್ ಮ್ಯಾನೇಜರ್ Group general manager, ನಮ್ಮ M R P ಎಲ್ನ ಮಂಗಳೂರಿನ ಪ್ರತಿಷ್ಠಿತ company M R P ಎಲ್ನ group general manager ಆದಂಥ ಸುದರ್ಶನ್ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ತಮ್ಮೆಲ್ಲರಿಗೂ ಈ ಕಂಬಳ ಕೂಟದಲ್ಲಿ ಬಂದಂಥ ಪತ್ರಿಕಾ ಮಾಧ್ಯಮದ ಮಿತ್ರರು ಮತ್ತು ದೃಶ್ಯ ಮಾಧ್ಯಮದ ಮಿತ್ರರು, ಎಲ್ಲ ಕಂಬಳದ ಕೋಣದ ಯಜಮಾನರು, ಎಲ್ಲ ಚಾಕರಿ ಮಾಡುವವರು, ತೀರ್ಪುಗಾರರನ್ನು ನಮ್ಮ ಈ ಒಂದು ಕಂಬಳ ಇಷ್ಟು ಯಶಸ್ವಿಯಾಗಿ ನಡಿಬೇಕಾದ್ರೆ ಇದು ಹಿಂದೆ ದಿನ ಆಗಲು ದುಡಿದಂಥ ನನ್ನ ಸಹೋದರ ಕಾರ್ಯಾಧ್ಯಕ್ಷ ಚಿತ್ತರಂಜನ್ ಭಂಡಾರಿ ಅವರನ್ನು, ನಮ್ಮ ಕೋಶಾಧಿಕಾರಿಯಾದಂಥ ಪ್ರಕಾಶ್ ಶೆಟ್ಟಿ ಪಡುವಿತ್ಲು ಅವರನ್ನು ಮತ್ತು ಎಲ್ಲ ನಮ್ಮ ಕಂಬಳ ಸಮಿತಿಯ ಸರ್ವ ಸದಸ್ಯರನ್ನು ಸ್ವಾಗತಿಸ್ತಾ ಈ ಒಂದು ಉಳ್ಳಾಲ್ಗುತ್ತು ಸದಾನ್ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಮುಂದಿನ ಕಾರ್ಯಕ್ರಮಕ್ಕೆ ನಮ್ಮ ಸಾಯಿನಾಥ್ ಮಾಸ್ಟರ್ಗೆ ವೇದಿಕೆಯನ್ನು. ಜೈ ಹಿಂದ್. ವೇಣೂರು ತಿರುಮಠದ ಒಂದನೇ ನಂಬರದ ನವದೆಹಲಿ ವಿಭಾಗದ ಜತಿಯರು. ಬಂದುಲೆ ನಂಬರ್ 51 ನಿಂಜೂರು ರಾಜೇಶ್ ನಾರಾಯಣ ಪೂಜಾರಿ ಸೂರ್ಯನ ಕಿರಣದ ನಡು ನಡುಪುಂಚಿತನ ಒಂದೊಂದು ಕಾರ್ಯ ರಾಜೇಶ್ ನಾರಾಯಣ ಪೂಜಾರಿ ನವದೆಹಲಿ ವಿಭಾಗದ ಚಾನ್ಸಲರ್ 14-06. ಇನ್ನಿತ ಈ ಕಾರ್ಯಕ್ರಮನು ಉದ್ದೀಪನ ಮಲ್ತದೆ ಬಾರಿ ಪೊರುಲೋಡು ಈ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರನಂಚಿತಿನ ಶ್ರೀ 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 ಚಂದ್ರಶೇಖರ ಸ್ವಾಮೀಜಿ ಮೇರೆಗೆ ಎಂಕಲ್ನ ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಸಮಸ್ತ ಕಂಬಳದ ಅಭಿಮಾನಿನ ಪರವಾದಿ ನಡಪುಂಚಿತಿನ ಒಂದೇ ಗೌರವದ ತಮ್ಮನ ದಯದೇದೆ ಚಂದ್ರಶೇಖರ ಸ್ವಾಮೀಜಿ ಬಕ್ಕ ಆರ್ನ ಧರ್ಮಪತ್ನಿ ರಜನಿ ಚಂದ್ರಶೇಖರ ಸ್ವಾಮೀಜಿ ತಮ್ಮನದ ಜಿಡ್ಡೆಡೆ ದಯದೇದೆ ಆಸೀನರಾವುಡು ಪಡೆದಕ್ಕೇನೊಂದು ನಂಬರ್ 63 ಮರೋಡಿ ಕೆಳಗಿನ ಮನೆ ಕೃತಿ ಕೌಶಿಕ್ ಕೋಟೆ ನಾಮದಲ್ಲಿ ಚಾನ್ಸ್ ತೇರಲು ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ಜ್ಯೋತಿಷ್ಯ ಕಿಲ್ಪಾಡಿ ಎಸ್ ಗೋವಿಂದ ಭಟ್ ಬಕ್ಕ ಶ್ರೀಮತಿ ಶಾರದಮ್ಮನ ಚಿರಂತನ ಕೀರ್ತಿಯ ಭವ್ಯ ವೃಂದಾವನವಾದ ಈ ಭೂಮಿಗೆ ನೆಗೆತ್ತು ಬತ್ತೆಂಚಿತ್ತನ ಪುಣ್ಯಾತ್ಮೆ ಮೇರೆ ಈ ತುಳುನಾಡದ ಮಾತ್ರಾತ್ ಅಖಂಡ ಈ ಭಾರತ ದೇಶಾತ್ ಪ್ರಪಂಚದನೇ ಒಂಜಿ ಅಮಲಾಭರಣ ಅಂತಾರಾಷ್ಟ್ರೀಯ ವಾಸ್ತುಶಿಲ್ಪದ ಸಾರ್ವಭೌಮಿ ಕುಲಚೇತನೆ ಜ್ಞಾನ ನಿಕೇತನೆ ಗುಣಗಗನೆ ಕರುಣದ ಆಗರ ಸುರುಚಿರ ಜೀವನಾಮೃತ ಸಾರ ದೀನಜನ ಜೀವನೋದ್ಧಾರ ಅನುಪಮ ಸೌಶಲ್ಯದ ಗುಣಧಾಮೆ ಮೇರೆ ಅಂತಾರಾಷ್ಟ್ರೀಯ ವಾಸ್ತುಶಿಲ್ಪದ ನಿಸ್ಸೀಮೆರೆ ಜ್ಞಾನಗುಣ ಸಂಪನ್ನರೆ ದಯಾಭರಣೆಯಾದೆ ಸಮಾಜ ಸೇವಾ ನಿರತ ಸ್ಮೇರಾನನ ಆದೆ ಪ್ರತಿಭೆಯನ್ನು ಬೆಳಗಿಸೌನಂಚಿತನ ಪೋಷಕೆಯಾದೆ ಸಜ್ಜನ ಶಿರೋಮಣಿಯಾದೆ ಬೇರೆಗೆ ಬೇನೆ ಉಂಡ ಅಕಲ್ನ ಕೈ ಪತ್ತದೆ ಅಕಲ್ನ ಕಣ್ಣೀರಿನ ಪನ್ನೀರು ಮಂತಿಚ್ಚಿತ್ತಿನ ಗಣ ಸುಧಾಮಣಿ ಏರಿಂದ ಕೇಂಡ ಅವು ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ಈ ಮಣ್ಣದ ಅಪೂರ್ವ ಸಾಧಕೆ ಸಾಧನೆಗೆ ಕಡೆ ಇಜ್ಜಿಗೆ ಅಕ್ಕಸದ ನಕ್ಷತ್ರನ ಗೆಂತು ಮುಗಿಯಂದೆ ಕಡಲದ ಪೊಯ್ಯನ ಲತ್ತದ ಮುಗಿಯಂದಿಗೆ ಅಂತ ಸಾಧಕರಿಗೆ ಸಾಧನೆ ಮಲ್ತದೆ ಮನಲ ಮುಗಿಯುಜಿ ಪಂಪಿನಿಕ್ಕೆ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇಲೆ ಜ್ವಲಂತ ಸಾಕ್ಷಿ. ಮನುಷ್ಯಾಣಾಂ ಸಹಸ್ರೇಶು ಕಶ್ಚಿತ್ ಯತತಿ ಸಿದ್ಧಯೇ. ಸಾವಿರ ಜನಟಿ ಏರಾವರಿ ಸಾಧನೆಗಾದೆ ಸಿದ್ಧಿಗಾದೆ ಪ್ರಯತ್ನ ಮಲ್ಪುನ ಸಾಧಕೆ ಉಪ್ಪುವರಿಗೆ ಅಂಚಿತ್ತಿನ ಸಾಧಕರನ್ನು ತೋಂಡ ಮಾತ್ರ ಇಂಚಿತ್ತಿನ ಒಂಜಿ ಉಕ್ತಿಲೆಗೆ ಗೌರವ ಬರ್ಪಿನಿ, ಇಂಚಿತ್ತಿನ ಒಂಜಿ ಪಾತ್ರಗೂ ಸರಿಯಾಯಿನಂಚಿನ ಅರ್ಥ ಬರ್ಪಿನಿ. ಸಾವಿರ ಜನಟ್ ಒರಿ ಸಾಧನೆ ಮಲ್ತದೆ ಸಾಧನೆ ಮಲ್ಪುನವು ಸುಲಭಲತ್ತೆ ಸಂಸಾಧ್ಯಲ ಅತ್ತೆ. ಐಕ ಪೂರ್ವಜನ್ಮದ ಪುಣ್ಯಲ ಬೋಡು ಪೂರ್ವಜನ್ಮದ ಪ್ರತಿಫಲ ಬೋಡು ಒಟ್ಟುಗು ಮಲ್ತದೆ ಈ ಪುಣ್ಯ ತುಳುನಾಡದ ಭೂಮಿಡೆ ನೆಗೆತ್ತಿ ಬತ್ತಿನ ಚಿತ್ರದ ವ್ಯಕ್ತಿತ್ವ ಅವು ನಮ್ಮ ಸತುರನ ಹೃದಯ ಉದ್ಭೂಷಣೆಯ ಇಂಚಿತ್ತಿನ ಸತ್ಯ ಸಂಕ್ರಾಂತಿ ಇಂಚಿತ್ತಿನ ಸರ್ವಜನ ಸಂತರ್ಪಣ ಆದಿತ್ಯಂಚಿತ್ತಿನ ಸರ್ವ ಸಮಾರಾಧ್ಯ ಚೇತನ ಆದಿತ್ಯಂಚಿತ್ತಿನ ಸತ್ವಭರಿತ ಸುಧಾರಣೆ ಆದಿತ್ಯಂತಿನ ಸಂತ್ರಸ್ತ ಜನ ಸಂಪ್ರೀತ್ ಸಂಪ್ರಣೀತಿ ಆದಿತ್ಯಂತಿನ ಸರ್ವ ಗುಣಾಭರಣೆ ಆದಿತ್ಯಂತಿನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆ ಮೇರೆಗಿತ್ತೆ ಸೇರಿದ ಮಾತ ನಮ್ಮ ಕಂಬಳ ಅಭಿಮಾನಿನ ಪರವಾದ ವೇದಿಕೆ ಮಾತ ಗಣ್ಯರ್ನ ಸಮ್ಮುಖಡು ಮಲ್ಪೊಂಚಿತ್ತನ ಗೌರವಾರ್ಪಣೆ ಅರೆಗೆ ಈ ಗೌರವಾರ್ಪಣೆ ಬಂದು ಈ ತುಳುನಾಡಿನ ಮಣ್ಣದ ಸರ್ವ ಶಕ್ತಿಲ್ಲ ಹೇರಂಬದ ದಲಿತರಾಯನಂಚಿತನ ಕನ್ಯಾನ ಸದಾಶಿವ ಶೆಟ್ಟರು, ಜಾಗತಿಕ ಬಂಟರ ಸಂಘದ ಗುರ್ಕಾಲಂಚಿತ ಹರೀಶ್ ಶೆಟ್ಟಿ, ನಂಬರ್ 36 ಮುಲ್ಕಿ ಬಂಟರ ಸಂಘದ ಅಧ್ಯಕ್ಷ ಅಶೋಕ್ ಕುಮಾರ್ ಶೆಟ್ಟರು, ಹಿರಿಯರಂಚಿನ ಲವ ಶೆಟ್ಟರು, ಹದಿನಾರು ಸೊನ್ನೆ ಐದು. ಓ ಹಾ ಹಲೋ ಚಾನ್ಸ್ ಒಂದೇ ಜಲ್ದಿ ಆಡು, ಒಂದೇ ಜಲ್ದಿ ಆಡು. ಪತ್ತೊಂಜೆ ಮುಕ್ಕಲ್ number Ringala dream house Lawrence Shri Shri Chandrashekhara ಸ್ವಾಮೀಜಿನ ಮೇರಿನ ಒಟ್ಟುಗು ಅರೆನ ಮಾತೃಶ್ರೀ ಅಂಚಿತನ ಶಾರದಮ್ಮ ಬೈದಿರು ಆರ್ನ ಮಗೆ ಶ್ರೇಯುತ ವಿಷ್ಣು ಪ್ರಸಾದ್ ಇತ್ತೆ ನನೋರಿ ಈ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆಯಾದೆ ಈ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರ್ಪಿಂಚಿತ್ತಿನ ಸ್ಫೂರ್ತಿದ ಐಸಿರಿಯಾಜಿತ್ತಿನ ಹೇರಂಬ ಕಂಪನದ ಮಾಲೀಕರಾಂಚಿತ್ತಿನ ಗೌರವಾನ್ವಿತ ಸದಾಶಿವ ಶೆಟ್ರು ತಮ್ಮನದ ಆ ಒಂಜಿ ಜಾಗಡು ಕುಲ್ಲುಡು ಅರಳು ಇನಿ ಅಜಾತ ಶತ್ರುವಾದ ಕಾರ್ಯಕ್ರಮದ ಮಾರ್ಗದರ್ಶಕಿಯಾದ ಸೂಕ್ತ ಸಲಹೆಗಾರರಾದ ತೆಲಿಕೆ ಮೋನಡೆ ಹಿತಮಿತ ಪಾತೆರಡು ಪೊರುಲುದ ಹಿರಿಯರಿಗೆ ಕಿರಿಯರಿಗೆ ಸರಿಯಾದ ಒಂಜಿ ರೀತಿದ ಜೀವನ ಸಾಗಿಸ ಒಂದು ಬತ್ತೆಂಚಿತ್ತನ ಪುಣ್ಯಾತ್ಮ ಮೇರೆ ಜನಮಾನಸೋಡು ವಿಶ್ವಾಸದಿಂಜ ಒಂದು ಎಡ್ಡ ಕಜ್ಜಲಿಗೆ ಪುಗ್ಗೆಲಾದೆ ಬಲತ ಕೈಯಾದೆ ದುಡಿತದ ಗುರ್ಕಾರೆ ಆದೆ ಸಹನೆ ಸಮನ್ವಯತದ ಮೂರ್ತಿಯಾದೆ ಸೌಜನ್ಯ ಸಾಮರಸ್ಯದ ಸ್ಫೂರ್ತಿಯಾದೆ ಮಾತನೆಲ್ಲ ಕೊಂಡಾಟಡು ಸದಾಶಿವಣ್ಣ ಅಂದ ಲೆಪ್ಪುನಗ ಸದಾ ಶಿವೆ ಆದ ಬರ್ತದೆ ಮಾತಾ ಜನಕಲ್ನ ಒಟ್ಟುಗಿತ್ತೊಂದು ತೆಲಿಕೆ ಮೋನಡಿ ತಿಚ್ಚಿತ್ತಿನ ಹಿರಿಯರನಂಚಿತ್ತಿನ ಹೇರಂಬದ ದಲಿತರು ನಮ್ಮೊಟ್ಟಿಗೂ ಆಸೀನರಾತಿರು ಇನಿ ಒಂಜಿ ನಮ್ಮ ಕೇವಲ ನಮ್ಮ ತುಳುನಾಡು ಮಾತ್ರ ನಮ್ಮ ಭರತ ಕಂಡಡೆ ಒಂಜಿ ಸದಾಶಿವಣ್ಣನ ಮಹಾದಾನದ ಆತ್ರ ಖಂಡಿತವಾದಲ ಜನಕುಲು ಇನಿ ಕಣ್ಣೀರಿನ ಹೊರಸೊಂದು ಪುನಗ ಐಕ ಪನ್ನೀರದ ದಾರ ಮಲ್ತೆಂಚಿತ್ತನ ಪುಣ್ಯಾತ್ಮೆ ಹೇರಂಬದ ದನಿಕಲು ಕನ್ಯಾನದ ಸದಾಶಿವಣ್ಣಗಿತ್ತ ಕೊರ್ಪೆಂಚಿತ್ತನ ಗೌರವಾರ್ಪಣೆ ಐಟ್ಲ ವಿಶೇಷವಾದ ಕಂಬಳ ಕ್ರೀಡೆ ಐಟ್ಲ ಐಕಳ ಭಾವದ ಶಿಸ್ತುಬದ್ಧವಾದಂಚಿತ್ತನ ಕಂಬಳಗು ಮೂಜಿ ಪವನನು ಕೊರದು ಇನ್ನು ನಂಗೆ ಒಂಜಿ ಮಹಾದಾನಡು ನಂಗೆ ದಾನ ಮಲ್ತೆಂಚಿತ್ತನ ಸದಾಶಿವಣ್ಣೆ ಖಂಡಿತವಾದಲ ದಾನಶೂರೆಯಾದ ಸದಾಶಿವಣ್ಣೆ ಉಲ್ಲೇರು ಆರಿಗೆ ಸೇರಿದಿನ ಮಾತ ಜನಕಲ್ನ ಒಟ್ಟುಗು ಕೊರ್ಪಿಂಚಿತ್ತನ ಪೊರ್ಲ ಗಂಟೆದ ಅಭಿಮಾನದ ಅಭಿನಂದನದ ತಮ್ಮನ. ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮಡು ನಮ್ಮ ಕ್ಷೇತ್ರದ ಶಾಸಕರಂಚಿತನ ಗೌರವಾನ್ವಿತ ಉಮಾನಾಥ್ ಕೋಟೆಂಡ್ರ ಸೇರೊಂದಿರು ಆರ್ಲ ಏ ತಮ್ಮನೋಡು ಸೇರನೋಡು ಪಂದೆ ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಓ ಬಿಡ್ಬಲೆ ಮಾಳಕಲ್ಲೇರಿ ಶರತ್ ಶೆಟ್ಟನ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರುದಿಪ್ಪನ ಮಾಳಕಲ್ಲೇರಿ ಶರತ್ ಶೆಟ್ಟನ ಒಂದನೇ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು 1397 ಉನ್ನತ ನಂಬರ್. ಹಲೋ number ಇದು ಬಾರಿ ಪೊರ್ಲು ಗಂಟದ ಗೌರವಾರ್ಪಣದ ಈ ಸಂದರ್ಭಡು ನಮ್ಮ ಕ್ಷೇತ್ರದ ಶಾಸಕರ ಇಂಚಿತ್ತಿನ ಗೌರವಾನ್ವಿತ ಉಮಾನಾಥ್ ಕೋಟೆ ಸೇರಂದಿರು ಆರಿಗೆ ಗೌರವದ ಶಾಲು ಪಾಡದು ಅರಣ ಗೌರವಾರ್ಪಣೆ ಮಲ್ಪೊಡು ಪಂದ್ 15 14 ದೇವಿ ಪ್ರಸಾದ್ ಶೆಟ್ಟರ್ ಮೇರಡ ಕೇನೊಂದುಲ್ಲ. ಬಾರಿ ಪೊರುಲದ ಈ ಸುಸಂದರ್ಭಡು ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರು, ಅಭಿವೃದ್ಧಿಯ ರೂವಾರಿ, ಅತ್ಯಂತ ಸರಳ ಸಜ್ಜನಿಕೆದ ನಮ್ಮ ಮಾತೆರ್ನಲ್ಲ ಆತ್ಮೀಯರೇ, ಸ್ವತಃ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳದ ಪ್ರಮುಖ ರೂವಾರಿಯಾದ ಆ ಕಂಬಳನು ಯಶಸ್ವಿಯಾದ ಮಲ್ಪುನಂಚಿನ ಬರೀ ಕಂಬಳಾಭಿಮಾನಿಯಾದ ಮಾತೆರ್ಲ ಶಕ್ತಿ ಕೊರ್ಪಿನಂಚಿನ ಇನಿ ಅನೇಕ ರೀತಿ ಮುಲ್ಪ ಅಭಿವೃದ್ಧಿ ಮಲ್ದಿನಂಚಿನಾರಿ. ಇದೇ ಉಮಾನಾಥ್ ಕೋಟ್ಯಾನ್ರು ನಮ್ಮ ಆಯ್ಕಳಗೆ ಅನೇಕ ರೀತಿ ಸಹಕಾರ ಮಲ್ಪದಂಚಿನ ಭರವಸೆ ಈ ಕಂಬಳದ ಕೂಟೋಗು ಕೊಡ್ತೇವೆ. ಆರೆಗೆ ದುಮ್ಮದ ದಿನಟ್ಟು ಆರ ಅನೇಕ ನಮ್ಮ ರಸ್ತೆದ ಅಗತ್ಯವಾದ ದುರಸ್ತಿ ಹೊಡಿತಾರೆ. ಕೂಡಲೇ ಆರು ಬಂದು ಒಂದು ವಾರದೊಳಗೆ ದುರಸ್ತಿ ಕೆಲಸ ಮಾಡ್ತೇರಿ. 5 ಕೋಟಿ ಮಂಜೂರಾತಿ ಮಲ್ದೇರಿ ಅಂತ ಅಭಿವೃದ್ಧಿಗೆ ಕಾರಣಾಂತರೋಡು ವಿಳಂಬ ದುಮ್ಮದ ದಿನೊಟ್ಟು ಆ ಕೆಲಸ ಆಡದ ಮುಖಾಂತರ ಆಪುಡು ಪಂಪಿನ ಭರವಸೆ ಒಂದು ಸಮಸ್ತ ಕಮಲಾಭಿಮಾನಿನ ಪರವಾದ ಅರಣ್ಯ ಸ್ವಾಗತ ಮಲ್ತೊಂದುಲ್ಲ. ನಕರ ಕೊರಬಲಕಟ್ಟೆ ಪ್ರಿನ್ಸ್ ಯೋ ಭಾಂಡವರ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಬಂಧುಗಳೇ, 13:38 ಇನ್ನಿತ ಈ ಕಾರ್ಯಕ್ರಮಡು ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಾಡ್ತದೆ. ಮಾತೆರೆಲ್ಲ ಮನಸ್ಸಿಗೆ ಎಂದಿಂಚಿತನ ನಮ್ಮ ಏನೇ ಐಕಳ ಹರಿಶಣ್ಣಗೆ ಬಲತ ಕೈಯಾದೆ ಅರೆಗೆ ಒಂದು ರೀತಿದ ಸ್ಫೂರ್ತಿದ ಸೆಲೆಯ ಇಂಚಿತ್ತಿನ ಹೇರಂಬ ಇಂಡಸ್ಟ್ರೀಸ್ ಗುರ್ಕಾರಾದ ನಮ್ಮ ಮಾತೆರೆಲ್ಲ ಮೋಕೆದ ಅಣ್ಣೆ ಆದ ಹಿರಿಯರಾದ ನಮ್ಮೊಟ್ಟಿಗೂ ಪುಂಚಿತನ ಕನ್ಯಾನ ಸದಾಶಿವ ಶೆಟ್ಟರ್ ಈ ಸಂದರ್ಭಡು ಶುಭ ಹಾರೈಕೆ ಮುಖೇನವಾದ ನಂಗೆ ರಡ್ಡ ಪಾತ್ರ ಮದಿಪೋಡು ಪಣದ ಆಡ ಈ ಸಂದರ್ಭಡು ಶಾರದಾ ಸತೀಶ್ ಶೆಟ್ಟರ್ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಹದಿನೈದು ಸೊನ್ನೆ ಐದು. ಮಾತೆರೆಗ್ಲನ್ನ ನಮಸ್ಕಾರ. ಕ್ಷೇತ್ರ ಸಾನ್ನಿಧ್ಯವಾಯಿನ ದೈವಗಳೇನು ಸ್ಮರಣೆ ಮಲ್ತೊಂದು ಹಲೋ ದುರ್ಗಾ ಪರಮೇಶ್ವರಿನ ಸ್ಮರಣೆ ಮಲ್ತೊಂದು ಬೊಕ್ಕ ಏನು ವಿಶೇಷವಾದ ಈ ಐಕಳ ಐಕಳ ಭಾವ ಕಾಂತಾಬಾರೆ ಬುಧಬಾರೆ ಜೋಡು ಕಂಬಳದ ಈ ವಿಶೇಷವಾದ ಕಾರ್ಯಕ್ರಮಗೂ ಎಂಕ್ ಬರ್ಪನಂಚಿನ ಯೋಗ ಭಾಗ್ಯ ಇನಿ ಬೈದನು ಅವತ್ತಂದೆ ಭಾರಿ ಸಂತೋಷ. ಅವಲ ಏನಿತ್ತ ವೇದಿಕೆಡು ಗಣ್ಯಾತಿ ಗಣ್ಯರು ಮತ್ತು ಉಪಸ್ಥಿತರಾದುಳ್ಳರು ಶ್ರೀ ಶ್ರೀ ಸ್ವಾಮೀಜಿ ಆಮೇಲೆ ಉಪಸ್ಥಿತರುಳ್ಳರು ಆರೆಗಳ ಎನ್ನೊಟ್ಟಿಗೆ ಸನ್ಮಾನ ಆಂಡು ಎನ್ನಗೆ ದುಂಬು ಅಂಚನೆ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ದೇವಿಪ್ರಸಾದ್ ಶೆಟ್ರೆ ಬುಕಪೂರ ಕಂಬಳದ ಪದಾಧಿಕಾರಿಗಳೇ ಎನ್ನ ಆತ್ಮೀಯರಾಯಿನ ಐಕಳ ಹರೀಶಣ್ಣ ಬುಕ ಮಾತ ನಮ್ಮ ಈ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯಿನ ಉಮನಾಥ್ ಕೋಟ್ಯಾನ್ರೆ ಬುಕ ಪೂರ ಕಂಬಳದ ಇರುತ್ತ ಪೂರ ಎರಲನ ಯಜಮಾನಿಯರನ್ನಕ್ಲೆ ಪುರಬತ್ತನ ಪೂರ ಕಂಬಳದ ಅಭಿಮಾನಿಗಳೇ ಪೂರದ ಸಮಸ್ತ ಬಂಧುಗಳೇ ಜಾಸ್ತಿ ಆದ ಯಾನು ಪಾತ್ರೆ ಬೋಬುಜಿ ಪ್ರಥಮವಾದ ಯಾನು ಎಂಕ್ ಕೊರ್ನ ಈ ಸನ್ಮಾನಗೂ ಯಾನು ಅನಂತಾನಂತ ಧನ್ಯವಾದ ನಿಖಲಿ ಸಮರ್ಪಣೆ ಮಲ್ಪ ಬೊಕ್ಕ ಈ ಕಂಬಳ ಸಮಿತಿಗಳ ಅಧ್ಯಕ್ಷರಿಗೆ ಗೌರವಾಧ್ಯಕ್ಷರನ್ನಾಗಲಿ ಮಾತೆರೆಗಳ ಎನ್ನ ಧನ್ಯವಾದಗಳು. ದಯಬಂಡ ಇನಿ ವಿಶೇಷವಾದ ಈ ಐಕಳಗ ಯಾನು ಬತ್ತನೆ ಪ್ರಥಮವಾದಂದು ಐಕಳದ ವಿಷಯ ಒಂಜಿ ಕೇಂದ್ರ ಹರೀಶಣ್ಣೆ ಐಕಳದ ಟೈಟಲ್ನೇ ಪ್ರಸಿದ್ಧವಾದ ಮಂತ್ರ ಬಿಡ್ತಾರೆ. ಎಂಕಲ್ನ ಬೊಂಬೈಗಾಡು ಉರುಡಾಡು ಪ್ರಾತಾದಿಗಳ ಐಕಳದ ಕೀರ್ತಿ ಕೀರ್ತಿ ಬರೆಯ ಕಾರಣ ಈ ಐಕಳ ಆಂಡ ಐಕ ದುಂಬು ಈ ಐಕಳ ಭಾವ ಕಂಬಳದ ಇತಿಹಾಸ ಪ್ರಸಿದ್ಧವಾಯಿನ ಈ ಕಂಬಳಗು ಕಾರಣಕರ್ತರಾಯನ ಕಾಂತಾಬಾರೆ ಬುಧಬಾರೆ ನೀನಿ ಸ್ಮರಣೆ ಮಲ್ಪಡಾಪುಂಡು. ಏರೆ ಕಾಲೊಡಿಂಚಿ 350-400 ವರ್ಷ ದುಂಬದ ಆ ಮಹಾನ್ ವ್ಯಕ್ತಿತ್ವಗಳು ಈ ಕಂಬಳದ ಶುರು ಮಲ್ತೇರು. 350-400 ವರ್ಷ ದುಂಬು ಅಕಲ್ನ ಈ ಗುಡಿ ಮಲ್ತದ ಅಕಲ್ನ ಯಾಪಗಲ ಶಾಶ್ವತ ಆದ ಪುದರ್ನ ಮೂಲ ಒರಿಪಾದರು. ಅಂಚನೆ ಜೋಡುಕರೆ ಕಂಬಳ ಇತ್ತ ಸ್ಥಾಪನೆ ಆದ ಆಧುನಿಕ ಈ ಸಮಯಡು ಈ ಕಾಲಘಟ್ಟಡು ಈ ಕಂಬಳ ಅದೊಂಜಿ 43 ವರ್ಷ ಆಣಿಗೆ ನಾನೊಂಜಿ 2 ವರ್ಷ 5ನೇ ವರ್ಷದ ಕಾರ್ಯಕ್ರಮ ಆಯರ ಉಂಡು. ಅವು ಭಾರಿ ವಿಶೇಷವಾಯಿನ ಒಂಜಿ ಅಂದು ಆಪುಂಡು ಕಾಲಘಟ್ಟ ಆಪುಂಡು 5ನೇ ಕಂಬಳ ಮಂಡ ಮಸ್ತ್ ಕಂಬಳದ ಮೆತ್ತೆ ಉರುಡು ಆವೊಂದುಂಡು. ಅಂಡ ವಿಶೇಷವಾದ ಇಂಚಿನ ಚಾರಿತ್ರಿಕವಾಯಿನ ಕಂಬಳ ಬಾರಿ ಕೆಲವೇ ಕೆಲವು ಬೊಕ್ಕ ಹೊಸ ಹೊಸತ್ತು ಕಂಬಳ ಏತಲ ಆವೊಂದುಂಡು. ಅಂಡ ಈ ತುಳುನಾಡಿನ ನಮ್ಮ ವಿಶೇಷವಾಯಿನ ಈ ರೈತರಿಗೆ ಸಂಬಂಧಪಟ್ಟ ಈ ಒಂಜಿ ಕ್ರೀಡೋತ್ಸವ ಬಾರಿ ಎಡ್ಡೆಡು ಇತ್ತೀಚೆಗೆ ಇಂಚಿದ ದಿನೊಟ್ಟು ಎಡ್ಡೆ ಪೊರ್ಲುಡು ಆವೊಂದುಂಡು. ಐಕ್ ಮಾತೇನಲ್ಲ ಊರ್ದ ಪರ ಊರ್ದಕ್ಲಿನ ಮಾತ ಕೊರೆನ ಪ್ರೋತ್ಸಾಹ ಮಾತ ತಿಕೊಂದುಂಡು. ಅಂಚಾದ ಎಡ್ಡೆಡು ನಡತೊಂದುಂಡು. ಐಕಳದ ಈ ಕಂಬಳ ಬುಧವಾರೆ ಬುಧವಾರೆ ಅತ್ಯಂತ ಚಾರಿತ್ರಿಕವಾಯಿನ ಈ ಕಂಬಳ ನನಾತ ಸೇರುನ ಆ ಯೋಗ ಭಾಗ್ಯ ತಿಕ್ಕಂಡು ಸಹಕಾರ ದುಂಬುಗಳ ಒಂಜಿ ಎಲ್ಲ ಮಲ್ತದೆ ಏನಿತ್ತೆ ನಾನು ದುಂಬುಗಳ ಮಲ್ತೊಂದುಲ್ಲ ನಿಕ್ಲೆ ಮಾತಿರಲ್ಲ ಎಡ್ಡಾಡು ಕಂಬಳ ನನಾತ್ ಬೆಳಗಡು ಇಡೀ ಊರದ ಈ ಕಂಬಳ ನೂರಾರು ಕಂಬಳಗಳು ನಮ್ಮ ಈ ಕಂಬಳ ಬಾರಿ ಪುದರ್ ಪೋಯಿನವು. ಐಕಳದ ರಡ್ನೇ ಪುದರ್ ಈ ಕಂಬಳದಾದಲ ಆತನೆ ಚಾರಿತ್ರಿಕವಾಯಿನಂಚಿನ ಈ ಕಂಬಳ ಈ ಇತಿಹಾಸ ಸುಂದರವಾಯಿನ ಈ ಪ್ರದೇಶಡು ಈ ಜಾಗೆ ತೂದೆ ಹಿಂಗೆ ಬಾರಿ ಖುಷಿಯಾಣ ಬಾರಿ ಸುಂದರವಾಯಿನ ಪ್ರಕೃತಿ ಸೌಂದರ್ಯದ ಈ ಪ್ರದೇಶಡು ಇಂಚಿನ ಪ್ರಸಿದ್ಧಿಯಾಯಿನ ಈ ಕಂಬಳ ನನಾತ್ ಬೆಳಗಡು ಕಂಬಳದ ಅಭಿಮಾನಿಗಳಿಗೆಲ್ಲ ಕಂಬಳದ ಎರ್ಲೆನ ಮಾಲೀಕರಿಗೆಲ್ಲ ಪೂರ ಪದಾಧಿಕಾರಿಗಳಿಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಎನ್ನ ಶುಭಾಶಯ ಸಲ್ಲಿಸ ಒಂದು ಎನ್ನ ಎರಡು ಪಾತ್ರ ಮುಗಿಪೆ. ಧನ್ಯವಾದ. ಸದಾಶಿವ ಶೆಟ್ರು ಖಂಡಿತವಾದಲ ಈ ಒಂಜಿ ಪುಣ್ಯ ಭೂಮಿಗೆ ಬತ್ತದೆ ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಕಂಬಳ ಖಾಲಿ ಆರ್ನ ಒಂಜಿ ಮೂಜುಪವನದ ಬಂಗಾರು ಖಂಡಿತವಾದಲ ಇನ್ನು ತೆಗೆದು ಪನ್ಪನೆಕ್ಕೆ ಒಂಜಿ ಆಶಯತ್ತು ತ್ಯಾಪನ್ನಾಗ ಆರು ಒಂಜಿ ಮಹಾ ದಾನಿ ಆದಿ ಇಂಚಿತ್ತ ನಂಗೆ ಕೂಟಕ್ಕೆ ಬತ್ತದೆ ಎಂಕಲೆಗೆ ಶುಭ ಆಶೀರ್ವಾದ ಮಲ್ತಿದ್ದೀರಿ. ಆರೆಗೆ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಒಂದು ವಿಶೇಷವಾದ ಚಿತ್ತನ ಒಂದು ಕಾರ್ಯಕ್ರಮ ದಾಯಪನ್ನಗ ಇಂದು ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಸಹಭಾಗಿಗಳಾಗಿ ಈ ಕಂಬಳದ ಬಗ್ಗೆ ಒಂದು ರೀತಿಯ ಅನ್ವೇಷಣೆಯನ್ನು ಮಾಡಿದ್ದಾರೆ ಅಂತ ಹೇಳಿದ್ರೆ ತಪ್ಪಾಗಲಿಕ್ಕಿಲ್ಲ. ಇವರು ವಿನೂತ ವಿಜಯ್ ಕುಮಾರ್ ರೆಡ್ಡಿ ಅವರು. ಯಾಕಂತ ಹೇಳಿದ್ರೆ ವೀರಕಂಬಳ ಎನ್ನುವಂತಹ ಈ ಕಂಬಳದ ನಿರ್ಮಾಪಕಿಯಾಗಿದ್ದುಕೊಂಡು ಶ್ರೇಷ್ಠ ಉದ್ಯಮಿಯಾಗಿದ್ದುಕೊಂಡು ಬಹಳ ಬೆಂಗಳೂರಿನಲ್ಲಿ ತನ್ನದೇ ಆದಂತಹ ಛಾಪನ್ನ ತೋರಿಸಿಕೊಟ್ಟವರು. ಹೆಣ್ಣಿನಿಂದಲೇ ಇಹವು, ಹೆಣ್ಣಿನಿಂದಲೇ ಪರವು, ಹೆಣ್ಣಿನಿಂದಲೇ ಸಕಲ ಸಂಪದವು ಎನ್ನುವ ಮಾತಿಗೆ ಅನುರೂಪವಾಗಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಂತಹ ಶ್ರೀಮತಿ ವಿನೂತ ವಿಜಯ್ ಕುಮಾರ್ ರೆಡ್ಡಿಯವರ ಈ ಸಾಹಸಕ್ಕೆ ಕಂಬಳದ ಅಭಿಮಾನಿಗಳೆಲ್ಲರೂ ಕೂಡ ಚಪ್ಪಾಳೆ ಮೂಲಕ ಅವರನ್ನು ಗೌರವಿಸಬೇಕು. ಮಾತ್ರವಲ್ಲ, ಈ ಕೂಟಕ್ಕೆ ಬಂದು ಕೊಡುಗೈ ದಾನಿಯಾಗಿ 5 ಲಕ್ಷ ರೂಪಾಯಿಗಳನ್ನ ಈ ಕಂಬಳದ ವ್ಯವಸ್ಥೆಗೆ ಅವರು ಕೊಟ್ಟಿದ್ದಾರೆ ಅಂತ ಹೇಳಿದ್ರೆ ಈ ಮಣ್ಣಿನ ಸತ್ಯಗಳ ಕಾರಣಿಕ ಎಷ್ಟಿದೆ ಎಂಬುದನ್ನು ತೋರಿಸಿಕೊಟ್ಟಂತಾಗಿದೆ. ಇವರನ್ನ ನಾವೆಲ್ಲರೂ ಒಟ್ಟು ಸೇರಿ ಪ್ರೀತಿಪೂರ್ವಕವಾಗಿ ಅವರನ್ನ ಗೌರವಿಸಬೇಕು ಅಂತ ಈ ಸಂದರ್ಭದಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಶ್ರೀಮತಿ ರಜನಿ ಚಂದ್ರಶೇಖರ್ ಅವರವರನ್ನ ಶಾಲು ಹಾಕಿ ಶ್ರೀಮತಿ ಶಾರದಮ್ಮ ಅವರು ಅವರಿಗೆ ಹಾರವನ್ನು ಹಾಕಿ ಶ್ರೇಯತ ವಿಷ್ಣು ಪ್ರಸಾದ್ ಅವರು ಫಲಪುಷ್ಪವನ್ನು ನೀಡಿ ಸ್ವಾಮೀಜಿಯವರು ನೆನಪಿನ ಕಾಣಿಕೆಯನ್ನು ನೀಡಿ ಗೌರವಿಸುವಂತಹ ಸುಂದರವಾದಂತಹ ಕ್ಷಣಗಳು. ಮಾನ್ಯ ಶಾಸಕರಾದಂತಹ ಉಮಾನಾಥ್ ಕೋಟೆನ್ರವರು ಅವರಿಗೆ ಫಲಪುಷ್ಪಗಳನ್ನು ನೀಡಿ ಗೌರವಿಸಿದ ಸುಂದರವಾದಂತಹ ಕ್ಷಣಗಳು. ಮಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತರಲು ಹದಿಮೂರು 79. ಶ್ರೀಮತಿ ವಿನೂತ ವಿಜಯ್ ಕುಮಾರ್ ರೆಡ್ಡಿ ಅವರೇ, ನಿಮ್ಮ ಬಾಳು ಆನಂದದ ಹೆಗ್ಗಡಲಾಗಲಿ. ಇಂತಹ ತುಳುನಾಡಿನ ಕಾರ್ಯವನ್ನು ಮಾಡುವಲ್ಲಿ ನಾವು ನಂಬಿದ ಸತ್ಯಗಳು ನಿಮಗೆ ಆರೋಗ್ಯ, ಆಯುಷ್ಯ, ನೆಮ್ಮದಿಯನ್ನು ನೀಡಲಿ ಅಂತ ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಶುಭವನ್ನು ಹಾರೈಸಿಕೊಳ್ತಾ ಇದ್ದೇವೆ ಬಂಧುಗಳೇ. ಸರಿ, ಇದೀಗ ವಿನೂತ ವಿಜಯ್ ಕುಮಾರ್ ರೆಡ್ಡಿಯವರು ತಮ್ಮ ಶುಭ ಹಾರೈಕೆಗಾಗಿ ನಾವು ಕಾಯ್ತಾ ಇದ್ದೇವೆ. ವೇದಿಕೆ ಮೇಲೆ ಇಲ್ಲಂತ ನಮ್ಮ ಗಣ್ಯರಿಗೆ ಮತ್ತೆ ವೇದಿಕೆ ಮುಂಭಾಗ ಇಲ್ಲಂತ ನಮ್ಮ ಸ್ನೇಹಿತರಿಗೆ ಎಲ್ಲರಿಗೂ ನಮಸ್ಕಾರ. ನನಗೆ ನಿಜವಾಗ್ಲೂ ಇದರ ಬಗ್ಗೆ ಏನೂ ಗೊತ್ತಿರಲಿಲ್ಲ. ನಮ್ಮ ಚಂದ್ರಶೇಖರ್ ಸ್ವಾಮೀಜಿ ಅವರು ನನಗೆ ಆಶೀರ್ವಾದ ಮಾಡಿ ಇಷ್ಟೊಂದು ಮಟ್ಟಕ್ಕೆ ನನ್ನನ್ನು ಮುಂದುವರಿಸಿದ್ದಾರೆ ಅಂದ್ರೆ ದೇವರಾಣೆ ನನಗೆ ಯಾವುದೋ ಜನ್ಮದ ಋಣ ಅನ್ಕೊಂತೀನಿ. ಇವತ್ತು 5 ಲಕ್ಷ ಅಲ್ಲ, ಮುಂದೆ ನನಗೆ ನಾನು ಅನ್ಕೊಂಡಿರೋದು ಚಂದ್ರಶೇಖರ್ ಸ್ವಾಮೀಜಿ ಅವರು ನನ್ನ ಅವರ ಮನಸ್ಫೂರ್ತಿ ಅವ್ರ ಫ್ಯಾಮಿಲಿ ಸಮೇತ ನನಗೆ ಆಶೀರ್ವಾದ ಮಾಡಿ ನನ್ನನ್ನು ಇನ್ನೂ ಮುಂದುವರಿಸಿ ಈ ಕಾಂಟ್ರಿಬ್ಯೂಟು 5 lakhs ಇದೇನು ದೊಡ್ಡ ಕಾಣಿಕೆ ಇಲ್ಲ ಅನಿಸುತ್ತೆ ನನಗೆ, ಟು ಬಿ ಫ್ರ್ಯಾಂಕು. ಮುಂದಿನ ದಿನಗಳಲ್ಲಿ ಇನ್ನೂ ಹೆಚ್ಚಾಗಿ ಮಾಡಿ ನಿಮ್ಮ ಆಶೀರ್ವಾದ ಸದಾ ನನ್ನ ಮೇಲೆ ಇರಲಿ ಅಂತ ವಿನಂತಿ. ಆವಾಗಲೇ ಹೇಳಿದ ಹಾಗೆ ನಾರಿಯೊಬ್ಬಳು ಹೆಣ್ಣು ದೇವತೆ ಅಂತ ನಾವು ಹೇಳ್ತಾ ಇದ್ದೇವೆ. ಆ ಹೆಣ್ಣು ದೇವತೆಗಳ ಬಾಯಿಂದ ಬಂದಂತ ಅಮೃತದ ಸಿಂಚರದ ನುಡಿಗಳು ಈ ನಮ್ಮ ಐಕಳ ಕಂಬಳೋತ್ಸವಕ್ಕೆ ಮತ್ತಷ್ಟು ಬಲವನ್ನು ತುಂಬಿದೆ. ನಿಮಗೆ ಮತ್ತೊಮ್ಮೆ ಶುಭವನ್ನು ಹಾರೈಸ್ತಾ ಇದ್ದೇವೆ. ಹಾಗೇನೆ ಈ ನಮ್ಮ ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಕಂಬಳದ ಶ್ರೇಷ್ಠತೆಗೆ ಒಂದು ವಿಶಿಷ್ಟವಾದಂತಹ ವೈಖರಿ ಬರಬೇಕಂತಾಗಿದ್ರೆ ಈ ಕ್ಷೇತ್ರದ ಶಾಸಕರ ಪರಿಶ್ರಮ ಅಂತ ಹೇಳಿದ್ರು ತಪ್ಪಾಗಲಿಕ್ಕಿಲ್ಲ. ಸಾಮಾನ್ಯವಾಗಿ ಇಲ್ಲಿ ಬರುವಂತಹ ರಸ್ತೆಗಳಾಗಲಿ, ಇಲ್ಲಿ ಬರುವಂತಹ ಏನೇ ಸಣ್ಣ ಪುಟ್ಟ ವಿಚಾರಗಳಾಗಲಿ ಬಹಳಷ್ಟು ಉತ್ತಮವಾದಂತಹ ರೀತಿಯಲ್ಲಿ ನೋಡಿಕೊಂಡು ಸಹಾಯವನ್ನು ಮಾಡಿದಂತಹ ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರವರು ಈ ಸಂದರ್ಭದಲ್ಲಿ ಅವರನ್ನ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಅವರ ಕಾಯಕಕ್ಕೆ ನಾವು ಗೌರವಿಸ್ತಾ ಇದ್ದೇವೆ. ಓರ್ವ ಶಾಸಕನಾಗಿ ಈ ಮಣ್ಣಿನ ಮೇಲೆ ಪ್ರೀತಿ ಇಟ್ಟು, ಈ ಮಣ್ಣಿನ ಮೇಲೆ ಶ್ರದ್ಧೆ ಇಟ್ಟು, ಈ ಮಣ್ಣಿನ ಮೇಲೆ ಭಕ್ತಿ ಇಟ್ಟು ಮಾಡುವಂತಹ ಕೆಲಸಗಳು ಖಂಡಿತವಾಗಿಯೂ ಕೂಡ ನಮಗೆ ಮುದವನ್ನು ತಂದಿದೆ. ಗೌರವಾನ್ವಿತ ಉಮಾನಾಥ್ ಕೋಟ್ಯಾನ್ರವರು ಸದಾ ಹಸನ್ಮುಖಿಗಳಾಗಿ ಇರ್ತಾರೆ, ನಿತ್ಯ ನಿರಂತರ ನೇರ ನುಡಿಯವರು. ಇಂತಹ ಶಾಸಕರನ್ನ ಪಡೆದ ನಾವು ಮುಲ್ಕಿ ಮೂಡುಬಿದಿರೆ ಕ್ಷೇತ್ರದ ಜನತೆ ಧನ್ಯರು ಅಂತ ಹೇಳ್ತಾ ಇದ್ದೇವೆ. ಇದೀಗ ಅವರಿಗೆ ಗೌರವಾರ್ಪಣೆ. ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾದ ಗೌರವಾನ್ವಿತ ಹರೀಶ್ ಶೆಟ್ಟಿ ಅವರು ಅವರನ್ನು ಗೌರವಿಸ್ತಾ ಇದ್ದಾರೆ. ಹಾಗೇನೆ ರಾಹುಲ್ ಚಂದ್ರಶೇಖರ್ ಶೆಟ್ಟಿ ಅವರು, ರಾಹುಲ್ ಚಂದ್ರಶೇಖರ್ ಸ್ವಾಮೀಜಿ ಅವರು ಕೂಡ ಈ ಸಂದರ್ಭದಲ್ಲಿ ಅವರನ್ನು ಗೌರವಿಸ್ತಾ ಇದ್ದಾರೆ. ಹಲೋ ಹಲೋ, ಅಲ್ಪ ಚಿತ್ತರಂಜನ್ ಭಂಡಾರ ಇದ್ದೀರಾ? ಲೋಕೇಶ್ವರ ಇಲ್ಲರಾ? ಇದೀಗ ಮಾನ್ಯ ಶಾಸಕರು ತನ್ನ ಶಾಸಕತ್ವದ ನೆಲೆಯಲ್ಲಿ ಈ ಕಂಬಳಾಭಿಮಾನಿಗಳಿಗೆ ಶುಭವನ್ನು ಹಾರೈಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. 11:93. ಹಾ ಹಾ ಸ್ವರೂಪ್. ಮಾತೇರಿಗಳ ನಮಸ್ಕಾರ. ಐಕಳ ಭಾವ ಕಾಂತಾಬಾರೆ ಬುಧಬಾರೆ ಕಂಬಳೋತ್ಸವದ ಐಕಳೋತ್ಸವ 24 ಕಂಬಳೋತ್ಸವ ಇತ್ತ ತಾನೇ ಪ್ರಾರಂಭ ಆತನೆ. ಬಹುಶಃ ತುಳುನಾಡದ ಜನಪದ ಕ್ರೀಡೆ ಕಂಬಳ ಇನಿ ತುಳುನಾಡು ಮಾತ್ರ ನಮ್ಮ ರಾಜ್ಯದ ರಾಜಧಾನಿ ಬೆಂಗಳೂರುಡ್ಲ ಭಾರಿ ವಿಜೃಂಭಣೆ ನಡತಿನವು ನಂಕ ಮಾತೇರಿಗಳ ಗೊತ್ತುಂಡು. ಇನ್ನು ಬಹುಶಃ ಈ ಕಂಬಳ ರಾಜಧಾನಿ ರಾಜ್ಯ ರಾಜಧಾನಿ ಅತ್ತ ರಾಷ್ಟ್ರ ರಾಜಧಾನಿಗಳ ಪೋಪಿನಂಚಿನ ದಿನಕ್ಕೂ ತೀವ್ರ ಇಜ್ಜಿ ಒಂಜಿ ಕಾಲೋಡಿ ಕಂಬಳನ ಭಾರಿ ವಿರೋಧ ಮಲ್ತೊಂದು ಒಂಜಿ ಸಂಘಟನೆ ಬತ್ತಂಡು. ಅಂಡ ಏರು ವಿರೋಧ ಮಲ್ತಂಡಲ್ಲ ಈ ಕಂಬಳ ಹೋರಾಟದ ಮುಖಾಂತರ ಎರುಕುಲೆಂಚ ಸಂಜಯ್ ಶೆಟ್ಟರ್ನ ನಮ್ಮ ಗಿಡತ್ತಿನಂಚಿನ ಎರುಕುಲು ಮತ್ತು ಎಂಚ ನಮ್ಮ ಮಂಜೊಟ್ಟಿ ಮಿತರವನ ಅವೇ ರೀತಿ ಕೋರ್ಟುಲ ನಮಗೆ ವಿಶೇಷವಾಯಿನಂಚಿನ ಈ ಕಂಬಳಗೂ ಪ್ರೋತ್ಸಾಹನ ಕೊರ್ದು ನಮ್ಮ ಪರವಾದ ತೀರ್ಪು ಕೊರ್ದು. ಇನಿ ತುಳುನಾಡು ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆಯಲ್ಲಿ ಮೂಜಿ ಜಿಲ್ಲೆಯಲ್ಲಿ ಈ ತುಳುನಾಡದ ಕ್ರೀಡೆ ಕಂಬಳ ಬಹಳ ಯಶಸ್ವಿಯಾದ ವರ್ಷೋಡ್ದು ವರ್ಷ ವರ್ಷೋಡ್ದು ವರ್ಷ ಬಹಳ ವಿಜೃಂಭಣೆ ನಡಪನ ನಂಗೆ ಮಾತ ನಮ್ಮ ತುಯಿನ. ಬಹುಶಃ ಈ ಕಂಬಳ ನಿರಂತರವಾದ ಇನಿತ ವೈಜ್ಞಾನಿಕ ಯುಗೊಟ್ಟು ಇನಿತ ಆಧುನಿಕ ರೀತಿಡು ಈ ಕಂಬಳ ಬಹಳ ವಿಶೇಷವಾದ ಸ್ಥಾನಮಾನ ಪಾರಂಪರಿಕವಾದ ಕೆಲವು ಜಾಗಡೆ ನಡಪುನ ನಡತೊಂದು ಬತ್ತಿನಂಚಿನ ಕಂಬಳ ಆಧುನಿಕ ಸ್ಪರ್ಶ ಕೊರ್ದು ವಿಶೇಷ ರೀತಿಯ ಒಂದು ಜಾತ್ರಾ ಮಹೋತ್ಸವದ ರೀತಿಯಲ್ಲಿ ನಡಪುನು. ಇನಿ ಈ ಐಕಳ ಕಂಬಳ ಇನ್ನೇನೊಂಜಿ ಐಕಳದ ಐಕಳ ಉತ್ಸವ ಪಂಪನ ರೀತಿಡೆ ಒಂಜಿ ತಿಂಗಳು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪುನ ಮುಖಾಂತರ ಇನಿ ಆರೋಗ್ಯ ತಪಾಸಣಾ ಶಿಬಿರ ಒಪ್ಪೆರೆಯವು, ಜಾನುವಾರು ಜಾತ್ರಾ ಶಿಬಿರ ಒಪ್ಪೆರೆಯವು, ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಮಲ್ಪುನ ಮುಖಾಂತರ ಈ ಗ್ರಾಮೀಣ ಭಾಗಡು ಗ್ರಾಮ ಉತ್ಸವ ಮಲ್ಪುನ ರೀತಿಯಲ್ಲಿ ನನ್ನ ಐಕಲೋತ್ಸವದ ರೀತಿಯಲ್ಲಿ ನಮ್ಮ ಈ ಕಂಬಳದ ಪ್ರಮುಖ ರೂವಾರಿ ಆಯ್ನಂಚಿನ ನಮ್ಮ ಐಕಳ ಬಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರನ ನಾಯಕತ್ವಡು ಮುಂದಾಳುತ್ವಡು ಅಂಚನೆ ಐಕಳ ಹರೀಶ್ ಶೆಟ್ರು ಅಂಚನೆ ಮಾತ ಇನಿ ವೇದಿಕೆಡಿತಿನ ಗಣ್ಯರು ಇನಿ ನಂಕ ಮಾತೆರೆಗಳ ಆಶೀರ್ವಚನ ಮಲ್ಪೆರೆ ಬೈದಿನ ಪರಮ ಪೂಜ್ಯ ವಿಶ್ವವಿಖ್ಯಾತ ವಾಸ್ತು ತಜ್ಞೆ ನಮ್ಮ ಕ್ಷೇತ್ರದ ಆರು ಕ್ಷೇತ್ರದಾರಂದ ಬಂದಿರ ನಂಕ ಮಾತೆರೆಗಳ ಹೆಮ್ಮೆ ನಮ್ಮ ಪೂಜ್ಯ ಚಂದ್ರಶೇಖರ ಸ್ವಾಮೀಜಿ ಬಕ್ಕಾರ್ನ ಶ್ರೀಮತಿ ಬಕ್ಕ ಅಂಚನೆಯರ್ನ ಕುಟುಂಬದಕಲು ಮಾತ ಈ ಕಂಬಳೋತ್ಸವಡು ಭಾಗ್ಯ ಅದು ನಂಗೆ ಒಂಜಿ ವಿಶೇಷ ಬಾಯಿನ ಸ್ಫೂರ್ತಿನ ಕೊರ್ತಿರಂದು ಪನಿಯರೆ ನಂಗೆ ಮಾತೆರೆಗಳ ಬಹಳ ಖುಷಿ. ಅಂಚನೆ ಇನಿ ಈ ಒಂಜಿ ಕಾರ್ಯಕ್ರಮಡು ವೇದಿಕೆ ಎಡಿತಿನ ಮಾತೆರೆಗಳ ತರತಕ್ಕಾದ ನಮಸ್ಕಾರ ಮಲ್ತೊಂದು ಬೈದಿನಂಚಿನ ಮಾತೆ ಇರುತ್ತೆ ಯಜಮಾನರಿಗೆ ಎರು ಗಿಡಪ್ಪನಕ್ಲೆಗೆ ಬೈದಿನ ಒಂಜಿ ಕಂಬಳ ಪ್ರೇಮಿಲೆಗೆ ಕ್ಷೇತ್ರದ ಜನಕುಲ ಪರವಾದ ಶುಭನು ಆರೈಸದೆ ನನ್ನ ಪಾತ್ರ ಸೊಲ್ಮೇಲ್. ಶಾಸಕರ ನೆಂಚಿತನ ಗೌರವಾನ್ವಿತ ಉಮಾನಾಥ್ ಕೋಟೆನ್ ಮೇರೆಗೆ ಅಭಿನಂದನೆಲು. ಅಂಚನೆ ಇನಿ ನಮ್ಮ ಈ ಒಂಜಿ ಕೋಟೋಡು ನಮ್ಮ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿನ ಫಲಯಾದ ಇನಿ ಜ್ಯೋತಿಷ್ಯ ಶಿರೋಮಣಿ ಗೌರವಾನ್ವಿತ ವಿಶ್ವನಾಥ್ ಭಟ್ರಲ ಅವರ ಧರ್ಮಪತ್ನಿ ಶ್ರೀಮತಿ ಉಷಾ ವಿಶ್ವನಾಥ್ ಭಟ್ರ ನಮ್ಮೊಟ್ಟಿಗೆ ಮೂಲ ಸೇರೊಂದಿರು. ಅಕಲೆಲ್ಲ ಈ ಪೊರ್ತೊಡು ಶಾಲು ಪಾಡದು ಅಕಲಿಗೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ. ಅಂಚನೆ ಯುಗಪುರುಷದ ಸಂಪಾದಕರ ಇಂಚಿತನ ಹಿರಿಯರ ನೆಂಚಿತನ ಗೌರವಾನ್ವಿತ ನಮ್ಮ ಯುಗಪುರುಷದ ಮುಖ್ಯಸ್ಥರ ನೆಂಚಿತನ ಭುವನಾಭಿರಾಮ ಉಡುಪೆರೆ ನಮ್ಮೊಟ್ಟುಗುಲ್ಲಿರು ಆರೆಲ್ಲ ಶಾಲು ಪಾಡದೆ ಆರಿಗೆ ಗೌರವಾರ್ಪಣೆ. ಅಂಚನೆ ಕಿನ್ನುಗೋಳಿದ ರೋಟರಿ ಕ್ಲಬ್ದ ಅಧ್ಯಕ್ಷರಾದ ಇತ್ತೀಚಿತನ ರೋಟೇರಿಯನ್ ತ್ಯಾಗರಾಜ ಆಚಾರ್ಯ ನಮ್ಮೊಟ್ಟುಗುಲ್ಲಿರು ಆರೆಲ್ಲ ಈ ಪೊರ್ತೊಡು ಶಾಲು ಪಾಡದು ಆರಿಗೆ ಒಂದು ಗೌರವಾರ್ಪಣೆ ಮಲ್ಪೊಡು ಪಡೆದಕ್ಕೆ ಏನೊಂದಿಲ್ಲ. ರೊಟೇರಿಯನ್ ತ್ಯಾಗರಾಜ್ ಆಚಾರ್ಯ ಮೇರೆಗೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಶ್ರೀಶಾ ಆಚಾರ್ಯ ಬತ್ತದ ಅವರಿಗೆ ಗೌರವಾರ್ಪಣೆ ಮಲ್ಪಡು. ಶ್ರೀಶಾ ಶರಫ್ ಪ್ರಥಮ ಗಣನಾಥ ಹೆಗಡೆ ಎರಡನೇ ನಂಬರ್ದ 12 18. ತ್ಯಾಗರಾಜ್ ಆಚಾರ್ಯ ಮೇರೆಗೆ ಐಕಳ ಬಾವ ಶ್ರೀಶಾ ಸರಾಬ್ ಮೇರೆ ಗೌರವಾರ್ಪಣೆ ಮಾಡ್ತಿದ್ದಾರೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮನು ಶೋಭೆ ಮಲ್ತಕೋರ್ ನಂಚಿತನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರಿನ ಸುಪುತ್ರ ಆದ ರಾಹುಲ್ ಚಂದ್ರಶೇಖರ್ ಮೇರುಲಿರು ಆರೆಗಲೇ ನಮ್ಮ ಒಂದು ಗೌರವದ ಮೋಕೆದ ಒಂದು ಶಾಲೆನು ಪಾಡದು ಆರೆಗೆ ಗೌರವಾರ್ಪಣೆ ಮಲ್ಪೊಡು ಪಣದು ಕುಶಲ್ ಭಂಡಾರಿ ಮೇರಡ ಕೇನೊಂದು ಆರೆಗೆಲ್ಲ ಒಂಜಿ ನೆಂಪುದ ಕಾಣಿಕೆ ಸ್ಮರಣಿಕೆಯನ್ನು ಕೊಡದು ಗೌರವಾರ್ಪಣೆ ಮಲ್ಪೊಡು ಪಣದ ಈ ಸಂದರ್ಭಡು ಕೇನೊಂದಿಲ್ಲ. ಅಂಚನೆ ಸ್ವಾಮೀಜಿನ ಮಾತೃಶ್ರೀ ಶ್ರೀಮತಿ ಶಾರದಮ್ಮ ನಮ್ಮೊಟ್ಟುಗುಲ್ಲಿರು ಆರೆಗಲ ಒಂದು ಶಾಲೆ ಪಾಡದೆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಣದ ಈ ಸಂದರ್ಭಡು ಕೇನೊಂದಿಲ್ಲ. ನಮಕ್ 1 ಲಕ್ಷ ರೂಪಾಯಿ ಕೊಡೋದು ಈ ಕಂಬಳಗು ಪ್ರೇರೇಪಣೆ ಕೊರನಂಚಿತನ ಉಲ್ಲಾಸ್ ಶೆಟ್ಟಿ ಮೇರೆಗ್ಲ ಒಂಜಿ ಉಲ್ಲಾಸಣ್ಣ ಆರೆಗೆ ಗೌರವಾರ್ಪಣೆ. ನಿಧಿ ಸಂತೋಷ್ ಪಿ ಶೆಟ್ಟನ ಒಂದನೇ ನಂಬರ್ದ ನಾಮದಲ್ಲಿ ಭಾಗದ ಚಾನ್ಸ್ ಬಜ್ಪೆದ ಉಲ್ಲಾಸ್ ಶೆಟ್ಟಿ ಪೆರುಮುದೆ ಉಲ್ಲಾಸ್ ಶೆಟ್ಟರು ಸುರತ್ಕಲ್ ಬಂಟರ ಸಂಘದ ಮಾಜಿ ಗುರ್ಕಾರ್ಲು ಉಲ್ಲಾಸ್ ಶೆಟ್ರು ಅಂಚನೆ ರಮಣದ ಹರೀಶ್ ಶೆಟ್ರು ಉಲ್ಲೇರು ಅರೆಗಲ ನೆಂಪುದ ಕಾಣಿಕೆ ಸ್ಮರಣಿಕೆಯನ್ನು ಕೊಡದು ಗೌರವಾರ್ಪಣೆ ಮಲ್ಪಡು. ಅಂಚನೆ ದಿನಕರ ಶೆಟ್ರುಲ್ಲೇರು ಅರೆಗಲ ನೆಂಪುದ ಕಾಣಿಕೆ ದೊಟ್ಟುಗು ಗೌರವಾರ್ಪಣೆ. ರಮಣ ಹೋಟೆಲ್ದ ದಿನಕರಣ್ಣೆ ಹರೀಶ್ ಅಣ್ಣೆ ದೊಡ್ಡ ಜನ ಒಟ್ಟುಗುಲ್ಲೇರು. ಈ ಕಾರ್ಯಕ್ರಮನು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವದಲ್ಲಿ ಚಾನ್ಸ್ ನಮ್ಮ ಈ ಕಾರ್ಯಕ್ರಮಡು ನಮ್ಮ ಮಾತ ಈ ಕಾರ್ಯಕ್ರಮದ ಮಾರ್ಗದರ್ಶಕರಾಯನಂಚಿನ ನಮ್ಮ ಈ ಊರ್ದ ಹಿರಿಯರು ಕಿನ್ನಿಗೋಳಿದ ಯುಗಪುರುಷದ ಮೂಲಕ ಆರ್ನ ವಿಶ್ವವಿಖ್ಯಾತವಾದಂಚಿನ ಒಂಜಿ ಸಂಘಟನೆ ಆರು ಇನಿ ಭುವನಾಭಿರಾಮ್ ಉಡುಪಿರು ನಮ್ಮೊಟ್ಟುಗುಲ್ಲೇರು ಅರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದುಲ್ಲೆ. ಅವೇಲಕ ನಮ್ಮ ಜಾಗತಿಕ ಬಂಡ್ ಸಂಘದ ಅಧ್ಯಕ್ಷರಾದ ಆಯ್ಕಾಳ ಹರೀಶ್ ಶೆಟ್ರು ನಮಗೆ ಮಾತೆರಗಳ ಸ್ಫೂರ್ತಿ ಯಾರು ಆರು ಬಯ್ಯದ ಕಾರ್ಯಕ್ರಮ ಪಾತೆರು ವಿಚಾರನ ಪಂಡೇರು ಅಂಡ ರಡ್ಡು ಶುಭ ಸಂದೇಶನು ಇತ್ತಲ್ಲ ಇರು ಪನೋಡು ಬಯ್ಯರು ಈ ಅತಿಥಿಗಳು ಇದ್ದೇರು ಅಂಚಾದ ಈರ್ ನಮ್ಮಾರು ನಮ್ಮ ಊರ್ದಾರು ನಮ್ಮ ನಮ್ಮ ಗೌರವಾಧ್ಯಕ್ಷರು ಅಂಚಾದ ಈರ್ ರಡ್ಡು ಪಾತೆರ ಪಾತೆರು. ಊರ್ದ ಆರಾಧ್ಯ ದೇವರಾಯನ ಲಕ್ಷ್ಮೀ ಜನಾರ್ದನ ದೇವರನ್ನು ಅಂಚನೆ ದೈವದ ವೀರನ ಐಕಲ ಭಾವದ ಸತ್ಯೊಲ್ಲೇನು ಪೂರ ನೆನೆತದು ಈ ವೇದಿಕೆಡು ಆಶೀರ್ವಚನ ಮಲ್ಪರ ಬೈದಿನ ಅಂಚಿನ ಉದ್ಘಾಟನೆ ಮಲ್ದಿನ ಅಂಚಿನ ನಮ್ಮನ್ನೇ ಊರ್ದಾರು ಗೌರವಾನ್ವಿತ ಚಂದ್ರಶೇಖರ್ ಸ್ವಾಮೀಜಿ ಉಲ್ಲೇರು ಆರ್ನ ಇಡೀ ಪರಿವಾರ ಉಂಡು ಆರ್ನ ಧರ್ಮಪತಿ ಅಮ್ಮ ಮಗೆ ಅಂಚನೆ ನಮ್ಗೆ ಮಲ್ಲ ಸಹಕಾರ ಅಂಚಿನ ವೀರ ಕಮಲದ ಪ್ರೊಡ್ಯೂಸರ್ ಉಲ್ಲೇರು ಅಂಚನೆ ಎಂಗಲ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಬೆನ್ನೆಲುಬು ಎಂಗಲ ಮಹದಾನಿ ಮುಲ್ಕೀಡು ಕನ್ಯಾನ ಸದಾಶಿವ ಶೆಟ್ಟಿ ಸಂಕೀರ್ಣ ಪನ್ಪಿನ ಸಂಕೀರ್ಣ ನಿರ್ಮಾಣ ಆರೆ ಜಾಗಕ್ಕೆ ಕೊಡ್ತಿನ ಜಾಗದ ದಾನಿಯನ್ನ ಫಲ ಇಲಕ್ಕಾರು ಅಂಚನೆ ನಮ್ಮ ಪ್ರೀತಿದ ಶಾಸಕರುಲ್ಲೇರು ಆರ್ಲ ಆರ್ನ ಊರುಡು ಬಾರಿ ಇತಿಹಾಸ ಮಲ್ತದ ಕಮಲ ಮಲ್ತದ ಜನಕಲ್ನ ಈ ಕ್ಷೇತ್ರಡು ಜನಕಲ ಸೇವೆ ಮಲ್ತದ ಆರ್ನನೇ ಒಂಜಿ ಆರು ಪುದರನ್ ಮಲ್ದಿನಂಚಿನ ಉಮನಾಥ್ ಕೋಟೆ ಉಲ್ಲೇರು ಅಶೋಕ್ ಅಣ್ಣಲ್ಲೇರು ಲವಣ್ಯಲ್ಲೇರು ವೇದಿಕೆಡು ಎಂಕಲ ಮುಂಬೈದ ದಿನಕರಣ್ಣಲ್ಲೇರು ಹರೀಶಣ್ಣಲ್ಲೇರು ಬೊಕ ಮಾತ ಕಂಬಲಾಭಿಮಾನಿಲು ಕಂಬಲದ ಯಜಮಾನರು ಮಾತ ನಮ್ಮ ಸಮಿತಿಲು ಮುಲ್ತ ಅಧ್ಯಕ್ಷರು ಚಿತ್ತನ್ನೆಲ್ಲೇರು ನೇತ ಇಡೀ ಕಂಬಳದ ರೂವಾರಿ ಎಂಗಲ ದೇವಪ್ರಸಾದ್ ಶೆಟ್ರು ದೇವಪ್ರಸಾದ್ ಶೆಟ್ರು ಏಪ ಈ ಕಂಬಳಗ ಕೈ ಬಾರ್ದಾರ ಅವು ಇನಿ ವಿಶ್ವವಿಖ್ಯಾತ ಅದು ಕಂಬಳ ಇಡೀ ವಿಶ್ವಡೆ ಕಂಬಳದ ಪುದರಾತಂಡು ಎಂಕುಲು ಮಾತ ಐಕಲಡ್ ಪುಟ್ಟುದುಂಡಲ್ಲ ಎಂಕಲ್ನ ಈ ಒಂಜಿ ಕ್ಷೇತ್ರೋಡು ಎಂಕುಲು ಊರ್ದ ಜನಕಲ್ನ ಆಶೀರ್ವಾದೋಡು ಈ ಮುಟ್ಟುದುಂಡಲ್ಲ ಈ ಕಂಬಳದ ಯಶಸ್ವಿ ಕಂಪ್ಲೀಟ್ ಒಂಜಿ ಯಶಸ್ವಿ ಬಣ್ಣಗ ಮಲ್ದಿನ ಬಣ್ಣಗ ಅವು ದೇವಪ್ರಸಾದ್ ಶೆಟ್ರು ದೇವಪ್ರಸಾದ್ ಶೆಟ್ರು ಮಾತಾಡಿದೊಟ್ಟಲ ರಾಜಕೀಯ ಉಲ್ಲೇರು ಜಾಗತಿಕ ಬಂಡ್ಸಗಳು ಉಲ್ಲೇರು ಪಡುಬಿದ್ರಿ ಬಂಡ್ ಸಂಘದ ಅಧ್ಯಕ್ಷ ಆದ್ಲ ಮಸ್ತ್ ಪಾಪದ ಕೆಲಸ ಮಾಡ್ತೊಂದುಲ್ಲೇರು ಈ ಒಂಜಿ ಐಕಾಲ ಕಂಬಳ ಐಕಾಲ ಭಾವದ ಪೂರಾ ಇಡೀ ಕುಟುಂಬದ ಕಲೆಗೆ ವಂದನೆ ಸಲ್ಲಿಸಾವೆ ಇಡೀ ಊರ್ದ ಕಲೆಗೆ ಅಭಿನಂದನೆ ಸಲ್ಲಿಸಾವೆ. ಈ ಕಾರ್ಯಕ್ರಮ ಇಂಚೇರಿ ಪೊರ್ಲು ನಡಪಾಡು ಎಂಕಲ್ನ ಆತ್ಮೀಯರೇನ ಕಿಶೋರ್ ಆಳ್ವೀರ್ ಬರ್ತೀರ ಅದಾನಿದ ಆರ್ಲ ಮಲ್ಲ ಎಂಕಲ್ನ ಮುಲ್ತ ಮಲ್ಲ ಒಂಜಿ ಬೆನ್ನೆಲುಬು ಮಾತ ಒರಿಯರ್ ಒರಿ ಮಾತ ಇತ್ತಿನ ಎಂಕಲ್ನ ಇಡೀ ಮಾತ ಇತ್ತಿನ ಪೂರಾ ಜನಕ್ಕುಲ್ಲ ಒಂಜಿ ಶಕ್ತಿ ಒಂದು ಐಕಾಲದ ಒಂಜಿ ಮಾತಾ ಇಡೀ ಒಂಜಿ ಈ ಕಾರ್ಯಕ್ರಮ ಆಪುಂಡ ಒಂದು ಮಾತಾ ಶಕ್ತಿ ಚಂದ್ರಶೇಖರ್ ಸ್ವಾಮೀಜಿ ಈ ಕಂಬಳ ಏಪ ಮುಟ ಆ ಉಂಡ ಅದ ಮುಟಲ ಆರು ಬರೊಂದು ಪೋಡು ಒಟ್ಟು ಇಂಚೇನೆ ಪೊರ್ಲುಡು ಅವ ಒಂಜಿ ಗೌಜೆ ಬೇತ ಯಾರು ಬರ್ಪಿನ ಆರೇಣ ಲತಾರ್ನ ದೇವಪ್ರಸಾದ್ ಶೆಟ್ರನ್ನ ಒಂಜಿ ಭಾರಿ ಆತ್ಮೀಯರಾರು ಎಂಗಲೆ ಮಾತಾ ಊರು ದಗಲಿ ಒಂಜಿ ಹೆಮ್ಮೆ ಮಾತೆರ್ಲ ದೇವ್ರ ಎಡ್ಡೆ ಮಲ್ಪಾಡು ಬಂದು ಎನ್ನರಡು ಪಾತ್ರೆ ಮುಕ್ತ ಅಲ್ಪ ಜೈನ್. ನಮ್ಮ ಜಾಗತಿಕ ಬಂಡ್ ಸಂಘದ ಅಧ್ಯಕ್ಷರು ನಮ್ಮ ಕಂಬಳದ ಗೌರವಾಧ್ಯಕ್ಷರು ನಮ್ಮ ಎನ್ನ ಮಾತ ಅತ್ಯಂತ ಪ್ರೀತಿದ ಅಣ್ಣೆ ಆಯ್ಕಾಳ ಹರೀಶ್ ಅಣ್ಣೆ ಬಾರಿ ಪೊರ್ಲುಡ ರಡ್ಡು ಪಾತೆರ ಪಾತೆರಿಯರು ಆರ್ ಬಯ್ಯಾಗಿ ನಮ್ಮ ಮಲ್ಲ ಸಭಾ ಕಾರ್ಯಕ್ರಮ ಉಪಸ್ಥಿತ ಒಪ್ಪುವರು ಅಂಚಾದ ಇತ್ತ ನಮ್ಮ ಈ ಕಾರ್ಯಕ್ರಮಗೂ ನಮ್ಮ ಮಾತೆರ್ನಲ್ಲ ಆತ್ಮೀಯರು ನಮ್ಮ Adani ಸಮೂಹ ಸಂಸ್ಥೆದ ಅಧ್ಯಕ್ಷರು. ಈ ಅದಾನಿ ಸಮೂಹ ಸಂಸ್ಥೆದ ಇಡೀ ದಕ್ಷಿಣ ಭಾರತದ ಅಧ್ಯಕ್ಷರು ಒಂಜಿ ನಮ್ಮ ಈ ಊರುದಾರೆ ನಮ್ಮ ತುಳುನಾಡ್ದಾರೆ ಆಪಿನ ಬಂದಾಗ ನಂಗೆ ಮಾತೆರೆಗಳ ಮಲ್ಲ ಹೆಮ್ಮೆ. ಇನಿ ಈ ಕಿಂಜ ಪ್ರಾಯುಡು ಮಲ್ಲ ಸ್ಥಾನದ ಒಂಜಿ ಅವಕಾಶನು ಅಲಂಕಾರ ಮಲ್ತೊಂದಿರಿ. ಆಂಡ ತನಗೆ ತಿಕ್ಕಿನಂಚಿನ ಅವಕಾಶಗೂ ಈ ಊರ್ದ ಜನಕಲನ್ನೊಟ್ಟಿಗೆ ಯಾನು ಉಪ್ಪಡು ರೈತಾಪಿ ವರ್ಗದ ಸಮಸ್ಯೆಗೆ ಸ್ಪಂದನ ಕೊರಡು ಪನ್ಪಿನ ಉದ್ದೇಶಲ ಉಂಡು. ಐತೊಟ್ಟಿಗೂ ಅನೇಕ ಗ್ರಾಮ ಪಂಚಾಯತಿಗಳಿಗೆ CSR ಪ್ರತಿ ವರ್ಷ 3 ಕೋಟಿ ರೂಪಾಯಿ ಅಲ್ಪದ ನಂದಿಕೂರದ ಎಲ್ಲೂರು ಬೆಳಪು ಪಡುಬಿದ್ರಿ ಇಂಚ ಎಡಮ ಗ್ರಾಮ ಪಂಚಾಯತಿಗೆ ಪ್ರತಿ ವರ್ಷ 3 ಕೋಟಿ ರೂಪಾಯಿ ಅನುದಾನನು UPCL the ಮುಖಾಂತರ ಕೊರೊಂದುಲ್ಲೇರು. ಇದು ಆರು ಎನ್ನ ಮಾರಿಮಲ್ಲ ಆತ್ಮೀಯ ಮಿತ್ರೆ ಸುಮಾರು 30 ವರ್ಷದ ಆತ್ಮೀಯತೆ ಉಂಟು. ಕಾಲೇಜ್ ಪೋನಾಗ ಆಲ್ ಕಾಲೇಜ್ ಅಧ್ಯಕ್ಷ ಆದಿತ್ಯರಾರು ಯಾನ್ಲ ಸರ್ವ ಕಾಲೇಜ್ ಇಡುತ್ತೆ. ಎಂಗಳು ಪೂರ ಅನೇಕ ಹೋರಾಟೋಡು ಒಟ್ಟೊಟ್ಟಿಗೂ ಸಕ್ರಿಯವಾದ ಭಾಗವಹಿಸಾದ ಆರಿನಿ ಮಲ್ಲ ಒಂದು ಸ್ಥಾನಮಾನಗೂ ಇನಿ ಲಕ್ಷಗಟ್ಟಲೆ ಇದು ಸಂಭಾವನೆ ಪಡೆಯುವಂಚಿನ ಒಂದು ವ್ಯಕ್ತಿ. ಯಾನ್ ಆ ಗ್ರಾಮ ಮಟ್ಟೋಡು ದಾಲ ಸಂಭಾವನೆ ಪಡೆಯಂದಿನಂಚಿನವರಿ ಮಾಮೂಲು ವ್ಯಕ್ತಿ ಆದ ಕೆಲಸ ಮಲ್ತೊಂದುಲ್ಲೆ. ಅಂಚಾದ ಇದು ಯಾರು ಬಾರಿ ಎತ್ತರ ಪೋತೀರಿ ಅಣ್ಣ ಆನಿದ ಸಂಬಂಧ ಇನಿಲ ಸಂಬಂಧ ಅವೇ ರೀತಿ ಉಂಟು. ವಾ ರೀತಿ ಇಲ್ಲ ಕೊರತೆ ಒಂದೆ. ಇದು ನಮ್ಮ ಮಿತ್ತದ ಪ್ರೀತಿಡು ಆರೆ ಈ ಕಂಬಳಗೂ ನಿರಂತರವಾದ ಸಹಕಾರ ಮಲ್ತೊಂದು ಮಲ್ಲ ಕೊಡುಗೆ 5 ಲಕ್ಷದ ಕೊಡುಗೆ ಪ್ರತಿ ವರ್ಷ ಎಲ್ಲ ಕೊರೊಂದು ಬೈದೇರು. ಐತೊಟ್ಟಿಗೂ ಕಂಬಳ ಉಂತುನು ಪನ್ಪಿನ ಸಂದರ್ಭಡು ಆರು ಸ್ವತಃ ಮುಂಡುತ್ತು ತಂದು ಬತ್ತದು. ಆ ಪೊಲೀಸ್ ತಗಲು ಉಪ್ಪುನಗನೆ ಸ್ವತಃ ಬತ್ತದು. ಕಂಬಳದು ಸಂಪ್ರದಾಯ ಕಂಬಳ ಏತು ಮಾತ್ರ ಒಂಥರ ಬಲ್ಲಿಂದ ಧೈರ್ಯ ಕೊಡ್ದು ಎಂಕಲೊಟ್ಟಿಗೂ ಕರೆಕ್ಟ್ ಜತ್ತದ ಎರುಗಿಡ ದಿನ ಇದು ಆತ ಮಾತ್ರ ಇದು ನಮ್ಮ ಆಧುನಿಕ ತಂತ್ರಜ್ಞಾನಕ್ಕೂ ಪೂರಕವಾದ ಇಡೀ ಕಂಬಳ ಕೂಟವು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷ ಆದ ಯಾನ್ ಮನವಿ ಮಲ್ತೆ ನಮ್ಮ ಈ ಕೂಟಗೂ ಈರೊಂಜಿ ಮಲ್ಲ ಕೊಡುಗೆ ಕೊರಡು ಅದಾನಿ ಸಮೂಹ ಸಂಸ್ಥೆದ ಕೊಡುಗೆ ಶಾಶ್ವತವಾದ ಈ ಕಂಬಳ ಉಪ್ಪಿನ ಮಟ್ಟ ಉಪ್ಪೋಡು ಒಂದು. ಅದಕ್ಕೋಸ್ಕರ ಇನಿ ಗೇಟದ ವ್ಯವಸ್ಥೆ ಮೂಲು ಸಮಯ ಪಾಲನೆ ಆವಡು ಎರು ಗಿಡಪ್ಪನಕುಲು ಎರು ಮಾದಾದ ಬುಡುಪಿನಕುಲು ತೀರ್ಪುಗಾರನಕುಲು ಇದು ಕಂಬಳ ಸಮಯಕ್ಕೂ ಸರಿಯಾದ ಉಂತೋಡೊಂದು ಕೋಡೆ ಜಿಲ್ಲಾಧಿಕಾರಿ ಮನ ಹೆಂಗು ಆದೇಶ ಮಲ್ದೇರಿ. ಇದು ಆ ಕಂಬಳ ವಿಳಂಬ ಆದ ರಡ್ ರಡ್ ದಿನ ಆಪುಂಡು ಇಂಚ ಅವರ ಬಲ್ಲಿ ಬಂದಿನ ಉದ್ದೇಶಡು ಇನಿ ಅಲ್ಪ ಗೇಟದ ಮಲ್ತ ಆಯ್ತಾ ಸಂಪೂರ್ಣ ಸಹಭಾಗಿತ್ವ ಆಯ್ತಾ ಸಹಕಾರ ಅದಾನಿ ಸಮೂಹ ಸಂಸ್ಥೆ ಕಿಶೋರ್ ಆಳ್ವೇರ್ನ ಮುಖಾಂತರ ಫೋಟೋ ಫಿನಿಶ್ ಇನಿ ಕಂಬಳದ ಎರುಕುಲು ವಾ ರೀತಿ ಇಟ್ಲ ಐಟ್ ಗೊಂದಲಾರ ಬಲ್ಲಿ ಬಲ್ಪನಾಗ ಫೋಟೋ ಫಿನಿಶ್ ಮೂಗುದಾರಡು ಫಲಿತಾಂಶ ಬರಡು ಬಂದಿನ ಉದ್ದೇಶ. ಇನಿ ಐತಲ ಒಟ್ಟಿಗೆ 10 ಲಕ್ಷ ರೂಪಾಯಿದ ಅನುದಾನನು ಮಂಜೂರಾತಿ ಮಲ್ತದೆ. ಇನಿ ಬಯ್ಯಗೆ ಐತ ಉದ್ಘಾಟನೆಲ ಅವರುಂಡು ಕಿಶೋರ್ ಆಳ್ವೇರ ಬಯ್ಯದ ಕಾರ್ಯಕ್ರಮಡು ಬತ್ತದು. ಆ ಮಲ್ಲ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪರ ಉಳ್ಳೇರು ಐತೊಟ್ಟಿಗೂ ನಮ್ಮ ಕಾರ್ಯಕ್ರಮದವರಿಗೆ ಸನ್ಮಾನಲ ಅವರುಂಡು. ಇನಿ ಕಿಶೋರ್ ಆಳ್ವೇರು ಆರ್ನ ಬಗ್ಗೆ ಹೆಚ್ಚದಾಲ ಪನೋಡು ದಯಪಂದಾಗ ಎನ್ನ ಬಾರಿ ಆತ್ಮೀಯರು ಮಾತಾ ಓವು ಪಂಡಲ ಇಜ್ಜಿಂದು ಪಂತು ಜೇರಿ ಅಂಚೆ ಕೆಲವರಿಗೂ ಪೂರ ಬೇಜಾರಿಗೆ ದೇವಿ ಪನ್ಲಕ ಕಿಶೋರ್ ಆಳ್ವೇಕೆ ಏನು ಇರೋದು ಯಾನ್ ಓವುಲ ಪಂಚಿಲ್ಲ ಇಜ್ಜಿ ಯಾನ ಕಂಬಳ ಬುರ್ದು ಬೇತೆ ಓವುಲ ಯಾನ ಆರ್ಡ ಪನ್ಪುಜಿ ದೇವಿ ಪನ್ಲಕ ಕಿಶೋರ್ ಆಳ್ವೇರು ಪನ್ಪೆ ಅಂದು ಅಂಡ ಯಾನ ಆರ್ಡ ಓವುಲ ಪಂತುಜಿ ಎನ್ನ ಕಂಬಳದ ಒಂಜಿ ಪಂತೆ ಅವೇನಾರು ನಿರಂತರವಾದ ಸಹಕಾರ ಮಲ್ತೊಂದುಲ್ಲೆರ್. ಅಂಚಾದ್ ಅರೆಗೆ ಮುಲ್ತ ದೈವ ದೇವರು ಸಂಪೂರ್ಣ ಅನುಗ್ರಹ ಮಲ್ಪಡು ನನಾತ್ ಎತ್ತರದ ಹುದ್ದೆಗಾರ ಏರ್ದು ನಮ್ಮ ತುಳುನಾಡದ ಕೀರ್ತಿನ ಪಸರಿಸಾವಡಂದ ಈ ಸಂದರ್ಭ ಪನ್ನೊಂದು ವಿಶೇಷವಾದ ಚಂದ್ರಶೇಖರ್ ಸ್ವಾಮೀಜಿನೆಲ್ಲ ಅತ್ಯಂತ ಆತ್ಮೀಯರಾದ ಚಂದ್ರಶೇಖರ್ ಸ್ವಾಮೀಜಿಗಳ ಆರ್ಗಳ ಭಾರಿ ಆತ್ಮೀಯತೆ ಉಂಟು. ಇನಿ ಆರ್ನೊಟ್ಟಿಗೆ ಆ ವೇದಿಕೆಲ ಆರು ಹಂಚಿಕೆ ಮಲ್ತೊಂದಿರಿ. ಅಂಚಾದ ಈ ಸಂದರ್ಭ ಯಾನ್ ಆರೆನ್ ಅಭಿನಂದನೆ ಸಲ್ಲಿಸ ಒಂದು ಕಿಶೋರ್ ಆಳ್ವೆರೆಗೆ ಮಾತೆರನ ಪರವಾದ ಯಾನ್ ಕುಡರ ಸ್ವಾಗತವನ್ನು ಮಲ್ತೊಂದುಲ್ಲೆ. ಕಿಶೋರ್ ಆಳ್ವೇರ್ನ ನರನಾಡಿಲ ತಿರುಗಿನಾರು ದೇವಿಪ್ರಸಾದ್ ಶೆಟ್ರು ದಯಪಂಡ ಎಲ್ಲಿ ಪ್ರಾಯೋಡಿ ಅಕುಲು ಜೋಕುಲಾಟಿಗೇಡೆ ರಡ್ಡು ಜನಲ ಭಾರಿ ಮಲ್ಲ ಸಾಮಾಜಿಕ ಹೋರಾಟಗಾರರಕುಲು ನಿಜವಾದಲ ಒರೇ ಮಲ್ಲ ಕಂಪನಿಗೆ ಪೋದು ಮಾಮಲ್ಲ ಎತ್ತರದ ಪಟ್ಟವನ್ನು ಮುಟ್ಟಿಯರಂದಾಂಡ ಇನ್ನು ದೇವಪ್ರಸಾದ್ ಶೆಟ್ರ ಸಹಕಾರ ಕ್ಷೇತ್ರದ ಭಾರಿ ಮಲ್ಲ ಪಟ್ಟವನ್ನು ಮುಟ್ಟಿದಿನಕುಲು ಅಂಚಾದೆ ಬಾರಿ ಸಕಾಲಡು ಬತ್ತದ ಕಿಶೋರ್ ಆಳ್ವೇರಿ ಕಾರ್ಯಕ್ರಮಕ್ಕೂ ಬತ್ತದ ಆಸೀನ ರಾತ್ರಿ ಅವರಿಗೆ ಸಂದರ್ಭಡು ಸ್ವಾಗತ ಮಲ್ತೊಂದು. ಆರ್ನ ಅದಾನಿದ ಜನರಲ್ ಮ್ಯಾನೇಜರ್ ಆದ ಸೂಕ್ತವಾದ ತನ್ನ ಕೆಲಸವನ್ನು ಮಲ್ಪಂಚಿತ್ತಿನ ತನ್ನ ಕೆಲಸವನ್ನು ಬಹಳಷ್ಟು ಪರಿಪೂರ್ಣವಾಗಿ ಮಾಡತಕ್ಕಂತಹ ಗೌರವಾನ್ವಿತ ರವಿಕುಮಾರ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಅದಾನಿಯ ಜನರಲ್ ಮ್ಯಾನೇಜರ್ ಇವರನ್ನ ಶಾಲು ಹಾಕಿ ಗೌರವಿಸಬೇಕು ಅಂತ ಪ್ರದೀಪ್ ಕುಮಾರ್ ಎಕ್ಕಳ ಭಾವ ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಅಂಚನೆ ಇನಿ ನಮ್ಮ ಸ್ವಾಮೀಜಿನ ಪರಮ ಶಿಷ್ಯೆಯಾದ ಆರಣಾತ್ಮಕ ಸದಾ ಸದ್ಬಲಕರೊಂದು ತಿಂಚಿತಿನ ನಮ್ಮ ಉಡುಪಿದ ಉದ್ಯಮಿಯಾದ ತಿಂಚಿತಿನ ಸಾದಿಕ್ ಅಹಮ್ಮದ್ ಮೇರುಲೇರು ಮೇರೆಗೆ ಒಂಜೆ ಶಾಲದ ಗೌರವಾರ್ಪಣೆ ಮಲ್ಪೋಡು ಬಂದು 14:57 ಬುಧವಾರ ಕರೆತ ಶಾಲದ ಗೌರವಾರ್ಪಣೆ ಮುಖೇನವಾದ ಸಾದಿಕ್ ಅಹಮ್ಮದ್ ಮೇರೆಗೆ ಗೌರವಾರ್ಪಣೆ. ಇದೀಗ ಗೌರವಾನ್ವಿತ ಅದಾನಿ ಉತ್ತರ ದಕ್ಷಿಣ ಭಾರತದ ಅದಾನಿ ಸಂಸ್ಥೆಯ ಅಧ್ಯಕ್ಷರಾಗಿರತಕ್ಕಂಥ ಗೌರವಾನ್ವಿತ ಕಿಶೋರ್ ಆಳ್ವ ಇವರು ಶುಭ ಹಾರೈಕೆಯನ್ನು ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ನಂಬರ್ 33 ಆದಿ ಉಡುಪಿ ಕಮ್ಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೇಟರ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು 15:91. ನಾಗೂರು ಶಂಕರ್ ಅವರ ಮಂಜೂರು ಚಂದ್ರಹಾಸನ್ ಎಲ್ಲರೂ ಕೇಳೊಂದುಲೇರು ದೇವ ದೇವರ ಕೈ ಮುಗಿಯೊಂದು ಅಂಚನೆ ಶ್ರೀ ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿಯರಿಗೆ ಆರ್ನ ಆತ್ಮೀಯ ಪತ್ನಿ ಬಡದಿಗೆ ಶ್ರೀಮತಿ ರಜನಿಗೆ ಅಂಚನೆ ಕೆ ಪಿ ಕೆ ಹೆಗಡ್ರೇಗೆ ಹರೀಶನ್ನಾಗ ಅಂಚನೆ ಶಾಸಕರಾನ ಉಮನಾಥ್ ಕೋಟೆಯನ್ರೇಗೆ ಅಂಚನೆ ಮಾತಾ ಐಕಲ ಕುಟುಂಬದಕ್ಲೆಗ್ ಅಂಚನೆ ಮಾತಾ ಸಭೆಗೆ ಭಾರಿ ಒಂಜಿ ಖುಷಿ ದಯಗಂಡ ಯಾನ್ ಎನ್ನ ಕಾಲೇಜ್ ಸೈಂಟ್ ರಿಲೇಷನ್ಸ್ ಯೂನಿವರ್ಸಿಟಿ 64 ಅಂಚನೆ ಕಾಂಡೆ ಪ್ರೋಗ್ರಾಮ್ ಹಿಂಗ ಒಂಚೂರು ವಿಳಂಬ ಅಂಡ್ ಮಂಗಳ ನಿರಂಜನ್ ಜೈನರ ಚಾನ್ಸ್ ಚಂದ್ರಶೇಖರ ಸ್ವಾಮೀಜಿ ಲೇಪಲ್ ಉಪ್ಪನಾಗ ಕಾರ್ಯಕ್ರಮ ತಪ್ಪಂದಿನ ವಾ ದಿನ ಉಪ್ಪಂದು ಐಕಲ್ ಬಾವಾಗ ಬಂದಾಗ ಅಂಚನೆ ಸದಾ ಬೈಯಲ್ಲ ಬರಂದು ಉಪ್ಪಾನ್ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರ್ ಏನ್ಲ ಕಾಲೇಜ್ ಟೈಮ್ ಇಡೇ ಇಂಕುಲು ಹೋರಾಟ ಮಲ್ತಿನಕುಲು ಎರಡು ಸರ್ತಿ ಕರ್ಫ್ಯೂ ಆತು ನಮ್ಮ ಡಿಸ್ಟ್ರಿಕ್ಟ್ ಇಂಕುಲು ಡಿ ಸಿನ ಚೇಂಬರ್ ಲಾಕ್ ಮಲ್ತದ ದಯಗಂಡ ಈ ಸ್ಟೇಜ್ ಬಂದ್ಬಣ್ಣ ಸರಿ ತೋಚಿ ದಯಗಂಡ ಆ ಟೈಮ್ ಆ ಕಾರ್ಬಾರ್ ಬೇತೆ ಇರ್ತಿಂಡು ಇಂಕುಲು 40,000 ಜೋಕ್ಲು ಇಂಕೊನೋದು ನಂಬರ್ 23 ಡಿಸ್ಟ್ರಿಕ್ಟ್ ದಕ್ಲೇಗ್ ಕನ್ನಡ ಲಂಚನೆ ನಮ್ಮ ಎಲ್ಲೇ ಪಾತ್ರ ಕರೆಕ್ಟ್ ಒಂಜಿ ಸೆಕ್ಷನ್ 144 ಉಪನಗಲ ಎಂಕುಲು ಬೊಗ್ಗುದು 57 ಒಂಜಿ ಏರೋಪ್ಲೇನ್ ಬಲ್ಪಾದಿನ ಒಂದು ಸನ್ನಿವೇಶ ಯಾಕಂದ್ರೆ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟರ್ ಎಲ್ಲ ಬೇತೆ ಬೇತೆ ವಿಷಯಡು ಒಂಜಿ ಸಿ ಎಸ್ ಆರ್ ಆವಡು ಒಂಜಿ ಹಲ್ಲಿದ ವಿಷಯ ಆವಡು ಇಂಕುಲು ಒಟ್ಟಿಗೆ ಮಸ್ತ್ ವಿಷಯ ಇಂಕುಲು ಪಾಲ್ ಪಾಲ್ಗೊಂಡದ. ಅರೆ ಅಂಚೆನೆ ಏಳನೇ ಕ್ಲಾಸ್ ಪುಟ್ಟೊಟ್ಟು ಆರ್ನ ಒಂಜಿ ಪೇಜ್ ಒಂದು ಸಬ್ಜೆಕ್ಟ್ ಮ್ಯಾಟ್ರೇ ಉಂಟು ಒಂಜಿ ಬಾರಿ ಒಂಜಿ ಎಂಗ್ಲೇ ಒಂಜಿ ಅಪಗಾರೆ ಒಂಜಿ ನ್ಯಾಷನಲ್ ಅವಾರ್ಡ್ ಕೊಡ್ತೇವೆ ಬೆಲಪ ಪಂಚಾಯತ್ ಒಂಜಿ ಪ್ರೆಸಿಡೆಂಟ್ ಬಂದು ಸೊ ಈ ಬಾರಿ ಹೆಮ್ಮೆ ಹೆಮ್ಮೆ ಆಪುಂಡು ವಿಷಯ ಇಲ್ಲ ಡಿಸ್ಟ್ರಿಕ್ಟ್ ಕಂಬಳದ ಅಧ್ಯಕ್ಷರಾತೀರು ನಂಬರ್ 85 ಉಡುಪಿ ಡಿಸ್ಟ್ರಿಕ್ಟ್ ದಲ್ಲ ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಅದಾನಿ ಉಪನಾಗ ಸಂಪೂರ್ಣ ಬೆಂಬಲವನ್ನು ಬಂದು ಬೈಯರ್ಲೈನ್ ಈ ಪ್ರೋಗ್ರಾಮ್ ಬರ್ರೆ ಉಂಡು ಅಂಚ ಮಾತ್ರ ದೇವರ ಎಡ್ಡೆ ಅಲ್ಪಾಡು. ಜೈ ಕಂಬ್ಲ, ಜೈ ತುಳುನಾಡು, ಜೈ ಹಿಂದ್. Thanks. Number 60 Mulki ಬಂಟ ಸಂಘದ ಗುರ್ಕಾರ್ಲು ಅಶೋಕ್ ಕಣ್ಣೀರ್ ಅಡ್ಡಪಾತಿ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಎರಡನೇ ನಂಬರ್ದ ನಾವದಲ್ಲಿ ಚಾನ್ಸ್ ತೇರು 13-15. ಗಣ್ಯರೇ ಅಂಚನೆ ಕಂಬಳದ ಅಭಿಮಾನಿಲೆ ಎಂಕ ಎನ್ನ ಬಂಟ ಸಂಘ ವ್ಯಾಪ್ತಿ ಬರ್ಪಿನ ಅಂಜೆ ಐಕಳ ಗ್ರಾಮ ಅಂಚನೆ ಪಡುಪಣಂಬರು ಗ್ರಾಮ ಈ ರಡ್ಡ್ ಕಂಬಳ ಎನ್ನ ನಮ್ಮ ಬಂಟ ಸಂಘದ ವ್ಯಾಪ್ತಿ ಬರ್ಪಣು ಅಂಚನೆ ಈ ಒಂಜಿ ಐಕಳ ಕಂಬಳ ಬಾರಿ ಒಂಜಿ ಪ್ರಸಿದ್ಧಿ ಪಡಿನ ಒಂಜಿ ಕಂಬಳ ವಿಶ್ವವಿಖ್ಯಾತ ಅಂಚಿನ ಪಡಬಿದ್ರೆ ಕಾತ್ಯಾಯಿನಿ ಪ್ರಸನ್ನ ವ್ಯವಸ್ಥೆ ತುಲಗ ಬಾರಿ ಸಂತೋಷ ಬ್ರಹ್ಮಾವರ ಹಂದಾಡಿ ಕಂಬಳ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕೆರೆಟ್ ಬರ್ನಿಪ್ಪನ ದೇವಿಪ್ರಸಾದ್ ಶೆಟ್ರು ಬ್ರಹ್ಮಾವರ ಹಂದಾಡಿ ದೇವಿಪ್ರಸಾದ್ ಶೆಟ್ರು ಶೇಖರ ಪೂಜಾರಿನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಈ ಒಂಜಿ ಕಂಬಳದ ಒಂಜಿ ಗತಿನೇ 12.96. ದುಂಬು 47 ವರ್ಷ ಆಂಡಿತ್ತ ಇನ್ನಿಕ್ ಈ ಕಂಬಳ ಅಂಜನೆ ವರ್ಷ ವರ್ಷ ಪೊರ್ಲೋಡು ನಡಪಡು ಈ ಈ ಕಂಬಳಗಳ ಅಂಜನೆ ಪೊರ್ಲೋಡು ನಡಪಡು ಬಂದು ಯಾನ ರಡ್ಡು ಶುಭ ಹಾರೈಸ ಮಲ್ತದು ಎಲ್ಲ ರಡ್ಡು ಪಾತ್ರ ಮಲ್ಪೆಂದುಲ್ಲ. ಧನ್ಯವಾದಗಳು. ಮೂಲ್ಕಿ ಬಂಟರ ಸಂಘದ ಗುರ್ಕಾರ್ಲಾದ ಕಜ್ಜನ ಮಲ್ಪಂಚಿತನ ಅಶೋಕಣ್ಣಗ ಅಭಿನಂದನೆ ಸಲ್ಲಿಸಾದ ನಮ್ಮ ಈ ಕಾರ್ಯಕ್ರಮದ ಹಿರಿಯರೇನಂಚಿತನ ಐಕಳ ಭಾವದ ಕಾಂತಾಬಾರ ಬುಧಾಬಾರ ಕಂಬಳದ ಒಂಜಿ ಪೊರ್ಲಗಂಟದ ಕಜ್ಜನ ಮಲ್ಪಂಚಿತನ ಹಿರಿಯರೇನಂಚಿತನ ಯೋಗೀಶ್ ರಾಯರುಲೇರು ಆರೆಗೊಂಜಿ ಶಾಲದ ಮಾನಾದಿಗೆ ಮುಖೇನವಾದ ಆರಿಗೆ ಗೌರವಾರ್ಪಣೆ ಮಲ್ಪೊಡು ಪಣದು ಈ ಸಂದರ್ಭಡು ಯಾನು ಕೇನೊಂದುಲ್ಲ. ಮೂಡುಬಿದ್ರೆ ಮರ್ಯಾಡಿ ದರ್ಖಾಸು ಮನೆ ಅಜಿತ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. 14.92. ಕಾರ್ಯಕ್ರಮಕ್ಕೂ ಭಾರಿ ವಿಶಿಷ್ಟವಾದ ಮೆರುಕೊರ್ನಂಚಿತನ ಈ ಕಾರ್ಯಕ್ರಮಕ್ಕೂ ಬರ್ತದೆ. ಕಾರ್ಯಕ್ರಮನ ಉದ್ದೀಪನ ಮಲ್ತಂಚಿತನ ಶ್ರೀ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಮೇರೆಗೆ ಪ್ರಣಾಮವನ್ನು ಸಲ್ಲಿಸ ಒಂದು ಸಮಸ್ತ ಕಂಬಳದ ಒಕ್ಕೂಟದ ಪರವಾದ ಆರೆಗೆ ಧನ್ಯವಾದವನ್ನು ಕೊರೊಂದುಲ್ಲ. ಅಂಚನೆ ಕಾರ್ಯಕ್ರಮಕ್ಕೆ ಬರ್ತದೆ ಮಲ್ಲ ಬಿನ್ನೇರ್ನ ಜಾಗಡಿತದ ನಂಕ ಮಾತೆರೆಗಲ ರಡ್ಡ ಪಾತ್ರದ ಪೊರಲ ನುಡಿಕೊರ್ನ ಚಿಕ್ಕನ ಕನ್ಯಾನ ಸದಾಶಿವ ಶೆಟ್ಟಿಗೆ ಧನ್ಯವಾದವನ್ನು ಕೊರೊಂದುಲ್ಲ. ಅಂಚನೆ ನಮ್ಮ ಪರಿಸರದ ಒಂದು ಪ್ರಖ್ಯಾತ ಪ್ರಪಂಚದ ಪ್ರಖ್ಯಾತ ಒಂಜಿ ಸಂಸ್ಥೆ ದಾನಿ ಸಂಸ್ಥೆದ ಮುಖ್ಯಸ್ಥರಾದ ಬತ್ತದ ಈ ಕಂಬಳ ಕೂಟೋಡು ಬತ್ತದ ರಡ್ಡ ಪಾತ್ರ ಪಣ್ಣಂಚಿತನ ಗೌರವಾನ್ವಿತ ಕಿಶೋರ ಆಳ್ವಿಯರಿಗೆಲ್ಲ ಈ ಸಂದರ್ಭಡು ಧನ್ಯವಾದನು ಕೊರೊಂದುಲ್ಲ. ಅಂಚನೆ ಈ ಕೂಟೋಡು ಮಸ್ತ್ ಜನ ಭಾಗಿಯಾತಿರು ಪ್ರತಿಯವರಿಗೆಲ್ಲ ಒಂಜೇ ಪಾತ್ರದ ಮುಖೇನವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ. ಕಾಂಡದ ಈ ಒಂಜೆ ಸಭಾ ಕಾರ್ಯಕ್ರಮಕ್ಕೂ ಮುಗಿತರನ್ನು ಕೊರೊಂದುಲ್ಲ. ನಮಸ್ಕಾರ. ನಂಬರ್ 48 ಬೂದಾಬಾರ ಕೆರೆಟ್. ನಂಬರ್ 61 ಎಕ್ಕಾರು ಬಾಕ್ಯಾರಕೋಡಿ ಗಣೇಶ್ ಪ್ರಶಾಂತ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. 15.34. ನಂಬರ್ 48 ಕಡಂದಲೆ ಬೆಟ್ಟಮಾರು ಯುವ ಸಹೋದರರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. ಅಣ್ಣ ಕಡಂದಲೆ ಬೆಟ್ಟಮಾರದ ನಿಗಳು ಕುಡೋರ ಬೋರ್ಡ್ ಗಿಡಾರ. ನಂಬರ್ 18 ಮಾಳ ಹಂಚಿಬೆಟ್ಟು ಕೇಶವ ಶೆಟ್ಟಿಗಾರನ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ಕಾಂತಾಬಾರ ಕೆರೆಟ್ ಬುಧವಾರ ಕೆರೆಟ್ ನಂಬರ್ ಬೂದಾಬಾರ ಕೆರೆತ 12.29, ಕಾಂತಾಬಾರ ಕೆರೆತ 15.93. ಹಲೋ, ಇದು ಮತ್ತೆ ನಂಬರ್ 93 ಅತಿ. ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ಬುಧವಾರ ಕೆರೆಟ್ ಬತ್ತನ 12.29. 98 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ತೇರ್ಲು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. 14.52. ನಂಬರ್ 77. ನಂಬರ್ 77. ನಂಬರ್ 77 ಮೂಡುಬಿದ್ರಲಾಡಿ. ಮೂಡುಬಿದ್ರಲಾಡಿ ಪ್ರಜ್ವಲ್ ಪ್ರಣೀತ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. 13.52. ಅಣ್ಣ ಬಲೆ ಬೂದಬಾರ ಕರೆಕ ಬಲೆ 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 ಬೂದಬಾರ ಕರೆಕಲ ಬಲೆ. ನಂಬರ್ 81 ಕಾಂತಾಬಾರ ಕರೆಟ್. ಅಣ್ಣ ಬೂದಬಾರ ಕರೆಕ ಬಲೆ ಬಲಣ್ಣ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಚಾನ್ಸ್ ಗಿಡವರು ಬಾಕಿ ನಗಲೋಣ ಬಲೆ. ಹಲೋ ನಾವರದಲ್ಲಿ ಭಾಗದ ಚಾನ್ಸ್ ಬುಗ್ಗಿಯನ್ನು ಬರ್ತೀನಿ ಎಡಮ ಜೊತೆ ಚಾನ್ಸ್ ಮಾತ್ರ ಬಾಕಿ. ನಂಬರ್ 81 ನಂಬರ್ 81 ಕೊಲ್ಲೂರು ನಾರಾಯಣ ಪಾಣಾರಣ ನಾವರದಲ್ಲಿ ಚಾನ್ಸ್ ತರಲು. ಕಿನ್ನಿಗೋಳಿ ಕೊಲ್ಲೂರು ನಾರಾಯಣ ಪಾಣಾರಣ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಬರೊಂದು ಪಡ. ಕಿನ್ನಿಗೋಳಿ ಕೊಲ್ಲೂರು ನಾರಾಯಣ ಪಾಣಾರಣ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು 17:23 17:23. ಓ ನಾವರದಲ್ಲಿ ವಿಭಾಗಗಳು ಚಾನ್ಸ್ ಮುಗಿಯೊಂದು ಬರ್ತಾನೆ. ಚಾನ್ಸ್ ಮುಗಿಯೊಂದು ಬರ್ತಾನೆ. ಬಲ್ಲದಲ್ಲಿ ಭಾಗದಾಗಲಿ ಒಂದೇ ಒಂದು ಪಾಲ್ದಾಗಲಿ ಕೊಂಬು ಕೇಳೊಂದು ಜನ ಬಲ್ಲದಲ್ಲಿ ಭಾಗದಾಗಲಿ ತಯಾರಾದ ಕೂಡಲೇ ನಿಮಗೆ ಮಂಜೊಟ್ಟಿಗೆ ಬರೋಡು. ನಾವರದಲ್ಲಿ ಭಾಗದ ಚಾನ್ಸ್ ಬೆರಿಕ್ ಒವೇ ಕಾರಣಕ್ಕೂ ತಡಮಲ್ಪ ಅಂದ್ರೆ ನಿಮಗೆ ಇರ್ಲಿನ ಕಟ್ಟದೆ ಕರೆಕ್ಟ್ ಜಬ್ಬರ ತಯಾರಾದ ಬೋಡು. ಹಲೋ ಪಂಡದ ಸುಮಾರು ಪಡ್ತಾನೆ ಒಂಜಿ ಜತೆ ಇರ್ಲಿಕ್ಕೆ ಸರಿ ಸುಮಾರು ಒಂಜಿ 10-20 ನಿಮಿಷ ಮರ ಸುಂದರ ಆಬುಡು ಅಂದೆ ಅಂಜಾದಿ ಪುನಗ ತಡಮಲ್ಪ ಅಂದ್ರೆ ನಾ ಬಲ್ಲದಲ್ಲಿ ಭಾಗದಾಗಲಿ ಕರಗಿ ಜಪ್ಪರ ತಯಾರಾದ ಬರಡು. ಅಣ್ಣ ಕಲ್ಲೇರು ದಿಲೀಪ್ ನಂಬರ್ 67 ಪಂಡದು. ಓ ನಂಬರ್ 67 ನಂಬರ್ 67 ಎಲ್ಲೂರು ಪ್ರಣವ್ ಪೂಜಾರಣ. ವಿಜಯಣ್ಣ 13.90 ಪಲ್ಲೆ ವಿಜಯಣ್ಣ ಬಲ್ಲದ ಎಲ್ಲೇ ಇರಲು 11:30 11:45 ಪಂಡು ಕಾಲ ಪದ್ರಾಡಾಂಡು ಕಾಲು ಗಂಟೆದಲ್ಲೇ ಜತ್ತಿ ಜರಡ ಬಕ್ಕನ ಮೂಲ ಈ ಮೆಟ್ಟು ಗಂತಿಡೆ ಬಿಡ್ಪಿನಿ ಮಂಜು ಅವ್ರು ಮಂಜೊಟ್ಟಿಡು ಜಪ್ಪಡೊಂದು ಬರೋಡು. ಚಿತನ ನಾವೆಡ್ದ ಎಲ್ಲಿ ಭಾಗದ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲಿ ಆಗಲಿ ತಯಾರಾದ ಇಪ್ಪೋಡಿ ಈ ಅವೇ ಪಂಡಿನಿ 15 ನಿಮಿಷ ಜಾಸ್ತಿ ಟೈಮ್ ಕೊಂಡು ಬಲ್ಲದ ಜಪ್ಪು ಅಂದ್ ನಂಬರ್ 11 ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರು. ನಂಬರ್ 11 ಮೊಗರಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾಡದಲ್ಲಿ ಭಾಗದ ಚಾನ್ಸ್ 14.30. ಅಣ್ಣ 11:45 ಗಂಟೆಗೆ ತಯಾರಾದ ಮಾಡೋದು ಬಂತಾನೆ 16 ಗಂಟೆ ಕರೆನೆ ನೆಗಲಿ ಒಂದೇ ಒಂಜಿ ಬಾಲ್ದಾಗಲಿ ಬೈಜಾರ ಬಲ್ಲದಲ್ಲಿ ಭಾಗದಾಗಲಿ ಅತ್ಯಂತ ಗೌರವಾದರ ಪೂರ್ವಕವಾದ ನಿಗಲಿನ ಎದುಕೊಂದುಲನ್ನ ಪೊರ್ತುಕು ಸರಿಯಾದ ಇರ್ಲಿನ ಕಟ್ಟದ ತಯಾರಾದ ಬೋರ್ಡ್. ನಂಬರ್ 78 ನಂಬರ್ 78 ಉಳಿಪ್ಪಾಡಿ 13.20 13.20 ಉಳಿಪ್ಪಾಡಿ ಪುಲ್ಲೋಡಿ ಬೀಡು ವಿಹಾನ್ ಉದಯ್ ಶೆಟ್ಟಿ ರೇಂಜರ್ಸ್ ಮುಂಬೈ. ಬೂದಾಬಾರ ಕರೆಕ್ಟ್ ನಂಬರ್ 3 ಕಾಂತಾಬಾರ ಕರೆಕ್ಟ್ ನಂಬರ್ 56. ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಬಾಕಿತ್ ನಗಲಣ್ಣ ಅಣ್ಣ ಬರೋಡ್ ನಿಗಲು ಚಾನ್ಸ್ ಬಾಕಿತ್ ನಗಲು ಕೂಡಲೇ ಬರೋಡು ತಡಮಲ್ ಪರಜಿ. ಹಲೋ ಕರೆಕ್ಟ್ ನಂಬರ್ 56 ನಂಬರ್ 56 ಮುರ್ಕತ್ಪಲ್ಕೆ ಸಾವಿರಪುರ ರಿಯಾನ್ ರೋಲ್ಸನ್ ಪಾಯ್ಸರ್ ನಾವರದಲ್ಲಿ ಚಾನ್ಸ್ ತೆರಲು. ಬುಳವಾಯಿ ಮುರ್ಕತ್ಪಲಕ್ಕೆ ಸಾವಿರಪುರ ರಿಯಾನ್ ರೋಲ್ಸನ್ ಪಾಯ್ಸರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು 13.14 13.14. ಅಣ್ಣ ಬಲದಲ್ಲಿ ಆಗಲಿ ಕಡತಾರ ತಂಗ ಬಲೆ. ಬೂದಾಬಾರ ಕರೆಕ್ಟ್ ನಂಬರ್ 3 ನಂಬರ್ 97 ಕಾಂತಾಬಾರ ಕರೆಕ್ಟ್. ಕೊಡ್ತಾರೆ ನಂಬರ್ 3 ನಂಬರ್ 400 ಕುಂಟಲ್ಪಾಡಿ ಬಟ್ಟಿಮಾರ್ ಫ್ರೆಂಡ್ಸ್ ತಕಲ ನಾವರದಲ್ಲಿ ಚಾನ್ಸ್ ತೆರಲು. 400 ಕುಂಟಲ್ಪಾಡಿ ಬಟ್ಟಿಮಾರ್ ಫ್ರೆಂಡ್ಸ್ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು. 14.22 ಕಾಂತಾಬಾರ ಕರೆಕ್ಟ್ ನಂಬರ್ 97 ಅಣ್ಣ ಬೂದಬಾರ ಕರೆಕ್ಟ್ ನಂಬರ್ ಬೂದಾಬಾರ ಕರೆಕ್ಟ್ ನಂಬರ್ 37 ಕಾಂತಾಬಾರ ಕರೆಕ್ಟ್ ನಂಬರ್ 97 ಬೋಡ್ತೇರು ನಂಬರ್ 97 ವೇಣೂರು ಮಂಗಲ್ದಾರು ಸಾಹಿಂ ಸಾಹೇಬರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ಉದಯವಾಡಿದ ರೀಜನಲ್ ಮ್ಯಾನೇಜರ್ ಸತೀಶ್ ಮಂಜೇಶ್ವರ ವೇದಿಕೆ ಡುಲ್ಲರಿ ನಮ್ಮ ಉದಯವಾಣಿ ಭಾರಿ ಬೊರ್ಲು 14.03 ಕೊರದು ನಂಬರ್ 37 ಬೆರಗಾರೆ ಸಾಕಾರ ನಂಬರ್ 37 ಸುರತ್ಕಲ್ ತಡಂಬೈಲು ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 12.73. Kantabare correct number 69, Budabare correct number 80. Hello, Budabare correct number 80. ಏಚತ್ತೆ ನನ್ನ chance ಬಾಕಿಂಡು ಬೋಡ್ತೆರ್ number 69. Padubidri Katyayani Prasanna ದಕ್ಕನ ರಡರ್ number ನಾವರದಲ್ಲಿ chance ತೆರಲು. ಪಡುಬಿದ್ರಿ ಕಾತ್ಯಾಯಿನಿ ಪ್ರಸನ್ನ B ಬೋಡ್ತೆರ್ 13.42. Number 80 Pallippadi Garudi Hosamane Anwar ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತೆರಲು. ಪಳ್ಳಿಪ್ಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು 12.90. Number 47 Kantabare correct. Number 47 Kantabare correct ಬರೋದಿಪ್ಪಣ. ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ್ ಶೆಟ್ಟರ್ನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು 15.85. ಬೂದಾಬಾರೆ ಕರೆಕ್ಟ್ ನಂಬರ್ 92 ತೊಡಾರ್ ಪಂಚಶಕ್ತಿ ಬಾರದಿಲ್ಲ ಶ್ಲೋಕ ರಂಜಿತ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 92 ಬೂದಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ ಅಣ್ಣ ನಂಬರ್ ಪಾಲನೆ ಕಾಂತಾಬಾರೆ ಕರೆತಕಲು. ಅಣ್ಣ ಬಲ್ಲದಲ್ಲಿ ವಿಭಾಗದಾಗಲಿ ಕಡತಾನ ತಿಂಗಳ ಬಲೆ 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 ಬಲ್ಲದಲ್ಲಿ ಭಾಗದಾಗಲೇ ಒಂದು ಸಮಯ ನಿಗದಿ ಮಲ್ದಿರೋಣ. ಆ ಸಮಯ ಇರಲು ಕಡೆಗೆ ಜಪ್ಪಡು ನಿಗಲಿ ಪಂಡದೆಲ್ಲ ಸುಮಾರು ಪಡ್ತಾನೆ ಒಂದು ಕಾಲು ಗಂಟೆ ಹೆಚ್ಚುವರಿ ಸಮಯ ಅಂಡು ಅಣ್ಣ ನಲ್ಲ ತಯಾರಾದ ಬೈಜಾರ್ ನಿಗಲಿ. Number 40 Kantabare correct. Number 92 Budabare correct. 14 ಕಾಲು ಗಂಟೆ ಒಂದು ಬತ್ತನ ನಿಗಲಿ 11:45 ತಯಾರಾದ ಬಾಡು ಮಾಡ್ತಾನೆ ಒಂದು ಅರ್ಧ ಗಂಟೆದ ಸಮಯ ಹೆಚ್ಚುವರಿ ಅಂಡ್ರಿ ಅಂಡಲ್ ನಲ್ಲ ನಿಗಲಿ ತಯಾರಾದ ಬೈಜರ್. K19 MH 3287 Alto ಗಾಡಿದಾರ ಎಗಡದಿಂಚಿ ಬನೊಂದುಂಡು ದಯಮಲ್ತಿ ದೆಪ್ಪುಲಣ್ಣ. ಬೋಡ್ತೆರೆ ನಂಬರ್ 40 ಕಟೀಲು ಕೊಡತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಕಟೀಲು ಕೊಡತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತೆರಲು 13.33. ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 91. ಅಣ್ಣ ನಿಕಲು ಉಂತಲೆ ದೂರ ಪತೊಂಬ ಉಂತಲೆ ನಿಕಲು ಬಿಡ್ಲಿ 91 ಬಿಡ್ಲಿ. ಏರ್ ಬಿಡ್ಪಾರು 83. Kantabare correct number 83. Budabare correct number 92. ಅಣ್ಣ ಬೂದಬಾರೆ ಕರೆತಕಲು ಅಂತ ಪಡ್ತಾಂಡು. ಹಲೋ, ನಾವರದಲ್ಲಿ ಭಾಗದ ಚಾನ್ಸ್ ಬಗ್ಗೆ ಒಂದು ಬರ್ತಾನೆ. ಬೋಡ್ತೆರೆ ನಂಬರ್ 83 ಸಿದ್ದಕಟ್ಟಕೆರೆ ಬಳಿ ಲತೀಫೇರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಸಿದ್ದಕಟ್ಟಕೆರೆ ಬಳಿ ಲತೀಫೇರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು ದಾಯಕಿ 17.57. ಬೋಡ್ತೆರೆ ನಂಬರ್ 91 ಪಟ್ಟದೇವಸಮನೆ ಆದಿತ್ಯ ಆರ್ಯನ್ ಆರ್ಯನ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಪಟ್ಟದೇವಸಮನೆ ಆದಿತ್ಯ ಆರ್ಯನ್ ಪೂಜಾರನ ಒಂದನೇ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತೆರಲು. ಬಿ ಬಿಯಾ 15.86. ಅಣ್ಣ ನಂಬರ್ 14 ಕಾಂತಾಬಾರೆ ಕರೆಕ್ಟ್. ಅಣ್ಣ ಬೂದಬಾರೆ ಕರೆಕ್ಟ್ ತಗೊಳ್ಳು ಅಂತ ಪಡ್ತಾ ಇದ್ಯಾ ಅಲ್ಲಿಗೆ ಸರಿ ಮಲ್ತ ಪರಡು. Number 92 Budabare correct. Hello, ಬಲ್ಲದಲ್ಲಿ ಭಾಗದಾಗಲಿಗೆ ಒಂದು ಪಂದ್ಯ ಪಡ್ತಕ್ಕೆ ತಯಾರಾದ ಬರೋದಿದ್ದೀರಿ ದಯವಿಟ್ಟು ಗಮನಿಸಲ್ಲ ನಿಗಲಿಗೆ ಚಾನ್ಸ್ ಅವಕಾಶ ನೋಡುದಂಡ ಈ ಕಮಲ ಸಮಿತಿ ಒಂದು ನಿರ್ಧಾರ ಮಲ್ದಿರಿ. ನಂಬರ್ 12 ಮಡಂತ್ಯಾರು ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಮಡಂತ್ಯಾರು ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 15.18. ಅಣ್ಣ ಬೂದಬಾರ ಕರೆತಕಲು ಬಾರಿ ಪೊರ್ತಾಂಡು ಅಣ್ಣ. ನಾವರದ ಬಲ್ಲದಲ್ಲಿ ಭಾಗದಾಗ್ಲಿ ಈ ಕಂಬಳ ಸಮಿತಿಗಳನ್ನು ನಿರ್ಧಾರ ಮಲ್ದಿರಿ ಹಾಗೆ ಪನ್ಯ ಪೊರ್ತುಗು ಸಹ ಕರೆ ಜಪರ ಬತ್ತಿ ಜಾರ್ನಾಂಡ ನಿಗಲಿಗೆ ನೇರವಾದ ಚಾನ್ಸ್ಗೆ ಅವಕಾಶ ಅಂಜಾದಿ ಪುಡಗ ಬಲ್ಲುದಿಲ್ಲಿ ಭಾಗದಾಗ್ಲನ್ನ ನಿಗಲಿ ಕೂಡ್ಲೆ ಬರೋಡು ತಡಮಲ್ಪಂದೆ ಬರೋಡು. ಕರೆ ಕಾಳಿದಿವರ ಬಲ್ಲಿ ಒವೇ ಕಾರಣಕ್ಕೂ ಕರೆ ಕಾಳಿದಿವರ ಬಲ್ಲಿ ಸಹಕಾರ ಕೊರಡನ್ನ ಬಲ್ಲುದಿಲ್ಲಿ ಭಾಗದಾಗ್ಲಿ ತಯಾರಾದ ಬೇಡು. ಬೋಡ್ತಾರೆ ನಂಬರ್ 55 ಶಿರ್ತಾಡಿ ಶ್ರೀ ದುರ್ಗಿನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು. ಶಿರ್ತಾಡಿ ಶ್ರೀ ದುರ್ಗಿನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು. ಶಿರ್ತಾಡಿ ಶ್ರೀ ದುರ್ಗಿನಿವಾಸ ಕಾರ್ತಿಕ್ ಪೂಜಾರನ್ 12.51. ಬೋಡ್ತಾರೆ ನಂಬರ್ 92 ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು. ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ಬುಧಾಬಾರ ಕರೆಕ್ಟ್ ಬರೋದಿಪಡ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ 12.46 ಮಿತ್ತಿಡವು ಬೋರ್ಡ್ ಇತ್ತಿನ ಓ ಸನತ್. ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 79 ಮೂಡುಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂಟ್ರನ ನಾವರದಲ್ಲಿ ಚಾನ್ಸ್ ತೆರಲು. ನಂಬರ್ 79 ಅಣ್ಣ ಚಾನ್ಸ್ ಗಿಡವರ ಬಾಕಿತ್ನಗಲು ಅಣ್ಣ ಕೂಡ್ಲೆ ಗೇಡ್ದೊಲೆ ಬರೋಡ್ ನಿಗಲು ಚಾನ್ಸ್ ಗಿಡವರ ಬಾಕಿತ್ನಗಲು ಕೂಡ್ಲೆ ಪೋಡು ಗೇಡ್ದಡಿ ಇತ ಬಲ್ಲುದಲ್ಲಿ ಭಾಗದಾಗಲಿ ನಲ್ಲ ತಯಾರಾದ ಬತ್ತಿಜೇರಿ ಅಣ್ಣ. ಕಂಬಳದ ವ್ಯವಸ್ಥಾಪಕರನಾಗ್ಲಿ ಐಕೆ ಸೂಕ್ತವಾದ ಕ್ರಮ ಕೈದೆ ತೊನ್ವೇರಿ ಐಕೆ ಅವಕಾಶ ಕೊರ್ರ ಬಲ್ಲಿ ಅಂಜಾದಿ ಪುಣಗ ಪೊರ್ತುಗು ಸರಿಯಾದ ಬರಡಿ ಬರುಡೆ ಎರ್ಲೇನು ಕಟ್ಟ ತಯಾರಾದ ಬಲ್ಲಿನ. ಹಲೋ ಬಲ್ಲದಲ್ಲಿ 5 ನಿಮಿಷದಲ್ಲೇ ತಯಾರಾದ ಬರೋಡೆ ಬರೋಡೆ 5 ನಿಮಿಷದ ಅವಕಾಶ ನಿಗ್ಲಿಕ್ಕೆ 5 ನಿಮಿಷದ ತಯಾರಾದ ಇಪ್ಪಡು. ನಂಬರ್ 79 ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ತೆರಲು. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂಡ್ರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂಡ್ರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು 14.48. ನಂಬರ್ ಅಜ್ಪತ್ತ ಆಜಿ ಕಾಂತ ಕಾಂತಾಬಾರ ಕರೆಕ್ಟ್ 66. ಬುಧಬಾರ ಕರೆಕ್ಟ್ ಅಣ್ಣ ಬುಧಬಾರ ಕರೆಕ್ಟ್ ಬಲೆ ಇತ್ತೆ ಅಕೇರಿ ಗಾನಗೆ ಉಂದುವೇನ ಕ್ರಮ ಅಣ್ಣ ಗೇಟ್ ದಲ್ಪ ನಿಕ್ಲು ಇಂದೇ ನಾಯರು ಬುಡಿಯರಿಂದ ಇಜ್ಜಿನ ಸಾಯಮ ಆಯ್ಜಿಂದ ಮಾತ್ರ ಗೇಟ್ ಬುಡೋಡು ಸಮಯ ಆದಿತ್ಯ ನಕಲ್ನ ಟಿಕ್ ಮಂತೊಂದ್ಲಿ. ಹಲೋ ಸರ್ತಿ ಸರ್ತಿಕ್ಲ ಬಿಟ್ರೆ ಅಜ್ಜಿ ಆಗ್ಲಿ ರಡ್ಡು ಬಾಲ್ದಾಗ್ಲಿ ಬರ್ಪೇರಿ ಪ್ರಕಾಶರೇ ಏರ್ ಮತ ಆಯ್ತು ಆಯ್ತು ಬತ್ತೀರಿ ಸಿದ್ಧಗಟ್ಟೆದಾರ ಬರ್ತಾರಾ ಸಿದ್ಧಗಟ್ಟೆದಾರ ಬರೋದಿಲ್ಲ ರೀ. ಆಗ್ಲಿ ಬಿಡ್ಪಲ್ಲಿ ಉಲೈ ಓಕೆ ರೀ ಬಲಿ ಬಲಿ ನೆಕ್ಕ ಬಲ್ಲಿ ಇದೆ ಮಾತೆಲ್ಲ ಆ ಕರೆಕ್ಟ್ ಉಳ್ಳಾರ ನೆಕ್ಕ ಬಲಿ ಬಲ್ಲದಲ್ಲಿ ಜಬಡ ನಿಕ್ಲಿ ಗಿಡಾರ ಚಾನ್ಸ್ ಇಜ್ಜಿ ನಿಕ್ಲಿ ಬಲೆ ನಂಬರ್ 66 ಪಟ್ಲ ಶ್ರೀ ಗಣೇಶ ನಿಲಯ ವಿಘ್ನೇಶ್ ಭಟ್ರನ್ನ ಅವರದಲ್ಲಿ ಚಾನ್ಸ್ ತೆರಲು. ಪಟ್ಲ ಶ್ರೀ ಗಣೇಶ ನಿಲಯ ವಿಘ್ನೇಶ್ ಭಟ್ರನ 14.35. ಬೂದಬಾರೆ ಕರೆಕ್ಟ್ ನಂಬರ್ 69. ಹಲೋ ಓಬೋ ನಂಬರ್ 69 ಚಾನ್ಸ್ ಆತನ. ಆತನತಿ ನಾಯರ್ ಬಿಡ್ತೇರ್ಗೆ ನಂಬರ್ 69 ಪಡಬಿದ್ರಿ ಕಾತ್ಯಾನಿ ಪ್ರಸನ್ನ ಬಿ 12.66 ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 49 49. ಅಣ್ಣ ಓ ಏನಾ ಓ ಓ ಬಲ್ಲದ ಎಲ್ಲೇರ ನಕಲ ದಾದಗೆ ಇತ್ತೆ ಮೊಂಗಳೊಂಜಿ ರಡ್ಡು ಮೂಜಿ ಪಾಲ್ದಾಗಲ ಚಾನ್ಸ್ ಬಾಕಿ ಉಂಟು. ಇತ್ತೆ ಬಲ್ಲದಲ್ಲಿ ಆಗ್ಲ ಆ ಪೊರ್ತುಗು ಬರೋಡಿ ಬತ್ತಿರ್ಜಾರ ನನ್ನಿಗ್ಲೊಂಜಿ ಕ್ರಮ ಕೈದೆತ್ತು ನೋಡು ಅವೇ ಪ್ರಕಾರವಾದ ಕಂಬಳ ಮುಂದುವರಿಯುವುದು. ಕ್ರಮ ಎಂಚಿನ ಮೂಲ ಐಕಲದಾಗ ನಿರ್ಣಯ ಮಲ್ದರೆ ಅವೇ ಕ್ರಮ. ಅಣ್ಣ ನಾವರದ ಎಲ್ಲಿ ವಿಭಾಗದ ಚಾನ್ಸ್ ಬಾಕಿ ನಕಲು ಕೂಡ್ಲೆ ಗೇಡ್ದೊಲೆ ಬರಡು. ಹಲೋ ಓಬೋ ಐಕಳ ಕಂಬಳ ಸಮಿತಿ ದಕಲು ಎಂಚಿನ ಕ್ರಮ ಮಲ್ದೇರೆ ಅವೇ ಕ್ರಮ. ಹಾವು ದಯಮಂತಿ ಎಲ್ಲ ಬೇಜಾರು ಮಲ್ಪೆರೆ ಬಲ್ಲಿ ವ್ಯವಸ್ಥೆ ಸರಿಯಾರೆ ಬೋರ್ಡ್ ನಮ್ಮ ಅಣ್ಣ, ಪರೋಡು, ಪರೋಡು, ನಿಖಿಲ್ ಪರೋಡು. ಮೀಟಿಂಗ್ ಮಲ್ತದೆ ತುಲೆ ಬೊಂಬೆ ಸಮಿತಿದ ಅಧ್ಯಕ್ಷರು ಕುಶಲ್ ಭಂಡಾರ್ಲು ಅಂಚನೆ ಕಂಬಳ ಸಮಿತಿದ ಅಧ್ಯಕ್ಷರೇ ದೇವಿಪ್ರಸಾದ್ ಶೆಟ್ರೆ ಅಂಚನೆ ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರಿ ಪೂರ ಕುಲ್ದು ಕೆಲವು ಕ್ರಮಕ್ಕೇನು ಮಲ್ದೇರೆ ದಯಮಂತ ನಿಖಿಲ್ ಸಹಕಾರ ಮಲ್ಪೋಡ ಐಕೆ. ಹಲೋ ಓ ಚಾನ್ಸ್ ಹಾಕ್ಲ ಅಂತ ನನ್ನ ಕತೆ. ಅಣ್ಣ ಪರೋಡು ಪರೋಡು ಅಡಿಗೆ ಸರಿ ಮಲ್ತು ಪಲ್ಲೆ. ಹಲೋ ಓ ತಾನೇ ಪಲ್ಲೆ ದಾದೆ ಒಂದು ಅಣ್ಣ ಕಾಂತಾಬಾರ ಕರ್ತಕಲು ತುಂಬ ಪಿರ ಉಂಡಾ ಉಂಟಲ್ಲ ಅಡಿಗೆ ಸರಿ ಮಲ್ತ ಪಲ್ಲೆ. ಬಲ್ಲದ ಇಲ್ಲದ ನಂಬರ್ 40 ಬೂದಾಬಾರೆ ಕರೆಕ್ಟ್ ನಂಬರ್ 49 ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಬಾರಿ ಪಡ್ತಾನೆ ಚಾನ್ಸ್ ತರಲೆ ನೀ ತಡ ಮಲ್ಪರಜ್ಜಿ ಬೇಗ ತಯಾರಾಲೆ. ನಾಲ್ ಜೊತೆರ್ಲು ಮಾತ್ರ ನಾ ಬರ್ದೆ ಇಲ್ಲಿ ಚಾನ್ಸ್ ಗಿಡಾರ್ ಬಾಕಿ ಪ್ರಾಣ ಇದು ಬಿರಿಕ್ ಬಲ್ಲುದ ಎಲ್ಲಿ ಎಲ್ಲ ನಗಲಿ ಕರಗಿ ಜಪ್ರದಾರ ಬರೋಡೆ ಏರ್ ಮಾತ ಕಡ್ದ ಮಂಜಾಡ್ದಾಡೆ ಬಲೆ 16.5 ಗಂಟೆಗೆ ಸರಿಯಾದ ನಿಗ್ಲಿನ ಕರಗಿ ಜಪ್ಪ ಬಾ 1 ಗಂಟೆದ ಉಲೈ ಜತ್ನಗ್ಲಿಗೆ ಮಾತ್ರ ಜತ್ತಿರುಲ ಚಾನ್ಸ್ ಲೈಪುಂಡು ಐದು ಬೊಕ್ಕ ಜತ್ನಗ್ಲಿಗೆ ನೇರವಾದ ಚಾನ್ಸ್ ಏನಿಲ್ಲ ಭಾಗವಹಿಸವಳು. ನಂಬರ್ 49 ಎತಣ್ಣ ನಂಬರ್ 49 ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 40 ಬೂದಾಬಾರೆ ಕರೆಕ್ಟ್ 40 ಬುಧಬಾರೆ ಕರೆಕ್ಟ್ 12:32 ಕಾಂತಾಬಾರೆದ 40 13:51 ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 17 ಅಣ್ಣ ಬಲದ ವಿಭಾಗದಲ್ಲಿ ಘಟದಾರತ್ನಗಳ ಬಲೆ. ಅಣ್ಣ ಪರೋಡು ಪರೋಡು ಅಡಿಗೆ ಸರಿ ಮಲ್ತ ಪರೋಡು. ಹಲೋ ಓಬೋ ಚೂರು ಜಲ್ದಿ ಮಲ್ಪಲಿ. ಅಣ್ಣ ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತ ಪಲ್ಲೆ ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 17 ಬೋದಾಬಾರೆ ಕರೆಕ್ಟ್ ನಂಬರ್ 48 ಕಾಂತಾಬಾರೆ ಕರೆಕ್ಟ್ ನಂಬರ್ 17 ಹಲೋ ಓ ಓ ಓ ಚೂರು ಜಲ್ದಿ ಮಲ್ಪಲಿ ಬಲ್ಲದಲ್ಲಿ ಭಾಗದಲ್ಲಿ ಬತ್ತಾಣ ಮಂಜುಟಿ ಬತ್ತೀರಿ ನನ್ನ ತಡಮಲ್ ಬರ ಜನ ಚಾನ್ಸ್ ಆಗಲಿ ತಡಮಲ್ ಬರ್ಜಿ ಅಣ್ಣ ಚಾನ್ಸ್ ತರು ತಡ ಮಲ್ಪರೆ ಜಡೆಗೆ ಸರಿ ಮಲ್ ತುತ್ತಲೆ ಸರಿ ಮಲ್ತು ಪಲ್ಲೆ ಅಡೆಗೆ ಹಲೋ ಹಲೋ ಓ ಓ ಗಂತಡವು ಎಂಚೆತ್ತಿನ ಬುಡ್ನಲ್ಲ ರನ್ನಿಂಗ್ ಸ್ಟಾರ್ಟ್ ಅವನು ಮುಳಿ ಇಕಾರದನ್ನ ದಾಯ ಅವಳು ಬಚ್ಚವಾರೆ ಬುಧವಾರ ಕರ್ತಗಳು ಎತ್ತು ಬರ್ತಾಡ ಬರ್ತದೆ ಅಣ್ಣ ರಡ್ಡು ಕರ್ತಕಲ್ಲ ಒಂಜಿ ಉಂತದ್ದು ಸರಿ ಸರಿ ಮಲ್ತು ಪಲ್ಲೆ ಬಲ್ಲದವ್ರ ಮಂಜು ಬತ್ತಾಣ ಬಲ್ಲದವ್ರು ಬತ್ತಾಣ ಕೊಡ್ತಾರೆ ನಂಬರ್ 48 42 ಕಡಂದಲೆ ಪಟ್ಟಮಾರು ಯುವ ಸಹೋದರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ಬಲ್ಲದ 1585 48ನೇ ವರ್ಷದ ಐಕಳ ಭಾವದ ಕಮಲದ ಈ ಕೋಟೋಗ್ ಬೈದಿನ ಬಲ್ಲದ ಎಲ್ಲೆ ಎರುಲ್ನ ಯಜಮಾನರುಲ ಬಲ್ಲದ ಎರುಲ ಬತ್ತ ಮಂಜೊಟ್ಟೆಡು ಉಳ್ಳರು ಕಂಬಳ ಸಮಿತಿದ ಸದಸ್ಯರು ಆ ಭಾವದ ಮಣ್ಣದ ಮರ್ಯಾದಿನ ಆಕಲೆಗ್ ಕೊರ್ದು ಸಾಕಾರ ಮಲ್ಪೊಡು ಮಾತ ಸದಸ್ಯರ ಸೇರೋಡಲ್ಪ ಮಂಜೊಟ್ಟಿದಲ್ಪ. ಹಲೋ ಬೂದಬಾರ ಕೇರ್ ಬರ್ತೀರಿ ಬೂದಬಾರ ಕರೆಕ್ಟ್ ಜರ್ ಪೂರ ಕಾಂತಾಬಾರ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ನಿಕುಲ್ ಒಂಚೂರು ಹಲೋ ಜಲ್ದಿ ಮಲ್ಪೊಡು ಓ ಅಗಲೇ ನಿನ್ ಕೀಡ್ದೆ ತುಳ್ಳೆ ಬಿಡ್ತಾನಂತ ಇಪ್ಪತ್ತ ಗಾಡಿ ಗಿಡ ಬನ್ನಿ ಬನ್ನಿ ಮೂಲ ಭಾರತ ಬತ್ತಾಣ ಗಿಡಗಳಿಗೆ ಗಿಡಪರ್ ಚಾನ್ಸ್ ಕೊರ್ಬಿಜ ಅಣ್ಣ ಅಣ್ಣ ಒಂಜಿ ಅಣ್ಣ ನಿಕುಲ್ ಇಪ್ಪತ್ತ ಗಾಡಿ ಬರಡೆ ಒಂತೆ ಸರಿ ಮಲ್ತು ಅಡೆಗೆ ಸರಿ ಮಲ್ತು ತುತ್ತ ಪಲ್ಲೆ ಶಶಿಧರ ಐಕಳನ ತಂಡಲ ವಿಜಯನ ಓಲ್ಲರ ಹಲೋ ಪಲ್ಲೆ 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 ಅವರ ಗಿಡದ ಯಾರು ಬಿಡ್ನಾಕ್ಲಿ ಮೂಜಿ ಬಾಲ್ದಾಕ್ಲಿ ಪುನಾಕ್ಲಿ ಅಗಿಲ ಇಪ್ಪತ್ತ ಗಾಡಿ ಲಾಭ ಹಾಕ್ಲಿ ರಪ್ಪ ಗಿಡಲೆ ಏತ್ ನಂಬರ್ ನಂಬರ್ 17 17 ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾನ್ ರನ್ನ ಎರಡನೇ ನಂಬರ್ ದೇರ್ಲು ಹದಿಮೂರು 94. ಹಾ ನೆಕ್ಸ್ಟ್ ರೆಡಿಯಾ? ಸೆನ್ಸರ್ ರೆಡಿಯಾ? ಸೆನ್ಸರ್ ಕೆಲವೊಂದು ವ್ಯವಸ್ಥೆಯನ್ನು ಈ ವರ್ಷ 42 ಮನೆ ವರ್ಷದ ಗಂತದ ಚಾನ್ಸ್ ಗಿಡನಗ ಗಂತದ ಟೈಮಿಂಗ್ಸ್ ಅಲ್ಲ ಬರ್ಬಜಿ ಕಾಂತಾಬಾರ ಕರೆಕ್ಟ್ ನಂಬರ್ 83 ಸರಿ ಮತ್ತು ಪನ್ನಡು ಕಡೆತ 4 ಚಾನ್ಸ್ ಮಾತ್ರ ಬಾಕಿ ಬಲ್ಲದ ಮಲ್ಲ ಬಲ್ಲದ ಇಲ್ಲೇ ವಿಭಾಗದ ಯಜಮಾನರು ಬಕ್ಕ ಇರುತ್ತಕುಲು ದಯದೀದು ನಿಗಲು ತಯಾರಾದುಪ್ಪಡು ಅಂಚನೆ ಸಮಿತಿ ತಕುಲ್ಲ ತಯಾರಾದುಪ್ಪಡು ಈ ಒಂದು ಮಣ್ಣದ ಮರ್ಯಾದ ಗೌರವ ಆಗಲೇ ಕೊಡ್ದು ಎರಲು ಕರೆಕ್ ಜಪ್ಪನ ಕ್ರಮ ಉಂಟು. ಹಲೋ ವಿಧಿವಿಧಾನದ ಒಟ್ಟಿಗೂ ಇನಿ ಕಾಂಡೆ ಉಡುಪಿ ಸಂತಘಟ್ಟ ನೇಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ ಐಕಳ ಭಾವದ ಒಂಜಿ ಪೊರ್ಲೋಡು ನಾಡಪೊಂಡ ಆತನಲ್ಲ ಸಹಕಾರ ಬೋಡು ಅವು ಇಜ್ಜಿ ಶಾಮಿ ಆತನು ಓ ಏರ್ನ ಸಿದ್ಧಘಟ್ಟನಾ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ 41 ನಂಬರದ ಆತನೆ 40 ಪಿಂಕಿ ತುಲೆ ತುಲೆ ಕಾರ್ತಿಕ್ ಒಂದು ಒಂಜಿ ಬಾಲ್ದ ಬಾಕಿದ ಬಾ ಮಾತೆಲ್ಲ ಬರ್ಪೇರೆ ಆತನ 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 number Pinky Rangers Karthik number 83 83 Siddaghatta ಕೆರೆಬಳಿ ಲತೀಫೇರ್ನ ಸಿದ್ಧಘಟ್ಟ ಕೆರೆಬಳಿ ಲತೀಫೇರ್ ಅಲ್ಲ ರಡ್ಡು ಬಾಲ್ ದಾಯಿ ಕೊಡ್ಲೆ ಬಲದಲ್ಲಿ ಜಪಡ್ಲಿ 16 06 ನಾಂಜಿ ಬರಡು ನಾಂಜಿ ಬರಡು ಬರಡು ಹಲೋ 95 ಕಾಂತಾಬಾರ ಕರೆಕ್ಟ್ ಅಣ್ಣ ಪನ್ನಡು ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ಬಂದು ಮಲ್ಪಡು ನೇರ ಬುಡ್ನಿಯಾಗಲಿ ಕರೆ ಇಪ್ಪದ ಲಾಭನಾಗ್ಲಿ ಹೊರ ಬುಡ್ತಾರ ಮಿಸ್ಟೇಕ್ ಕೊಡ್ತಾರೆ ನಂಬರ್ 95 95 ವೇಣೂರು ಪೆರುಂಬುಡ ರೂಪರ್ಟ್ ಅವಿತ್ ಪಾಯ್ಸರ್ನ ಬಿ ಹದಿಮೂರು 95. ಪಲ್ಲೆ ನೆಕ್ಸ್ಟ್ ಒಂಜಿ ಒಂಜತ ಒಂಜೆ ಜೊತೆ ಇರ್ಲು ಏರಿ ಉಡುಪಿ ಕರೆಕ್ಟ್ ನಂಬರ್ 82 82 ಉಡುಪಿ ಸಂತಘಟ್ಟೆ ನಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನ ನಮ್ಮ ಕಮಲ ಗುರ್ಕಾರ್ಲು ದೇವಿಪ್ರಸಾದ್ ಶೆಟ್ನ ಕೊಡ್ತಾರೆ ನಂಬರ್ 82 ಪ್ರಜ್ವಲ್ 80 ದೇವಿಪ್ರಸಾದ್ ಶೆಟ್ರ 82 82 ಗುರುತಿಸ ಉಡುಪಿ ಸಂತಘಟ್ಟ ನಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನ 14:57 ಒಂದೇ ರೀತಿ ಬತ್ತನ ಐಬೇದ ಅವತ್ತು ಒಂದೇ ಓರಣ ಕಮಲ ಸಮಿತ ಕೋಶಾಧಿಕಾರಿ ಪ್ರಕಾಶ್ ಶೆಟ್ಟರ್ ಶಾಲ್ ಪದ್ಧತಿ ಪ್ರಜ್ವಲ್ ಸ್ವಾಗತ ಮಾತೊಂದುಲ್ಲೆರ್ ಅಣ್ಣ ಗೇಟ್ ಬಂದ್ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ಬಂದಾಂಡ್ ಹಾ ಬಂದ್ ಅಗ್ಲಲ್ಪಲ್ಲಾರೆ ಅಣ್ಣ ಒಂಜಿ ಜೊತೆ ಬತ್ತಾರೆ ಒಂಜಿ ಮಿನಿಟ್ ಕಾಪುವ ಒಂಜೇ ಜೊತೆ ಅಲ್ಲ ಓ ಜತ್ತನಾಗಲಿ ಜಪಡದ ಇಂಗ್ಲು ಅಗಲಿ ಮಾತ್ರ ಚಾನ್ಸ್ ಗಿಟ್ಪರ ಅವಕಾಶ ಕೊರ್ಪ ದಯಮಲ್ತ ಇಲ್ಲಿ ಗಮನಿಸಾಲೆ ಬಲ್ಲುದ ಎಲ್ಲರನ್ನಾಗಲಿ ರಡ್ಡು ಮಿನಿಟ್ದಲ್ಲೇ ಬರಡು ಒಂಜಿ ಗಂಟೆದಲ್ಲೇ ಕರೆಕ್ ಏರು ಜಪ್ಪೇರು ಅಗಲಿಗೆ ಜತ್ತಿ ಸುತ್ತಲ ಚಾನ್ಸ್ ಅವಕಾಶ ಉಂಡು ಐದು ಬೊಕ್ಕ ಬತ್ತಡನಿಗೆ ನೇರವಾದ ಚಾನ್ಸ್ಗೆ ಗಿಡ್ಪೊಡು ಒಂದು ಕಂಬಳ ಸಮಿತಿಗಳ ಮಲ್ತನಂಚಿನ ತೀರ್ಮಾನ ಕಂಬಳದ ಎಡ್ಡೆಗೆ ಸಲಾದ ನಮ್ಮ ಬಾರ್ಯಾತ ಕಂಬಳ ತುಯ್ಯ ರಡ್ಡು ರಾತ್ರಿ ರಡ್ಡು ಪಗಿಲದ ಕಂಬಳಾಂಡೆ ರಡ್ಡು ಪಗಿಲು ಒಂಜರೆ ರಾತ್ರಿದ ಕಂಬಳಾಂಡೆ ಒಂಜಿ ಪಗಿಲು ಒಂಜಿ ರಾತ್ರಿದ ಕಂಬಳ ಆವಂದಿತ್ತನೆ ರಡ್ಡು ಪಗಿಲು ಒಂಜಿ ರಾತ್ರಿ ಕಂಬಳ ಮುಗಿಪುನ ಅಂತಗೂ ನಮ್ಮ ಬತ್ತ ಭಾರಿ ಬೇಗ ಅಂದ್ ಬಂಡ ಬೈ 5 ಗಂಟೆ ಮುಗಿನ ಕಂಬಳ ಬುಂಡ ಬೊಕ್ಕದ ಪೂರ ಕಂಬಳ ಮನದನಿ ರಾತ್ರಿನೇ ಆಂಡೆ ಸರಿಸುಮಾರು 4 5 ಜನ ಓಟಗಾರನಾಗಲಿ 23 ವರ್ಷದ ಜವನಿರ್ಲ ಆ ಕ್ರ್ಯಾಂಪ್ಸ್ ಪತ್ತೊಂದು ಪಾರ್ ರಾವಣನಂಚಿನ ಹಂತಗೂ ನಮ್ಮ ಬತ್ತದ ಕಂಬಳಡ ಇರು ಗಿಡಪನ ಆಗಲ ಭವಿಷ್ಯ ಬೋಡನ್ನ ಅಂಡ ಎಡು ಗಿಡಪನಾಗಲಿ ನಮ್ಮನ ಇರು ಗಿಡವಡನ್ನು ಮನಸ್ಸಿತ್ತನಾಗಲಿಗೆ ಕಂಬಳ ಬೇಗ ಮುಗಿಂಡ ಇಡ್ಡ ನಿನ್ನ ಮಾತ ನಮ್ಮ ಪರಿಗಣನೆ ಒಂದು ಜಿಲ್ಲಾ ಕಂಬಳ ಸಮಿತಿ ಅಂಚಿನಿ ಆಯ್ಕಳ ಭಾವದ ಕಂಬಳ ಸಮಿತಿಗಳು ಸೇರಿದ ಒಂಜಿ ತೀರ್ಮಾನಕ್ಕೆ ಬತ್ತಿದ್ದಾರೆ ಸಮಯ ಪಾಲನೆಗೆ ನಮ್ಮ ಒತ್ತು ಕೊರ್ಕ ಒಂಜಿ ಕಂಬಳನ ಎಂಚ ಮುಗಿಪಲಿನ ಒಂಜಿ ಪ್ರಯತ್ನ ಮಲ್ಪುಗ ಅನ್ನೋ ಪ್ರಯತ್ನ ನಮ್ಮವು ಮಾತೆರೆ ಕೈ ಜೋಡಿಸಂಡ ಮಾತ್ರ ಒಂದು ಯಶಸ್ವಿ ಅವರ ಸಾಧ್ಯ. ನಮ್ಮ ಈ ಒಂದು ಕಂಬಳ ಕೂಟಡು ಅಣ್ಣ ಒಂಜಿ ಮಿನಿಟ್ ಕಾಪುವ ಏನ್ ಮಾತ ಬರ್ಪಾರ ಆಗಲಿ ಚಾನ್ಸ್ ಅವಕಾಶ ಕೊಡ್ತೀರಿಗೆ ಬತ್ತಿದಾರ ನೇರವಾದ ಜತ್ತಿಸುತ್ತ ಚಾನ್ಸ್ ಅಂತ ಪರಿಗಣನೆ ಮಾಡ್ತೀರಿ ದಯಮಲ್ತದ ಗಮನಿಸಲೆ ಸಹಕಾರಿ ಧೋರಣೆ ರವೀಂದ್ರ ಕಂಬಳಲಿ ನಮ್ಮ ವೇದಿಕೆ ಅರೇನು ಕಂಬಳ ಕೂಟಡು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತೊಂದು. ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರು ದೇವಪ್ರಸಾದ್ ಶೆಟ್ರು, ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರ್. ಈ ಕಂಬಳದ ಸಮಿತಿಯ ಮಾತಾ ಪದಾಧಿಕಾರಿನಾಗಲಿ ಒಮ್ಮತದ ತೀರ್ಮಾನ ಮಂತದೆ ಪೊರ್ತುಗು ಸರಿಯಾದ ಜತ್ನಾಗಿ ಮಾತ್ರ ಚಾನ್ಸ್ ಕೊರ್ಕ ತಡಮಲ್ತ ಜತ್ನಾಗಲಿಗೆ ನೇರವಾದ ಜತ್ತಿಸುತ್ತನೆ ಚಾನ್ಸ್ ಅನ್ನು ಪರಿಗಣನೆ ಮಲ್ಪುಕಂತ ಅಂತಿನ ವ್ಯವಸ್ಥೆಗೆ ಬದ್ಧರಾಗ್ತೀರಿ. ಒಂದು ಮಿನಿಟ್ದಲ್ಲೇ ಮಂಜ ಅಡಿಯವಲೆ ಆದೇಶ ಸರಿ ದಯಮಂತದ ವಿಳಂಬ ಮಲ್ಪೊಡ್ಚಿ ಅಂದ್. ಕಂಬಳ ಸಮಿತಿದ ನಿರ್ಣಯ ಆಗ್ತದೆ ಅಂದ್. ರೈತ ಮಾತೆರಗಳ ಒಂದೇ ರೀತಿಯ ಕಾನೂನು ಅಂದ ಅಂದ ದಯಮಂತದ ವಿಳಂಬ ಮಲ್ತದೆ ಇನ್ನು ಜಿಲ್ಲಾಧಿಕಾರಿ ಕೋಡೆ ಪಂಚೇರಿ ಸಮಯಕ್ಕೆ ಸರಿಯಾದ ಮಲ್ತಿದ್ದಾರೆ ಎಂಗುಲು ಕಾನೂನು ಕ್ರಮ ತೆತ್ತೊಂದು ಅಪ್ಪುಡು ಅಂದ್. ಮಿತ್ರದ್ದು ಸೂಚನೆ ಬೈದು ನಂದು ಜಿಲ್ಲಾಧಿ ದಯಮಂತದ ಅನಗತ್ಯ ವಿಳಂಬ ಮಲ್ತದೆ ನಮ್ಮ ಕಂಬಳ ಕೂಟಕ್ಕೂ ಕಳಂಕ ಮಲ್ಪೊಡ್ಚಿ ಮಲ್ಪೊಡ್ಚಿ ಬಲೆ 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 ಕಟ್ಟುತ್ತಾ ಇರತ್ತಾಗಿ ಬಲೆ ಬತ್ತೀರಿ ಬತ್ತೀರಿ ಬಲೆ ಮರ ಸುಂದರ ಪುರ್ತು ಬೂಡವು ನಮಕ್ ಅರ್ಥ ಆಪುಂಡು ಐಕ್ ಸಲದ ಒಂಜಿ ಗಂಟೆ ನಮ್ಮ ದುಂಪನ್ಪ ಆ ಬಾಲಕಂಜಿಲೆಲ್ಲ ಮರ ಸುತ್ತ ನಿಗ್ಲಿ ಗಿಡ ಬಾರೆ ಐತಲ್ಲ ನಂಗೆ ಅರ್ಥ ಆಪುಂಡು ಮಾತ ಒಂಜಿ ಗಿಡಪುನಯನ ಪ್ರಯೋಜನಗಳ ನಮಗೆ ಜಿಲ್ಲಾಧಿಕಾರಿಗೆ 22/12/2022 ಆತನ ಆದೇಶದ ಪ್ರಕಾರ ಜಿಲ್ಲಾಧಿಕಾರಿಗೆ ಬತ್ತನಂಚಿನ ಆದೇಶ ನಮ್ಮ ಪಾಲನೆ ಮಲ್ಪನ ಅನಿವಾರ್ಯತೆ ಉಂಡು. ಕಂಬಳ ಮಲ್ಪೊಲಿನ ಮನ್ನ ಅನುಮತಿ ದೀಪನ ಜೊತೆ ಕಂಬಳನ ವಾರೀತಿ ಮಲ್ಪೊಡನ್ನು ಬನ್ನಂಚಿನ ಆದೇಶ ಎಲ್ಲ ಉಂಡು. ನಿನ್ನ ಮಾತ ಪರಿಗಣನೆ ದಿವೊಂದು ಕಂಬಳ ಒರಿಯೋಡು ಕಂಬಳ ನಮ್ಮ ನೆರಳಿನಟ್ಟು ನಮ್ಮ ಗಿಡಪನಂಚಿನ ಅವಕಾಶ ಬೋರ್ಡ್ ಪನ್ನೈಕಿ ಸಮಯ ಪ್ರಜ್ಞೆ ನಮ್ಮ ಬುಳೆಪ ಅಂದ ಒಂಜಿ ಮಿನಿಟ್ ಇತ್ತಾಳೆಣ್ಣ, ಒಂಜಿ ಮಿನಿಟ್ ಬ್ಯಾಂಡ್ ಇತ್ತಾಳೆ. ಈ ಒಂಜಿ ಒಂಜಿ ಮಿನಿಟ್ ಇತ್ತಾಳೆ. ಮನೆ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳೋಡು ಮಲ್ಲ ಚಾವಡಿಡು ಮಲ್ಲ ಬಿನ್ನೆರಾದು ಬ್ರಹ್ಮಾವರ ತೆಂಕುಮನೆ ಶೈಲೇಶ್ ರೈ ಬಕ್ಕ ಐಕಳ ಭಾವ ರಂಜಿತ್ ಶೆಟ್ಟಿ ನಮ್ಮಟುಗುಲ್ಲೇರು ಅಗ್ಲೆಗ್ಲ ರಂಜನ್ ಶೆಟ್ಟಿ ಅಗ್ಲೆಗ್ ಸಮಿತಿದ ಪರವಾದ ಪ್ರೀತಿದ ಸ್ವಾಗತನು ಬಯಕೊಂದುಲ್ಲ. ಮುಂಬೈ ಸಮಿತಿದ ಅಧ್ಯಕ್ಷರು ಬಕ್ಕ ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರ್ಲು ಗೌರವ ಮಾತೊಂದುಲ್ಲೇರು. ಐಕಳ ಭಾವದ ಮನೆತನದ ಉಳ್ಳಾಯ ಅಂಚಿನಿ ಧೂಮಾವತಿ ಅಂಚಿನಿ ರಾಜಂದೈವದ ಮಾತೆರ್ನ ಅನುಗ್ರಹ ನಡಪುನಂಚಿನ ಶತಮಾನಗಳ ಇತಿಹಾಸ ಇಪ್ಪುನಂಚಿನ ಆಯಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಮಲಕೂಟಗೆ ಬಲ್ಲದ ಎಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಕರೆಕ್ ಜತ್ತೊಂದುಲ್ಲೇರೆ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಾಯಾಂಕ್ ಎಸ್ ಕುಮಾರ್ ಮೊಯ್ಲರ್ನ ಬಲ್ಲುದ ಎಲ್ಲಿರ್ಲು. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಾಯಾಂಕ್ ಎಸ್ ಕುಮಾರ ಮೊಯ್ಲರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಾಬೆಟ್ಟು ಸುಧೀರ್ ಬುಕ್ಕ ಪ್ರದೀಪ್ ಅತ ಪ್ರದೀಪ್ ಆ ಎರ್ಲನ್ ಗಿಡಪುನಂಚಿನ ಓಟಗಾರನಾಗಲಿ. ಕಂಬಳದ ಕೂಟಡು ದುಮ್ಮದ ದಿನ ಮಾತ ಲೀಸ್ಟ್ ಪುದಾರ್ ಬರೆದ ನಮ್ಮ ಬಕ್ಕ ಓದು ಬನೊಂದಿತ್ತ ದಿನ ನಮ್ಮ ನಿಗಿಲಿನೊಂಜಿ ಪರಿಚಯ ಮಲ್ಪಡು ನೇರ ಪ್ರಸಾದ ಮಂಜನ ತೂಂದಿಪ್ಪುವೇರು ನಿಗಿಲಿನ ಪರಿಚಯದ ಬುಳೆಯಿನ ಅತ್ತೆ ನಿಗಿಲೆಗಳ ಅಭಿಮಾನಿಲು ಪುಟ್ಟುವೇರು. ಬಹುಮಾನ ಪಡೆಯಿನ ಓಟಗಾರನಾಗಲಿನ ಯಜಮಾನರಾಗಲಿನ ಕಡೆಕಲ ನಮ್ಮ ಫೈನಲ್ ಕರೆಗೆ ಜಪ್ಪುವ ರಿಸಲ್ಟ್ ಡಗಲಿನ ಪುದಾರ್ ಬರ್ಪುಂಡು. ಆ ಭಾಗವಹಿಸಬನ ಎರ್ಲನಗಲ್ನಲ ಗುರುತು ಪರಿಚಯ ಬೋಡು ಕಮ್ಮಳ ಕೂಟೋಡು ಭಾಗವಹಿಸೈನ ಗೌರವ ನಮಕ್ ತಿಕ್ಕೊಡು. ಈ ನಿಟ್ಟಡು ಬತ್ತನ ಮಾತ ಎರ್ಲನ ಯಜಮಾನರಾಗಲಿಲ್ಲ ಒಂಜಿ ಶಾಲದ ಗೌರವ ಆ ಮಾನಾದಿಗೇನು ಪಾರ್ದು ದುಮ್ಮದ ದಿನ ಎಂಚ ಯಜಮಾನರನಗಲಿಗೆ ಬೊಂಡ ಅಂಚನೆ ಬಚ್ಚರೆ ಬೋಲು ಶಾಲು ಪಾರ್ದು ಎದುಕೊನೊಂದಿತ್ತನ ಏನಿತ್ತ ದಿನಲ ಅಂಚನಿ ನಮ್ಮ ಎದುಕೊನುಡು ಒಂಜಿ ಶಾಲದ ಗೌರವ ಪಾಡುಡು. ಇಡ್ಪುನಗಲ ಎರ್ಲನೊಟ್ಟು ಜೊತೆ ಪೊರ್ಲುಡು ಪಾರ್ದು ನಂಗೆ ಬಹುಮಾನ ತಿಕ್ಕಿನ ಎರ್ಲಿಗೆ ಬಹುಮಾನ ಕೊರ್ಪುನ ವ್ಯವಸ್ಥೆಗೆ ಸಂಘಟಕರನಗಲು ಬದ್ಧರಾದಿಪ್ಪೇರು. ಅಂಚನೆ ಸಮಯವು ಸರಿಯಾದ ಕರಿಕು ಜಪ್ಪನ ಸಮಯ ಪ್ರಜ್ಞೆಯನ್ನು ಬುಳಪವನ್ನು ನಮ್ಮ ಕಮ್ಮಲಡು ಬರ್ಪುನ. ಈ ನಿಟ್ಟಡೆ ನಮ್ಮ ಮಾತೆರ್ಲ ಪೊರ್ಲುದ ಸಹಕಾರ ಕೊರಿಯಾಟ ಒಂದು ಯಶಸ್ವಿ ಕಂಬಳ ಮಲ್ಪನಂಚಿನ ಪ್ರಯತ್ನ ನಮ್ಮ ಮಾಂತರಿ ಕೈ ಜೋಡಿಸಂಡ ಮಾಂತರ್ನಲ ಆಯ್ತಾ ಫಲ ಮಾತರೆಗಳ ಅವು ತಿಕ್ಕುಡು ಒಂಜಿ ಗಿಡಪುನಾಯನ ಆ ಬೆಳವಣಿಗೆ ಬೋರನ್ನು ಮನಸ್ಸಿತ್ತಾಗಲಿ ಮಾತನಿಗೆ ಸಹಕಾರ ಕೊರ್ಲೇನ. ಹಳೆಯಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಕೃಷ್ಣ ಪೂಜಾರನ ಬಾಲುದಯಲ್ಲೆರ್ಲು. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಬಾಲುದಯಲ್ಲೆರ್ಲು. ಯಜಮಾಡಿ ಚೇತನ್ ಪೂಜಾರ್. ಕಂಬಳದ ಕೊಟ್ಟು ನಮ್ಮ ಪಾಲ್ ಪಡೆಯೋಡು ನಮ್ಮ ಕಂಜಿಲಿನ ಜೊತೆ ಕರೆಕ್ಟ್ ಜಪ್ಪೋಡು. ಆ ಕಂಜಿಲು ಎಡ್ಡೆ ಬಲ್ತಾಡ ನಂಗೆ ಬಹುಮಾನ ತಿಕ್ಕೊಡು. ಬಹುಮಾನ ತಿಕ್ಕಿ ಜನಗಳ ಪಾರಿನ ಖುಷಿ ನಮಕ್ ತಿಕ್ಕು ನಂಚಿನ ಮಲಮಲ್ಲ ಮನಸ್ಸದ ಯಜಮಾನರಾಗಲಿಲ್ಲರೆ ಒಂಜಿ ಪೊರ್ತುಗು ಕರೆಗೆ ಜಪ್ಪನಂಚಿನ ಬೈದನಂಚಿನ ಎರಡನ ಯಜಮಾನರನ ಗೌರವ ಆದರ ಪೂರ್ವಕ ಕರೆಗೆ ಜಪ್ಪಬ ತಡಬತ್ತನಗಳಿಗೆ ಗೇಟ್ ಇಡಬಹುದು ನೇರವಾದ ಚಾನ್ಸ್ ಗಿಡಾದ ಐದು ಬೊಕ್ಕನಗಳಿಗೆ ಸ್ಪರ್ಧೆಗೆ ಅವಕಾಶ ಕೊರ್ಪ ಕರೆಕ್ಟ್ ಜಪ್ಪರ ಅವಕಾಶ ಕುರುಬುಜಾನ್ ಪನ್ನೈನ್ ಐಕಳ ಕಂಬಳ ಸಮಿತಿ ಅಂಚಿನ ಜಿಲ್ಲಾ ಸಮಿತಿ ನಿರ್ಧಾರ ಮಲ್ದೇವೆ. ನಿಮಗೆ ಸಹಕಾರ ಕೋರಡು ನಿಗಳ ವಿನಂತಿ ಮಾಡ್ತಾರಣ್ಣ. ನನ್ನ 15 ನಿಮಿಷ ಪುರುಷೋತ್ತು ನಾತೆ ಐದು ಬೊಕ್ಕ ಬತ್ತಾಟ ಒಳ್ಳೆ ಕಾರಣಗಳ ಕರೆಕ್ಟ್ ಜಪ್ಪರ ಅವಕಾಶ ಇದ್ದಿ ಗೇಟ್ ತಡೆಬಹುದು ನೇರವಾದ ಚಾನ್ಸ್ ಗಿಡ ಒಂದು ಬರು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ರನ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ರನ ಬಲ್ಲುದೆಯಲ್ಲಿರಲು ಈ ವರ್ಷದ ರಡ್ಡೆ ಮೂಜಿ ಕಂಬಳ ಎರಡನೇ ಬಹುಮಾನದ ತೀರ್ಪಡೆಯನೇರ್ಲು. ಭಾರಿ ಎಲ್ಲಿ ಪ್ರಾಯದ ಕಂಜಿಲ್ಲ ಮರಟ ಪಾರದ ಬಹುಮಾನ ಪಡೆಯನೇ ಇರಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ರನ. ಮರೋಡಿ ಶ್ರೀಧರ್ ಬುಕ್ಕ ಕಾವೂರ್ದೋಟ ಸುದರ್ಶನ್ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರನಾಗಲಿ. ಕಂಬಳ ಪುರ್ಲಾವಡು ಕಂಬಳ ಗೌರವ ತಿಕ್ಕೊಡು ಬಲ್ಲುದಿರ್ತ ಆ ವೇಗದ ಓಟನ್ ತೂಪುರಂಚಿನ ಉಮೇದದ ಅಭಿಮಾನಿಗಳು ನಮ್ಮಡ ಪೊಲ್ಲೇರೆ. ಇನಿ ಕಂಬಳ ವಾ ಹಂತೋಡೊಂದು ಉಂಡೊಂದು ತೂದು ಆ ಪುರ್ತುಗು ಕಂಬಳಕ್ಕೆ ಬರ್ನಂಚಿನ ಪ್ರೇಕ್ಷಕರನಾಗಲುಲ್ಲೇರು. ವಾಯರ್ಲು ಕರೆಟುಲ್ಲ ವಾಯರ್ಲಿನ ಸ್ಪರ್ಧೆ ಉಂಡು ನನ್ನ ಮಾತ ತೂದು ಆ ಪುರ್ತುಗು ಸರಿಯಾದ ಬರ್ಪನಾಗೆಲ್ಲ ಉಲ್ಲೇರೆ. ಕಂಬಳಡಿ ಏತ್ತು ತಡ ಮಲ್ಪರ ಸಾಧ್ಯ ಉಂಡ ಆತ ತಡಾದ ಕರೆಕ್ ಜಪ್ಪನಾಗೆಲ್ಲ ಉಲ್ಲಾರು. ಅಣ್ಣ ಕರೆಕ್ಟ್ ಜತ್ತು ಪೋಯಿನಾಗಲಿ ನೀವು ಜತ್ತು ಪೋಯ್ಲಿಕ್ಕೆ ಸೀದಾ ಚಾನ್ಸ್ ಗಿಡ ಗೇಟ್ ತಡಬೋಡವೆ ಅಣ್ಣ ಬಲವಿಲ್ಲ ಏತು ಜತ್ತು ಜಪ್ಪು ಅವು ಜತ್ತನಾಗಲಿ ಚಾನ್ಸ್ ಗಿಡ ಗೇಟ್ ತಡ್ಬೋಲಿ ಲೇಟ್ ಜತ್ನಾಗಲಿಗೆ ಜತ್ತಿ ಸುತ್ತನೆ ಟೈಮಿಂಗ್ಸ್ ನಮ್ಮ ಪರಿಗಣನೆ ಮಲ್ಪ. Mayank S Moily. Kambala ಕೊಟ್ಟುಗು ನಮ್ಮ ನಡುಮನೆ ಗೊತ್ತು ಸತೀಶ್ ಮಾಡಿರ್ಲ ಬೊಕ್ಕ ಬೆಳ್ಮನ್ನ ನಂದಡಿಕೆ ಶ್ವೇತ ಪ್ರಸಾದ್ ಶೆಟ್ಲ ನಮ್ಮೊಟ್ಟುಗೊಲ್ಲಿರು ವೇದಿಕೆಗೆ ಬರಡು ಪಡೆದಾರಣಿಕೆ ಇರೋದಿಲ್ಲ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕನ ಬಲ್ಲದ ಎಲ್ಲಿಯರ್ಲು ಕುಶಲ್ ಭಂಡಾರ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ವೈಶಾಖ್ ಮಾಯಾಂಕ್ ಎಸ್ ಮೊಯ್ಲರ್ನ. ಬಲೆ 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 ಐನೇ ನಿಮಿಷ ಚಾನ್ಸ್ ಬೋರ್ಡನ್ನು ಬೇಗ ಬಲೆ. ಪ್ರತಿ ಊರಿಗಲ ಎರ್ಲಿನ ಕಟ್ಟದನ ಎರ್ಲಿನ ಸಾಂಕದನ ಆ ಎರ್ಲಿನ ಕಂಬಳ ಕೊಡಮನ ಬಂಗ ಪೂರ ನಂಗೆ ಅರ್ಥ ಆಪಣಣ್ಣ. ಆಂಡ ಒಂಜಿ ಕಂಬಳ ಸಂಘಟನೆ ಮಲ್ಪನಾಯನ ಬಂಗಲ್ಲ ಅರ್ಥ ಮಲ್ತಾರಣ್ಣಮ್ಮ. ಕಂಬಳ ಸಂಘಟನೆ ಮಲ್ಪನಾಯಕ ಮೂಜಿ ದಿನ ಕಂಬಳ ಎಲ್ಲ ಬಂಗ ಇಜ್ಜಿ ಅಣ್ಣ ರಡ್ಡು ರಾತ್ರಿ ನಿದ್ರೆ ಕಜೇರ್ದ ಅವಳು ಉತ್ತಡತೆ ನಮಕ್ ಒಂಜಿ ಜೊತೆ ಇರನು ಕೊಣತ ಸಟ್ಟ ಮಲ್ತ ಕೊಣಾರ ಬಂಗ ಆಪುಂಡ ಆ ಕಂಬಳನ ಈತ ಮಾತ ಪೊರ್ಲು ಮಲ್ಪರ ಈತ ಬಂಗ ಆಪುಂಡು ನಿನ್ನ ಮಾತ ಯೋಚನೆ ಮಲ್ತದೆ. ನಮ್ಮ ಎರುತ್ತಗ್ಲು ಸಹಕಾರ ಕೊರನ ಮಾತ್ರ ಕಂಬಳ ಪೊರ್ಲಾಪುನು ಎರ್ಲು ಪೊರ್ಲುಡು ಬಾರನ ಕಂಬಳ ಪೊರ್ಲಾಪುನು ಮಾತ ಒಪ್ಪುಗ ಅಣ್ಣ ಕಂಬಳ ಸಂಘಟಕನ ಬಂಗ ಆ ಒಂಜಿ ತಿಂಗಳದ ಶ್ರಮ ಐಕ್ ಬಡಿತನಾಥ ಬಹುಮಾನದ ಮೊತ್ತ ಇದು ಮಾತ ಖರ್ಚಿ ಪೂರ ಮಲ್ಪುಣ್ಣಿಗಿಲ್ಲ ಎರ್ಲು ಪಾರ್ನ ತೂವರ ಬುಂಡ ಕಂಬಳನ ಖಾಲಿ ಕರೆ ಪೊರ್ಲು ಮಲ್ಪನತ್ತೆ ಐಕ್ ನಮ್ಮ ಸಹಕಾರ ಕೊರನ ಮಲ್ಲ ಗುಣನ ಮಾಡಿಪಡೆ. ಒಂಜಿ ಗಂಟೆಗೆ ಕಡಾ ಕಡಿತವಾದ ಉತ್ತಮನೆ ಐದು ಬೊಕ್ಕ ಬತ್ತನಗಳಿಗೆ ಚಾನ್ಸ್ ಏನಾರ. ಹಲೋ ಬಲೆ ಬಲೆ ಅನ್ನ ಒಂಜಿ ಗಂಟೆ ಇರ್ಬೇಕು ಬಲೆ ಬಲೆ ಅಣ್ಣ ಪಿಂಕಿ ತಕಲವ್ರಿ ಏರಂಡಿ ಬಲೆ ಪಾಂಗಾಳ ಕೈತೋಟ ರಕ್ಷಿತ್ ಪೂಜಾರನ ಅಕ್ಷಿತ್ ಪೂಜಾರನ ಗಿಡಪನ ಜವಣಿಯರನ್ನ ದಾತೆಗಿ ಗಿಡಪನ ಪೂಜಾರ ರಾಕೇಶ್ ಕಡನಲ ಪಿಂಕಿ ಅರೇಂಜರ್ಸ್ ತಕಲು ಒರಿ ಬರೋಡು ಈ ತಾರೀಕು ಬಲ್ಲದ ಎಲ್ಲೆ ಎರುತ್ತ ಯಜಮಾನಗಳು ಗಮನಿಸೋಡು ಯಾನು ಕಂಬಳ ಸಮಿತಿದ ಅಧ್ಯಕ್ಷ ಪಾತ್ರನಿಲ್ಲ ವಿಳಂಬ ಮಲ್ಪೊರ್ಚಿ ದಯದೀದ ಬಲೆ ಒಂದು ಗಂಟೆ ಇರಬೇಕು ನಿಗಳಿಗೆ ಐಕೆ ಅವಕಾಶ ಮಲ್ತು ಕೊರ್ಪುಜ. ಅಡೆ ಉಂತಲೆ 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 ಜತ್ತಿರ ಅಂತ ತಡವನ್ ಪೊರ್ಚಿ ಅಡೆಗೆ ಸರಿ ಉಂತಲೆ. ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರನ ಒಂದನೇ ನಂಬರ್ದ ಬಲ್ದ ಎಲ್ಲಿರಲು ಸುರತ್ಕಲ್ ಪಾಂಚಜನ್ಯ ಅಲಂಗರೆ ಕೊಪ್ಪಳ ನಂದ ಕೊಕ್ಕಳ ಕೃಷ್ಣ ಪೂಜಾರನ ಯೋಗೇಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದ ಈ ವರ್ಷದ ಕೆಲವು ಗಮನ ಒಂದನೇ ಬಹುಮಾನದ ತೀರ್ಪು ಕೊಪ್ಪಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಒಂದನೇ ನಂಬರ್ದ ಬಲದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದ ಎಲ್ಲಿ ಕರೆಕ್ಟ್ ಎತ್ತನಲ್ಲ ಮಾಸ್ತಿಕಟ್ಟೆ ಸ್ವರೂಪ್ ನಕ್ರೆ ಹಿರೇಶ್. ಕರೆಕ್ಟ್ ಪಿದೇಬೊಬ್ಬನ ನೀರು ಒಂಚೂರು ಬಂದ್ ಮಲ್ಪಲೇನೆ. ಉಡುಪಿ ಕೊರಂಕನಪಾಡಿ ದೀಕ್ಷಿ ದೀಪಕ್ ಮಣಿವಾಲರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತನಲ್ಲ ನೇರ ಗಿಡ ಮನೆ ಬದರಿಂಜನ ದೇವಣ್ಣ. ಕುದಾರೆ ಪ್ರವೀಣ್ ಗಿಡಪ್ಪನಗಿಲ್ಲ ಒಂಜಿ ಪರಿಚಯ ಮಾಡ್ತಾರೆ ನೇರ ಪ್ರಸಾದ ಹಲವು ಜನ ತೂಂದಿಪ್ಪೇರು ನಿಗಿಲ್ಲ ಜವಣೀರ್ನ ಪೊರ್ಲುದ ಮೈಕಟ್ಟೆ ಆ ಜವಣೀರ್ ಪಾರ್ನ ಪೊರ್ಲುನು ಕರೆಕ್ ಜತ್ತನರ್ಲು ಮಿತ್ತ ಬತ್ತಲಿಗೆ ನೀ ಚಾನ್ಸ್ ಇಡಾರಿಗೆ ಇಡ್ತಡೆ ಪೋಲೆಣ್ಣ ಕಡೆ 5 ನಿಮಿಷ ಅಣ್ಣ, ಕಡೆ 5 ನಿಮಿಷ ಮಾತ್ರ ಬಲ್ಲದ ಇಲ್ಲಿರ್ಲಿಕ್ಕೆ ಐದು ಬೊಕ್ಕ ಬತ್ತಾಟ ನೇರವಾದ ಚಾನ್ಸ್ಗೆ ಗಿಡ ಪೊಣ್ಣಿ. ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾದ ನಾಯಕಲ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕುಟುಗ ಆಗಮಿಸಾಯಿನ ನಾಗರ್ತ ಮಲ್ಲರನ್ನ ಯಜಮಾನರಾಗಲಿಗೆ ಆತ್ಮೀಯವಾಯಿನ ಸ್ವಾಗತ ಬಯಸೊಂದಿಲ್ಲಣ್ಣ. ಬಲ್ಲದ ಎಲ್ಲಿರನ್ನ ಚಾನ್ಸ್ ಬರಿಕೆ ನಾಗರ್ತ ಮಲ್ಲರನ್ನಗಲಿ ಕರೆಕ್ ಜಪರ ತಯಾರಾದ ಬರಡು. ಬಲ್ಲದ ಎಲ್ಲಿರನ್ನ ಚಾಂತ ಬರಿಕೆ ನಾವಿರ್ದ ಮಲ್ಲರನಗಲಿ 1.5 ಗಂಟೆಗೆ ಸರಿಯಾದ ನಾಯರ್ದ ಮಲ್ಲರನಗಲಿ ಕರಕ್ ಜಪ್ಪರ ತಯಾರಾದ ಬರಡು. ಕಡೆ 5 ನಿಮಿಷ ಪುನಃ ತಯಾರಾತನಾಗ ಮಾತು ಬಲೆ ಬುಕ್ಕದಾಗಲಿ ಸೀದಾ ಗೇಟ್ ಬೋದು. ಗೊತ್ತು ತಾನಾಜಿ ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲ್ಲದಲ್ಲಿ ಇರಲು. ಬೆಳುವಾಯ್ ಪೆರವಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರನ ಬಲ್ಲುದ ಎಲ್ಲಿರಲು. ಬೆಲೆ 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 ಕಟ್ ಕಟ್ಟ ತಯಾರಾತ್ ಬತ್ತನಾಗಿ ಬೆಲೆ ನನಗೆ ಇಬ್ಬರು ಚಾನ್ಸ್ಗೆ ಇರ್ಬೋದು. ನಾ ಬಲ್ಲುದೇ ಇಲ್ಲ ಚಾನ್ಸ್ ಸುರಾಯಿ ಬಕ್ಕ ಅವ್ರು ನೇರ ಬಾದ ಚಾನ್ಸ್ಗೆ. ಕಾಲ ಮತ್ತು ಕೆಲಸ ಇದು ಒಬ್ಬರಿಗೊಬ್ಬರು ಮಿತ್ರರಿದ್ದಂತೆ. ಒಬ್ರಿಗೊಬ್ರು ಶತ್ರು ಆದರೂ ಕೂಡ ಯಾವುದೂ ಚೆನ್ನಾಗಿ ನಡೆಯಲ್ಲ. ಯಾವ ಹೊತ್ತಿಗೆ ಯಾವ ಸಮಯಕ್ಕೆ ಬೆಲೆ ಕೊಟ್ಟು ಯಾವ ಕೆಲಸವನ್ನು ಮಾಡಬೇಕು ಅದನ್ನು ಮಾಡಬೇಕು. ನಾವು ಕರೆಗೆ ಜಪ್ಪನ ಪೊರ್ತುಗೆ ಏನಂಡ ಆ ಪೊರ್ತುಗೆ ಸರಿಯಾದ ನಮ್ಮ ಕರೆಗೆ ಜಪ್ಪಡು ಅವಾಗ ಮಾತ್ರ ಒಂದು ಶಿಸ್ತದ ಕೂಟ ಆಪುಂಡು. ಮಾತ್ರಲ್ಲ ನಮ್ಮನ್ನು ಸಮಾಜ ಗೌರವಿಸಲಿಕ್ಕಾಪುಂಡು. ಇಡೀ ಸಮಾಜ ಕಂಬಳನ್ನು ಪುಗರ್ನನ್ನು ಪೊರ್ತುಡು ನಮ್ಮ ಸಮಯ ವ್ಯರ್ಥ ಮಲ್ತೊಂದುಲ್ಲ ಅನ್ನೋ ಅಪವಾದ ಮಾತ್ರ ನಮಿತ್ತಲ ಉಂಡು. ಒಂದು ತಪ್ಪಡು ಜನ ಮೆಚ್ಚುಗೆ ಗಳಿಸವಡು, ನಂಗೆ ಪಾಲ್ಪಡಬನಗಲಿ ಆರೋಗ್ಯ ಒರೆಯೋಡು, ಗಿಡಪನಗಲಿ ಹೆಚ್ಚು ವರ್ಷ ಬಾಳಿಕೆ ಬರಡು, ಈ ನಿಟ್ಟಡು ಒಂದೊಂದು ಪ್ರಯತ್ನ ಆತೆ. ಬ್ಯಾನ್ರಾಗ್ಲಿ ಬ್ಯಾನ್ರಾಗ್ಲಿ ನಿರ್ಪ್ಲೆ ಬರ್ತೀರಿ ಬೆಲೆ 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 ಹಾಂ ನಾನು ಟೈಮ್ ಮುಗಿಯೋದು ಬತ್ತು ಹಾಂ ಅಡೆ ಉಂಟಲ್ಲಿ ಉಂಟಲ್ಲಿ ಕಾರ್ಕಡ ಪುಟ್ಟುವಲ್ಲರ ಮನೆ ನಟರಾಜ್ ಹೊಳ್ಳರ್ನ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುವಲ್ಲರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಈ ವರ್ಷದ ನಟಕಂಬಳ ದ್ವಿತೀಯ ಬಹುಮಾನ ಪಡೆಯಿನಾರು. ಕಾರ್ಕಡ ಪುಟ್ಟುವಲ್ಲರ ಮನೆ ನಟರಾಜ್ ಹೊಳ್ಳರ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಪಣಪಿಲ್ ಪ್ರವೀಣ್ ಕೋಟ್ಯಾನ್ ರಾಯರ್ಲನ್ ಪಾಂಗಾಳ ಹರಿಯಾರಿ ಅಕ್ಷತ್ ಪೂಜಾರ್ಯನ ಬಲ್ಲದೆಲ್ಲಿರಲು. ಪಾಂಗಾಳ ಹರಿಯಾಡಿ ಅಕ್ಷತ್ ಪೂಜಾರಿ. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬರ್ನ ಬಲ್ಲುದ ಎಲ್ಲಿರಲು ಎರಗಡಪ್ಪನಾರೆ ಅಲವಂಗಡಿ ರವಿಕುಮಾರ್ ಇಂಥ ಕೂಟೋಡು ಅತ್ಯಂತ ಹಿರಿಯ ಓಟಗಾರ ಅಲದಂಗಡಿ ರವಿಕುಮಾರ್ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬರ್ನ ಬಲ್ಲುದ ಎಲ್ಲಿರಲು ಗಿಡಪ್ಪನಾರ್. ವೇಣೂರು ಕಂಬಳನ ಆದಿನಟ್ಟ ಆಯೋಜನೆ ಮಂದನಾರ್ ಸ್ವತಃ ಒಬ್ಬ ಕೃಷಿಕೆಯಾದ ಅಡಿ ಎರ್ಲನ್ ಕಟ್ಟಿದ ಕಂಬಳದ ಪಾಲ್ ಪಡೆದ ಜೊತೆ ಇವನಿಗೆ ಕಂಬಳ ಕೂಟಲ್ನ ಆಯೋಜನೆ ಮಾಡ್ತಾನಂತರ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೆರ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತಂದಲೆ. ಕಕ್ಕೆಪದವು ಪೆರಿಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ್ನ ಬಲ್ಲುದ ಎಲ್ಲಿರಲು. ಕಕ್ಕೆಪದವು ಪೆರಿಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತವನಲ್ಲ. ನಾವೆರದಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತೇವೆ. ನಾವೆರ್ದ ಮಲ್ಲ ವಿಭಾಗಡು ಬಹುಮಾನ ಪಡಿತೇನೆ. ಬಲ್ದ ಮಲ್ಲ ವಿಭಾಗಡು ಆರ್ ಕೊರ್ನ್ಯರ ಡೇರ್ಲು ಒಂಜರ ವರ್ಷಡು ಜಿಲ್ಲೆದ ಮಾತಾ ಕಂಬಳಡ್ಲ ಬಹುಮಾನ ಪಡೆ ನೇರುತ್ತೆ ಯಜಮಾನ್ರೆ. ಇಂಥ ದಿನ ಬಲ್ಲುದ ಇಲ್ಲಿ ವಿಭಾಗಡ್ಲ ಸ್ಪರ್ಧೆ ಕರೆಕ್ಟ್ ತಂದಲೇರೆ ಕಕ್ಕೆಬದವು ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ್ನ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಒಂಜಿ ನಂಬರ್ ದೇರ್ಲು. ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲ್ಲುದ ಎಲ್ಲೇರ್ಲು. ಓ ಓ ಓ ಓ ಓ ಓ ಸ್ವರೂಪ್ ಸುಂದರವಾದ ರೂಪ ಸ್ವರೂಪವಾಗಿ ಇರಬೇಕು. ಎಲ್ಲದರಲ್ಲೂ ಕೂಡ ಒಂದು ಒಳ್ಳೆಯ ರೂಪವಂತನಾಗಿ ನೀನು ಬಾಳಬೇಕು, ಹಾಗೆ ಓಡಿಸಬೇಕು. ಕಕ್ಕಿಬದವು ಕೃತಿಕ್ ಬೊಕ್ಕ ಧನಂಜಯ್ ಆ ಎರ್ಲಿನ್ ಗಿಡ ಪುರಂಚಿನ ಓಟಗಾರನಾಗಲಿ ಕಕ್ಕೆಬದವು ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪಗೌಡರನ್ನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ತನ್ನಲ್ಲರು. ಅಣ್ಣ ಮೋಜಿ ಮಿನಿಟ್ ಪುರುಷೋತ್ತನ ಮುಜೆ ಮಿನಿಟ್ 3 ನಿಮಿಷ ಮಾತ್ರ ಬಾಕಿ. ಪುನಃ ಬರ್ಪಟ್ಟ ತುಂಬಲೆ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಎರಡನೇ ನಂಬರ್ ಕರಿಣ ಕಮಲದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಸುರತ್ಕಲ್ ಪಾಂಚಜನ್ಯ ಬಿ. ಇನ್ನೇ ಭಯದ ಬರ್ತುಡು 4 ಜನ ಮಾತಬುಣ್ಣಗಳಿಗೆ ಸನ್ಮಾನ ಉಂಟು. 10 ಜನ ಸನ್ಮಾನ ಪಂಡ ನಿಗಿಲು ಬೊಕ್ಕದ ಮಾತಬುಡ್ಬನಗಳಿಗೆ ಮಾರ್ಗದರ್ಶಕರವರು ಮಾತಬುಡುಬನ ಇಟ್ಟ ನಿಗಿಲು ಬಾರಿ ಹುಷಾರೊಂದು ನಿಗಿಲು ತೆರೆದ ಗೌರವ ಕೊರ್ಪ ಆ 4 ಜನನು ಗೌರವಿಸವನು ಬೇಡ ನನ್ನದಗಳಿಗೆ ಮಾದರಿ ಆದಿಪ್ಪಡು ಬೇಗ ಇರ್ಲೇನು ಬಿಡ್ರ ನಿಗಿಲು ಅಗಲೇ ಕೊಂಚ ಸೂಚನೆ ಎಲ್ಲ ಕೊರಡು ಬಂದು 4 ಜನ ಮಾತಬುಡುಪನಗಲಿ ಮುದ್ದಾನಕ ಬಜಪೆ ಮಧು ಕಡನಲೆ ದಾಮಣ್ಣೆ ಸುರತ್ಕಲ್ ಸತೀಶ್ ದೇವಾಡಿಗೆರೆ ಸೀನಿಯರ್ ಮೋಸ್ಟ್ ಮಾತಬುಡುಪನಗಳಿಗೆ ಅಂಚನೆ ತೀರ್ಪುಗಾರರಾದ ಭಾಗವಹಿಸವನ ಅಲ್ಲಿಪಾಡಿ ಅಪ್ಪುಯಾನೆ ವಲೇರಿಯನ್ ಡಿಸರು ಈಲುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರು ఒక ಸೀನಿಯರ್ ಮೋಸ್ಟ್ ಸಂಕಪ್ಪಣ್ಣೆ ಅರೆಗಲ ಒಂಜಿ ಸನ್ಮಾನ ಬಂದು ಹಲೋ ಓ ಓ ಮೂರು ಜಪ್ಪನಾಗಿಲ್ಲ ಅವು ಇಪ್ಪತ್ತು ಮನೆ ಅನ್ನಾರು ಪುದಾರ ಓಯ್ ಪುದಾರೆ ಉಡುಪಿ ಕರಂಗಪಾಡಿ ಬಲದಲ್ಲಿ ಕರಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳಪ್ಪಾಣಾರಿನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜತ್ತನಲ್ಲ. ಉಡುಪಿ ಕೊರಂಗರಪಾಡಿ ದೀಪ್ತಿ ದೀಪಕ್ ಮಡಿವಾಳ ಉಡುಪಿ ಕರಂಕಲಪಾಡಿ ದೀಕ್ಷಿ ದೀಪಕ್ ಮಡಿವಾಳರ್ನ ತುಳುನಾಡ ಗ್ರೂಪ್ ನಮ್ಮ ಜವಣರು ತುಳುನಾಡ ನೆನಪು ನಮ್ಮ ಗ್ರೂಪ್ ಬೆಂಗಳೂರು ನಮ್ಮ ಜವಣರ್ನ ಇರ್ಲು ಕರೆಕ್ಟ್ ಹತ್ತನಲ್ಲ. ತುಳುನಾಡದ ಜವಣರು ಬೆಂಗಳೂರು ಸಂಘನ ಕಟ್ಟದ ಊರ್ದ ಕಂಬಳಡು ಪಾಲ್ ಪಡೆಯೊಂದಿಲ್ಲ. ಕಲಾಯಿ ಗೊತ್ತು ಕೊಯ್ಲ ರಮೇಶ್ ದಾಸಯ್ಯರ್ನ ಕಡೆ ಒಂದು ನಿಮಿಷ ಇಪ್ಪನು ಎರುತ್ತ ಯಜಮಾನರಿಗೆ ಐಕಳ ಭಾವ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿದ ಪರವಾದ ನಿಗಲಿನ ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ತೊಂದಿಲ್ಲ. ಆಯ್ತೊಟ್ಟುದು ಎರುತ ಯಜಮಾನರು ಮಾತ ಜವಾಬ್ದಾರಿ ತಂದು ನಮ್ಮ ಕಂಬಳದ ಕೂಟನ ಆತ ಪೊರ್ಲುಡು ಮಲ್ಪರ ನಿಗಲ ಸಹಕಾರ ಕೇಳೊಂದಿಲ್ಲ. ಸಮಯದ ಪಾಲನೆ ಅತಿ ಅಗತ್ಯ. ದಯಮಲ್ತದ ಯಾರೆಲ್ಲ ಬೇಜಾರು ಮಲ್ಪರಬಲ್ಲಿ ಸಮಯನ ಅತಿ ನಮ್ಮ ಐಕಳ ಕಾಂತಾಬಾರ ಬುಧಾಬಾರ ಕಂಬಳೋಡು ಅದು ಪಾಲನೆ ಮಲ್ಪರ ನಿಗಲ್ ಸಹಕಾರ ಮಲ್ಪರು. ಇಟ್ಟು ಉಮೇಶ್ ಆಚಾರ್ಯತ ಇಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯನ ಬಲ್ಲದ ಇಲ್ಲಿ ಕರೆಕ್ಟ್ ಆಗ್ತದಲ್ಲ. ಮಾಂಟ್ರಾಡಿ ರಾಜೇಶ್ ಬೊಕ್ಕ ಏರು ಜವಣಿಯರು ಹಿಂತಿರ್ಗಣ ಸಚಿನ್ ಅಣ್ಣ ಸರಿ ಬಂತು ಸರಿ ಬಂತು ಸಾಕ್ಷಾತ್ ಅಣ್ಣ ಜತ್ತನಕ್ಲೆ ಐನಾತ್ ಬೇಗ ಬರಡು ಚಾನ್ಸ್ ಗಿಡಾರ ಇರಲು ಗಿಡದಡೆ ಬೈದಿರಿ ಸರಿ ಸರಿ ದರ್ಶನ್ ಮುಡಾರ್ ದರ್ಶನ್ ಮುಡಾರ್ ಒಂಜಿ ಸರ್ತಿ ಬಹುಮಾನದ ಲಿಸ್ಟ್ಗೆ ಬತ್ತೇಟ ಅಗಲ ಬುಧರ್ಪುರ ನೆನಪೊರಿಯು ಆ ಹಂತకు ಬರ್ನೇಟ ಅಂತೆ ಪ್ರಯತ್ನ ಬೋಡಪ್ಪ. ಸಮಯ ನಿಗಲೇನು ಕಾಪುಜಿ ಅಣ್ಣ. ಹಲೋ ಓ ಓ ಬಲ್ಲದಲ್ಲಿ ಚಾನ್ಸ್ ಗಿಡ ಕಾಂತಾಬಾರ ಕಡೆಗೆ ಬರಲಿ. ಕಾಂತಾವರ ಕಾರ್ಕಡ ಪುಟ್ಟು ಒಳ್ಳರ ಮನೆ ನಟರಾಜ್ ಒಳ್ಳೆಯರ್ನ ಬಲದಲ್ಲಿ ಇರಲು. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟು ಒಳ್ಳರ ಮನೆ ನಟರಾಜ್ ಒಳ್ಳೆಯರ್ನ ಈ ಬರ್ತಡು ಜೂನಿಯರ್ ಇರಲು ಜಪ್ಪನ ಬರ್ತಡು ಸೀನಿಯರ್ ತೀರ್ಪುಗಾರನಾಗ್ಲು. ಬಹುಶಃ ಮಗಳು ಜೂನಿಯರ್ ನೋಡ್ತಿ ತೀರ್ಪುಗಾರನಾಗ್ಲಿ ಸೀನಿಯರ್ ಪುಕ್ಕಂದೂರು ರವೀಂದ್ರ ಕುಮಾರ್ ಅಂಜನಿ ರೇಂಜಾಳ ವಿದ್ಯಾಧರ್ ಈ ಪೊರ್ತುಂಡ ಮಡಪ ಜೊತೆ ಹೊಂದಿಲ್ಲರೆ ಮಗಳಿಗೆ ಸಮಸ್ತ ಕಮಲ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತನಲ್ಲ. ಕಡಮ್ಮೆಲೆ ಬಲ್ಲಾಡಿ ವಿಠಲ್ ಸಬಲ್ಗಿರ್ನ ಕಡಮ್ಮೆಲೆ ಬಲ್ಲಾಡಿ ವಿಠಲ್ ಸಬಲ್ಗಿರ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ತಮಿಲ್ಲ ಗಿಡಪ್ಪನಾರೆ ಮಂಜುನಾಥ್ ಬೈಂದೂರು ಮಂಜುನಾಥ್ ಗೌಡ್ರು. ಬಹುಶಃ ಆ ಭಾಗದ ಮಂಜುನಾಥ್ ಗೌಡ್ರನ್ನ ಭಾರಿ ಪುದಾರಿತ್ತು. ಈ ಭಾಗದ ಈ ವರ್ಷ ಬಲಮಲ್ಲ ವಿಭಾಗದ ಪ್ರಥಮ, ನಾಯಕಮಲ್ಲ ವಿಭಾಗದ ಪ್ರಥಮ, ಬಹುಮಾನ ಪಡೆಯ ಒಬ್ಬ ಓಟಗಾರಿ ಮಂಜುನಾಥ್ ಗೌಡ್ರು ಕಡಮಲೆ ಬಲ್ಲಾಡಿ ವಿಠಲ್ ಸಪಲ್ಗಿರ್ನ ಇರ್ಲೇನೆ ಗಿಡಪನಾರ್ ವೇಣೂರು ಪೆರುಮಡ ದಿವಂಗತ ಕಿಸ್ತಲೋಬೆರ್ನ ಇಲ್ಲದಿರಲು. ಮಂಜುಟಿಗೆ ಮೆತ್ತು ಬತ್ತುಕ್ಕ ಅವಕಾಶ ಒಂಜಿ ಕೊಡ್ತಾನ ಮಾತ್ರ ರಡ್ನೇ ಅವಕಾಶನ ಉಪಯೋಗ ಮಲ್ತಾರನ ಅಂದ ಈ ಕಂಬಳದ ಬುಕ್ಕ ಬಾರ್ನಂಚಿನ ಅವಕಾಶ ನಿಗಲಿಗಿಜ್ಜಿ ಮೂಲ ಎಂಜಿನ ಮಾಂತ ಬರುತ್ತನ ಇನ್ ಮಾಂತ ಓದಲ್ನಿ ಗಂತದ ಉಲಾಯಾಡು ಮಂಜುಟಿಡಾರು ತಪ್ಪು ಮಲ್ತನಗಲಿಗೆ ದುಂಬುದ ಕಂಬಳಗೆ ಒಂಜಿ ಕಂಬಳಗೆ ಇಡ್ಪುನಂಚಿನ ಅವಕಾಶ ಐತಿ. ತಪ್ಪು ಮಲ್ಪಂದ ಇಪ್ಪುನ ಬುದ್ಧಿವಂತರ ಲಕ್ಷಣ. ತಪ್ಪು ಮಲ್ತ ನೀನು ಒತ್ತುದು ತಿದ್ದು ನಡಪುರಂಚಿನ ಭಾರಿ ಮಲ್ಲ ಬುದ್ಧಿವಂತರ ಲಕ್ಷಣ. ಕ್ಷಮೆ ಉಂಟು ಬುಕ್ಕರ ಕ್ಷಮೆ ಇದ್ದಿ. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರನ ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮಾಶೀನ ಗುರಿಕಾರನ ಈ ಕಂಬಳ ಸಮಿತಿ ಇಲ್ಲ ಅವರು ಇಲ್ಲರಾರೆ ಪ್ರವೀಣ್ ಈ ಕಂಬಳ ಸಮಿತಿ ಇಲ್ಲ ಇತ್ತೊಂದು ಇನಿ ಬಲ್ಲದ ಇಲ್ಲಿ ವಿಭಾಗದ ಇರ್ಲೇನೆ ಕರೆಕ್ಟ್ ಎತ್ತೊಂದಲ್ಲರೆ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮ ಶೀನ ಗುರಿಕಾರ. ಅಣ್ಣ ಕಾಂತಾಬಾರ ಕರೆಕ್ಟ್ ಬರಿ ಅಂತ ಒಂಚೂರು ಬರಿ ಬೋಲೆ ಬರಿ ಬುರ್ತು ಬೋಲೆ ಬರಿ ಬುರ್ತು ಬೋಲೆ ಅಂಚ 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 ಇಡಲಿ. ಬಲೆ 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 ಏ ಫಲ ಅಂತಿರ್ತಾಡ ನೆಲ್ಲ ಇನಿ ಆತ್ತಾಡ ಬಲೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಒಂದನೇ ನಂಬರ್ದ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಒಂದನೇ ನಂಬರ್ದ ವಿಜಯ ಕೋಟ್ಯಾನ್ ವಿಜಯ ಕೋಟ್ಯಾನ್ ವಾಯ್ ಇರ್ ಪಂಜಾಬ್ ಸರಿ ಆತ. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಒಂದನೇ ನಂಬರ್ದ. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ ಕಕ್ಕೆಪದ ಪೆರಿಂಗಾಳು. ನಂಬರ್ದ ಬಲ್ಲದ ಎಲ್ಲಿ ಕರೆಕ್ಟ್. ಬಾಬೆಂಕಪ್ಪ ಗೌಡರನ್ನ ಬಲದಲ್ಲಿ ಇರಲು ಕಕ್ಕೆಪದ ಪೆರಿಂಗಾಲ್. ಆ ಎರ್ಲನ ಗಿಡಪ್ಪನವರು ಬಿಜಾರೇಶ್ವರಪುರ ಶ್ರೀನಿವಾಸ್ ಗೌಡ್ರು ಬಸಜಾವಣೆಯರನ್ನ. ಮುನಿಯಾಲ್ ಸಂಪತ್ ಗುತ್ತಂಜೇರಿ. ಕಾರುಣ್ಯ ಕೊಂಬಲ್ಗತ್ತು ಪ್ರಶಾಂತ್ ಪೂಜಾರನ ಬಲ್ಲದ ಎಲ್ಲಿರಲು. ಕಾರುಣ್ಯ ಕೊಂಬಲ್ಗತ್ತು ಪ್ರಶಾಂತ್ ಪೂಜಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಜಾತನಲ್ಲ. ಅಲ್ಲ ನೀರು ಹೆಚ್ಚಿಗೆ ಅಣಿಗೆನಾ? ಸರಿ ಸರಿ, ಬರೋದು ಬರೋದು. ಕೂಟಗೂ ಪಡಬಿದ್ರೆ ಹರೀಶ್ ಅಣ್ಣ ಮೋಟುಗು ಸೇರೊಂದಿರು. ಹರೀಶ್ ಶೆಟ್ರು ಹರಿ ಅಣ್ಣ ಜತ್ತನಕ್ಲು ಒಂಚೂರು ಬಲೆಗೆ. ಶಾಲು ಪಾಡ್ದು. ಹಲೋ ಗೌರವಾರ್ಪಣೆ ಮಲ್ಪುಗ. ಜತ್ತನೇರು ಮಿತ್ ಬತ್ಲಕನಿ ಚಾನ್ಸ್ ಬರ್ರ ಬಂತ ಸುರುಕು ಪೋಯಿನಾಗಲೇ ಕಾಂತಾಬಾರ ಕರೆಕ್ಟ್ ಗಿಡಾರ ಅವಕಾಶ ತಿಕ್ಕೋಣ. ಕಡಂದಲೆ ಮುಡಿಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ವೀರನ ಬಲದಲ್ಲಿ ಇರಲು. ಕಡಂದಲೆ ಮುಡಿಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲದಲ್ಲಿ ಇರಲು. ನನ್ನ ಕರಕಿ ಜಪ್ಪನಾಗಲು ಬಲ್ಲದಿರಲಿ ಇಡೀ ಬರ್ನು ಬಿಡ್ಚಾನ ಸೀದಾ ಗೇಟ್ಗೆ ಚಾನ್ಸ್ ಗಿಡಾರ ಬಲೆ ಸಮಯ ನಮ್ಮ ಕೊಡ್ತನ ಸಮಯ ಮುಗಿದು ನನ್ನ ತಗಲೇರು ಕಟ್ಟರ್ ನಾಂಡ ನೀವು ಸೀದಾ ಗೇಟ್ ತಡೆಯಬಹುದು ಚಾನ್ಸ್ ಗಿಡಾರ್ನಿ ತಯಾರದ ಬಲೆ ಬರೆಬನಾಗಲಿ ಇಂಚು ಬಲೆ. ಒಂಜೇ ಮುಕ್ಕಾಲು ಗಂಟೆ ಇರ್ದ 2 ಗಂಟೆ ದೊಲೈ ನಾವಿರ್ದ ಮಲ್ಲ ವಿಭಾಗದಿರ್ಲನಾಗಲಿ ಕರಿಕ ಜಪ್ಪರ ತಯಾರದ್ ಬರು ನಾಯರ್ದ ಮಲ್ಲರ ನಿಜಮಾನ ಗಮನಿಸೋಣ. 1 ಗಂಟೆ 1.75 ಗಂಟೆಗೆ ಸರಿಯಾದ ನಾಯರ್ದ ಮಲ್ಲರ್ಲು ಕರಿಕ ಜಪ್ಪರ ತಯಾರಾದ ಬರು. ಹಲೋ ತುಳುನಾಡ ಗ್ರೂಪ್ ಬೆಂಗಳೂರು ದಕ್ಕಲ ಬಲ್ಲದಲ್ಲಿ ಇರಲು. ತುಳುನಾಡ ಕಂಬಳ ಗ್ರೂಪ್ ಇದೆ ಬಲದಲ್ಲಿ ಭಾಗದವರು ಕರೆಕ್ಟ್ ಬರಂದಿಪ್ಪನ. ಹಲೋ ಓ ಕರೆಕ್ಟ್ ಜಪ್ಪನಾಗಲಿ ಇತ್ತಾರೆ ನಾನು ಅಣ್ಣ. ಬಲಿ ಬಲಿ ಕಲಾಯ ಕೊಯ್ತು ಕೊಯ್ಲ ರಮೇಶ್ ದಾಸರನ್ನ ಬಲದಲ್ಲಿ ಇರಲು. ಹಲೋ ಕರೆಕ್ಟ್ ಜಪ್ಪನಾಗಲಿ ಇತ್ತಾರೆ ನನ್ನ ಸೀದಾ ಕೇಳ್ತಾರೆ ಮೂಲು ಮಂಜಟಿ ಕರೆಕ್ಟ್ ಜಪ್ಪರ ಅವಕಾಶ ಇಜ್ಜಿ. ಈ ಕಮಲದ ಅಧ್ಯಕ್ಷರನ್ನಾಗಲಿ ಈ ಕಮಲದ ಅಧ್ಯಕ್ಷರು ಪದಕರ್ನಾಗಲಿ ಮಾತ್ರ ತೀರ್ಪು ಹೊಂದಿಲ್ಲ ರೀ. ಕರೆಕ್ಟ್ ಜಪ್ಪನಾಗಲಿ ಸೀದಾ ಕೇಳ್ತಾರೆ ಅಣ್ಣ. ಕಾಂತಾಬಾರ ಕರೆಕ್ಟ್ ಇರುನು ಇಂಚಿ ಕಡಪರ್ಲಿ ಅಂಚೆನೆ ಚಾನ್ಸ್ ತಾಕ್ಲೆ ತೊಲ್ಲೆ ಅಲ್ಪ ಗೇಡ್ದಲ್ಪ. ಅಣ್ಣ ಪಿಂಕಿ ಲೈಟಿಂಗ್ಸ್ ತಕ್ಲಿ ಬಲೆ. ಗೋಪಾಲ್ ಶೆಟ್ರೆ ಗೋಪಾಲ್ ಶೆಟ್ರೆ ಓ ಗೋಪಾಲ್ ಶೆಟ್ರೆ ಗೋಪಾಲ್ ಶೆಟ್ರೆ ಲಿಸ್ಟ್ ಬರಡು ಲಿಸ್ಟ್ ಕಡಪಡುವ ಚಾನ್ಸ್ ತರಲು ತಯಾರಾತೇರು. ಕಾಂತಾಬಾರ ಕರೆಕ್ಟ್ ಓ ಚಾನ್ಸ್ ತಾಕಲು ತಯಾರಾತೇರು ತಯಾರಾತೇರು ಇತ್ತು ಒಂಜಿ ಬಲ್ಲ ಉಳ್ಳೇರು ಬಲೆ ಬಲೆ ಅಣ್ಣ ಮಂಜಟ್ಟು ತಂದೆ ಬಲೆ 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 ನಿಗಲ್ ಬಲೆ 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 ಇವರು ಜಪ್ಪರ್ ಉಳ್ಳೀರಾ ಅಂದ ಒಂಜಿ 2 ಬಾಲ್ದಾಗ್ಲಿ ಉಳ್ಳೀರ ಅಡೆ ಗಾನ್ ಅಕ್ಲಿ ಬರೋಡು ಬೇಗ ಬರೋಡು ಇಂಚಿ ಎತೊರ್ತುಲ ಜಪನತ್ತು ಹಿರಕಮಾಣಾಯಿ ಪ್ರಕಾಶ್ ಮಹಾಬಲ್ ಕರ್ಕೆರಣ ಬೊಕ್ಕ ಬಿ ಎರ್ಲು ಕರ್ಗಿ ಜತ್ತೊಂದುಲ ಮೂಲು ಚಾಂಚರ್ಲು ತಯಾರಾತೇರು ಅಲ್ಲಿ ಬಲಿ ಅಣ್ಣ ನಿಖಿಲ್ ಜಲ್ದಿ ಬೋಲಿ ಅವಳು ಎರಲು ತಯಾರಾತ ಚಾನ್ಸ್ ಆಗಲಿ ಬಳ್ಳದಲ್ಲಿ ಭಾಗಡೆ ಇದು ಎಣಿತು ಕೊಟ್ಟು 21 ಜೊತೆ ಭಾಗವಹಿಸೋದು ಕರೆಗೆ ಜತ್ತೇರಿ ಅಣ್ಣ ನಿಗಲಿ ಅಣ್ಣ ಅಕ್ಲಿ ಬರೋಡು ಅಕ್ಲಿ ದಾದ ಮನ್ಪುಣು ಜತನ ಅಕ್ಲಿ ಅಣ್ಣ ಆತ ಪೋಯ ರಜ್ಜಿ ಅಡಿಗೆ ಉಂತವಡು ಅಡೇ ಹಲೋ ಓ ಓ ಚಾನ್ಸ್ ಆಗ್ಲಿನೇ ಆಗ್ಲಿ ಬತ್ತೆ ಕೊಡ್ಲಿ ಚಾನ್ಸ್ ಆಗ್ಲಿ ಇರ್ಲಿ ಬಿಡ್ಬಲಿ ಚಾನ್ಸ್ ಹಾಕಲಿ ತಯಾರಾತೇರಿ ಬಳ್ಳದಲ್ಲಿ ಚಾನ್ಸ್ ಬೇರೆ ನಾವರ್ ನಮ್ಮ ವಿಭಾಗದಾಗಲಿ ಕರಗಿ ಜಪರ ತಯಾರಾದ ಬಾಡು ಅಡೆ ಉಂತಲೆ ಉಂತಲೆ ಹಲೋ ಓ ಓ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕ್ ನಾವರ್ದ ಮಲ್ಲ ವಿಭಾಗದಾಗಲಿ ಕರಗಿ ಜಪರ ತಯಾರಾದ ಮಾಡೋಣ 1.75 ಗಂಟೆಗೆ ಸರಿಯಾದ ತಯಾರಾದ ಮಾಡೋಣ ಬಂತ ಅಣ್ಣ 21 ಜೊತೆರಲು ಬಲ್ಲದಲ್ಲಿ ವಿಭಾಗಡೆ ಇಂಥ ಕುಟ್ಟರು ಭಾಗವಹಿಸ ಒಂದಿಲ್ಲ ಅಗ್ಲಿನ ಚಾನ್ಸ್ ಬೇಗ ಮುಗ್ಗಿಡು ನಿಟ್ಟ ಬರಪಾಡಿ ನಾರದ ಮಲ್ಲ ಅಗ್ಲಿ ತಯಾರಾದ ಪೋಡು ಉಮೇಶ್ ಆಚಾರ್ಯನ ಬಲದೆಲ್ಲಿಯರ್ಲು ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯನ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯನ ಹಲೋ ಓ ಓ ಕರೆಕ್ಟ್ ಬತ್ತ ಇರ್ಲಿನಿ ಚಾನ್ಸ್ ಗಿಡವನ್ನ ಇರ್ಲಿನಿ ಒಂಜಿ ಸ್ಟೆಪ್ಪುಲ ಪಿರಗೋಣ ಆರೇಜ್ ಬತ್ತ ಉತ್ತ ಅಡಿಗೆ ಬಿಡ್ರಾವೆ ಓ ಒಂಜಿ ಒಂಜಿ ದಾದ ಮಲ್ಲೆ ಕರೆಕ್ಟ್ ಬತ್ತ ಚಾನ್ಸ್ ಇರ್ಲು ಬರ್ಪತೆ ಚಾನ್ಸ್ ಇರ್ಲು ಬತ್ತ ಬತ್ತನ ಇರ್ಲಿನಿ ಒಂಜಿ ಪಜ್ಜೆಲ್ಲ ಪಿರಗೋಣ ಆರೇಜ್ ಎದುರ್ಕೋಣ ಆರೇಜ್ ಅಡಿಗೆ ಉಂತದ ಬಿಡ್ರ ಸರಿ ಸರಿ ಅವೇ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲೆ ಕಡಂದರ ಬಲ್ಲಾಡಿ ವಿಠಲ್ ಸಪಾಲಿಗೆ ಬಲ್ಲದೆಲ್ಲ ಚಾಂತರ್ಲು ಜತ್ತಿಯರ್ಲು ಕರ್ಣಕಮಲದ ಒಂಜನೇ ಬಹುಮಾನದ ತೀರ್ಪಾಡೇನಿರ್ಲು ರಡ್ನೇ ಬಹು ಕಡಂದಲ ಬೊಲ್ಲಾಯಿ ರಡ್ನೇ ಬಹುಮಾನದ ತೀರ್ಪಾಡೇನು ವಿಠಲ್ ಸಪಾಲಿಗೆರ್ನ ಕಡಂದಲ ಬೊಲ್ಲಾಯಿ ಅಡಿ ಉಂತಲೆ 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 ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಕ್ಕಲೆ ಕಾಂತಾಬಾರ ಕರೆಕ್ಟ್ ನಂಬರ್ ಒಂಜಿ ನಂಬರ್ ಒಂಜಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಯಾಂಕ್ ಎಸ್ ಕುಮಾರ್ ಮೊಯ್ಲಿರ್ನ ಬಿಡ್ಬಲ್ಲಿ ಬಿಡ್ಬ ಬಿಡ್ಬ ಸಂದರ್ಭ ಹಲೋ ಓ ಓ ಚಾನ್ಸ್ ಆಗ್ಲಿ ತಡಮಲ್ ಪರಜ್ಜಿ ಚಾನ್ಸ್ ಆಗಲಿ ತಡಮನ್ ಪರಜ್ಜಿ ಹಾ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಹಯಾಂಕ್ ಎಸ್ ಕುಮಾರ್ ಮೊಯ್ಲರನ್ನ ಬಲ್ಲದೆಲ್ಲ ಚಾನ್ಸ್ ಕಾಂತಾಬಾರ ಕರೆಕ್ಟ್ ಜತ್ತಿರ್ಲಿ ತಡಮನ್ ಪರಜ್ಜಿ ಚಾನ್ಸ್ ಆಗ್ಲಿ ತಡಮಲ್ ಪರಿಜ್ಜಿ ಜತ್ತನಗ್ಲ ತಡಮಲ್ ಪರಿಜ್ಜಿ ಎರ್ಲೇನು ಬೇಗ ಬೇಗ ಎರ್ಲೇನು ಬಿಡೋಡು ನಮ್ಮ ಕೋಟಡು ಹರೀಶ್ಚಂದ್ರ ಶೆಟ್ಟರ್ ಕೌಡೂರು ಬೊಕ್ಕ ಜತ್ತಿಯರ್ಲು ತಡಮನ್ ಪರೆಜ್ಜಿ ರಾಜೇಶ್ ಶೆಟ್ಟರ್ ಪಜೀರ್ ಗೊತ್ತು ಮೊಕಲು ಏ ಕೋಟುಗು ಅಕಲಿನ ಅಡಿಗೆ ಸರಿ ಮಂತು ಬೋರ್ತೆರೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಯಾಂಕ್ ಎಸ್ ಕುಮಾರ್ ಮೊಯ್ಲರನ ಬಲದೆಲ್ಲ ಚಾಂತೇರ್ಲು. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಯಾಂಕ್ ಎಸ್ ಕುಮಾರ್ ಮೊಯ್ಲರನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ 12.78 12.78. ನಾವರದ ಮಲ್ಲ ವಿಭಾಗದಗಳನ್ನ ಬಲ್ಲದಲ್ಲಿ ಇರಲಿಲ್ಲ ಚಾನ್ಸ್ ಬೆರಕಿನಿಗೆ ತಯಾರಾದ ಮಾಡು ಕರಕ ಜಪ್ಪಾರ ತಡಮಲ್ಪರ ಬಲ್ಯನ ನಾವರದ ಮಲ್ಲ ವಿಭಾಗದಾಗಲಿ ಬಲ್ಲದು ಇಲ್ಲಿರಲಿಲ್ಲ ಚಾನ್ಸ್ ಬೆರಕಿನಿಗೆ ತಯಾರಾದಿಪ್ಪು. ಪೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಬಲ್ಲದೆಲ್ಲ ಚಾನ್ಸ್ ಕಾಂತ ಬರಕರೆಟ್ ಬುಧ ಬರಕರೆಟ್ ಚೇ ತಡನತಿ ಬೋರ್ತೆರೆ ಮೂಡಬಿದ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲೀನ ಬಲದೆಲ್ಲ ಒಂದೇ ನಂಬರ್ ಜತ್ತಿಯರ್ಲು. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲೀನ ಒಂದನೇ ನಂಬರ್ದ ಬಲದಲ್ಲಿ ಭಾಗದ ಜತ್ತಿಯರು. ಅಂಚವನ್ ಬರ ಜಿಂದೆ ಅಡೆಗಲಿತು ಅಡೆಗಲಿತು ಅಡೆಗೆ ಸರಿ ಬಂತು ಅಡಿಗೆ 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 ನೀರು ಪಾಡ್ಲಿ ನೀರು ಪಾಡ್ಲಿ. ಹಲೋ ಪ್ರತಿ ಒಂದು ವಿಭಾಗದ ಇರಲಿ ಯಜಮಾನರಂಗ್ಲಿ ಗಮನಿಸೋಡು. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಸೇನ ಗುರುಕಾರಣ ಬಲದೆಲ್ಲ ಜತ್ತಿಯರ್ಲು. ಹಲೋ ಪ್ರತಿ ಒಂದು ವಿಭಾಗದ ಇರಲಿ ಯಜಮಾನರಂಗ್ಲ ಗಮನಿಸೋಡು. ಎಂಗ್ ಲೆಪ್ಪಣ ಪೊರ್ತುಕು ನಿಗಲಿ ತಯಾರದಿಪ್ಪಡು ಸಾಲದ ಪೊರ್ತಾ ದೀಪ ಅತನ ಕರಗಿ ಜಪ್ಪನ ಪೊರ್ತಾ ದೀಪು ಅತನ ಚಾನ್ಸ ಪೊರ್ತಾ ದೀಪು ಒವೇ ಕಾರಣಕ್ಕೂ ತಡ ಮಲ್ಪಂದೆ ಆ ಪೊರ್ತುಕು ಆಗ್ಲಿ ತಯಾರಾದ ಬೋಡು. ಒಂಜಿ ಸಮಯನೇ ನಿಗದಿ ಮಲ್ದಿರಿ ಇದೇ ಸಮಯದಲ್ಲಿ ಇರಲು ಕರೆಕ್ ಬರೋಕು ಬರುಡು ಬತ್ತನಂಚನೆ ಇರಲಿ ಇದೇ ಸಮಯದಲ್ಲಿ ಅವಳು ಸಾಲದ ಪೊರ್ತುಕು ಬುಡೋಡು ಪನ್ಪರಂಚನೆ ಒಂದು ಸಮಯನೇ ಈ ಕಂಬಳ ಸಮಿತಿದಾಗಲಿ ನಿಗದಿ ಮಲ್ದಿರಿ. ಐಕ್ ಮಾತ್ರ ಸ್ಪಂದಿಸೋಡು ಪ್ರತಿ ಊರಿಲ್ಲ ಸಹಕಾರ ಕೊರೋಡು. ಸರಿ ಅಣ್ಣ ಕಾಂತ ಬರ ಕರೆತಾಗ್ಲುಂದಿ ತಡವನ್ ಪರೆಜ್ಜಿ ಅಡಿಗೆ ಸರಿ ಇತ್ತು ಪಪ್ಪ ನೋಡಿ ಏರ್ ಬರ್ತಾರೆ ಕರೆಕ್ಟ್ ಚಾನ್ಸ್ ಆಗಲಿ ಚಾನ್ಸ್ ತಕ್ಕಲು ಬೆಲುವಾಯಿ ತಕ್ಕಲು ಕಾಂತ ಬರ ಕರೆಕ್ಟ್ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನೆರಳು. ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರನ ಬಲ್ಲದೆಲ್ಲ ಜತ್ತಿಯರ್ಲು ಬುಧ ಬಾರ ಕರೆಕ್ಟ್ ಕಾಂತ ಬಾರ ಕರೆಕ್ಟ್ ಬಿಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಚಾಂತರ್ಲು. ಬಿಳುವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು ಕಾಂತಾಬಾರ ಕರೆಕ್ಟ್ ಬರೋದಿಪ್ಪಡ ಬೆಳವಾಯಿ 12.06 12.06 ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ. ನವ್ಯಾರ ಕಾಂತ ಬರ ಕರೆಕ್ಟ್ ಪಾಂಗಾಲ್ಯ ಆರ್ಯಾಡಿ ಅಕ್ಷಿತ್ ಪೂಜಾರಿನ ಬಲದೆಲ್ಲ ಚಾಂತೇರ್ಲು ನಂಬರ್ 4 ನಂಬರ್ 4 ಪಾಂಗಳ ಆರ್ಯಾಡಿ ಅಕ್ಷಿತ್ ಪೂಜಾರನ್ ಬುಧ ಬರ ಕರೆಕ್ಟ್ ಜತ್ತಿಯರ್ಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬಿ. ಹಲೋ ಆಯ್ತು ಒಂಜಿಗ ರೆಡ್ಡಿ ಜತ್ತಿ ಇರಲಿಲ್ಲ ದೇವೇನ ಒಂಜಿಗ ರೆಡ್ಡಿ ಜತ್ತಿ ಇರಲಿಲ್ಲ. ಹಲೋ ಜತ್ತಿ ಇರಲಿಲ್ಲ ತಡಮಲ್ ಬರಜಿ ಜಿ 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 ದೇವ ಪ್ರಸಾದ್ ಶೆಟ್ಟರ್ಲ ಬರೋದಿಲ್ಲ. ಈ ಕಂಬಳ ಕೂಟಕ್ಕೆ ಒಂಜಿ ಹೊಸ ರೂಪವನ್ನು ಕೊನತನಂಚಿನ ಈ ಕಂಬಳದ ಅಧ್ಯಕ್ಷರಾದಿಪ್ಪನಂಚಿನ ದೇವಪ್ರಸಾದ್ ಶೆಟ್ಟರ್ಲ ಆ ತಾರೀಕು ಬರೋದಿಲ್ಲ. ಹಲೋ ಪ್ರತಿ ಒಂಜಿ ವಿಭಾಗದ ಇರಲಿ ಯಜಮಾನರನಗ್ಲ ಎಂಗ್ಲ ಒಂಜಿ ವಿನಂತಿ ಬಾರಿ ಗೌರವಪೂರ್ವಕವಾದ ಅತ್ಯಂತ ಪ್ರೀತಿದಾಯಕವಾದ ನಿಗ್ಲೊಂಜಿ ವಿನಂತಿನ ಮಲ್ತೊಂದುಲ್ಲ. ಕರೆಕೇರಲು ಬರ್ನಗ ತಡಮಲ್ ಪರ್ವಲ್ಲಿ ಬತ್ತನೇರ್ದು ಬುಕ್ಕಲ ತಡಮಲ್ ಪರ್ವಲ್ಲಿ ಬತ್ತನೇರ್ಲೇನ ಐನತ್ ಬೇಗ ಬಡುಡು ಐತ ಜೊತೆ ಸ್ಪರ್ಧೆಗೆ ಪೊರ್ತುಲ ಲೆಪ್ಪುನಗ ನಿಗ್ಲಿ ಕೂಡ್ಲೆ ತಯಾರಾದ ಬರುಡು. ನಾವೆರ್ದ ಮಲ್ಲ ವಿಭಾಗದಗಳನ್ನ ಬಲ್ಲುದಿರ್ಲಿ ಚಾನ್ಸ ಬೆರಿಕ್ ನಿಗ್ಲಿ ಕರೆಗೆ ಜಪರ ತಯಾರಾದ ಬರುಡು. ಅಲ್ಲ ನಿಗ್ಲಿ ತಡಾಂಡು ಅಡೆ ಉಂತ ದುಡ್ಡು ಪಲ್ಲೆ ಸರಿ ಇತ್ತಂಡ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರಕೆ ಚಂದ್ರಾಸ ಸಾಧು ಸಾಲಿನ ಅಡ್ಡ ನಂಬರ್ ಜತ್ತಿಯರ್ಲು ಬುಧವಾರ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟಿ ಮೇ ಏರಿಮಾರು ಬರಕೆ ಬಿ ಜತ್ತಿಯರು ಬುಧವಾರ ಕರೆಕ್ಟ್. ಕಾಂತಬಾರ ಕರೆಕ್ಟ್ ಪಾಂಗಳ ಆರ್ಯಾಡಿ ಅಕ್ಷಿತ್ ಪೂಜಾರನ ಚಾನ್ಸರ್ಲು. ಪಾಂಗಳ ಆರ್ಯಾಡಿ ಅಕ್ಷಿತ್ ಪೂಜಾರನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು ಕಾಂತಾಬಾರ ಕರೆಕ್ಟ್ ಬರೋ ನಿಪುಣ 14.01. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಪೇರನ ಬಲದೆಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಬುಧಬಾರ ಕರೆಕ್ಟ್ ಹಿರಿಯಡ್ಕ ಮಾನ ಇದಕ್ಕಲ್ಲ ಒಂಜನ್ ನಂಬರ್ದ ಜತ್ತಿಯರ್ಲು. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಾಲ್ ಕರ್ಕೆರನ ಬಲದೆಲ್ಲ ಒಂಜನ್ ನಂಬರ್ದ ಜತ್ತಿಯರ್ಲು. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಾಲ ಕರ್ಕೆರನ ಬಲ್ಲುದಿಲಿ ಭಾಗದ ಜತ್ತಿಯರ್ಲು. ಅಡಿ ಸರಿವಂತು ಸರಿವಂತುಡು ಪಿರವರೆಜ್ಜಿ ಅಡಿಗೆ ಸರಿವಂತು ಪೋತೆರೆ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಪೇರನ ಬಲದೆಲ್ಲ ಚಾಂತೇರ್ಲು. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಪೇರನ ಇಲ್ಲದ ಎರ್ಲು ಕಾಂತಾಬಾರ ಕರೆಕ್ಟ್ ಬರೋದಿಪಡ ವೇಣೂರು ಪೆರ್ಮುಡ ವೇಣೂರು ಪೆರ್ಮುಡ 15.25. ಹಲೋ ಓ ಸಾಲಿಗಾರ್ಮ ಕಾರ್ಕಡ ಪುಟ್ಟು ಒಳ್ಳರ ಮನೆ ನಟರಾಜ ಒಳ್ಳರನ ಬಲದೆಲ್ಲ ಚಾಂತಿಯಲ್ಲೂ ಕಾಂತಾಬಾರ ಕರೆಕ್ಟ್. ಬುಧಬಾರ ಕರೆಕ್ಟ್ ಹಿರಿಯಡ್ಕ ಅದಕ್ಕೆಲ್ಲ ಜತ್ತಿ ಇರ್ಲು ಬಿ. ಐತ ಬೇರೆಕ್ಕೆ ಚಾನ್ಸ್ ಆಗ್ಲಿ ಬಿಡ್ಪ ಅವ್ರೆ. ಐತ ಬೇರೆಕ್ಕೆ ಚಾನ್ಸ್ ಹಾಕಲ ಬುಧವಾರ ಕರೆಕ್ ಬರೋಡು. ಅಡ ನಾಮರದ ಬಳ ವಿಭಾಗದಾಗಲಿ ಕಟ್ಟುತ್ತಾ ಬೋರ್ಡ್ ತಡಮಲ್ ಪರಬಲ್ಲನ. ಹಿರಿಯಡ್ಕ ಮಾನ ಇಲಾಸ್ಯ ಪ್ರಕಾಶ್ ಮಾಬಾಲ್ ಕರ್ಕೆರನ ಬಲ್ಲದೆಲ್ಲ ಎರಡನೇ ನಂಬರ್ದ ಜತ್ತಿಯರ್ಲು. ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಮಾಬಾಲ ಕರ್ಕೆರನ ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಾಲ ಕರ್ಕೆರನ ಎರಡನೇ ನಂಬರ್ದ ಜತ್ತಿಯರ್ಲು. ದಿನೇಶ್ ಏರಿಗುಡಪ್ಪನ ದಿನೇಶ್ ಈ ತಾರೀಕು ಬರೋಡು. ಅಣ್ಣ ಬಲೆ ಏರ್ ಬತ್ತಿರೌಡು. ಕಾಂತಾಬಾರ ಕರೆಕ್ಟ್ ಏರ್ ಚಾನ್ಸ್ ಆಗಲಿ. ಕಾಂತಾಬಾರ ಕರೆಕ್ಟ್ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಒಳ್ಳರ ಮನೆ ನಟರಾಜ್ ಒಳ್ಳೆಯರ್ ನೆರಳುಳ್ಳೇರು. ಬುಧಬಾರ ಕರೆಕ್ಟ್ ಬುಧಬಾರ ಕರೆಕ್ಟ್ ಬತ್ತೀಜರ್ ಬಲೆ ಇದೆ ಏರ್ ಅಣ್ಣ ಪಿಂಕಿ ರೇಂಜರ್ಸ್ ದಿನೇಶ್ ಕಕ್ಕೆ ಬದವು ಅನಿಕಲಿ ಗಂತ ಕಾರ್ತಿಕ್ ದಿನೇಶ್ ಕಕ್ಕೆ ಬದವು ಇರು ಬರೆಯುನಾರ. ದಿನೇಶ್ ಕಕ್ಕೆ ಬದವು ಗಿಡವನಾರಿಗೆ ಏರ್ ದಿನೇಶ್ ಕಕ್ಕೆ ಬದವು ನೀರೇ ಗುರ್ತಿದ್ಯ ಅವ್ ಸರಪಾಡ್ದಾರ ಅದಿ ಅಂದ ಇರೇಗ ಅಲ್ಪ ಸುತ್ತುಮಾರ್ಗಿಲ್ಲಿ ಗುರ್ತಿದ್ಯ ಅಜ್ಜಿಲ ಮುಗೀರು ಅಂಚಿದಾಗ್ಲ ಗುರ್ತಿದ್ಯ ಇರೇಗ ಗುರ್ತುಂಡು ಉಂಡಾ ತಾನೇ ಗುರ್ತಿದ್ಯ ಓಕೆ ಏರೊಂದು ಕೇಂಡರ್ ಬಲಿ ಈತಿಂಟ ತೂತು ನೆಜ್ಜ ಅಂದ ಇರರ್ತಿ ತೂತು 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 ನಮ್ಮ ಆರನ ಇಲ್ಲದ ಬುಧಾರ ಬೇತಿ ಅಂದ ಹಾ ಹಾ ಅವಾರನ ತಪ್ಪು ಇಲ್ಲದ ಬುಧಾರ ಅಲ್ಪ ಒಂಜಿ ಪುನ್ಕೆ ದಡಿಯಿಂದ ಉಂಡು ಅಲ್ಪ ಸೇವು ದಡಿಯಿಂದ ಒಂಜಿ ಊರುಂಡು ಅಲ್ಪ ಅಜ್ಜಿಲ ಮುಗೇರ್ ಕೈತಲ್ ಅರ್ನ ಸಂಪೂರ್ಣ ವಿಲಾಸ ಭಂಡಾರಿ ಅಂಚೆ ಅಜ್ಜಿಗತೆ ಅಡಿಗೆ ಉಂತ ಹುಡುಗೆ ಅಂಚಜ್ಜ ವಿಲಾಸ ಚೇಂಜ್ ಅಂಡ ಪನ್ನೊಂದುಲ್ಲೇರು ವಿಲಾಸ ಚೇಂಜ್ ಅಂಡ ಅಂಚಜ್ಜ ಓ ವಿಲಾಸ ಚೇಂಜ್ ಅಂಡ ಅಂಚಜ್ಜ ಇಜ್ಜಿ ಓ ಬಲೆ ಪೂತ ಬರೆ ಕರಿಕ ಬಲಿ ಏ ನಿಖಿಲ್ ಬಲೆ ಅಣ್ಣ ನಿಖಿಲ್ ಬಲಿ ಇಡಲಿ ಇಡಲಿ ಬಲೆ ಬಲೆ ಒಂದೇ ಕರೆಕ್ ಬೋರ್ಚಿ ಹಲೋ ಓ ಓ ಇತ್ತೆ ಒಂಜಿ ಕರೆಕ್ಟ್ ಚಾನ್ಸ್ ಇರಲು ಬತ್ತಿದ್ದು ಸುಮಾರು ಪೊಡ್ತಾನು ಕಾಂತಾಬಾರ ಕರೆಕ್ಟ್ ದಾದ ಮಲ್ತೊಂದು ಚಾನ್ಸ್ ಆಗಲಿ ಏರುಲೇರು ಕಾಂತಾಬಾರ ಕರೆಕ್ಟ್ ಸಾಲಿಗ್ರಾಮ ಕಾರ್ಕಡ ತಕ್ಲುಳ್ಳೇರು ಹಾ ಪುಟ್ಟು ಒಳ್ಳಾರ ಮನೆ ತಕ್ಲಿ ಬತ್ತದ ಬಾರಿ ಪೊರ್ತಾಂಡು ಸರಿ ಮಂತ ನೋಡು ಇತ್ತೆ ಅಧ್ಯಕ್ಷರ ಅಲ್ಪನ ಉಳ್ಳೇರತೆ ಹಲೋ ಬುಧಬಾರ ಕರೆಕ್ ಬಲೆ ಇವರ ತಿಕ್ಲಿ ಹೆಚ್ಚಿನ ಬೊಕ್ಕಲ್ಲ ಅದೇ ಬಲೆ ನಿಕ್ಲಿ ಗಿಡ ಉಳ್ಳೇರತ್ತ ಕಲಾಯಿಗೊತ್ತು ಕೊಯ್ಲ ರಮೇಶ್ ದಾಸೇರ್ನ ಇರ್ಲು ಗಿಡವನಾರು ಹೊರ ಇರಿ ಅಲ್ಪ ಇತ್ತಾರ ನಂಡ ಬರೋಡಣ್ಣ ಇರ್ಲು ಕರೆತವಲೇ ಉಳ್ಳೇರಿ. ಹಲೋ ಓ ಎಂದೇ ಗಿಡವನಾಗಲಿ ಬರೋಡು ಮಾದದುನ್ನಾಗಲಿ ಬರೋಡು ಬಂದ ನಮ್ಮ ಐತ ಹೊಣೆಗಾರನಾಗಲತ್ತು ಎರ್ಲು ಕರೆಕ್ ಬರ್ನಾಗ ಆಗ್ಲಿ ಜೊತೆ ಅದು ಬರೋಡತ್ತೆ ಇದು ಚಾನ್ಸ್ ಗಿಡ ಪ್ರಕಾಶರ ಒಂಜಿ ಸುತ್ತು ಜತ್ತಿ ಸುತ್ತು ಗಿಡ ಬೊಕ್ಕ ಚಾನ್ಸ್ ಅಂತಾಗ್ಲೆ ಗೊತ್ತು ಬಲ್ಲೆ ಅನ್ನಂದು ಅಂದು ಸತ್ಯರೇ ಒಂಜಿ ಮಿಂಟು ಮಾತೆರ್ಲ ಕಾಂತಾಬಾರಿ ಕರೆಕ ಒಂದೊಂದು ಉಳ್ಳಿರು ನಿಖಲ್ ಬರ್ತಾ ಇಜ್ಜಾ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳ್ಳರ ಮನೆ ನಟರಾಜ ಒಳ್ಳೆರನ ಬಲದಲ್ಲಿ ಚಾಂತೇರ್ಲು. ಸಾಲಿಗ್ರಾಮ ಪುಟ್ಟೋಳ್ಳರ ಮನೆ ನಟರಾಜ ಒಳ್ಳೆರನ ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುವಳ್ಳರ ಮನೆ ನಟರಾಜ ಒಳ್ಳೆರನ 13.03. ಕಡಂದಲೆ ಮುಡಿಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾನವೀರನ ಬಲದೆಲ್ಲ ಚಾಂತೇರ್ಲು ಬುಧವಾರ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಣ ಬಲ್ಲದ ಎಲ್ಯ ಒಂದನೇ ನಂಬರ್ದ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಏರ್ ಬರ್ತೀರಿ? ಕಡಂದಲೆ ಮುಡಿಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾನವೀರನ ಬಲದಿಲ್ಲ ಚಾಂತೇರ್ಲು ಬುಧವಾರ ಕರೆಕ್ಟ್. ಬರ್ತಾರೆ ಕಡಂದಲೆ ಮುಡಿಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾನವೀರನ ಬಲದಿಲ್ಲ ಚಾಂತೇರ್ಲು. ಕಡಂದಲೆ ಮುಡಿಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾನಾರನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. 12.75. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಬಲದೆಲ್ಲ ಒಂಜನಬದ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಮ್ಮ ಜವನೇರನ ಬಲದೆಲ್ಲ ಚಾಂತೇರ್ಲು ಬುಧವಾರ ಕರೆಕ್ಟ್. ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಮ್ಮ ಜವನೇರು ಬುಧವಾರ ಕರೆಕ್ಟ್ ಚಾಂತೇರ್ಲು. ತುಳುನಾಡ ನೆನಪು ಗ್ರೂಪ್ ನಮ್ಮ ಜವನೇರನ ಕಲಾಯ ಗುತ್ತು ದಾಖಲಾವೇ ಬಳ್ಳದಲ್ಲಿ ಭಾಗದ ಚಾನ್ಸರ್ಲು. ಕಲಾಯ ಗುತ್ತು ಕೊಯ್ಲ ರಮೇಶ್ ದಾಸೇರ್ 13.85. ನಿಕ್ಲು ಮಾತೇರ್ಲ ಆ ಮೇಟ್ಲು ಉಳ್ಳರು ಈ ಮೇಟ್ಲು ಉಳ್ಳರು ಬೊಕ ಹೋಗಿನಿಂದ ಪನ್ಪುಣೆ. ಹಲೋ ಓ ಇತ ಬತ್ತನು ಇತ ಕಲಾಯ ಗುತ್ತು ಕಲಾಯ ಗುತ್ತು ಕೊಯ್ಲ ರಮೇಶ್ ದಾಸೇರ್ನ ಬಲ್ಲದಲ್ಲಿ ಭಾಗದ ಚಾನ್ಸರ್ಲು ಇತ ಬತ್ತನ 13.85. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಒಂದನೇ ನಂಬರ್ದ ಚಾಂತೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು. ಕಾಂತಾಬಾರೆ ಕರೆಕ್ಟ್ ಬರೋದು ಕೂಡ ಸುರತ್ಕಲ್ ಪಾಂಚಜನ್ಯ ಎ 12.16. ಹಲೋ ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿಗಳು ಇರುತ್ತೆ ಯಜಮಾನರಾದಲ್ಲ ಕಂಬಳ ಕುಟ್ಟೋಡು ಭಾಗವಹಿಸೋ. ಹಲೋ ಓ ಇಂದೇ ಬುಧವಾರ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಆಚಾರ್ ಸುರೇಶ್ ಕೋಟಿ ಅಣ್ಣಂದ ಆತನವು. ಅಂಚನೆ ಬರೇಕ ಸುರೇಶ್ ಆಚಾರ್ ನಂಬರ್ 14. ಹಲೋ ಉಮೇಶ್ ಆಚಾರ್ ಅಂದ ಅವಡು ಸುರೇಶ್ ಕೋಟಿ ಅಣ್ಣಂದ ಆತನು ಅಂದ ಉಮೇಶ್ ಆಚಾರ್ ಬರೀ ಇತ್ತೇನೆ ಸರಿ. ಜಿಲ್ಲಾ ಕಂಬಳ ಸಮಿತಿದ ಕೋಶಾಧಿಕಾರಿ ಈ ಪುರ್ತು ನಮ್ಮ ಜೊತೆ ಒಂದಿಲ್ಲಿರಿ ಮೂಡಬಿದ್ರೆ ಹೊಸಬೆಟ್ಟು ಚಂದ್ರ ಸನಿಲ್ರಿ ಅರಣ್ಯ ಸರ್ದನ ಸಮಸ್ತ ಬಂಧುಗಳ ಪ್ರಭಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯನ ಬಲದೆಲ್ಲ ಚಾಂತೇರ್ಲು ಬುಧವಾರ ಕರೆಕ್ಟ್. ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಾಲಿಗೇರ್ನ ಬಲದೆಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಾಲಿಗೇರ್ನ ಬಲದೆಲ್ಲ ಚಾನ್ಸರ್ಲು. ಪರಪಾಡಿ ಉಮೇಶ್ ಆಚಾರ್ಯ ನೇರ್ಲು ಬುಧವಾರ ಕರೆಕ್ಟ್. ಹಲೋ ಓ ನಾಯರ್ದ ಮಲ್ಲ ವಿಭಾಗದಕ್ಲೇನೋ ನೆಂಪು ಅನ್ಪೋಡು ನೆಂಪು ಮಲ್ತೊಂದು ಅಗಲಿ ಬಲ್ಲುದಲ್ಲಿ ಚಾನ್ಸ್ ಬರಿಕೆ ಆಗ್ಲಿ ತಯಾರಾದ ಬರೋಡೆ ತಯಾರಾದವು ಇನ್ನು ಐನ್ ಜೊತೆ ಮಾತ್ರ ಬಾಕಿ ಪುನು. ಹಾ ಬರ್ಪೇರು ಬರ್ಪೇರು ಬಲಿ ಬಲಿ ತಡ ಮಲ್ಪುಜೇರು ಸ್ವಲ್ಪ ವ್ಯವಸ್ಥಾಪಕರ ನಕಲು ನೆಂಪು ಅನ್ಪರ ಬಂಡೇರು ಅಂದ ನೆಂಪು ಮಲ್ಪುನವು ನಮ್ಮ ಆದ್ಯ ಕರ್ತವ್ಯ. ಆಯ್ತು ಜೊತೆ ಅಗ್ಲೆಲ್ಲ ತಯಾರಾದ ಬರ್ಪುನ ಅಗ್ಲಲ್ಲ ಒಂಜಿ ಕರ್ತವ್ಯ ಉಂಡು. ಕರ್ತವ್ಯ ಕರ್ತವ್ಯ ಅಂಚ ತಡ ಮಲ್ಪಂದ ಅಗ್ಲಿ ಖಂಡಿತವಾದಲ್ಲ ಬರ್ಪೇರು ಬರೋಡಿ ಮೇಡಮ್ ತಲೆ ಉಂತಲೆ ನಿಕ್ಲಿ ನಿಕ್ಲಿ ಬಲಿ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರು ಗಮನಿಸಲಿ. ಬಲ್ಲದೆಲ್ಲಿ ವಿಭಾಗದ ಆಜಿ ಜೊತೆಯಲ್ಲೂ ಮಾತ್ರ ಚಾನ್ಸ್ ಬಾಕಿ ಪುನು. ನಿಖಿಲ್ ತಯಾರಾವಡಣ್ಣ ನಿಖಿಲ್ ಒಂದು ಸಮಯ ಕೊಡ್ತುಂಡು. 48 ವರ್ಷದ ಈ ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಈ ಕಂಬಳದ ಕೂಟಗೂ ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಾಲಿಗೇರ್ನ ಬಲದಲ್ಲಿ ಚಾನ್ಸರ್ಲು. ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಾಲಿಗೇರ್ನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು ಕರಿಣ ಕಂಬಳದ ಎರಡನೇ ಭ್ರಮಣ ತಿರುಪಡೆ ನೀರಲು ಕಡಂದಲೆ ಬಲ್ಲಾಡಿ 11.90 11.90. ಈ ಕಂಬಳ ಕೂಟಗೂ ಮಾಜಿ ವಿಶ್ವ ಹಿಂದೂ ಪರಿಷತ್ ಮಾಜಿ ಅಧ್ಯಕ್ಷ ಜಿಲ್ಲಾ ಅಧ್ಯಕ್ಷರ ತುಳುನಾಡ ಗ್ರೂಪ್ ಬೆಂಗಳೂರು ನಮ್ಮ ಜವನೇರು ಪಕ್ಷದ ಸನ್ಮಾನ್ಯ ಜಗದೀಶ್ ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಮ್ಮ ಜವನೇರನ ಬಲ್ಲದಲ್ಲಿ ಚಾನ್ಸರ್ಲು. ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಮ್ಮ ಜವನೇರನ ಬಲ್ಲದಲ್ಲಿ ಭಾಗದ ಚಾನ್ಸರ್ಲು ಕಾಂತಾಬಾರೆ ಕರೆಕ್ಟ್ ಬರಂದು ಪಡ ಬುಧಾಬಾರೆ ಕರೆಕ್ಟ್ ನಿಟ್ಟಬರಪಾಡಿ ಉಮೇಶ್ ಆಚಾರ್ಯನ ಬಲದಲ್ಲಿ ಚಾನ್ಸರ್ಲು. 13.75 ಬೂದಾಬಾರೆ ಕರೆತ 12.30 ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ್. ಶ್ರೀಯುತ ಜಗದೀಶ್ ನಮ್ಮ ಕಂಬಳ ಕೂಟದ ಪರವಾದ ಹಾರ್ದಿಕ ಸ್ವಾಗತ ಮಲ್ತೊಂದು ಶ್ರೀ ಜಗದೀಶ್ ಅವರಿಗೆ ಮುಂಬೈ ಸಮಿತಿಯ ಕೋಶಾಧಿಕಾರಿ ವೇಣುಗೋಪಾಲ್ ಶೆಟ್ಟಿ ಐಕಳಬಾವ ವೇಣುಗೋಪಾಲ್ ಶೆಟ್ಟಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರಬಾರಕ್ಕೆ ಚಂದ್ರಹಾಸ ಸಾಧು ಸಾಲಿನ ಬಲದೆಲ್ಲ ಒಂಜನ್ ನಂಬರ್ದ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದೆಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಬುಧಬಾರ ಕರೆಕ್ಟ್. ಜಗದೀಶ್ ಶೆಣವೇರ್ ಪ್ರತಿ ವರ್ಷಲ ನಮ್ಮ ಈ ಕಂಬಳ ಕೂಟಗೊಂಜಿ ಸರ್ತಿ ಬತ್ತದ ಮುಲ್ಪ ಈ ಕಂಬಳದ ಒಂಜಿ ಪೊರ್ಲನ್ನು ಆಸ್ವಾದಿಸಾದ ನಮ್ಮೊಟ್ಟಿಗೆ ಮಲ್ಲ ಸಹಕಾರ ಮಲ್ಪನಾರು ದೇವರಾರಿಗೆ ಎಡ್ಡೆ ಆರೋಗ್ಯನು ಆಯುಷ್ಯ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸರ್ಲು ಬುಧಬಾರ ಕರೆಕ್ಟ್ ತಾರ ಒಂದು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ ಬಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ತಾರ ಒಂದು ತಡವನ್ ಪರೆ ತಡವನ್ ಪರೆಜ್ಜಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ ಬಲದಲ್ಲಿ ಬಂಜಿನ ನಂಬರ್ದ ಚಾನ್ಸ್ ಇರಲು. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು 12.12. ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮಶೀನ ಗುರಿಕಾರನ ಬಲದಿಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಿಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಬುಧಬಾರ ಕರೆಕ್ಟ್. ಹಲೋ ಓ ಅಣ್ಣ ನಾವರ್ದ ಮಲ್ಲಾಗ್ಲಿ ಕಟ್ಟುತ್ತಾ ರತ್ನಗಲ್ ಬಲೆನ ಆಂಡ್ ಬಲದಲ್ಲಿ ಚಾನ್ಸ್ ಬಗ್ಗೆ ಒಂದು ಬರ್ತಾನೆ ನಾವರ್ದ ಮಲ್ಲಾಗ್ಲಿ ಬಲೆ. ಅಣ್ಣ ನಾಯರ್ದ ಮಲ್ಲ ಇವಾಗ ಯಜಮಾನ ಗಮನಿಸಲೆ ಒಂಜಿ 4 ಜೊತೆ ಇರಲಿನ ಚಾನ್ಸ್ ಮಾತ್ರ ಬಾಕಿ ಪುನು. ನಿಖಿಲ್ ಕಟ್ಟದ ತಯಾರ ಬರೋಡು ಅಣ್ಣ ನಿಖಿಲ್ ಸಹಕಾರ ಕೊರಡು. ನಾಯರ್ದ ಮಲ್ಲ ಇವಾಗ ಯಜಮಾನರ ಗಮನಿಸಲೆ ನಿಖಿಲೆ ಕೊಡ್ತ ಸಮಯ ಆ ಒಂದು ಬತ್ತಂಡು. ಈ ಕಂಬಳದ ವ್ಯವಸ್ಥಾಪಕರು ಅಂಚನೆ ಜಿಲ್ಲಾ ಕಂಬಳದ ಅಧ್ಯಕ್ಷರು ದೇವಿಪ್ರಸಾದ್ ಶೆಟ್ರು ಒಣಸು ಮನ್ಪಂದೆ ಮುಲ್ಪ ಕುಲ್ದೇರು ನಾಯರ್ದ ಎರಲು ಜತ್ತದ ಚಾನ್ಸ್ ಆಯಿ ಬೊಕ್ಕೊನೆ ಆರು ಒಣಸು ಮನ್ಪ ಅನ್ನೋದು ಬಣಂದುಳ್ಳೇರು ಅಂಚಾದಿಪ್ಪನ ನಿಖಿಲ್ ಸಹಕಾರ ಕೊರಡು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸರ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸರ್ಲು ಕರ್ಣಕಮಲದ ಒಂದನೇ ಬಹುಮಾನ ತಿರುಪಡೆ ನೇರಲು ಸುರತ್ಕಲ್ ಪಾಂಚಜನ್ಯ 12.55. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮಶ್ರೀನ ಗುರಿಕಾರ್ಯನ. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮಶ್ರೀನ ಗುರಿಕಾರ್ಯನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು ಕಾಂತಾಬಾರೆ ಕರೆಕ್ಟ್ ಬರೋದಿಪ್ಪಣ ಕುದ್ರಿ ಪದವು ಭಂಡಾರದ ಮನೆ 15.04. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ 12.76. ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು ಕಾಂತಾಬಾರ ಕರೆಕ್ಟ್. ಹಲೋ ಕಾಪಾರಜ್ಜಿ ಬಲ್ಲದಲ್ಲಿ ಭಾಗದಲ್ಲಿ ಓ ಪ್ರಕಾಶ್ ಒಂದು ನಿಮಿಷ ಪತ್ತೆರು ಬಲ್ಲದಲ್ಲಿ ಭಾಗದಲ್ಲಿ ಬಾರಿ ಪೊರ್ಲೂರು ಸಹಕಾರ ಕೊಡ್ತು ನಾ ಚಾನ್ಸರ್ ಬುಡೊಂದು ರಂಜಾದ ಇಪ್ಪಣಕ ನಾವರದ ಮಲ್ಲಗ್ಲನ್ನ ತಡಮಲ್ ಪರವಲ್ಲಿ ಕೂಡ್ಲೆತ್ತ ಚಾನ್ಸ್ ಬುಕ್ಕಿನು ಒಂಜೇ ಒಂಜಿ ಪಾಲ್ದಾಗ್ಲಿ ತಯಾರಾದ ಬೈಜಾರನಿಗ್ಲಿ ಬರೋಡು. ಅಣ್ಣ ಬಲೆ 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 ಅಣ್ಣ ಕಕ್ಕೆ ಬದ ಬೆರಂಗಾಲ್ ದಕ್ಕಲೆ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಬಿ ಬೋರ್ತಾರೆ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರಿನ ಬಲದಲ್ಲಿ ಚಾನ್ಸರ್ಲು. ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರಿನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು. ಕಾರಿಂಜೆ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರಿನ 13.14 13.14. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಾಲ್ಕರ್ ಕಿರಣ ಒಂದೇ ನಂಬರ್ದ ಚಾನ್ಸರ್ಲು ಕಾಂತಾಬಾರ ಕರೆಕ್ಟ್. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಾಲ್ಕರ್ ಕಿರಣ ಬಲ್ಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸರ್ಲು ಬೂದಾಬಾರ correct. A B O A B ಉಡುಪಿ ಇರ್ತೇನೆ. ಎ ಬಿ ರಡ್ಡು ಪಾಲ್ದಾಕಲ್ ರಡ್ಡು ಕರೆಕ್ಟ್ ಉಳ್ಳೇರು. ಹಲೋ ಓ ಒಂಜಿ ಪಾಲ್ದಾಗಲೇ ಕಟ್ ಅಂತೀರಿ ಆ ಉಡುಪಿ ಕೊರಂಗರ ಬಾಡಿ ಉಂಡತ್ತೆ ಅಂದಂದು ಮರ ಬೆಂಡಾತನಿಗೆ ಅಂಚ ತಿಂಗಳಂತ ತಡ ಚಾನ್ಸ್ ಬಿಡ್ಪ ಅಂತ ಬಂದಿರಾಗ್ಲಿ. ತಡಾರ ಅಪ್ಪಜಿ ತುರ್ತು ಇದೆ ಆಗ್ಲೇ ಕಾಪರ ಅಪ್ಪಜಿ. ಹಲೋ ಕಾಪರ ಅಪ್ಪಜಿ ಆಗ್ಲೇ ಮರ ಬೆಂಡಾತನಿಗೆ ಐನು ಮರ ಬೆಂಡಾತ ನಮ್ಮ ಅಂಚ ಮರ ಕೊಣತದ್ದು ಎಂಗ್ಳು ಚಾನ್ಸ್ ಗಿಡ ಒಂದ್ ಆಗ್ಲೇ ಕಡೆ ಏತ್ ಬರ್ತು ಚಾನ್ಸ್ ಗಿಡ ಒಂದ್ ವಿನಂತಿ ಮಲ್ತು ಬೋತಿರಾಗ್ಲಿ ಅಂದ್ ಏತ್ ಬರ್ತು ಬೋಡು ಅವಕ್ಕೇನ್ಗಾಗಲ್ಲ ಬಕ ಅಣ್ಣ ಕಕ್ಕೆ ಬದ ಬೆರಂಗಾಲ್ ದಕ್ಕಲೆ ಬಲೆ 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 ಮೂಲ ವ್ಯವಸ್ಥಾಪಕರ ನಕಲೆ ಲೆಪ್ಪರ ಹೊಂಡಂದು ಮೂಡಿ ಬದ ಹೊಸ ಬಟ್ಟಿ ಏರಿ ಮಾರ್ಬೇಕು ದಕ್ಕಲೆ ಬಲೆ ಉಲೆ ಬಲೆ ಅಕಲ ಅಲ್ಪ ನಿಲ್ಲಿರಲಿ ಕಕ್ಕೆ ಬದ ಬೆರಂಗಾಲ್ ದಕ್ಕಲೆ ಬರಡು. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಲ್ಕರ್ ಕಿರಣ ಬಲದಿಲ್ಲ ಒಂದೇ ನಂಬರ್ದ ಚಾನ್ಸರ್ಲು ಕಾಂತಾಬಾರ ಕರೆಕ್ಟ್. ಬಯ್ಯಾನಕ ಗೇಟ್ ಬರ ತಯಾರಾತಂದು ವಾ ಕಾರಣಗಳ ವಿಳಂಬ ಇಜ್ಜಿಂದ ಅಧ್ಯಕ್ಷರು ಪಣ್ಣಂದುಳ್ಳೇರು ಬಳಿ ಮಾತೆಲ್ಲ ಏನು ತೆರೆಯನು. ಅಡೆ ಸರಿ ಬಂತು ಸರಿ ಬಂತು ಸರಿ ಬಂತು ಸರಿ ಇತ್ತನ ಪಲ್ನಿ. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಲಕರ್ ಕಿರಣ ಬಲದಲ್ಲಿ ಒಂದೇ ನಂಬರ್ದ ಚಾನ್ಸರ್ಲು. ಹಿರಿಯಡ್ಕ ಮಾನಾಯಿ ಪ್ರಕಾಶ್ ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಲಕರ್ ಕಿರಣ ಬಲದಲ್ಲಿ ಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು. ಕಾಂತಾಬಾರ ಕರೆಕ್ಟ್ ಬರೋದು ಕೂಡ ಹಿರಿಯಡ್ಕ ಮಾನಾಯಿ ಎ 14.10. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಲಕರ್ ಕಿರಣ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸರ್ಲು ಬೂದಾಬಾರ ಕರೆಕ್ಟ್. How hello ಓ ಬಲ್ಲದಲ್ಲಿ ಚಾನ್ಸ್ ಬಂದು ಬರ್ತಾರೆ ನಾವರ್ದ ಮಲ್ಲಾಗ್ಲಿ ಒಂದೇ ಒಂಜಿ ಪಾಲ್ದಾಗ್ಲಿ ಕಟ್ಟುತ್ತಾರೆ ಅದು ಬೈಜೇರು. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಾಗಲ ಗಮನಿಸಲಿ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತದೆ ಒಂಜೇ ಒಂಜಿ ಪಾಲ್ ದಾಖಲೆ ನಿಕಲು ಕಟ್ಟುತ್ತಾರೆ ಬೈಜಾರು. ಕಡೆಯ ಏತು ನಿಮಿಷದ ಅವಕಾಶ ಉಂಡು ಕೇಳನೆ ಅಲ್ಪ. ಹಲೋ ಒಂದು ಮಿನಿಟ್ ಓ ಕಟ್ಟದ ತಯಾರಾದ ಬಚ್ಚಿಜೇರ್ನಂಡ ಮೂಲು ಚಾನ್ಸ್ ಬುಕ್ಕಿನಕ್ಕಾಗ್ಲಿ ತಯಾರಾದ ಇಜ್ಜೇರ್ನಂಡ ಏತು ನಿಮಿಷದ ಅವಕಾಶದ ಕೇಳೊಂದುಂಡು 1.75 ಮುಟ್ಟ ಸಮಯ ಉಂಡುಗೆ. ಹಲೋ ಓಬೋ ಇತ್ತ ರಡ್ಡು ಪಾಲ್ ದಾಖಲೆ ಸಮಸ್ಯೆ ಇಂದ್ವಿ ಉಡುಪಿ ಕೊರಂಗ್ರ ಪಾಡಿಲ್ಲ ಕಕ್ಕೆ ಬದವ ಪೆರಿಂಗಾಲ್ ದಾಖಲೆಲ್ಲ ಅಂದ ಅಕ್ಲಿತೆ ಬರ್ಪೇರಿಗೆ ಅಕ್ಲೆಲ್ಲ ಒಂಚೂರು ಮರತ ಮಿಸ್ಟೇಕ್ ಸಮಸ್ಯೆ ಆತನು ಐಕ ಅವಕಾಶ ಒಂಜಿ ಕೊರಡ ಅವಕಾಶ ಉಂಡು ಅಕ್ಲೆ ಒಂಜಿ ಐಕೆಲ ಸಮಯ ಉಂಡು ಯಥಾಬರ್ತಗಳ ಬರ್ಪಣತ್ತಿಗೆ ಸಮಯ ಉಂಡು ಆ ಸಮಯದಲ್ಲಿ ಆಗಲಿ ಬರುಡು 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 ನಾವರ್ದ ಮಲ್ಲಗ್ಲನ್ನ ಕಟ್ಟುತ್ತಾರ ತಂಗ ಬೆಲೆ ಅಪ್ಪಗ ನಾರೈತ ಮಲ್ಲಾಕ್ಲೇನ್ ಜಪಡಾರ ಆಪುಂಡು ಅಕ್ಲು ಬತ್ತಿರ್ನಾಂಡು ಅಂಗ್ಲ ಅಕ್ಲೇನ್ ಜಪಡಕ ಈತನೆಟ್ಟ ಮಂಜುಟ್ಟಿಗೆ ಒಂಜಿ ಒಂಜಿ ಪಾಲ್ದಾಗ್ಲಿ ಬೈಜೇರು ಅಣ್ಣ ನಾಯಿರದ ಮಲ್ಲ ಯಜಮಾನರ ಗಮನಿಸಲೇ ಮೂಲ ವ್ಯವಸ್ಥಾಪಕರ್ನ ತೀರ್ಮಾನ ಉಂಟು 10 ನಿಮಿಷ ಮಾತ್ರ ಇಪ್ಪಣ ಇದು ಒಳ್ಳೆ ಕಟ್ಟುತ್ತಾರೆ ಅದು ಬರೋಡು ನಿಕ್ಲಿ ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಾಬಾಲ ಕರ್ಕೆರನ ಬಲದಲ್ಲಿ 2ನೇ ನಂಬರ್ದ ಚಾಂತೇರ್ಲು. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕೆರನ ಬಲದಲ್ಲಿ ಭಾಗದ 2ನೇ ನಂಬರ್ದ ಚಾನ್ಸರ್ಲು. ಹಿರಿಯಡ್ಕ ಮಾನಾಯಿ ಬಿ 14.25 14.25. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರಕೆ ಚಂದ್ರಾಸ ಸಾಧು ಸಲೀಲ್ರಣ ಬಲದಲ್ಲಿ 2ನೇ ನಂಬರ್ದ ಚಾಂತೇರ್ಲು ಕಾಂತ ಬರಕರೆಟ್. ಬೋರ್ತೆರೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಾಸ ಸಾಧು ಸಲೀಲ್ರಣ ಬಲದಲ್ಲಿ 2ನೇ ನಂಬರ್ದ ಚಾಂತೇರ್ಲು. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಲೀಲ್ರಣ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸರ್ಲು. ಮೂಡಬಿದ್ರೆ ಬಿ 12.19. ಹಲೋ ಓ ಓ ಚಾನ್ಸ್ ಬಗ್ಗೆ ಲೆಕ್ಕ ರಡ್ಡು ಬಲ್ಲಗಲಿ ಚಾನ್ಸ್ ಗಿಡ ಅವರು ಬಾಕಿ ಉಂಡು ಆಗಲಿ ಬರ್ಪೇರಿ ಅಣ್ಣ ನಾವರ್ದ ಮಲ್ಲಾಗ್ಲಿ ಬಲೆ ನಾವರ್ದ ಮಲ್ಲಾಗ್ಲಿ ಅಣ್ಣ ನಾಯರ್ದ ಮಲ್ಲಾಕ್ಲಿ ಬರೋಡು. ಹಲೋ ಹಲೋ ನಾಯರ್ದ ಮಲ್ಲ ಚಾಂತ ಬೀರಿಕ್ ನಾಯರ್ ದೆಲ್ಲಿ ವಿಭಾಗದ ಸುರುತ ಸರ್ತಿದ ಸಾಲು ಸಾಲ ಇನ್ನು ಪನ್ಪ ಅಕಲ್ ತಯಾರಾವಡು ಅಕ್ಲ ದಯಪಂಡ ವ್ಯವಸ್ಥಾಪಕ ನಕ್ಲಿ ಮೂಲ ಪಣೊಂದುಲ್ಲೇರು ಅಂದಾಗ ಇನ್ ಲೆಪ್ಪರ ಉಂಡು ಅಕ್ಲ ಲೆಪ್ಪುವ ಕರೆದೆಪ್ಪರ ಕರೆದೆಪ್ಪರ ಲೆಪ್ಪು ಒಂಚೂರು ಉತ್ತಲಿ ಇತ್ತ ನಾಯರ್ದ ಮಲ್ಲಾಗ್ಲಿ ತಯಾರಾದ ಬರೋಡತ್ತಿ ಅಕಲ್ ತಯಾರಾದ ಬರೋಡು ಒಂದು ಮುಖ ದಾದ ನಮ್ಮ ಎಕಡೆ ದಾದ ನಮ್ಮ ವಿನಂತಿ ಮಲ್ದನ್ ಪಂಡ ನಾಯರ್ದ ಬಲ್ಲುದೆಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕ ನಾವರ್ದ ಮಲ್ಲಾಗ್ಲಿ ಕಟ್ಟ ತಯಾರಾದ ಬರೋಡು ಪನ್ಪನಂಚಿನ ವಿನಂತಿ ಮಲ್ದ ಬಲ್ಲುದೆಲ್ಲಿ ವಿಭಾಗದ ಚಾನ್ಸ್ ಬಗ್ಗಿನಿ ನಾವರ್ದ ಮಲ್ಲಾಗ್ಲಿ ಪ್ರತಿ ಒಂಜಿ ಕಮಲರ್ಲ ಪೊರ್ತುಗು ಸರಿಯಾದ ಬತ್ತದ ಕರೆಗೆ ಜಪ್ಪವೇರು ಜಪ್ಪವೇರು ಅಣ್ಣ ಮೂಲಿತ ತಡ ಒಂದುಂಡತ್ತಿ ಅಣ್ಣ ನಾವರ್ದ ಮಲ್ಲಾಗ್ಲಿ ಬಲೆ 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 ಹಲೋ ಓ ಓ ತುಳುನಾಡದ ಒಂಜಿ ದೈವಾರಾಧನೆದ ಒಂಜಿ ಭಕ್ತಿ ಬೂಡು ಆದ್ ಇಪ್ಪುನಂಚಿನ ಐಕಲ ಭಾವಡಿ ಆ ದೈವಲಿನ ಆಗಬೋಗದ ನೇಮ ಆಯ್ನೆಡ್ದು ಬೊಕ್ಕ ಈ ಕಂಬಳೋತ್ಸವದ ಈ ಮನೆತನದಿರಲು ಕರೆಗೆ ಜತ್ತನೆ ಹಿಡಿದು ಬೊಕ್ಕ ಬೊಕ್ಕದಾಗಲಿ ಮಾತ ಕರೆಗೆ ಜಪ್ಪುನಂಚಿನ ಅವಕಾಶ ಮಲ್ತು ಕೊರ್ಪುನಂಚಿನ ಕಂಬಳೋತ್ಸವ ಒಂದು ಐಕಲೋತ್ಸವ ಆದ ಇನಿ ಬಾರಿ ಗೌಜಿಡ ಆರಂಭ ಆತನಿ. ಈ ವರ್ಷದ ದಾದ ಪಂಡ ಐನತ್ ಬೇಗ ಇರ್ಲಿನ್ ಕರೆಗೆ ಜಪ್ಪಡವಡು ಪ್ರತಿ ಕಂಬಳದ ಲೆಕ್ಕನೆ ಮಾತ ಕಂಬಳದ ಲೆಕ್ಕನೆ ನಮ್ಮ ಕಂಬಳೆಲ್ಲ ಬೇಗ ಪ್ರಾರಂಭ ಮಲ್ಪಡು ಪನ್ಪುನಂಚಿನ ದೃಷ್ಟಿಕೋನ ಒಂದು 8 ಗಂಟೆಗೆ ಕರೆಗೆ ಜಪ್ಪುನಂಚಿನ ಅವಕಾಶ ಮಲ್ತು ಕೊಡ್ದಿತ್ತೀರಿ ಕಂಬಳದ ವ್ಯವಸ್ಥಾಪಕರನಾಗ್ಲಿ. ಇಡೀ ಆ ಪ್ರಕಾರವಾದ 9 ಗಂಟೆಗೆ ನಮ್ಮ ಕರೆಗೆ ಜಪ್ಪರ ಆಹ್ವಾನ ಮಲ್ತಿತ್ತ ಒಂದು 10 ಗಂಟೆದ ಪುರ್ತಾನಾಗಿ ಇರಲು ಕರೆಗೆ ಜತ್ತೀರಿ. ಈತ ಪುರ್ತಕ್ಕೂ ನಾವೆರ್ದ ಮಲ್ಲಾಗ್ಲಿ ಕರೆಗೆ ಜಪ್ಪುನಂಚಿನ ಅವಕಾಶ ನಮ್ಮ ಕೊಡ್ತಾ ಬಲ್ಲುದಲ್ಲಿ ಚಾನ್ಸ್ ಬೇರೆ ಇಲ್ಲಿ ಕರೆಗೆ ಜಪ್ಪಡು ಪನ್ಪುನಂಚಿನ ವಿನಂತಿ ಮಲ್ತದ ಒಂದೇ ಒಂಜಿ ಪಾಲ್ದಾಗ್ಲಿ ಕಡ ತಯಾರಾದ ಬೈಜೇರಿ. ಹಲೋ ಓ ಐಕ್ಕಲ ಭಾವದ ಕಾಂತಬಾರ ಬುಧಬಾರ ಜೋಡುಕರೆ ಕಮಲ ಕೋಟಗ್ ಮೂಡಬಿದ್ರೆ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲದ ವ್ಯವಸ್ಥಾಪಕರಾದ ಒರಿಯಾಯಿನಾರ್ ಅಂಚನೆ ಇರ್ಲಿನ ಯಜಮಾನ್ರಲ ಆದಿತ್ತನಾರು ತೊಡಾರು ಪಂಚಶಕ್ತಿ ಬಾರ್ದಿಲ ರಂಜಿತ್ ಪೂಜಾರ್ಲು ಈ ಪೊರ್ತುಗು ಪಾಲ್ ಪಾಡುತ್ತೀರಿ. ಅರೇನು ಸಮಸ್ತ ಕಾಂತಬಾರ ಬೂದಬಾರ ಕಮಲ ಸಮಿತ ಪರವಾದ ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದ ಇರ್ಲಿನ ಯಜಮಾನ್ರನಕ್ಲ ಪರವಾದ ಆತ್ಮೀಯವಾದ ಈ ಕಮಲ ಕೂಟಕ್ಕೆ ಸ್ವಾಗತ ಮಂತಂದುಲ್ಲ. ಮೂಡುಬಿದಿರಿದ ಕೋಟಿ ಚೆನ್ನೈ ಜೋಡುಕೊರೆ ಕಮಲ ನೀ ಯಶಸ್ವಿಯಾದ ನಡಪುನ ಅಲ್ಪ ಮಲ್ಲ ಪಾಲುದಾರರಾದ IT ಜವಾಬ್ದಾರಿದ ಕೆಲಸವನ್ನು ಮಲ್ತೊಂದು ಮಾತಿರನ ಒಗ್ಗಟ್ಟಿಡಿ ಸಮಾನತೆ ತರ್ಕೊಂಡು ಬಾರಿ ಪೊರ್ಲದ ಕೆಲಸವನ್ನು ಮಲ್ತೊಂದು ಇಪ್ಪನಾರು. ಆ ಕಂಬಳದ ಯಶಸ್ವಿದ ರೂವಾರಿಯಾದ ಇಪ್ಪನಾರು ತೊಡಾರು ಪಂಚಶಕ್ತಿ ಬಾರ್ದಿಲ ರಂಜಿತ್ ಪೂಜಾರ್. ಇತಿಹಾಸ ಪ್ರಸಿದ್ಧ ವೈನಂಚನ ಕಂಬಳೋತ್ಸವಡಿ ಜೊತೆಯಾತಿರ ಸೇರ್ತನ ಸಮಸ್ತ ಬಂಧುಲ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಆ ತರಟೆ ಇರ್ಲಿನ ಬುರ್ದು ಕಮಲವನ್ನು ಬಾರಿ ಪೊರ್ಲು ಸುಧಾರಿಕೆ ಮಲ್ಪನಂಚಿನ ಎದ್ದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರಲ್ಲ ಈ ಪೊರ್ತು ನೋಡಪ್ಪ ಜೊತೆ ಆತೀರಿ. ಇರುತ್ತ ಯಜಮಾನಿಯಾದ ಎರು ಗಿಡಿಯಾದ ಕಂಬಳದ ವ್ಯವಸ್ಥಾಪಕಿಯಾದ ಕಂಬಳನ ಸಂಘಟನೆ ಮಲ್ದಿನಾರು ಎದ್ದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಈ ಪೊರ್ತುಡು ನಮ್ಮಡ ಪಾಲ್ಪಡೆಯೊಂದಿಲ್ಲರಿ ಅರಣ್ಯ ಸೇರ್ತನ ಸಮಸ್ತ ಬಂಧುಲ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚೆನೆ ತಿರುರಿ ಕಾಂತಬಾರ ಬೂದಬಾರ ಜೋಡುಕೊರೆ ಕಂಬಳ ಕುಟ್ಟಗ್ ಮುಲ್ಕಿ ಮೂಡಬಿದ್ರದ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರು ಕಿಶೋರ್ ಸುನೀಲ್ ಆಲ್ವೇರ್ ಸುನೀಲ್ ಆಲ್ವೇರ್ ಸುನೀಲ್ ಆಲ್ವೇರ್ ಈ ಪೊರ್ತುಗು ಪಾಲ್ಪಡ್ತಾರೆ. ಅರೆಲ್ಲ ಕಾಂತಬಾರ ಬೂದಬಾರ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಎರ್ಲನ ಯಜಮಾನರಂಕ್ಲ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಕ್ಲ ಪರವಾದ ಅರಣಿ ಕಂಬಳ ಕೂಟಗ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ. ಹಲೋ ಓ ಇತ ನಾವರ್ದ ಮಲ್ಲಕ್ಲ ಕತ್ತದಾನೆ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರಾಗ್ಲ ಎಂಗ್ಲು ಈತ ಪೊರ್ತುಡು ಬತ್ತನ ಬಿನ್ನೇರ್ನಕ್ಲೆ ಸ್ವಾಗತ ಮಂತನಲ್ಲ ನಿಕ್ಲು ಬತ್ತಿಜಾರು ಒಂದೇ ನೀವು ನಾವರ್ದ ಮಲ್ಲಗ್ಲ ಅತ್ತಿ ಇತ್ತೆ ನೀರು ಪಾರ್ದು ನಿಗ್ಲಿ ನನ್ನ ಏತು ಪೊರ್ತು ಕಟ್ರ ದಾದಿ ತುಲೆ ಗಮನಿಸಲಿ ಈ ಕಂಬಳದ ವ್ಯವಸ್ಥಾಪಕರನಾಗ್ಲಿ ಒಂಜಿ ಕಟುಬದ್ಧವಾಯಿನಂಚಿನ ಒಂಜಿ ಸಂದೇಶವನ್ನು ಕೊಡ್ತೀರಿ. ಎಂಗ್ಲು ಈ ಪೊರ್ತುಗೆ ಇರ್ಲೇನು ಕರೆಗೆ ಜಪ್ಪನ ಆಹ್ವಾನ ಕೊರ್ಪ ಆ ಪೊರ್ತುಗೆ ತಯಾರಾದ ಬೋಡು ಈತ ಪೊರ್ತುದಲ್ಲೇ ಈತ ಪೊರ್ತುದ ಪ್ರಾರಂಭ ಮಲ್ತದ ಈತ ಪೊರ್ತುದಲ್ಲೇ ಇರಲು ಕರೆಗೆ ಜಪ್ಪಡು ಪನ್ಪುನಂಚಿನ ಒಂಜಿ ಸಂದೇಶ ಎಲ್ಲ ಕೊಡ್ತೀರಿ. ಅಂಜಾದಿ ಪುನಗ ಪ್ರತಿ ಒಂಜಿ ನಾವರ್ದ ಮಲ್ಲಾಡು ಪ್ರತಿ ಒಂಜಿ ವಿಭಾಗದಾಗಲಾಡು ಅಣ್ಣ ಪಂಡ್ಯ ಪೊರ್ತುಗು ಇರ್ಲೇನು ಪತ್ತೊಂದು ಬರೋಡು ಸಾಕಾರ ಕೊರಡು ಒಂಜಿ ವೇಳೆ ತಡಾದ ಬತ್ತಾರ ನಿಗಲಿಗೆ ಮಂಜೊಟ್ಟಿದ ಬಾಕಿಲ್ಲ ಕರೆಗೆ ಜಪ್ಪನಂಚಿನ ಅವಕಾಶನ ಮಲ್ತು ಕೊರಾರೆ ಒಂದು ಖಂಡಿತ ಕಂಬಳದ ಸಮಿತಿ ದಾಖಲ ನಿರ್ಧಾರ ನಡ್ಡು ಪಾಲ್ ದಾಖಲೆ ಚಾನ್ಸ್ ಗಿಡಾರ ಬಾಕಿ ಉಂಡು ಗಿಡಯಾರ ಬರ್ಪಾರ ಗಿಡಯಾರ ಬಲಿ ಅಣ್ಣ ಕಟ್ಟತಾರತ್ನಾಗ ಬಲಿ ಕಟ್ಟತಾರತ್ನಾಗ ಬಲಿ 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 ರಡ್ಡೆ ಜಾತನ್ ರಡ್ಡೆ ಜಾತ ಎಂಗ್ಳು ಜಪಡವ ಏರೆಲ್ನ ಕಾಪುಣಜ್ಜಿ ಅಣ್ಣ ಬ್ಯಾಂಡ್ ತಗೊಳ್ಳೋಲ್ಲ ಅಣ್ಣ ಬ್ಯಾಂಡ್ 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 ತಗೊಳ್ಳುವ ಸ್ವರಲಕ್ಕಲ್ಲಿ ಹಲೋ ಅಣ್ಣ ನಿಗಲ್ ಬಲಿ ಓ ಓ ಕಟ್ಟತಾರ ತಂಗ ಬಲ್ಲಿ ರಡ್ಡು ಜಾತಿಯಲ್ಲೂ ಕಟ್ಟತಾರ ಬತ್ತೀರಿ ಎಂಗ್ಲು ಕರೆಗೆ ಜಬಡಬ ಅಗ್ಲಿ ಮಿತ್ತು ಬರೋ ತುಂಬು ಕರೆಗೆ ಜಪ್ಪನಾಗ್ಲಿ ಬತ್ತೀರಿ ನಂಡ ಜಬಡಬ ಇಜಿಂದ ಅಣ್ಣ ಸೀದಾ ಚಾನ್ಸ್ ಗಿಡ ಅವರ ಗೇಟ್ ತಡಿಬೋಡು. ಹಲೋ ಓ ನಾಯರ್ದ ಎಲ್ಲಿ ಚಾನ್ಸ್ ಆಗಿ ಕೂಡ್ಲೆ ಬಲ್ಲದ ಎಲ್ಲಿ ಎಲ್ಲೂ ಜಪ್ಪನಾಗ ಬಂತು ನಾಯರ್ದ ಮಲ್ಲೆಲ್ಲ ಜಾಯದಿದ್ದು ಕಟ್ಟದ ತಯಾರಾದ ಸಮಯಕ್ಕೆ ಸರಿಯಾದ ಬರಡೊಂದು ಬಂತ ಬಲ್ಲದ ಎಲ್ಲೆಲ್ಲಿ ಚಾನ್ಸ್ ಮುಗಿದ್ದೇನೆ ನಾವೆರ್ದ ಎಲ್ಲೆಲ್ಲ ಯಜಮಾನನಾಗಲಿ ಇತ್ತೆ ನೀರ್ ತಡೆ ಎಲ್ಲೆಲ್ಲ ಪದೊಂದು ಫೋನ್ ಬಣ್ಣಕ್ಕೆ ದಾದಕತ್ತೆ ಈ ವರ್ಷದ ಕೂಟದ ತಡ ಒಂದಿಲ್ಲ ಅಂಚ ಅವರ ಬಲ್ಲಿ ನನ್ನ ಕಮಲಲ್ಲ ಅಂದ್ರೆ ಒಂಜಿಗೆ ಪೊರ್ತುಕು ಸರಿಯಾದ ಮುಗಿಯಡು ಬರಮಣ ವಿಶೇಷವಾದ ಕಾಳಜಿ ವಹಿಸಾದ ನಿಗಲಿಗೆ ಅಪಗಪಗ ಲೆಪ್ಪಲೇನು ಕೊರಂದಿಲ್ಲ ಆಮೇಲೆ ಒಂಜೆ ಒಂಜಿ ಪಾಲ್ದಾಗ ತಯಾರಾದ ಬರ್ಬಿಜಾರ ಬಣ್ಣಕ್ಕೆ ದಾನಗತ್ತೆ ನಿಗಲಿಲ್ಲದಲ್ಲ ಕಮಲ ಬೇಗ ಮುಗಿಯಡೊಂದಲ್ಲ ಮನಸ್ಸಿಜ್ಜ ದಯದೀದಿ ಗಮನಿಸಲೆ ನಾವೆರದ ಮಲ್ಲೆಲ್ಲಗ್ಲಾತೆ ಬಲ್ಲದ ಮಲ್ಲಲೆ ಮಾತು ವಿಭಾಗದಲ್ಲ ನಿಜ ಮಾಡ್ಲಿಕ್ಕೆ ಗಮನಿಸಲೆ ವರ ಕರೆಕ್ಟ್ ಮಂಜೊಟ್ಟಡೆ ಎಲ್ಲೂ ಚಪ್ಪರ ಸುರು ಮಾಡ್ತಂದ ನಾವೆರದ ಮಲ್ಲೆಲ್ಲಗೆ ಮುಕ್ಕಾಲು ಗಂಟೆದ ಬರ್ತು 45 ನಿಮಿಷದೊಳಗೆ ಒರಿನೇ ಇರಲು ಕರೆಕ್ಕೆ ಜತ್ತದಾವಡು 45 ನಿಮಿಷ ನಿಗಲು ಜತ್ತು ಜರಂದ ಪಕ್ಕ ನಿಗಲಿಗೆ ಗಂತಡೆ ಪ್ರವೇಶ ದಯದೀದಿ ಗಮನಿಸಲೆ ಅಣ್ಣ ನಾವೆರದ ಮಲ್ಲು ವಿಭಾಗ ಕಡುತ್ತಾ ಇರತ್ತ ಬಲ್ಲೆ ಅಣ್ಣ ಮಂಜಿಟ್ಟು ಬೆಲೆ ಬಲೆ ಅಂಚಿನ ಬಲ್ಲದು ಎಲ್ಲಿ ವಿಭಾಗಡು ಉಡುಪಿ ಕೊರಂಗ್ರ ಬಾಡಿದಾಗಲ್ಲ ಕಕ್ಕೆ ಬದವು ಪೆರಂಗಾಲ್ದಾಗಲ್ಲ ಅಣ್ಣ ನಿಗಲ್ ಚೂರು ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ಗಿಟ್ ಬಂದಿಲ್ಲ ಆ ತಾರೀಕು ಬೋರ್ಡು ಇರ್ಲಿ ಬರಡು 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 ಉಡುಪಿ ಕೊರಂಗ್ರ ಬಾಡಿ ಕಕ್ಕೆ ಬದವು ಪೆರಂಗಾಲ್ ಈತ ಪುರ್ತ ಮನ್ ಬರಜ್ಜ ಹಾಕಲ್ಲ. ನಿಜ ಅದು ನಾವೆಲ್ಲ ಮಲ್ಲೆಲ್ಲ ಹೊರ್ತು ಚಾನ್ಸ್ದ ಹೊರ್ತು 1:15 ಇತ್ತೇನೆ ಇತ್ತೇನೆ 1:45 ಆತನ ಅರ್ಧ ಗಂಟೆ ತಡ ಆತನೆ ನಿಗಲಿ ಈ ಸಮಯನು ತುಂಬದು ಕೊರಡು ದಯದಿದ್ದು ನಾವೆಲ್ಲ ಮಲ್ಲಗಲೆ ಬಲೆ ನನ್ನ ನಿಗಲಿಗೆ ಯಾಕಂದ್ರೆ 45 ನಿಮಿಷ ಇತ್ತು ನನ್ನ ಅರ್ಧ ಗಂಟೆನೆ ಕಾಲು ಗಂಟೆ ಕಟ್ಟು ಅಲ್ಲಿಪಾದ ದೇವಸ್ಥೆ ಪಡುವ ವಿಜಯ ಕೋಟಿ ಅಂಡ್ರು ಹೊರ ಬಲೆನ ಅಣ್ಣ ನಾಗರದ ಮಲ್ಲಗ ಬಲೆ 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 ಅಂಚಿನ ಬಲ್ಲದ ಎಲ್ಲಿ ವಿಭಾಗದ ಉಡುಪಿ ಕೊರಂಗ ಬಾಡಿದಾಗಲ್ಲ ಕಕ್ಕೆಬದ ಪೆರಂಗಲ್ದಾಗಲ್ಲ ಬಲ್ಲದ ಎಲ್ಲಿ ಚಾನ್ಸ್ ಗಿಟ್ ಬರ ಆತರಿಗೆ ಇರಲಿ ಮತ್ತೆ ಬೋಡು ಹಾ ನಿಗಲ್ ಭೂತ ಬಾರ ಕರೆಕ್ಟ್ ಇರ್ಲೇನ್ ಚಾನ್ಸ್ ಗಿಟ್ಬೋಡು ಎಂಗುಲು ಕಾಂತ ಬಾರ ಕರೆಕ್ಟ್ ನಾಗರದ ಮಲ್ಲೆಲ್ಲಿ ಜಬಡವ ದಯದಿದ್ದು ಬಲ್ಲದ ಎಲ್ಲಿಯ ಚಾನ್ಸ್ ಇರಲು ಭೂತ ಬಾರ ಕರೆಕ್ಟ್ ಗಿಟ್ಬೋಡು ಭೂತ ಬಾರ ಕರೆಕ್ಟ್ ಗಿಟ್ಬೋಡು ಬೇಗ ಹಾ ನಾಗರದ ಮಲ್ಲ ಜಪ್ಪಡಾಡು ತುಂಬ ನಿಗಲ್ ಬಾರಡ ಐಟಿ ಚಾನ್ಸ್ ಹಾ ಅಂಚನೆ ನಾವೆರ್ದ ಎಲ್ಲೆಲ್ಲ ಯಜಮಾನರಲ್ಲಿ ಗಮನಿಸಾಲೆ ನಿಗಲಿಗೆ ಸಾಲ ಮನ್ಪ ನಾವೆರ್ದ ಮಲ್ಲೆಲ್ಲನ ಚಾನ್ಸ್ ಬರಿಕೆ ನಾವೆರ್ದ ಎಲ್ಲೆ ಎಲ್ಲೋ ನಿಗಲ್ ಉಣಾಸ್ ಮಿನಿ ಮಲ್ಪರ ಇತ್ತನ ಉಣಾಸ್ ಮಲ್ತದೆ ಎಲ್ಲರ ಸ್ಪರ್ಧೆಗೆ ತಯಾರು ಮಲ್ತದೆ ಓಡು ನಾವೆರ್ದ ಮಲ್ಲೆಲ್ಲನ ಚಾನ್ಸ್ ಬರಿಕೆ ಹಲೋ ಆಪಲ್ನೆ ಜಪ್ರ ಜಪ್ರಲ್ಲಿ ಒಂಜಿ ನಾಲ್ಪಲ್ ಬರಡತ್ತ ಬರಂದುಲ್ಲೇರಿ ಹಲೋ ಓ ಇತ್ತ ಕಾಂತಾಬಾರ ಕರೆಕ್ಟ್ ಚಾನ್ಸ್ ಗಿಡ ಬಂಡಾರ ಇತ್ತೆ ನಾವೆಲ್ಲ ಒಂಜಿ ಬಾಲ್ ಹಾಕಿ ಜಬಡ ಹೊಡ್ಚಿ. ಅಗಲು ಕೂಡ್ಲೆ ಬಿಡ್ಬೇಡ ಉಂಡು ಕೂಡ್ಲೆ ಬಿಡ್ಬೇಡ ಇಟ್ಟು ಬಿಡಾಡು ಬತ್ತ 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 ಜಬಡ ಹೊಡ್ಚಿ ಜಬಡ ಹೊಡ್ಚಿ ಅಕಲ ಗಿಡ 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 ಅಲ್ಪ ತಡ ಮಲ್ತೇಡ ಆಯ್ತು ಬಕ್ಕ ರಪ್ಪ ಅಂತಲ್ಲ ರಪ್ಪ ಅಂತಲ್ಲಿ ಕೃತಿಕ್ರೆ ಪಟಕ್ಕ ಆಡು ಕಟ್ಟಬದು ಪೆರ್ನಾಲ್ ಕೃತಿಕ್ ಗೌಡರ್ನ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ್ನ ಬಲದ ಎಲ್ಲಿ ಚಾನ್ಸ್ ಎಲ್ಲು ಕಾಂತಾಬಾರೆ ಕರೆಡ್ತಾರೆ ಒಂದು ರತೆ ಅಂದ ಕಕ್ಕೆಬದ ಪೆರಂಗಾಳ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ್ನ ಬಲದೆಲ್ಲಿಯ ಎರ್ಲು ಕಾಂತಾಬಾರೆ ಕರೆಕ್ಟ್ ಐತೆ ಕೃತಿಕ್ ಎರಡ ಬನ್ನೋಡು ತಪಕ್ಕ ಬಡೋಡು ಅಂದಂದು ನನ್ನ ಉಡುಪಿ ಕೊರಂಗ್ರ ಬಾಡಿದಾಗಲು ಬರೋಡು ಉಡುಪಿ ಕೊರಂಗ್ರ ಬಾಡಿದಾಗಲು ಬರೋಡು ಅಲ್ಪ ನಾಯಿರ್ದ ಮಲ್ಲ ವಿಭಾಗದಾಗ ಬರ್ತಾರೆ ಜಬಡ ಹೊಡಿ ಅಂದ ನಕಲಿನ ಚಪ್ಪಾರ ತಾಯಲಿತ್ತ ಮಗಲು ಇತ್ತು ಬರೋಡತ್ವಿತ್ತು ಹಲೋ ನಾಯಿರ್ದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಣ್ಣ they ನಿಕ್ಲೆ ಮಂಜೊಟ್ಟಿ ಜಬಡ ಅವಕಾಶ ಉಂಡು ಅಂದು ಒಂಜಿ ವೇಳೆ ಕಟ್ಟದ ಬತ್ತಿ ಜನ ಗೇಟೆಡೆ ನಿಕ್ಲೆ ಪೊಗುಪಾದ ಗಿಡ ಒಂದು ಬರಡು ಒಂದು ಕಂಬಳದ ಸಮಿತಕ್ಲ ನಿರ್ಧಾರ ಆತಂದ್ರೆ ವಾಕ್ ನಿರ್ಧಾರಗಳ ಮಕ್ಕಳು ಬದಲಾವಣೆ ಇಜ್ಜಿ ನಿರ್ಧಾರಗೂ ಯಪ್ಪಲ ಕಡಕಡೆ ನಿರ್ಧಾರಣೆ ಇದು ಬಗಲ್ ಅನ್ಬಿಟ್ಪಲೆ ಸರಿ ಅಲೆ ಕಕ್ಕೆ ಬದ ಪೆರಂಗಾಳು ಕೃತಿ ಬಾಬೆಂಕಪ್ಪ ಗೌಡರನ ಬಲದೆಲ್ಲ ಕಕ್ಕೆಪದ ಬರಂಗಾಲ ಕೃತಿಕ್ ಬಾಬು ವೆಂಕಪ್ಪಗೌಡ ಬಲದಲ್ಲಿ ಚಾನ್ಸರ್ಲು. ಕಕ್ಕೆಪದ ಬರಂಗಾಲ ಕೃತಿಕ್ ಬಾಬು ವೆಂಕಪ್ಪಗೌಡರನ್ನ 12-17 12.17. ಹಲೋ ಓ ಇತಿಹಾಸ ಪ್ರಸಿದ್ಧವೈನ ಐಕಳಭಾವದ ಕಾಂತಾಬಾರೆ ಭೂದಬಾರೆ ಕಮಲಗುಡ್ಡಗೆ ನಾಗರದ ಮಲ್ಲಲ್ಲಿ ಕರೆಕ್ಟ್ ತತ್ತೊಂದಲ್ಲ ಹೊರಪಾಡಿ ಬಡಗುಮನ ದಿವಾಕರ್ ಚೌಟರ್ನ ನಾಗರದ ಮಲ್ಲಲ್ಲಿ ಕರೆಕ್ಟ್ ತತ್ತೊಂದಲ್ಲ. ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ನ ಬಹುಶಃ ನರಿಂಗಾಣದ ಕಮಲಡೆ ಬಹುಮಾನ ಪಡಿನಿಯ ಇರಲು ಆಯ್ಕಳ ಪಂಚಾಯತಿದ ಜನಪ್ರತಿನಿಧಿಯಾದ ಅಧ್ಯಕ್ಷ ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನ ನಾವಿರದ ಮಲ್ಲೆಲ್ಲು ಕರೆಕ್ ಜೊತ್ತೊಂದಲ್ಲ. I ತೊಟ್ಟುಗು ಗಿಡ್ಪುನಾರು ಪಟ್ಟೆ ಗುರು ಚರಣ್ರು. ಜತ್ತಿ ಎಲ್ಲಿಗೆ ಕಮಲದ ಗೌರವವಾದ ಬುಂಡ ಬಜ್ಜಿ ಬಚ್ಚಿನ ಕುರಿತು ಈ ಕಮಲಗು ಮೋಕೆ ಡೀತು ಕುರುಂದಲ್ಲಿ ಐಕಳ ಭಾವದ ಕಾಂತಬಾರೆ ಭೂತಬಾರೆ ಜೋಡುಕರೆ ಕಮಲ ಕೂಟದ ವ್ಯವಸ್ಥಾಪಕರನಾಗಲ್ಲ. ಹೊರಪಾಡಿ ಬಡಗ ಮನೆ ದಿವಾಕರ್ ಚೌಟರ್ನ ನಾಗರದ ಮಲ್ಲೆಲ್ಲು ಅನ್ನ ಬಲೆ ಅಣ್ಣ ಬಲುದಲ್ಲೇ ಒಂಜಿ ಒಂಜಿ ಪಾಲ್ದಕುಲು ಚಾನ್ಸ್ ಗಿಡವರ ಕೂಡ್ಲೆ ಬರಡು. ಪಿತ್ತೋಡಿ ಕಲಾಯಿ ಬಯಲು ದ್ವಿತೀಯ ಸುವರ್ಣರ್ನ ನಾಗರದ ಮಲ್ಲೆಲ್ಲು. ಪಿತ್ತೋಡಿ ಕಲಾಯಿ ಬಯಲು ದ್ವಿತೀಯ ಸುವರ್ಣರ್ನ ನಾಗರದ ಮಲ್ಲೆಲ್ಲು. ಬಹುಶಃ ಬಲ್ಲದ ಎಲ್ಲಿ ವಿಭಾಗಡೆ ಬಲ್ಲದ ಮಲ್ಲ ವಿಭಾಗಡೆ ನಾಗರದ ಮಲ್ಲ ವಿಭಾಗಡ ಮಾತ ವಿಭಾಗಡ್ಲ ಇರ್ಲಿನ ಕಟ್ಟದ ಭಾರಿ ಆತೆ ಕಮಲದ ಮಿತ್ತದ ಅಭಿಮಾನದಾಗಲಿ ಇಬ್ಬರು ಪಿತ್ತೋಡಿ ಕಲಾಯಿ ಬಯಲು ದ್ವಿತೀಯ ಸುವರ್ಣರ್ನಾಗಲಿ ನಾಗರದ ಮಲ್ಲ ಎಲ್ಲು ಪಿತ್ತೋಡಿ ಕಲಾಯಿ ಬಯಲು ದ್ವಿತೀಯ ಸುವರ್ಣರ್ನ ನಾಗರದ ಮಲ್ಲೆಲ್ಲು ಕರೆಕ್ಟ್ ಗೊತ್ತೊಂದಿಲ್ಲ. ಆಯ್ಕಳಬಹುದ ಕಾಂತಬರೆ ಬುಧಬರೆ ಜೋಡ್ಕರೆ ಕಮಲ ಗುಟ್ಟಾಗಿ ಜಿಲ್ಲಾ ಕಮಲ ಸಮಿತಿಯ ನಿಕಟಪುರ ಅಧ್ಯಕ್ಷರು ಎಲ್ಲನೇ ಯಜಮಾನರಲ್ಲಾದಿ ಪುನಂಚಿತ ಕೂಳೂರು ಪುಯ್ಯಲ್ ಪಿ ಆರ್ ಶೆಟ್ರು ಈ ಪೊರ್ತುಕು ನಮ್ಮನೊಟ್ಟಿಗೆ ಬರ್ತದೆ ಹಾಜರಾವೊಂದಿಲ್ಲರು. ಅಂಚನೆ ವಿಶೇಷವಾದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಮಲ ವಿಶೇಷ ಜವಾಬ್ದಾರಿ ಪುನಂಚಿತ ಬಜ್ಪೆ ಕಂಡುಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರುಲ್ಲ ಈ ಪೊರ್ತು ಬತ್ತು ನಮ್ಮನೊಟ್ಟಿಗೂ ವಿಶೇಷವಾದ ಇನ್ನಿತ ಕಮಲದ ಗಂಧದ ಜವಾಬ್ದಾರಿ ಮಗಲಿ ನಿಲುವಲ್ಲ ಈ ಕೊಟ್ಟಗ ಆತ್ಮೀಯವಾದ ಸ್ವಾಗತ ಮಲ್ತೋದಿಲ್ಲ. ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರಿನ ನಾವಿರದ ಮಲ್ಲ ಒಂದಿನ ನಂಬರ್ದ ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರಿನ ನಾವಿರದ ಮಲ್ಲ ರಡ್ಡನೇ ನಂಬರ್ ಕರೆಗೆ ತಂದಲ್ಲ. ಕೌಡೂರು ಬೀಡು ಎ ಕೌಡೂರು ಬೀಡು ಬಿ I ತೊಟ್ಟುಗು ಭಾರಿ ಜನ ಓಟಗಾರನಾಗಲಿ. ಕನ್ನಡಕಟ್ಟ ಮೊಮ್ಮದೇರಿ ಬಂಗಾಡಿ ಕೊಲ್ಲಿ ಅಸ್ರಫೇರಿ ಉಜಿರೇನಾ ಸ್ಪಂದನ್ ಉಜಿರೆ ಹೊಸಮನೆ ಸ್ಪಂದನ್ ಶೆಟ್ರು. ಕೌಡೂರು ಬೀಟ್ ತುಷಾರ್ ಮಾರಪ್ಪ ಭಂಡಾರನ ನಾವಿರದ ಮಲ್ಲ ಒಂದನೇ ನಂಬರ್ದ ಕೌಡೂರು ಬೀಟ್ ತುಷಾರ್ ಮಾರಪ್ಪ ಭಂಡಾರನ ನಾವಿರದ ಮಲ್ಲ ಎರಡನೇ ನಂಬರ್ದೆಲ್ಲು. ಅಣ್ಣ ನಾವಿರದ ಎಲ್ಲೆಲ್ಲ ಯಜಮಾನರುಗಳು ಗಮನಿಸಲಿ ನಾವಿರದ ಮಲ್ಲಲ್ಲಿ ಚಾನ್ಸ್ ನಾವಿರದ ಎಲ್ಲೆಲ್ಲೂ ಸಾಲಕ್ಕೆ ತಾರಾವಡು ಏರೆಗ ಏರ್ನ ಸಾಲಿಂದ ಇತ್ತ ಕೂಡಲೇ ಒಂಜಿ 2 ನಿಮಿಷದಲ್ಲೇ ಪಂಪ. ಅಣ್ಣ ನಾವಿರದ ಮಲ್ಲಗಲೆ ನನ್ನ ಖಾಲಿ 15 ನಿಮಿಷ ರಡ್ಡೆ ಕಾಲಿಗೆ ಮಂಜಟ್ಟೆಡೆ ಜಪ್ಪನ ಬೊಕ್ಕ ಅವಕಾಶ ಇಜ್ಜಿ ದಯದಿದ್ದು ನಾವಿರದ ಮಲ್ಲಗಲು ಗಮನಿಸಾಲೆ ಬೊಕ್ಕ ನಿಖಲ್ ಗಂತಡೆನೇ ಪ್ರವೇಶವಾಡು ದಯದಿದ್ದು ನಾವಿರದ ಮಲ್ಲಗಲು ಗಮನಿಸಾಲೆ ರಡ್ಡೆ ಕಾಲಿಗೆ ವಿಶೇಷವಾದ ರಂಜಾಳ ಎದ್ದಿರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ನ ನಗರದ ಮಲ್ಲೆಲ್ಲ ಕರೆಕ್ಟ್ ತಂದಲ್ಲ. ರಂಜಾಳ ಎದ್ದೇರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ನ ಆಯ್ಕಳಭಾವದ ಕಾಂತಾಬಾರೆ ಭೂದಬಾರೆ ಜೋಡ್ಕರೆ ಕಮಲ ಕೊಟ್ಟಾಗ ಅಡ್ವನಂದಿ ಕುರಿತ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟದ ವ್ಯವಸ್ಥಾಪಕರು ಬಲ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರು ಶ್ರೀಯುತ ಕೊಳಚೂರು ಕೊಂಡೂರು ಸುಕುಮಾರ್ ಶೆಟ್ಟರು ಈ ಪುರ್ತು ಬತ್ತದ ಐಕಳ ಭಾವದ ಕಂಬಳಕೂಟೋಡು ಪಾಲ್ಪಡೆಯೊಂದುಲ್ಲೆರ್ ಮೇರೆಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. 40 ವರ್ಷದಿಂಚಿ ಬಲ್ಲದ ಮಲ್ಲ ವಿಭಾಗಡೆ ಇರ್ಲೇನು ಕಟ್ಟದೆ ಬರಿಯಾತೆ ಕಂಬಳಾಭಿಮಾನಿಲೇನು ಪಡೆಯನೆ ಚಿನ್ನ ಚೆನ್ನೈ ಇರುತ್ತೆ ಯಜಮಾನರು. ವಿಶೇಷವಾದ ಐಕಳ ಕಂಬಳಗಳ ಮಾರ್ಗದರ್ಶಕರಾದ ಸೀತ ಕೊಳಚೂರು ಸುಕುಮಾರ್ ಶೆಟ್ಟಿನ ಆತ್ಮೀಯವಾದ ಈ ಕಂಬ ಕುಟೋಗಿ ಎತ್ತುಕೊರೊಂದಿಲ್ಲ. ರೆಂಜಾಳಿ ಅದ್ಯರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿನ ನಾವಿರದ ಮಲ್ಲೆಲ್ಲೂ ಕರೆಗೆ ಜತ್ತೊಂದಲ್ಲ ರೆಂಜಾಳ ಎದ್ಯರ ಮನೆ. ಬಲೆ ಬಲೆ ಕಕ್ಕಬದು ಕಲೆತ್ಯಾರು ದೇಜಣ್ಣ ಶೆಟ್ಟನ ನಾವಿರದ ಮಲ್ಲೆಲ್ಲು ಕಕ್ಕಬದು ಕಲೆತ್ಯಾರು ದೇಜಣ್ಣ ಶೆಟ್ಟನ ನಾವಿರದ ಮಲ್ಲೆಲ್ಲು ಕರೆಗೆ ಜತ್ತೊಂದಲ್ಲ. ಬಲ್ಲದ ಮಲ್ಲು ವಿಭಾಗಡಿ ಎಲ್ಲೇನು ಕಟ್ಟಿದೆ ಬಹುಶಃ ಮೀಯಾರ್ದ ಕಮ್ಲಾಡ್ಲ ಬಹುಮಾನ ಪಡೆಯ ಕಕ್ಕೆ ಬದವು ಕಲೆತ್ಯಾರು ದೇಜಣ್ಣ ಶೆಟ್ಟನ ನಾವಿರದ ಮಲ್ಲೆಲ್ಲು ಕರೆಗೆ ಜತ್ತೊಂದಲ್ಲ. ಅಣ್ಣ ಸರಿ ಮತ್ತು ಸರಿ ಮತ್ತು ತಲೆ ಬಿಳಿ ಅಡೇಗೆ ಸರಿ ಮತ್ತು ನೋಡು. ಅಣ್ಣ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ 15 ನಿಮಿಷದ ಪುರ್ಸತ್ ಮಾತ್ರ 15 ನಿಮಿಷ. ಮುನ್ಕೂರು ಕಲ್ಲಿಮಾರು ರಾಘು ಪೂಜಾರದ ಮುನ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರ್ದ ಮಲ್ಲರ್ಲು. ಹಲೋ ನಾವರ್ದಲ್ಲಿ ಓಡಿ ನಿಂತುಕೊಂಡು ಸ್ವಲ್ಪ ವರಪ್ಪಾಡಿ ಬಡಗು ಮನೆ ದಿವಾಕರ ಚೌಟರ್ನ ನಾವರದ ಮಲ್ಲ ವಿಭಾಗದ ಜತಿಯರ್ಲು ವರಪ್ಪಾಡಿ ಬಡಗು ಮನೆ ದಿವಾಕರ ಚೌಟರ್ನ ಊದಾಬಾರಿ ಕರಡ ಬರದಿಪುರ ವರಪ್ಪಾಡಿ ಬಡಗು ಮನೆ ದಿವಾಕರ ಚೌಟರ್ನ ಅಶ್ವತ್ರೆ ನಾಗರದಲ್ಲಿ ಓಡಿ ನಿಂತುಕೊಂಡು ಸ್ವಲ್ಪ ಜೊತೆ ಕೂಟೋಡು ಪಾಲ್ ಪಡೆದಿದ್ದೀರಿ. ನಾಗರದಲ್ಲಿ ಸುರುತ್ತ ಹತ್ತಿದ ಸಾಲೆ ಒಂದ್ ಜೊತೆಯಲ್ಲೇ ಗೊತ್ತ 41 ಜೊತೆಯಲ್ಲಿಗೆ 41 ಸಾಲು 72 ಜೊತೆಯಲ್ಲಿಗೆ ಒಂತೆ ಒಂಜಿ 24 ಸಾಲದ ಲೆತ್ತು ಬಂಪ ಬೊಕ್ಕದ ಏನ್ ಬೊಕ್ಕ ಲೆತ್ತು ಬಂಪ ಇತ್ತ ಲೆತ್ತು ಬಂದಾಗಲೂ ಕರೆಂಟ್ ಮಾಡ್ತಾರೆ ಈ ತಾರೀಕು ಬರಡು ಒತ್ತೆ ಉಡಿಯಲ್ ಉದಯ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಸಾಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆ 2ನೇ ನಂಬರ್ದಲ್ಲಿ ಮಿಜಾರ ಚೌಟರು ದಾಸರಪೇಟೆ ಕಾಂತಪ್ಪ ಇರಲ್ಲ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ಗಳ ಕಿನ್ನಿಕೊಳ್ಳಿಕೊಳ್ಳೂರು ನಾರಾಯಣ್ ಪಾಡಾರ್ಗಳ ಮಂಗಳೂರು ಮರಕಡ ಬಾಯಾರಿ ಮನೆ ಸಂಜಯ್ ಒಂಜಿನ ನಂಬರ್ದಲ್ಲಿ ಮಿಜಾರ ಅಶೋಕ್ ಮುಂಡಾಡಿ ಅಣ್ಣಿ ಶೆಟ್ಟರ್ಗಳ ಬಲೆ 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 ಕಾರಿಂಜ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವರದ ಮಲ್ಲೆಲ್ಲು ಕಾರಿಂಜ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವರದ ಅಂಚನೆ ನಾವರದ ಮಲ್ಲೆಲ್ಲು ಕಟ್ಟದ ಬಲೆ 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 ತಡ ಆಂಡ್ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳಗಳ ಮುಡಾರು ಕೊಡಂಗಬೆಲ್ಲು ಸುಮಿತ್ರಾ ಶ್ರೀನಿವಾಸಾಚಾರ್ಯಗಳ ಮೂಡಬೆಳ್ಳಿ ಜಂಕ್ಷನ್ ಜೋಸೆಫ್ ಡಿಸೋದರ್ಗಳ ಮುನ್ಕೂರು ಬಂಟರು ಲೋಕಾಯ ಪೂಜಾರಿನ 2ನೇ ನಂಬರ್ದಲ್ಲಿಗಳ ಮಾಳಕಲ್ಲಿ ಸರೋಜ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ನೆಲ್ಲಿಕರು ಬೈಲವರು ಸುಕುರು ಸಾಹೇಬರುಗಳ ಮಿಜಾರ ಅಶ್ವತ್ಥರು ಮೂಡಬಲ್ಲ ಪ್ರಿಸಲ್ ಶೈನಿ ಡಿಸೋದರ್ಗಳ ಸಿದ್ದಕಟ್ಟೆಕೆರೆ ಬಳಿ ಲತೀಫರೆಗಳ ತೊಡವಾರ ಪಂಚಶಕ್ತಿ ಬಾದಿಲ ಶೋಕ್ ರಂಜಿತ್ ಪೂಜಾರಿಗಳ ಬೆಳ್ಮಾನ್ ಸಂತೋಷ್ ಸಂಜೀವ್ ಕುಮಾರ್ ರೇಗಳ ಪಿತ್ರೋಡಿ ಕಲಾಯಿ ಬೈಲು ಧೃತಿ ಸುವರ್ಣರ್ನ ನಾವರದ ಮಲ್ಲರ್ಲು ಪಿತ್ರೋಡಿ ಕಲಾಯಿ ಬೈಲು ಧೃತಿ ಸುವರ್ಣರ್ ಕಾಂತಾವರ ಬಾರಾಟಿ ನಿಶಾಲ್ ಜಯಬಲ್ಲಾಳ್ರೆಗಳ ಮಾಳ ಹಂಚಿಪೇಟೆ ಕೇಶವ ಶೆಟ್ಟಿಗಾರ್ರೆಗಳ ಚಿಟ್ಟಾಡಿಸಿ ದುರ್ಗ ನಿವಾಸ ಕಾರ್ತಿಕ್ ಪೂಜಾರಿಗಳ ಆದಿ ಉಡುಪಿ ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ಎಲ್ಲೂರು ತೆಂಕರಗುತ್ತು ನಿಧಿ ಪಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ರಂಜನ ರೀಮಾಸ್ ಲಾರೆನ್ಸ್ ಶಾಂತಮೇರ್ರೆಗಳ ಪಡಬಿದಿ ಕಾತ್ಯಾನಿ ಪ್ರಸನ್ನ 2ನೇ ನಂಬರ್ದಲ್ಲಿಗಳ ಪಟ್ಟ ದೇವಸ್ಯ ಮನೆ ಆದಿತ್ಯ ಆರ್ಯನ್ ಪೂಜಾರಿನ 2ನೇ ನಂಬರ್ದಲ್ಲಿಗಳ ಅಣ್ಣ ಬಲೆ ಬಲೆ ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಬರಡು ಪಿಂಕ್ ಇದ್ದ ಒರಿ ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಕೂಡಲೇ ಬರಡು. ಮೂಳೂರು ಕೋಯಿಲ್ ಮನೆ ಅಬೂಬಕ್ಕರ್ ಸಾಹೇಬರ್ನ ನಾವಿರದ ಮಲ್ಲೆಲ್ಲು ಮೂಳೂರು ಕೋಯಿಲ್ ಮನೆ ಅಬೂಬಕ್ಕರ್ ಸಾಹೇಬರ್ನ ಹಿರಿಬಿಟ್ಟು ಪ್ರದೀಪೇರಿ ಈರ್ಲಿನ್ ಗಿಟ್ಪನಾರ್ ಅಬೂಬಕ್ಕರ್ ಸಿದ್ದಿಕೇರ್ನ ಮೂಳೂರು ಕೋಯಿಲ್ ಮನೆ ಅಬೂಬಕ್ಕರ್ ಸಿದ್ದಿಕೇರ್ ಪೇಜಾವರ ಚಿಕ್ಕಬರಾರಿ ಶಾರದ ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗಳ ಕಡಂದಲ್ಲಿ ಪಟ್ಟಿ ಮಾಡಿ ಯುವ ಸಹೋದರರಿಗಳ ಪಡುವಿದ್ದಿ ಕಾತ್ಯಾನಿ ಪ್ರಸನ್ನಗಳ 1ನೇ ನಂಬರ್ದಲ್ಲಿಗಳ ಏಳಿಂಜ ಅಂಗಡಿಗೆ ಲೋಕನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ಸುರತ್ಕಲ್ ತಡಂಬಲ್ಲಿ ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟರ್ಗಳ ಏಳಿಂಜಾಂಗಡಿಗೆ ಲೋಕನಾಥ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿಗಳ ಕಟೀಲ್ ಸಂಜಯ್ ಶೆಟ್ಟರ್ಗಳ ನಿಂಜೂರು ಬಾಂಧವರುಗಳ ಸುರತ್ಕಲ್ ಕಂಡಿಗ ಕುಸುಮಕರ ಸುವರ್ಣರ ಒಂಜಿ ನಂಬರ್ದಲ್ಲಿಗಳ ವೇಣೂರು ಪೆರುಮಡ ರೂಪಟ್ ಆವಿಟಾ ಫಾಯ್ಸರ್ನ ಒಂಜಿ ನಂಬರ್ದಲ್ಲಿಗಳ ಪಲ್ಲಿಪಾಡಿ ಗರುಡ ಮನೆ ಅನ್ವರ್ ಸಾಹೇಬರುಗಳ ಕುದ್ರಿಪಾದ ಭಂಡಾರದ ಮನೆ ಪ್ರೇಮ ಸೀನಾ ಗುರುಕಾರಿನ ಎರಡು ನಂಬರ್ದಲ್ಲಿಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದಮಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದಲ್ಲ. ಸುರತ್ಕಲ್ ಕಣ್ಣಿಗೆ ಕುಸುಮಕಲ್ ಸುವರ್ಣ ಎರಡು ನಂಬರ್ದಲ್ಲಿಗಳ ಎಕ್ಕಾರ್ ಬಾಕ್ಯರ ಕೋಟಿ ಗಣೇಶ್ ತ್ರಿಶಾನ್ ಶೆಟ್ಟರ್ಗಳ ಬ್ರಹ್ಮಾವರ ಆನಂದ್ ಶೇಖರ್ ಪೂಜಾರಿಗಳ ಮೂಡಪಿರವರ ಗಿಲ್ಬರ್ಟ್ ಡಿಸೋಜರಿಗಳ ಮುಡಾರು ಉಚ್ಚಬಿಟ್ಟು ಫ್ಲೋರಾ ನಿವಾಸ ರೋಹನ್ ಫಿರ್ನಾಂಡಿಸ್ ಶೆಟ್ಟರ್ಗಳ ಮರಂತೇರ ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ಗಳ ಕಾಂತಾವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಸುರತ್ಕಲ್ ಮಧ್ಯ ಕೋಟೆಗುರಿ ಮನೆ ಮುದ್ದು ಲಿಯೋ ದಯಾ ಶೆಟ್ಟರ್ಗಳ ಬಿಳುವಾಯಿ ಮುರ್ಕತ್ ಬಳಿಕೆ ಸಾವಿರಪುರ ರಿಯನ್ ಲೋಸನ್ ಪಾಯ್ಸರಿಗಳ ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿಗಳ ಮಂಗಳೂರು ಮಾರ್ಕೆಟ್ ಬಾಯಾಡಿ ಬಾಯಾಡಿ ಮನೆ ಸಂಜಯ್ ಎರಡನೇ ನಂಬರ್ದಲ್ಲಿಗಳ ಹಿರೇಬೆಟ್ಟು ಶಂಕರ್ ದೇವಡಿಗಿರಿಗಳ ನನವರಿನ 25 ಸಾಲು ಒಂಜಿ 2 ನಿಮಿಷ ಲೆತ್ತು ಬಂತ ಇತ್ತ ಲೆತ್ತು ಬನ್ನಿ 24 ಸಾಲದ 42 ಮಜಾ ತೀರ್ಲ ಯಜಮಾನಗಲು ಕರೆ ನಿರ್ಣಯ ಮಾಡ್ಪಾರ ಈ ತಾರೀಕು ಬರ್ಪಾರ. ಅಣ್ಣ ಕಡೆಯದ 10 ನಿಮಿಷ ಇಪ್ಪನು ಕಡೆಯತ್ತ 10 ನಿಮಿಷ ಇಪ್ಪನು ನಾವ್ರದ ಮಲ್ಲರ್ಲೆ ಕರೆಕ್ಟ್ ಜಪ್ಪರ ಕರೆಕ್ಟ್ ಜತ್ತದ ಚಾನ್ಸ್ ಗಿಡ ಹೊಡೆದು ಮನಸ್ಸಿತ್ನಾಗ್ಲಿ ಮಾತ ಬರೋಡು. ನಾವಿರ್ದ ಮಲ್ಲರ್ನ ಚಾನ್ಸ್ ತಬರಿಕೆ ನಾಯಿರ್ದ ಎಲ್ಲರನ್ನ ಸಾಲು ಅಣ್ಣ ನಾವಿರ್ದ ಎಲ್ಲರನ್ನ ಇಲ್ಲಿ ಕರೆದೆತ್ತು ಪೋಯ್ಲಿಕ್ಕನೆ ನಾವಿರ್ದ ಮಲ್ಲರ್ನ ಚಾನ್ಸ್ ತಬರಿಕೆ ನಿಗಿಲ್ ಸಾಲ್ಗೆ ತಯಾರವರು ಕರೆಕ್ ಬರ್ನಗಲಂಚಿನಿ ಕರೆಕ್ ಬತ್ತನ ಇರ್ಲೇನು ಒಂಜಿ ಮಿನಿಟ್ ಹಿಡಿದಚ್ಚಿ ಕಾಪು ಜನ ಸುರುತ ಸಾಲದಿರ್ಲೇನಾಗ್ಲಿ ಒಂಜೇ ಮಿನಿಟ್ ದಲೈ ಸುರುತ ಸಾಲದ ಬಿರಿಕೆ ಎರಡನೇ ಸಾಲದಾಗ್ಲಿ ತಯಾರಿ ಪೋಡು ನಾಯರ್ದ ಮಲ್ಲರನ್ನ ಚಾನ್ಸ್ ತಬರಿಕೆ ನಾವಿರ್ದ ಎಲ್ಲಿರ್ಲೇನ ಸಾಲ್ ಕರೆದೆತ್ತಂದಿಲ್ಲಾರು ಕರೆದೆತ್ತನಾಗ್ಲಿ ಜವಾಬ್ದಾರಿ ಗೇಟ್ ದಾಡಿ ತಯಾರಾದಿ ಪೋಡು. ಅಣ್ಣ ಪನ್ನೋಡು ಪನ್ನೋಡು ಅಡಕ್ಕೆ ಸರಿ ಮಲ್ತ ಪನ್ನೋಡು ಜತ್ತಿ ಎಲ್ಲ ತಡ ಮಲ್ಪರಜಿ ಯುವರಾಜ್ ಮುದ್ದೇರ್ನ ನಾವರ್ದಮಲ್ಲ ವೆಂಜಾಳ ಯುವರಾಜ್ ಮುದ್ದೇರ್ನ ಉಡುಪಿ ಕೊರಂಕರ ಪಾಡ್ದಾಗಲಿ ಬಲ್ಲುದು ಎಲ್ಲಿರೋ ಚಾನ್ಸ್ ಗಿಡ ಒಂಜಿ ಬಾಕಿ ಉಣ್ಣಣ ನಾವಿರ್ದಿರ್ಲ ಆ ತಾರೀಕು ಪೋಯ್ಲಿಕ್ಕೆ ನಿಗ್ಲಿ ಚಾನ್ಸ್ ಗಿಡ ಬರ ಗೇಟ್ ದಾಟಿ ಪೋಡು ಬೆಲೆ ಬೆಲೆ ಅಂದೆ ಹಾ ಇಲ್ಲಿ ಬಂಡದಾಗ್ಲಿ ಒಂಚೂರು ದುಂಪಲೇನ ಬೆಲೆ ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ರನ ನಾವಿರ್ದ ಮಲ್ಲೆರ್ಲು ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ರನ ನಾವಿರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲೇರು. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ ನಂಬರ್ದ ನಾವರ್ದಮಲ್ಲ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ 2 ನಂಬರ್ದ ನಾವರ್ದಮಲ್ಲರ್ಲು. ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರನ ನಾವಿರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲೇರು. ನಾವಿರ್ದ ಮಲ್ಲರನಾಗ್ಲಿ ಕಡೆ 5 ನಿಮಿಷದ ಪುರ್ಸೊತ್ತು ನಾನು 5 ನಿಮಿಷ ಐದು ದುಮ್ಮನಿಗ್ಲಿ ಕರೆಕ್ಟ್ ಜಾತ ದಾವಡು ಐದು ಬೊಕ್ಕ ಬತ್ತಾಟ ಗೇಟ್ಗೆ ಬೋದನಿಗ್ಲಿ ಚಾನ್ಸ್ಗೆ ಗಿಡ ಒಂದು ಬರಡು ದಯಮಲ್ತ ನಿಗ್ಲಿ ಗಮನಿಸಲೇ ಎದ್ದೈತೆ ನಾವಿರ್ದ ಮಲ್ಲ ನಾವಿರ್ದ ಮಲ್ಲ ಐತೆ ಪತ್ತೆ ಪತ್ತೆ ಜೊತೆ 15 ಪತ್ತೊಂಜಿ ಲೆಕ್ಕೊಡು ಸುಮಾರು ಜಾತ್ರೆ ಜಪ್ಪರ ಬಾಕಿ ಇಲ್ಲಣ್ಣ ದಾದ ಕತೆ ಒಂದಿಲ್ಲ ರಡ್ಡು ಗಂಟೆದ ಪುರ್ತುಗು ನಮ್ಮ ಜಪ್ಪರಂಡಲ ಈತ ತಡ ಮತ ಬೋಡ ದೇಜಣ್ಣ ಶೆಟ್ರನ ನಾವರ್ದಮಲ್ಲ. ಓ ಕಕ್ಕಪದವು ಕಲಿತ್ಯಾರು ದೇಜಣ್ಣ ಶೆಟ್ರನ ನಾವರ್ದಮಲ್ಲ ಇರ್ಲು. ಆ ಕಕ್ಕಪದವು ಕಲಿತ್ಯಾರು ದೇಜಣ್ಣ ಶೆಟ್ರನ ಬೆಲೆ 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 ನಾಯರ್ದ ಎಲ್ಲಿ ಆಗಲಿ ಕರೆದೆಪ್ಪರ ಬರಡು ನಾವಿರ್ದ ಮಲ್ಲರನ ಚಾನ್ಸ್ ಬೇಕೆ ನಾವಿರ್ದ ಎಲ್ಲಿರನ ಸಾಲ್ ನಾವೆರ್ದ ಎಲ್ಲಿರನಗಲಿ ಕರೆದಿತ್ತು ಪೋಯಿನಗಲಿ ಸೂಚನೆ ನಾವೆರ್ದ ಮಲ್ಲರನ ಚಾನ್ಸ್ ಬರಿಗೆ ನಾವೆರ್ದ ಎಲ್ಲಿರನ ಸಾಲ ಇರುವೈಲ್ ಪಾಣಿಲ ಬಾಡ ಪೂಚಾರ್ಯನ ನಾವರ್ದ ಮಲ್ಲೆರ್ಲು ಇರುವೈಲ್ ಪಾಣಿಲ ಬಾಡ ಪೂಚಾರ್ಯನ ನಾವರ್ದ ಮಲ್ಲೆರ್ಲು ಒಂಜನೇ ನಂಬರ್ದ ಇರುವೈಲ್ ಪಾಣಿಲ ಬಾಡ ಪೂಚಾರ್ಯನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕಾರಂಜಿ ಕಾವಲ್ಕಟ್ಟೆ ನಾವರ್ದ ಮಲ್ಲ ಜತಿಯರು ಕಾರಂಜಿ ಕಾವಲ್ಕಟ್ಟೆದ ನಾವರ್ದ ಮಲ್ಲ ಕಾರಿಂಜ ಕಾವಲ್ಕಟ್ಟೆದ ನಾವರ್ದ ಮಲ್ಲೆರ್ಲು ಇರುವೈಲ್ ಪಾಣಿಲ ಬಾಡ ಪೂಚಾರ್ಯನ ಎ ಇರುವೈಲ್ ಪಾಣಿಲ ಬಾಡ ಪೂಚಾರ್ಯನ ಬಿ ಎರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೈಂದೂರು ವಿವೇಕ್ ಬುಕ್ ಮೈನ್ ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಇರ್ಲೇನ್ ಗಿಡ ಪುರಂಚಿನ ಓಟಗಾರನಾಗಲಿ. ಕರಿನ ಕಂಬಳದ ಪುತ್ತೂರದ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆನೇರ್ಲು. ಈ ವರ್ಷದ ಹಲವು ಕಂಬಳಡು ಒಂಜನೇ ಎರಡನೇ ಬಹುಮಾನದ ತೀರ್ಪಡೆದೆ. ಉಷಾ ಆಯ್ಕಳದ ಕಂಬಳಡು ನಿರಂತರ ನಾಗರದ ಮಲ್ಲ ವಿಭಾಗದ ಪಾಲ್ ಪಡೆವನ ಜೊತೆ ದಾಖಲೆ ಸಮಯಡು ಬಲ್ತನಂಚಿನ ಇರ್ಲೇನ ಯಜಮಾನ್ರು 2 ವರ್ಷ ಪಿರಪ್ಪ ನಮ್ಮಡಪ್ಪ ಕಮಲಡು ಭಾಗವಹಿಸೋನ್ನಾರು ಬಾಡ ಪೂಜಾರಿ ಇಜ್ಜಟಲ್ಲ ಆರ್ನ ನೆನಪುಡು ಆರ್ನ ಇಲ್ಲದಗಲಿ ಇರುವೈಲ ಪಾಣಿಲ ಬಾಡ ಪೂಜಾರ್ಯನ ಒಂಜನೇ ನಂಬರ್ ದೇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಇರುವೈಲ ಪಾಣಿಲ ಬಾಡ ಪೂಜಾರ್ಯನ ರಡ್ಡನೇ ನಂಬರ್ ದೇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಮುಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರ್ದ ಮಲ್ಲ ಮುಣ್ಕೂರು ಕಲ್ಲಿಮಾರು ಕಲ್ಲಿಮಾರು ಅಣ್ಣ ಬಲೆ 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 ನಾರ್ ಪಕಡ್ದೆ ಬಲೆ ಜತ್ತಿ ಎರನ್ ತಡ ಮಲ್ಪರಜ್ಜಿ ನಾರ್ ಪಕಡ್ದೆ ಬರಡು ಅಣ್ಣ ಜತಿ ಏರ್ಲಿನ್ ಗಿಡ ಒಂದು ಪೋಯಿನಕಲು ಚಾನ್ಸ್ ಗಿಡವರ ಈ ತರ ಕೇರ್ಲಿನ್ ಪತ್ತನ ಬಲನ ತಡಮಲ್ಪರ ಜಿನಿಕಲ. ಮಾರ್ನಾಡು ಶ್ರೀಕಾಳಿಕಾಂಬ ಆನಂದ ಆಚಾರ್ಯನ ನಾವಿರದ ಮಲ್ಲೆರ್ಲು ಮಾರ್ನಾಡು ಶ್ರೀಕಾಳಿಕಾಂಬ ಆನಂದ ಆಚಾರ್ಯನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಮಾಂಡ್ರಾಡಿ ರಾಜೇಶ್ ಆಚಾರ್ಯಲ ವಾಲ್ಪಾಡಿ ಶಂಕರ ಆಯರ್ಲಿನ್ ಗಿಡಪುರಂಚಿನ ಓಟಗಾರನಾಗಲಿ. ಬಲೆ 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 4 ನಿಮಿಷ 4 ನಿಮಿಷ ರಡ್ಡೇ ಕಾಲು ಗಂಟೆ ಹಿಡಿದಕ್ಕ ಹೂವೇ ಕಾರಣಗಳ ಮಂಜು ಪರ ಅವಕಾಶ ಕುರುಬು ಜಿನ್ಪ ಅಂತೀರಿ ಅನ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ ಭಂಡಾರನ ನಾವರ್ದ ಮಲ್ಲೆರ್ಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ ಭಂಡಾರನ ಮುರಣಿದ ಪುತ್ತೂರದ ಕಮಲ ಎರಡನೇ ಬಹುಮಾನದ ತೀರ್ಪಡೆನೇರ್ಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ಕರ ಭಂಡಾರನ ನಾವಿರದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಮಾಳ ಆದೀಶ್ ಪೂಜಾರ್ ಬಹುಶಃ ಹೊಸ ಜಬಣೆ ನಾವಿರದ ಮಲ್ಲ ವಿಭಾಗದ ಸುರುಕಾದ ಕರಿನ ಕಮಲದ ಬಹುಮಾನ ಪಡೆಯಿನಾರ್ ಒಂದು ಉದಯೋನ್ಮುಖ ಓಟಗಾರ ಅದು ಗುರುತಿಸೈನ ಮಾಳ ಆದೀಶ್ ಪೂಜಾರ ಇರ್ಲೇನೆ ಗಿಡಪುರಂಚಿನ ಓಟಗಾರೆ. ಮೂಳೂರು ಕೊಯ್ಲ ಮನೆ ಅಬುಬಕ್ಕರ್ ಸಿದ್ದಿಕೇರ ನಾವರದ ಮಲ್ಲರ್ಲು ಮೂಳೂರು ಕೊಯ್ಲ ಮನೆ ಪಿತ್ರೋಡಿ ಕಲೈಬೈಲು ಧೃತಿ ಸುವರ್ಣರ್ನ ನಾವರ್ದ ಮಲ್ಲ ಬಲೆ ಇರ್ನ ಎಡ್ಡ ರೇಟ್ ದಂಡ ಉಲಿಯುತ್ತಲೆ ಪೊಡಿಯಾಡು ಕ್ಯಾಮರಾ ಕಮ್ಮಿ ರೇಟ್ ದಂಡ ಬಲೆ ಬಿಡ ಬಲೆ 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 ರೆಡೇ ರೆಡ್ ಮಿನಿಟ್ ಇಪ್ಪುನು ಪೇಜಾವರ ಚಿಕ್ಕಪುರಾರಿ ಶಾರದಾ ಸತೀಶ್ ಶೆಟ್ರನ ನಾಗರದ ಮಲ್ಲೆರು ಕರೆಕ್ಟ್ ಜಾತೊಂದಿಲ್ಲ. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ರನ ನಾಯರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದುಲ್ಲೆರ್ ಕಡಂದಲೆ ಭವಾನೀಶರ್ ಆ ಎರ್ಲೇನ್ ಗಿಡ ಪುರಂಚಿನ ಓಟಗಾರೆ ಕಂಬಳಗ ಒಂಜಿ ಕರೆಕ್ ಜಪ್ಪುನಗ ಒಟ್ಟು ಕರೆಕ್ ಜಪ್ಪುಡು ನನ್ನ ಉಮೇದಾಗಲೇರು ನಮ್ಮ ಊರ್ದ ಎರ್ಲೆನ ಜೊತೆ ಜಪ್ಪುನ ಒಂಜಿ ಖುಷಿಲ್ಲ ಬೇತೆ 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 ದೇಶದ ಬೋಧನ ಛಾಯಾಗ್ರಾಹಕರನಗುಲ್ಲೇರು. ನಮ್ಮ ಕಂಬಳನ ತೂದು ಖುಷಿ ಪಡೆವನ ಜೊತೆ ಈ ಕಂಬಳಡ್ ಬತ್ತದ ಎರ್ಲೆನ ಫೋಟೋ ತಂದು ಆ ಫೋಟೋಗ್ರಾಫಿ ಇಡ್ಲ ಛಾಯಾಚಿತ್ರ ಸ್ಪರ್ಧೆ ಭಾಗವಹಿಸೋಮನಂಚಿನ ಛಾಯಾಗ್ರಾಹಕರನಗಿಲ್ಲ ನಮ್ಮಡಪ್ಪ. ಇನಿ ಬಯ್ಯಗೆ 6 ಗಂಟೆಗೆ ಸರಿಯಾದ ಒಂಜಿ ಕಂಬಳಗಲ ಒಂಜಿ ಹೊಸ ಮಾದರಿದ ಗೇಟ್ ಆವಡುಂದು ಬನ್ನಂಚಿನ ಕರಿನ ವರ್ಷ ಮೂಲ ಒಂಜಿ ಘೋಷಣೆ ಆದಿತ್ತನೆ. ಈ ವರ್ಷ ಒಂಜಿ ಪ್ರಾಯೋಗಿಕವಾದ ಗೇಟ್ ಅಳವಡಿಕೆಲ ಮಂತದ. ಪಲ್ಲೆ ಪಲ್ಲಣ್ಣ ಸರಿ ಮಲ್ತ ಅಡಿಗೆ ಸರಿ ಮಲ್ತ ಪಲ್ಲೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಯರ್ದವಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಯರ್ದವಲ್ಲ. ಬ್ಯಾಂಡ್ ಬಾಗ್ಲಿ ಅಲ್ಲ ರೀ, ಬ್ಯಾಂಡ್ ಬಾಗ್ಲಿ. ಅಡಿಗೆ ಉಂತಲೆ ದುಮ್ಮು ದುಮ್ಮು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದ ನಾಯರ್ದವಲ್ಲ. ಅಣ್ಣ ಬ್ಯಾಂಡ್ ಬಾಗ್ಲಿ ಬಟ್ಲೆತ್ತ ಆಯ್ತು. ನಿಗಲಿ ಬಚ್ಚಿ ನಾನು ಮಗುಲು ಜಪ್ಪನ ತಡಮ್ ಅಂತೀರಿ, ನಿಗಲಿಗೆ ಬೊಟ್ಟದ್ದು ಬಚ್ಚಿದ್ದೀನಿ. ಒಂದು ಬ್ಯಾಂಡ್ ಬಟ್ಲೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಸಿ. ನಾಗರದ ಮಲ್ಲ ವಿಭಾಗಡೆ ನಿರಂತರ ಕಂಬಳ ಕುಟುಂಬ ಪಾಲ್ ಪಡೆಯುವ ಜೊತೆ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಜಮಾನ್ರು. ಈ ದಶಕಡೆ ಸತತ 5 ವರ್ಷಲ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನರಾದ ಗುರುತಿಸೈನಾರೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಸಿ. ಈ ವರ್ಷದ ಇದಮುಟದ ಕಂಬಳಡೆ ನಾಗರದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರ. ಆ ಎರಡನೇ ಗಿಡಪ್ಪನಗಲೆ ಮರೋಡಿ ಶ್ರೀಧರ್, ಬಾರಾಡಿ ನತೇಶ್, ಬೈಂದೂರು ವಿಶ್ವನಾಥ್. ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ನಾವರದ ಮಲ್ಲ. ಏನಣ್ಣ? ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ನಾವರದ ಮಲ್ಲ ಇರಲು. ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ನಾವಿರದ ಮಲ್ಲ ಇರಲು. ಬೆಳವಾಯಿ ಕಂಡಿಗ ರತ್ನಾಕರ ಶೆಟ್ಟರ್ನ. ಈ ಪೊರ್ತು ನಮ್ಮಡಪ್ಪ ಬರ್ಪಿನ ಶನಿವಾರದ ಕಂಬಳದ ಸಂಘಟಕರು ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ರ್. ಬರ್ಪಿನ ವಾರ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳ. ಆ ಕಂಬಳದ ಅಧ್ಯಕ್ಷರು ಅನಿಲ್ ಶೆಟ್ಟಿ. ಈ ಪೊರ್ತು ನಮ್ಮಡಪ್ಪ ಕಂಬಳದ ಜೊತೆ ಒಂದುಲ್ಲರು ಶ್ರೀಯುತ ಅನಿಲ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಲ್ಲ. ಅಣ್ಣ ಸಮಯ ಮುಗಿನಿ. ಮಂಜಾಡಿ ಇಡ್ತಾಗ್ಲಿ ಬಲೆ, ಮಂಜಾ ಇಡ್ತಾಗ್ಲಿ ಬಲೆ, ಏನಾರ್ದಾಗ್ಲಿ ಮಂಜಾ ಇಡ್ತಾಗ್ಲಿ ಮಾತ್ರ ಚಾನ್ಸ್. ಬಲೆ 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 ನಮ್ಮದಾಗ್ಲಿ ಬರ ಕಟ್ನಲ್ಲಿ ಗೇಟ್ ಬೇಡ ಬೋಲಣ್ಣ. ಸಮಯ ಮುಗಿನಿ. ನಮ್ಮ ಕೊರ್ತನ ಸಮಯನ ಪಾಲನೆ ಮಲ್ಪಡು. 45 ನಿಮಿಷ ಅವಕಾಶ ಕೊಡ್ತಾ. ಬೇತೆ ಬೇತೆ ನಮ್ಮನದ ಕ್ಯಾಮರಾದಾಗ್ಲಿ ತಿಕ್ವೇರು, ಬೇತೆ ಬೇತೆ ನಮ್ಮನದ ಮೋನಗಳು ನಂಗೆ ತೋರ್ ತಿಕ್ವೇರು. ವಿದೇಶದ ಪ್ರಜೆಗಳು ಬತ್ತದ ಮೂಲು ಕಂಬಳದ ಫೋಟೋಗ್ರಫಿ ಮಂತೊಂದಲ್ಲೇರು. ಕಂಬಳ ಇದು ಮಾತು ಮೆಚ್ಚುಗೆ ಪಡುತ್ತಾರೆ. ಸಮಯ ಪ್ರಜ್ಞೆಯನ್ನೊಂದು ಸರಿಯಾಗಿ ವ್ಯವಸ್ಥೆ ಮಾಡಿದ್ರೆ ಕಂಬಳಕ್ಕಿಂತ ಮಿಗಿಲಾದ ಕ್ರೀಡೆ ಇಲ್ಲ. ಮಾಣೆ ನಾಗು ಸಂಜೀವ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವಿರ್ದಮಲ್ಲ. ಮಾಣೆ ನಾಗು ಸಂಜೀವ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವಿರ್ದಮಲ್ಲ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಒಂದನೇ ನಂಬರ್ದ, ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಎರಡನೇ ನಂಬರ್ದ ಎರಲು ಕರೆಕ್ಟ್ ಜತ್ತನಲ್ಲ. ನಕ್ರೆ ಪವನ್ ಅಳದಂಗಡಿ ಗಿರೀಶ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಇರುವೈಲು ಬಾಡ ಪೂಜಾರದ ಒಂಜಿನ ನಂಬರ್ದ ನಾಬರ್ದ ಮಲ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾಬರ್ದ ಮಲ್ಲರ್ಲು ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಎ ಕರಿನ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನರ್ಲು ಇರುವೈಲು ಪಾಣಿಲ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾವೆರ್ತ ಮಲ್ಲೇರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಅಣ್ಣ ನಾವೆರ್ತ ಟೈಮ್ ಮುಗಿದಿಲ್ಲ. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾಬರ್ದ ಮಲ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಬಿ ಶ್ರೀ ಕಟೀಲ್ ಭವಾನಿ ಅಶೋಕ್ ಕುಲಾಲ್ರನ ಎ ಶ್ರೀ ಕಟೀಲ್ ಭವಾನಿ ಅಶೋಕ್ ಕುಲಾಲ್ರನ ಬಿ ಎರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಬೊಕ್ಕಾಡಿಗಳು ಎಕ್ಕೇರಿ ಸುರೇಶ್ ಶೆಟ್ರ್ ಬೊಕ್ಕ ಕಡಂದರ ಅತೀತ್ ಶೆಟ್ರ್ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರ. ಮಾರ್ನಾಡು ಶ್ರೀ ಕಾಳಿಕಾಂಬ ಆನಂದಾಚಾರ್ಯನ ನಾವರ್ದಮಲ್ಲ ಕಾಳಿಕಾಂಬ ಆನಂದಾಚಾರ್ಯ ಶ್ರೀ ಕಾಳಿಕಾಂಬ ಆನಂದಾಚಾರ್ಯ ಅಣ್ಣ ನಾವರ್ದಮಲ್ಲ ವಿಭಾಗದ ಜತ್ತಿಯರ್ಲೆ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡವರನ್ನ ಕೂಡ್ಲೆ ಗೇಟ್ ತಡೆಯರ್ಲೆ 19 ತಯಾರಿ ಪೋಟಿಗಳು ಅಣ್ಣ ನಾವರ್ದಮಲ್ಲ ಚಾನ್ಸ್ ಗಿಡವರ ಬಲನ ಬಲೆ ಗೇಟ್ ತಡೆ ತಯಾರಿ ಪೋಟಿಗಳು ಬೆಳಿಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಒಂದನೇ ನಂಬರ್ದ ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರ ಎರಡನೇ ನಂಬರ್ದ ನಾಯರ್ ತಮಲ್ಲೇರ್ ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಎ ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಲ್ಲ ಮಿಜಾರ ಶೆಪ್ಪರು ಶ್ರೀನಿವಾಸ್ ಗೌಡ್ರು ಆ ಇರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಅಣ್ಣ ಆರೋಗ್ಯ ಸಹಾಯಕ ಸಿಬ್ಬಂದಿ ನಮ್ಮಡ ಪುಲ್ಲೇರು ವೇದಿಕೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ನಾವರ್ದ ಮಲ್ಲರ್ಲೋ. ನಕರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ನಾವರ್ದ ಮಲ್ಲರ್ಲೋ. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆ ಏನಿರ್ಲೋ. ಎರಗಾಲ ಆರೋಗ್ಯದ ತೊಂದರೆ ಅಂಡ ನಮ್ಮನ ವೇದಿಕೆದ ಎಡಭಾಗಡೆ ಆರೋಗ್ಯದ ಸಿಬ್ಬಂದಿ ತಯಾರುಳ್ಳರಣ ಅಂಚಿನ ಅನಿವಾರ್ಯದಲ್ಲ ಇತ್ತಂದಾಣ ಇಮಿಡಿಯೇಟ್ ಅದನಿಗಿಲ್ಲ ಇನ್ನು ಸಂಪರ್ಕಿಸಲಿ. ಸ್ಟೇಜಿದ ಎಡಭಾಗಡೆ ಆರೋಗ್ಯ ಸಿಬ್ಬಂದಿದ ಸಹಾಯ ನಮ್ಮ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ತಗಲು ನಮ್ಮ ಕಂಬಲಡೆ ಪಾಲೆ ಪಡೆಯೊಂದು ಬೋರ್ಡ್ ಉಪಯೋಗ ಬೋರ್ಡ್ ನಿಗಲಿನ ದಾದಾನ ತೊಂದರೆ ಇತ್ತಲ್ಲ ಉಪಯೋಗಿಸೋ ನಿಗಲೆ. ಪಟ್ಟ ಬಿಜ್ಜೊಟ್ಟು ಧನಂಜಯ ಕಿಶೋರ್ ಶೆಟ್ಟನ, ಪಟ್ಟ ಬಿಜ್ಜೊಟ್ಟು ಧನಂಜಯ ಕಿಶೋರ್ ಶೆಟ್ಟನ ಬೇಬಿಯಾ. ಪಟ್ಟ ಬಿಜ್ಜೊಟ್ಟು ಧನಂಜಯ ಕಿಶೋರ್ ಶೆಟ್ಟನ ಒಂದನೇ ನಂಬರ್ದ, ಪಟ್ಟ ಬಿಜ್ಜೊಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಗರದ ಮಲ್ಲರ್ಲು ಕರೆಕ್ಟ್ ಜೊತೆನಲ್ಲ. ಪಡಪಿಲು ಪ್ರವೀಣ್ ಕೋಟ್ಯಾನ್ ಅಂಚನೆ ಪಟ್ಟೆ ಗುರುಚರಣ್ ಎರ್ಲಿನ್ ಗಿಡ ಪ್ರಚನ ಓಟಗಾರ ಮಂಗಲ್ಪಾಡಿ ರಕ್ಷಿತ್ ಆ ಎರ್ಲಿನ್ ಗಿಡ ಪ್ರಚನ ಓಟಗಾರ. ನಿಮಗೆ ನಾಡ್ದು ಜಪ್ಪನ ಅಣ್ಣ ಓ ಅವತ್ ಏತೇತಣ್ಣ ನಾಡ್ದು ಮಲ್ಲ ಏತಾಂಡೆ ದಿನೇಶ್ ಹಲೋ 30 25 25 ಜೊತೆಯರು ನಾವರದ ಮಲ್ಲ ವಿಭಾಗ ಹಿಡಿದ ಮಟ್ಟ ಕರೆಗೆ ಜತ್ತಾರೆ. ಪಲ್ಲಣ ಪಲ್ಲೆ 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 ಅಡಗೆ ಸರ್ ಬಂದು ಪನ್ನಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ಬೋಳಗುತ್ತು ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಬೋಳಗುತ್ತು. ಬ್ಯಾಂಡ್ ಅವರ ಯಾವ ಅಂತಲೇ ಬೊಕ್ಕ ಬೊಟ್ಟು ಬ್ಯಾಂಡ್ ತಗಲೋರು ಅಂತಲೇ. ಬೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲರ್ಲೋ. ಪೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲ. ಹಲೋ ನಾವಿರ್ದ ಎಲ್ಲೋ ವಿಭಾಗಡು ಸೊನ್ಪತ್ತೊರ್ಮ ಜೊತೆಯಲ್ಲಿ ಕುಟ್ಟೋಡು ಪಾಲ್ಪಡೆಯುತ್ತೀರಿ. ಒಂದು ಜೊತೆ ಒತ್ತೆ 49 ಸಾಲದ ಬಂತ ಅಂದ್ 24 ಸಾಲದಾಗಲು ಕರ ನಿರ್ಣಯ ಮಲ್ತು ಹೋಗ್ತಾರೆ, ಬಾಕಿದಾಗಲು ಕರ ನಿರ್ಣಯ ಮಲ್ಪರ ಬರೋಡು. ಇದು ಕಾಂಟ ಹೋಗುತ್ತು ಮಂಗಳ ನಿರಂಜನ್ ಜೈನ್ರಿಗಳ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ ಒಂಜಿ ನಂಬರ್ ಕಟೀಲು ಕೊಂಡೇಲು ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರಿಗಳ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ ಒಂಜಿ ನಂಬರ್ ಉಳೆಪಾಡಿ ಪುಲ್ಲೋಡಿ ಬೀಡು ವಿಹಾನ್ ಉದಯ್ ಶೆಟ್ಟನ ಉದಯ್ ಶೆಟ್ಟಿ ರೇಂಜರ್ ಮುಂಬೈ ದಾಖಲೆಗಳ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರಿ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯನ 2ನೇ ನಂಬರ್ ದಲ್ಲಿಗಳ ಮೂಡುಬಿದ್ರೆ ಮರಿಯಾಡಿ ದರ್ಖಾಸು ಮನೆ ಅಜೀಜ್ ಸಾಹೇಬರಿಗೆ ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮ ಸೀನಾ ಗುರಿಕಾರನ ಒಂಜಿನ ನಂಬರ್ ದೆರ್ಲೆಗಳ ಬಂಗಾಡಿ ಯುವ ಬಾಂಧವರಿಗಳ ನಿಂಜೂರು ಲೆಸ್ಟನ್ ಲವಿಟಾ ಲೋಬೆಲ್ಲರಿಗಳ ನಿಟ್ಟೆ ಪರಪಾಡಿ ಸುರೇಶ್ ಆಚಾರ್ಯರಿಗೆ ನಕ್ರ ಮಾಣಿ ಕೊಪ್ಪಲಕಟ್ಟೆ ನಾಗು ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ. ಮಾಣಿ ನಾಗು ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದಲ್ಲೂ ಮಾಣಿ ನಾಗು ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದ ನಕ್ರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದಲ್ಲಿಗಳ ಉಡುಪಿ ಸಂತಕಟ್ಟೆ ನಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ ಆಚಾರ್ಯಗಳ ಭೂತರಾಜಗುಡ್ಡ ಕುಂಟಲ್ಪಾಡಿ ಲೀಲಾ ಸುಬಕಾರ್ ಕೋಟ್ಯಾಂಡನ ಒಂಜಿನ ನಂಬರ್ದಲ್ಲಿಗಳ ಮಿಯಾರ್ ಬೋರ್ಕಟ್ಟೆ ಸದಾನಂದ ಪೂಜಾರ್ಯಗ್ ವಾಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವರೆಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರಿಗೆ ಕಟೀಲು ಕೊಡತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗಳ ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟ್ಯಾಂಡ್ರಿಗೆ ಕಟೀಲು ಗಿಡಿಕೆರೆ ಉಷಾ ದಯಾನಂದ ರಾಮ ಮೇಸ್ತ್ರಲಿಗಳ ಮೂಡುಬಿದಿರೆ ಹಂಡೇಲು ಕೊಪ್ಪಳ ಶುಭಕರ ಪೂಜಾರ್ಯರಿಗೆ ಕುದ್ರಿಪದವು ಮೈಕಲ್ ಡಿಸಿಲ್ವರೆಗಳ ಮೂನ್ಕೂರು ಬಂಡೊಟ್ಟು ಲೋಕಯ್ಯ ಪೂಜಾರನ ಒಂಜಿ ನಂಬರ್ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿದಗ್ಲಿಗಳ ಪಟ್ಲಶ್ರೀ ಗಣೇಶನಿಗೆ ವಿಘ್ನೇಶ್ ಭಟ್ರಿಗೆ ಕಟೀಲು ಕೊಡತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಮೊಗರು ಋಷಿ ರಿಯಾನ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗೆ ಮೂಡುಬಿದಿರಲಾಡಿ ಪ್ರಜ್ವಲ್ ಪ್ರಣೀತ್ ಶೆಟ್ಟರೆಗಳ ಸಾಣೂರು ಕುಂಟಲ್ಪಾಡಿ ಬೊಟ್ಟಿಮಾರ್ ಪ್ರಣೀಸ್ದಾಗ್ಲಿಗೆ ಎಳ್ಳೂರು ತೆಂಕರಗುತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗಳ ಗೆಳೆಯ ಬಳಗ ಪಾದಮಾರು ಇನ್ನದಾಗ್ಲಿಗೆ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರೆಗಳ ಐಕಳ ಬಾವ ರವಿಚಂದ್ರ ಶೆಟ್ಟರೆಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿಗಳ ನಿಂಜೂರು ಪಾಂಜರ ರಾಜೇಶ್ ನಾರಾಯಣ ಪೂಜಾರಿಗಳ ಮಿಜಾರು ನೇರ್ಕೆರೆ ಶ್ರೀನಿವಾಸ ಗೌಡರುಗಳ ವೇಣೂರು ಮಂಗಲ್ತ್ಯಾರು ಸಾಯಿಂ ಸಾಹೇಬರುಗಳ ಬೆಳುವಾಯಿ ಬಂಗ್ಲೆ ಮಡ್ಯಲೊಟ್ಟು ಶಿವರಾಮ ಅಣ್ಣಿ ಹೆಗ್ಡೆರೆಗಳ ಮರೋಡಿ ಕೆಳಗೆ ಮನೆ ಕೃತಿ ಕೌಶಿಕ್ ಕೋಟ್ಯಾಂಡ್ರೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ಬೋಳದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ ಡಬಲ್ ನಾವರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಬಿ ಮಗರು ಋಷಿ ರಿಯಾನ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಳ ಮಾಳಕಲ್ಲೇರಿ ಸರಸ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ ಶಿರುವ ಕಾನುಟ್ಟು ಶಿವಾನಂದ ಬಡ್ಡು ಪೂಜಾರಿಗಳ ಬೆಳುವಾಯಿ ಬಂಗ್ಲ ಸ್ಟಾರ್ ಜಾವಿದರೆಗಳ ಎಳ್ಳೂರು ಪ್ರಾಣ್ ಪ್ರಣಾಮ್ ಪೂಜಾರಿಗಳ ವೇಣೂರು ಪೆರ್ಮಣ ರೂಫಾಟ್ ಅವಿಟ ಪಾಯಿಸೇರ್ನ ಎರಡನೇ ನಂಬರ್ದಲ್ಲಿಗೆ ಪಟ್ಟದೇವಸ್ಯ ಮನೆ ಆದಿತ್ಯ ಆರ್ಯನ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗಳ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀನಾ ಸುಬಕರ್ ಕೋಟ್ಯಾಂಡನ ಎರಡನೇ ನಂಬರ್ದಲ್ಲಿಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ಒಂಜಿನ ನಂಬರ್ದಲ್ಲಿಗಳ ನಾವಿರ್ದ ಎಲ್ಲೇ ವಿಭಾಗದ ಊರಿದಿನ 25 ಜೊತೆ ಎರ್ಲೆನ ಸಾಲದ ಎರ್ಲೆನ ಯಜಮಾನ್ರಗಳು ಕರನಿರ್ಣಯ ಮಲ್ಪರ ಬರು. ನಾವಿರ್ದ ಎಲ್ಲೇ ವಿಭಾಗದ ಊರಿದಿನ ಕರನಿರ್ಣಯದ ಯಜಮಾನ್ರಗಳು ಬರು. ಹಲೋ ಓ ಜತ್ತಿಯರ್ಲು ಮಾತಾಡತೆ ಜಪ್ಪರ ಬಾಕಿ ಜತೆ ಇರ್ಲ ಜಪ್ಪನಗಳು ಜತ್ತಾಂಡೆ ಅಣ್ಣ ನಿಕಲೊಂದು ಎದುರು ತಾರೀಕು ಪೋಡು ಅಣ್ಣ ಕಾಂತ ಬರಕ ಬಲೆ ಅಣ್ಣ ನಿಕಲೊಂದು ಎದುರು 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 ಬಲೆ ಎದುರು ಎದುರು ತೊಲ್ಲೆ ಬಲೆ 27 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು 89 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ 21 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದಿರ್ಲು. ಇತನೆಟ್ಟ ಇತಿಹಾಸ ಪ್ರಸಿದ್ಧವಾಯಿನ ಐಕ್ಕಳದ ಕಾಂತಾಬರ ಬುಧಬರ ಕಂಬಳ ಕುಟ್ಟೋಡು ಈ ವರ್ಷದ ಕುಟ್ಟೋಡು ಪಾಲ್ಪಡೆನೆ ಇರಲು. ಅಣ್ಣ ಗೇಟದ ಜವಾಬ್ದಾರಿ ತಗೊಳ್ಳೋರ ನಾವಿರ್ದ ಮಲ್ಲ ವಿಭಾಗಡು 27. ಅಣ್ಣ ಗೇಟದ ಜವಾಬ್ದಾರಿ ತಗೊಳ್ಳೋರ ಪುದರ್ ಬರೆನೆಟ್ ಹೆಚ್ಚು ಕಡಿಮೆ ಸರಿ ಮಲ್ತೋರು. ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟಿರ್ನ ಪಿತ್ರೋಡಿ ಕಲಾಯಿಬೈಲು ಧೃತಿ ಸುವರ್ಣರ್ನ ಕೌಡೂರು ಬಿಡು ತುಷಾರ ಮರಪ್ಪ ಬಂಡರ್ನ ಎ ಬೊಕ್ಕ ಬಿ ರಂಜಾಳ ಸಂಜೀವ ಶೆಟ್ಟನ ಎರಡನೇ ನಂಬರ್ದ ಮಾಣಿ ನಾಗು ಸಂಜೀವ ಶೆಟ್ಟನ ಎರಡನೇ ನಂಬರ್ದ ನಾವಿರ್ದ ಮಲ್ಲ ಮಾಣಿ ನಾಗು ಬಿ. ನೂತ 47 ಜೊತೆ ಒಟ್ಟು 89 ನಾವಿರ್ದ ಎಲ್ಯ 21 ಬಲ್ಲುದ ಎಲ್ಯ 27 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು 147 ಜೊತೆ ಈತನಟ ಮೂಜು ವಿಭಾಗದ ಎಲ್ಲೂ ಸ್ಪರ್ಧೆಗೆ ಜೊತೆದ. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲೇನ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡು. ಕರೆಕ್ಕೆ ಜತ್ತ ಮಿತ್ ಪೋಯಿನಗಳು ಚಾನ್ಸ್ ಗಿಡಪರೆ ತಡೆ ಮಲ್ಪಂದೆ ಕೂಡ್ಲೆ ಆತಾರಕ್ಕೆ ಪೋಡು. ನಾವಿರ್ದ ಮಲ್ಲ ವಿಭಾಗದಿರ್ಲ ಚಾನ್ಸ್ ಬರೀಕ್ ನಾವಿರ್ದ ಎಲ್ಲೇ ವಿಭಾಗದಿರ್ಲು ಸಾಲುಗೆ ತಾರದ ಆತಾರಕ್ಕೆ ಪೋಡು. ಅಣ್ಣ ಗೇಟ್ ತಗೊಳ್ ಬರ್ತಾರ? ಏರ್ನಣ್ಣ? ಕಟೀಲು ಶ್ರೀ ಭವಾನಿ ಅಶ್ವಥ್ ಕುಲಾಲ್ರನ. ಕಟೀಲು ಶ್ರೀ ಭವಾನಿ ಅಶ್ವಥ್ ಕುಲಾಲ್ರನ ನಾವರ್ದ ಮಲ್ಲ. ಅಣ್ಣ ಬಲ ಚಾನ್ಸ್ ತಗೊಬಲ್ಲಿ. ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದಿರಲು ಬೆಳ್ಳಿಪ್ಪಾಡಿ ಕೈಪಯೇ. ಹಲೋ ಓ ಬಲ್ಲದಲ್ಲಿ ಉಡುಪಿ ಕೊರಂಗ್ರ ಪಾಡಿದಾಗಲೂ ಚಾನ್ಸ್ ಗಿಡದ ಜೀರ್ ಅಂದೆ ಆಗಲು ಕೂಡಲೇ ಆ ತಾರೀಕು ಪೋದು ಚಾನ್ಸ್ ಗಿಡ ಉಡು. ಹಲೋ ಈ ಗಿಡ ಸಮಸ್ಯೆ ಆದ ಓ ಒಂಜಿ ಲೀಸ್ಟ್ ಒಂಜಿ ತಾರೀಕು ಬರುಡು ನಾವರ್ದ ಮಲ್ಲ ಇರಲಣ ಬತ್ತನತ ಬತ್ತಿಜಿ ನಿಜ ಅಣ್ಣ ಗೇಡದಲ್ಪ ಲಿಸ್ಟ್ ಕೊರಿಯರ ಬರನುಂಡು. ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಕಾಂತ ಬರ ಕರೆಟುಲ್ಲ ಒಂದಾ ಅವು ಹಲೋ ಚಾನ್ಸ್ ತರಲ ಬಿಡ್ಪಾವಲತೆ ಬಿಡ್ಪಾಲೆ. ಓ ಸತೀಶ ಮಾವೀರ ಚೂರಿಡಲೆ ಮಾವೀರ ಜೈನ್ ಉಂತಲೆ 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 ಇರೆ ಫೋನಾಗ ಒಂಜಿ ಬೇಲೆ ಉಂಡು. ಪಲ್ಲೆ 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 ಅಡಿಗೆ ಸರಿ ಮಂತ ಪನ್ನಡು ಬೋಡ್ತಾರೆ ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ. ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರನ ನಾವರ್ದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಕಾಂತಬಾರ ಕರಡು ಬರನಪ್ಪನ ಕೌಡೂರು ಬೀಡು ಎ 12:48. ಅಣ್ಣ ಬಲ ಅಣ್ಣ ಬಲೆ ಕಾಂತಬಾರ ಕರಕ ಬಲೆ ಚಾನ್ಸ್ ತಗೊಳ್ ಬಲೆ. ಹಲೋ ಓ ರಡ್ಡು ಕರೆಟ್ಲ ಇರ್ಲೇನು ಬಿಡು ಅನ್ನಂದು ಅದೇ ನಕ್ರ ಮಹೋದರ ನೀವು ಬೋಡ್ತಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮೂಜಿನ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ಬೋಳಗುತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮೂಜಿ ನಂಬರ್ದ. ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಕಾಂತ ಬರ ಕರೆಟ್ ಬೂದ ಬರ ಕರೆಟ್ ಜತ್ತಿ ಇರಲಿಲ್ಲ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತ ಬರ ಕರೆಟುಲ್ಲ. ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲಿನ ಯಜಮಾನರ ದಯದಿದ್ದು ಗಮನಿಸೋಣ. ನಾವಿರ್ದ ಮಲ್ಲಿರ್ಲಿನ ಚಾನ್ಸ್ ಮುಗ್ಗಿಯನ್ನು ಬರ್ನಾಗ ನಿಗಲು ಸಾಲ್ಗ ತಯಾರಾದ ಆ ತಾರೀಕು ಪೋಡು 27 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇಡು ರಡ್ಡು ಸಾಲ್ ಚಾನ್ಸ್ ಮುಗ್ಗಿದ್ದೀನಿ. ಚಾನ್ಸ್ ಮುಗ್ಗಿನಾಗ ಸಾಲ್ಗ ತಯಾರಾದ ಆ ತಾರೀಕು ಪೋಡಿ. ಅಣ್ಣ ನಾರ್ ಪಕರ್ಲ ಅಣ್ಣ ನಾರ್ ಪಕರ್ಲೆ. ಹಲೋ ಓ ಜತಿಯರ್ಲೇ ತುಲ್ಲೇರು. ಜತ್ತಿ ಎರ್ಲೊಂಜಿ ಮೂಜಿನಾಲ್ ಪಾಲ್ದಕ್ಲು ಜತ್ತಿ ಎರ್ಲು ಜಲ್ದಿ ಬಲ್ಪೊಡು ಅಂದಂದು ಚಾನ್ಸ್ ಎರ್ಲು ಐತ ಬೆಳಿಗ್ಗೆ ಬರೋಡು ಕರೆಕ್ಟ್ ಏರೆನ್ಲ ಕಾಪರಜ್ಜಿ ಅನ್ನಂದು ನಾವರ್ದ ಮಲ್ಲ ಚಾನ್ಸ್ ಕರೆಕ್ಟ್ ತಡಮಲ್ಪರಜ್ಜಿ ಸಾಲ್ದಕುಲು ತಯಾರಾವಡು ಅನ್ನಂದು ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೇರ್ಲು ಕಾಂತ ಬಾರೆ ಕರೆಕ್ಟ್ ಬೂದ ಬಾರೆ ಕರೆಕ್ಟ್ ಜತ್ತಿ ಇರ್ಲು ಅಣ್ಣ ತಡ ಒಂದುಂಡು ಜತ್ತಿ ಇರ್ಲಿ ತಡ ಮಲ್ಪರೆ ಜಡೆಗೆ ಸರಿ ಮಲ್ಪ ನೋಡು ಜತ್ತಿ ಇರ್ಲು ತಡ ಮಲ್ಪರಜ್ಜಿ ಚಾನ್ಸ್ ಇರ್ಲು ತಡ ಮಲ್ಪರಜ್ಜಿ ಅಣ್ಣ ಜತ್ತಿಯರು ತಡ ಒಂದುಂಡು ಅಡೆಗೆ ಸರಿ ಮಲ್ಪ ನೋಡು ಅಂತ ಜಲ್ದಿ ಮಲ್ಪಡು ಪಲ್ಲಣ್ಣ ಪಲ್ಲೆ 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 ಪಟ್ಟ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರ್ದ ಮಲ್ಲೆರ್ಲೋ ಪಟ್ಟ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ಒಂಜಿ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದ ಎರ್ಲು ಎರ್ಲು ಮಾತ್ರ ಪಟ್ಟೆ ಬಿಜ್ಜೊಟ್ಟು ಬಲೆ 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 ನಿಕುಲು ಎದುರು ತೊಲೆ ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ನಾವರದ ಮಲ್ಲ ರಡ್ನೇ ನಂಬರ್ದ ಜತ್ತಿ ಎರ್ಲು ಬುಧ ಬರೆ ಕರೆಕ್ಟ್ ಅಣ್ಣ ಚಾನ್ಸ್ ತೇರ್ಲು ಹಾ ಅಣ್ಣ ಕಾಂತ ಬರೆ ಕರ್ತಕಲು ಅಂತ ಗಟ್ಟಿ ಮಲ್ತ ನೋಡು ಅಡಿಗೆ ಒಂದು ಸರಿ ಮಲ್ತಪ್ಪ ನೋಡು ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ರಡ ನಮರ್ದ ನಾವರ್ದ ಮಲ್ಲೆರ್ಲೋ ಬೆಳ್ಳಿಪ್ಪಾಡಿ ಕೈಪ ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ರಡ್ಡ ನಂಬರ್ದರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಬಿ ಅಣ್ಣ ಕಾಂತ ಬಾರೆ ಕರ್ತಕಲು ಪೊರ್ತಾಂಡು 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 ಅಂತ ಜಲ್ದಿ ಮಲ್ಪಡು ಐಕ್ಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾವರದ ಮಲ ಜಾತಿಯರ್ಲೋ ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾವರ್ದ ಮಲ್ಲರ್ಲು ಐಕಳ ಪಟ್ಟೆ ರೋಷನ್ ಸಿನೋರ ರೋಷನ್ ಡಿಸೋಜರ್ನ ಅಕಲು ಬಲ್ಲದ ಎಲ್ಲಿ ಅಕಲು ಒಂಜಿ ಬಾಕಿ ಇತ್ತಂಗು ಬತ್ತಿಜಾರಣ ಬತ್ತಿಜಾರತೆ ದಾನೆ ಕತ್ತೆಗೆ ಅಕಲ ದಾದಂದು ದಾದಂದು ದಾದ ಪಂತಜರು ಅಣ್ಣ ಉಡುಪಿ ಕೊಡಗರ್ಪಾಡಿ ದ್ವಿತೀಯ ದೀಪಕ್ ಮಡಿವಾಳ್ರನ ಚಾನ್ಸ್ ಗಿಡತ್ತಿಜಾರಣ್ಣ ಬಾಕಿ ತಕಲ ಚಾನ್ಸ್ ಮುಗಿದ್ದುಂಡು ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲೋ ನಕ್ರೆ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕಾಂತಬರ ಕರಡು ಬತ್ತನ 12 12 12 ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಕಟೀಲು ಬಿ ಅತಾವು ಬಿ ಜತ್ತಿರ್ಲ ಜತ್ತಿರ್ಲು ಹ್ಮ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಣ್ಣಾರನ ನಾವರ್ದ ಮಲ್ಲ ರಡ ನಮರ್ದ ಚಾನ್ಸ್ ತೆರಲು ಕಾಂತಾಬಾರೆ ಕರೆಟ್. ಪಟ್ಟೆ ಬಿಜ್ಜೊಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ರಡ ನಮರ್ದ ನಾವರ್ದ ಮಲ್ಲ ಜತ್ತಿಯರ್ಲು ಬೂದಾಬಾರೆ ಕರೆಟ್. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾವಿರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ತಯಾರಂದುಲ್ಲೇರಿ ಕೌಡೂರು ಬೀಡು ಬಿ. ಹಲೋ ಓ ಜತ್ತಿ ಇರ್ಲಿ ನಾ ದಾಯಿ ತಡ ಮಲ್ಪನು ಎತ್ತ ಬತ್ತನತೆ ಒಂಜಿ ಬತ್ತ ಅಣ್ಣ ನನ್ನ ತಡ ಮಲ್ಪರಜ್ಜಿ ಜತ್ತಿ ಇರ್ಲಿ ತಡ ಮಲ್ಪರಜ್ಜಿ. ಹಾ ಜತ್ತಿ ಇರ್ಲಿ ಬತ್ತ ಐದು ಕೂಡಲೇ ರಡ್ಡು ಕರೆಟ್ಲ ಚಾನ್ಸ್ ಗಿಡ ಹೊಡವಿ. ಬರ್ತಾರೆ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಬಣ್ಣಾರನ್ನು ರಡ ನಮರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ್ಡ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್ ಬರಂದು ಪುನಃ 12:30. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಪಟ್ಟ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ರಡ ನಮರ್ದ ನಾವರ್ದ ಮಲ್ಲ. ಪಟ್ಟ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ರಡ ನಂಬರ್ದರು ಪಟ್ಟ ಬಿಜ್ಜೊಟ್ಟು ಬಿ. ಮೂಳೂರು ಕೋಯಲ ಮನೆ ಅಬುಬಕ್ಕರ್ ಸಿದ್ದಿಕರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬುಧಬಾರ ಕರೆಕ್ಟ್. ಬರ್ತಾರೆ ಇರುವಾಯಿಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಇರುವಾಯಿಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್ ಬರಂದಿಪ್ಪನ 11:59. ಮೂಳೂರು ಕೋಯಿಲ್ ಮನೆ ಅಬುಬಕ್ಕರ್ ಸಿದ್ದಿಕರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್. ಹಲೋ ಓ ಪಲ್ಲೆ ಬೂದಾಬಾರೆ ಕರೆಕ್ಟ್ ಚಾನ್ಸ್ ತರಲು. ಆವು ಏ ರಾವ್ ಮಾರ್ನಾಡು ಶ್ರೀಕಾಳಿಕಮ್ಮ ಆನಂದಾಚಾರ್ಯನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಮೂಳೂರು ಕೊಯ್ಲ ಮನೆ ಅಬುಬಕ್ಕರ್ ಸಿದ್ದಿಕರ ನಾವರ್ದ ಮಲ್ಲ ಚಾನ್ಸ್ ಕೊಡ್ತಾರೆ. ಮೂಳೂರು ಕೊಯ್ಲ ಮನೆ ಅಬುಬಕ್ಕರ್ ಸಿದ್ದಿಕರ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮೂಳೂರು ಕೊಯ್ಯಲ್ ಮನೆ ಅಬುಬಕ್ಕರ್ನ ಅಬುಬಕ್ಕರ್ ಸಿದ್ದಿಕರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್ ಬರಂದಿಪ್ಪನ ಮೂಳೂರು ಕೊಯ್ಯಲ್ ಮನೆ 13:08. ಪಿತ್ರಾವಡಿ ಕಲೆ ಬಯಲು ಧೃತಿ ಸುವರ್ಣರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬೂದಾಬಾರೆ ಕರೆಕ್ಟ್. ಪಿತ್ರೋಡಿ ಕಲೈ ಬೈಲು ಧೃತಿ ಸುವರ್ಣರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಪಿತ್ರೋಡಿ ಕಲೈ ಬೈಲ್ ಪಿತ್ರೋಡಿ ಕಲೈ ಬೈಲ್ ಧೃತಿ ಸುವರ್ಣರ್ನ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 12:73. ಮಾರ್ನಾಡು ಕಾಳಿಕಾಂಬ ನಾರಾಯಣಾಚಾರ್ಯನ ನಾವರದಲ್ಲಿ ಆನಂದಾಚಾರ್ಯನ ನಾವರದ ಮಲ್ಲ ಚಾನ್ಸ್ ತರಲು. ಮಾರ್ನಾಡು ಕಾಳಿಕಾಂಬ ಆನಂದಾಚಾರ್ಯನ ಮಾರ್ನಾಡು ಕಾಳಿಕಾಂಬ 13:24. ಬೂದಬಾರೆ ಕರೆಕ್ಟ್ ಜತ್ತಿ ಇರಲಿಲ್ಲ. ಕಾಂತಾಬಾರೆ ಕರೆಕ್ಟ್ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ರಡ ನಮರದ ನಾವರದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್ ಇಲ್ಲ. ಬೂದಾಬಾರೆ ಕರೆಕ್ಟ್ ಒಂಜಿ ಜತ್ತಿ ಇರಲಿಲ್ಲ. ಸಾರಿ ಅಣ್ಣ ನಾವರದಲ್ಲಿ ಸಾಲಗಳು ನಾವರದ ಮಲ್ಲ ಚಾನ್ಸ್ ಮುಗ್ಗಿನ ಬೇರೆ ಕೆಣ್ಣಗಳಿಗೆ ಸಾಲ ಅಂದು ಅಣ್ಣ ನಾವರದಲ್ಲಿ ಸಾಲಗಳು ತಯಾರಾದ ಬರಡು ಅಂದ ಬರಡು ಬರಡಿ ಒಂಜಿ ನಾಲೈದು ಸಾವಿರ ಎತ್ತು ಬನ್ನಿ ಅಲ್ಪ ಸುರುತ ಸಾಲ ಅವ ಅಣ್ಣ ನಾವರದಲ್ಲಿ ಸಾಲದಕಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ ರಡ ನಂಬರ್ದರ್ಲಗ್ಲ ಮಿಜಾರ ಅಶ್ವತ್ಥ ಪ್ರದಾಸರ ಬಿಟ್ಟು ಕಾಂತಪ್ಪ ಗೌಡರಗ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರಗ್ಲ ಕಿನ್ನಿಗೋಳಿ ಕೊಲ್ಲೂರು ನಾರಾಯಣ ಪಾಣರಗ್ಲ ಮಂಗಳೂರು ಮರಕಡ ಬಾಯಡಿ ಮನೆ ಸಂಜಯ್ ಶೆಟ್ಟರ್ ಸಂಜಯರ್ನ ಒಂಜಿನ ನಂಬರ್ದರ್ಲಗ್ಲ ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿ ಅನ್ನಿ ಶೆಟ್ಟರ್ನರ್ಲಗ್ಲ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಗ್ಲ ಮುಡಾರು ಕೊಡಂಗಬೈಲು ಸುಮಿತ್ರ ಶ್ರೀನಿವಾಸ ಆಚಾರ್ಯನರ್ಲಗ್ಲ ಮೂಡಬೆಳ್ಳ ಜಂಕ್ಷನ್ ಜೋಸೆಫ್ ಡಿಸೋಜರಗ್ಲ ಮುಣ್ಕೂರು ಬಂಟ್ರೊಟ್ಟು ಲೋಕಯ್ಯ ಪೂಜಾರನ್ ರಡ್ನೇ ನಂಬರ್ದರ್ಲಗ್ಲ ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ ರಡ ನಂಬರ್ದರ್ಲಗ್ಲ ನೆಲ್ಲಿಕಾರು ಬೈಲರು ಬೈಲಬರಿ ಸುಕೂರ್ ಸಾಹೇಬರಗ್ಲ ಅಣ್ಣ ಒಂದು ಪಟ್ಟೆ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲೇರ್ಲೋ ಜತ್ತಿಯರ್ಲೋ ಜತ್ತಿಯರ್ಲ ಆ. ಪಟ್ಟ ಬಿಜ್ಜೊಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ಒಂಜಿ ನಂಬರ್ದರ್ಲು ಅಣ್ಣ ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಮಿಜಾರು ಅಶ್ವತ್ಥಪುರ ತಕಲ್ಲ ಸುರುತ ಸಾಲುಗೆ ತಯಾರದ ಬರಡು ಆಯ್ತಾ ಬೇರೆ ಮಿಜಾರು ಹರುಮಿನಿ ಹರಿಮೀನಾಕ್ಷಿ ತೋಟದಕಲ್ಲ ಕಿನ್ನಿಗೋಳಿ ಕೊಲ್ಲೂರು ತಕಲ್ಲ ತಯಾರದ ಬರಡು ಮಂಗಳೂರು ಮರಕಡದಕಲ್ಲ ಮಿಜಾರ್ ಅಶ್ವತ್ಥಪುರದಕಲ್ಲ ಆಯ್ತಾ ಬೇರೆ ತಯಾರದ ಬರಡು ಅಣ್ಣ ನಾವರದಲ್ಲಿ ಸಾಲದಕಲು ಸುರೂತ ಸಾಲ್ಗೆ ಉಡುಪಿ ಬ್ರಹ್ಮಗಿರಿ ಬಿ ಮಿಜಾರ್ ಅಶ್ವತ್ಥಪುರದ ಸರ್ಬೆಟ್ಟು ಸುರೂತ ಸಾಲ್ಗನ ನಿಕಲು ತಯಾರದ ಬರಡು. ಇರುವಾಯಿಲು ಪಾಣಿಲ ಬಾಡ ಪೂಜಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲೋ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ರಡ್ಡೆ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ತರ್ಲು 12-0-1. ರಂಜಳ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲು ಕಾಂತ ಬರ ಕರೆಕ್ಟ್. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲು ಬೂದ ಬರ ಕರೆಕ್ಟ್. ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿತ್ನಗಲ ಬಲಣ್ಣ ಬಲೆ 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 ನಾವರ್ದ ಮಲ್ಲ ಚಾನ್ಸ್ ಬೇರೆ ನಾವರ್ದ ಎಲ್ಲಿ ಸಾಲು ಅಂದೆ ಅಣ್ಣ ನಾವರ್ದ ಎಲ್ಲಿ ಸಾಲ್ ತಕಲೋ ಕೂಡ್ಲೆ ತಯಾರಾದ ಬರೋಡ್ ನಿಕಲ ಬರೋಡ್ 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 ರಂಜಾಳ ಅದ್ಯರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕಾಂತಾಬರ ಕರೆಕ್ಟ್ ತಾರೊಂದುಲ್ಲೇರು ಬುಧವರ ಕರೆಕ್ಟ್ ಮಾಣಿ ನಾಗು ಸಂಜೀವ ಮಾಣಿ, ಶೆಟ್ಟನ ಹಾ. ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲು ಬುಧ ಬರ ಕರೆಕ್ಟ್ ಸರಿ, ಸರಿ. ಮಾಣಿ ನಾಗು ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ ತೆರಲು ಜತ್ತಿರ್ಲಾಂಡತ ಜತ್ತಿಯರ್ಲು ಮತ್ತ ಆಂಡ್ ಇನ್ನು ಚಾನ್ಸ್ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬಾಕಿ ಇತ್ನಗಲು ಕೂಡ್ಲೆ ಆ ತಾರೀಕು ಬೋಡು ಚಾನ್ಸ್ ಮುಗ್ಗಿನಾಗ ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲದಿರ್ಲು ತಯಾರಾದ ಬೋಡು ಸಾಲ್ ದಕಲು ತಯಾರಾದ ಬರೋಡೆ ಆನಂದ್ ಬರ್ಪಿನ ಶನಿವಾರದಾನಿ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡುಕರೆ ಕಮಲಕೂಟ ಅಂದ್ ಆಯ್ತಾ ಮಿತ್ತ ಶನಿವಾರದಾನಿ 17ನೇ ತಾರೀಕಿಗೆ ಓಮಂಜೂರದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟ. ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟ ಬೊಲ್ಪುಗು 9 ಗಂಟೆಗೆ ಸರಿಯಾದ ನಾವಿರ್ದ ಎಲ್ಲಿಯಾಕುಲ್ ಜಪ್ಪರೆ 11:30ಕ್ಕೆ ಸರಿಯಾದ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕರೆಗೆ ಜಪ್ಪರ. ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಲ್ತ ಪಲ್ಲೆ ಕೊಡ್ತಾ ಇಜ್ಜಿ ಜಲ್ದಿ ಮಲ್ಪಡು ಜಲ್ದಿ ಮಲ್ಪಡು ಚಾನ್ಸ್ ಎಲ್ಲ ತಡ ಮಲ್ಪರಜ್ಜಿ. ನಾವಿರ್ದ ಮಲ್ಲ ವಿಭಾಗದಗಳು ಗಮನಿಸೋಡು 17ನೇ ತಾರೀಕು ದಾನಿ ಶನಿವಾರ ನಡಪುನ ಓಮಂಜೂರದ ಕಂಬಳೋಡು ನಾವಿರ್ದ ಮಲ್ಲಗಳು ಬೊಲ್ಪುಗು ಜಪ್ಪರುಂಡು ನಾವಿರ್ದ ಎಲ್ಲಿ ಜತ್ತನ ಬೇರೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಪ್ಪರ. ಅಣ್ಣ ಒಂದು ದುಂಬುಪಿರ ಮಲ್ಪರ ಇಜ್ಜಿ ಅಣ್ಣ ದಾದೆ ಒಂದು ರೆಂಜಾಳ ವಿದ್ಯರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲೋ ರೆಂಜಾಳ ರೆಂಜಾಳ ಅದ್ಯರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೇರ್ನ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು 13-14. ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರ್ಲು ಕಾಂತ ಬರ ಕರೆಕ್ಟ್ ಅಣ್ಣ ಬೂದ ಬರ ಕರೆಕ್ಟ್ ಅಂತ ಬರ್ತಾ ಇಜ್ಜಾ ಬಾರಿ ತಡ ಚಾನ್ಸ್ ತರಲ ಈತ ಬರ್ತ ತಡ ಮಲ್ಪ ರಜ್ಜಿ ಅತ್ತೆ ಅಂದೆ ಸಾಲ್ದೇರ್ಲು ತಯಾರಾಗ್ತಿದ್ರು ನಾವೆದ್ದ ಇಲ್ಲಿ ಸಾಲ್ದೇರ್ಲು ಬರ್ನಾಗ ಚಾನ್ಸ್ ಮುಗಿಯೋಡು ಆನಂದ್ ಸೊನ್ಪತ್ತ ಒರ್ಂಬ ಜತೆ ಇರ್ಲು ಒಂಜಿ ಜತೆ ಒತ್ತೆ 49 ಸಾಲ್ ಅಣ್ಣ ಒಂಜಿ ಉಂತದ ಅಡಿಗೆ ಸರಿ ಮಲ್ತು ಪಲ್ಲೆ ದಾಯಗೊಂದು 49 ಸಾಲ್ದ ಇರ್ಲಿನ ಯಜಮಾನರಾಗುಲ್ಲ ತಡಮಲ್ಪಂದೆ ಸಾಲ್ಗ ತಾರೀಕು ಪೋಡು ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ದುಂಬಿ ಬರೋಣ ಮಲ್ತೋ ನಿಪ್ಪಣ ಅಡಿಗೆ ಸರಿ ಮಲ್ತು ತಲೆ ಅಡಿಗೆ ಸರಿ ಮಲ್ತು ಪನೋಡು ಬೆಳ್ಳಿಪ್ಪಾಡಿ ಕೈಪ ಭಾಸ್ಕರ ಭಂಡಾರನ ಒಂಜಿನ ನಂಬರದ ನಾವರದ ಮಳ ಚಾನ್ಸ್ ತರಲೋ ಬೆಳ್ಳಿಪ್ಪಾಡಿ ಮಾಡಿ ನಾಗು ಸಂಜೀವ ಶೆಟ್ಟರ ನಾವರದ ಮಳ ಒಂಜಿನ ನಂಬರದ ಮಾಣಿ ನಾಗು 12:59 ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಎ 13:05 ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರದ ನಾವರದ ಮಳ ಚಾನ್ಸ್ ತೆರಲು ಕಾಂತಾಬಾರ ಕರೆಕ್ಟ್ ವರಪ್ಪಾಡಿ ಪಡಗುಮನೆ ದಿವಾಕರ್ ಚೌಟೇರ ನಾವರದ ಮಲ ಚಾನ್ಸ್ ತೆರಲು ಬೂದಬಾರ ಕರೆಕ್ಟ್ ಅಣ್ಣ ನಾವರದಲ್ಲಿ ಸಾಲದಕಲು ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತಾನೆ ನಾವರದಲ್ಲಿ ಸಾಲದಕಲಣ್ಣ ಕೂಡಲೇ ತಯಾರಾದ ಬರೋಡ್ ನಿಕಲು ಉಡುಪಿ ಬ್ರಹ್ಮಗಿರಿ ತಕಲ್ಲ ಮಿಜಾರು ಶತಪುರ ತಕಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ತಕಲ್ಲ ಕಿನಿಗೋಳಿ ಕೊಲ್ಲೂರು ತಕಲ್ಲ ಮಂಗಳೂರು ಮರಕಟ್ಟದಕ್ಕಲ್ಲ ಮಿಜಾರು ಶತಪುರದಕ್ಕಲ್ಲ ಅನಂತಾಡಿದಕ್ಕಲ್ಲ ಮುಡಾರು ಕೊಡಂಗ ಬೈಲ್ದಕಲ್ಲ ಅಣ್ಣ ನಾವರದಲ್ಲಿ ಸಾಲದಕಲು ಬಲೆ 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 ಓ ನಾವರದಲ್ಲಿ ಸಾಲದಕಲು ಮತ್ತೆ ಯಾರಣ್ಣ ಬರ್ವೀರ್ ಬರ್ವೀರ್ ಬರೋದಿಲ್ಲ ರೀ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರದ ನಾವರದ ಮಲ ಚಾನ್ಸ್ ತೇರ್ಲು ಕಾಂತ ಬರೆ ಕರೆಕ್ಟ್ ವರಪ್ಪಾಡಿ ಬಡಗು ಮನೆ ದಿವಕರ ಚೌಟಿಯರ ನಾವರದ ಮಲ ಚಾನ್ಸ್ ತೇರ್ಲು ಬೂದ ಬರೆ ಕರೆಕ್ಟ್ ನಾವರದ ಮಲ ಚಾನ್ಸ್ ಗಿಡವರ ಬಾಕಿತ್ ನಕಲಣ್ಣ ಕೂಡ್ಲೆ ಬರೋಡ್ ನಿಕಲು ಬೋಳಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಕಾಂತಬಾರೆ ಕಟ್ಟುಲ್ಲ ಹೊರಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನ ನಾವಿರದ ಮಲ್ಲ ವಿಭಾಗದಲ್ಲೂ ಬುಧಾಬಾರೆ ಕಟ್ಟುಲ್ಲ ಅಣ್ಣ ನಾವಿರದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನ್ರಗಳು ನಾನೊಂಜಿ ನಲಾಯಿನ ಜೊತೆ ಇರು ಮಾತ್ರ ಚಾನ್ಸ್ ಬಾಕಿ ಪುನ್ ನಾವಿರದ ಮಲ್ಲೆರ್ಲನ ಚಾನ್ಸ್ ಬರಿಕ್ ನಾವಿರದ ಎಲ್ಲಿ ವಿಭಾಗದ ಇರಲು ಸಾಲುಗ ತಾರಾದ ಬರೋಡು ಪಲ್ಲೆಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ವರಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟೇರ ನಾವರದ ಮಲ್ಲ ಚಾನ್ಸ್ ತರಲು ಹೊರಪಾಡಿ ಬಡಗುಮನೆ ದಿವಾಕರ ಚೌಟೇರ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ತರಲು ಹೊರಪಾಡಿ ಬಡಗುಮನೆ 11:71 ಕಕ್ಕೆಪದವು ಕಲಿತ್ಯಾರು ದೇಜಣ್ಣ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ಬೂದಬರ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರದ ನಾವರದ ಮಲ್ಲ ಚಾನ್ಸ್ ತರಲು ಕಾಂತಬರ ಕರೆಕ್ಟ್ ಅಣ್ಣ ಪನ್ನೊಂಡು ಪನ್ನೊಂಡು ಕಕ್ಕೆಬದವು ಕಲಿತಾರು ಭವಾನಿ ದೇಜಣ್ಣ ಶೆಟ್ಟರ್ನೇರ್ಲು ಬುಧ ಬರೆ ಕರೆಟುಲ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲೂ ಕಾಂತ ಬರೆ ಕರೆಟುಲ್ಲ ಓ ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಕಾಂತ ಬರೆ ಕರೆ ತಗೊಳ್ಳು ಅಡಿಗೆ ಸರಿ ಮತ್ತೆ ಪನ್ನೊಂಡು ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಆ ತಾರೀಕು ಪೋಡು ಸಾಲದರ್ಲು ಪೋಡು ಚಾನ್ಸ್ ಮುಗಿಯೋನು ಬರ್ತನು ಅಣ್ಣ ಬರ್ತಾ ಇದೆ ಚಾನ್ಸ್ ತಡ ಪೊರ್ತಾಣವು ವಿಶೇಷವಾಯಿನ ಪ್ರಯತ್ನ ನಮ್ಮ ಓಡ್ತಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲೋ. ಬೋಳದ ಗುತ್ತು, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದು ನಂಬರ್ ತರಲು ಕಾಂತಪರ ಕರೆಕ್ಟ್. ಕಕ್ಕಪದವು ಕಲಿತ್ಯಾರು ದೇಜನ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲೋ. 11:60. ಕಕ್ಕಪದವು ಕಲಿತ್ಯಾರು 13:27. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲು ಕಾಂತ ಬರೆ ಕರೆಕ್ಟ್. ಅಣ್ಣ ಬೋಧ ಬರೆ ಕರೆಕ್ ಬಲೆ, ಬೋಧ ಬರೆ ಕರೆಕ್ ಬಲೆ. ಅಣ್ಣ ಬಲೆ ಬೂತ ಬಾರೆ ಕರಕ ಬಲೆ ಎರಲೆತ್ತೊಲ್ಲೆ ಬಲೆ ಬೂತ ಬಾರೆ ಕರಕ ಬಲೆ ಬಲೆ ಬಲೆ. ಹಲೋ ಓ ಅಣ್ಣ ಪಲ್ಲೆ, ಅಣ್ಣ ಪಲ್ಲೆ. ನಾವಿರ್ದ ಇಲ್ಲಿ ಯಾಕಲೆ? ಅಣ್ಣ ಬೂದ ಬಾರೆ ಕರಕ ಬಲೆ. ಅಣ್ಣ ನಾವರ್ದೆಲ್ಲ ಸಾಲದಕಲು ಬರ್ತಾರ? ಬಲೆ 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 ನಾವರ್ದೆಲ್ಲ ಸಾಲದಕಲು ತಯಾರುಲ್ಲಾರ? ಹಾ ಅಣ್ಣ ನಾವರ್ದೆಲ್ಲ ಸಾಲದಕಲು ಬಲೆ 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 ತಯಾರದು ಬಲೆ. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ ಚಾನ್ಸ್ ತರಲೋ. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನೇ 11:95. ಇತ್ತ ಬತ್ತನ ಏ ಸರಿ ಆತ ಆಗಲ್ಲ? ಓ ಕಟೀಲು ಭವಾನಿ ಏ ಸರಿ ಆತ? ಏ ಏ ಅಗಲ್ ಬಂಡೇರಾ? ಅನ್ನಂದು. ಹಾ ಕಾರಂಜ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲು ಬೂದಬರ ಕರೆಕ್ಟ್. ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲು ಕಾಂತಾಬರ ಕರೆಕ್ಟ್. ಶ್ರೀ ಕಾರಂಜಿ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲು ಬೂದಬರ ಕರೆಕ್ಟ್. ಕಾರಂಜಿ ದಾಖಲು ಕಾಂತಾಬರಡು. ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲು ಕಾಂತಾಬರ ಕರೆಕ್ಟ್. ಹಾ ಕಾರಂಜಿ ದಾಖಲು ಬುಧವಾರ ಕರೆಕ್ಟಾ? ಅನ್ನಂದು ಶ್ರೀ ಕಾರಂಜಿ ದಾಖಲು ಬುಧವಾರ ಕರೆಕ್ಟ್. ಒಂಜಿ ಆದ್ಯತೆ ಉಳ್ಳರತ? ಓ ಒಂಜಿ ಆದ್ಯತೆ ಚಾನ್ಸ್ ಬಾಕಿ ಉಂಡ? ಅನ್ನಂದು ಚಾನ್ಸ್ ಬಾಕಿ ನಕಲು ಮಾತಾರ ಕರೆಕ್ಟ್ ಉಳ್ಳೇರು ಉಳ್ಳರಾ? ಹಾ ಐಕ್ ಬನ್ಪುನ್ ಸಹಕಾರ ಬಣ್ಣದು ಬೊಲ್ಪುಡ್ ಬಕ್ಕೊಂಜಿ ಮಲ್ಲ ಪ್ರಯತ್ನ. ಹಾ ಕರಿನ ಪತ್ಪದಾಡ್ ಕಂಬ್ಲೋಡು ಆತನಂಚಿನ ಸಮಯದ ವ್ಯತ್ಯಾಸ ನಂಜಿ ಸರಿ ಮಲ್ತುಂದು. ಈ ಸತ್ತಿದ ಐಕ್ಕಳ ಭಾವದ ಕಂಬ್ಳಾಡ್ ಒಂತ ಪೊರ್ತುಗು ಸರಿಯಾದ ಕಂಬಳ ಮುಗಿಪ್ಪ ವಿಶೇಷ ಪ್ರಯತ್ನ ಲಾವೊಂದುಂಡು. ಅತೆ ಇಕ್ ಮಾತಾಯ್ಕಲ ಏರ್ಲಿನ ಯಜಮಾನರ ಸಹಕಾರ ಬೋಡು. ಸಹಕಾರ ಖಂಡಿತ ಬೋಡು. ಶ್ರೀ ಕಾರಂಜ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತರಲೋ. ಶ್ರೀ ಕಾರಂಜ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ಟರ್ನ ಬೂದ ಬರ ಕರೆಕ್ಟ್. ಕಾರಂಜ ಕಾವಲ್ಕಟ್ಟೆ ಸತೀಶ್ ಮುತ್ತಣ್ಣ ಶೆಟ್ನ 12:73. ಬಲೆ ಪುದ ಬರಕರಕ ಬಲೆ. ಹಾ ವೇಟ್ ಒಂಜ ವೇಟ ಗಿಡ ಏನಂತ ನಿಕಲು ಎ ಬಿ ನಕಲು ಒಂಜ ವೇಟ ಒಂಜಿ ನೆಟ್ಟು ಬಲೆ ನೆಕ್ ಬಲೆ. ಏರ್ ಬರ್ತಾರೆ ಅಶ್ವತ್ರೆ? ಕಾಂತಾಬಾರೆ ಕರೆಕ್ಟ್ ಬೆಳ್ಳಿ ಬೆಳುವಾಯಿ ಖಂಡಿಗೆ ರತ್ನಾಕರ್ ಶೆಟ್ಟಿ ನಾನು ಅವರದ ಮೇಲೆ ಚಾನ್ಸ್ ತೇರ್ಲು. ಕಾಂತಾಬಾರೆ ಕರೆಕ್ಟ್ ಅಣ್ಣ ಬುಧಬಾರೆ ಕರೆಕ್ಟ್ ಬರ್ಬರ. ಬೆಳ್ಳಿಪಾಡಿ ಕೈಪ ಭಾಸ್ಕರ ಭಂಡಾರ ರಡ ನಂಬರ್ದ ನಾವರದ ಮೇಲೆ ಚಾನ್ಸ್ ತೇರ್ಲು. ಬುಧಬಾರೆ ಕರೆಕ್ಟ್ ಅಣ್ಣ ಕಾಂತಾಬಾರೆ ಕರೆಕ್ಟ್ ತಗೊಳ್ಳು ಅಂತ ಬರ್ತಾ ಇದ್ಯಾ? ನಾವಿರದ ಮಲ್ಲ ವಿಭಾಗ ನನ್ನ ಐನ್ ಜೊತೆ ಎಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು. ನಾವಿರದ ಮಲ್ಲ ಎಲ್ಲ ಚಾನ್ಸ್ ಬರಕ್ಕೆ ನಾವಿರದ ಎಲ್ಲೆಲ್ಲ ಸಾಲ ನಾವರದ ಎಲ್ಲಿ ಸಾಲ ತಗೊಳ್ಳು ಕೂಡ್ಲೆ ತಯಾರಾದ ಬರೋಡೆ. ಅಂಚೆನೆ ಒಂಜಿ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜಿ ಜೊತೆ ಚಾನ್ಸ್ ಬಾಕಿ ಉಂಡು ಅಂದ್ ಅಗಲು ಕಡೆ ಬರೋಡೆ ಇತ್ತಂಡು. ಬರ್ಪೆ ಬಂದು ಪೋತೇರಿ ಬರ್ಪೆ ಬಂತೇರಿ. ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾದ ಐಕಳಬಹುದ ಕಾಂತಬಾರೆ ಬೂದಬಾರೆ ಜೋಡ್ಕರೆ ಕಮಲ ಕೊಟ್ಟಾಗ ಈ ಕೂಟದ ಪಾಲ್ ಬರಲಿರುವ ಬಲದ ಮಲ್ಲಲಿನ ಯಜಮಾನರಾಗಲೇನಿ ಈ ಕೂಟಕ್ಕೆ ಅತ್ಯಂತ ಆದರಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದು. ನಾಳೆ ಕಾಲಿಡ್ದು 4.5 ಗಂಟೆದ ಆ ಸಮಯಡು ಬಲದ ಮಲ್ಲಲು ಕರಕಿದ ಬರ ಕಟ್ಟುತ್ತಾರೆ ಬರಡನ್ನ ಬಲದ ಮಲ್ಲಲಿನ ಯಜಮಾನರಾಗಲಿ ಸುರುತ್ತ ಲೆಪ್ಪೆಲ್ಲ ಕೊರಂದಲ್ಲ. ನಾಳೆ ಕಾಲಿಡ್ದು 4.5 ಗಂಟೆ ಈ ಪೊರ್ತುಡು ಬಲದ ಮಲ್ಲೆಲ್ಲು ಕಟುತ್ತ ತಯಾರಾದ ಕರಕಿ ಚಪ್ಪರ ಬರಡನ್ನು ಬಂದ ವಿನಂತಿ ಮಲ್ತೊಂದುಲ್ಲ. ನಾವೆರ್ದು ಎಲ್ಲೆಲ್ಲ ನಾವು ಸಾಲು ಆ ಹಂತುಡು ಇತ್ತಂದಲ್ಲ. ನಾಳೆ ಕಾಲಿಡ್ದು 4.5 ಗಂಟೆದ ಪೊರ್ತುಡು ಬಲದ ಮಲ್ಲಲಿನ ಕರಕಿ ಚಪ್ಪನ ವ್ಯವಸ್ಥೆ ಕರೆಕ್ಟ್ ತಯಾರ ಒಂದುಲ್ಲೇರೆ. ಬೆಳವಾಯಿ ಖಂಡಿಗ ರತ್ನಾಕರ್ ಶೆಟ್ಟಿನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಭಾಸ್ಕರ ಭಂಡಾರಣ್ಣ ರಡ್ಡ ನಂಬರ್ದೆಲ್ಲು ಬೂದಾಬಾರೆ ಕರೆಕ್ಟ್. ಅಣ್ಣ ಕಾಂತಾಬಾರೆ ಕರೆಕ್ಟ್ ತಗೊಳ್ಳು ಅಂತ ಜಲ್ದಿ ಮಲ್ಪೊಡು ಪೊರ್ತಾಂಡು. ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟಿನ ನಾವರದ ಮಲ್ಲ ಚಾನ್ಸ್ ತರಲು. ಹಾ ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟಿನ ಕಾಂತಾಬಾರೆ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಭಾಸ್ಕರ ಭಂಡಾರ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಭಾಸ್ಕರ ಬಿ ಕಾಂತಾಬಾರೆ ಕರೆಕ್ಟ್ ಬರ್ತನ 12:47. 12:12 ಬೆಳ್ಳಿಪಾಡಿ ಕೈಪ ಬಿ. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನಾವರದ ಮಲ್ಲ ಚಾನ್ಸ್ ತರಲು. ಪೇಜಾವರ ಚಿಕ್ಕಪರಾರಿ ಪೇಜಾವರ ಚಿಕ್ಕಪರಾರಿ 12:12. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಕಾಂತಾಬಾರೆ ಕರೆಕ್ಟ್ ಅಣ್ಣ ಬೂದಬಾರೆ ಕರೆಕ್ಟ್ ಬಲೆ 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 ಬಲೆ. ಅಣ್ಣ ಬಲೆ ಬಲೆ ಲೆತ್ತೊಲೆ ಬಲೆ ಬುಧವಾರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ಬಲೆ ಅಣ್ಣ ನಾವರದೆಲ್ಲ ಸಾಲ ತಗೊಳ್ಳು ಬಲೆ. ಉಡುಪಿ ಬ್ರಹ್ಮಗಿರಿ ತಗೊಳ್ಳು ಮಿಜಾರ ಶ್ವತ್ತಪುರ ದಾಸರ ಬೆಟ್ಟ ತಗೊಳ್ಳು ಅಣ್ಣ ಬಲೆ ನಿಕ್ಲು ಗೇಟದಲ್ಲಿ ಬತ್ತಾರೆ ಪ್ಲೇ ಆಯ್ತಾ ಬೇರೆ ಮಿಜಾರು ಹರಿ ಮೀನಾಕ್ಷಿ ದೋಟ ತಕಲ್ಲ ಕಿನ್ನಿಗೋಳಿ ಕೊಲ್ಲೂರು ತಕಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜರ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಾವರದ ಮಲ್ಲ ಮೂಜಿ ನಂಬರ್ದ ಬೋಳದ ಗುತ್ತು ಬೋಳದ ಗುತ್ತು ಸಿ 11:70 11.70. ಹಲೋ ಅಶ್ವತ್ರೆ ಅಲ್ಪ ನಾವೆರ್ದು ಎಲ್ಲೇ ವಿಭಾಗಡು ಒಂಜಿ ಅಡ್ಜಸ್ಟ್ಮೆಂಟ್ ಅಲ್ಪ ಒಂಜಿ ನೋಟ್ ಮಲ್ತೊನ್ನೆ. ಅವು 42ನೇ ಸಾಲು ಉಂಡತೆ 42 ಹಳೆ ಅಂಗಡಿ ಕೊಪ್ಪಳಲ್ಲ ನಿಂಜೂರು ಪಾಂಜಾರ ಅವೇನು 30ನೇ ಸಾಲುಗಳು ಎತ್ತ ನಡವೆ ಬರೆದೆ ನಿಂಜೂರು ಪಾಂಜಾರದಾಗಲಿಗೆ ಒಂಜಿ ಗಮನ ನಿಗಲ್ನ ಸಾಲು ಹಳೆ ಅಂಗಡಿ ಕೊಪ್ಪಳಲ್ಲ ನಿಂಜೂರು ಪಾಂಜಾರದಾಗಲ್ಲ 30ನೇ ಸಾಲು ದಯದೀದು ನಿಂಜೂರು ಪಾಂಜಾರದಾಗಲಿ ಗಮನಿಸಾಲೆ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದ ಮಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ ನಾವರದ ಮಲ್ಲ 2ನೇ ನಂಬರ್ದಲ್ಲಿ ಪಟ್ಟೆ ಬಿಜ್ಜೆಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲೋ ಬೂದಾಬಾರೆ ಕರೆಕ್ಟ್ ಬೋಡ್ತಾರೆ. ಪಟ್ಟೆ ಬಿಜ್ಜೆಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲೋ. ಪಟ್ಟೆ ಬಿಜ್ಜೆಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ ನಾವರದ ಮಳ ರಡ್ಡ ನಂಬರ್ದ. ಪಟ್ಟೆ ಬಿಜ್ಜೆಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ಬಿ 12:29. ಅಣ್ಣ ಬೂದಾಬಾರೆ ಕರೆಕ್ಟ್ ಬಲಿ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ಅಣ್ಣ ಬೂದಾಬಾರೆ ಕರೆಕ್ಟ್ ಬಲೆ. ಏರ್ ಬರ್ತಾರೆ ಬಲೆ ಬಲೆ ಬಲೆ. ಅಣ್ಣ ಬೋಳದ ಗೊತ್ತಾಗಲು ಬಲೆ. ಅಣ್ಣ ಕಾಂತಾಬಾರೆ ಕರೆಕ್ಟ್ ತಗೊಳ್ಳು ಅಂತ ಬರ್ತಾನೆ ಅಡಗೆ ಸರಿ ಮೇಲೆ ಪಲ್ಲೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲು ಬೂದಾಬಾರೆ ಕರೆಕ್ಟ್. ಬೂದಾಬಾರೆ ಕರೆಕ್ಟ್ ತೇರ ಬೋಳದ ಗುತ್ತು ಬಿ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲು ಕಾಂತಾಬಾರೆ ಕರೆಕ್ಟ್. ನಾವರದ ಮಳ ಚಾನ್ಸ್ ಬೇರೆ ನಾವರದ ಎಲ್ಲಿರನ ಸಾಲು. ಮಾಣಿ ತಗಲು ಕಾಂತಾಬಾರೆ ಬೋಳದ ಗುತ್ತು ತಗಲು ಬೂದಾಬಾರೆ. ನಾವರದ ಮಲ್ಲ ವಿಭಾಗದ 4 ಸಾಲ್ 4 ಎಲ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನು. ಅಂದಂದು ಬಲದಲ್ಲಿ ಚಾನ್ಸ್ ಗಿಡ ಹೋಜರ ಅಣ್ಣ ಬಲದಲ್ಲಿ ಚಾನ್ಸ್ ಗಿಡ ಬಾಕಿ ನಾವು ಒಂಜಿ ಜೊತೆ ಇರ್ಲನೆ ಸಮಾನಕಲೆ. ಅಣ್ಣ ಕೂಡ್ಲೆ ಬೆಲೆ ನಿಕಲು. ಅಣ್ಣ ಕಾಂತಾಬಾರ ಕರ್ತಕಲು ಅಂತ ಬರ್ತಾ ಇಜ್ಜಿ ಪ್ರತಿ ಸರ್ತಿ ದುಂಬು ಪಿರ ಮಲ್ತ ನಾಪಜಿ ಅಡಿಗೆ ಸರಿ ಮಲ್ತ ಪಲ್ಲೆ ಸಾಲ್ ದೇರ್ಲು ಕರೆಕ್ಟ್ ಕರೆಕ್ಟ್ ಬತ್ತು ತಯಾರಾತೀರಿ ಚಾನ್ಸ್ ದೇರ್ಲೆ ತಡ ಮಲ್ಪರಜ್ಜಿ ನಿಕಲು ಪಲ್ಲೆ ಅಡಿಗೆ ಪಲ್ಲೆ. ದೇವನ್ ಎಡೆಗೆ ಸರಿ ಮಲ್ತು ಉತ್ತಲಿ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲೋ. ಹಾ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ ನಾವರದ ಮಳ ರಡ್ಡ ನಂಬರ್. ಅಣ್ಣ ಪಿರಬಲೆ ಪಿರಬಲೆ ಕಾಂತಾಬಾರೆ ಕರೆಕ್ಟ್. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಬಿ 12:23 12.23. ಮುಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರದ ಮಳ ಚಾನ್ಸ್ ತೇರ್ಲೋ ಕಾಂತಾಬಾರೆ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಳ ಚಾನ್ಸ್ ತೇರ್ಲೋ ಬೂದಾಬಾರೆ ಕರೆಕ್ಟ್. ಮೊನ್ಕೂರು ಕಲ್ಲಿಮಾರು ತಗಲು ಕಾಂತಾಬಾರೆ ಬೋಳದ ಗುತ್ತು ತಗಲು ಬೂದಾಬಾರೆ. ಪಲ್ಲ ನಡೆಗೆ ಪಲ್ಲ ಸರಿ ಮಂತದ್ದು. ಮೊಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರದ ಮಳ ಚಾನ್ಸ್ ತೇರ್ಲೋ. ಮೊಣ್ಕೂರು ಕಲ್ಲಿಮಾರು ರಾಘು ಪೂಜಾರನ ನಾವರದ ಮಲ್ಲ. ಮುಣ್ಕೂರು ಕಲ್ಲಿಮಾರು 13:25. ಅಣ್ಣ ಬಲ್ಲ ಬಿಚ್ಚ ಕೊರ್ಲೆ ಬಲ್ಲ ಬಿಚ್ಚ ಕೊರ್ಲೆ. ಹಲೋ ಓ ಬಲ್ಲದಲ್ಲಿ ಒಂಜಿ ಚಾನ್ಸ್ ಬಾಕಿ ಇತ್ತು ಕಡೆ ಬರ್ತೀರಾ? ಉಡುಪಿ ಕೊರಂಗರಪಾಡಿ ದ್ವಿತಿ ದೀಪಕ್ ಮಡಿವಾಳ್ರ ನಾವು ಬಲದಲ್ಲಿ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಕ್ಟ್. ಬರಡ್ ಬರಡ್ ಉಡುಪಿ ಕೊರಂಗರಪಾಡಿ ದ್ವಿತಿ ದೀಪಕ್ ಮಡಿವಾಳ್ರನ್ನ ಬಲದ ಇಲ್ಲಿ ಚಾನ್ಸ್ ಇರಲು. ಅಣ್ಣ ನಾವಿರ್ದ ಎಲ್ಲರ ಯಜಮಾನ್ರಿಗೆ ಸಾಲದ ಸಾಲಕ್ಕೆ ತಯಾರ ನಿಖಿಲ್ ಬರಡು ತಯಾರು ಉಳ್ಳೇರು ಉಳ್ಳೇರಾ? ಹಾ ಆಡು ಎಡ್ಡ ಸಹಕಾರ ಅಂತಿನ ಬಲ್ಲದ ಮಲ್ಲರ ಯಜಮಾನ್ರಿಗೆ ನಾಳೆ ಕಾಲಿಡ್ದು 4.5 ಗಂಟೆದ ಆ ಸಮಯಡು ಬಲ್ಲದ ಮಲ್ಲರ ಯಜಮಾನಗಲು ಇರ್ಲಿನ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾಡು ಪಂತ ದಯದಿದ್ದು ಬಲ್ಲದ ಮಲ್ಲರ ಯಜಮಾನಗಲು ಗಮನಿಸಾಲಿ. ಉಡುಪಿ ಕೊರಂಗರಪಾಡಿ ದ್ವಿತೀಯ ದೀಪಕ್ ಮಡಿವಾಳರನ್ನ ಬಲ್ಲದ ಇಲ್ಲ. ಅಣ್ಣ ಪನೋಡು ಪನೋಡು ಅಶ್ವತ್ರೆ ಓ ಓ ಸರಿ ಸುಮಾರು 1.5 ಗಂಟೆದ ಉಲಾಯ್ ಕೊಡ್ತಾರೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾವರ್ದ ಮಲ್ಲ ರೆಡ್ಡಿ ನಂಬರ್ದ ಉಡುಪಿ ಕೊರಂಗ್ರಪ್ಪ ಅಡಿ ಬಲದ ಚಾನ್ಸ್ ತರಲೋ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಡಿ 12:33. ಉಡುಪಿ ಕೊರಂಗ್ರಪ್ಪಾಡಿ ದ್ವಿತೀಯ ದೀಪಕ್ ಮಡಿವಾಳರನ್ನ ಬಲದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಕೊರಂಗ್ರಪ್ಪಾಡಿ 14:11. 14:11. ಪಟ್ಟೆ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ ನಾವರದ ಮಲ್ಲ ಚಾನ್ಸ್ ತರಲು ಬೂದಬಾರೆ ಕರೆಟೆ. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ಕಾಂತಾಬಾರೆ ಕರೆಟೆ. ಪಟ್ಟ ಬಿಜ್ಜಟ್ಟು ಹೋಯ್ತು ಅಶ್ವತ್ರೆ. ಪಟ್ಟ ಬಿಜ್ಜಟ್ಟು ದಕ್ಕಲು ಬೂದಾಬಾರೆ ಕರೆಕ್ಟ್. ಶ್ರೀ ಕಟೀಲು ಭವಾನಿ ದಕ್ಕಲು ಕಾಂತಾಬಾರೆ ಕರೆಕ್ಟ್. ಭವಾನಿ ಏನ ಬಿ ಬಿ ಅತೆ ಬಿ. 1.5 ಗಂಟೆ ನಾವಿರ್ದ ಮಲ್ಲೆಲ್ಲು ಕರೆಕ್ಟ್ ಜತ್ತದ ಸರಿ ಸುಮಾರು ಸಾಲ್ ಅಗಲ್ನ ಚಾನ್ಸ್ ಎಲ್ಲ ಮುಗಿಯನ್ ಬತ್ತನ್ ಅಂದ್ ಪೊಲ್ಲುದ ಸಹಕಾರ ಅತೆ 27 ಜತೆ ಏರ್ಲು ಕರೆಕ್ಟ್ ಜತ್ತದ ಸದರಂಜಿ 23 ಜತೆ ಏರ್ಲೇನ ಚಾನ್ಸ್ ಎಲ್ಲ ಆಂಡ್ ಅಂದ್ 24 ಜತೆ ಏರ್ಲನ ಚಾನ್ಸ್ ಆಂಡ್ ಆಂಡ್ 3 ಜತೆ ಏರ್ಲನ ಚಾನ್ಸ್ ಬಾಕಿ ಉಂಡು ಅಂದ್ ರಡ್ಡು ಪಾಲಕಲು ಕರೆಕ್ಟ್ ಉಲ್ಲೇರು ಒಂಜಿ ಪಾಲಕಲ್ಲ ಉಲ್ಲೇರು. ಅಣ್ಣ ನಾವಿರ್ದಿಲ್ಲಿ ಯಜಮಾನನಾಗಲೇ ಸಾಲ್ ನಿರ್ಣಯ ಆತನ ಕರ ನಿರ್ಣಯ ಅಂತ ಪೋತಾರೆ ಕರೆಕ್ಟ್ ಇತ್ತನ ರಡ್ಡು ಜೊತೆ ಇರ್ಲು ಐತ ಬೆರಿತ ಒಂಜಿ ಜೊತೆ ಇರ್ಲು ಮೂರು ಜೊತೆ ಇರ್ಲು ಬತ್ತಿ ಕೂಡ್ಲೆ ನಾವಿರ್ದ ಎಲ್ಲಿಲ್ಲನ ಸಾಲ ಪ್ರಾರಂಭ ಆಗ್ಬಿಡು. ನಾವಿರ್ದ ಎಲ್ಲಿನ ಯಜಮಾನರಾಗಲ್ಲ ಐನಾತ್ ಬೇಗ ಎರ್ಲಿನ ಸ್ಪರ್ಧೆಗೆ ತಯಾರು ಮಲ್ತದೆ ಗಂತದಡೆ ಎರ್ಲಿನ ಪತ್ತೊಂದು ಬೋಡು ಅಂಚನೆ ಬಲ್ಲದ ಮಲ್ಲನ ಯಜಮಾನರಾಗಲಿ ಎರ್ಲಿನ ಕಟ್ಟಡ ತಯಾರು ಮಲ್ಪೋಡು. 3.25 ಗಂಟೆ ಆಂಡ್ 1 ಗಂಟೆದ ಉಲಾಯ್ ನಾವಿರ್ದ ಎಲ್ಲಿಯ ಏತ್ ಸಾಲ ಪಂಡ ಆತು 49 ಸಾಲು ನಾವಿರ್ದ ಎಲ್ಲಿಯ ವಿಭಾಗಡುಂಟು. ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ನಾವಿರ್ದ ಮಲ್ಲ ರೆಡ್ಡಿ ನಂಬರ್ದ ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲಾಲ್ರನ್ನ ಡಿ 12:15 12.15. ಪಟ್ಟೆ ಬಿಜ್ಜೊಟ್ಟುದಾಗಲು ಬೂದಾಬಾರೆ ಕರೆಕ್ಟ್ ತಯಾರೊಂದಿಲ್ಲೇರಿ ಪತ್ತರ ಐಕಳ ಬಟ್ಟೆದಾಗಲೇ ಅಣ್ಣ ಪತ್ ಪತ್ ಅಲ್ಲ ಅಲ್ಲೇ ಪತ್ಲೆ ಪತ್ಲೆ ಶಾ ಎದುರು ಬೋಲೆ ಎದುರು ಬೋಲೆ ವೈ. ಅಲ್ಪ ಬುಡೋಡ್ಚಿ ತಯಾರಿ ಪಡಗಲೆ ಅವೇ ಹಲೋ ಬೂದಾಬಾರೆ ಕರೆಂಟ್ ಬಿಡ್ಪಾವಲತಿ ಬಿಡ್ಪಾಲೆ. ಹಾ ಅಣ್ಣ ಬೈಂದೂರು ಶಂಕರ್ ಕೂಡ್ಲೆ ಇದಕ್ಕೆ ಬರೋಡಿರಿ. ಪಟ್ಟೆ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲೋ. ಪಟ್ಟೆ ಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟರ್ನ ಎ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಪಟ್ಟೆ ಬಿಜ್ಜಟ್ಟು ಎ 12.04 12.04. ಐಕಾಳ ಬಟ್ಟೆ ತಗಲ್ ಬರ್ತಾರೆ ಅಣ್ಣ ಬಲೆ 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 ಉಡುಪಿ ಬ್ರಹ್ಮಗಿರಿ ತಕ್ಕಲ ಮಿಜಾರ ಅಶ್ವಥ ಬರತಕ್ಕಲ ಐತ ಬೆರಿಕ್ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ಕಿನ್ನಿಗೋಲಿ ಕೊಲ್ಲೂರು ದಕ್ಕಲ್ಲ ಮಂಗಳೂರು ಮರಕಡ ಬಾಯಾರ್ ದಕ್ಕಲ್ಲ ಮಿಜಾರ್ ಅಶ್ವತ್ಥಪುರ ದಕ್ಕಲ್ಲ ಅನಂತಾಡಿ ವೈಶಾಖ್ ವೈಭವ್ ದಕ್ಕಲ್ಲ ಮುಡಾರು ಕೊಡಂಗಬೈಲ್ ದಕ್ಕಲ್ಲ ಮೂಡಬೆಲೆ ಜಂಕ್ಷನ್ ದಕ್ಕಲ್ಲ ಮುಣ್ಕೂರು ಬಂಡೋಡು ದಕ್ಕಲ್ಲ ಮಾಲಕಲ್ಲೇರಿ ಬಿ ನೆಲ್ಲಿಕಾರು ಬೈಲಬರಿ ಮಿಜಾರ್ ಅಶ್ವತ್ಥಪುರ ಮೂಡಪಳ್ಳ ಸಿದ್ದಕಟ್ಟ ಕೆರೆಬಲಿ ತೊಡಾರು ಪಂಚಶಕ್ತಿ ಭಾರತಿಲ ಬೆಲ್ಮನ್ ಕಾಂತಾವರ ಬಾರಾಡಿಬೀಡು ಮಾಲ ಹಂಚಿಬೆಟ್ಟು ಸಿತ್ತಾಡೆ ಸೀದುರ್ಗಿ ನಿವಾಸ ಆದುಡುಪಿ ಕಮ್ಮಲಕಟ್ಟ ಎಲ್ಲೂರು ತೆಂಕರಗುತ್ತು ರೆಂಜಾಲ ಡ್ರೀಮ್ ಹೌಸ್ ಪಡುಬಿದ್ರೆ ಕಾತ್ಯಾಯಿನಿ ಪಟ್ಟ ದೇವಸ್ಯ ಮನೆ ಜನ ಬಲೆ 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 ಪಕ್ಕ ಅವರು. ಹಲೋ ಓ ಓ ಒಂಜಿ ಮಿನಿಟ್ ಮಾತ್ರ ಕಾಪರಣ್ಣ ಮಾತಾಡನಗಲ ಸಾಲ್ದಪ್ಪ ಬೋಡು. ಐಕಲ್ ಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನ ನಾಯರ್ ತಮಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್ ನಾಯರ್ ಬಗ್ರಿ ನಾಯರ್ ಬಗ್ರಿ ನಾಯರ್ ಬಗ್ರಿ. ಸಾಲದಲ್ಲಿ ಗೇಟ್ದಲ್ಲೇ ಬರ್ತಾರತೆ ಪ್ರಕಾಶರೇ? ಬರ್ತಾರೆ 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 ಬರ್ತಾರೆ. ಅಣ್ಣ ನಾವಿರದಲ್ಲಿ ಯಜಮಾನಗಲ್ ದಯದಿ ಕಾಪಾರ ಅವಕಾಶ ಮಲ್ತು ಕೊಡ್ಚಿ ಮಾತ. ಪಣಪಿಲ್ ಪ್ರವೀಣ್ ಕೋಟಿ ಅನ್ ಬರೋಡು. ಪಣಪಿಲ್ ಪ್ರವೀಣ್ ಕೋಟಿ ಅನ್ರು. ನಾಯರ್ ನಾಯರ್ ಬಗ್ರಿ ನಾಯರ್ ಬಗ್ರಿ ನಾಯರ್ ಬಗ್ರಿ. ಸಾಲ್ದರು ಬರ್ ಬರ್ ಅಣ್ಣ ನಾಯರದಲ್ಲಿ ಸಾಲ್ ದಾಖಲೆ ಬರೋಡು ಸುರುತ ಸಾಲ್ ದಾಖಲೆ ಆಯ್ತಾ ಬಿರಿಕ ಮಿಜಾರು ಅರಿಮೀನಾಕ್ಷಿ ತೋಟ ದಾಖಲೆ ಕಿನ್ನುಗೋಲಿ ಕೊಲ್ಲೂರು ದಾಖಲೆ ಮಂಗಳೂರು ಮರಕಡ ಮಿಜಾರು ಅಶ್ವತ್ಪುರ ಅನಂತಾಡಿ ಮುಡಾರು ಕೊಡಂಗಬೈಲು ಮೂಡುಬೆಳ್ಳಿ ಜಂಕ್ಷನ್ ಮುನ್ಕೂರು ಬಂಟ್ರೊಟ್ಟು ಮಾಲಕಲ್ಲೇರಿ ಬಿ ನೆಲ್ಲಿಕಾರು ಬೈಲಬರಿ ಮಿಜಾರು ಅಶ್ವತ್ಪುರ ಮೂಡುಪಳ್ಳ ಸಿದ್ದಕಟ್ಟೆ ಕೆರೆಬಳಿ ತೊಡಾರು ಪಂಚಶಕ್ತಿ ಭಾರತಿಲ ಬೆಲ್ಮಾನ್ ಕಾಂತವರ ಬಾರಾಡ್ಬಿಟ್ಟು ಮಾಳ ಹಂಚಿಬಿಟ್ಟು ಸಿತ್ತಾರ್ ಸೀದುರ್ಗಿ ನಿವಾಸ ಆದಿಉಡುಪಿ Kamalakatta Ellur Tenkaraguttu Renjala dream house Padubidri Katyayini B Pattadevasya Aikala ಪಟ್ಟದಲ್ಲ ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಜ ನಾರ್ದಮಲ್ಲ ಚಾಂತೇರ್ಲು ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ ನಾರ್ದಮಲ್ಲ ಚಾಂತೇರ್ಲು ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ನ 12:30 12.30. ಬಲಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ಎರಡನೇ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್ ಮಿಜಾರ್ ಅಶ್ವತ್ಥಪುರ ದಾಸರಬೆಟ್ಟು ಕಾಂತಣ್ಣಗೌಡರಿನಲ್ಲಿ ಬುಧಬಾರೆ ಕರೆಕ್ಟ್ ಮೆತ್ತ ಬೆರೆಕೆ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟರ್ಗಳ ಕಿನ್ನಿಗೋಲಿ ಕೊಲ್ಲೂರು ನಾರಾಯಣಪ್ಪ ನಾರಾಯಣ ಅವರು ಒಳ್ಳಾರು ನಾವೆರ್ದ ಎಲ್ಲಿ ವಿಭಾಗ ಭಾಗವಹಿಸೇನ ಸೊನ್ಪತ್ತ ವರ್ಮ ಜೊತೆ ಇರ್ಲೇನ ಸುರುತ ಸುತ್ತದ ಸುರುತ ಸಾಲಿಗೆ ಕರೆಡ್ತಾರ ಅಂದಲೇರೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ಎರಡನೇ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್ ಪಣಪೀಲ್ ಪ್ರವೀಣ್ ಕೋಟಿ ಅಂಟ್ರ ಬತ್ತಾರ ಬತ್ ಮಿಜಾರ್ ಅಶ್ವಲ್ಪುರ ದಾಸರಬಿಟ್ಟು ಕಾಂತಪ್ಪ ಗೌಡ್ರನ್ನ ಬುಧಾಬಾರೆ ಕರೆಕ್ಟ್ ತಯಾರಂದಲ್ಲ. ಬಲಿ ಬಲಿ ಅಣ್ಣ ನಿಕ್ಲೋಲಾರು ಮಿಜಾರು ದಕ್ಕಲ್ಲ ಕಿನ್ನಿಗೋಲಿ ಕೊಲ್ಲೂರು ದಕ್ಕಲು ಅಲ್ಪ ಬಿಡ್ಲೆ ಗೇಟ್ ಬಿಡ್ಲೆ ಕಿನ್ನಿಗೋಲಿ ದಕ್ಕಲ್ಲ ಮಿಜಾರು ದಕ್ಕಲ್ಲ ಬಿಡ್ಲೆ ಬಿಡ್ಚಿ ಇತ್ತೆ ಮೊಗ್ಲೇನ್ ಬಿಡ್ಪಾಡ್ಚಿ ನಿಕ್ಲ್ ಬಿಡಿ ಪಣಪೀಲ್ ಪ್ರವೀಣ್ ಕೋಟಿ ಅಂದ್ರೆ ಬರೋಡು ಆರ್ ಬರಂದತ್ತೆ ಬಿಡ್ರ ಅಭಿಜಾ ಬುಡ್ಪ ಬಾ ಬುಡ್ಪಾಲೈತಿ ಹಾ ನನ್ನ ಉಡ್ಪಾಲಿ ಹಾ ಬಲಿ ಉಡುಪಿ ಬ್ರಹ್ಮಗಿರಿ ತಗಲು ಕಾಂತಾಬಾರೆಡು ಬಿಜಾರ್ ಅಶ್ವತ್ಪುರ ತಗಲು ಬೂದಾಬಾರೆಡು ಬರ್ತಾರೆ. ಅಲ್ಲೇ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ನಲ್ಲಿ ಕಾಂತಾಬಾರೆ ಕರೆಕ್ಟ್ ಮಿಜಾರ್ ಅಶ್ವತ್ಪುರ ದಾಸರಬೆಟ್ಟು ಕಾಂತಪ್ಪ ಗೌಡ್ರನೆಲ್ಲೂ ಬೂದಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ರತ್ನ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೇರ್ನ ರೆಡ್ಡಿ ನಂಬರ್ದಲ್ಲೂ 12:52. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ನೆಲ್ಲು ಕಾಂತಾಬಾರೆ ಕರೆಕ್ಟ್ ಕಿನ್ನಿಗೋಳಿ ಕೊಲ್ಲೂರು ನಾರಾಯಣಪ್ಪ ನೆಲ್ಲು ಬೂದಾಬಾರೆ ಕರೆಕ್ಟ್ ನೇರ ಬಗರ್ಲಿ ನೇರ ಬಗರ್ಲಿ ನೆತ್ತ ಬೆರ್ತ ಸಾಲಾಗಲಿ ಮಂಗಳೂರು ಮರಕಡದಾಗಲ ಮಿಜಾರು ಅಶ್ವತ್ಥಪುರದಾಗಲಿ ಅನಂತಾಡಿದಾಗಲ ಮುಡಾರು ಕೊಡಂಗೆ ಬೈಲ್ದಾಗಲಿ ಮೂಡುಬೆಳ್ಳೆದಾಗಲ ಮುನ್ಕೂರ್ದಾಗಲಿ ಅಣ್ಣ ಬೆಲೆ ಕರೆತಲ್ಲ ಬೆಲೆ ನೇರ ಬಗರ್ಲಿ ನೇರ ಬಗರ್ಲಿ ಸುದೀಪರೇ ಓ ಐಟೊಂಜಿ ಎಲ್ಲಿಯ ಬದಲಾವಣೆ ಕೊಡೊಂಜುಂಡ 14ನೇ ಸಾಲುನು 20ನೇ ಸಾಲುಗುಲ್ಲೆ ಎತ್ತು ನಡವೆ 14 20 14ನೇ ಸಾಲುನು 20ಗೂ ಸರಿ. ಏರ್ ಗುರುವನ್ ಕರೆಲ್ಲ ತಿಪ್ಪ ಈ ಎರ್ಲಿನ ಮಾತಾದ ಬುಡುಪನಾಗಲಿ ಕರೆಕ್ಕೆ ಬಾರ್ನಾಗ ಏರು ಬಲೆ ಮಾತಾಡ ಒಂಜಿ ಲೆತ್ತೊಂದು ಕುಳ್ರೋಂಡ ಬಲೆ ಬಲೆ ನಾನು ನಾರ್ ಮಗಲ್ಲ ಲೆತ್ತೊಂದು ಬಲೆ ಬಿಜರ್ ಹರಿಮೇಣಕ್ಷಿ ತೋಟ ಹರಿಯಪ್ಪ ಶೆಟ್ರನೆಲ್ಲು ಕಾಂತಾಬಾರೆ ಕರೆಕ್ಟ್ ಕಿನ್ನಿಗೋಳಿ ಕುಲ್ಲೂರು ನಾರಾಯಣ ಪಾಣರ್ನೆಲ್ಲು ಬುಧಾಬಾರೆ ಕರೆಕ್ಟ್ ಅದೇ ಅಣ್ಣ ಮಂಗಳೂರು ಮಾರ್ಕೆಟ್ ಮಿಜಾರ ಔಷಧ ಬರತಾಗ್ಲಿ ಅಣ್ಣ ಮಿಜಾರ ಔಷಧ ಬರತಾಗ್ಲಿ ಬಲೆ ಮಿಜಾರ ಔಷಧ ಬರತಾಗ್ಲಿ ಬಲೆ ಕರೆತಲೆ ಬಲೆ ಮಿಜಾರ ಔಷಧಪುರ ಮುಂಡಾಡಿ ಅಣ್ಣಿ ಶೆಟ್ರು ಅಣ್ಣ ಬಲೆ ಕರೆತಲೆ ಬಲೆ ಸುದೀಪರೇ ಓ ನಮ್ಮ ನಾಲೆ ಕಾಲ ಹಿಡಿದು 4.5 ಗಂಟೆ ಬಲ್ಲದ ಮಲ್ಲಲ್ಲೇ ಬಂತ ಸಹಕಾರ ಕೊರಿಯರ್ಡ ಹಿಡಿದು ಮುಗ್ಗಿಡು ಸಾಲ್ಬರ ಮುಗ್ಗಿಡಿ ಅವೇ ಬರ್ತಾರೆ ಮಿಜಾರ ಹರಿ ಮೀನಾಕ್ಷಿ ತೋಟದಾಗಲ್ಲ ಕಾಂತಾ ಬರಗಟ್ಟಿ ಕಿನ್ನಿಗೋಳಿ ಕೊಲ್ಲೂರ್ದಾಗಲ್ಲ ಬೂದಾ ಬರಗಟ್ಟೆ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆಕ್ಟ್ ಬರ್ತಾನ ಮಿಜಾರ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನಲ್ಲೂ 11:72 11.72. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜೆ ಮುಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿ ಅಣ್ಣಿ ಶೆಟ್ಟರ್ನಲ್ಲೂ ಬೂದಾಬಾರ ಕರೆಕ್ಟ್ ಅನ್ನ ನೆತ್ತೆ ಬೆರಿತ ಸಾಲಾಗಲಿ ಅನಂತಾಡಿದಾಗಲ ಮುಡಾರ ಕೊಡಂಗೆ ಬೇಲ್ದಾಗಲಿ ಬೂದಾಬಾರ ಕರೆಕ್ಟ್ ಮಿಜಾರ ಅಶ್ವತ್ಥಪುರ ಮುಂಡಾಡಿ ಅಣ್ಣಿ ಶೆಟ್ಟರ್ನಲ್ಲೂ ಕಾಂತಾಬಾರ ಕರೆಕ್ಟ್ ತಾರೆ ಒಂದು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜೆ ಒಂಜಿನ ನಂಬರ್ದಲ್ಲಿ ಅಣ್ಣ ಮುಡಾರು ಕೊಡಂಗೆ ಬೇಲ್ದಾಗಲಿ ಮುಡಾರ ತಗಲ್ ಬರ್ತಾರ ಹಲೋ ನೆತ್ತೆ ಬೆರಿತ ಸಾಲಕ್ಕೆ ಮುಡಾರು ಕೊಡಂಗೆ ಬೇಲ್ದಾಗಲಿ ಬರೋಡು ಅನಂತಾಡಿ ತಗಲಿ ಕರೆಕ್ಟ್ ಉಳ್ಳೇರ ಅಣ್ಣ ಸಾಲದಿರ್ಲು ಕರೆಕ್ ಬತ್ತಿದೆ ಅಣ್ಣ ಕಾಲ್ 2 ನಿಮಿಷ ಮಾತ್ರ ಕಾಪರ ಅಣ್ಣ ಮುಡಾರು ಕೊಡಂಗೆ ಬೇಲ್ದಾಗಲಿ ನಿಗಲ್ ಇಜ್ಜಾರಿಗೆ ಗೇಟ್ ತಲ್ಪ ಕೂಡ್ಲೆ ನೆತ್ತ ಬೆರಿಕೆ ನಿಗಲಿಗೆ ಸಾಲ ಅನಂತಾಡಿ ತಗಲು ಉಳ್ಳೇರಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜೆ ಇರ್ತಿಲ್ಲ ಮಿಜಾರ ಅಶ್ವತ್ಥರ ಮುಂಡಾಡಿ ಅಣ್ಣಿ ಶೆಟ್ರಿಗಲೆ ಕಾಂತಾಬಾರ ಕರೆ ಮಂಗಳೂರದಾಗಲೆಗೆ ಬೂದಾಬಾರ ಕರೆ ಮಿಜಾರ ಅಶ್ವತ್ಥಪುರಗೆ ನರಿಂಗಾಣ ಕಂಬಳದ ಕಾರ್ಯಾಧ್ಯಕ್ಷರು ಅರೇನು ನಮ್ಮ ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ ಸಮಿತಿದ ಪರವಾದ ಅಂಚ ಮಾತನಲ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ ಮುಡಾರ ಕೊಡಂಗೆ ಬೆಲ್ಲಾಗ್ಲಿ ಬಲೆ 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 ಕರೆತಲ್ಲ ಬಲೆ ಬರ್ತಾರೆ ಅಲ್ಲೇ ಮಂಗಳೂರು ಮರಕಡದಾಗಲಿ ಕಾಂತಾಬಾರೆ ಕರೆಕ್ಟ್ ಮಿಜಾರ ಅಶ್ವತ್ಪುರದಾಗಲಿ ಬೂದಾಬಾರೆ ಕರೆಕ್ಟ್ ಅರೇನು ಐಕಳ ಬಾವ ಬಲಿ ಜಯಪಾಲ್ ಶೆಟ್ರು ಸಾಲ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಬರ್ತನ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ ಒಂಜಿ ನಂಬರ್ದಲ್ಲೂ 12:18. ಅಣ್ಣ ಅನಂತ ನೇರ ಬಗರ್ಲಿ ಹಲೋ ಓ ಅನಂತ ತಗಲಿ ಕರೆಕ್ಟ್ ಉಳ್ಳೇನು ಬುಡಾರು ಕೊಡಂಗೆ ಬೆಲ್ದಾಗಲಿ ಬರೋಡು ಅಲ್ಪ ಕೆಲ್ಲೆ ಒಂಜಿ ನಿಮಿಷ ಮಾತ್ರ ಕಾಪುನಂದ ಬಂತೇರೆ ಒಂದೇ ನಿಮಿಷ ಕಾಪರ ಅಂದ್ ಅಣ್ಣ ನನಗೆ ಯಾರು ಬಗರ್ಲಿ ಅಣ್ಣ ನಾರ್ ಬಗರ್ಲಿ ನಿಗ್ಲ ನಾರ್ ಬಗರ್ಲಿ ಮುಡಾರ್ದಾಗಲ ಬಲೆ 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 ನಾರ್ ಬಗರ್ಲಿ ಮೂಡು ಬೆಳ್ಳೆದಾಗಲ್ಲ ಮುಂಡ್ಕೂರ್ದಾಗ್ಲಿ ಪಿಂಕಿ ಅಣ್ಣ ನೆತ್ತೆ ಬೆರೆತ ಸಾಲಕ ಮೂಡು ಬೆಳ್ಳೆದಾಗಲ್ಲ ಮುಂಡ್ಕೂರ್ದಾಗ್ಲಿ ಮಾಳ ಕಲ್ಲ ಇರ್ದಾಗಲ್ಲ ನೆಲ್ಲಿಕಾರ ಬೈಲೆ ಬರೀತಾಗ್ಲಿ ನೆಲ್ಲಿಕಾರ ಬೈಲೆ ಬರೀತಾಗ್ಲಲ್ಲ ನೆಲ್ಲಿಕಾರ ಬೈಲೆ ಬರಿ ಪಿಂಕಿ ರೇಂಜರ್ ಸೋರಿ ಬಲೆ ಅಣ್ಣ ಬಲೆ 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 ಕಾಜೇವರನ ಒಟ್ಟುಗು ತಾರಿಪಾಡಿ ಪ್ರವೀಣ್ ನೇರ್ ಬಗರ್ಲಿ, ರಡ್ಡ ಬಲಗಲ ನೇರ್ ಬಗರ್ಲಿ. ವೈದ್ಯರು ಅರೆನ್ನ ಈ ಕಂಬಳದ ಸಮಿತಿದ ಪರವಾದ ಆದರಾದ ಸ್ವಾಗತ ಮಲ್ತೊಂದುಲೆ ಅರೆಗ್ ಜಯೇಶ್ ಮೇರು ಜಯೇಶ್ ಗೋಚಾನ್ ಮೇರು ಸಾಲ್ ಪಾಡ್ದು ಅರೆನ್ ಸ್ವಾಗತ ಮಲ್ಪಡು ಪಣದು ಯಾನ್ ಕೇನನು ಬಲೆ ಬಲೆ ಎಲೆತ್ತರು ಬಲೆ ಬುಡನಿ ಅನಂತಾಡಿ ವೈಶ್ಯಕ್ ವೈಭವ್ರನ ಎರ್ಲು ಬೂದಾಬಾರಿ ಕರೆಟುಲ್ಲ ಮುಡಾರು ಕೊಡಂಗವೇಲು ಸುಮಿತ್ರ ಶ್ರೀನಿವಾಸ ಆಚಾರ್ಯನೆರ್ಲು ಕಾಂತಾಬಾರಿ ಕರೆಟುಲ್ಲ ಬರ್ತಾರೆ ಅಲ್ಲೇ ಅನಂತಾಡಿದಾಗಲಿ ಬೂದಾಬಾರಿ ಮುಡಾರು ಕೊಡಂಗವೇಲ್ದಾಗಲಿ ಕಾಂತಾಬಾರಿ ಅಣ್ಣ ಮೂಡು ಬೆಳ್ಳೆದಾಗಲ್ಲ ಮುಂಡ್ಕೂರ್ದಾಗಲ್ಲ ಬಲೆ ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರನೆಲ್ಲು 12-07. ಮೂಡುಬೆಳ್ಳ ಜಂಕ್ಷನ್ ಜೋಸಫ್ ಡಿಸೋಜರ್ನೆಲ್ಲು ಕಾಂತಾಬಾರೆ ಕರೆಟ್. ಮುಣ್ಕೂರು ಬಂಡೊಟ್ಟು ಲೋಕಯ್ಯ ಪೂಜಾರ್ನ ರಡ ನಂಬರ್ದಲ್ಲೂ ಬೂದಾಬಾರೆ ಕರೆಟ್. ನೇರ್ಪಕರ್ಲಿ ನೇರ್ಪಕರ್ಲಿ ಅಲ್ಲಿ ಮಿತ್ತು ಟಾಂಕಿ ನೀರಿಜಿಗೆ ಆನಂದ್ ಗೌಡ್ರೆ ಅಲ್ಪ ಮಿತ್ತ ಟಾಂಕಿದ ಅಲ್ಪ ನೀರು ಕಮ್ಮಿ ಉಂಡುಗೆ ಆನಂದ್ ಗೌಡ್ರು ಒಂಚೂರು ನೀರು ವ್ಯವಸ್ಥೆ ಮಲ್ಪೊಡಿಗೆ ಅಲ್ಪ. ಅಣ್ಣ ಮಿಜಾರು ಅಶ್ವತ್ಥಪುರ ತಗಲ ಸಿದ್ದಕಟ್ಟ ಕೆರೆಬಳಿ ತಗಲಿ, ತೊಡಾರು ಪಂಚಶಕ್ತಿ ಭಾರತೀಯ ತಗಲ ಬೆಳಮಂದಾಗ್ಲಿ, ಕಾಂತಾವರ ಬಾರಾಡಿ ಬಿಡು ತಗಲ ಮಾಳ ಹಂಚಿಬೆಟ್ಟದಾಗ್ಲಿ. ಬಲೆ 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 ಕರೆತಲ ಬಲೆ. ನೇರ್ ಬಗರ್ಲಿ ನೇರ್ ಬಗರ್ಲಿ. ಉಂತಲೆ ಉಂತಲೆ ಬಿಡ್ತಾರೆ. ಅಲ್ಲೇ ಮೂಡುಬೆಳ್ಳಿ ಜಂಕ್ಷನ್ ದಗಲ್ ಕಾಂತಾಬಾರೆ ಕರೆಕ್ಟ್, ಮುನ್ಕೂರು ಬಂಟ್ರೊಟ್ಟು ದಗಲ್ ಬೂದಾಬಾರೆ ಕರೆಕ್ಟ್. ನೆಲ್ಲಿಕರ ಬೈಲಬರಿ ಬಲೆ. ಕಾಂತಾಬಾರೆ ಕರೆಕ್ಟ್, ಕಾಂತಾಬಾರೆ ಕರೆಕ್ಟ್. ಮೂಡುಬೆಳ್ಳಿ ಜಂಕ್ಷನ್ ಜೋಸೆಫ್ ಡಿಸೋಜರ್ನ 12-25. ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬೂದಾಬಾರೆ ಕರೆಕ್ಟ್. ನೆಲ್ಲಿಕಾರು ಬೈಲಬರಿ ಸುಕೂರ್ ಸಾಹೇಬರ್ನೆಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆ ನೆಲ್ಲಿಕಾರು ಬೈಲಬರಿಗೆ ಬೂದಾಬಾರೆ ಕರೆ ಮಾಳಕಲ್ಲೇರಿಗೆ. ಹಲೋ ಬಲ್ಲೆ ವಿದ್ಯಾಧರ್ರೆ. ಓ ಬಲ್ಲೆ. ಮೂಡುಬೆಳ್ಳೆ ಜೈಸನ್ ಅವಡ ಜಂಕ್ಷನ್ ಅತ್ತು ಜೈಸನ್ ಅವಡ ಸರಿ. ಮೂಡುಬೆಳ್ಳೆ ಜೈಸನ್ ಜೋಸೆಫ್ ಡಿಸೋಜರ್. ಅಣ್ಣ ಮಿಜಾರು ಅಶ್ವತ್ಥಪುರ ಮೂಡು ಪಳ್ಳದಕ್ಕೆಲ್ಲ ಸಿದ್ದಕಟ್ಟ ಕೆರೆ ಬಳಿ ತಗಲಿ. ಅಣ್ಣ ತೋಡಾರ್ದಾಗಲ್ಲ ಬೆಳಮಂದಾಗ್ಲಿ, ತೊಡಾರು ಪಂಚಶಕ್ತಿ ಭಾರತಿಲ ಬೆಳ್ಮನ್. ಬೆಲೆ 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 ಕರಿತಲ್ಲ ಬೆಲೆ. ಬರ್ತಾರೆ. ಮಾಳಕಳ್ಳೇರಿದಾಗಲಿ ಬೂದಾಬಾರೆಡ್ಡಿ ನೆಲ್ಲಿಕಾರು ಬೈಲಬರಿದಾಗಲಿ ಕಾಂತಾಬಾರೆಡ್ಡಿ. ಬೂದಾಬಾರೆ ಕರೆತ್ತ ಬೂದಾಬಾರೆ ಕರೆತ್ತ ಮಾಳಕಳ್ಳೇರಿ ಶರತ್ ಶೆಟ್ಟರ್ನ ರಡ್ನೇ ನಂಬರ್ದಲ್ಲೂ 12-41. ಮಿಜಾರು ಅಶ್ವತ್ಥಪುರ ಮೂಡುಪಲ್ಲ ಪ್ರೀಶಲ್ ಶೈನಿ ಡಿಸೋಜರ್ನೆಲ್ಲೂ ಬೂದಾಬಾರೆ ಕರೆಕ್ಟ್. ಸಿದ್ದಕಟ್ಟ ಕೆರೆ ಬಳಿ ಲತೀಫರ್ ನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ನೆತ್ತ ಬೆರಿಕ ತೊಡಾರು ಪಂಚಶಕ್ತಿ ಭಾರತಿಲ ತಗಲ ಬೆಳಮನ್ ಸಂತೋಷ್ ಸಂಜೀವ ಕುಮಾರ್. ಅಣ್ಣ ಬೆಳಮನ್ ತಗಲ ತೊಡಾರು ಪಂಚಶಕ್ತಿ ಭಾರತಿಲ ತಗಲಿ. ಬಲೆ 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 ಕರೆತಲ್ಲ ಬಲೆ. ಮಿಜಾರು ಅಶ್ವತ್ಥಪುರ ಮೂಡು ಬಳ್ಳ ತಗಲು ಬೂದಾಬಾರೆ ಕರೆಕ್ಟ್ ಉಲ್ಲ ಸಿದ್ದಕಟ್ಟೆ ಕೆರೆ ಬಳಿ ತಗಲು. ಕಾಂತಾವರ ಬಾರಾಡಿ ಬೀಡು ತಗಲ ಮಾಳ ಹಂಚಿ ಬೆಟ್ಟು ತಗಲಿ ಕರೆತೊಲೆ ಬಲೆ. ಶಿರ್ತಾಡಿ ತಗಲ ಆದಿ ಉಡುಪಿ ಕಮಲಕಟ್ಟ ತಗಲಿ. ಎಲ್ಲೂರು ತೆಂಕರ ಗುತ್ತು ತಗಲ ರಂಜಾಳ ಡ್ರೀಮ್ ಹೌಸ್ ತಗಲಿ. ಪಡಬಿದ್ರೆ ಖಾತೆಯಿಂದಾಗಲ ಪಟ್ಟೆ ದೇವಸ್ಥಾನ ತಗಲಿ. ಪಿರಬಲೆ ಪಿರಬಲೆ ಅಡಿಗೆ ಆಮಜಿನ ಪಿರಬಲೆ. ಬಿಡ್ತಾರೆ. ಬಿಜಾರು ಅಶ್ವತ್ಪುರ ಮೂಡಪಲ್ಲ ಪ್ರಶಾಲ್ ಶೈನಿ ಡಿಸೋಜನ್ ಬೂದಾಬಾರ ಕೆರೆಟ್ ಕಾಂತಾಬಾರ ಕೆರೆಟ್ ಸಿದ್ದಕಟ್ಟೆ ಕೆರೆಬಳಿ ಲತೀಫೇರ್ ನೇರ್ಲು. ಬೂದಾಬಾರಕರೆತ್ತ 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 ಮಿಜಾರು ಅಶ್ವತ್ಪುರ ಮೂಡುಪಲ್ಲ ಪ್ರಿಶಾಲ್ ಶೈನಿ ಡಿಸೋಜರ್ ನೆಲ್ಲು 12:42. ತೊಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲು ಬೂದಾಬಾರ ಕರೆಟ್ ಬೆಳಮನ್ ಸಂತೋಷ್ ಸಂಜೀವ ಕುಮಾರ್ ನೆಲ್ಲು ಕಾಂತಾಬಾರ ಕರೆಟ್ ನೆತ್ತ ಬೆರಿತ ಸಾಲಗ ಕಾಂತಾವರ ಬಾರಡಿ ಬೀಡುದಗಲ ಮಾಳ ಹಂಚಿ ಬಿಟ್ಟದಗಲ ಎಡಮನೆ ಸಾಲದಲ್ಲೂ ಕರೆಕ್ಟ್ ತಯಾರೊಂದುಲೇರು. ತೊಡಾರು ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಬೆಳಮಾನ್ ಸಂತೋಷ್ ಸಂಜೀವ ಕುಮಾರ್ ನೆಲ್ಲು. ಅಣ್ಣ ಕಾಂತಾವರ ಬಾರಡಿ ಬೀಡುದಾಗಲಿ ಬಲೆ ಬಲೆ ಕರೆತಲೆ ಬಲೆ ಬಾರಡಿ ಬಿಡುದಾಗಲಿ. ಅಣ್ಣ ಶಿರ್ತಾಡಿದಾಗೆಲ್ಲ ಆದಿ ಉಡುಪಿ ಕಮಲ ಕಟ್ಟದಾಗಲಿ ಬಲೆ ಅದೇ ಬೇರೆ ಎಲ್ಲೂರು ತೆಂಗರ ಗೊತ್ತದಾಗಲ್ಲ ರಂಜಾಳ ಡ್ರೀಮ್ ಹೌಸ್ ತಾಗಲಿ ಪಡಬಿದ್ರೆ ಖಾತೆಯಿಂದಾಗೆಲ್ಲ ಪಟ್ಟೆ ದೇವಸ್ಥಾನ ತಗಲಿ. ಅಣ್ಣ ಕಾಂತಾವರ ಬಾರಾಡಿ ಬಿಡುದಾಗಲಿ ಬಲೆ ಕರೆತಲೆ ಬಲೆ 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 ಬಲೆ. ಉಂತಲೆ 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 ಚೂರು ಗಟ್ಟಿ ಮಲ್ಪಲಿ. ಉಂತಲೆ ಉಂತಲೆ ಅಡಗೆ ಸರಿ ಮಲ್ಪ ಉಂತಲೆ ದಾದ ದುಂಬುಪಿರ. ಚೂರು ಗಟ್ಟಿ ಮಲ್ಪಲೆ ಇರ್ಲಿನಿ. ಬರ್ತಾರೆ ತೋಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರ್ ನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಬೆಳ್ಮಾನ್ ಸಂತೋಷ್ ಸಂಜೀವ ಕುಮಾರ್ ನೆಲ್ಲು. ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆಟ್ ಬತ್ತನ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರೇನ 12:34. ಕಾಂತಾವರ ಬಾರಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರ ನೆಲ್ಲು ಬೂದಾಬಾರ ಕರೆಟ್ ಮಾಳ ಹಂಚಿಬೆಟ್ಟು ಕೇಶವ ಶೆಟ್ಟಿಗಾರ ನೆಲ್ಲು ಕಾಂತಾಬಾರ ಕರೆಟ್ ಬಲೆ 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 ನಾರ್ ಬಗರ್ಲಿ. ಚಿತ್ತಾಡಿ ಶ್ರೀ ದುರ್ಗಿನಿವಾಸ ತಗಲ ಆದಿ ಉಡುಪಿ ಕಮಲ ಕಟ್ಟದಾಗಲಿ ಎಲ್ಲೂರ್ ತಗಲ ರಂಜಲ್ ಡ್ರೀಮ್ ಹೌಸ್ ತಗಲಿ ಬಲೆ ಕರೆತಲೆ ಬಲೆ. ಅಣ್ಣ ನಾರ್ ಬಗರ್ಲಿ ನಾರ್ ಬಗರ್ಲಿ. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಬ್ಬಲಾಲ್ ನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಮಾಳ ಹಂಚಿಬೆಟ್ಟು ಕೇಶವ ಶೆಟ್ಟಿಗಾರ್ ನೆರ್ಲು. ಬಲೆ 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 ಬುಡನ್ ಬಲೆ. ನಿಗಲುತ್ತಲೆ ಬಲೆ ನಿಗಲೆತ್ತೊನ್ ಲೆತ್ತೊನ್ ಬಲೆ. ಜನನ ದುಂಬು ಪೇರ ಮಲ್ಪರಜ್ಜಿ ಬಲೆ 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 ಆಗಲು ಉತ್ತದಿರ ಬಲೆ. ಹಲೋ ಓ ಬಲ್ಲದ ಮಕ್ಕಳೇ 4.5 ಗಂಟೆ ಬಂತ ಅಂದು ಮಲ್ಲಕ್ಲೆಗ್ ಆತ್ ಪೊರ್ತುಗು ಒಂದು ಪೂರ ಮುಗ್ಗಿಡ್ಚ ಮುಗ್ಗಿಡು ಮಗುಲನ್ ಸಾಕಾರ ಕೊರಿಯಡನ್ನ ಮುಗಿಪಲಿ ಸಾಕಾರ ಕೊರಡೆ ನಲ್ಲ ನಲ್ಪ ಸಾಲುಂಡು ಒಂದು ಜಲ್ದಿ ಮಲ್ತು ಬಲೆ ಬಲೆ ತಡ ಮಲ್ತಂಡ ಆವಂದು ನಾವಿರ್ದ ಎಲ್ಲಿ ಈ ಭಾಗದ ಎರ್ಲಿನ ಯಜಮಾನ್ರಗುಲ್ತಾ ಇದ್ದಿದ್ದು ಗಮನಿಸೋಡು ಸಾಲಿಗೆ ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು ಕರೆಕ್ ಬತ್ತಿ ಬೊಕ್ಕ ಜಲ್ದಿ ಮಲ್ತ ಬಿಡೋಡು ಬರ್ತಾರೆ. ಕಾಂತವರ ಬಾರಾಡಿ ಬೀಡು ನಿಹಾಲ್ ಜಿ ಬಳ್ಳಾರನೆಲ್ಲ ಬೂದ ಬಾರಕೆರೆಟ್ ಕಾಂತ ಬಾರಕೆರೆಟ್ ಮಾಳ ಹಂಚಿಬೆಟ್ಟು ಕೇಶವ ಶೆಟ್ಟಿಗಾರನೆಲ್ಲೋ. ಬೂದ ಬಾರಕರೆತ್ತ ಬೂದ ಬಾರಕರೆತ್ತ ಬೂದ ಬಾರಕರೆತ್ತ ಕಾಂತವರ ಬಾರಾಡಿ ಬೀಡು ನಿಹಾಲ್ ಜಿ ಬಳ್ಳಾರನೆಲ್ಲು 12:95. ಅಲ್ಲ ಸಿರ್ತಾಡಿ ತಗಲ ಆದಿ ಉಡುಪಿ ತಗಲಿ ಶಿರ್ತಾಡಿ ಶಿವದಿರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ನೆಲ್ಲು ಬೂದಾಬಾರಕೆರೆ ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರಕೆರೆ ನೆತ್ತಬೇರಿಕ್ ಎಲ್ಲೂರು ತಗಲ ರಂಜಾಲ ಡ್ರೀಮ್ ಹೌಸ್ ತಗಲಿ. ಅಣ್ಣ ಪಡಬಿದ್ರೆ ಖಾತೆ ತಗಲ ಪಟ್ಟೆ ದೇವಸ್ಥಾನ ತಗಲಿ. ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ನೆಲ್ಲು ಬೂದಾಬಾರ ಕರೆಟ್ ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಟ್. ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ನೆಲ್ಲು 13:07. ಎಲ್ಲೂರು ತೆಂಕರಗುತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬೋದಾಬಾರಕೆರೆ ರೆಂಜಾಲ ಡ್ರೀಮ್ ಹೌಸ್ ಲಾರೆನ್ಸ್ ಶಾಂತಮಯ್ಯರ್ನೆಲ್ಲೂ ಕಾಂತಾಬಾರಕೆರೆ. ನೇರ ಬಗರ್ಲಿ ನೇರ ಬಗರ್ಲಿ ನೆದ ಬೇರಿಕೆ ಪಡಬಿದ್ರೆ ಖಾತೆ ಏನಿದಾಗಲ್ಲ ಪಟ್ಟೆ ದೇವಸ್ಥಾನ ತಗಲಿ. ಆಯ್ತು ಬೇರಿಕೆ ಪೇಜಾವರ ಚಿಕ್ಕಪರ ಇದ್ದಾಗಲ್ಲ ಕಡಂದಲೆ ಬಟ್ಟೆ ಬಾರದಾಗ್ಲಿ. ಆಯ್ತು ಬೇರಿಕೆ ಕಟೀಲ್ದಾಗಲ್ಲ ನಿಂಜೂರ್ದಾಗ್ಲಿ ಸುರತ್ಕಲ್ ಖಂಡಿಗೆದಾಗಲ್ಲ ವೇಣೂರು ಪೆರ್ಮಡದಾಗ್ಲಿ ಪಲ್ಲಿಪಾಡಿ ಗರಡಿದಾಗಲ್ಲ ಕುದ್ರಿಪದ ಭಂಡಾರ ಮನೆ ತಗಲಿ. ನೇರ ಬಗರ್ಲಿ ನೇರ ಬಗರ್ಲಿ ನನ್ನ ಕಾಂತಾಬಾರ ಕರೆತಾಗಲಿ ನೇರ ಬಗರ್ಲಿ. ಎಲ್ಲೂರು ತೆಂಕರಗುತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ರೆಂಜಾಳ ಡ್ರೀಮ್ ಹೌಸ್ ಲಾರೆನ್ಸ್ ಶಾಂತಮಯ್ಯರ್ನೆಲ್ಲು. ಅಣ್ಣ ನೆತ್ತೆ ಬೆರಿತ ಸಾಲಾಗಲಿ ಬಡಬಿದ್ರೆ ಖಾತೆ ಇನ್ನು ಪ್ರಸನ್ನದ ರಡ ನಂಬರ್ದಲ್ಲೂ ಅಣ್ಣ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಪಟ್ಟೆ ದೇವಸ್ಥಾನ ತಗಲುಲ್ಲಾರ ಪಟ್ಟೆ ತಗಲುಲ್ಲಾರ ಅಣ್ಣ ಪಡಬಿದ್ರೆ ಖಾತೆ ಇನ್ನು ತಗಲಿ. ಅಣ್ಣ ಕಾಂತಾಬಾರ ಕರೆತಗಲಿ ನೇರ ಬಗರ್ಲಿ. ಅಣ್ಣ ಕಾಂತಾಬಾರ ತಗಲ ದಾದ ಸಮಸ್ಯೆ ನೇರ ಬಗರ್ಲಿ. ಮರಡು ಶ್ರೀಧರ್ ಇತ್ತೆ ಬೋಯ್ಲೈತಿ ಗಿಡ ಒಂದು ಪಿರದಲ್ಲ ಪರ ಮಗಲ್ ಯಾರು ಬಗರ್ದಿರ್ತಿ ಅಂದ್ ಗಿಡ ಅವರ ಅಜ್ಜಿಂದ ಪನೋಡತ್ತಿ ಸುರುಕೆ ಮೊಗಲ್ ಯಾರು ಬಗರ್ದಿರ್ತ ನಮ್ಮ ಅಡ್ಜಸ್ಟ್ಮೆಂಟ್ ಮಲ್ತನ ಬೊಕ್ಕ ನಮಕ್ಕೆ ಉಂಡು ಬೊಕ್ಕವು ಹೌದಾ ಒಂದು ಹೇಗೆಂದು ಅಣ್ಣ ಪಡಬಿದ್ರೆ ತಗಲ ದೇವಸ್ಥೆ ಪಟ್ಟ ದೇವಸ್ಥೆ ಮನೆ ತಗಲಿ ಪಡಬಿದ್ರೆ ತಗಲಿ ಬರ್ತಾರ ಪಡಬಿದ್ರೆ ಕತೆ ಏನು ತಗಲಿ. ಹಲೋ ಹಲೋ ಒಂದು ದಾದ ಕತೆ ಒಂದು ಸಾಲದಲ್ಲೂ ಕರೆಕ ಬರ್ಬಜನ್ ಕೊಂಚ ಅರ್ಥ ಅಣ್ಣ ನಾಯರ್ದು ಎಲ್ಲಿ ಆಗಲು ಹಲೋ ಸಾಲಿಗೆ ಲೆತ್ತ ಬಂತ ದಾದ ಕತೆ ಅಣ್ಣ ನಿಗಲ. ಪಟ್ಟ ದೇವಸ್ಥೆ ಮನೆ ಆದಿತ್ಯ ಆರ್ಯನ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಬೋಧಾ ಬಾರಕರೆಟ್ ಪಡುಬಿದ್ರೆ ಕಾತ್ಯಾಯಿನಿ ಪ್ರಸನ್ನ ರಡರ್ ನಂಬರ್ ದಿಲ್ಲ ಕರೆಕ್ ಬೈಜೇರಿ ಬತ್ತಿಜೇರಿ ಬತ್ತಿನ ಬುಡ್ಪಲೆ ಅಣ್ಣ ಪಟ್ಟ ದೇವಸ್ಥಾನ ತಗಲಿ ನಾರ್ ಬಗರ್ಲಿ ನಾರ್ ಬಗರ್ಲಿ ಅಣ್ಣ ಪಡುಬಿದ್ರೆ ಕಾತ್ಯಾಯಿನಿ ಹಲೋ ಓ ಕಂಬಳ ಸಂಘಟಕರ ಮೂಲಕ ಸ್ಪಷ್ಟ ಆದೇಶ ಕೊಡ್ತೀರಿ ಅಂದೆ ಕರೆಕ್ ಬತ್ತದ ಒಂಜಿ ಮಿನಿಟ್ ದಲ್ಲೇ ಕರೆಕ್ ಬತ್ತಿಯಾರ ಕರೆಕ್ಟ್ ನೆರಳು ಬುಡ್ಪು ಒಂದು ಗಂಟೆ ಅಂದಂದೆ ಅಣ್ಣ ನಿಖಲ್ ನಾರ್ ಬಗರ್ಲಿ ನಾರ್ ಬಗರ್ಲಿ ನಿಖಲು ನಾರ್ ಬಗರ್ಲಿ ನಿಖಲ್ they ಬೋಡು ನಿಖಲ್ ನಾರ್ ಬಗರ್ಲಿ ಬಲೆ ಪಡುಬಿದ್ರೆ ಕಾತ್ಯಾಯಿನಿ ತಗಲಿ ಬಲೆ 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 ಅಣ್ಣ ಪಡುಬಿದ್ರೆ ಖಾತೆ ಎಂದಾಗಲಿ ಬಲೆ ಇತ್ತ ಬತ್ತದ ಜಾಗೆಜ್ಜಿ ಬಂಡಾಪಣ ಬರೋಣತ್ತ ಸಾಲ ಬರ್ತುಕು ಅಣ್ಣ ರಂಜಾಳ ಡ್ರೀಮ್ ಹೌಸ್ ಸರ್ ಬತ್ತೀರಾ? ಗಿಡನವ್ರು ಬತ್ತೀರಾ ಪಡುಬಿದ್ರೆ ಬತ್ತೀರಾ ಹಾ ಬತ್ತೀರಿ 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 ಅಣ್ಣ ಎರುಗಿಡವನವ್ರು ಬರ್ತೀರಾ ರಂಜಾಳ ಡ್ರೀಮ್ ಹೌಸ್ ಹಲೋ ಓ ಒಂಜಿ ನಿಮಿಷದ ಬರ್ತುಂಡ ಕರೆಕ್ ಬತ್ತೀರಿ ಇತ್ತ ಬುಡ್ರನಿ ಅಂದ ಹಾ ಬುಡ್ ಪೂಜಾರ ಒಂಜಿ ನಿಮಿಷ ಉಂಡ ಅಂದ ಬಿಡಾಡು ಬಿಡಾಡು ಪಡುಬಿದ್ರಿ ಖಾತೆಯಿನಿ ಬರ್ತಾರೆ. ಪಡುಬಿದ್ರಿ ಖಾತೆಯಿನಿ ಪ್ರಸನ್ನ ಎರಡನೇ ನಂಬರ್ದಲ್ಲೂ ಕಾಂತಾ ಬಾರ್ಕೆಟ್ ಬೂದಾ ಬಾರ್ಕೆಟ್ ಪಟ್ಟೆ ದೇವಸ್ಥಾನ ಆದಿತ್ಯ ಆರ್ಯನ್ ಪೂಜಾರ್ ಎರಡನೇ ನಂಬರ್ದಲ್ಲೂ ಕಾಂತಾ ಬಾರಕರೆತ್ತ ಕಾಂತಾ ಬಾರಕರೆತ್ತ ಕಾಂತಾ ಬಾರಕರೆತ್ತ ಪಡುಬಿದ್ರಿ ಖಾತೆಯಿನಿ ಪ್ರಸನ್ನ ಎರಡನೇ ನಂಬರ್ದಲ್ಲೂ 1292. ಅಣ್ಣ ರಂಜಾಳ ಡ್ರೀಮ್ ಹೌಸ್ ತಗಲಿ ಬಲೆ ಗಂತ ಬಲೆ ರಂಜಾಳ ಡ್ರೀಮ್ ಹೌಸ್ ಸುದೀಪರೇ ಓ ಓ ಇನ್ನಿತ ಕೂಟೋಡು ಬಲ್ಲದ ಎಲ್ಲಿಯೋ ಬಗಡಿ ಇರುವತ್ತ ಒಂಜತಿಯಲ್ಲಿ ಕೂಟೋಡು ಪಾಲ್ಪಡೆಂದುಳ್ಳೇರೆ ಬಲ್ಲದಲ್ಲಿ ಸುರುತ್ತ ಸಾಲೆ ಪತ್ತೊಂದು ಜೊತೆಯಲ್ಲಿ ಗೊತ್ತ 10 ಜೊತೆಯಲ್ಲಿ ಐದು ಸಾಲೆ ಒತ್ತ ಸುರತ್ಕಲ್ ಪಂಚಾಯತ್ ಯೋಗೇಶ್ ಪೂಜಾರಿ ಎರಡನೇ ನಂಬರ್ದಲ್ಲಿಗೆ ಕಡದಲ್ಲಿ ಬಲ್ಲಾಡಿ ವಿಠ್ಠಲ ಸಭಾಲಿಗೆರೆಗೆ ಬೆಳ್ವಾಯಿಪೇಟೆ ಪುತ್ತಿಗುತ್ತು ಕೌಶಿಕ ದಿನಕರ್ ಶೆಟ್ಟರಿಗೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬಾರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲೇರನ ಒಂಜಿ ನಂಬರ್ದಲ್ಲಿಗೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿ ಒಂಜಿ ನಂಬರ್ದಲ್ಲಿಗೆ ಕಕ್ಕೆಪದ ಬೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರಿಗೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬಾರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲೇರನ ಎರಡನೇ ನಂಬರ್ದಲ್ಲಿಗೆ ನೆಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯಗೆ ಕಡಂದಲ್ಲಿ ಮುಡಾಪೇಟೆ ವಿಶ್ವನಾಥ ನಿವಾಸ ಕಾಳುಬಾಣಾರ್ಯಗೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ್ಯಗೆ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಾಯಾಂಕ್ ಎಸ್ ಕುಮಾರ್ ಮೊಯ್ಲರಿಗೆ ಸಾಲೆ ಸಾಲಿಗರ ಹುಟ್ಟ ಹೊಳ್ಳರ ಮನೆ ನಟರಾಜ ಹೊಳ್ಳರಗಳ ವೇಣೂರು ಪೆರುಮಡ ದಿವಂಗತ ಕಿಸ್ತುಲ ಇಲ್ಲದಿರಲಿಗಳ ಕಾರಂಜ ಕೊಂಬೆಲ್ ಪ್ರಶಾಂತ್ ಪೂಜಾರಿಗಳ ಕುದ್ರಿಪದ ಬಂಡಾರದಮ್ಮನೆ ಪ್ರೇಮ ಶೀನ ಕುರಿಕಾರ್ಯಗಳ ರಂಜಾಳ ಎಲ್ಲೂರು ತೆಂಗರ ಗೊತ್ತದಲ್ಲ ರಂಜಾಳ ಡ್ರೀಮ್ ಹೌಸ್ ತಗಲತೆ ಕಾಂತಾಪರ ಕರೆಕ್ಟ್ ರಂಜಾಳ ಡ್ರೀಮ್ ಹೌಸ್ ತಗಲು ಪೂತಾಪರ ಕರೆಕ್ಟ್ ಎಲ್ಲೂರು ತೆಂಗರ ಗೊತ್ತಾಗಲೆ ಬೂದಾಬಾರ ಕರೆಕ್ಟ್ ಬೂದಾಬಾರ ಕರೆಕ್ಟ್ ಎಲ್ಲೂರು ತೆಂಗರ ಗೊತ್ತು ನಿಧಿ ಸಂತೋಷ್ ಪಿ ಶೆಟ್ರ್ ಒಂಜಿನ ನಂಬರ್ದಲ್ಲೂ 1257. ತುಳುನಾಡ ನೆನಪು ಗ್ರೂಪ್ ಬೆಂಗಳೂರು ನಮ್ಮ ಜವಣರಿಗಳ ಹಿರಿಯರ್ ಕಮಾನ ಲಾಸ್ಯ ಪ್ರಕಾಶ್ ಮಾಬಲ್ ಕರ್ಕರ್ ಎರಡು ನಂಬರ್ದಲ್ಲಿಗಳ ಕಲಾಯಿ ಗೊತ್ತು ಕೊಯ್ಲ ರಮೇಶ್ ದಾಸಯ್ಯರಿಗಳ ಉಡುಪಿ ಕೊರಂಗ್ರಪಾಡಿ ದ್ವಿತಿ ದೀಪಕ್ ಮಡಿವಾಳ್ರಿಗಳ ಪಾಂಗಳ ಆರ್ಯಡಿ ಅಕ್ಷಿತ್ ಪೂಜಾರಿಗಳ ಹಿರಿಯರ್ ಕಮಾನ ಲಾಸ್ಯ ಪ್ರಕಾಶ್ ಮಾಬಲ್ ಕರ್ಕೆರನ ಒಂಜಿ ನಂಬರ್ದಲ್ಲಿಗಳ 5 ಸಾಲದ 10 ಜೊತೆ ಎರಡು ಯಜಮಾನಗಳು ಕರೆ ನಿರ್ಣಯ ಮಾಡ್ಪಾರ ಈ ತಾರೀಕು ಬರ್ಪಾರ ಬಲ್ಲದಲ್ಲಿ ವಿಭಾಗ ಅಲ್ಲ ಪೇಜಾವರದಾಗಲ್ಲ ಕಡದಲ್ಲಿ ಬಟ್ಟಿ ಬಾರದಾಗಲಿ ನೇರ್ಬಗಲಿ ನೇರ್ಬಗಲಿ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್ ಕಡಂದಲೆ ಬಟ್ಟಿ ಮಾರು ಯುವ ಸಹೋದರನೆಲ್ಲೂ ಬೂದಾಬಾರೆ ಕರೆಕ್ಟ್ ನೇತ ಬಿರ್ತ ಸಾಲಕ್ಕೆ ಕಟೀಲ್ ಸಂಜಯ್ ಶೆಟ್ಟರ್ಲ ನಿಂಜೂರು ಯುವ ಬಾಂಧವೆಲ್ಲ ತಾರವಳು ಅಣ್ಣ ಕಟೀಲ್ ತಗಲ ನಿಂಜೂರು ತಗಲಿ ಸುರತ್ಕಲ್ ಖಂಡಿಗೆ ತಗಲ ವೇಣೂರು ಪೆರ್ಮಡ ತಗಲಿ ಪಲ್ಲಿಪಾಡಿ ಗರಡಿ ಹೊಸಮನೆ ತಗಲ ಕುದ್ರಿಪದವು ಭಂಡಾರ ಮನೆ ತಗಲಿ ಪೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ನಡ್ಡೆ ನಂಬರ್ದಲ್ಲೂ ಕಾಂತಾಬಾರ ಕೆರಡೆ ಬೂದಾಬಾರ ಕೆರಡೆ ಕಡಂದಲೆ ಬೊಟ್ಟಿಮಾರು ಯುವ ಸಹೋದರನಿರಲು. ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗ ಕಟೀಲು ಸಂಜಯ್ ಶೆಟ್ಟಲ ನಿಂಜೂರು ಯುವ ಬಾಂಧವರಲ್ಲ ಬಲೆ ಕರಿತಲ್ಲ ಬಲೆ ಬತ್ತಾರ ಕಟೀಲ ಬಲೆ ಬಲೆ ಕರಿತಲ್ಲ ಬಲೆ ಅಣ್ಣ ನಿಂಜೂರು ತಗಲು ಬರ್ತಾರ ನಿಂಜೂರು ತಗಲಿ. ಉಂತಲೆ ಉಂತಲೆ ಒಂಚೂರು ಗಟ್ಟಿ ಮಲ್ಪಲಿ. ಅಣ್ಣ ನಿಂಜೂರು ತಗಲು ಬರ್ತೀರಾ ನಿಂಜೂರು? ಹಲೋ ಅಣ್ಣ ನಿಂಜೂರು ಯುವ ಬಾಂಧವರೇ ನೆತ್ತೆ ಬೆರಿಗೆ ಸಾಲನಿಗೆ ಉಲ್ಲೇರಾ? ಹಾ ಬರ್ತಾರೆ. ಪೇಜಾವರ ಚಿಕ್ಕಪ್ಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ ಕಾಂತಾಬಾರ ಕೆರೆಟ್ ಬೂದಾಬಾರ ಕೆರೆಟ್ ಕಡಂದಲ್ಲಿ ಬುಟ್ಟಿಮಾರು ಯುವ ಸಹೋದರನ ನಕಲೇರ್ಲು. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ 13:54. ಕಟೀಲು ಸಂಜಯ್ ಶೆಟ್ಟರ್ ನೆಲ್ಲು ಕಾಂತಾಬಾರ ಕೆರೆಟ್ ನೆಂಜೂರು ಯುವ ಬಾಂಧವರೆಲ್ಲೂ ಬೂದಾಬಾರ ಕೆರೆಟ್ ನೆತ್ತೆ ಬೆರಿಕು ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಸುವರ್ಣರನ್ನ ಒಂಜನೇ ನಂಬರ್ದಲ್ಲ ವೇಣೂರು ಪೆರುಮಡ ರೋಬರ್ಟ್ ಅವಿಟಾ ಪಾಯ್ಸನ್ನ ಒಂಜನೇ ನಂಬರ್ದಲ್ಲ ತಾರವರು. ಅಣ್ಣ ಸುರತ್ಕಲ್ ಕಣ್ಣಿಗೆ ಎ ವೇಣೂರು ಪೆರುಮಡ ಬಲೆ ಬಲೆ ಕರಿತಲ್ಲ ಬಲೆ. ಕಟೀಲು ಸಂಜಯ್ ಶೆಟ್ಟರ್ ನೆಲ್ಲು ಕಾಂತಾಬಾರ ಕೆರೆಟ್ ಬೂದಾಬಾರ ಕೆರೆಟ್ ನಿಂಜೂರು ಯುವ ಬಾಂಧವರ ನಕಲಿರ್ಲು. ಅಣ್ಣ ಅವು ಕಟೀಲತೆ ಗುರು ಕಟೀಲತೆ ಕಟೀಲು ಸಂಜಯ್ ಶೆಟ್ಟರ್ ನೆಲ್ಲು ಕಾಂತಾಬಾರ ಕೆರೆಟ್ ನಿಂಜೂರು ಯುವ ಬಾಂಧವರ ನೆಲ್ಲು ಬೂದಾಬಾರ ಕೆರೆಟ್. ಕಟೀಲು ಸಂಜಯ್ ಶೆಟ್ಟರ್ ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ನಿಂಜೂರು ಯುವ ಬಾಂಧವರ ನಕಲ್ ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಟೀಲು ಸಂಜೀವ ಶೆಟ್ಟರ್ ನೆಲ್ಲು ಸಂಜಯ್ ಶೆಟ್ಟರ್ ನೆಲ್ಲು 13:54. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣ ಒಂಜಿನ ನಂಬರ್ ದಿಲ್ಲು ಕಾಂತಾಬಾರ ಕರೆಕ್ಟ್. ವೇಣೂರು ಪೆರುಮಡ ರೂಪಟ್ ಅವಿಟಾ ಪಾಯಸನ ಒಂಜಿನ ನಂಬರ್ ದಿಲ್ಲು ಬೂದಾಬಾರ ಕರೆಕ್ಟ್. ಅಣ್ಣ ಪಲ್ಲಿಪಾಡಿ ಗರಡಿ ಹೊಸ ಮನೆ ತಗಲ ಕುದುರೆ ಪದವು ಭಂಡಾರ ಮನೆ ತಗಲಿ. ಪಲ್ಲಿಪಾಡಿ ತಗಲ ಕುದುರೆ ಪದವು ಭಂಡಾರ ಮನೆ ತಗಲಿ ಬಲೆ ಕರೆತಲೆ ಬಲೆ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ್ ಸುವರ್ಣ ಒಂಜನ ನಂಬರ್ ದಿಲ್ಲು ಕಾಂತಾಬಾರ ಕರೆಟ್ ಬೂದಾಬಾರ ಕರೆಟ್ ವೇಣೂರು ಪೆರುಮುಡ ರೂಫರ್ಟ್ ಅವಿಟಾ ಫಾಯ್ಸರ್ನ ಒಂಜನ ನಂಬರ್ ದಿಲ್ಲು. ಹಲೋ ಹಲೋ ಅಲ್ಪ ಒಂಜಿ ಸಾಲ ಅಡ್ಜಸ್ಟ್ಮೆಂಟ್ ಬಂಡೇರಿ ರೆಕಾರ್ಡ್ 14ನೇ ಸಾಲ 20ನೇ ಸಾಲ ಮಲ್ಪಡು ಬಂಡೇರಿ ಪಡಬಿದ್ರೆ ಕಾತ್ಯಾಯನಿ ಏ ಏಳೆಂಜಿ ಅಂಗಡಿ ಗೊತ್ತು ಅಂದ್ ಅವಾಗಲ 14ನೇ ಸಾಲಿಗೆ ಬರೋಡು 17ನೇ ಸಾಲ ಬರೋಡು ಅಣ್ಣ ಪಡಬಿದ್ರೆ ಕಾತ್ಯಾಯನಿ ತಗಲಿ ಏಳೆಂಜಿ ಅಂಗಡಿ ಗೊತ್ತು ತಗಲಿ ಕರೆಕ್ಟ್ ಉಳ್ಳೇರಿ ಪಡಬಿದ್ರೆ ಕಾತ್ಯಾಯನಿ ತಗಲಿ ಬರೋಡು ಅಣ್ಣ ಪಡಬಿದ್ರೆ ಕಾತ್ಯಾಯನಿ ತಗಲಿ ಪಳ್ಳಿಪಾಡಿ ಗರಡಿ ಹೊಸ ಬಣ್ಣ ತಗಲ ಕುದುರೆಪದ ಭಂಡಾರ ಬಣ್ಣ ತಗಲ ಬತ್ತಾರ ಪಡುಬಿದ್ರೆ ಕಾತ್ಯಾಯನ ತಗಲಿ ನಿಗ್ಲಿ 17 ಸಾಲ್ಗೆ ಬರೋಣ ನಿಗ್ಲಿ ಪಲ್ಲಿಪಾಡಿ ತಗಲಲ್ಲ ಪಲ್ಲಿಪಾಡಿ ತಗಲಿ. ಬ್ರಹ್ಮಾವರ ಹಂದಾಡಿ ತಗಲ ಮೂಡು ಪೆರಾರ ತಗಲಿ ಕರೆತುಲು ಬೆಲೆ ಬ್ರಹ್ಮಾವರ ಹಂದಾಡಿ ಮೂಡು ಪೆರಾರ ಒಟ್ಟರೆ. ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ್ ಸುವರ್ಣ ಒಂಜನ ನಂಬರ್ ದೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬೂದಾಬಾರ ಕರೆಕ್ಟ್ ವೇಣೂರು ಪೆರ್ಮುಡ ರೂಫಟ್ ಅವಿಟಾ ಫಾಯ್ಸರ್ ಒಂಜನ ನಂಬರ್ ದೆಲ್ಲು. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ್ ಸುವರ್ಣ ಒಂಜನ ನಂಬರ್ ದೆಲ್ಲು 12:26. ಪಲ್ಲಿಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ ನೆಲ್ಲು ಬೂದಾಬಾರ ಕರೆಟ್. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನ ರಡ ನಂಬರ್ ದಿಲ್ಲು ಕಾಂತಾಬಾರ ಕರೆಟ್. ಹಾ ಪಳ್ಳಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ ಒಂಜನ ನಂಬರ್ ದಿಲ್ಲು ಅನ್ವರ್ ಸಾಹೇಬರ್ ನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರ ನಂಬರ್ ದಿಲ್ಲು. ಅಣ್ಣ ಬ್ರಹ್ಮಾವರ ಹಂದಾಡಿ ತಗಲ ಮೂಡು ಪೆರಾರ ತಗಲಿ ಬಲೆ ಕರೆತುಲ ಬಲೆ ಮುಡಾರು ಹಚ್ಚು ಬೆಟ್ಟ ತಗಲ ಮಣಂತ್ಯಾರು ಮಾಲಾಡಿ ಬರನ ತಗಲಿ ಅಣ್ಣ ಪಡಬಿದ್ರೆ ಖಾತೆ ತಗಲಿ ಬಲೆ. ಅಣ್ಣ ಬಲ್ಲದ ಎಲ್ಲಿ ಹಾಕಲು ಕುದುರೆಪದವು ಭಂಡಾರದ ಮನೆ ತಕಲು ಹಿರಿಯಡ್ಕ ಮಾಲಾಯ ತಕಲು ಪಾಂಗಾಳ ಆರ್ಯಾಡ ತಕಲು ಬರೋಡು. ತುಳುನಾಡು ನೆನಪು ತಕಲು ಬರೋಣ ಅಣ್ಣ. ಉಂತಲೆ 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 ಬರ್ತಾರೆ. ಪಳ್ಳಿಪ್ಪಾಡಿ ಕರಡಿ ಹೊಸ ಮನೆ ಅನ್ವರ್ ಸಾಹೇಬರ್ನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶ್ರೀನಿಕೋರಿ ಗುರುಕಾರ ಎರಡನೇ ನಂಬರ್ದೆಲ್ಲು. ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಪಳ್ಳಿಪ್ಪಾಡಿ ಕರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನೆರ್ಲು 13:30 13:61 ಕಾಂತಾಬಾರ ಕರೆತ್ತ. ಪಡಬಿದ್ರೆ ಕಾತ್ಯಾಯಿನಿ ಪ್ರಸನ್ನದ ಒಂಜಿನ ನಂಬರ್ ದೆಲ್ಲು ಕಾಂತಾಬಾರ ಕರೆಕ್ಟ್. ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ ಶೆಟ್ಟರ್ನ ರಡ ನಂಬರ್ ದೆಲ್ಲು ಬೂದಾಬಾರ ಕರೆಕ್ಟ್. ಅಣ್ಣ ಏಳಿಂಜ ಅಂಗಡಿ ಗೊತ್ತು ಬಿ ಬಲೆ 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 ಗಂಧ ಬಲೆ. ಈ ಬರ್ತುಂಡ ಬಳಪ ಕಂಬಳದ ಪ್ರಧಾನ ತೀರ್ಪುಗಾರರು ಒಂದು ಸಂದರ್ಭ ಕಾಂತಾರ ಚಿತ್ರದ ಕಂಬಳದ ಬಗ್ಗೆ ಹಲವಾರು ಮೆಚ್ಚುಗೆದ ಪಾತ್ರ ಬರ್ತನಂಚ ಕಾಂತಾರ ಸಿನಿಮಾ ನಟನೆ ಮಲ್ದನಾರಲ್ಲ ಎರ್ತೂರು ರಾಜೀವ್ ಶೆಟ್ರ್ ಈ ಪೊರ್ತುಂಡು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು ಎರ್ತೂರು ರಾಜೀವ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಬರೋದು ಆತ್ಮೀಯವಾದ ಸ್ವಾಗತ ಮಲ್ತನು. ಅಣ್ಣ ಏಳಿಂಜ ಅಂಗಡಿ ಗೊತ್ತದಾಗಲಿ. ಅಂಜನಿ ಪುತ್ತೂರು ಕಂಬಳದ ಸುಧಾರ್ ಕಿಡಿತನ ಸುಧಣ್ಣೆ ನಮ್ಮ ಆತ್ಮೀಯರಾದಿಪ್ಪನ ಸುಧಣ್ಣೆಲ್ಲ ಈ ಪುರ್ತುಂಡು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು ಸುಧಣ್ಣಗಳ ಆತ್ಮೀಯವಾಯಿನ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಬಯಸಂದಲು. ಅಣ್ಣ 4:30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲರ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರಡು. ಅಣ್ಣ ಏಳಿಂಜ ಅಂಗಡಿ ಗೊತ್ತದಾಗಲಿ. ಮಾತೋರ್ಲೆನಗಲೆ ಒಟ್ಟಿಗೆ ಬರಡು. 4:30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲರ್ಲು ಕರೆಗೆ ಜಪ್ಪರ ತಯಾರಾದ ಬರಡು. 30 ನಿಮಿಷ ಪುರುಸೊತ್ತುಣ್ಣಲ್ಲ. ಅಣ್ಣ ಏಳಿಂಜ ಅಂಗಡಿ ಗೊತ್ತದಾಗಲಿ. ನಿಮಗೆ ಲೆಕ್ಕಾಡು ದೊಕ್ಕ ಬಲೆ ಅವನ್ನೇ ಕರೆಕ್ಟ್ ಬಲೆ ಆ ಬಿ ಪಡವಿದ್ರೆ ಕಾತ್ಯಾಯನಿ ಪ್ರಸನ್ನದ ಒಂದಿನ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಬೂದಾಬಾರೆ ಕರೆಕ್ಟ್. ಹಾ ಪಡುಬಿದ್ರಿ ಕಾತ್ಯಾಯಿನಿ ಪ್ರಸನ್ನ ಒಂದಿನ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್ ಬೂದಾಬಾರೆ ಕರೆಕ್ಟ್. ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ. ಅಣ್ಣ ಮೂಡು ಪೆರಾರ ತಗಲು ಬರ್ತಾರ? ಮೂಡು ಪೆರಾರ ಅಣ್ಣ ಮೂಡು ಪೆರಾರ ತಗಲು ಬರ್ತಾರ? ಅಣ್ಣ ಈ ಸಾಲದ ಬರೀಕೆ ಬ್ರಹ್ಮ ಅವರ ಹಂದಾಡಿದಾಗೆಲ್ಲ ಮೂಡು ಪೆರಾರದಾಗಲಿ ಬ್ರಹ್ಮ ಅವರ ಹಂದಾಡಿದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಅಣ್ಣ ಮೂಡು ಪೆರಾರದಾಗಲಿ. ಬರ್ತಾರೆ. ಪಡುಬಿದ್ರಿ ಕಾತ್ಯಾಯಿನಿ ಪ್ರಸನ್ನ ಒಂದಿನ ನಂಬರ್ದಲ್ಲೂ ಕಾಂತಾಬಾರ ಕೆಟ್ಟು ಬೂದಾಬಾರ ಕೆಟ್ಟು ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಪಡುಬಿದ್ರಿ ಕಾತ್ಯಾಯಿನಿ ಪ್ರಸನ್ನ ಒಂದಿನ ನಂಬರ್ದಲ್ಲೂ 12:88. ಅಣ್ಣ ಮೂಡು ಪೆರಾರದಾಗಲಿ. ಹಲೋ ಹಲೋ ಬ್ರಹ್ಮ ಅವರ ಹಂದಾಡಿದಾಗಲಿ ಕರೆಕ್ಟ್ ಉಳ್ಳೇರಿ. ಮೂಡು ಪೆರಾರದಾಗಲಿ ಬರೋಡು. ಅಣ್ಣ ಬ್ರಹ್ಮ ಅವರ ಹಂದಾಡಿದಾಗಲಿ ನಿಮಗೆ ಯಾರು ಬರಲಿ? ಅಣ್ಣ ಮೂಡು ಪೆರಾರದಾಗಲಿ. ದಾದೆ ಒಂದು ಸಾಲದ ಪೊರ್ತು ಕೊಂಚ ಕರೆಕ್ಕೆ ಎಲ್ಲೂ ಬರಪುಜಿ ಅಂದ ಒಂದು ಆದ ಒಂಜಿ ಕತೆಂದ ಅರ್ಥ ಪುಜತಿ. ಅಣ್ಣ ನಾಯಿರದ ಎಲ್ಲಿ ಹಾಕಲಿ ನಿಖಿಲ್ ಕರೆತ ಚಿಡಿದೆತ್ತು ಪೋತಾರೆ ಏತ್ನೆ ಸಾಲಂದು ಗೊತ್ತು ನಿಖಿಲ್ ದಾ ಎರ್ಲೆ ಪತ್ತೊಂಬರ್ ಪೂಜಾರಿ ಕರೆಕ್ ಬನ್ನಾಗ. ಅಣ್ಣ ಮೂಡು ಪೆರಾರಣ್ಣ ಮೂಡು ಪೆರಾರಣ್ಣ ಅಣ್ಣ ಎರುವ ಒಂದು ಅಣ್ಣ ಫಲ್ನೆ ಮೂಡು ಪೆರಾರದಾಗಲ. ಆ ಬಲೆ ಅವು ಒಂದು ಅಣ್ಣ ಫಲ ಬಲೆ ಗಂತ ಬಲೆ. ಬ್ರಹ್ಮವರ ಹಂದಾಡಿ ಶೇಖರ ಪೂಜಾರನೆಲ್ಲೂ ಕಾಂತಾವಾರ ಕರೆಕ್ಟ್. ಮೂಡು ಪೆರಾರ ಗಿಲ್ಬರ್ಟ್ ಡಿಸಿಲಿವರ್ನೆಲ್ಲೂ ಬೋದಾಬಾರ ಕರೆಕ್ಟ್. ಮತ್ತೆ ಬೆರಕೆ ಮುಡಾರು ಹಂಚು ಬೆಟ್ಟದಾಗಲ್ಲ ಮಣತ್ಯಾರು ಮಾಲಾಡಿ ಬರ್ನದಾಗಲಿ. ಕಾಂತಾವರ ಬಾಂಧವ್ಯದಕ್ಕಲ್ಲ ಸುರತ್ಕಲ್ ಮಧ್ಯದಕ್ಕಲ್ಲ ಅಲ್ಪ ಸುರತ್ಕಲ್ ತಡಂಬ ಇದ್ದಕ್ಕಲ್ಲ ಏಳಿಂಜ ಅಂಗಡಿ ಗುತ್ತಕ್ಕಲ್ಲ ಬರಡು. ಅಣ್ಣ ಸುರತ್ಕಲ್ ತಡಂಬ ಇದ್ದಾಗಲ್ಲ ಏಳಿಂಜ ಅಂಗಡಿ ಗೊತ್ತದಾಗಲ್ಲ ಅಣ್ಣ ಬಲೆ. ಈ ಸಾಲದ ಬೆರಿಕೆ ಮುಡಾರು ಹಂಚು ಬೆಟ್ಟದಾಗಲ್ಲ ಬಣಂತ್ಯಾರು ಮಾಲಾಡಿ ಬರ್ನದಾಗಲ ಬರಡು. ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರ್ನೆಲ್ಲು ಕಾಂತಾಬಾರ ಕರಡು ಬೂದಾಬಾರ ಕರಡು ಮೂಡು ಪೆರಾಲ ಗಿಲ್ಬರ್ಟ್ ಡಿಸಿಲ್ವೇರ್ ನೆರ್ಲು. ಅಣ್ಣ ಮುಡಾರು ಹಚ್ಚು ಬೆಟ್ಟದಾಗಲಿ. ಅಣ್ಣ ಮುಡಾರು ಹಚ್ಚು ಬೆಟ್ಟದಾಗಲಿ ಬರ್ತಾರ? ಮುಡಾರ್ದಾಗಲಿ ಅಣ್ಣ ಮುಡಾರ್ದಾಗಲಿ ನಿಗಲಿಗೆ ನೆತ್ತ ಬೇರೆ ನಿಗಲಿಗೆ ಸಾಲು. ಅಣ್ಣ ಮುಡಾರು ಹಚ್ಚು ಬೆಟ್ಟದಾಗಲಿ ಬರ್ತಾರ? ಅಣ್ಣ ಮುಡಾರು ಹಚ್ಚು ಬೆಟ್ಟದಾಗಲಿ. ಹಲೋ ಹಲೋ ಈ ಸಾಲದ ಬೆರಿಕೆ ಮುಡಾರು ಹಚ್ಚು ಬೆಟ್ಟದಾಗಲಿಲ್ಲ ಮಡಂತೇರ್ದಾಗಲಿಲ್ಲ ಸಾಲು ಅಂದ್ ಮಡಂತೇರ್ದಾಗಲಿ ಕರೆಕ್ಟ್ ಇಲ್ಲ. ಅಣ್ಣ ಮುಡಾರು ಹಚ್ಚು ಬೆಟ್ಟದಾಗಲಿ ಸಾಲ ಪತ್ತ ಬರೋದನ್ನ ಒಂಜಿ ಮಿನಿಟ್ ಬರೋಡು ಮೂರ್ತಾರೆ. ಬ್ರಹ್ಮ ಅವರ ಹಂದಾಡಿ ಶೇಖರ್ ಪೂಜಾರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬೂದಾಬಾರ ಕರೆಕ್ಟ್ ಮೂಡು ಪೆರಾಲ ಗಿಲ್ಬರ್ಟ್ ಡಿಸುಲರ್ ನೆರ್ಲು. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕಾಂತಾಬಾರೆ ಕರೆತ ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರನೆರ್ಲು ಬ್ರಹ್ಮಾವರ ಹಂದಾಡಿ ಶೇಖರ್ ಪೂಜಾರನ 13-15. ಮುಡಾರು ಹಚ್ಚುಬೆಟ್ಟು ಫ್ಲೋರ ನಿವಾಸ ರೋಹನ್ ಫೆರ್ನಾಂಡಿಸ್ ಕಾಂತಾಬಾರೆ ಕರೆಟ್ ಮಡಂತ್ಯಾರು ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನೆಲ್ಲು ಬೂದಾಬಾರೆ ಕರೆಟ್ ನೇರ್ಬಗರ್ಲಿ ನೇರ್ಬಗರ್ಲಿ ಎಂತ ಬೆರಿತ ಸಾಲ್ಕು ಸುರತ್ಕಲ್ ತಡಮೈದಕ್ಲ ಏಳು ಇಂಜದಗಲು ಉಲ್ಲಾರಾ ಈ ಸಾಲದ ಬೆರಿಕೆ ಕಾಂತಾವರ ಬಾಂದೊಟ್ಟದಗಲ ಸುರತ್ಕಲ್ ಮಂದಿದಗಲ ತಾರವಡು ಐದು ಬೆರಿಕೆ ಸುರತ್ಕಲ್ ತಡಂಬೈಲ್ದಗಲ ಏಳಿಂಜ ಅಂಗಡಿ ಗುತ್ತದಗಲ ತಾರವಡು 21ನೇ ಸಾಲದಲ್ಲೂ ಕರೆಕ್ಟ್ ತಾರವನು. ಸರಿ ಮುಡಾರು ಹಚ್ಚುಬೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ಫೆರ್ನಾಂಡಿಸ್ ಕಾಂತಾಬಾರೆ ಕರೆಟ್ ಬೂದಾಬಾರೆ ಕರೆಟ್ ಮಡಂತ್ಯಾರು ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನೆರ್ಲು ಅಣ್ಣ ಕಾಂತಾವರ ಬಾಂದೊಟ್ಟದಗಲ ಸುರತ್ಕಲ್ ಮಧ್ಯದಾಗಲಿ ಅಣ್ಣ ಸುರತ್ಕಲ್ ಮಧ್ಯದಾಗಲಿ ಬರ್ತಾರ ಸುರತ್ಕಲ್ ಮಧ್ಯದಾಗಲಿ ಸಾಲದೆಲ್ಲೂ ಕರಿಕದಾಗಿ ಬರ್ಪು ಜನ ಅರ್ಥ ಜತಿ ಅಣ್ಣ ಸುರತ್ಕಲ್ ಮಧ್ಯದಾಗಲಿ ನೆತ್ತೆ ಬೆರಿಕ್ ನೆಗ್ಲಿಗೆ ಸಾಲು ಅಣ್ಣ ಸುರತ್ಕಲ್ ತಡಂಬೈಲ್ದಾಗೆಲ್ಲ ಏಳಿಂಜ ಅಂಗಡಿ ಗೊತ್ತದಾಗ್ಲಿ ಬೆಲೆ ಕರಿತಲ್ಲ ಬೆಲೆ ಸುರತ್ಕಲ್ ಮಧ್ಯದಾಗ್ಲಿ ಬರ್ತಾರ ಸುರತ್ಕಲ ಹಾ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲ ಹಿರೇಬೆಟ್ಟು ಶಂಕರ ದೇವಾಡಿಗಿರಲ್ಲ ನನ್ನ ಬೆಲೆ ಕರಿತಲ್ಲ ಬೆಲೆ ಬರ್ತಾರೆ. ಮುಡಾರು ಹಚ್ಚುಬೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ಫೆರ್ನಾಂಡಿಸ್ ಕಾಂತಾಬಾರ ಕರೆಟ್ ಬುಧಾಬಾರ ಕರೆಟ್ ಮಡಂತ್ಯಾರು ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನೆರ್ಲು ಬೂದಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಮಡಂತ್ಯಾಲು ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರ್ನೆರ್ಲು 13-11. ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ನೆಲ್ಲು ಬೂದಾಬಾರ ಕರೆಟ್ ಸುರತ್ಕಲ್ ಮಧ್ಯ ಕೋಟೆಗುರಿ ಮನೆ ಮುದ್ದು ಲೀಲೋದರ ಶೆಟ್ಟರ್ನೆಲ್ಲು ಕಾಂತಾಬಾರ ಕರೆಟ್ ಅಣ್ಣ ಬಲೆ ಸುರತ್ಕಲ್ ಮಧ್ಯದಾಗಲಿ ಬಲೆ ಅಣ್ಣ ಬಲೆ ಸುರತ್ಕಲ್ ಮಧ್ಯದಾಗಲಿ ಗಂತ ಬಲೆ ನೇರ ಬಗರ್ಲಿ ಬೆಳವಾಯಿ ಮುರ್ಕೊತ್ ಪಲ್ಕೆದಾಗಲ್ಲ ಆದಿ ಉಡುಪಿ ಕಮಲ ಕಟ್ಟದಾಗಲಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲ ಹಿರಿಬೆಟ್ಟದಾಗಲಿ ಸುರತ್ಕಲ್ ಕಂಡಿಗೆ ತಗಲ ಎಕ್ಕೂರು ಬಾಕ್ಯಾಡಿ ಕೋಡಿದಾಗಲಿ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ ನೆಲ್ಲು ಬುಧಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಸುರತ್ಕಲ್ ಮಧ್ಯ ಕೋಟೆಗುರಿ ಮನೆ ಮುದ್ದು ಲೀಲೋದಯ ಶೆಟ್ಟರ್ ನೆರ್ಲು ನನ್ನ ಕಲ್ಲೇರಿ ದಿಲೀಪ್ ಹೊರಬರ ಹೊಡಿಡಿ ಬಲೆ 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 ಅಣ್ಣ ಕಾಂತಾಬಾರ ಕರೆತಾಗಲಿ ಬಲೆ ಮಗುಲು ಉತ್ತದ್ರ ಬಲೆ ಅಣ್ಣ ಸುರತ್ಕಲ್ ತಡಂಬೈಲ್ದಾಗಲ್ಲ ಏಳಿಂಜ ಅಂಗಡಿ ಗೊತ್ತದಾಗಲ್ಲ ಬರ್ತಾರ ಸುರತ್ಕಲ್ ತಡಂಬೈಲ್ ಏಳಿಂಜ ಅಂಗಡಿ ಗೊತ್ತು ಅಣ್ಣ ಪಿಂಕಿ ಎಲೆಕ್ಟ್ರಿಷಿಯನ್ ಒರಿ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು ಮಂಜುಟಿದಲ್ಪ ಅಣ್ಣ ಕಂಬಳದವರಿ ಸ್ವಯಂ ಸೇವಕರು ಉಂತಲೆ ಉಂತಲೆ ಆ ಬಾಲಕಂಜಲಿಗೆ ದಾಗಿ ಬೊಂಬರ್ರಿ ಮಂಜುಟಿದಲ್ಪ ಬರೋಡು ಬಿಡ್ತಾರೆ ಬಿಡ್ತಾರೆ. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ನೆಲ್ಲು ಬೂದಾಬಾರ ಕರೆಟ್ ಕಾಂತಾಬಾರ ಕರೆಟ್ ಸುರತ್ಕಲ್ ಮಧ್ಯ ಕೋಟೆಗುರಿ ಮನೆ ಮುದ್ದು ಲೀಲೋದಯ ಶೆಟ್ಟರ್ನೆರ್ಲು ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ನೆಲ್ಲು 12-10. ಬೆಲ್ವಾಯಿ ಮುರ್ಕೊತ್ ಪಲ್ಕೆ ಪಾವೆ ಪಾವೇರಪುರ ರಿಯಾನ್ ರೋಲ್ಸನ್ ಪಾಯ್ಸರ್ನೆಲ್ಲು ಬೂದಾಬಾರ ಕೆರೆಟ್. ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕೆರೆಟ್. ಈ ಸಾಲದ ಬೆರಿಕ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲ ಹಿರೇಬೆಟ್ಟು ಶಂಕರ್ ದೇವಡಿಗೆಲ್ಲ ತಾರಾವಡು. ಐತೆ ಬೆರಿಕ್ ಸುರತ್ಕಲ್ ತಡಂಬೈಲ್ ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ ಶೆಟ್ಟರ ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ತಾರಾವಡು. ಐತೆ ಬೆರಿಕ್ ಸುರತ್ಕಲ್ ಕಡ್ಡಿಗೆ ಕುಸುಮಾಕರ ಸುವರ್ಣ ರಡ ನಂಬರ್ದಲ್ಲೂ ಎಕ್ಕೂರು ಬಾಕ್ಯರಕೋಡಿ ಗಣೇಶ್ ತ್ರಿಶಾನ್ ಶೆಟ್ಟಲ ತಾರಾವಡು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ರಿಯಾನ ರೋಲ್ಸನ್ ಪಾಯ್ಸರ್ನೆಲ್ಲು ಬೂದಾಬಾರ ಕೆರೆಟ್ ಕಾಂತಾಬಾರ ಕೆರೆಟ್ ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ ಒಂಜಿನ ನಂಬರ್ದೆಲ್ಲು. ಅಣ್ಣ ಈದು ಕಂಟ ಹೋದಾಗಲ್ಲ ಪೇಜಾವರ ಚಿಕ್ಕ ಬರಾರದಾಗಲಿ ಕಟೀಲು ಕೊಂಡೇಲದಾಗಲ್ಲ ಮುನಿಯಾಲ್ದಾಗಲಿ ಅಣ್ಣ ತಯಾರಿ ಪಣ್ಣುಗಲಿ. ಬಿಡ್ತಾರೆ. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ರಿಯಾನ ರೋಸನ್ ಪಾಯ್ಸರ್ನೆಲ್ಲು ಬೂದಾಬಾರ ಕೆರೆಟ್ ಕಾಂತಾಬಾರ ಕೆರೆಟ್ ಆದಿ ಉಡುಪಿ ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ ಒಂಜಿನ ನಂಬರ್ದೆಲ್ಲು. ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೂದಾಬಾರ ಕರೆತ್ತ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ರಿಯಾನ ರೋಸನ್ ಪಾಯ್ಸರ್ನೆಲ್ಲು 13:30. ಅಣ್ಣ ಮಂಗಳೂರು ಬರಕಡ ಬಾಯಾಡಿ ಮನೆ ತಗಲ ಹಿರೇಬೆಟ್ಟು ತಗಲ ಬಲೆ. ಹಲೋ ಅಣ್ಣ ಬಲೆ 24ನೇ ಸಾಲ ತಗಲ ಬಲೆ ಬರ್ತೀರಾ? ನಾವೇರ್ದ ಮಲ್ಲ ವಿಭಾಗಡು 27 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಮಾಡಿದ್ದೀರಿ. ರವೀಂದ್ರ ಒಂದು ಮಿನಿಟ್. ಅಣ್ಣ ಮಂಗಳೂರು ತಗಲ ಹಿರೇಬೆಟ್ಟು ತಗಲ ಬಲೆ ಗಂತ ಬಲೆ. ಹಾ ಬರ್ತಿದ್ದೀರಾ? ಮಂಗಳೂರು ತಗಲ ಹಿರೇಬೆಟ್ಟು ತಗಲಿ. ಈ ಸಾಲದ ಬೆರಿಕೆ ಸುರತ್ಕಲ್ ತಡಂಬೈಲ್ ತಗಲ ಏಳಿಂಜ ಅಂಗಡಿ ಗೊತ್ತು ತಗಲಿ. ಆಯ್ತು ಬೆರಿಕೆ ಸುರತ್ಕಲ್ ಖಂಡಿಗೆ ತಗಲ ಎಕ್ಕೂರು ತಗಲಿ ಎಕ್ಕಾರ ತಗಲಿ. ಆಯ್ತು ಬೆರಿಕೆ ಈದು ಕಂಟ ಹೋದಾಗಲ್ಲ ಪೇಜಾವರ ತಗಲ ಅಣ್ಣ ಸಾಲದೇಲು ನೀವು ತಡಂಬಲ್ ಪೊಡ್ಚು ಬಲೆ. ಸಾಲದೇರ್ಲು ಬೇರೆ ಬೇರೆ ಬರೋಡು ತಡಬಲ್ ಪರಜ್ಜಿ. ಬಲ್ಲದ ಮಲ್ಲ ವಿಭಾಗದಲ್ಲಿ 4.5 ಗಂಟೆ ಬಂತ. ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರಕೆ ಜಪರ ತಯಾರಾದ ಬರ್ನಾಗ ನಾವೇರ್ದ ಎಲ್ಲಿ ವಿಭಾಗದ ಸಾಲ್ ಮುಗ್ದೋಡು. ನಾರ್ಬಗಲ್ಲ ನಾರ್ಬಗರ್ಲಿ ಎರ್ಲು ಬುಡ್ನ ಉಂತ ಬಾವಿ 27 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದೆರ್ಲು ಪಾಲ್ ಪಡೆದಿರಿ. 5 ಒತ್ತೆ 22 ಜೊತೆ ಎರ್ಲಿಗೆ 11 ಸಾಲ್ ಒತ್ತೆ 20 ಪಾಣಿಲ ಬಾಡಪೂಜಾರ್ನ ಒಂಜಿನ ನಂಬರ್ದಿರ್ಲಿಗೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ಶುಕ್ರಭಂಡಾರಿಗೆ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲಿಗೆ ಬೋಳದಗುತ್ತು ಸತೀಶ್ ಶೆಟ್ಟನ ಮೂಜಿನ ನಂಬರ್ದಿರ್ಲಿಗೆ ಹೊರಪಾಡಿ ಬಡಗುಮನಿ ದಿವಾಕರ ಚೌಟರಿಗೆ ಉಡುಪರ ಪಲ್ಲೆ ಮಲ್ಲೆ ಸಾಲು ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲ್ಲಾಲ್ನ ಒಂಜಿನ ನಂಬರ್ದಲ್ಲಿಗಲ ಕಕ್ಕೆ ಬದವ ಕಲೆತ್ತರು ಭವಾನಿ ದೇಜಣ್ಣ ಶೆಟ್ಟರೆಗಳ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ 2 ನಂಬರ್ದಲ್ಲಿಗಲ ಮುನ್ಕೂರು ಕಲ್ಲಿಮಾರು ರಾಘು ಪೂಜಾರಿಗಳ ಪಟ್ಟಬಿಜ್ಜಟ್ಟು ಧನಂಜಯ ಕಿಶೋರ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಲ ಮಾರ್ನಾಡು ಶ್ರೀ ಕಾಳಿಕಾಂಬ ಆನಂದಾಚಾರ್ಯಗಳ ಪೇಜಾವರ ಚಿಕ್ಕಬರಾರಿ ಶಾರದಾ ಸತೀಶ್ ಶೆಟ್ಟರೆಗಳ ರೆಂಜಾಳ ಎದ್ದೆರಮನೆ ಸುಮಿತ್ರ ಯುವರಾಜ್ ಮುದ್ದೇರೆಗಳ ಬೆಳ್ಳಿಪಾಡಿ ಕೈಪ ಭಾಸ್ಕರ ಭಂಡಾರನ 2 ನಂಬರ್ದಲ್ಲಿಗಲ ಮೂಳೂರು ಕೊಯ್ಯಲ್ ಮನೆ ಅಬುಬಕ್ಕರ್ ಸಿದ್ದಿಕೆರೆಗಳ ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲ್ಲಾಲ್ಡನ 2 ನಂಬರ್ದಲ್ಲಿಗಲ ಮಾಣಿಸ್ ಹಾಗೂ ಸಂಜೀವ ಶೆಟ್ಟನ 1 ನಂಬರ್ದಲ್ಲಿಗಲ ಮಾಣಿಸ್ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ್ ಸುವರ್ಣ ನಂಬರ್ದಲ್ಲಿ ಅತ್ತ 24ನೇ ಸಾಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯನ 2 ನಂಬರ್ದಲ್ಲಿ ಕಾಂತಬರಕರ ಬುಧಬರಕರ ಹಿರೇಬೆಟ್ಟು ಶಂಕರ್ ದೇವಡಿಗಿರಿ ಕಾಂತಬಾರಕರೆತ್ತ ಕಾಂತಬಾರಕರೆತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯರ್ನ 2 ನಂಬರ್ದೆರ್ಲು 13:00. ಶ್ರೀ ಕಟೀಲು ಭವಾನಿ ಅಶ್ವಥ್ ಕುಲ್ಲಾಲ್ಡನ 2 ನಂಬರ್ದಲ್ಲಿಗಲ ಮಾಣಿ ನಾಗು ಸಂಜೀವ ಶೆಟ್ಟನ 1 ನಂಬರ್ದಲ್ಲಿಗೆ ಮಾಣಿ ನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲಿಗಲ ಕಾರಿಂಜ ಕಾವಳಕಟ್ಟೆ ಸತೀಶ್ ಮುತ್ತಣ್ಣ ಧನಂಜಯ ಕಿಶೋರ್ ಶೆಟ್ಟನ 2 ನಂಬರ್ದಲ್ಲಿಗಲ ಧೃತಿ ಸುವರ್ಣರಿಗಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2 ನಂಬರ್ದಲ್ಲಿಗಲ ಬೆಳ್ಳಿಪಾಡಿ ಕೈಪ ಭಾಸ್ಕರ ಭಂಡಾರನ 1 ನಂಬರ್ದಲ್ಲಿಗಲ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರಿಗಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1 ನಂಬರ್ದಲ್ಲಿಗಲ ಬೋಳದಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲಿಗಲ ಬೆಳುವಾಯಿ ಕಂಡಿಗ ರತ್ನಾಕರ ಶೆಟ್ಟರೆಗಳ ಅಣ್ಣ ಸುರತ್ಕಲ್ ತಡಂಬೈಲ್ ಸಾವಿರದ ಮಲ್ಲ ವಿಭಾಗ ಸಾಲದ 22 ಜೊತೆ ಎರಡನೇ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ಈ ತಾರೀಕು ಬರೋಡು. ಅಣ್ಣ ಸುರತ್ಕಲ್ ತಡಂಬೈಲ್ ಗಂತ ಬಲೆ ನಾರ್ಮಗರ್ಲಿ ಸುರತ್ಕಲ್ ತಡಂಬೈಲ್ ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟರ್ನೆಲ್ಲು ಬೋದಾಬಾರ ಕರೆಕ್ಟ್ ಏಳಿಂಜ ಅಂಗಡಿ ಗೊತ್ತು ಲೋಕನಾಥ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಅಣ್ಣ ಸುರತ್ಕಲ್ ತಡಂಬೈಲ್ದಾಗಲ ಸುರತ್ಕಲ ಬಲೆ ಈ ಕಾರ್ಯಕ್ಕೆ ಬಲೆ. ಸುರತ್ಕಲ್ದಾಗಲೂ ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ಏಳಿಂಜ ಅಂಗಡಿ ಗುತ್ತದಾಗಲು ಅದೇ ಅತ್ತ ಮುಗುಲು ಎರು ಒಂದು ಅಣ್ಣ ಸುರತ್ಕಲ್ ತಂದು ಸುರತ್ಕಲ್ ತಡ ಮೇಲೆ ಆತ ಜನ ಉಳ್ಳಾರು ಬನ್ಲಿ ಪಂಡ್ಯಾರ 15 ಸಾಲ. ಸುರತ್ಕಲ್ ತಡಂಬೈಲು ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟಿನಲ್ಲೂ ಬುಧವಾರ ಕರೆಟುಲ್ಲ. ಏಳಿನ ಅಂಗಡಿಗುತ್ತು ಲೋಕನಾಥ್ ಶೆಟ್ಟಿನ ಒಂಜಿನ ನಂಬರ್ಲು ಕಾಂತಾಬಾರೆ ಕರೆಟುಲ್ಲ. ನೆತ್ತ ಬೇರೆ ಸುರತ್ಕಲ್ ಖಂಡಿಗೆ ತಗಲ್ಲ ಎಕ್ಕಾರದಾಗ್ಲಿ ಸುರತ್ಕಲ್ ಖಂಡಿಗೆ ಬಲೆ ಬಲೆ ಕರೆತುಲ್ಲ ಬಲೆ ಎಕ್ಕಾರದಾಗ್ಲೂಲಾರ ಅಣ್ಣ ಈದು ಕಂಠ ಹೋದಾಗಲ್ಲ ಪೇಜಾವರ ಚಿಕ್ಕಬರಾರಿದಾಗ್ಲಿ ಬಲೆ ಕರೆತುಲ್ಲ ಬಲೆ. ಅಡಿಗೆ ಅಡಿಗೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪಲಿ. ಯಾವ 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 ಪಿರ ಮಲ್ತಾನೆ ಯಾವ ಬಲೆ. ಬರ್ತಾರೆ ಸುರತ್ಕಲ್ ತಡಂಬೈಲು ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟಿನಲ್ಲಿ ಬುಧಬಾರೆ ಕರೆಕ್ಟ್. ಏಳಿನ ಅಂಗಡಿಗಿತ್ತು ಲೋಕನಾಥ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕಾಂತಬಾರೆ ಕರೆಕ್ಟ್. ಬುಧಬಾರೆ ಕರಿತ ಬುಧಬಾರೆ ಕರಿತ ಸುರತ್ಕಲ್ ತಡಂಬೈಲು ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟನ 13:30. ಅಣ್ಣ ಬಲೆ ಸುರತ್ಕಲ್ ಖಂಡಿಗೆ ತಗಲ್ಲ ಎಕ್ಕಾರದಾಗ್ಲಿ ಸುರತ್ಕಲ್ ಖಂಡಿಗೆ ತಗಲ್ಲ ಎಕ್ಕಾರದಾಗ್ಲಿ ಬಲೆ. ಹಲೋ ಓ 13 ಮನೆ ಸಾಲು ಈ ಸಾಲ ಬೇರೆ ಈದ ಕಂಠ ಹೋದಾಗಲ್ಲ ಪೇಜಾವರ ಚಿಕ್ಕಪರಾರಿದಾಗಲಿ ಅಲ್ಲಿ ಬೇರೆ ಕಟೀಲ್ ಕೊಂಡಲ್ದಾಗಲ್ಲ ಮುನಿಯಾಲ್ದಾಗಲಿ ಉಳೆಪಾಟಿದಾಗೆಲ್ಲ ಕೋಟದಾಗಲಿ ನಕರ ಕೊರಪಲ ಕಟ್ಟದಾಗಲ್ಲ ಮೂಡುಬಿದ್ರೆ ಮರ್ಯಾಟಿದಾಗಲ್ಲ ತಾರೋ. ನಾನು ಕಾಂತಾಬಾರ ಕರೆಕ್ಟ್ ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಸುವರ್ಣ ರಡ್ಡೆ ನಂಬರ್ ಇರಲಿಲ್ಲ. ಎಕ್ಕಾರು ಬಕ್ಯಾರ ಕೋಡಿ ಗಣೇಶ್ ತ್ರಿಶಾನ್ ಶೆಟ್ಟನ್ ಬುಧಬಾರ ಕರೆಕ್ಟುಲ್ಲ. ಅಣ್ಣ ಈದ ಕಂಠ ಹೋದಾಗ್ಲೂಲಾರ ಬೆಲೆ ಬೆಲೆ ಕರೆತಲ್ಲ ಬೆಲೆ ಪೇಜಾವರ ಚಿಕ್ಕಬರಾರಿದಾಗ್ಲಿ ಪೇಜಾವರ ಚಿಕ್ಕ ಉಲ್ಲಾರ ಅಣ್ಣ ಕಟೀಲ್ ಕೊಂಡೆಲ್ಲ ತಗಲ್ ಬರ್ತಾರ ಕಟೀಲ್ ಕೊಂಡೆಲ್ಲ ಕಟೀಲ್ ತಗಲೂಲಾರ. ಹಲೋ ಓ ಫ್ಲಾಗ್ ಡೇ ಇರಲಿ ರೀ ಅಜಿತೇರಿ ನಾವೆದ್ದ ಸಾಲ ಮುಗಿತದೆ ಬಲ್ಲುದಾಗ್ಲಿಂದ ಪಂತ ಬಲ್ಲದ ಮಲ್ಲಾಗ್ಲು ತಾರಾನಗ ನಾವಿರ್ದ ಸಾಲ ಮುಗಿಪೋಡು ಮುಗಿಯೋಡು ಆತಾ ಮುಗಿಯೋಡು ಅಜಿತೇರೆ ಅರ್ಧ ಗಂಟೆ ಸಾಲ ಬರೋ ಮುಗಿಯೋಡು ಅಂದೆ. ಅಣ್ಣ ನಾಗರಘಟ್ಟ ರೋಹಿತ್ ಹೊರ ಬರೋಡು ಉಂತಲೆ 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 ಒಂಚೂ ಒಂತ ಜಲ್ದಿ ಆಡು ಒಂತ ಜಲ್ದಿ ಆಡು ಒಂತ ಜಲ್ದಿ ಆವಡಿ ಅನ್ನಂದು ಐತಾರೆ ಸಾಲ ಮಸ್ತ್ ತಡ ಒಂದುಂಡು ಅನ್ನಂದು ಬರ್ತಾರೆ ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣ ರೆಡ್ಡಿ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಎಕ್ಕಾರು ಬಾಕ್ಯಾರ ಕೋಡಿ ಗಣೇಶ್ ತ್ರಿಶಾನ್ ಶೆಟ್ಟನಲ್ಲೂ ಬುಧವಾರ ಕರೆಕ್ಟ್. ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳಗು ಕಾಂತಾಬಾರೆ ಕರೆಕ್ಟ ಕಾಂತಾಬಾರೆ ಕರೆಕ್ಟ ಸಚ್ಚರ ಪರಾರಿದ ಯಜಮಾನರ ನಂಬರ್ದಲ್ಲೂ ನಮ್ಮ 12.84. ಈದ ಕಂಠ ಪೇಜಾವರ ವೇದಿಕೆಗೆ ಬರಡು. ಈದ ಕಂಠ ಗೊತ್ತು ಮಂಗಳ ನಿರಂಜನ್ ಜೆಂಟರ್ನೆಲ್ಲ ಬೂದಾಬಾರ ಕರೆಕ್ಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಪ್ರದೀಪ್ ರೈಕಲು ಈದ ಕಂಠ ಹೋದಾಗಲ್ಲ ಪೇಜಾವರದಾಗಲು ಸಚ್ಚರ ಪರಾಡಿದ ಯಜಮಾನ್ಟ್ರು ಕಂಬಳದ ಕ್ಷೇತ್ರಡು ಅಭಿಮಾನಿಯಾದಿ ನಮ್ಮ ಕೋಟೋಡು ಸೇರೊಂದಿರು ಅವರಿಗೆ ಮುಖ್ಯದ ಸ್ವಾಗತ. ಇದು ಕಾಂಟಾಗುತ್ತು ಮಂಗಳ ನಿರಂಜನ್ ಜೈನ್ರೆಲ್ಲು ಬುಧಬಾರ ಕರೆಕ್ಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕಟ್ಟುಲ್ಲ. ಇತ್ತ ಬಿರೀತ ಸಾಲು ಕಟೀಲು ಕೊಡೆಯಲು ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರಿಗಳ ಮುನಿಯಾಲು ಉದಯಕುಮಾರ್ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ. ಈ ಒಂದು ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಸೋದ ಪೊರ್ಲದ ಚಾವಡಿಡು ಮಲ್ಲ ಬಿನ್ನೆರಾದ ತಾನ ಬಣ್ ಸಂಘದ ಮಹಿಳಾ ವಿಭಾಗದ ಸಂಚಾಲಕಿಯನ ಎಳತರುಗುತ್ತು ತಾರಾ ಶೆಟ್ಟಿ ಮೇರೆ ನಮ್ಮಟುಗುಲ್ಲೇರು. ಅರೆಗೆ ಐಕಳ ಬಾವ ಕುಶಲ್ ಭಂಡಾರಿ ಮೇರೆ ಶಾಲ್ ಬತ್ತಿತ್ತು ಮಾನಾದಿಗೆ ಮನ್ಪಡು ಬಂದ್ಕೇನೋದಿಲ್ಲ. ತಾನ ಬಣ್ ಸಂಘದ ಮಹಿಳಾ ವಿಭಾಗದ ಸಂಚಾಲಕಿ ಎಳತರುಗುತ್ತು ತಾರಾ ಶೆಟ್ಟಿ. ತಾನ ಬಂಟರ ಸಂಘಡು ಸಮಾಜಮುಖಿ ಚಿಂತನೆದ ಒಂಜಿ ಕೆಲಸವನ್ನು ಮಲ್ತೊಂದು ನಮ್ಮ ಎಳತೂರು ಗುತ್ತದ ಮಣ್ಣದ ಪರಿಮಳಗು ತರತಗ್ಗಾದ ಇನಿ ಐಕಳ ಭಾವದ ಈ ಪೊರ್ಲಗಂಟದ ಕಾರ್ಯಕ್ರಮಕ್ಕೆ ಬತ್ತಂಚಿತನ ತಾರಕೆಗೆ ಮೋಕೆಡೆ ಎತ್ಕೊನೊಂದು ಕುಶಲ್ ಭಂಡಾರ್ಲು ಆರೆಗೆ ಶಾಲೆದ ಮಾನಾದಿಕೆ ಮುಖೇನವಾದ ಆರೆಗೆ ಗೌರವಾರ್ಪಣೆ ಮಲ್ಪೊಡು ಪಣದ ಈ ಸಂದರ್ಭಡು ಕೇನೊಂದುಲ್ಲ. ಬರ್ತಾರೆ. ಇದು ಕಂಠ ಹೋಗುತ್ತೆ ಮಂಗಳ ನಿರಂಜನ್ ಜೈನ್ರೇಲು ಬುಧಬಾರ ಕರೆಕ್ಟ್. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಬುಧಬಾರ ಕರೆತ್ತ ಬುಧಬಾರ ಕರೆತ್ತ ಇದು ಕಂಠ ಹೋಗುತ್ತೆ ಮಂಗಳ ನಿರಂಜನ್ ಜೈನ್ರಿನ ಬುಧಬಾರ ಕರೆಕ್ಟ್ ಬರ್ತನ 13.38. ಕಟೀಲು ಕೊಂಡೇಲ ಕರಿಗಿ ನಿವಾಸ ಲೋಕಯ್ಯ ಪೂಜಾರ್ನೆಲು ಕಾಂತಾಬಾರ ಕರೆಕ್ಟ್. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲೂ ಬೂದಾಬಾರ ಕರೆಕ್ಟ್. ಅಣ್ಣ ನಾಗರಘಟ್ಟ ರೋಹಿತ್ ಇರು ಒಲ್ಪೊಲ್ಲಾರು ಹೊರ ಬಲೆ ಇರಿ ನೇರ್ಬಕರ್ಲಿ ನೇರ್ಬಕರ್ಲಿ. ಹಲೋ ಹಲೋ ಬಲ್ಲೆ ಒಂಜಿ ಮೊಬೈಲ್ ಒಂಜಿ ದಕ್ಕದ ಬೋತುನು ಎಲ್ಲ ತಿಕ್ಕಿನಗಲು ಕೊರೋಡು ಕೊರುವೇರು ಕೊರುವೇರು. ಈ ಸಾಲ ಬರೀಕ ಉಳಪಾಡಿ ಪುಲ್ಲೋಡಿ ಬೀಡುದಾಗಲ ಕೋಟದಾಗಲಿ ಉಳೆಪಾಡಿದಾಗಲೂ ಉಳೆಪಾಡಿದಾಗಲಿ ಕೋಟದಾಗಲಿ ಬರೋಡು ಕೋಟದಾಗಲು ಬೈಜಾರ ಸಾಲದೇರ್ಲು ಪೂರ ತಾರೀಕು ಬೋದಂತೋಡು. ಅಣ್ಣ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ್ ಈ ಸಾಲದ ಬೇರೆ ನಿಗಲಿಗೆ ಸಾಲ ಉಳೆಪಾಡಿ ಪುಲ್ಲೋಡಿ ಪುಲ್ಲೋಡಿ ಬೀಡುದಾಗಲಿ ಕರೆಕ್ಟ್ ಉಳ್ಳೇರು. ಸುರೇಶ್ ಕೊಂಡೆ ಮೇರು ಅರೆಗೆ ಶಾಲ್ ಪಾಡ್ದು ಗುರುತಿಸಾವಡು ಅವರ ಉಪಸ್ಥಿತಿಯನ್ನು ಗುರುತಿಸಾಂದುಲ್ಲೇರು. ಕಾಂತಾಬಾರ ಕರೆಕ್ಟ್ ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರ್ನೆಲ್ಲು ಬುಧಬಾರ ಕರೆಕ್ಟ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಒಂಜಿನ ಮಧ್ಯಲ್ಲಲ್ಲ 26ನೇ ಸಾಲದಲ್ಲೂ ಕರೆಕ್ಟ್ ತಾರೊಂದುಲ್ಲೇರು. ಆನಂದ್ ಉಳಿಪಾಡಿದಾಗಲ ಕೋಟ ಸನ್ನಿದ್ದಾಗಲೂ ತಾಯರುಲ್ಲೇರತೆ ಉಳ್ಳೇರ. ಓಲು ರಾತ್ರಿ ತೋಜನಪ್ಪ ತೋಜನಪ್ಪನ ಆ ಪೊರ್ಲದಂಜಿ ಗೂಡುದಪ್ಪದ ವ್ಯವಸ್ಥೆ ನಂಗೆ ಇಡೆ ಬರಡುಂದಾಂಡ ಮೂಲ ಕಾರಣ ಪ್ರಮೋದ್ ಹೆಗ್ಡೆ ಪ್ರಮೋದ್ ಕುಮಾರ್ ಹೆಗ್ಡೆ ಐಕಳ ಭಾವ ಆಳ್ವಾಸ ಚೇರ್ಪರ್ಸನ್ ಆದುಲ್ಲೇರು. ಅಣ್ಣ ಉಳೆಪಾಡಿ ಪುಲ್ಲೋಡಿ ಬಿಡಿದಾಗಲ್ಲ ಕೋಟದಾಗಲ ಬರ್ತಾರ ಕೋಟದಾಗಲ ಬರ್ತಾರ. ಅಣ್ಣ ಉಳೆಪಾಡಿದಾಗಲೂ ಇಲ್ಲ ಉಳೆಪಾಡಿದಾಗಲೂ ನಿಗಲ್ ಬಲೆ ಉಳೆಪಾಡಿದಾಗಲೂ ಕರೆತಲ್ಲ ಬಲೆ ಉಳೆಪಾಡಿದಾಗಲೂ ಬರೋಡು ನಕ್ಕರೆ ಕೊರಪಲ್ ಕಟ್ಟದಾಗಲೂ ಮುಡುಬಿದ್ರದಾಗಲೂ ಬರ್ತಾರೆ. ಕಟೀಲು ಕೊಂಡಲ ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರಿಯಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಒಂಜಿನ ಮರದಲ್ಲೂ ಬುಧವಾರ ಕರೆಕ್ಟ್. ಅಲ್ಪ ರೇಷ್ಮಾ ಸೌಂಡ್ಸ್ ತಗುಲಿತ್ತಂಡ ರೇಷ್ಮಾ ದಾಮಸ್ ಕಟ್ಟೆ ನೆತ್ತ ಏರ್ಲ ಸಿಬ್ಬಂದಿ ವರ್ಗದ ಕಾಂತಾಬಾರೆ ಕರೆತ್ತ. ಐಕಳ ಬಾವು ಗಂಚೂರು ಪೋಡು ಕಾಂತಾಬಾರೆ ಕರೆತ ಕಟೀಲ್ ಕೊಂಡೆಲ ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರನ 12.84. ರೇಷ್ಮಾ ಕಟೀಲು ಕೊಡೆತೂರು ಕೆನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆ. ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ನಿಕಲ್ನ ತುರ್ತು ಅವಶ್ಯಕತೆ ಉಂಡು. ಉಳಿಪಾಡಿದಾಗಲ್ಲ ಕೋಟ ಸನ್ನಿಧಿಯಾ? ಉಳೆಪಾಡಿಯಾ? ಅಣ್ಣ ಉಳೆಪಾಡಿ ತಗಲಿ ಬಲೆ, ಉಳೆಪಾಡಿ ತಗಲಿ ಬಲೆ. ಬರ್ತಾರಾ? ನೇರ ಬಗರ್ಲಿ, ನೇರ ಬಗರ್ಲಿ. 34ನೇ ಸಾಲವೇ? 34. ಕಟೀಲು ಕೊಡುತ್ತಿಲ್ಲ ಮೂಡುಬಿದಿರೆ ನಾಗರಕಟ್ಟೆನಾ? ನನ್ನ ಕೋಟ ತಗಲ್ ಬರ್ತಾರಾ? ಕೋಟ ಕಟೀಲು ಕೊಡುತ್ತಿರು ಕಿನ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟಿ. ಹಲೋ ಓ, ಈ ಸಾಲದ ಬೇರೆ ಉಳೆಪಾಡಿ ಪುಲ್ಲೋಡಿ ಬಿಡಿದಾಗೆಲ್ಲ ಕೋಟ ತಗಲ ಬರೋಡು ಬರೋಡು. ಉಳೆಪಾಡಿ ತಗಲ ಕರೆಕ್ಟ್ ಉಳ್ಳಿರಿ ಅಣ್ಣ. ಕೋಟ ತಗಲಿಂದ ಅಲ್ಲ 2-3 ಸರ್ತಿ ಎತ್ತನೆ ಅಣ್ಣ. ಕೋಟದವ್ರು ನೀವು ಎತ್ತ ಹೋದ್ರಿ. ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ ಕೋಣಗಳು ಕೂಡ್ಲೆ ಬರಬೇಕು, ತಡ ಮಾಡಬಾರ್ದು. ನೀವು ಅಲ್ಲಿ ಕಾಣ್ತಾ ಇಲ್ಲ ಅಂಬ್ರು, ಕೂಡ್ಲೆ ಬರ್ಕ, ತಡ ಮಾಡ್ಲಿಕ್ಕಿಲ್ಲ. ಕಟೀಲು ಕೊಡುತ್ತೂರು ಕಿನ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ ದಿಲು ಕಾಂತಾಬಾರೆ ಕರೆಟುಲ್ಲ. ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟ್ಯಾಂಡ್ರೇಲು ಬುಧಬಾರೆ ಕರೆಟುಲ್ಲ. ಬೆರಿಕೆ ಉಲಪಾಡಿದಾಗುಲ್ಲ ಕೋಟ ಸನ್ನಿಧಿಯವರು ಬರಬೇಕು. ದುಬೈ ಅವರು ಬಂದಿದ್ದಾರೆ, ಕೋಟ ಸನ್ನಿಧಿಯವರು ಬರಬೇಕು. ಕೊಡ್ತಾರೆ ಕಟೀಲ್ ಕೊಡುತ್ತೂರು ಕಿನ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟ್ಯಾಂಡ್ರಲ್ಲೂ ಬುಧಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆತ್ತ, ಕಾಂತಾಬಾರೆ ಕರೆತ್ತ ಕಟೀಲ್ ಕೊಡುತ್ತೂರು ಕಿನ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ರಡ್ಡೆ ನಂಬರ್ದ 12.76. ಉಳೆಪಾಡೆ ಪುಲ್ಲೋಡಿಬೇಡು ವಿಹಾನ್ ಉದಯ ಶೆಟ್ಟಿ ರೇಂಜರ್ಸ್ ದುಬೈ ಎದುರಲು ಕಾಂತಾಬಾರೆ ಕರೆಕ್ಟ್. ಕೋಟ ಸನ್ನಿಧಿ ಸುಧಾಕರ್ ಬಂಗೇರ್ನೆಲು ಬೋದಾಬಾರೆ ಕರೆಕ್ಟ್. ನೆತ ಬೆರಿಕೆ ನಕರ ಕೊಲಪರ ಕಟ್ಟೆ ತಗಲ, ಮೂಡುಬಿದ್ರೆ ಮರ್ಯಾಡೆ ದರ್ಕಾಸು ಮನೆ ತಗಲಿ, ಕುದುರೆಪದವು ಭಂಡಾರ ಮನೆ ತಗಲ, ಬಂಗಾಡಿ ತಗಲಿ, ನಿಂಜೂರು ತಗಲ, ನಿಟ್ಟ ಪರಪಾಡಿ ತಗಲಿ. ನಗರದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಬಾಕಿ ನಕಲು ಬರಡು. ಕಟೀಲು ಭವಾನಿ ದಕ್ಕಲು, ಬೆಳ್ಳಿಪಾಡಿ ದಕ್ಕಲು, ಮುನ್ಕೂರು ಕಲ್ಲಿಮಾರ್ ದಕ್ಕಲು. ಐಕಳಭಾವದ ಕುಟುಂಬಸ್ಥರ ಈ ಕಂಬಳಗು ಪಣವುದ ಸಹಾಯನ ಕೋರ್ದು ಈ ಕಂಬಳನ್ನು ಬಾರಿ ಪೊರುಲೊಡು ನಡಪಡವರೆ ನಂಗೆ ಸ್ಫೂರ್ತಿ ಕೊರ್ಪಿಂಚಿತನ ಐಕಳಭಾವದ ಚಂದ್ರಹಾಸ್ ಹೆಗ್ಗಡ್ರ ಬಕಾರನ ಕುಟುಂಬದ ಕುಲು ಒಟ್ಟಾದ ಈ ಕಾರ್ಯಕ್ರಮಕ್ಕೂ ಬೈದಿರು. ಅರಣ ಮುಂಬೈ ಸಮಿತಿದ ಅಧ್ಯಕ್ಷರಾದ ಕುಶಲ್ ಭಂಡಾರ್ಲು ಅರೆಗೆ ಶಾಲು ಪಾಡದು ಅರಣ ಮಾನಾದಿಗ ಮಲ್ಪೋಡು ಅರೆ ಗೌರವಾರ್ಪಣೆ ಮಲ್ಪೋಡು ಪಂಡದು ಈ ಸಂದರ್ಭಡು ಕೇನೊಂದುಲ್ಲ. ಉಳೆಪಾಡಿ ಪುಲ್ಲೋಡಿ ಬೀಡು ವಿಹಾನ್ ಉದಯ್ ಶೆಟ್ಟಿ ಸಿಟಿ ರೇಂಜರ್ಸ್ ದುಬೈ ಕಾಂತಾಬಾರೆ ಕರೆಟುಲ್ಲೇರು. ಕೋಟ ಸನ್ನಿಧಿ ದುಕ ಸನ್ನಿಧಿ ಸುಧಾಕರ ಬಂಗೇರ್ನೆಲ್ಲು ಬುಧಬಾರೆ ಕರೆಟುಲ್ಲೇರು. ಈ ವೇದಿಕೆದ ಬಗ್ಗೆ ಮಸ್ತ್ ಪರಿಶ್ರಮ ಮಾಡ್ತದೆ ಐಕಳ ಭಾವದ ಮಾತ್ರ ಆಳ್ವಾಸ್ ಎಜುಕೇಶನ್ ಟ್ರಸ್ಟ್ the ಒರಿ ಅಭಿವೃದ್ಧಿದ ರೂವಾರಿ ಆದಿತ್ಯಂಚಿತನ ಹಿರಿಯರ ಏನಂಚಿತನ ಪ್ರಮೋದ್ ಹೆಗ್ಗಡ್ರಿ ಐಕಳ ಭಾವ ಆರ್ಲ ನಮ್ಮೊಟ್ಟಿಗೆ ಸೇರೊಂದಿರು ಆರೆಲ್ಲ ಮೋಕೆಡು ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ. ಬಲೆ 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 ಬರ್ತಾರೆ. ಉಳಪಾಡಿ ಪುಲ್ಲೋಡಿ ಬೀಡು ವಿಹಾನ್ ಉದಯ ಶೆಟ್ ರೇಂಜರ್ಸ್ ದುಬೈ ದಾಖಲು ಕಾಂತಬಾರೆ ಕರೆಕ್ಟ್ ಕೋಟ ಸನ್ನಿಧಿ ಸುಧಾಕರ ಬಂಗೇರ್ನೆಲು ಬುಧಾಬಾರೆ ಕರೆಕ್ಟ್. ಕಾಂತಬಾರೆ ಕರೆತ್ತ ಕಾಂತಬಾರೆ ಕರೆತ್ತ ಉಳೆಪಾಡಿ ಪುಲ್ಲೋಡಿ ಬೀಡು ವಿಹಾನ್ ಉದಯ ಶೆಟ್ ರೇಂಜರ್ಸ್ ದುಬೈ ದಾಖಲ್ನ 13.92. ನಿಂಜುರತ್ತವು ಅಣ್ಣ ಬಲೆ ಒಂಜಿ ಮಿನಿಟ್. ಹಲೋ, 42ನೇ ಸಾಲು ಹಳೆಯಂಗಡಿ ಕೊಪ್ಪಳ ತಗಲಿ ಬೂದಾಬಾರೆ ಕರೆಕ್ಟ್ ನಿಂಜೂರು ಪಾಂಜಾರ ತಗಲಿ ಕಾಂತಾಬಾರೆ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ್ ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರ್ ನೆಲ್ಲು ಬೂದಾಬಾರೆ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ. ಅಣ್ಣ ನಾವಿರದ ಎಲ್ಲಿ ವಿಭಾಗದ ಸಾಲದಾಗಲು ತಡಮಲ್ಪರಜ್ಜಿ ಬೋಲ್ಪುರ್ ದಿಂಚಿ ಪೊರ್ಲುದ ಸಹಕಾರ ಕೊಡ್ತಾರೆ. ಕಂಬಳ ಸಮಿತಿದ ಚಾನ್ಸ್ ಮುಗಿತು ಕೊಡ್ತಾರೆ. ವೇದಿಕೆದ ಸುತ್ತದ ಸಾಲು ನಮ್ಮಲ್ಲ ವಿಭಾಗದ ಸದಸ್ಯರು ದಯಮಲ್ತು ವೇದಿಕೆದ ಅಲ್ಪ ಬರಡು. ಕಂಬಳ ಸಮಿತಿದ ವೇದಿಕೆದ ವಿಭಾಗದ ಸದಸ್ಯರು ದಯಮಲ್ತು ವೇದಿಕೆದ ಅಲ್ಪ ಬತ್ತು ರೆಡಿ ಹೊಡುತ್ತೆ. ಕಂಬಳ ಸಮಿತಿದ ಸದಸ್ಯರು ಬೇಗ ವೇದಿಕೆದ ಬೆತ್ತಡಿ ಬತ್ತದ ಚೂರು ಕೆಲಸ ಉಂಡು ಐನಾದ್ ಬೇಗ ಬರಡು ನಿಗಲೇನು ಎಂಗಳು ಕಾತೊಂದುಲ್ಲ ಮುಲ್ಲು. ಬರ್ತಾರೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ್ನೆಲ್ಲು ಬುಧಾಬಾರೆ ಕರೆಕ್ಟ್ ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರ್ನೆಲ್ಲು ಕಾಂತಬಾರೆ ಕರೆಕ್ಟ್. ಕಾಂತಬಾರೆ ಕರೆತ್ತ ಕಾಂತಬಾರೆ ಕರೆತ್ತ ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರನ ಕಾಂತಬಾರೆ ಕರೆಕ್ಟ್ ಬರ್ತನ 13-14. ನಕರ ಕೊರಪಲ ಕಟ್ಟೆ ತಗಲ ಮೂಡುಬಿದ್ರೆ ಮರ್ಯಾದೆ ದರ್ಖಾಸ್ತು ಮನೆ ತಗಲಿ ಮೂಡುಬಿದ್ರೆ ತಗಲಿ ಬಲೆ. ಕಂಬಳ ಸಮೇತ ಕೋಶಾಧಿಕಾರಿ ಪ್ರಕಾಶ್ ಶೆಟ್ಟರು ದಯಮಲ್ತು ಮೂಡುಬಿದ್ರೆ ಮರ್ಯಾಡಿ ದರ್ಖಾಸ್ತು ಮನೆ ಅಜಿತ್ ಸಾಹೇಬ್ ಕಾಂತಾಬಾರೆ ಕರೆಕ್ಟ್ ನೆತ್ತ ಬೇರಿಕೆ ಕುದುರೆಪದ ಭಂಡಾರ ಬಣ್ಣ ತಗಲ ಬಂಗಾಡಿ ತಗಲಿ ನಿಂಜೂರು ತಗಲ ನಿಟ್ಟ ಪರಪಾಡಿ ತಗಲಿ. ನಕರದಾಗಲ್ಲ ಮೂಡುಬಿದ್ರೆಗಳಣ್ಣ ಅಂದಂದು ಕಾಂತಬಾರ ಕರೆಕ್ಟ್ ಮೂಡುಬಿದ್ರೆ ಮರಿಯಾಡಿ ದರ್ಖಾಸು ಮನೆ ಅಜಿತ್ ಸಾಹೇಬರ್ನೆಲ್ಲ ಬೂದಾಬಾರ ಕರೆಕ್ಟ್ ನಕ್ಕರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ್ನ 2ನೇ ನಂಬರ್ ದೆಲ್ಲುಲ್ಲ. ಉಂತಲೆ ಉಂತಲೆ ಒಂಚೂರು ಸರಿ ಮಲ್ಪಲೆ ಅಡಿಗೆ. ಬರ್ತಾರೆ. ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ್ನ 2ನೇ ನಂಬರ್ದಲ್ಲಿ ಬೂದಬಾರೆ ಕರೆಕ್ಟ್ ಮೂಡುಬಿದ್ರೆ ಮರಿಯಾಡಿ ದರ್ಖಾಸು ಮನೆ ಅಜಿತ್ ಸಾಹೇಬರ್ನಲ್ಲೂ ಕಾಂತಬಾರೆ ಕರೆಕ್ಟ್. ಬುಧಬಾರೆ ಕರೆತ್ತ ಬುಧಬಾರೆ ಕರೆತ್ತ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ್ನ 2ನೇ ನಂಬರ್ದ 13-84. ಕುದುರೆ ಪದವು ಭಂಡಾರದ ಮನೆ ಪ್ರೇಮ ಶನಿ ಗುರಿಕಾರನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಬಂಗಾಡಿ ಯೋಮಾಂದವರ್ನೆಲ್ಲೂ ಬೋದಾಬಾರೆ ಕರೆಕ್ಟ್. ಈ ಸಾಲ ಬೇರೆ ನಿಂಜೂರು ತಗಲ ನಿಟ್ಟ ಪರಪಾಡಿ ತಗಲಿ. ಉಳ್ಳರತ ಅಣ್ಣ ನಿಂಜೂರು ತಗಲ ನಿಟ್ಟ ಪರಪಾಡಿ ತಗಲಿ. ವೇದಿಕೆದ ಸಮಿತಿದ ವಾಲಂಟಿಯರ್ಸ್ ಬೇರೆ ಆಯ್ನಾತ್ ಅಣ್ಣ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ ಪತ್ತರ. ಅಣ್ಣ ಭೂತರಾಜ ಗುಡ್ಡೆದಾಗಲ್ಲ ಮಿಯಾರು ಬೋರ್ಕಟ್ಟೆದಾಗಲಿ. ಕುದುರೆ ಪದವು ಭಂಡಾರ ಮನೆ ಪ್ರೇಮ ಸಿಣ್ಣ ಗುರಿಕಾರನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಬಂಗಾಡಿಯೋ ಬಾಂಧವರ್ನೆಲ್ಲೂ ಬುಧವಾರ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ. ಕುದುರೆ ಪದವು ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರನ ಒಂಜಿನ ನಂಬರ್ದ 12:68. ನಿಂಜೂರು ಲೆಸ್ಟನ್ ಲವಿಟಾ ರೊಬೆಲರ್ನೆಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ನೆಲ್ಲೂ ಬೋದಾಬಾರೆ ಕರೆಕ್ಟ್. ಈ ಸಾಲದ ಬೇರಿಕೆ ಭೂತರಾಜ ಗುಡ್ಡೆದಾಗಲ್ಲ ಮಿಯಾರು ಬೋರ್ಕಟ್ಟೆದಾಗಲಿ. ವಾಮಂಜೂರು ತಿರುವೆಲ್ ಗುತ್ತದಾಗಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ ತಗಲಿ. ಅದೇ ಬೇರಿಕೆ ಕುದುರೆ ಪದವುದಾಗಲ ಮುಣ್ಕೂರು ಬಂಡೊಟ್ಟದಾಗ. ಕಾಂತಾಬಾರೆ ಕರೆಕ್ಟ್. ನಿಂಜೂರು ಲೆಸ್ಟನ್ ಲವಿಟಾ ರೆಬೆಲರ್ನ ಬೂದಾಬಾರೆ ಕರೆಕ್ಟ್. ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ನೆರ್ಲು. ಅಣ್ಣ ಭೂತರಾಜ ಗುಡ್ಡೆದಾಗಲ್ಲ ಮಿಯಾರು ಬೋರ್ಕಟ್ಟೆದಾಗಲಿ. ಬೋರ್ತಾರೆ. ನಿಂಜೂರು ಲೆಸ್ಟನ್ ಲವಿಟಾ ರೆಬೆಲರ್ನೆರ್ಲು ಕಾಂತಾಬಾರೆ ಕರೆಕ್ಟ್. ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ನೆರ್ಲು ಬುಧವಾರ ಕರೆಕ್ಟ್. ಕಾಂತಾಬಾರೆ ಕರೆಕ್ಟ. ನಿಂಜೂರು ಲಸ್ಟನ್ ಲವಿಟಾ ರೆಬೆಲರ್ನ ಕಾಂತಾಬಾರೆ ಕರೆಕ್ಟ್ ಪತ್ರ 12:69. ಅಣ್ಣ ಭೂತರಾಜ ಗುಡ್ಡೆದಾಗಲ್ಲ ಮಿಯಾರು ಬೋರ್ಕಟ್ಟೆ ಸದಾನಂದ ಪೂಜಾರಲ್ಲ. ಹಲೋ ಓ ರವೀಂದ್ರ ಕರೆಕಾಲ ಏನತಿ ಅವಂಚ ದಾದೆ ಒಂಜಿ ಸಾಲದ ಪೊರ್ತುಗಳು ಒಂಜಿ ಕರೆಕ್ ಬರಪೂಜೆ. ನಾವೇರ್ದ ಎಲ್ಲಿ ವಿಭಾಗದ ಇರ್ಲಿನಗಲಿಗೆ ಕರ ನೀರ್ನೆ ಮಲ್ತು ಪೋತಾರೆ. ಎದಾಗ ಸಾಲು ಎದಾಗ ಪೊರ್ತು ಈತ ಜನ ಸಾಲದಾಗಲು ಬುಡ್ಜರ. ಅಣ್ಣ ಮಿಯಾರು ಬೋರ್ಕಟ್ಟೆದಾಗಲೂ ಬರಂದೆ ಕುಲ್ದಂಗಲ ಕತೆ ದಾಯ ಇಂಚ ಮಲ್ಪುವರು. ಬಲೆ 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 ಭೂತರಾಜ ಗುಡ್ಡೆದಾಗಲ ಮಿಯಾರು ಬೋರ್ಕಟ್ಟೆದಾಗಲಿ. ವಾಮಂಜೂರು ತಿರುವಲ್ಲಿ ಗುತ್ತದಾಗಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ ತಗಲಿ. ಇದು ಏರ್ ಬತ್ತು ಏರ್ ಬನ್ಲೆ 2 ನಿಮಿಷ ಮಾತ್ರ ಕಾಪುನು. ಹಲೋ ಬತ್ತು ಏರ್ನಾಂಡ ಕರೆಕ್ಟ್ ಇತ್ತಂಗಲ ಬಲ್ಪವನು. ಭೂತರಾಜ ಗುಡ್ಡೆ ಕುಂಟಲ್ಪಾಡಿ ತಗಲಿ ಕರೆಕ್ಟ್ ಉಳ್ಳಿರಿ. ಅಣ್ಣ ಮಿಯಾರು ಬೋರ್ಕಟ್ಟೆ ಸದಾನಂದ ಪೂಜಾರು ಇನ್ನು ಸಾಲ ಬತ್ತ ಬರಂದಾಂಡ. ಅಣ್ಣ ನಿಗಲ್ ಬಲೆ ನಿಗಲ್ ಯಾರು ಬಗಲೆ ಬಲೆ 2 ನಿಮಿಷ ಬಲೆ ಬಲೆ ಗಂತ ಬಲೆ ನಿಗಲಿಗೆ. ಅಣ್ಣ ಭೂತರಾಜ ಗುಡ್ಡೆ ತಗಲಿ ನಿಗಲ್ ಬಲೆ ಗಂತ ಬಲೆ ಯಾರು ಬಗರ್ಲಿ. ಆ ನಿಗಲೆ ಭೂತ ಬರಕರೆ ಬಲೆ. ಹಲೋ ಓ ಮಿಯಾರು ಬೋರ್ಕಟ್ಟೆ ತಗಲಿ ಬರನ್ನೇರ್ದವರ ಭೂತರಾಜ ಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟೆ ಅಂಡ್ರ ಒಂಜಿನ ನಂಬರ್ದಲ್ಲಿ ಬುಡ್ಪೈತೆ. ಅಲ್ಪ ದಾಲ ಬತ್ ಬಂದಿಜೇರಿ ಬತ್ತಿಜೇರ ಇಂದ ಮಟ್ಟ ಬತ್ತಿಜೇರಿ ಏರ್ಲ ಬತ್ತಿಜೇರ. ಅಣ್ಣ ನಿಗಲ್ ಯಾರು ಬಗರ್ಲಿ. ಎರ್ಲಿನ ಬತ್ತಿಜೇರಿ ಜನಕಲ ಬತ್ತಿಜೇರ ಬತ್ತರ ಇಜಿ ಜಿ ಜಿ ಅವನತ್ತೆ ಬೆರ್ತ ಸಾಲಾಗಲಿ. ಅಣ್ಣ ಮಿಯಾರು ಬೋರ್ಕಟ್ಟೆ ಸದಾನಂದ ಪೂಜಾರ್ನೇರು ನೀನು ಸಾಲ್ ಬತ್ತುಜಾರ. ಐಕಳ ಕಂಬಳದ ಕೋಶಾಧಿಕಾರಿ ಹಲೋ ಪ್ರಕಾಶ್ ಶೆಟ್ಟರ್ ದಯದೇದು ವೇದಿಕೆ ಬರಡು. ಪ್ರಕಾಶ್ ಅಣ್ಣ ಓ ಓ ಅಲ್ಪ ಒಂಜಿ ಕೇಳ್ನಗೆ ಏನ ಬುಡ್ಪಾವಲ್ಯಾ. ಪ್ರಕಾಶ್ ಶೆಟ್ಟರ್ ಕೋಶಾಧಿಕಾರಿ ವೇದಿಕೆ ದಡೆ ಬರಡು. ಅಣ್ಣ ಮಿಯಾರು ಬೋರ್ಕಟ್ಟೆ ಸದಾನಂದ ಪೂಜಾರನೆರ್ಲು. ಸಮಸ್ಯೆ ಎಲ್ಲ ಬಂದ್ ಪೂಜಾರಿ ಬರ್ರೆಲ್ಲ ಬರ್ಪೂಜಾರಿ ನಂಡ. ಆ ಬತ್ತೇರಿ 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 ದಾದ ಕತೆ ನಿಗಲ್ಲ ಈತ ಲೆಪ್ಪುನಗ ನಿಗಲು. ಹಾ ಬತ್ತೇರಿ ಬತ್ತೇರಿ ಅಲ್ಪರ್ದ ಅಲ್ಪ ಬರೋಡು ಅಲ್ಪರ್ದ ಇಡೇ ಬರೋಡೆ ಮುಟ್ಟಿಯರ್ ಮುಟ್ಟಿಯರ್. ಅಣ್ಣ ವಾಮಂಜ ವಿಟ್ಲ ಪಂಚಲಿಂಗೇಶ್ವರ ತಗಲುಲ್ಲಾರ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ ತಗಲುಲ್ಲಾರ. ಅಣ್ಣ ವಾಮಂಜೂರು ತಿರುವಲ್ಲಿ ಗುತ್ತು ತಗಲಿ ಕರೆಕ್ಟ್ ಉಳ್ಳೇರಿ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿ ತಗಲಿ. ನಾವಿರ್ದ ಎಲ್ಲಿ ವಿಭಾಗದಾಗಲೂ ಗಮನಿಸೋಡು ಕರೆಕ್ಕ ಒಂಜಿ ಜೊತೆ ಇರ್ಲಿ ಬರ್ತದೆ ಬುಕ್ಕನ್ ಜೊತೆ ಇರ್ಲಿ ಬರ್ತದೆ ನನ್ನ ಬುಡ್ಪವನ್ನ ವ್ಯವಸ್ಥೆ ಬಲ್ಪ ದಯದೀದ ಮಾತ ಇರ್ಲಿನಗುಲು ಆ ತಾರೀಕು ಪೋಡು ಎಂಕುಲು ಅಕ್ಲೆ ಮಕ್ಕಳು ಎತ್ತು ಬಂದು ಬರ್ತದೆ ಸಾಲು ನಿಕ್ಲೆ ಎಂದು ಗೊತ್ತುಂಡು ಏರು ಸಾಲು ಗಿಡದ ಜರ ಸಾಲು ಬರ್ತಾರುಂಡ ಅಡೆ ಪೋಡು. ಅಣ್ಣ ಬಲೆ ವಾಮಂಜೂರು ತಗಲ ವಿಟ್ಲ ತಗಲ ಬಲೆ. ಅಣ್ಣ ಬಲೆ ವಾಮಂಜೂರು ತಗಲ ವಿಟ್ಲ ಪಂಚಲಿಂಗೇಶ್ವರ ತಗಲ ಬಲೆ ಗಂತ ಬಲೆ. ಬರ್ಪುನಗುಲು ಪೂರ ಬೊಕ್ಕ ಬರ್ಪೇರಿ ಎರ್ಲೇನ್ ಬತ್ತ ಮೋಲಿ ಎರ್ಲೇನ್ ಬತ್ತ ಒಂದು ಪುನಕ್ಕೆ ಸಮಸ್ಯೆ ಜೊತೆ. ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನೆಲ್ಲು ಕಾಂತಾಬಾರೆ ಕರೆಕ್ಟ್. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡ್ರನೆಲ್ಲು ಬೋದಾವಾರ ಕರೆಕ್ಟ್. ಸಾರಿ 33ನೇ ಸಾಲ್. How ನಾರ್ ಬಗರ್ಲೆ ನಾರ್ ಬಗರ್ಲಿ. ಮಿಯಾರು ಬೋರ್ಕಟ್ಟೆ ಬರ್ತಾರ. ಈ ಒಂಜಿ 42ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳಗು ಮಿತ್ತ ಚಾವಡಿಡ್ ಕಾಂತಾಬಾರೆ ಕರೆಕ್ಟ್ ಯುವ ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ಬಂಟರ ಸಂಘದ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡನೆಲ್ಲ ಬುಧಬಾರೆ ಕರೆಕ್ಟ್ ನಿರ್ದೇಶಕರಾಯನ ಅಂಚಿನ ಮುಣ್ಕೂರು ದಿಲೀಪ್ ಹೊರಬರೋಡಿ ಭೂತರಾಜಗುಡ್ಡ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾಂಡಲ ಮಿಯಾರ್ ಬೋರ್ಕಟ್ಟ ಸದಾನಂದ ಪೂಜಾರ್ಲ ಉಪಸ್ಥಿತಿಯನ್ನು ಗೌರವಿಸುವುದಿಲ್ಲರು. ಪಿಂಕಿ ಅರೇಂಜರ್ಸ್ ದಯದೀದವರ ವೇದಿಕೆ ಬರೋಡು ಪಿಂಕಿದಾರೆ ಸುರತ್ಕಲ್ ಬಂಟ್ ಸಂಘದ ಕುದುರೆ ಪದವದಾಗಲ್ಲ ಶ್ರೀಯುತ ಅಂಚನೆ ನಿರ್ದೇಶಕರ ಶ್ರೀಯುತ ಪ್ರತಾಪ್ ಶೆಟ್ರು ನಕರ ಕೊರಪಲ ಕಟ್ಟದಾಗಲ್ಲ ಉಡುಪಿ ಸಂತ ಕಟ್ಟದಾಗಲ ಬಲಿ ಅಣ್ಣ ಕುದುರೆ ಪದವದಾಗಲಿ ಕುದುರೆ ಪದವದಾಗಲಿ ಬಲಿ ಕೆರೆತೊಲೆ ಬಲಿ ಕುದುರೆ ಪದವದಾಗಲು ಇಲ್ಲಾರ ಬಿಡ್ತಾರ ಬುಡ್ರನಿ ಬುಡ್ಪರ ಕೇಂದ್ರ ರವೀಂದ್ರಣ್ಣ ಬುಡ್ರನಿ ಐಕೆ ಕೇಂದ್ರ ಇಜ್ಜಿ ಬರೋದಿಲ್ಲ ಅಂದಿರಲು ವಾಮಂಜೂರು ದಗಳು ಕಾಂತಾಬಾರ ಕರೆಕ್ಟ್ ಬುಧಬಾರ ಕರೆಕ್ಟ್ ವಿಟ್ಲ ಪಂಚಲಿಂಗೇಶ್ವರ ದಗಳು ವಾಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಕುಸುಮ ಪದ್ಮನಾಭ ಗೌಡರ್ನೆಲ್ಲು ಬುಧಬಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆತ್ತ ವಾಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ 1299. ಮಿಯಾರು ಬೋರ್ಕಟ್ಟೆ ದಗಲು ಬೋರ್ಕಟ್ಟೆ ಸದಾನಂದ ಪೂಜಾರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬುಧಬಾರ ಕರೆಕ್ಟ್ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾಂಡನ ಒಂಜಿ ನಮ್ಮದೆಲ್ಲು 32ನೇ ಸಾಲು ಅಂದು ಅಣ್ಣ ನಕರ ಕೊರಪಲ ಕಟ್ಟದಾಗಲ್ಲ ಉಡುಪಿ ಸಂತ ಕಟ್ಟದಾಗಲಿ ಬಲಿ ನಕರ ಕೊರಪಲ ಕಟ್ಟದಾಗಲ್ಲ ಉಡುಪಿ ಸಂತ ಕಟ್ಟದಾಗಲಿ ಬಲೆ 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 ಕರೆತೋಲೆ ಬಲೆ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಾಗಲ ಪಟ್ಲದಾಗಲಿ ಕಟೀಲು ಕೊಡೆತ್ತೂರದಾಗಲ ಮೊಗರುಗುತ್ತದಾಗಲಿ ಮೂಡುಬಿದಿರೆ ಸಾಣೂರದಾಗಲಿ ಎಲ್ಲೂರು ತೆಂಕರಗುತ್ತದಾಗಲ ಗೆಳೆಯರ ಬಳಗ ಪಾದ್ಯಮ್ಮವರು ಇನ್ನದಾಗಲಿ ಬಲೆ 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 ಕರೆತೋಲೆ ಬಲೆ ಸುರತ್ಕಲ್ ಬಂಟರ ಸಂಘದ ನಿರ್ದೇಶಕರ ಶ್ರೀಯುತ ಸುಧಾಕರ್ ಶೆಟ್ಟಿ ಚೇಳರ್ ಮೇರ ನಕರ ಕೊರಪಲ ಕಟ್ಟದಾಗಲಿ ಬಲೆ ಬಲೆ ಉಡುಪಿ ಸಂತ ಕಟ್ಟದಾಗಲಿ ಕರೆಕ್ಟ್ ನಕರ ವಾಸುದೇವ ಶೆಟ್ರು ಕೊರಪಲ ಕಟ್ಟೆ ಸುರತ್ಕಲ್ ಬಂಟ ಸಂಘದ ಒಂಜನೇ ನಂಬರ್ ಇನಿ ನಮ್ಮಟ್ಟುಗುಲ್ಲೇರು ಅಗ್ಲೇನು ಗುರುತಿಸ ಒಂದುಲ್ಲ ಈ ಒಂಜಿ ಅಕಲ ಉಪಸ್ಥಿತಿನ ಗುರುತಿಸ ಒಂದುಲ್ಲ ಐಕಳ ಭಾವದ ಕಂಬಳ ಸಮಿತಿ ಕಡಂದಲೆ ಅತಿ ತೋರಿ ಬರೋಡು 42 ಮನೆ ವರ್ಷದ ಕಾಂತಾಬಾರೆ ಬುಧಬಾರೆ ಅಣ್ಣ ನಾವಿರದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಸುಭಾಕರ್ ಕೋಟ್ಯಾಂಡನ ಒಂಜಿ ನಂಬರ್ದಲ್ಲಿ ಬುಧಬಾರ ಕರೆಕ್ಟ್ ಮಿಯಾರ್ ಬೋರ್ಕಟ್ಟೆ ಸದಾನಂದ ಪೂಜಾರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಬುಧಬಾರ ಕರೆತ್ತ ಬುಧಬಾರ ಕರೆತ್ತ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಸುಭಕರ್ ಕೋಟ್ಯಾಂಡನ ಒಂಜಿ ನಂಬರ್ದ 1369. ಕುದುರೆ ಪದವು ಮೈಕಲ್ ಡಿಸಿಲ್ವರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಮುಣ್ಕೂರು ಬಂಡೊಟ್ಟು ಲೋಕಯ್ಯ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಬುಧಬಾರ ಕರೆಕ್ಟ್ ನೇರ್ಬಗಲಿ ನೇರ್ಬಗಲಿ ಈ ಸಾಲದ ಬೇರೆ ನಕರ ಕೊರಪಲ ಕಟ್ಟದಾಗಲಿ ಉಡುಪಿ ಸಂತ ಕಟ್ಟದಾಗಲಿ ಐದವರೆಗೂ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಾಗಲ ಪಟ್ಲದಾಗಲಿ ಕಟೀಲು ಕೊಡೆತ್ತೂರದಾಗಲ ಮೊಗರುಗುತ್ತದಾಗಲಿ ಮೂಡುಬಿದ್ರಲಾಡಿದಾಗಲ ಸಾಣೂರದಾಗಲಿ ಎಲ್ಲೂರು ತೆಂಕರ ಗುತ್ತದಾಗಲ ಗೆಳೆಯರ ಬಗ ಗೆಳೆಯರ ಬಳಗ ಪಾದೇಮಾವರು ಇನ್ನದಾಗಲಿ ಇದು ಪಡ್ಯಾರ ಮನೆ ತಗಲ ಐಕಳ ಭಾವದಾಗಲಿ ಬಲೆ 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 ಕರೆತೋಲೆ ಬಲೆ ಊರ ಬರೋಡು ನಕರ ಬೈಜಾರ ಅಲ್ಲ ಅವ್ರು ಉಲ್ಲೆ ಇರುತ್ತೆ ಬಿರಾಡುದಲ್ಲಿ ಕೊರಪಲ ಕಟ್ಟೆ ನಕರ ಕೊರಪಲ ಕಟ್ಟದಾಗಲಿ ನಕರ ಕೊರಪಲ ಕಟ್ಟೆ ಬರ್ತಾರ ಬಲೆ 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 ಕರೆತೋಲೆ ಬಲೆ ಕಾಂತಾಬಾರ ಕರೆಕ್ಟ್ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ್ನ ಒಂಜಿ ನಂಬರ್ದಿರ್ಲು ಬುಧವಾರ ಕರೆಕ್ಟ್ ಉಡುಪಿ ಸಂತಕಟ್ಟೆ ನ್ಯಾಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನೇರ್ಲು ಹಲೋ ಓ ಅವತ್ತು 36ನೇ ಸಾಲು ಅಂದ ಕುದುರೆ ಪದವದಾಗಲ್ಲ ಮುಣ್ಕೂರ್ದಾಗ್ಲಿ ಏರ್ಲಾವ್ ಕುದುರೆ ಪದವು ಮೈಕಲ್ ಡಿ ಸಿಲ್ವೇರ್ ನೆಲ್ಲು ಕಾಂತಾಬಾರ ಕರೆಟುಲ್ಲ ಮುನ್ಕೂರು ಬಂಡೊಟ್ಟು ಲೋಕಯ್ಯ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲಿ ಬುಧಬಾರ ಕರೆಟುಲ್ಲ. ಕಟೀಲ್ ಕೊಡೆತರು ತಗಲ ಮೊಗರು ಗುತ್ತದಾಗಲರ ಕಟೀಲ್ ಕೊಡೆತರು ಮೊಗರು ಗುತ್ತಾಗಲರ ಅಣ್ಣ ಕಟೀಲ್ ಕೊಡೆತರು ತಗಲ ಮೊಗರು ಗುತ್ತದಾಗಲ ಬಲಿ ಮೊಗಲ್ನ ದಾದ ಕತೆ ದಾದ ಅಂತ ಬಂದ್ಬಿಡು ಮನೆಗೆ ಈ ಕಂಜಿಲಿ ಉಂತಾವರ ತಿರುಜಿಂದ ಏನ ಬಂದ್ಬಿಡು ಏರ್ನ ಮಲ್ಲೆ ಕುದುರೆ ಪದವ ಒಂಚೂರು ಗಟ್ಟಿ ಮಲ್ಪಲಿ ಅವು ಜನ ಜಾಸ್ತಿ ಅಣ್ಣಲ್ಲ ಆಪುಜ ಇಕ್ಲಿಗೆ ಮುಲ್ಪ ಹೊರರ ಎಂಚ ಗೊತ್ತುಂಡೆ ಒಲ್ಪ ಕಂಡ ಪಟ್ಟ ಜನ ಹೊರರ ಅಂದಂದು ಹೊರರ ಏರ್ಲೆಪ್ಪುಜಿ ಅಗತ್ಯ ದಾಂತನ ಜನ ಬತ್ತಂಡ ಐಕ್ಲಿಗೆ ಆಪುಂಡು ಅಂದಪ್ಪ ಅಣ್ಣ ಕಟೀಲ್ ಕೊಡೆತರು ತಗಲುಲ್ಲರ ಮೊಗರು ಗೊತ್ತು ತಗಲುಲ್ಲರ ಮೊಗರು ಗೊತ್ತು ಈ ಸಾಲದ ಬೆರಕೆ ನಿಕ್ಲಿಗೆ ಸಾಲ ಕಟೀಲ್ ಕೊಡೆತರು ತಗಲ ಮೊಗರು ಗೊತ್ತು ತಗಲ ಬರೋಡು ಮೊಗಲೇನು ಬಿಡೋಡು ಮೊಗಲೇನು ಬಿಟ್ರೆ ಈ ಕಂಜಿಲು ರವೀಂದ್ರಣ್ಣ ಸಾಲದಾಗೆಲ್ಲ ಕಂಜಿಲು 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 ಎರಡೆರಡು ಜನ ಬತ್ತಂಡ ಯಾವ ಪತ್ತು ನಗಲು ಜಾಸ್ತಿ ಅಣ್ಣ ಲಾಭ ಜೈಕ್ಲಿಗೆ ಬಿಡ್ತಾರೆ ಕುದುರೆ ಪದವು ಮೈಕಲ್ ಡಿ ಸಿಲ್ವರ್ ಕಾಂತಾಬಾರ ಕರೆಕ್ಟ್ ಮುನ್ಕೂರು ಬಂಡೋಟು ಲೋಕಾಯ ಪೂಜಾರನ ಒಂಜನ ನಂಬರ್ದಲ್ಲಿ ಬುಧಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ಕುದುರೆ ಪದವು ಮೈಕಲ್ ಡಿ ಸಿಲ್ವರ್ನ 14:58. ಏನ್ ಬರ್ತಾರೆ? ಉಡುಪಿ ಸಂತಕಟ್ಟೆ ತಗಲಿ ಉಡುಪಿ ಸಂತಕಟ್ಟೆ ಉಡುಪಿ ಸಂತಕಟ್ಟೆ ನಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯೋಬಾಂದವರನ್ನ ಒಂಜನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಉಡುಪಿ ಸಂತಕಟ್ಟೆ ನ್ಯಾಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನೆಲ್ಲೂ ಬೂದಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆ ನಕರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯೋಬಾಂದವರನ್ನ ಹೊಂಜಿನ ನಂಬರ್ದಿರ್ಲು ಬುಧವಾರ ಕರೆಕ್ಟ್. ಉಡುಪಿ ಸಂತಕಟ್ಟೆ ನ್ಯಾಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನೇರು. ಅಣ್ಣ ಕಟೀಲು ಗಿಡಿಗರ ತಗಲ ಮೂಡುಬಿದ್ರೆ ಹಂಡೆಲ್ ತಗಲ ತಾರೋಡು ಬಿಡ್ತಾರೆ. ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ಉಡುಪಿ ಸಂತಕಟ್ಟೆ ನಯಂಪಳ್ಳಿ ಗುರುರಾಜ್ ದೀಕ್ಷಿತ್ ಎಸ್ ಆಚಾರ್ಯನೆಲ್ಲು ಬುಧಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಾಬಾರ ಕರೆತ್ತ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ್ನ ಒಂಜಿನ ನಂಬರ್ದ 13:30. ಕಟೀಲು ಕೊಡೆತ್ತೂರು ತಗಲ ಮೊಗರು ಗೊತ್ತದಾಗಲಿ ಕಟೀಲು ಕೊಡೆತ್ತೂರು ಕೆನ್ನತ್ತಿ ಲತಾ ಪ್ರಸಾದ್ ಶೆಟ್ಟನ ಒಂಜನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟನ ರಡ ನಂಬರ್ದಲ್ಲೂ ಬೂದಾಬಾರ ಕರೆಕ್ಟ್. ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ರಡನೇ ನಂಬರ್ದ ನಾವರದಲ್ಲಿ ಒತ್ತೇರ್ಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ರಡನೇ ನಂಬರ್ದ ನಾವರದಲ್ಲಿ ಭಾಗದ ಒತ್ತೇರ್ಲು ಮುನಿಯಾಲ್ ಮುನಿಯಾಲ್ ಎ ಬಿಯಾ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ದ ಒತ್ತೇರ್ಲು 32 ಮನೆ ಸಾಲವೇ ವಾವ್ ಕಟೀಲು ಕೊಡೆತ್ತೂರು ತಗಲು ಕಾಂತಾಬಾರ ಕರೆಕ್ಟ್ ಮೊಗರು ಗೊತ್ತು ತಗಲು ಬೂದಾಬಾರ ಕರೆಕ್ಟ್. ಈ ಕಾಂತಾಬಾರ ಕರೆಕ್ಟ್ ಮೊಗರು ಋಷಿ ರಿಯಾನ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಬೂದಾಬಾರ ಕರೆಕ್ಟ್. ಅಣ್ಣ ಕಟೀಲು ಗಿಡಿಗೆರೆ ತಗಲ ಮೂಡುಬಿದ್ರೆ ಹಂಡೆಲ್ ತಗಲ ಬಲೆ ಮೂಡುಬಿದ್ರೆ ಲಾಡಿ ತಗಲ ಸಾಣೂರು ತಗಲುಲ್ಲರ ಮೂಡುಬಿದ್ರೆ ಲಾಡಿ ತಗಲಿ ಸಾಣೂರು ಕುಂಟಲ್ಪಾಡಿ ತಗಲಿ ಎಲ್ಲೂರು ತೆಂಕರ ಗೊತ್ತು ತಗಲಿ ಇನ್ನ ಗೆಳೆಯರ ಬಳಗ ತಗಲಿ ಬಲೆ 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 ಕರೆತಲ್ಲ ಬಲೆ ಹಲೋ ಓ ಬಲ್ಲದಗಳು ಬತ್ತಾಂಡು ಬತ್ತಾರ ಸಾಲೊಂದು ಜಾಯಿನಾತ್ ಬೇಗ ಮುಗಿತುಕೊಂಡಿತ್ತೆ ಜನನ ಒಂತೆ ಜನ ಶಾಸಕರೇ ನಮ್ಮ ಮಾತಿನಲ್ಲಿ ಆತ್ಮೀಯರಾದ ಪ್ರಂಚಿನ ಸುರೇಶ್ ಅತ್ಯಂತ ಆತ್ಮೀಯಡು ಈ ಒಂಜಿ ಕಂಬಳ ಕೂಟಗೂ ಸ್ವಾಗತ ಮಲ್ತಂದಿಲ್ಲ. ಕಂಬಳ ಸಮಿತಿದ ಪರವಾದಿ ಐಕಳ ಭಾವ ಕಾಂತಾಬಾರೆ ಬೂದಾಬಾರೆ ಕಂಬಳ ಪರವಾದಿ ಮೋಕೆಡೆ ಸ್ವಾಗತ ಮಲ್ತಂದಿಲ್ಲ. ಅರೇನೆ ಕಟೀಲು ಕೊಡುತ್ತಿರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ವಿಜಯನ ಬರೆದಿಲ್ಲ ಕಾಂತಾಬಾರೆ ಕೆರೆಟ್ ಆನಂದ್ ಶ್ರೀಯಾನ್ ಶೆಟ್ಟನ ಅಡನ ಬರೆದಿಲ್ಲ ಬೂದಾಬಾರೆ ಕೆರೆಟ್ ಬಲೆ. ನಮ್ಮ ಬಯ್ಯದ ಸಭಾ ಕಾರ್ಯಕ್ರಮ ಮಲ್ಲ ಬಿನ್ನೆರಾದ ನಮ್ಮ ಗುಲ್ಲೇರು ಪಂಪಿನ ಪಾತ್ರ ಪಂಡೊಂದು ಕಂಬಳ ಸಮಿತ ಗುರ್ಕಾರ್ ಐಕಳ ಭಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆ ಹಲೋ ಸುರೇಶ್ ಶೆಟ್ಟಿ ಗುರ್ಮವೀರನ್ ಗೌರವ. ಒಂತ ಜಲ್ದಿ ಮಲ್ಪೋಡು ಎರ್ಲು ಬತ್ತಾಣ್ ಜಲ್ದಿ ಆವಡು ಬರ್ತಾರೆ. ಕಟೀಲು ಕೊಡತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬರ್ದಲ್ಲಿ ಕಾಂತಾಬಾರೆ ಕರೆಕ್ಟ್. ಮಗರು ಋಷಿ ರಿಯಾನ್ ಶೆಟ್ಟಿನ 2 ನಂಬರ್ದಲ್ಲಿ ಬುಧಬಾರೆ ಕರೆಕ್ಟ್. ಬುಧಬಾರೆ ಕರೆತ್ತ ಬುಧಬಾರೆ ಕರೆತ್ತ ಮೊಗರು ಗುತ್ತು ಋಷಿ ರಿಯಾನ್ ಶೆಟ್ಟಿನ 2 ನಂಬರ್ದ 1392. ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟ ಕುಂಬಾಶಿದಾಗಲೇ ಕಾಂತಾಬಾರೆ ಕರೆಟ್. ಪಟ್ಲ ಶ್ರೀ ಗಣೇಶ್ ನೆಲೆಯ ವಿಘ್ನೇಶ್ ಭಟ್ರ ನೆಲು ಬೋದಾಬಾರೆ ಕರೆಟ್. ಈ ಸಾಲ ಬೆರಿಕೆ ಮೂಡುಬಿದರ ಲಾಡಿದಾಗಲ ಸಾಣೂರು ಗುಂಟಲ್ ಪಾಟಿದಾಗಲ ತಾರೋಡು ಬರೋಡು. ಆಯ್ತು ಬೆರಿಕೆ ಎಲ್ಲೂರು ತೆಂಕರ ಗೊತ್ತುದಾಗಲ ಇನ್ನ ಗೆಳೆಯರ ಬಳಗ ಪಾದೆ ಮಾರದಾಗಲ ತಯಾರಾವಡು. ಆಯ್ತು ಬೆರಿಕೆ ಇದು ಬಡ್ಡಿಯಾರ ಮನೆ ತಗಲ ಐಕಳ ಭಾವದಾಗಲಿ ಮಿಜಾರು ನೀರ್ಕೆರೆದಾಗಲ ವೇಣೂರು ಮಂಗಲ್ ತಯಾರದಾಗಲಿ. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಗಳು ಕಾಂತಾಬಾರೆ ಕರೆಕ್ಟ್. ಗಣೇಶ್ ಭಟ್ಟ ಕಟೀಲು ಗಿಡಿಗೆರೆ ತಗಲ ಮೂಡುಬಿದ್ರೆ ಹಂಡೆ ತಗಲ ಬಲೆ ಕರೆತಲ ಬಲೆ ಕಟೀಲು ಗಿಡಿಗೆರೆ ತಗಲ ದೂರದ ಮೂಡುಬಿದ್ರೆ ಹಂಡೆ ತಗಲಿ. ನಮ್ಮ ಮಂಡದ ಮಿತ್ತದ ಮೋಕೆ ನಮ್ಮ ಕಂಬಳದ ಮೆತ್ತದ ಮೋಕೆ ಐಕಳ ಹಿರೇಮನೆ ಶ್ರೀಯುತ ಸುಧಾಕರ್ ಶೆಟ್ಟರಿಗೆ ಕಂಬಳ ಸಮೇತ ಗುರ್ಕಾರ್ಲು ಶ್ರೀಯುತ ಐಕಳ ಭಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟರ್ ಮೇರು ಶಾಲ ಬದಿದ್ದಾರನ ಉಪಸ್ಥಿತಿಯನ್ನು ಗೌರವಿಸ ಹೊಂದುಲ್ಲೇರು. ಅಂಚನೆ ಆರ್ನ ಒಟ್ಟುಗು ದೇವಿಕಾ ಶೆಟ್ಟಿ ಐಕಳ ಹಿರೇಮನೆ ಮೇರ್ಲಾ ಉಲ್ಲೇರು ಅರೆಲ್ಲ ಈ ಒಂದು ಪೊರ್ತುಡು. ಓ ಒಂಚೂರು ಸಹಕಾರ ಕೊರ್ರಪ್ಪ ನೇರ್ಲಿ ಯಜಮಾನ್ರೆ. ಸಹಕಾರ ಕೊರ್ರ ಒರಿ ಕಚ್ಚ ಪಡೊಂದುಲ್ಲ ರಾತಿ ಸಾಲ್ದಾರು ಅಂಚಮರ ಬಲ್ತ ನಾಪಣ ಈ ಪೊರ್ತುಡು ಕರೆಕ್ ಸಾಲ್ದಾರು ಬರ್ರ ಖರ್ಚ ಮಾಡೋದು ಬರ್ರ ಗೊತ್ತಿದ್ದಾರೆ ಇಂಚಪುರ ಸಹಕಾರ ಕೊರ್ರ ನನ್ನ ಬೇಗ ಮುಗಿಪಲ್ಯ ಆಪು ನಾವು ನಾನು ನಾವಿರ್ದ ಇಲ್ಲಿ ಈ ಭಾಗದ ಇರಲಿ ಯಜಮಾನಗಳು ಬುಲ್ಪುರ್ದು ಒಕ್ಕ ಮೂಡುಬಿದ್ರೆ ಲಾಡಿದಾಗೆಲ್ಲ ಸಹಕಾರ ಕೊಡ್ತಾರೆ. ಸಾಣೂರ್ದಾಗ ಉಲ್ಲಾರ ಮೂಡುಬಿದ್ರೆ ಲಾಡಿ ಸಾಣೂರು ಗೆಳೆಯರ ಬಳಗ ಪಾದೆ ಮಾರು ಇನ್ನ ತಗಲುಲ್ಲರ. 5 ಗಂಟೆಗೆ ಸರಿ ಗೆಳೆಯರ ಬಳಗ ಪಾದೆ ಮಾರು ಇನ್ನ ನಮ್ಮ ಮಹಾಪೋಷಕರಾನ ಕರಾವಳಿ ಮೊಗರು ಗೊತ್ತದಾಗಲ ಮಾಳಕಲ್ಲಿ ಇರ್ದಾಗಲ ಬರೋಡು ಕ್ಷೇತ್ರದ ದಿಗ್ಗಜ ಸಹಕಾರಿ ಕ್ಷೇತ್ರದ ಧುರಣೆ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆಗೆ ತಮ್ಮನ ಬಮ್ಮನದ ಮಾನಾದಿಗೆ ಮಲ್ಪರುಂಡು. ಉಂತಲೆ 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 ದಾದ ಜನ್ನನ್ನ ಇರು ಸರಿ ಮಲ್ಪಲೆ ಅಡಿಗೆ. ಹಲೋ ಓ ಕಚ್ಚೆದಾರ ಕಚ್ಚೆ ಬಾರ್ದ ಅಣ್ಣ ಕಚ್ಚೆ ಬಾರ್ದಾಂಡು ಬಿಡುಡಚ್ಚ ಬರ್ತಾರೆ. ಶ್ರೀ ಸ್ವಾಮಿಧಾಮ ಹೊಳೆಕೊಟ್ಟಿ ಕುಂಬಾಸಿ ಕಾಂತಾಬಾರ ಕರೆಕ್ಟ್. ಪಟ್ಲ ಗಣೇಶ್ ನಿಲಯ ವಿಘ್ನೇಶ್ ಭಟ್ಟನೇರು ಬುಧಬಾರ ಕರೆಕ್ಟ್. ಬುಧಬಾರ ಕರೆಕ್ಟ ಬುಧಬಾರ ಕರೆತ ಬುಧಬಾರ ಕರೆಕ್ಟ್ ಬತ್ತನ ಪಟ್ಲ ಶ್ರೀ ಗಣೇಶ ನಿಲಯ ವಿಘ್ನೇಶ್ ಭಟ್ಟನ 14 15 14 ಮೂಡುಬಿದ್ರಲಾಡಿ ಪ್ರಜ್ವಲ್ ಪ್ರಣೀತ್ ಶೆಟ್ಟರ್ ಕಾಂತಾಬಾರ ಕರೆಕ್ಟ್. ಸಾಣೂರು ಕುಂಟಲ್ಪಾಡಿ ಬುಟ್ಟಿಮಾರ್ ಫ್ರೆಂಡ್ಸ್ ತಗಲು ಬೂದಾಬಾರ ಕರೆಟ್. ನೆತ್ತಬೆರಿಕೆ ಎಲ್ಲೂರು ತೆಂಕರ ಗುತ್ತು ತಗಲ ಗೆಳೆಯರ ಬಳಗ ಪಾದೆಮಾರು ಇನ್ನ ತಗಲು ತಾರವಣ್ಣಿಗಳು. ಮೂಡುಬಿದಿರೆಲಾಡಿ ಪ್ರಜ್ವಲ್ ಪ್ರಣೀತ್ ಶೆಟ್ ನೇರ್ಲು ಕಾಂತಾಬಾರ ಕರೆಟುಲ್ಲ. ಶಾಣೂರು ಕುಂಟಾಲ್ಪಾಡಿ ಬುಟ್ಟಿಮಾರ್ ಫ್ರೆಂಡ್ಸ್ ತಗಲು ಬುಧಬಾರ ಕರೆಟುಲ್ಲ. ನನ್ನ ಕಟೀಲು ಗಿಡಿಗೆರೆ ತಗಲ ಮೂಡುಬಿದಿರೆ ಹಂಡೆಲ್ ತಗಲು ಬತ್ತಾರ. ಕಟೀಲು ಗಿಡಿಗೆರೆ ತಗಲು ಮೂಡುಬಿದಿರೆ ಹಂಡೆಲ್ ತಗಲು ಮೂಡುಬಿದಿರೆ ಹಂಡೆಲ ಕಟೀಲ್ ಮೂಡುಬಿದಿರೆ ಹಂಡೆಲ್ ಉಳ್ಳಾರ. ಬಿಡ್ತಾರಾ? ಬಿಡ್ರನೆ ಇತ್ತ ಸುರು ಸಾಧಾರಣ ಮಾತ್ರಕ್ಕೇನು ಬಿಡ್ಬಾರ್ದನ್ನ ಪನ್ಪರೇಜಿ ಇತ್ತ ಊಲ ಪಂಡ್ರಜಿ ಇತ್ತ ಸಾಲ್ ಬಿಡ್ರನೆ ಉಂತಲ್ಲ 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 ಪೂರ ಬರ್ತೀರಿ ಬರ್ತಾರ. ನಾನು ಪೂರ ಏರ್ಲ ಬಾಕಿಜ್ಜಿ ಅಣ್ಣ ಬೆರ್ತ ಸಾಲ್ ತಗಲ ಬಲೆ ಎದುರು ಬಲೆ ಕಟಲ್ ಗಿಡಿಗೆ ತಗಲ ಮೂಡುಬಿದ್ರೆ ಹಂಡೆಲ್ ತಗಲ ಚೂರು ಎದುರು ಬಲೆ ನಾರ್ ಬಗರ್ಲಿ ಪಿರಬಲಿ ದಾಯಿಗ ಆತು ದುಮ್ಮು ನಡಪ ಬರ್ರಿ. ಮೂಡುಬಿದಿರಲ್ಲಿ ಆಡಿದಕಲು ಕಾಂತಾಬಾರ ಕರಡು ಬುಧಬಾರ ಕರಡು ಶಾಣೂರು ಕುಂಟಲ್ಪ ಆಡಿದಕಲು. ಸರಿಮಲ್ ಸರಿಮಲ್ ಪಡಿಗೆ ಸರಿಮಲ್ ಪ್ಲೇ. ಉಂತಲೆ ಒಂಚೂರು ಉತ್ತದ ಗುರ್ಲಿ. ಹಲೋ ಓ ಬರ್ತಾರೆ. ಮೂಡುಬಿದಿರೆಲಾಡಿ ಪ್ರಜ್ವಲ್ ಪ್ರಣೀತ್ ಶೆಟ್ಟರ್ನಲ್ಲೂ ಕಾಂತಾಬಾರ ಕರೆಕ್ಟ್. ಶಾಣೂರು ಕುಂಟಲ್ಪಾಡಿ ಬುಟ್ಟಿಮಾರ್ ಫ್ರೆಂಡ್ಸ್ ತಾಗಲು ಬುಧಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ ಕಾಂತಾಬಾರ ಕರೆಕ್ಟ. ಮೂಡುಬಿದಿರೆಲಾಡಿ ಪ್ರಜ್ವಲ್ ಪ್ರಣೀತ್ ಶೆಟ್ಟರ್ನ ಕಾಂತಾಬಾರ ಕರೆಕ್ಟ್ ಬತ್ತನ 15 13 77. ಕಟೀಲು ಗಿಡಿಗೆರೆ ಉಷಾ ಕಟೀಲು ಗಿಡಿಗೆರೆ ಉಷಾ ದಯಾನಂದ ರಾಮ ಮೇಸರ್ನೆಲು ಬೂದಾಬಾರ ಕರೆಟ್. ಮೂಡುಬಿದ್ರೆ ಹಂಡೇಳು ಕೊಪ್ಪಳ ಶುಭಕರ ಪೂಜಾರ್ನೆಲು ಕಾಂತಾಬಾರ ಕರೆಟ್. ಯಾಕಡೆ ಒರಿದ್ನಾತೆ ಅಂದ ಈ ಸಾಲ ಬೆರಕೆ ಎಲ್ಲೂರು ತೆಂಕರ ಗುತ್ತು ತಗಲ ಗೆಳೆಯರ ಬಳಗ ಪಾದೆಮಾರು ಇನ್ನ ತಗಲ ತಾರವಡು. ಐತೆ ಬೆರಕೆ ಇದು ಪಟ್ಯಾರ ಮನೆ ತಗಲ ಐಕಳ ಭಾವ ತಗಲ ತಾರವಡು. ಐತೆ ಬೆರಕೆ ಮಿಜಾರು ನೀರ್ಕೆರೆ ತಗಲ ವೇಣೂರು ಮಂಗಲ್ ತಯಾರ ತಗಲ ತಾರವಡು. ಐತೆ ಬೆರಕೆ ಬೆಳವಾಯಿ ಬಂಗಲೆ ತಗಲ ಮರೋಡಿ ಕೆಳಗಿನ ಮನೆ ತಗಲಿ ಮೊಗರು ಗುತ್ತು ತಗಲ ಮಾಳಕಲ್ಲೀರ್ ತಗಲಿ ಶಿರ್ವ ಕಾನೋಟು ತಗಲ ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರಿ ಎಲ್ಲೂರು ತಗಲ ವೇಣೂರು ಪೆರ್ಮಡ ತಗಲಿ ಪಟ್ಟೆ ದೇವಸ ತಗಲ ಮುಲ್ಕಿ ಚಿತ್ರಾಪ ತಗಲ ಐತೆ ಬೆರಕೆ ಭೂತರಾಜ ಗುಡ್ಡೆ ತಗಲ ಉಡುಪಿ ಬರ್ತಾರೆ. ಕಾಂತಾಬಾರ ಕರಡು ಮೂಡುಬಿದಿರೆ ಹಂಡೆಲು ಕೊಪ್ಪಳ ಸುಬ್ಬಕರ ಪೂಜಾರ್ನರ್ಲು ಬುಧಬಾರ ಕರಡು ಕಟೀಲು ಗಿಡಿಕೆರೆ ಉಷಾ ದಯಾನಂದ ರಾಮ ಮೇಸರ್ನರ್ಲು. ಬುಧವಾರ ಕರೆತ್ತ ಬುಧವಾರ ಕರೆತ್ತ ಕಟೀಲು ಗಿಡಿಕೆರೆ ಉಷಾ ದಯಾನಂದ ರಾಮ ಮೇಸರ್ಲಿನ ಬುಧವಾರ ಕರಡು ಬತ್ತನ 13 65. ಎಲ್ಲರೂ ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟರ್ನ ರಡ ನಂಬರ್ ದಿಲ್ಲು ಕಾಂತಾಬಾರ ಕರೆಟ್. ಗೆಳೆಯರ ಬಳಗ ಪಾದೆಮಾರು ಇನ್ನ ತಗಲು ಬೂದಾಬಾರ ಕರೆಟ್. ಈ ಸಾಲ ಬೆರಕೆ ಇದು ಪಟ್ಯಾರ ಮನೆ ತಗಲ ಐಕಳ ಭಾವ ತಗಲು ಲರ ಐಕಳ ಭಾವ ತಗಲ ಇದು ಪಟ್ಯಾರ ಮನೆ ತಗಲು ಬಲೆ ಬಲೆ ಕರೆತಲ್ಲ ಬಲೆ. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಟ್. ಗೆಳೆಯರ ಬಳಗ ಪಾದೆಮಾರು ಇನ್ನ ತಗಲು ಬೂದಾಬಾರ ಕರೆಟ್ ಉಲ್ಲ. ಅಣ್ಣ ಮಿಜಾರು ನೀರ್ಕೆರೆ ತಗಲ ವೇಣೂರು ಮಂಗಲ್ ತಯಾರ ತಗಲಿ ಬಲೆ ಕರೆತಲ್ಲ ಬಲೆ ವೇಣೂರು ಮಂಗಲ್ ತಯಾರ ಬಲೆ ಕರೆತಲ್ಲ ಬಲೆ ಮಿಜಾರು ನೀರ್ಕೆರೆ ತಗಲಿ ಬಲೆ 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 ಕರೆತಲ್ಲ ಬಲೆ. ಕಾಪು ಕ್ಷೇತ್ರದ ಜನಪ್ರಿಯ ಶಾಸಕರು ನಮ್ಮೊಟ್ಟಿಗೂ ಇತ್ತದು 42 ಮನೆ ಕಾಂತಾಬಾರ ಬುಧಾಬಾರ ಈ ಕಂಬಳೋತ್ಸವಕ್ಕೆ ಬರ್ತದೆ. ಈ ಕಾರ್ಯಕ್ರಮನು ಪೊರಲು ಮಲ್ತು ಕೊರಿಯರು ಕಾಪು ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಅನಂಚಿತನ ಸುರೇಶ್ ಶೆಟ್ಟಿ ಗುರುಮೆ ಮೇರೆಗೆ ಐಕಳ ಭಾವ ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟಿ ಆರಿಗೆ ಶಾಲು ಪಾಡದ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಸುರೇಶ್ ಅಣ್ಣ ಹೋಗ್ತಾರೆ. ಎಲ್ಲೂರು ತನಕ ನಿಧಿ ಸಂತೋಷ್ ಪಿ ಶೆಟ್ಟನ 2 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಗೆಳೆಯರ ಬಳಗ ಪಾದೆಮಾರು ಇನ್ನದಾಗಲೂ ಬುಧಬಾರ ಕರೆಕ್ಟ್. ಕಾಂತಾಬಾರ ಕರೆಕ್ಟ, ಕಾಂತಾಬಾರ ಕರೆಕ್ಟ. ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟನ 2 ನಂಬರ್ದ 12.95. ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ್ನೆಲ್ಲೂ ಕಾಂತಾಬಾರ ಕರೆಕ್ಟ್. ಐಕಳ ಬಾವ ರವಿಚಂದ್ರ ಶೆಟ್ಟರ್ನೆಲ್ಲೂ ಬುಧಾಬಾರ ಕರೆಕ್ಟ್. ಈ ಸಾಲ ಬೆಳಿಗ್ಗೆ ಮಿಜಾರು ನೀರ್ಕೆರೆ ತಗಲ ವೇಣೂರು ಮಂಗಲ್ತಿಯಾರ ತಗಲಿ ಬೆಳವಾಯಿ ಬಂಗ್ಲೆ ತಗಲ ಮರೋಡಿ ಕೆಳಗಿನ ಮನೆ ತಗಲಿ ಮೊಗರು ಗುತ್ತು ತಗಲ ಮಾಳಕಲ್ಲಿ ತಗಲಿ ಬಲೆ ಕರೆತಲ ಬಲೆ ಬರಡು ತಡಮಲ್ಪರ ಇದ್ದಿ ಕಾಂತಾಬಾರ ಕರೆಕ್ಟ್. ಇದ್ದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ನೆಲ್ಲುಲ್ಲ ಬುಧಬಾರ ಕರೆಕ್ಟ್. ಐಕಳ ಬಾವ ರವಿಚಂದ್ರ ಶೆಟ್ಟರ್ ನೆಲ್ಲುಲ್ಲ. ನಾರ್ಬಗರ್ಲಿ 42 ಮನೆ ಐಕಳ ಭಾವದ ಕಾಂತಾಬಾರ ಬೂದಾಬಾರ ಕಂಬಳ ಗಂಟೆ ನಡಪಡುಂದಾಂಡ ಮುಂಬೈದ ಉದ್ಯಮಿಯಾದ ಸದಾನಂದ ಹೋಟೆಲ್ದ ಗುರ್ಕರ್ಲಾಯನ್ ಚಿತನ ಬೇಲಾಡಿ ಅಶೋಕ್ ಅಡ್ಯಂತಾಯಿರು ನಮ್ಮೊಟ್ಟಿಗೂ ಸೇರುಂದಿರು. ಆರೇನು ಈ ಕೂಟಗೂ ಪೊರಲೋಡು ಸ್ವಾಗತ ಮಲ್ತೊಂದು ಸಹಿತ ಕುಶಲ್ ಭಂಡಾರಿ ಮುಂಬೈ ಸಮಿತಿಯ ಅಧ್ಯಕ್ಷರು ಅರೆಗೆ ಶಾಲು ಗೌರವ ಅಂಚನೆ ನನವರೇ ದಯಾನಂದ ಶೆಟ್ಟರ್ ಕಂಬಳ ಕ್ಷೇತ್ರಡು ಭಾರಿ ಮಟ್ಟದ ಪುಗಾರ್ತನೆ ಪಡೆತಂಚಿತನ ಪಾಂಚಾಲಿ ಹೋಟೆಲ್ ಗೌರವಾನ್ವಿತ ದಯಾನಂದ ಶೆಟ್ಟರ್ ನಮ್ಮೊಟ್ಟುಗುಲಿರು. ನಮ್ಗೆ ಪ್ರತಿ ವರ್ಷಲ ಈ ಕಂಬಳಗೂ ಪಣವುದ ಸಹಾಯನ ಕೊಡ್ತೆಂಚಿತನ ದಾನಿಲು ಅಕೆಲ್ಲ ಈ ಪೊರ್ತೋಡು ದಯಾನಂದ ಶೆಟ್ಟರ್ ಗೌರವ ಪಣದ ಸಂದರ್ಭಡು ಕೇನೊಂದುಲ್ಲ. ಮುಂಬೈದ ದಯಾನಂದ ಶೆಟ್ಟಿ ಉದ್ಯಮಿ ಆರ್ಲ ವೇದಿಕೆಗೆ ಬರಡು. ಹೋಟೆಲ್ ಶುಭಂದ ಗುರ್ಕಾರ್ಲ ಇಂಚೆತನ ಪ್ರಸಾದ್ ಶೆಟ್ಟಿ ಆರ್ಲ ವೇದಿಕೆಗೆ ಬರಡು. ಎಂಗಲ ಈ ಕಂಬಳಕೂಟದ ಮಹಾದಾನಿಲೋಕಲು ಈ ಕಂಬಳಕೂಟಗೂ ಕೆಲವು ವರ್ಷದಿಂದ ಪಣವುದ ಅವಕಾಶ ಬೇಲಾಡಿ ಅಶೋಕ್ ಅಡ್ಯಂತಾಯಿರು ಅಂಚನೆ ಪಾಂಚಾಲಿ ದಯಾನಂದ ಶೆಟ್ರು ಶುಭಂದ ಪ್ರಸಾದ್ ಶೆಟ್ರು ಅಂಚನೆ ನೂರಿ ದಯಾನಂದ ಐಕಳಬಾವ ರವಿಚಂದ್ರ ಶೆಟ್ಟರ್ನ ಬುಧಬಾರ ಕರೆಕ್ಟ್ ಬತ್ತನ 12.72. ಮೊಗರುಗೊತ್ತು ರೇಸಿರಿಯಾನ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬುಧಬಾರ ಕರೆಕ್ಟ್. ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ನೇರಬಗರ್ಲಿ ಕಾಂತಾಬಾರ ಕರೆಕ್ಟ್. ಮಾಳಕಲ್ಲೇರಿ ಶರತ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಬುಧಬಾರ ಕರೆಕ್ಟ್. ಮೊಗರು ಋಷಿ ರಿಯಾನ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ. ಈ ಸಾಲ ಬೆಳಿಗ್ಗೆ ಮಿಜಾರು ನೀರ್ಕೆರೆ ತಗಲ ವೇಣೂರು ಮಂಗಲ್ತಿಯಾರ ತಗಲಿ ಬೆಳವಾಯಿ ಬಂಗ್ಲೆ ತಗಲ ಮರೋಡಿ ಕೆಳಗಿನ ಮನೆ ತಗಲಿ ತಗಲ ಬೆಳವಾಯಿ ಸ್ಟಾರ್ ಜಾವಿದೆ ಉದ್ಯಮಿ ದಯಾನಂದ ಶೆಟ್ಟರ್ ಧೈರ್ಯ ವೇದಿಕೆ ಬರೋಡು. ಬಲೆ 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 ಎತ್ತುನು ಬಲೆ ಮಾಳಕಲ್ಲೇರಿದಗಳು ಕಾಂತಾಬಾರೆಡ್ಡೆ ಬುಧವಾರೆಡ್ಡೆ ಮೊಗರೂರು ಶ್ರೀರಾಮ್ ಶೆಟ್ಟನ 1 ನಂಬರ್ದ ಬೋರ್ತಾರೆ. ಮೊಗರೂರು ಶ್ರೀ ರಿಯಾನ್ ಶೆಟ್ಟನ 1 ನಂಬರ್ದಲ್ಲೂ ಬುಧವಾರ ಕರೆಕ್ಟ್. ಮಾಳಕಲ್ಲೇರಿ ಸರಸ್ ಶೆಟ್ಟನ 1 ನಂಬರ್ದಲ್ಲೂ ಕಾಂತಾಬಾರೆ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ ಕಾಂತಬಾರ ಕರೆತ್ತ ಮಾಳಕಲ್ಲೂರಿ ಸರಸ್ವತನ ಒಂಜಿನ ನಂಬರ್ದ 1361 1364 ಬುಧವಾರ ಕರೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರ ರಾಜೇಶ್ ರಾವ್ ಮೇರೆ ನಮ್ಮ ಈ ಕೋಟಗೂ ಸೇರಂದಿರು. ಆರೇನು 42 ಮನೆ ಕಾಂತಾಭಾರ ಬುಧಾಬಾರ ಕಂಬಳೋತ್ಸವಗೂ ಮೋಕೆಡು ಎತ್ಕೊಂಡೊಂದುಲ್ಲ. 43ನೇ ಸಾಲವೇ ಕಾಂತಾಬಾರ ಕರೆ. ನಾಲ್ ಸಾಲ್ ಬತ್ತಂಡ ಒಂಜಿ ಸುತ್ತದ ನಾವಿರ್ದ ಎಲ್ಲೇ ನನ್ನ ಸಾಲ್ ಮುಗ್ಯುಂಡು. ಬಲದ ಮಲ್ಲ ವಿಭಾಗದಕಲು ಕರೆಕ್ಕೆ ಜಪ್ಪರ ತಯಾರಾದ ಬೋದೇರು ಬ್ಯಾಂಡ್ದಗಳು ತಯಾರಿಪ್ಪೋಡು ಉಲ್ಲೇರು. ಬಲೆ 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 ಬಿಟ್ರೆ ಬಲೆ ಬಾರಿ ಪೊರ್ಲುದ ಸಹಕಾರ ಕೊಡ್ತೇವೆ ನಾವಿರ್ದ ಎಲ್ಲಿ ಹಾಕಲ್ಲ. ಸೊಂಪತ್ತ ಒರ್ಂಬ ಜೊತೆಯಲ್ಲೂ ಭಾಗವಹಿಸೋದು 49 ಸಾಲು ಚಾನ್ಸ್ ಮುಗಿತಿದ್ದು 49 ಸಾಲನ್ನು ಬಾರಿ ಪೊರ್ಲುಡು ಮುಗಿಪು ನಲ್ಪ ನಾವಿರ್ದ ಎಲ್ಲೇ ವಿಭಾಗದಿರ್ಲಿನ ಸಹಕಾರ ಬಾರಿ ಪೊರ್ಲುದ ಸಹಕಾರ. ನಾನು 4 ಸಾಲು ಬತ್ತಂದಾಂಡ ಒಂಜಿ ಸುತ್ತದ ಸಾಲು ಮುಗ್ಗುಂಡು. ಓ ಹೋಗ್ತಾರೆ ಮಿಜಾರು ನೀರ್ಕೆರೆ ಶ್ರೀನಿವಾಸ ಗೌಡರನೆಲ್ಲ ಬುಧಬಾರ ಕರೆಟುಲ್ಲ. ವೇಣೂರು ಮಂಗಳತ್ಯಾರು ಸಾಯಿಂ ಸಾಹಿಬರ್ನೆಲ್ಲ ಶಾಂತಬಾರ ಕರೆಟುಲ್ಲ. ಬುಧಬಾರ ಕರೆತ್ತ ಬುಧಬಾರ ಕರೆತ ಮಿಜಾರ್ ನೀರ್ಕೆರೆ ಶ್ರೀನಿವಾಸ ಗೌಡರನ ಬುಧಬಾರ ಕರೆಟ್ ಬತ್ತನ 1326. ಬೆಳವಾಯಿ ಬಂಗ್ಲೆ ಮಡ್ಡಿಲೊಟ್ಟು ಶಿವರಾಮ ಅಣ್ಣಿ ಹೆಗಡೆ ನೆಲ್ಲು ಕಾಂತಾಬಾರ ಕರೆಟ್. ಮರೋಡಿ ಕೆಳಗಿನ ಮನೆ ಕೃತ್ವಿ ಕೌಶಿಕ್ ಕೋಟೆ ಅಂಟ್ರ ನೆಲ್ಲು ಬೂದಾಬಾರ ಕರೆಟ್. ಈ ಸಾಲದ ಬೇರೆ ಶಿರುವ ಕಾನೋಟ ತಗಲ ಬೆಳವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದ್ಯಾರಲ್ಲ ಆನಂದ್ ಐತೆ ಬೇರೆ ಎಲ್ಲೂರು ತಗಲ ಬೇಣೂರು ಪೆರ್ಮಠ ತಗಲಿ ಬಟ್ಟೆ ದೇವಸ ಮನೆ ತಗಲ ಮುಲ್ಕಿ ಚಿತ್ರಾಪ ತಗಲಿ ಭೂತರಾಜ ಗುಡ್ಡೆ ತಗಲ ಉಡುಪಿ ಬ್ರಹ್ಮಗಿರಿ ತಗಲಿ. ಕಾಂತಾಬಾರ ಕರೆಟ್ ಬೆಳುವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ಶಿವರಾಮ ಅಣ್ಣಿ ಹೆಗ್ಡೇರ್ನೆರ್ಲು ಬುಧಬಾರ ಕರೆಟ್ ಮರೋಡಿ ಕೆಳಗಿನ ಮನೆ ಕೃತ್ವಿ ಕೌಶಿಕ್ ಕೋಟೆ ಅಣ್ಣೇರ್ಲು. ಅಣ್ಣ ಮುನಿಯಾಲ ಸಂಪತ್ ಅವರ ಕೂಡಲೇ ಬರೋಡಿರಿ. ಜಿಲ್ಲಾ ಕಂಬಳ ಸಮಿತಿ ನಿಕಟಪೂರ್ವ ಪ್ರಧಾನ ಕಾರ್ಯದರ್ಶಿಗಳು ನಾರಾವಿ ರಕ್ಷಿತ್ ಜೈನ್ರಿ ಪುರ್ತೂರು ನಮ್ಮಡಪ್ಪ ಇತಿಹಾಸ ಪ್ರಸಿದ್ಧವಾಯಿನ ಕಾಂತವರ ಬುಧವಾರ ಕಾಂತಬಾರ ಬುಧವಾರ ಜೋಡುಕರೆ ಕಂಬಳ ಕುಟುಂಬ ನಮ್ಮಡಪ್ಪ ಪಾಲ್ಪಡೋದಿಲ್ಲ. ಗೌರವಾನ್ವಿತ ಆತ್ಮೀಯವಾದ ಎತ್ಕೊಂಡು ಈ ಕಂಬಳ ಕುಟುಗು ಬೆಳವಾಯಿ ಬಂಗ್ಲೆ ಮಂಡಳಿ ಶಿವರಾಮಣ್ಯ ಹೆಗ್ಡೆಯಲ್ಲೂ ಕಾಂತಬಾರ ಕರೆಕ್ಟ್. ಮರೋಡಿ ಕೆಳಗೆ ಕೃತಿ ಕೌಶಿಕ್ ಕೋಟೆ ಅಂಡಲ್ಲೂ ಬುಧವಾರ ಕರೆಕ್ಟ್. 44ನೇ ಸಾಲ ಅತೆ ಅಂದನ್ ಕಾಂತಬಾರ ಕರೆತ್ತ ಕಾಂತಬಾರ ಕರೆತ್ತ ಬೆಳುವಾಯಿ ಬಂಗ್ಲೆ ಮಡ್ಡಲಟ್ಟು ಶಿವರಾಮ ಅಣ್ಣಿ ಹೆಗ್ಡೇರ್ನ ಕಾಂತಬಾರ ಕರೆಟ್ ಬತ್ನ 1288. ಅಣ್ಣ ಶಿರ್ವ ಕನ್ನಡ ತಗಲ ಬೆಳುವಾಯಿ ಬಂಗ್ಲೆ ತಗಲ ಬಲೆ ಮಡ್ಡಲೊಟ್ಟು ಅಣ್ಣ ಎಲ್ಲೂರು ತಗಲ ವೇಡೂರು ಪೆರ್ಮಠ ತಗಲ ಬಲೆ ಎಲ್ಲೂರು ತಗಲ ವೇಡೂರು ಪೆರ್ಮಠ ತಗಲು. ಅಣ್ಣ ಮುನಿಯಾಲ ಸಂಪತ್ ಪತರ ಅಣ್ಣ ಎಲ್ಲೂರು ತಗಲ ವೇಣೂರು ಪೆರ್ಮಠ ತಗಲ ಬಲೆ ಅದೇ ಅಣ್ಣ ಎಲ್ಲೂರು ತಗಲ ವೇಣೂರು ಪೆರುಮುಡ ತಗಲ ಗಂತ ಬಲೆ. 47ನೇ ಸಾಲ ತಗೊಳ್ಳರ 47. ಹಲೋ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಬನ್ಪ. ಅಣ್ಣ ಎಲ್ಲೂರು ತಗಲ ವೇಣೂರು ಪೆರುಮುಡ ತಗಲ ಬಲೆ. ಕ್ಯಾಮರಾದವರು ಕನ್ನಡವ ತುಳುವ ಇಂಗ್ಲಿಷ್ ಗೊತ್ತಿಲ್ಲ, ಸ್ವಲ್ಪ ಹಿಂದೆ ಬರಬೇಕಲ್ಲ. ಚಿತ್ರಾಪ ತಗಲಿ, ಭೂತರಾಜ ಗುಡ್ಡೆ ತಗಲ, ಉಡುಪಿ ಬ್ರಹ್ಮಗಿರಿ ತಗಲಿ, ಸಾಲದಲ್ಲೂ ದಾಯಿಗೆ ತಡ ಮಲ್ಪೋರ್ ಕರೆಕ್ ಬರ್ನಂಗ. Please come back mister black and black. ಅಣ್ಣ ಶಿರ್ವ ಕಾನೋಟ ತಗಲಿ, ಬಲೆ ಗಂತ ಬಲೆ. ಅಣ್ಣ ಮುನಿಯಲ್ಲ ಸಂಪತ್ ಒಂಚೂರು ಕಚ್ಚ ಒಂಚೂರು ಬೇಗ ಬಾವಡು, ಕರೆಕ್ಟ್ ಇರ್ಲೂಲತಿ ಸಾಲ್ ಬರ್ನಾಗ ಇರು ಗಿಡ ನಗಲು ಬರೋಡು. ಈಗ ಏನು ಒಂದು ಕಾಲ ಮಾತಾಡ. ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರ್ನೆಲ್ಲು ಬುಧಾಬಾರ ಕರೆಕ್ಟ್, ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ನೆತ್ತೆ ಬೆರಿಕೆ ಎಲ್ಲೂರು ತಗಲ, ವೇಣೂರು ಪೆರುಮಡ ತಗಲಿ, ಪಟ್ಟ ದೇವಸ್ಥಾನ ತಗಲ, ಮುಲ್ಕಿ ಚಿತ್ರಾಪ ತಗಲ ತಾರವಳು. ಐತೆ ಬೆರಿಕೆ ಉಡುಪಿ ಬ್ರಹ್ಮಗಿರಿ ತಗಲ, ಭೂತರಾಜ ಗುಡ್ಡೆ ತಗಲ ತಾರವಳು. ಅಣ್ಣ ನಾವೇರ್ದ ಎಲ್ಲೇ ಹೊರಿದ್ರೆ ಒಂಜಿ ಮೂಜಿ ಸಾಲ್ ದಾಕಲು ಈತ್ ಪೊರ್ತು ಬಾರಿ ಪೊರ್ಲುದ ಸಹಕಾರ ಕೊಡ್ತೀರಿ. ನಿಗುಲು ತಡ ಮಲ್ತಂಡ ಈತೊರ್ತು ಮಲ್ತಿನ ಪ್ರಯತ್ನ ಬರ್ತಾ ಆಪುಂಡು. ದಯದೀದು ಒರಿನ ಸಾಲ್ದಾಗಲು ಕರೆಕ್ಟ್ ಇಪ್ಪೋಡು, ಮಾತ ಸಾಲ್ದ ಮೂಜಿ ಸಾಲ್ದಾಗಲು ಕರೆಕ್ಟ್ ಇಪ್ಪೋಡು. ಶಿರ್ವಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರ್ನೆಲ್ಲು ಬುಧಬಾರ ಕರೆಕ್ಟ್ ಉಲ್ಲ, ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್ ಉಲ್ಲ. ಬರ್ತಾರೆ ಶಿರ್ವಕಾನೊಟ್ಟು ಶಿವಾನಂದ ಭಟ್ ಪೂಜಾರ್ನೆಲ್ಲು ಬುಧಬಾರ ಕರೆಕ್ಟ್, ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್ನೆಲ್ಲು ಕಾಂತಾಬಾರ ಕರೆಕ್ಟ್. ಕಾಂತಾಬಾರ ಕರೆತ್ತ, ಕಾಂತಾಬಾರ ಕರೆತ್ತ, ಬೆಳುವಾಯಿ ಬಂಗ್ಲೆ ಸ್ಟಾರ್ ಜಾವಿದೇರ್ನ ಕಾಂತಾಬಾರ ಕರೆಕ್ಟ್ ಬತ್ತನ 13:53. ಎಲ್ಲೂರು ಪ್ರಾಣ್ ಪ್ರಣಮ್ ಪೂಜಾರ್ನೆಲ್ಲು ಬೋಧಾಬಾರ ಕರೆಕ್ಟ್, ವೇಣೂರು ಪೆರುಮಡ ರೂಪ ಅವಿಟಾ ಪಾಯ್ಸರ್ನ ರಡನ ಮರದಲ್ಲೂ ಕಾಂತಾಬಾರ ಕರೆಕ್ಟ್. ನೆತ್ತೆ ಬೇರೆ ಪಟ್ಟ ದೇವಸ್ಥಾನಗಳ ಮೂಲಕ ಚಿತ್ರಾಪದಗಳು ಉಲ್ಲಾರ ಉಲ್ಲರತ ಅಕ್ಕೇರಿದ ರಡ್ಡು ಸಾಲ್ ಬಾಕಿ ಕರೆಕ್ಟ್ ಉಲ್ಲೇರೆ ಕಾಂತಾಬಾರ ಕರೆಕ್ಟ್. ವೇಣೂರು ಪೆರುಮಡ ರೂಪಾಟ್ ಅವಿತಾ ಪಾಯಜರ್ನ ರಡ್ಡೆ ನಂಬರ್ ದೆರ್ಲು ಬುಧಬಾರ ಕರೆಕ್ಟ್ ಎಳ್ಳೂರು ಪ್ರಾಣ್ ಪ್ರಣಮ್ ಪೂಜಾರ್ನ. ಆಯ್ತಾ ಚಿತ್ರ ಮುಲ್ಕಿ ಚಿತ್ರಾಪದಗಳು ಭೂತರಾಜ ಗುಡ್ಡೆದಾಗಲು ಉಪ್ಪಿ ಬ್ರಹ್ಮಗಿರಿ ಬ್ರಹ್ಮಗಿರಿ ತಗಳು. ಸರಿ ಮಲ್ಪ ಸರಿ ಮಲ್ಪಲಿ. ಉಂತಲೆ ಉಂತದ ಸರಿ ಮಲ್ಪಲಿ ಒಂದು ಬರ್ತಾರೆ. ಎಳ್ಳೂರು ದೋಕಲ್ಲ ವೇಣೂರು ದೋಕಲತ ಅನ್ನಂದು ಕಾಂತಾಬಾರ ಕರೆಕ್ಟ್ ವೇಣೂರು ಪೆರುಮಡದಕಲು ಬುಧಬಾರ ಕರೆಕ್ಟ್ ಎಳ್ಳೂರು ಪ್ರಾಣ್ ಪ್ರಥಮ್ ಪೂಜಾರ್ನೆರು. ಕಾಂತಾಬಾರ ಕರೆತ್ತ, ಕಾಂತಾಬಾರ ಕರೆತ್ತ, ವೇಣೂರು ಪೆರುಮಡ ರೂಪ ಅವಿತಾ ಪಾಯಜರ್ನ ರಡ್ನೇ ನಂಬರ್ದ 13:34 13:34. ಅಣ್ಣ ಉಡುಪಿ ಬ್ರಹ್ಮಗಿರಿ ತಗಲಿ ಬಲೆ ಬಲೆ ಕರೆತಲೆ ಬಲೆ. ಪಟ್ಟ ದೇವಸ್ಥಾನ ಮನೆ ಆದಿತ್ಯ ಆರ್ಯನ್ ಪೂಜಾರ್ನ ಒಂಜಿನ ನಂಬರ್ ದೆಲ್ಲು ಕಾಂತಾಬಾರ ಕರೆಕ್ಟ್, ಮೂಲ್ಕಿ ಚಿತ್ರಾಪ ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ನೆಲ್ಲು ಬುಧಾಬಾರ ಕರೆಕ್ಟ್. ನಾರ್ ಬಕರ್ಲಿ ನಾರ್ ಬಕರ್ಲಿ ಆಕೇರಿದ ಒಂದು ಸಾಲ್ ಮಾತ್ರ ಬಾಕಿ ಅತಿ. ಕಾಂತಾಬಾರ ಕರೆಕ್ಟ್ ಪಟ್ಟ ದೇವಸ್ಯ ಮನೆ ಆದಿತ್ಯ ಆರ್ಯನ್ ಪೂಜಾರನ ಒಂಜಿನ ನಂಬರ್ದ ಬುಧಬಾರ ಕರೆಕ್ಟ್ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನ. ಅಕೇರಿದ ಸಾಲಿಗೆ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟಿಯಾಂಡರ ರಡ್ ನಂಬರ್ ದೆಲ್ಲುಲ, ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ ಒಂಜಿನ ನಂಬರ್ ದೆಲ್ಲುಲ. ಬರಿಕ ಆಡೋದನ್ನ ಬರಿಕೆ ಪತ್ತ ಬಲೆ ಏರು ಫ್ಲಾಗ್ ದಾರ ಬರಿಕೆ ಪತ್ತಾರೋಡ. ಬಲೆ ಬಲೆ ಹಾ ಬರ್ತಾರೆ. ಪಟ್ಟ ದೇವಸ್ಯ ಮನೆ ಆದಿತ್ಯ ಆರ್ಯನ್ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್, ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ನಲ್ಲೂ ಬುಧಬಾರ ಕರೆಕ್ಟ್. ಬುಧಬಾರ ಕರೆತ್ತ ಬುಧಬಾರ ಕರೆತ್ತ ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರ್ಯನ ಬುಧಬಾರ ಕರೆಕ್ಟ್ ಬತ್ತನ 13:37. ಭೂತರಾಜಗುಡ್ಡೆ ಕುಂಡಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾಂಡ್ರನ್ನ ನಡ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆರನ್ನ ಒಂಜನ ನಂಬರ್ದಲ್ಲೂ ಬೂದಾಬಾರ ಕರೆಕ್ಟ್. ನಂದು ನಾವಿರದ ಎಲ್ಲಿ ವಿಭಾಗದ ಅಕೇರಿದ ಸಾಲು ಸುರೂತ ಸಾಲದ ಅಕೇರಿದ ಸಾಲು ಆನಂದ ಸುರುತ ಸುತ್ತದ ಅಕೇರಿದ ಸಾಲು ಸುರುತ ಸುತ್ತದ ಅಕೇರಿದ ಸಾಲು ಸಂಪತ್ತೊರ್ಮ ಜೊತೆ ಭಾಗವಹಿಸ್ತಾ ಒಂಜಿ ಜೊತೆ ಒತ್ತೆ ಅಕೇರಿದ ಸಾಲುಡುಳ್ಳಿರು. ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾಂಡನ ರಡ್ಡ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಟುಲ್ಲ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆನ ಒಂಜಿನ ನಂಬರ್ದಲ್ಲೂ ಬುಧಬಾರ ಕರೆಟುಲ್ಲ. ಹಲೋ ಎಳತ್ತೂರು ಗುತ್ತು ಬಾಲಕೃಷ್ಣ ಶೆಟ್ಟಿ, ಎಳತ್ತೂರು ಗುತ್ತು ಬಾಲಕೃಷ್ಣ ಭಂಡಾರಿ ನಮ್ಮ ಮಿತ್ತ ವೇದಿಕೆ ಡುಲ್ಲೇರು. ಅವರಿಗೆ ನಮ್ಮ ಕುಶಲ್ ಭಂಡಾರಿ ನಾವರ್ದ ಎಲ್ಲೇ ವಿಭಾಗದ ಅಕೇರಿದ ಸಾಲದಿರಲು ಕರೆಟುಲ್ಲ. ಬಲ್ಲುದ ಮಲ್ಲ ವಿಭಾಗದಗಳು ಕರಕಿ ಜಪ್ಪರ ತಯಾರಾದ ಉಲ್ಲರು ಬಾಕಿ ಇರಲ ಇತ್ತಾರ್ದಾನ ಮಂಜೋಟಿ ಜಡೆ ಬರಡು ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ನಕಲು ಬಲೆ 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 ಉತ್ತಲೆ ಮಂಜೋಟಿ ಬರ್ರೆ ಬಾಕಿ ಕಿನ್ನಿಗೋಡಿ ಪಿಂಟೋ ಫಾರ್ಮದ ರಾಕಿ ಪಿಂಟೋ ಸಪರಿವಾರವಾದ ಬೈದಿರು. ಯಾಕಂದ್ರೆ ನಮ್ಮ ಕುಶಲ್ ಭಂಡಾರಲು ತಮ್ಮ ನಮ್ಮಲ್ಲಿ ಪೋಡ್ಬಾರ್ದು ಕೇನೋಡಿಲ್ಲ. ಬಿಡ್ಬಾರ ಬಿಟ್ರನ್ ಬಿಟ್ರನ್. ಕಾಂತಾಬಾರ ಕರೆಟೆ ಭೂತರಾಜ ಗುಡ್ಡೆ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾಂಡೆನ ರಡ್ಡೆ ನಂಬರ್ ದೆಲ್ಲುಲ್ಲ. ಬುಧಬಾರ ಕರೆಟೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣಂತ ಹೆಗ್ಡೆನ ಒಂಜಿನ ನಂಬರ್ ದೆಲ್ಲುಲ್ಲ. ಭೂತರಾಜಗಡ್ಡ ಕುಂಟಲ್ಪಾಡಿ ಲೀಲಾ ಶುಭಕರ ಕೋಟ್ಯಾಂಡರ ರಡ್ಡ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆನ ಒಂಜಿನ ನಂಬರ್ದಲ್ಲೂ ಬುಧಬಾರ ಕರೆಕ್ಟ್. ಬುಧಬಾರ ಕರೆಕ್ಟ ಬುಧಬಾರ ಕರೆಕ್ಟ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆನ ಒಂಜಿನ ನಂಬರ್ದ 13:99. ವಿನಾಯಕ್ ಕುಮಾರ್ ಸುನಿಯೇ ಬೈದೇರು ಅರೇನು ಕುಶಲ್ ಭಂಡಾರ್ಲು ಸಾಲ್ ಪಡೆದು ಸರ್. ಅಣ್ಣ ಬ್ಯಾಂಡ್ ಹಲೋ ಗೇಟ್ ಮಾಡ್ಯಾರ ಗೇಟ್ ಬಂದ್ ಸರಿ. ಅಣ್ಣ ಬ್ಯಾಂಡ್ ಆಗ್ಲಿ ಬ್ಯಾಂಡ್ ಆಗ್ಲಿ ಚೆಂಡ ಬಲೆ ಬ್ಯಾಂಡ್ ಆಗ್ಲಿ ಒಂಚೂರು ಬಲೆ ಅಣ್ಣ ಬ್ಯಾಂಡ್ ಆಗ್ಲಿ ಬ್ಯಾಂಡ್ ತಗಲಿ ಚೆಂಡ ತಗಲಿ ಎಲ್ಲಾರು ಅಲ್ಲಿ ಬೆಜ್ಜಾರ ಪಿರಾಡ್ದೆ ಬ್ಯಾಂಡ್ ಅಂಡ್ ಚೆಂಡ ಬ್ಯಾಂಡ್ ತಗಲಿ ಬಲೆ ಅಣ್ಣ ಬ್ಯಾಂಡ್ ತಗಲಿ ಬಲೆ. ಇನಿ ಕಾಂಡೆ ನಮ್ಮ ನಂಬುದನ ರಾಜನ್ ದೈವ ಉಳ್ಳಾಯನ ಅಂಚಿನ ದೇವಮಾತಿ ದೈವದ ಮಾತ ಪ್ರಸಾದ ಪಾಡ್ದು ಒಂಜಿ ವಿದ್ಯುಕ್ತವಾದ ಉದ್ಘಾಟನಾ ಇನ್ನಂಚಿನ ಕಂಬಳೋತ್ಸವ ನಾವಿರದ ಇಲ್ಲಿ ವಿಭಾಗದ ಸುರೂತ ಸಾಲು ಮುಗಿದು ಈ ಬಲ್ಲುದ ಮಲ್ಲರು ಕರಿಕೆ ಚಪ್ಪನ ಪುರ್ತುಡು ನಮ್ಮಲ್ಲ. ಅಣ್ಣ ಬ್ಯಾಂಡ್ ತಗಲಿ ಬರ್ತಾರ ಬ್ಯಾಂಡ್ ತಗಲಿ ರೆಡಿ ಅಲ್ಲೇ ರೆಡಿಯಾರಾ? ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲಕುಟಗೆ ಬಲ್ಲಮಲ ವಿಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಕ್ ಜತ್ತವನಲ್ಲೇರೆ ಪದೌಕಾನರ್ಕ ಪ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲರ್ಲೋ ಪದೌಕಾನರ್ಕ ಪ್ಲೇವಿಡಿ ಸೋಜರ್ನ ರಡ್ಡನೇ ನಂಬರ್ದ ಬಲ್ಲಮಲ್ಲರ್ಲೋ ಪದೌಕಾನರ್ಕ ಪ್ಲೇವಿಡಿ ಸೋಜರ್ನ ಎ ಪದೌಕಾನರ್ಕ ಪ್ಲೇವಿಡಿ ಸೋಜರ್ನ ಬಿ ಎರ್ಲು ಕರೆಕ್ ಜತ್ತೊಂದಿಲ್ಲ ಬಾರಾಡಿ ನತೇಶರೇ ಕಡಂದಲೆ ಅತೀತ್ ಆ ಎರ್ಲನ ಗಿಡ ಪುರಂಚಿನ ಕೋಟೆಗಾರೆ ಕಂಬಳಕುಟು ನಿರಂತರ ಪಾಲ್ಪಡಪುನ ಜೊತೆ ಕಂಬಳಕುಟಡು ಕೊಂಬುದ ಸೊರಕ್ಕೊಂಜಿ ಮಂಡ ಬಂದವನ ಇರುತ್ತಿನ ಪದವು ಕರ್ನಾಟಕದ ದೂಜೆ ಆ ಇಲ್ಲದ ಆ ಇರುತ್ತ ಆ ಪೊರ್ಲುನು ತೂದು ಹಲವಾರು ಜನ ಅಭಿಮಾನಗಳಾದಿದ್ದಾರೆ. ಇರುತ್ತ ದಿನ ಬಲ್ಲಮಲ್ಲ ವಿಭಾಗಡೆ ಪದವು ಕರ್ನಾಟಕ ಫ್ಲೇವಿ ಡಿ ಸೋಜರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ, ಪದವು ಕರ್ನಾಟಕ ಫ್ಲೇವಿ ಡಿ ಸೋಜರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರು ಕರೆಕ್ ಜಾತನಲ್ಲೇರು. ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯನೇರ್ಲು ಐದೊಂದು ಬಾರಾಡಿದ ಕಂಬಳಲ್ಲ ಒಂದು ಎರಡನೇ ಬಹುಮಾನದ ತೀರ್ಪಡೆಯನೇರ್ಲು ಪದವು ಕಾನಡಕ ಎ, ಪದವು ಕಾನಡಕ ಪ್ಲೇಬಿ ಡಿಸೋಜರ್ನ ಬಿ ಇರ್ಲು ಕರೆಕ್ ಜಾತನಲ್ಲೇರು. ಕಂಬಳದ ಕುಟು ನಿರಂತರ ಪಾಲ್ ಪಡೆಬನ ಜೊತೆ ಒಂದು ಬಹುಮಾನ ಪಡೆಬನ ಇರುತ್ತೆ ಸಮಾನರಾಗಲಿ. ಸರಿ ಸುಮಾರು 30 ವರ್ಷ ಪಿರಪ್ಪಲ ಪದವು ಕರ್ನಾಟಕದ ಅಂದು ದಿನ ನಾಗರದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತೇನೆ. ವಿಶ್ವದ 2 ವರ್ಷಗಳು ನಾಗರದ ಇಲ್ಲಿ ವಿಭಾಗ, ಬಲ್ಲದ ಇಲ್ಲಿ ವಿಭಾಗ, ಬಲದ ಮಲ್ಲ ವಿಭಾಗದ ಭಾಗವಹಿಸದೆ ಬಹುಮಾನ ಪಡೆಬನ ಇರುತ್ತೆ ಯಜಮಾನ್ರೆ. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಎ ಬೊಕ್ಕ ಬಿ ಇರ್ಲು ಕರೆಕೆ ಜತ್ತನಲ್ಲರೆ. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಎ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಟ್ ಪಟ್ಟ ಗುರುಚರಣ್ ಬಕ್ಕ ಭಟ್ಕಳ ಶಂಕರ್ ಆ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಈ ವರ್ಷದ ನಮ್ಮ ರಾಜಧಾನಿ ನರ್ತನ ಬೆಂಗಳೂರದ ಕಂಬಳಡೆ ಬಲದಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರೆ. ನಾಗರದಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆಯಿನ ಬೆಂಗಳೂರದ ಕಂಬಳಡೆ ರಡ್ಡು ಬಹುಮಾನ ಪಡೆಯಿನ ಇರ್ತ ಯಜಮಾನ್ರೆ. ಮೂಲ್ಕಿ ಸೀಮೆದ ಅರಸು ಕಂಬಳಡೆ ಬಲದಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರೆ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಎ, ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ ಜತ್ತೊಂದಿಲ್ಲ. ಕಂಬಳದ ಕುಟ ನಿರಂತರ ಪಾಲ್ಪಡೆಬನ ಜೊತೆ ಬಲ್ಲಮಲ್ಲ ವಿಭಾಗ ನಾಗರದ ವಿಭಾಗಡೆ ಎರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಈ ಪುರ್ತೂರು ನಮ್ಮಡಪ್ಪ ಕಾರ್ಕಳ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರು ಮಿಯಾರ್ ಕಂಬಳದ ಉಪಾಧ್ಯಕ್ಷರಲಾದಿಪ್ಪನಂಚಿನ ಆಂಟೋನಿ ಡಿಸೋಜರ್ ನಮ್ಮಡಪ್ಪ ಜೊತೆ ಒಂದುಳ್ಳರು. ಸೀತ ಆಂಟೋನಿ ಡಿಸೋಜರಿನ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಎರ್ಲಿನ ಯಜಮಾನ್ರಲ್ಲ ಆದಿತ್ತನಾರು ಈ ತರೇಟ್ ವಾರಿ ಪೊರ್ಲುಡು ಎರ್ಲಿನ ಬುಟ್ಪಾಡು ತೀರ್ಪುಗಾರ ಆದಿಪ್ಪುನಾರು. ಅಲ್ಲಿಪಾದೆ ಅಪ್ಪು ಹ್ಯಾನೆ ವೆಲರನ್ ದೇಶರ್ ಈ ಪುರ್ತಗು ಪಾಲ್ ಪಡ್ತಿರನ ಕಾಂತಬಾರೆ ಭೂತಬಾರೆ ಜೋಡುಕರೆ ಕಮಲ ಸಮಿತ್ತ ಪರವಾದ ಇರ್ಲನ ಯಜಮಾನನಕ್ಲ ಪರವಾದ ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದರಣಿ ಕಮಲ ಕೊಟೋಗು ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬತ್ತಲೆಕನೆ ಬಲ್ಲಗಿತ್ತು ಕೊಡ್ದು ಗಿಡವರ ಬಲ್ಲದಿರಕ್ಲ ಮಾಂತ್ರಿಗಳ ಒಂದೊಂಜೆ ವ್ಯವಸ್ಥೆ ಪುರ ಒಂಜೆ ಬತ್ತಲೆಕನೆ ಬಲ್ಲಗಿತ್ತು ಕೊರಡು ಗಿಡ ಒಂಜೇ ಲೆಕ್ಕ ಅಂದ ಕಚಪಾಡಂತೆ ಬರೋಡು. ಕೊಳಕಿರ್ವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನ ಬಲದ ಮಲ್ಲರ್ಲು. ಕೊಳಕೆ ಇರುವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ನ ಬಲದ ಮಲ್ಲರ್ಲು ಕರೆಕ್ಟ್ ತನ್ನಲ್ಲ. ಈ ವರ್ಷದ ಕಕ್ಕೆಬದವದ ಕಂಬಳೆಲ್ಲ ಬಾರಾಡಿ ಬೀರದ ಕಂಬಳ ಒಂದನೇ ಬಹುಮಾನದ ತೀರ್ಪಡೈನಾರು. ಮೂಲ್ಕಿದ ಕಂಬಳದ ಮೇಯಾರದ ಕಂಬಳ ಎರಡನೇ ಬಹುಮಾನದ ತೀರ್ಪಡೈನಾರು. ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಬಲದ ಮಲ್ಲರ್ಲು ಕರೆಕ್ಟ್ ತನ್ನಲ್ಲ. ಕೊಳಕೆ ಇರುವತ್ತೂರು ಆನಂದರಿ ಆ ಎರ್ಲಿನ ಗಿಡ ಪುರಂಚಿನ ಓಟಗಾರೆ ಅಂಜನಿ ಬೈಂದೂರು ವಿವೇಕ್ ಪೂಜಾರ್. ಕಂಬಳ ಕುಟ್ಟಡು ಹಲವಾರು ಜನ ಬೈಂದೂರದ ಯುವಕರನಾಗಲಿ ನಮ್ಮ ಜೊತೆ ಮುಳು ಪಾರೊಂದುಲ್ಲೇರು. ಬಹುಮಾನದ ಪಡಬನ ಓಟಗಾರನಾಗಲಿ ಉಳ್ಳರು. ನಮ್ಮ ಊರದ ಇಂಚದ ಭಾಗಗಳ ನಿರಂತರ 25 ವರ್ಷ ಎರ್ಲಿನ ಗಿಡದ ಬಹುಮಾನ ಪಡಬನ ಕೊಳಕಿರುವತ್ತೂರು ಆನಂದಿರಿ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಎರ್ಲಿನ ಗಿಡ ಬೇರೆ. ಈ ಕಂಬಳ ಕುಟುಡು ಸರಿಸುಮಾರು 78 79 ಇಸ್ವಿದ ಬುರ್ತುಡು ಈ ಕಂಬಳ ಬಲ್ಲಮಲ್ಲ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತದೆ. ಆಂಜಿನ ಬಲ್ಲಮಲ್ಲ ವಿಭಾಗದ ಯಜಮಾನ್ ರಾಯನ ಪಲಿಮಾರಗಿದ ಗರಿಯ ನಾರಾಯಣ ದೇವಾಡಗಿರನ ಸ್ಮರಣಾರ್ಥವಾದ ಗುರುತಿನಂಚಿನ ತೀರ್ಪುಗಾರನ ಪೆವಿಲಿಯನ್ನೇ ನಮ್ಮ ಈ ಮಾತ ತೀರ್ಪುಗಾರನಾಗಿ ಭಾಗವಹಿಸೋದಿಲ್ಲ. ಪಲಿಮಾರಗಿದ ಗರಿಯ ನಾರಾಯಣ ದೇವಾಡಿಗರ ಆದಿನ ಬಲ್ಲಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು. ನಿಂಜೋರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ ನಿಂಜೋರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಆಗ್ತಾನಿಲ್ಲ. ಕೊಟ್ಟಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ರ ಎರ್ಲನಗಿಡ ಪುರಾಂಚಿನ ತೋಟಗಾರೆ. ಥಾಯ್ಲೆಂಡ್ ದೇಶ the ಚೋನ್ಬರಿ ಪ್ರದೇಶ ಎಲ್ಲ ಈ ಕಂಬಳದಂಚಿನ ಆಯೋಜನದ ಇರುಗಡೆಪನ ಸ್ಪರ್ಧೆ ಗಡಿಜನ ಛಾಯಾಗ್ರಾಹಕರನ್ನಾಗಲಿ ಥಾಯ್ಲೆಂಡ್ ಹಿಡಿದು ಬತ್ತು ನಾನು ವಿಡಿಯೋಗ್ರಾಫಿ ಮಲ್ತೊಂದಿಲ್ಲಾರು. ಬಹುಶಃ ಮುಲ್ತ ಕಂಬಳದಲ್ಲೇ ಕಣಿ ನನ್ನ ದುಮ್ಮದ ದಿನದ ಥಾಯ್ಲೆಂಡ್ ದೇಶ ಎಲ್ಲ ಆ ಕಂಬಳ ಆಯೋಜನೆವರೆ ಸಾಧ್ಯ ಉಂಟು. ಥಾಯ್ಲೆಂಡ್ ದೇಶದ ರಾಜನ ಪುದರಿ ಏನೈತಂದ್ರೆ ಒಂದನೇ ರಾಮ ಎರಡನೇ ರಾಮ ಜಮಾತ ಪುದಾರಿ ಪುನಃ ದುಮ್ಮದ ದಿನ ಭಾರತವು ಸೇರಿದ ಜಾಗ ನೇರವಾದ ನಮ್ಮನ ನೆಲ ಮಾರ್ಗಡೆ ಥಾಯ್ಲೆಂಡ್ಗಳ ಪೋರಾಬಂದಿತ್ತು ಜ್ಞಾಪಕ. ಅಂಚಿನ ಎರಡು ಜನ ಥಾಯ್ಲೆಂಡ್ ಪ್ರಜೆಗಳು ಬತ್ತ ಮೇಲೆ ವಿಡಿಯೋಗ್ರಾಫಿ ಮಲ್ತೊಂದಿಲ್ಲೇರು. ಆ ಪ್ರದೇಶದಲ್ಲಿ ಇರ್ಲಿನ ಸಾಂಗದ ದತ್ತದ ಕಂಬಳನ ಕಂಬಳದ ರೀತಿಯಲ್ಲಿ ಇರ್ಲಿನ ಗಿಡಪ್ಪನ ಸ್ಪರ್ಧೆಲು ನಡತ್ತೊಂದಿಲ್ಲ. ಪದವ್ಕಾನರ್ಕ ಪ್ಲೇವಿಡ್ ಸೋಜರ್ನ ಬಲದ ಮಲ್ಲ ಒಂಜೇ ನಂಬರ್ ದೇರ್ಲು. ಪದವ್ಕಾನರ್ಕ ಪ್ಲೇವಿಡ್ ಸೋಜರ್ನ ಒಂಜೇ ನಂಬರ್ ಬಲ್ಲ ಮಲ್ಲರ್ಲು. ಪದವ್ಕಾನರ್ಕ ಏ ಅತೆ ಅರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ. ಅರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ನ ಬಲದ ಮಲ್ಲರ್ಲು ಕರೆಕ್ಟ್ ತನ್ನಲ್ಲ. ವರ್ಷದ ಬೆಂಗಳೂರದ ಕಂಬಳಡಿ ಆ ಎರ್ಲನ್ ಗಿಡ ಪ್ರಾರಂಭದ ಗಿಡ ಪ್ರಾರಂಭ ಮಂತದೆ. ಮೂಡಬಿದ್ರದ ಕಂಬಳಡಿ ಎರಡನೇ ಬಹುಮಾನದ ತೀರ್ಪು ಬಡೈನಾರ್. ಅರೆಕಳ ಕೈಡೇಲ್ ಗುತ್ತು ಮಿಥುನ್ ಎಂ ರೈಕಲ್ ಬಲದ ಮಲ್ಲರ್ಲು ಕರೆಕ್ಟ್ ತನ್ನಲ್ಲ. ವಿಜಾರೇಶ್ವರ ಶ್ರೀನಿವಾಸ್ ಗೌಡರ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲರ್ಲು. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲರ್ಲು ಕರೆಕ್ಟ್ ತನ್ನಲ್ಲ. ಕಮಲಕುಟ್ಟೋಡು ನಿರಂತರ 88ನೇ ಇಸ್ವಿಡ್ ಪ್ರಾರಂಭವಾಗ್ತದೆ. ಕಮಲಕುಟ್ಟೋಡು ಪಾಲ್ ಪಡೆಯನಾರು 82 83ನೇ ಇಸ್ವಿಡ್ ರಾಷ್ಟ್ರೀಯ ಮಟ್ಟದ ಒಬ್ಬ ಓಟಗಾರ ಅದು ಗುರುತಿಸದೆ ಕಸ್ಟಮ್ಸ್ ಉದ್ಯೋಗ ಇರ್ತದೆ. ಕಮಲಕುಟ್ಟೋಡು 88ನೇ ಇಸ್ವಿಡ್ ಪಾದಾರ್ಪಣೆ ಮಾಡ್ತದೆ. ನಿರಂತರ ಕಮಲರು ಪಾಲ್ ಪಡೆಯನಾರು. ಕಟ್ಪಾಡಿ ಕಮಲನೆ ನಿರಂತರ 35 ವರ್ಷದ ಮುಕ್ಕಲ ಈಗ ಸ್ಪಾನ್ಸರ್ ಆದಪ್ಪನಾರು. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಈ ವರ್ಷದ ನರಿಂಗಾಣದ ಕಮಲದ ಎರಡನೇ ಬಹುಮಾನದ ತೀರ್ಪು ಬಡೈನೇರ್ಲು. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನೇರ್ಲು ಕರೆಕ್ ಜತ್ತನಿಲ್ಲ. ಆ ಎರ್ಲನ ಗಿಡಪ್ಪನಾರೆ ಕಕ್ಕೆ ಪದವು ಕೃತಿಕ್ ಗೌಡರು ಅಂಜಲಿ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಕೋರಿಂಗೆ ರೋಹಿನಾಥರ ಕೋರಿಂಗೆ ರೋಹಿನಾಥರು ತರಬೇತದ ಜೊತೆ ಗಿಡವರ್ಲ ತಯಾರಾಗುತ್ತಿದ್ದಾರೆ. ಹೊಸ ಜವಣರಿಗೆ ತರಬೇತಿ ಕೊಡ್ದು ಅಗತ್ಯ ಬುರ್ನ ಗಿಡತ್ತಿಲ್ಲ ಇತ್ತೆಲ್ಲ ಪಾರೊಂದಿಪ್ಪನ ಕೋರಿಂಗೆ ರೋಹಿನಾಥರ್ಲ ಆ ಎರ್ಲ ನಟ್ಟು ಕರೆಗೆ ತತ್ತನಲ್ಲರು. ಪದವ್ಕಾನರ್ಕ ಪ್ಲೇವಿಡ್ ಸೋಜರ್ನ ಬಲದ ಮಲ್ಲ ರಡ್ನೇ ನಂಬರ್ ದೇರ್ಲು. ಪದವ್ಕಾನರ್ಕ ಪ್ಲೇವಿಡ್ ಸೋಜರ್ನ ರಟನೆ ನಂಬರ್ದ ಬಲದ ಮಲ್ಲ. ಪದವ್ಕಾನರ್ಕ ಬಿ ನತೇಶ್ ಬಾರಾಡಿ ನತೇಶ್ ಮುಪ್ಪಂಜಿ ಬೋರ್ಡ್ ಬರುತ್ತಾನೆ ಇನ್ನು ಮಾಂತ ನಿಗಲು ಓದೋಡು. ಮಂಜೊಟ್ಟಿಗೆ ಬತ್ತಿಯಕ್ಕ ಹೂವೇ ನಮ್ಮನ್ನ ಪ್ರಯೋಗಗಳ ಅವಕಾಶ ಇದ್ದಿ ದಯಮಲ್ತ್ರ ಒಂಜಿ ಸೂಚನೆ ಕೊರೊಂದಿಲ್ಲ ನನ್ನ ತಪ್ಪು ಮಲ್ತಂದ ಕ್ರಮದ ತರೋನಿ. ಬಾರಾಡಿ ನತೇಶ್ ಕೊಳಕೇರುವತ್ತರು ರೋಷನ್ ಶಂಕರ ಪೂಜಾರನ ಒಂದನೇ ನಂಬರ್ದ ಬಲ್ಲಮಲ್ಲರ್ಲು. ಕೊಳಕೇರುವತ್ತರು ರೋಷನ್ ಶಂಕರ ಪೂಜಾರನ ರಡ್ಡೇ ನಂಬರ್ದ ಬಲ್ಲಮಲ್ಲರ್ಲು. ಕೊಳಕೇರುವತ್ತರು ರೋಷನ್ ಶಂಕರ ಪೂಜಾರಿನ ಎ, ಕೊಳಕೇರುವತ್ತರು ರೋಷನ್ ಶಂಕರ ಪೂಜಾರಿನ ಬಿ ಎರ್ಲು ಕರೆಕ್ಟ್ ಜೊತೆನಲ್ಲೇರು. ಕಮಲಕುಟ್ಟೋಡು ನಿರಂತರ ಪಾಲ್ಪಡಬನ ಜೊತೆ ಕೆಲವು ಕಂಬಳ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಮುಟ್ಟಲ ಬತ್ತನಾಗ್ಲಿ. ಕರಿನ ವರ್ಷ ಜೂನಿಯರ್ದ ವಿಭಾಗದ ಬಹುಮಾನ ಪಡೆತನ ಇರುತ್ತೆ ಯಜಮಾನ್ರು. ಕೊಳಕೇರುವತ್ತರು ರೋಷನ್ ಶಂಕರ್ ಪೂಜಾರಿನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜೊತೆನಲ್ಲ. ರೋಷನ್ ಪೂಜಾರಿನ ಎ, ಕೊಳಕಿರುವತ್ತು ರೋಷನ್ ಶಂಕರ ಪೂಜಾರಿನ ಬಿ ಇರ್ಲು ಕರೆಕ್ಟ್ ಜೊತೆನಲ್ಲ. ಗಿಡಪನ ಜವನ ಇರ್ಬೋದಾರೆ ಜನ ಒಂಜಿ ಮನೋಜ್ ಭಟ್ಕಳ ಬೊಕ್ಕಂಜಿ ಬೊಕೊಂಜಿ ಒಕ್ಕಡಿಗೋಳಿ ಕಾರ್ತಿಕ್ ಬೈಂದೂರು ಶಂಕರ ಗಿಡಪ್ರಾಗಲಿ ಗಮನದಿಲ್ಲ ಪೊರ್ನಂಜಿನ ಸೂಚನೆ ಪಾಲಿಸೋಡು ಮಂಜಟಗೆ ಬತ್ತಿ ಬೊಕ್ಕಾಡೆ ಗಂತದಾಡದ ಅದಾಂಡಲನಿಗಿಲ್ಲ ಅಹಿತಕರ ಘಟನೆ ತಕ್ಷಣವಾದ ಕ್ರಮದ ತೊಂದರೆ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಆದೇಶ ಕೊಡ್ತೀರಿ ಮಾಂತರ್ನ ಗಮನ ಇಪ್ಪಾಡೆ. ಹಲೋ ಓ ಜಪ್ಪರ ಬಾಕಿ ತನಕಲ ಓ ಐನಾತ್ ಬೇಕ ಜಪ್ಪಡು ಅನ್ನ ಜಪ್ಪುನ ಸಮಯ ಮುಗಿಯೊಂದು ಬತ್ತ ನಾನು 10 ನಿಮಿಷ 15 ನಿಮಿಷ ಇಪ್ಪು ನಾನು ನಾನು 10 ನಿಮಿಷ ಜತ್ತ ಆವಡಗ ಸೀದಾ ಗೇಟ್ 10 ನಿಮಿಷದ ಮುಗಿಸೋಣ ಬಲದ ಮಲ್ಲರ್ಲು ಕಟ್ಟು ತಾರತಕ್ಕೆ ಮಾತ ಮಂಜೆಡ್ದಾಡೆ ಬಲೆ ಕರೆಗೆ ಬಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ ದೇರ್ಲು ಬಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂದೇ ನಂಬರ್ ತವಲ್ಲ ಮಲ್ಲ ಬಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಏ ಅಣ್ಣ ಬಲದ ಮಲ್ಲ ವಿಭಾಗದ ಜಮಡ ಗಮನಿಸಲಿ 10 ನಿಮಿಷದ ಕಾಲಾವಕಾಶ ಉಂಟು ಮಂಜೋಟಿ ಜಪ್ಪರ 10 ನಿಮಿಷದ ಕಾಲಾವಕಾಶ 5 ಪಕ್ಕ ಜಪ್ಪರ ಅವಕಾಶ ಹೆಜ್ಜಿ ಗೇಟ್ ದಾಡಿ ಪುಕ್ಪಾದ ಗಿಡ ಒಂದು ಬರಡು ಒಂದು ಮುಂತ ಕಮಲ ಸಮ್ಮಿಶ್ರಿತ ವ್ಯವಸ್ಥಾಪಕರನ ತೀರ್ಮಾನ. ಹಲೋ ಗಾಡಿದ ವಾಹನ ಬಕ್ಕ ಚಾಲಕರಿಗೆ ಬಕ್ಕ ಮಾಲಕರಿಗೆ ಒಂದು ಸೂಚನೆ. ಕಂಬಳ ವೇದಿಕೆದ ನಮ್ಮ ಪಟ್ಟೆಗೆ ಪೋಪಿನಂಚಿತನ ಜಾಗೆಡೆ ವೆಹಿಕಲ್ನ ರಸ್ತೆದ ಮಧ್ಯದ ದೀತರಿಗೆ KA 19 MD 8542 KA 19 MD 8542 ಆ ಒಂಜಿ ಕಾರಣದ ಹತ್ರ ಮಸ್ತ್ ಅವ್ರು ಟ್ರಾಫಿಕ್ ಜಾಮ್ ಆತನಿಗೆ ಆಯ್ನಾತ್ ಬೇಗ ಬರ್ತದೆ ಆ ಕಾರಣ ಬರಿಗಿದಿ ಓಡಬಾರ್ದಕ್ಕೆ ಏನೊಂದಿಲ್ಲ. ಅಂಚೆನೆ KA 20 MC 8323 KA 20 MC 8323 ಆಯ್ನಾತ್ ಬೇಗ ಆ ಕಾರಣ ತೆರವು ಮಲ್ಕೊಡೋ ಬಣ್ಣದ ನಿಗಲಿಗೆ ಸೂಚನೆ ಕೊಡೋದಿಲ್ಲ. ದಯದೀದಿ ನಿಗಲದ ಅವ್ರ ಮಸ್ತ್ ಸಮಸ್ಯೆ ಅವನು ಕಾರಣ ಆಯ್ನಾತ್ ಬೇಗ ಎಪ್ಪಡೋದಕ್ಕೆ ಏನೊಂದಿಲ್ಲ. ಬರಾತ ಜನ ಜವಣರೊಟ್ಟು ಕಂಬಳಕ್ಕೆ ಜಪ್ಪುಡ್ದನ್ನು ಉಮೇದಾಗಲೇರು ಪಟ್ಟೆ ಮಡಿಲೊಟ್ಟು ಜೂನಿಯರ್ ವಿಭಾಗಡೆ ಬಹುಮಾನ ಪಡೆತನ ಇಂಜಿನಿಯರ್ ತೇಜಮಾನ್ರು ಇಂಥ ದಿನ ಸೀನಿಯರ್ ವಿಭಾಗಡೆ ಕರೆಕ್ಟ್ ಜತ್ತೊಂದಲ್ಲೇರು ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಯತಿರಾಜ್ ಪೂಜಾರ್ಯನ ಬಲಗ ಮಲ್ಲರ್ನು ಇರು ಗಿಡಪ್ಪನಾರು ಭಟ್ಕಳ ಶಂಕರ್ ಅಣ್ಣ ನಿಕ್ಲು ಮಂಜೋಟು ಎರು ಜತ್ತನಕ್ಲು ಮಧ್ಯದಂಡೆ ಬುರ್ದು ಹಂಚಿಪೋಡು ಆ ಬರಿಯ ಬಲಿ ಈ ಬರಿಯ ಇರು ಗಿಡ ಒಂದು ಬರ್ಪೇರು ಮಧ್ಯದಂಡೆ ಇದು ಹಂಚಿಪೋಲಿ. ಹಲೋ ಓ ಓ ನಾವರ್ದ ಮಲ್ಲ ಸಾಲಡೆ ಏಕಡೆ ಸುರೂತ ಸಾಲು ಒಂಜಿ ನಂಬರ್ ಇತ್ತು ಅದೇ ನಾಲ್ ಮಲ್ಪಡು ನಾಲ್ನೇ ಸಾಲು ಒಂಜಿ ಮಲ್ಪಡು ಸುರೂತ ಸಾಲಿಗೆ ಪಟ್ಟ ಬಿಜ್ಜೊಟ್ಟದಾಗಲ ಮಾರ್ನಾಡ್ದಾಗಲ ಬರ್ಪೇರು. ಸರಿ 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 ಮತ್ತೆ ಅಡಿಗೆ ಬಲ್ವ ಮಲ್ಲರ್ಲು ಗಿರ್ತ ಬತ್ತಲೇಕನೆ ಚಾನ್ಸ್ ಗಿಡಾರ ಗಿರ್ತಾರೆ ಬೋಡಣ್ಣ. ಹಲೋ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ 2ನೇ ನಂಬರ್ ದೇರ್ಲು. ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟರ 2ನೇ ನಂಬರ್ ಬಲ್ಲ ಮಲ್ಲರ್ಲು. ಮಾಲ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಬಿ. ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಭಾವದ ಕಮಲಗ ಸೇನ ಕನಪಲಾಯ್ಬೇಕು ಅಡ್ಡಪಲಾಯದಲ್ಲಿ ನಿಜಮಾರನಗಳನ್ನು ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತ ಬಯಸೋದಿಲ್ಲಣ್ಣ. ಆಜೇ ಕಾಲು ಗಂಟೆಗೆ ಸರಿಯಾದ ಕನಪಲಾಯ್ಬೇಕು ಅಡ್ಡಪಲಾಯದಲ್ಲಿ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. ಅರ್ಧ ಗಂಟೆದ ಪುರುಷತ್ತುಂಡು ಐದು ಬಲದ ಮಲ್ಲರಿನ ಚಾನ್ಸ್ ಆದ ನಿಗಲೇನೆ ಗೌರವ ಆಧಾರ ಪೂರ್ವಕವಾದ ಕರೆಗೆ ಜಪ್ಪುವ. 6:15 ಗಂಟೆಗೆ ಸರಿಯಾದ ಕನಪಲಾಯದಲ್ಲಿ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ ವಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದ ವಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ ವಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲು ಕರೆக்கு ಜತ್ತಂದುಲ್ಲೇರು. ಈ ವರ್ಷದ ಬೆಂಗಳೂರದ ಕಂಬಳ 1ನೇ ಬಹುಮಾನದ ತೀರ್ಪಡೆಯಿನಾರು. ಈ ವರ್ಷದ ಇದಮುಖದ ನಮನ ಜಿಲ್ಲೆದ ಇದಮುಖ ನಡತನ ಕಂಬಳ ಅತ್ಯಂತ ಹೆಚ್ಚು 1ನೇ ಬಹುಮಾನದ ತೀರ್ಪಡೆಯಿನ ಬಲಮಲ್ಲ ವಿಭಾಗದ ಇರುತ್ತೆ ಯಜಮಾನ್ರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜಿ ಜತೆರ್ಲು ಕರೆಕ್ ಜತ್ತನಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲು ಕರೆಕ್ ಜತ್ತನಲ್ಲ. ಬಂಬರಾಣ ಬೈಲು ವಂದಿತ್ ಶೆಟ್ರು, ಬೈಂದೂರು ಮಂಜುನಾಥ್ ಗೌಡ್ರು, ಕಾವೂರ್ದೋಟ ಸುದರ್ಶನ್ರು, ಆ ಎರ್ಲನ ಗಿಡ ಪುರಂಚಿನ ಓಟಗಾರನಾಗಲಿ ಅಗತ್ಯ ಬುರ್ನರಿಂಜಾಳ ಶಿವಾನಂದರು. ಕೋಡಿ ಮುಟ್ಟಾಯಿಜಿಂದ ಬತ್ತನಾಥ್ ಗಡ ಮುಟ್ಟಾಳ ಇರುಗಿಡಪುನಂಚಿನ ಧೈರ್ಯದ ಒಬ್ಬ ಓಟಗಾರೆ ರಿಂಜಾಳ ಶಿವಾನಂದಿರ್ಲ ಇನ್ ಗಿಡಪುನಾರು. ಹಲೋ ಹಲೋ ಓ ಸಮಯ ಕರಿದಾತಂడి. ಸಮಯ ಕರಿದಾತ್ರಿಗೆ 3 ನಿಮಿಷ 3 ನಿಮಿಷ ಉಂಟು ಕೊಡ್ತಾನೆ ಸಮಯ 3 ಮಿನಿಟ್ ಉಂಟು. ಆ 3 ಮಿನಿಟ್ದಲ್ಲೇ ಬತ್ತಾತ್ರ ಮಂಜಟಿ ಬತ್ತೀರಿ ನಾನು ಒಂದ್ ಜೊತೆ ಜಪ್ಪರುಂಡು ಅಡ್ಯಾನ್. ಜತ್ತಿಯರು ತಡಮಂತರಜಿ ಜಿ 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 ನಿಶಾನೆ ವಸಂತೆ ಎಲ್ಲಿದ್ರೆ ತಕ್ಷಣ ಬರಬೇಕು. ನಿಶಾನೆ ವಸಂತೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ್ನ. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ್ನ ಬಲ್ಲದ ಮಲ್ಲರು ಕರೆಕ್ಟ್ ಜತ್ತನಲ್ಲ. ಇಡೀ ನನ್ನ ಗೇಟ್ ಬಂದ್ ಮಲ್ಪಗ ಬರಲ್ಲ ರಿಜತಾನೆ 1 ಮಿನಿಟ್ ಮಾತ್ರ ಇಪ್ಪನು ನನ್ನ ಬಲ್ಲದಕ್ಕೆ ಬರಲ್ಲಾರ ಇದ್ದಿ ಬಲೇನಾ ಬರಪನಾಗ್ಲಿ ನಂಜಿ ಪುದರ್ ಬರೀದು ಕೊರಪನ ಬಾಸ್ ಕೊಡ್ದು ಗುಂಡದ ಮರ್ಯಾದೆ ಯಜಮಾನ್ಯ ಪಾಡನ ಶಾಲದ ಮರ್ಯಾದೆ ಪುರ ಅದು ಇದು ಬರೆ. ಹಲೋ ಓ ಓ ಈವರು ಆ ತಾರೀಕು ಬತ್ತಿಗಳು ಸುರುಕು ಬತ್ನಾಗ್ಲಿಗೆ ಕಾಂತಾಬಾರೆ ಗಿಡಪರ ಅವಕಾಶ ಉಂಟು. ಚಾನ್ಸ್ ಗಿಡ ಚಾನ್ಸ್ ಗಿಡವರ ಬೇಗ ಪೋಯಿನಾಗಲೇ ಕಾಂತಾಬಾರೆ ಗಿಡವರ ಅವಕಾಶ ಉಂಟು. ಬೊಕ್ಕ ಬತ್ತನೆ ಕರೆದತ್ತು ಗಿಡವರ ಅವಕಾಶ ಬೋಡಾಪು. ಹಲೋ ಓ ಅಡ್ಡಪಲಾಯ್ಬು ಕನಪಲಾಯ್ದಾಗಲೇ ಆಹ್ವಾನ ಕೊಡ್ತಾ ಅಡ್ಡಪಲಾಯ್ದಿರ್ಲು ಕನಪಲಾಯ್ದರು ಕರಗಿ ಜಾತಿನ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್ ಪಂತ ಕನಪ್ಪಲಾಯ್ದರ್ಲನಗಲಿ ಗಿಡನಗ ಒಕ್ಕೊಂಜಿ ಕರೆ ಖಾಲಿ ಒರೆಡು ಆ ಕರೆಟ್ ಬಲ್ಲುದ ಎಲ್ಲೆರನಗಲಿ ಒತ್ತ ಗಿಡ ಬರ್ತ ಆ ಪತ್ತೊಂಜಿ ಜೊತೆ ಇರ್ಲಿಗಲ ಒತ್ತಂಡು ಮುರಣಿ ಒತ್ತೂರ್ದ ಕಂಬಲಡು ಒತ್ತ ಗಿಡ ಇಲ್ಲಕ ಅವರು ಪತ್ತೊಂಜಿ ಜೊತೆ ಇರ್ಲಿನ 5 ಮಿನಿಟ್ ಒತ್ತ ಗಿಡ ದಾತನು ಬತ್ತಲೆಕ್ಕನೆ ಬಲ್ಲ ಕೊಳಕೆರುತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಣನ ಬಲದ ಮಲ್ಲೇರ್ಲು. ಕೊಳಕೆರುತ್ತವರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಣನ ಬಲದ ಮಲ್ಲೇರ್ಲು. ಕೊಳಕೆ ಐಕಳ ಭಾವದ 42ನೇ ವರ್ಷದ ಈ ಒಂದು ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳದ ಕೂಟದ ಮಿತ್ತ ಚಾವಡಿ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೂ ನಮ್ಮ ಕಂಬಳ ಕೂಟಗೂ ನಿರಂತರವಾದ ಕರಿನ ಕೆಲವು ವರ್ಷ ವಿಶೇಷವಾದ ಸಹಕಾರ ಮಾಡಿದ್ದಾರೆ ಬೆಂಗಳೂರದ ಉದ್ಯಮಿ ಬಾಳ ಕೊಡಮನೆ ಸರಿ ಜತ್ತಿನೇರ್ಲು ಮೇಕ ಬರೋಡ ಬಾಲಕೃಷ್ಣ ಶೆಟ್ಟಿ ಬೇರೆ ನಮ್ಮೊಟ್ಟಿಗೆ ಮುಂಬೈ ಸಮಿತ ಗುರುಕರ್ಲೈನ ಶ್ರೀಯುತ ಕುಶಲ್ ಭಂಡಾರಿ ಮೇರೆ ಶಾಲ್ ಗೌರವ ಮಾಡ್ತಾರೆ. ಕನಪ್ಪಲಾಯ್ದರ್ನಾಗಲಿ ಒಂಜಿ ಕರೆಟ್ ಗಿಡ ಅನಕ ಒತ್ತ ಗಿಡ ಅರನಿಗ್ಲಿ ಬುಕ್ಕೊಂಜಿ ಕರೆಕ್ ತಯಾರಾದ ಬರಡು ಗಿಡ ಹೊಡೆದು ಮನಸ್ಸಿನಾಗ್ಲಿ ಅಣ್ಣ ನಿಶಾನಿ ವಸಂತೆ ಬಲದ ಮಲ್ಲ ವಿಭಾಗ 15 ಜೊತೆ, ಬಲದ ವಿಭಾಗ 21 ಜೊತೆ, ನಾಗರದ ಮಲ್ಲ ವಿಭಾಗ 27. ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ಮಿಥುನ್ ರೈಕಳು ಈ ಒಂಜಿ ಮಿತ್ತ ಚಾವಡಿಲ್ಲೇರು ಅರೆಗ್ಲ ಚಿತ್ತರಂಜನ್ ಭಂಡಾರಿ ಕಾರ್ಯಾಧ್ಯಕ್ಷರು ಶಾಲ್ ಉಪಸ್ಥಿತಿಯನ್ನು ಗೌರವ ಅಂಚನೆ ಕೆಪಿಸಿಸಿ ಬ್ಲಾಕ್ ಕಾಂಗ್ರೆಸ್ ಶ್ರೀಯುತ ಮೋಹನ್ ಕೋಟ್ಯ ಶ್ರೀಯುತ ಮಾನತಿಗೆ ಮಲ್ತೊಂದುಲ್ಲೇರು. ಅಂಚನೆ ಮುಂಬೈ ಮುಂಬೈ ಸಮಿತಿದ ಒಟ್ಟುಗಿತ್ತದ್ದು ಕುಶಲ್ ಭಂಡಾರಿ ಅಂಚನೆ ವೇಣುಗೋಪಾಲ್ ಶೆಟ್ನ ಒಟ್ಟುಗಿತ್ತದ್ದು ನಿರಂತರವಾದ ಕರಿನ ಕೆಲವು ವರ್ಷ ತಿಂಚಿ ಈ ಒಂದು ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಮಲ ಉತ್ಸವಗೂ ನಿರಂತರವಾದ ಬಾರಿ ವಿಶೇಷ ಸಹಕಾರ ಕೊಡ್ತಿದ್ದಾರೆ. ಐಕಳ ಕುರ್ಮಿಲ್ಗುತ್ತು ಮಹಾದೇವಿ ಶ್ರೀಯುತ ಆನಂದ್ ಶೆಟ್ಟಿ ಹೋಟೆಲ್ ದ್ವಾರ ಲಾಡ್ಜಿಂಗ್ ಕಿನ್ನಿಗೋಳಿ ನೆತ್ತ ಮಾಲಕಿಯರು ಶ್ರೀಯುತ ಆನಂದ್ ಶೆಟ್ಟಿ ಮೇರೆಗೆ ಶ್ರೀಯುತ ಕುಶಲ್ ಭಂಡಾರಿ ಶ್ರೀಯುತ ಶ್ರೀಯುತ ಚಿತ್ತರಂಜನ್ ಭಂಡಾರ್ಲು ಕಾರ್ಯಾಧ್ಯಕ್ಷರು ಆನಂದ್ ಶೆಟ್ಟಿಗೆ ಶಾಲು ಪದ್ಧತಿ ಅವರ ಉಪಸ್ಥಿತಿಗೆ ಅವರ ನಿರಂತರ ಸಹಕಾರ ವಿಶೇಷವಾದ ಮಾನವಿಗೆ ಬಂದೊಂದುಳ್ಳೇರು. ಅಂಜನೆ ಶ್ರೀಯುತ ವಸಂತ್ ಬೆರ್ನಾಡ್ ಕೆಪಿಸಿ ಪ್ರಧಾನ ಕಾರ್ಯದರ್ಶಿಗಳು ಶ್ರೀಯುತ ವಸಂತ್ ಬೆರ್ನಾಡ್ ಮೇರೆಗೆ ಶ್ರೀಯುತ ಕೃಷ್ಣ ಮಾರ್ಲ ಮೇರೆ ಪ್ರಕಾಶ್ ಶೆಟ್ಟಿ ಪಡೆಯಿತ್ಲು ನಮ್ಮ ಸಮಿತಿದ ಕೋಶಾಧಿಕಾರಿಗಳು ಪ್ರಕಾಶ್ ಶೆಟ್ಟಿ ಪಡೆಯಿತ್ಲು ಓರಿತನಲ ದಯದಿದ್ದು ಮಿತ್ತ ಚಾವಡಿ ಬೆಲೆ ಅಂಚನೆ ನಮ್ಮಟುಗು ಯುವ ಉದ್ಯಮಿಗಳು ಪಕ್ಷಿಕೆರೆ ಬಾಲಾದಿತ್ಯ ಆಳ್ವರ್ನ ಸುಪುತ್ರೆ ಶ್ರೀಯುತ ಅಶ್ವಿನ್ ಆಳ್ವ ಮೇರ್ಲ ನಮ್ಮಟುಗುಲ್ಲರು ಅರೆಗ್ಲ ಶ್ರೀಯುತ ಕೃಷ್ಣಮಾರ್ಲ ಮೇರು ಶಾಲ್ ಬತ್ತೆತ್ತದು ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಬತ್ತಾರೆ ವಸಂತರೆ ಬತ್ತರ ನಿಶಾನಿ ವಸಂತರೆ ನಿಶಾನಿ ದಡೆ ಪೋಡಣ್ಣ ಆಪೆದ ನಿಶಾನಿ ತೋರು ತಗ್ಗದ್ರೆ ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ ಬಲದ ಮಲ್ಲೇರ್ಲು. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ ಬಲದ ಮಲ್ಲೇರ್ಲು. ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡರ್ನ ಪದವು ಕರ್ನಾಟಕ ಪ್ಲೇವಿಟಿ ಸೋಜರ್ನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು ಕಾಂತಾಬಾರ ಕರೆಕ್ಟ್. ಹಲೋ ಹಲೋ ಚಾನ್ಸ್ ಅಲ್ಲ ಕಾಂತಾಬಾರ ಕರೆಕ್ಟ್ ಚಾನ್ಸ್ ತೇರಲು ಸೆನ್ಸಾರ್ ಪದವು ಕರ್ನಾಟಕ ಪ್ಲೇವಿಟಿ ಸೋಜರ್ನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು ಕಾಂತಾಬಾರ ಕರೆಕ್ಟ್. ನಮ್ಮ ಕಂಬಳಕೂಟಗೂ ವಿಶೇಷವಾದ ನಿರಂತರ ಸಹಕಾರ ಕೊರಪಿನಾರು ತುಳು ಜನಪದ ಪರಂಪರೆಯನ್ನು ಮುಂದುವರಿಸುವ ಪ್ರತಿ ವರ್ಷ ಪಿಲಿನಲ್ಲಿಕೆದ ಕೆಪಿಸಿಸಿ ಶ್ರೀಯುತ ಮಿಥುನ್ ರೈಕುಲು ಅರೆಗೆ ಚಿತ್ತರಂಜನ್ ಭಂಡಾರ್ಲು ನಮ್ಮ ಸಮಿತಿದ ಕಾರ್ಯಾಧ್ಯಕ್ಷರು ನೆಂಪುದ ಕಾಣಿಕೆ ಕೊಡ್ತು ಅವರ ಸಹಕಾರವನ್ನು ಗುರುತಿಸುವ ಇವರ ಸಹಕಾರ ಪ್ರೋತ್ಸಾಹ ನಿರಂತರವಾದ ನಮ್ಮ ಉಪ್ಪೋಡು ಪಲ್ಪಿನ ಆಸೆ ಈರ್ನ ಬೊಕ್ಕ ಎಂಕಲ ನಡುಟುಪನ ಬಾಂಧವ್ಯ ಇಂಚನೆ ಚಿರಕಾಲ ಉಪ್ಪೋಡು ಪಲ್ಪಿನ ನೆಂಪದ ಕಾಣಿಕೆಯನ್ನು ಕೊರತು ಅಣ್ಣ ದಯದೀದು ಬಲ್ಲದ ಮಲ್ಲ ಇರಲಿಲ್ಲ 15 ಚಾನ್ಸ್ the ಬೆರಿಕ್ ಅಡ್ಡ ಬಲ ಬೇಕು ಕನಪಲ್ಲ ಯಜಮಾನ್ರಾಗಲಿ ತಡ ಮಲ್ಪಂದೆ ಸಮಯಕ್ಕೂ ಸರಿಯಾಗಿ ಬತ್ತ ಸಹಕಾರ ಕೊರಡು ಅಡ್ಡ ಬಲ ಬೇಕಾ ಕನಪಲ್ಲದ ಇರಲಿಲ್ಲ ಯಜಮಾನ್ರಾಗಲಿ ಗಮನಿಸಲಿ ಬಲ್ಲದ ಮಲ್ಲ ವಿಭಾಗದ 15 ಜೊತೆ ಇರಲಿಲ್ಲ ಚಾನ್ಸ್ the ಬೆರಿಕ್ ಅಡ್ಡ ಬಲ ಬೇಕು ಕನಪಲ್ಲ ಇರಲಿ ಕರೆಗೆ ಚಪ್ಪರ ಕಡ್ತಾರೆ ಅದು ಬರಡು ಬಲದ ಮಲ್ಲ ಚಾನ್ಸ್ ಇರಲಿ ಕರೆಕ್ಟ್ ಉಳ್ಳೇರು ಪಟ ಪಟ ಪುಡಿ ಕಮಲಕೂಟಕ್ಕೂ ವಿಶೇಷವಾದ ಕರಿನ 15 ನಿಮಿಷ 20 ಕೆಲವು ನಿಮಿಷದಲ್ಲಿ ಬಲದ ಮಲ್ಲ ಚಾನ್ಸ್ ಮುಗಿಯುಂಟು. ಕನಪಲೆದ ಅಡ್ಡಪಲೆದ ಯಜಮಾನರಾಗಲಿಗೆ ಐಕಳ ಬಾವ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಗುರುಕಾರ್ಲ ಆಯ್ಬಕ್ಕ ಈ ಒಂಜಿ ಐಕಳ ಭಾವದ ಕಮಲಗೊಂಜಿ ಕತರ ಬೈತ ಬಲದ ವಿಭಾಗದ ಯಜಮಾನರ ಗಮನಿಸಲಿ ಗಿಡೊಂದು ಪೋಯಿನಕ್ಲು ಚಾನ್ಸ್ ಗಿಡ ಇರಲೇನೆ ಪತ್ತೊಂದು ನಿಗಲ್ ಗೇಟ್ ದಡೆ ಬರಡು ಅಂಚನೆ ಬರಡು ಅಡ್ಡಪಲೆದ ಚಾನ್ಸ್ ಬೆರಿಕೆ ಬಲ್ಲದ ಎಲ್ಲೆಲ್ಲೇನೆ ಬೊಕ್ಕಾರ್ಲ ಮಗೆ ಸೌರಭ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ನಿಗಲ್ ಗೇಟ್ ಉಂಡು ಐತ ಫಿರೌಡೇ ಬಿಡುಡು ಈ ಗಂತದ ಸರ್ತೋಗ್ ಬಿಡುಡು ಬುಕ್ಕೋಗ್ಲ ಅನ್ವಯ ಆಪುಂಡು. ಹೀರಾ ದೇವಿ ಪ್ರಸಾದ್ ಶೆಟ್ಟಿ ಮೇರೆ ಉಮಾ ಕೃಷ್ಣ ಶೆಟ್ಟಿ ಮೇರೆಗೆ ಶಾಲ್ ಬತ್ತಿತ್ತು ಮಾನದಿಗೆ ಅಂತಂದ್ರೆ ಅಂಚನೆ ಸೌರಭ್ ಅವರ ನಮಗೆ ನಮ್ಮ ಐಕಳಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರ ಕಂಬಳಗು ವಿಶೇಷವಾದ ಮಹಾಪೋಷಕರಾದ ಕರೆನ ಕೆಲವು ವರ್ಷದಿಂಚಿ ಬೆರಿತಾಂಗು ಕೊರ್ಪಿನಾರು ಹಿರಿಯರಾಯನ ಕೃಷ್ಣ ಪ್ಯಾಲೇಸ್ ನೆತ್ತ ಗುರ್ಕಾರ್ಲು ಶ್ರೀಯುತ ಕೃಷ್ಣ ಶೆಟ್ಟಿ ಜೀವನ ಸಂಗಾತಿ ಉಮಾ ಕೃಷ್ಣ ಶೆಟ್ಟಿ ನಮ್ಮಟುಗುಲ್ಲೇರು ಚಾನ್ಸ್ ಬಿರಿಕ್ ಅಡ್ಡಪಲ್ಲೆ ಕನಪಲ್ಲೆದರು ಕರೆಕ್ ಜತ್ತ ಬೆಟಗ ಆಗಲಿ ಜತ್ತಿ ಸುತ್ತು ಕನಪಲ್ಲೆದಾಗಲಿ ಬೂದಾಬಾರೆ ಕರೆಟಿ ಎರುಗಿಡ್ಬೇರು. ಹಲೋ ಅಂದಂದು ಆ ಬರ್ತುಗು ಬೋರ್ತಾರೆ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಚೋಜನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜನ ಬಲ್ಲ ಮಲ್ಲ ಒಂದೇ ನಂಬರ್ದ ಪದವು ಕರ್ನಾಟಕ ಎ 12 15 ಹರೆಕಾಲಕ್ಕೆ ಹೊಡೆಯಲು ಗೊತ್ತು ಮಿಥುನ್ ಹೆಮ್ರೈಕುಲ್ಲ ಬಲದ ಮಲ್ಲ ಜತ್ತಿರಲು ಕುಶಲ್ ಭಂಡಾರಿ ಆರಮಟ್ಟಗೂ ನಿರಂತರವಾದ ಕಂಬಳಕೂಟದ ಬಗ್ಗೆ ವಿಶೇಷವಾದ ಒಲವು ಒಂದು ಆರನ ಬಗ್ಗೆ ಅಭಿಮಾನದಿ ಒಂದು ಈ ಕಂಬಳಕೂಟದ ವಿಶೇಷವಾದ ಸಹಕಾರ ಕೊರ್ಪಿನಕಲು ಬೊಂಬೈದ ಉದ್ಯಮಿಲಾಯನ ಶ್ರೀಯುತ ಹರೀಶ್ ಶೆಟ್ಟಿ ಅಂಚನೆ ಸುರುತು ಸುತ್ತು ಗಿಡ್ಪುನ ಪೊರ್ತುಗು ಬಲ್ಲದ ಎಲ್ಲಿ ವಿಭಾಗದ ಪತ್ತೊಂಜತೆ ಇರಲು ಒತ್ತೆ ಇರಲಿಲ್ಲತ್ತೆ ಅಗಲಿಗೆ ಒಂಜಿ ಒತ್ತೆ ಗಿಡ್ಪರ ಕರೆಕ್ಟ್ ಗಿಡ್ಪರ ಅವಕಾಶ ಉಂಟು ಜತ್ತಿ ಕರೆಕ್ಟ್ ಮಾತ್ರ ಎರಡು ಜನ ಮಲ್ಲ ನಮ್ಮಟ್ಟುಗುಲ್ಲೇರು ಮುಂಬೈ ಸಮಿತ ಕುರ್ಕಲಾಯನ ಶ್ರೀಯುತ ಕುಶಲ್ ಭಂಡಾರಿ ಮೇರು ಶಾಲ್ ಬತ್ತೆತ್ತದ್ದು ಅಕಲ್ನ ಸಹಕಾರ ವಿಶೇಷವಾದ ಬಲ್ಲದ ಐಕ್ ಬೋಡಾದ ಕನಪಲೆದ ಇರ್ಲಿನ ಮಾತದ ಕರೆಕ್ಟ್ ಆ ಗಿಡ್ಪುನ ಸುರುತ ಪೊರ್ತುಗು ಜತ್ತಿ ಕರೆಕ್ಟ್ ಪತ್ತೊಂಜತೆ ಬಲ್ಲದ ಎಲ್ಲಿ ಒತ್ತೆ ಇರಲು ಆ ಕರೆಕ್ಟ್ ಗಿಡ್ತೊಂದು ಬರಡಾಗ ಬರೋಡು ಒಂಜಿ ಅವಕಾಶ ಗಿಡ್ಪು ಇರ್ನಾಡು ಅಂದು ಒಟ್ಟಿಗೆನೆ ಬರೋಡು ಒಟ್ಟಿಗೆನೆ ಗಿಡ ಒಂದು ಬೋರ್ಡ್ ಆಗಲಿ ಅಂದಂದು ಚಾನ್ಸ್ ಇರ್ಲತ್ತರ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದವ ಚಾನ್ಸ್ ಇರಲು ಕಾಂತಾಬಾರ ಕರೆಕ್ಟ್ ಪದವು ಕರ್ನಾಟಕವ ಪ್ಲೇ ವಿಡಿಯೋ ಸೋಜರ್ ಬಲ್ಲ ಮಲ್ಲ ಎರಡನೇ ನಂಬರ್ದಿರಲು ಕಾಂತಾಬಾರ ಕರೆಕ್ಟ್ ತಾರ ಒಂದು ಲೇರೆ ಅಂಚನೆ ಕನಪಲೆ ಬೇಕು ಅಡ್ಡಪಲೆ ಇದು ಗಮನಿಸಾಲೆ ಚೆಂಡದ ಜವಣಿರು ಚೆಂಡದ ಜವಣಿರ ಬೆಲೆ ಚೆಂಡ ಚೆಂಡದ ಕೊಲು ನಾವಿರದ ಇಲ್ಲಿ ವಿಭಾಗಡು ಸೊನ್ಪತ್ತ ಒರ್ಮ ಜೊತೆ ಬಲ್ಲದ ಇಲ್ಲಿ ವಿಭಾಗಡಿ 21 ಜೊತೆ ನಾವಿರದ ಮಲ್ಲು ವಿಭಾಗಡಿ 27 ಜೊತೆ 147 ಜೊತೆ ಅಡ್ಯಾಡ್ ಬಲ್ಲದ ಮಲ್ಲು ವಿಭಾಗಡು 15 ಜೊತೆ 122 ಜೊತೆ ಇರಲು ಇದ ಮುಟ್ಟ ಇನಿತ ಕೂಟಡ್ ಭಾಗವಹಿಸುವವರ ಕರೆಕ್ ಜೊತೆ ನನ್ನ ಅಡ್ಡಪಲ ಬೊಕ್ಕ ಕನಪಲದ ಇರಲಿ ಯಜಮಾನನಾಗಲಿ ನಾನೊಂದು 20 ನಿಮಿಷದ ಉಲೈ ಕರೆಕ್ ಜಪಾರ ಕಟ್ಟುತ್ತಾ ಇರೋದು ಬರುಡು ಕಾಂತಾಬಾರೆ ಕರೆಕ್ಟ್ ತಾರ ಅವನಲ್ಲಿ ಪದವು ಕರ್ನಾಟಕ ಫ್ಲೀವಿ ಡಿಸೋಸ್ ಬಲದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ಇರಲು ಹಿರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲರಲು ಹಿರ್ಮಾಲ್ ರೋಹಿತ್ ಹೆಗ್ಡೆರ್ ಬಲದ ಮಲ್ಲ ಹಿರ್ಮಾಲ್ ಹಿರ್ಮಾಲ್ ರೋಹಿತ್ ಹೆಗ್ಡೆರ್ ಅನ್ನ ಬಲ್ಲದ ಎಲ್ಲಿಲ್ಲ ಯಜಮಾನರಾಗ್ಲಿ ಗಮನಿಸಲ್ಲ ಅಡ್ಡ ಬಲ್ಲದಿಲ್ಲ ಚಾನ್ಸ್ ಬೇರಿಕೆ ಬಲ್ಲದಿಲ್ಲ 5 ಸಾಲದ 10 ಜೊತೆ ಇಲ್ಲ ಯಜಮಾನರಾಗಲ್ಲ ಬಲ್ಲದ ಎಲ್ಲಿ ವಿಭಾಗದ ಸ್ಪರ್ಧೆಗೆ ತಯಾರಿಪಡು. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂತೇರ್ಲು. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಬಲದ ಮಲ್ಲ 2ನೇ ನಂಬರ್ದ ಪದವು ಕರ್ನಾಟಕ ಬಿ 12 12 12.12. ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ 1ನೇ ನಂಬರ್ದ ಬಲದ ಮಲ್ಲ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ 1ನೇ ನಂಬರ್ದೆಲ್ಲೋ. ಜತಿಯಲ್ಲಿ ಗಿಡ್ತೊಂದು ಬೈನಗಲಿ ಬಲ್ಲ ಮಲ್ಲಗಲಿ ಚಾನ್ಸ್ ಗಿಟ್ ಬರ ಆತರಿಗೆ ಪೋಡ ನನಗಲೆ. ಕೊಳಕಿರತ್ತು ರೋಷನ್ ಶಂಕರ್ ಪೂಜಾರಿನ ಬಲದ ಮಲ್ಲ 1ನೇ ನಂಬರ್ದ ಜತಿಯರ್ಲು. ಕೊಳಕಿರತ್ತು ರೋಷನ್ ಶಂಕರ್ ಪೂಜಾರಿ ಬಲ್ಲ ಮಲ್ಲ 1ನೇ ನಂಬರ್ದ ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರಣಿಗೆ. ಒಂಚೂರು ಪಿರಬಲೆ ನಿಕ್ಲು, ಒಂಚೂರು ಪಿರಬಲೆ ಅಣ್ಣ ನಿಕ್ಲು ಬುಧವಾರ ಕರೆಕ್ಟ್ ಇತ್ತು ನಕ್ಲು ಈ ಬಲಿ ಪಿರಬಲೆ ಅಕ್ಲ ಅಕ್ಲ ಚೂರು. ಸರಿ ಮಂದಿ ಸರಿ ಮಂತ ಅಡಿಗೆ ನಿಕ್ಲಿ ಓಡಿ ದುಮ್ಮು ದುಂಬು ಓಡಿಗೆ ಅಡಿಗೆ ಸರಿ ಮಂತಲ್ಲಿ ಅಂದ್ ಬಿರಾವಡೆ ಬಿಡುತ್ತ ದುಮ್ಮು ದುಂಪಾರ ಬಲಿ ಜಿಜ್ಜಿ. ಗೇಟ್ ದುಂಪೋರ್ಚಿ ಅಡಿಗೆ ಉಂತಲ್ಲಿ ಅಡಿಗೆ ಉಂತಲ್ಲಿ ತೇ. ಹಲೋ ಓ ಓ ಓ ಚತ್ತಿ ಕರೆಟ್ಲಿ ಯಾರು ಬರಂದು ಜತ ಬರ್ಪ ಬರ್ಪ ಒಂದು ಮಿನಿಟ್ ಸರಿ ಮಂತೋಲ್ನಿ ಅಡಿಗೆ ಸರಿ ಮಂತೋಲ್ನಿ. ಮಾಳ ಆನಂದಲ್ಲಿ ಶೇಖರಿ ಶಿಷ್ಣ ಬಲದ ಮಲ್ಲೊಂಜಿ ನಂಬರ ಚಾನ್ಸ್ ಇಲ್ ಕಾಂತ ಬಾರೆ ಕರೆಕ್ಟ್. ಓಡಿಗೆ ಪೋಪರು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲ 1ನೇ ನಂಬರ್ದ ಚಾಂತೇರ್ಲು. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ಬಲದ ಮಲ್ಲ 1ನೇ ನಂಬರ್ದ ಮಾಳ ಆನಂದ ನಿಲಯ ಎ 11:55. ಕರ್ನಾಟಕ 11.55. ಕೆಪಿಸಿಸಿ ಪ್ರಧಾನ ಕಾರ್ಯದರ್ಶಿ ಯುವ ನೇತಾರೆ ಸರಳ ಸಜ್ಜನಿಕೆದ ಉದಯೋನ್ಮುಖ ರಾಜಕಾರಣಿ ನಮ್ಮ ಮೋಕ್ಯದ ಶ್ರೇಯುತ ಮಿಥುನ್ ರೈಕಲು ಈ ಕಾರ್ಯಕ್ರಮಕ್ಕೂ ಬೈದಿರು. ಆರೇನು ಈ ಕಾರ್ಯಕ್ರಮ ಮೋಕೆಡೆ ಆರಿಗೆ ಶಾಲೆದ ಗೌರವಾರ್ಪಣೆ ಮಾಡ್ತದೆ. ಆರೆ ಒಂಜಿ ಈ ಕಾರ್ಯಕ್ರಮ ಅನಿವಾರ್ಯವಾದ ಒಂಜಿ ಕಾರ್ಯಕ್ರಮಗಾರೆ ಪೋಡೆ ಆಪಡು ಅಂಚಿತನ ಈ ಪೊರ್ತುಡು ಆರನ್ ಶುಭ ಹಾರೈಕೆ ಮಲ್ಪೊಡು ಪಣದ ಈ ಸಂದರ್ಭಡು ಕೇನೊಂದುಲ್ಲ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಈ ಮನ್ನೆಡು ನೆಲೆನಂಚಿನ ನಮ್ಮ ಊರ್ದ ಗ್ರಾಮ ದೇವರನ ಪಾದಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಮಣ್ಣದ ಪವಾಡ ಪುರುಷರು ಕಾರ್ಣಿಕ ಪುರುಷರಾಯನಂಚಿನ ಐಕಳ ಭಾವ ಕಾಂತಬಾರೆ ಬುದ್ಧಬಾರೆ ಜೋಡುಕರೆ ಕಂಬಳದ ಈ ಬಯ್ಯದ ಕಾರ್ಯಕ್ರಮದ ಈ ಪೊರ್ಲುದ ವೇದಿಕೆಯನ್ನು ಅಲಂಕಾರ ಮಲ್ತಿನಂಚಿನ ಈ ಕಂಬಳದ ಗೌರವ ಅಧ್ಯಕ್ಷರಾಯನಂಚಿನ ಎನ್ನ ಅಣ್ಣ ಅಂಚಿನ ಐಕಳ ಹರಿಶಣ್ಣನು ಈ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಐಕಳ ಕಂಬಳ ಮಾತ್ರ ಖಾಲಿ ಒಂಜಿ ಕಂಬಳ ಮಾತ್ರ ಅತ್ತು ಅವು ಒಂಜಿ ಕಂಬಳೋತ್ಸವ ಅಂದು ತೊಜಪಾದು ಕೊಡ್ತಿನಾರು ಬೆಳಪು ದೇವಿ ಪ್ರಸಾದ್ ಶೆಟ್ರು ಅರೇನು ವಿಶೇಷವಾದ ಈ ಕಾರ್ಯಕ್ರಮಗಾರಿಗೆ ವಿಶೇಷವಾಯಿನಂಚಿನ ಅಭಿನಂದನೆ ಸಲ್ಲಿಸ ಒಂದು ವೇದಿಕೆ ಉಪ್ಪುನಂಚಿನ ಚಿತ್ತನ್ನಗ ಸೇರ್ದಿನಂಚಿನ ಮಾತೆರೆಲ್ಲ ಎತ್ಕೊಂಡು ಸೇರ್ದಿನಂಚಿನ ಮಾತ ಕಂಬಳಾಭಿಮಾನಿಲೆಡ ದೇವಿಯನ್ನಗೆ ದಾಯಕ ವಿಶೇಷವಾಯಿನಂಚಿನ ಒಂಜಿ ಅಭಿನಂದನೆ ಸಲ್ಲಿಸೋರ್ ಬಂಡ ಒಂಜನೇ ತಾತ ಕಮಲಾ ಸಮಿತಿದ ಅಧ್ಯಕ್ಷರು ರಡ್ನತಾದ ದೇವಿಯನ್ನೇ ಕಮಲನ ಒಂಜಿ ಉತ್ಸವದ ಕಮಲ್ಪೇರು ಅವು ಖಾಲಿ ಇನಿಗ್ಲ ಎಲ್ಲೆಗ್ಲ ಸೀಮಿತವಾಯಿನಂಚಿನ ಕಮಲತ್ತು ಕರಿನ ಒಂಜಿ ತಿಂಗಳದಿಂಚ ಪ್ರತಿ ಶನಿವಾರ ಐತಾರ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಏರ್ಪಾಟ್ ಮಲ್ಪುನ ಮುಖಾಂತರ ಒಂಜಿ ಶನಿವಾರ ಆರೋಗ್ಯ ಶಿಬಿರ, ಒಂಜಿ ಶನಿವಾರ ಜಾನುವಾರು ಮೇಳ, ಒಂಜಿ ಶನಿವಾರ ಕೃಷಿಗೆ ಸಂಬಂಧಪಟ್ಟಿನಂಚಿನ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಲ್ಪುನ ಮುಖಾಂತರ ಕಮಲ ರೈತಾಪಿ ವರ್ಗದ ಜನಕಲ್ನ ಒಂಜಿ ಪ್ರಾಮುಖ್ಯವಾಯಿನಂಚಿನ ಒಂಜಿ ಅಂಗಪನ್ಪುನತ್ತ ಒಂಜಿ ದೃಷ್ಟಿಕೋನ ಒಂದು ದೇವಿಯನ್ನೇ ಬಾರಿ ಪೊರ್ಲುದ ಒಂಜಿ ಉತ್ಸವನೆ ಮಲ್ಪೇರು. ಐಕ್ ವಿಶೇಷವಾದ ದೇವಿಯನ್ನಾಗ ಅಭಿನಂದನೆ ಸಲ್ಲಿಸಾರಿ ಇಚ್ಛಿಸಾವೆ. ಇಡೀ ತಿಂಗಳು ಕಮಲೋತ್ಸವ ಮಲ್ಪುನ ಮುಖಾಂತರ ಒಂದು ಕಮಲ ಖಾಲಿ ಈ ಮಣ್ಣು ಈ ಖಾಲಿ ಒಂಜಿ ರಡ್ಡು ದಿನ ತಗೊಬ್ಬತ್ತು ಇಡೀ ತಿಂಗೊಲ್ದ ಒಂಜಿ ಕಾರ್ಯಕ್ರಮ ಪನ್ಪುನ ಎತ್ತು ಒಂಜಿ ತೊಜಿಪಾದು ಕೊಡ್ತಿನಂಚಿನ ಏಕೈಕ ಕಮಲ ಓವು ಅನ್ಲೆತ್ತಂದಾಂಡ ಅವು ಐಕಳೋತ್ಸವದ ಈ ಕಾಂತಬಾರೆ ಬುದ್ಧಬಾರದ ಕಮಲ ಅಂಚಾದುಪ್ಪುನಾಗ ದೇವಿಯನ್ನಾಗ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋ ಒಂದು ಕಮಲದ ಆಯೋಜಕರ ನಕ್ಕಲು ಬಾರಿ ಪೊರ್ಲುಡು ಆಯೋಜನೆ ಮಲ್ದೇರು. ರೋಷನ್ ಶಂಕರ್ ಪೂಜಾರಿ ಬಲ್ಲ ಇನಿ ವಿಶೇಷವಾದ ಗಂತದಲ್ಪಲ ಲೇಸರ್ ಅಳವಡಿಕೆ ಮಲ್ಪುನ ಒಂಜಿ ಪ್ರಯೋಗ ಮಲ್ತದೆ. ಪೋಯ್ ವರ್ಷ ಪೋಯ್ತಿ ಪೋಯ್ ವಾರದ ಪುತ್ತೂರ್ದ ಕಮಲ 40 ಗಂಟೆ ನಡತದುಂಡು. ಆತು ಪೊರ್ತು ನಡಪೆರೆ ಬಲ್ಲಿ ಪನ್ಪುನಂಚಿನ ಒಂಜಿ ಉದ್ದೇಶ ದಿವೊಂದು ಈ ಸತಿ ಅಧ್ಯಕ್ಷರನೇ ಕಂಬಳಡು ಲೇಸರ್ ಅಳವಡಿಕೆ ಮಲ್ತದೆ ಒಂಜಿ ಪ್ರಯೋಗ ಮಲ್ತದ. ಆ ಪ್ರಯೋಗ ಖಂಡಿತವಾದ ಯಶಸ್ಸಾಪುನಂಚಿನ ಒಂಜಿ ಸಂಕೇತಲ ತೋಜೊಂದು ನಂಚಾದುಪ್ಪುನಾಗ ನನದ ಕಂಬಳ ಬೇಗ ಮುಗಿಪುನಂಚಿನ ಅಂದಾಜಿನ ಮಲ್ತೊಂದು ಕಮಲದ ಪೊರ್ಲು ನಲ್ಲ ಜಾಸ್ತಿ ಮಲ್ತೊಂದು ಸೇರ್ದಿನಂಚಿನ ಮಾತ ಕಮಲಾಭಿಮಾನಿಲು ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸ ಒಂದು ಕೋನದ ಮಾಲಕೇರ್ ನಕ್ಲೆಗ್ ಎರು ಗಿಡಪು ನಕ್ಲೆಗ್ ಎರುತ್ತ ಚಾಕಿರಿ ಮಲ್ಪು ನಕ್ಲೆಗ್ ಅಕ್ಲೆಗ್ಲ ಈ ಕಾಂತಾಬಾರ ಬುದ್ಧಬಾರ ಕಮಲದ ಅಭಿನಂದನೆ ಸಲ್ಲಿಸ ಒಂದು 17ನೇ ತಾರೀಕಿಗೆ ತಿರುವೈಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ ಕಮಲ ಈ ಕಮಲದ ಗೌರವಾಧ್ಯಕ್ಷರಾದ ಸೇರ್ದಿನಂಚಿನ ಮಾತ ಕಮಲಾಭಿಮಾನಿಲು ತಿರುವೈಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ ಕಮಲಕ್ಕೆ ಬರ್ತದೆ. ಆ ಕಮಲಲ್ಲ ನಿಕುಲ್ ಮಾತೇರ್ಲ ಯಶಸ್ಸಾದ ಮಲ್ಪೋಡು ಪನ್ಪುರೆತ ಪಾತೇರ ಬನೊಂದು ಎನ್ನ ರಡ್ಡು ಪಾತೇರ ವಿರಾಮದ ಚುಕ್ಕಿ ಕೊರ್ಪೆ ಜೈ ಇನ್ ಜೈತುಲ್ಲಾಣ. ಮಾಳ ಆನಂದಲಯ ಶೇಖರೇಶ್ ಬಲ್ಲ ಮಲ್ಲ ನಂಬರ್ದ ಮಾಳ ಆನಂದನಿಲಯ ಸನ್ಮಾನ್ಯ ಮಿಥುನ್ ರೈ ಮೇರೆಗೆ ನಮ್ಮ ಅಧ್ಯಕ್ಷರ ಅಂಚಿನ ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟರು ಗೌರವದ ಶಾಲು ಅಂಚನೆ ನೆಂಪುದ ಕಾಣಿಕೆಯನ್ನು ಕೊರದು ಅರಿಗೆ ಗೌರವ ಮಲ್ತೊಂದುಲ್ಲೇರು. ಹರೆಕಲ ಕೈಡಿಯಲು ಗೊತ್ತು ಮಿಥುನ್ ಹೆಮ್ರೈ ಕೊಲ್ನ ಬಲದ ಮಲ್ಲ ಚಾಂಗ್ತೇರ್ಲು ಕಾಂತ ಬಾರೆ ಕರೆಕ್ಟ್. ಹರೆಕರ ಕೈಡಿಯಲು ಗೊತ್ತು ಮಿಥುನ್ ಹೆಮ್ರೈಕಲ್ನ ಇತ್ತ ವೇದಿಕೆಡು ಆರು ಭಾಷಣ ಮಲ್ತು ಉತ್ತಾಯಿನಿ ಮಾತ್ರ ಅನ್ನ ಬಲದ ಮಲ್ಲ ವಿಭಾಗದಾಗ ಚಾನ್ಸ್ ಗಿಡಾರ ಬಲೆ ಗಿಡ ಒಂದು ಪೊತ್ತನಾಗಲಿ ಚಾನ್ಸ್ ಗಿಡಾರ ಬರಡು ಅಂಜನ ಅಡ್ಡ ಫಲ ಬೇಕು ಕನಪಲದಲ್ಲಿ ನಿಜ ಮಾಡಾಗಲಿ ಕಡ್ತಾರತ್ನಾಗಲಿ ಮಂಜುಟ್ಟದಂಚಿ ಬರಡು. ನನಗೆ ಪತ್ತೊಂದು ಜೊತೆ ಇರಲಿನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪನು. ಅಡಿಗೆ ಉಂಟಲ್ಲಿ ಆ ಗೇಟ್ ದುಂಪೋರ್ಚಿ ಗೇಟ್ ಪಿರ ಉಂಟದ ಬಿಡ್ಲಿ. ದುಂಬು ಪೋರ್ಚಿ ಇಪ್ಪತ್ತ ಕರೆಕ್ಟ್ ಇವರು ಬರಟೆ ಪ್ರಕಾಶರೇ. ಹಲೋ ಓ ಓ ಓ ಜತ್ತಿರ್ಲು ಉಲ್ಲತ್ತೆ ಬರ್ರ. ಮಾತ ಇರ್ಲಿನ ಯಜಮಾನ್ನಾಗ್ಲೂ ಚೂರು ಸಹಕಾರ ಕೊರಡು ಜತ್ತಿ ಇರ್ಲೇನ ಇಪ್ಪು ಚಾನ್ಸ್ the ಪೊರ್ತುಗಿಪ್ಪು ಹರೆಕಳ ಕೈಡಿಲ್ ಕೂತು ಮಿತಿನ್ ಎಂ ರೈಕಲ್ ನೆರ್ಲು ಕಾಂತ ಬಾರೆ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಳದಮಲ್ಲ ಒಂದೇ ನಂಬರ್ದ ಜತ್ತಿ ಇರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲಮಲ್ಲ ಒಂದೇ ನಂಬರ್ದ ಕರಿಣ ಕಮಲದ ಬಲ್ಲಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ನಂದಳಿಕೆ ನಂದಳಿಕೆ ಅಣ್ಣ ಬಲೆ ಚಾನ್ಸ್ ಗಿಡಾರ ಬಲೆ ಗಿಡ ಒಂದು ಪೋಯಿನಾಗ ಚಾನ್ಸ್ ಗಿಡಾರ ಬಲೆ ಒಂಜಿ ಜತ್ತಿಯಲ್ಲೂ ನಾಲ್ಕು ಪಾಲ್ದಕ್ಕೆ ಮಾತ್ರ ಎಪ್ಪನು. ಅನ್ನ ಅಡ್ಡ ಪಾಲ ಬೇಕು ಕನಪಲ್ಲದಿಲ್ಲ ಯಜಮಾನ್ರಾಗಲೇ ಒಂಜಿ ಪಾಲ್ ತಗಲೆ ತೋಜಂದಿ ಜರತನಿಗಲೆ ನಿಂಜೂರು ಮಾಲಿಕ ಮನೆ ಸುರೇಂದ್ರ ಹೆಗ್ಡೇರ್ನ ಜತ್ತಿಯರ್ಲು. ಏರೆ ಹಲೋ ಹಲೋ ನಿಂಜೂರು ಮಾಲಿಗೆ ಮನೆ ಸುರೇಂದ್ರ ಹೆಗ್ಡೇರ್ನ ಜತ್ತಿಯರ್ಲು. ಹಾ ನಿಂಜೂರು ಮಾಳಿಗೆ ಮನೆ ಸಂಜೀವ ಸುರೇಂದ್ರ ಹೆಗ್ಡೇರ್ ಬಲ್ಕೊಲ್ಲಿ ಬಲ್ಕೊಲ್ಲಿ ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡೇರ್ನ ಇತ್ತ ಬರ್ತನೆ. ಅಣ್ಣ ಚಾನ್ಸ್ ಗಿಡಾರ ಬಲೆ ಅಡಿಗೆ ಬರುಡು ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಳದ ಮಲ್ಲ ಚಾಂತೇರ್ಲು. ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ ಕಾಂತಾಬರ ಕರೆಕ್ಟ್ ಹರೆಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ 12.08 12.08. ಅಣ್ಣ ಚಾನ್ಸ್ ಗಿಡಾರ ಪತ್ತೊಂದು ಬಲ್ಲಿ ಎರಲನ್ ಪತ್ತೊಂದು ಬಲ್ಲಿ ಅಣ್ಣ ಬಲದ ಎರಡು ಮೂಜಿ ಬಾದಾಗ ಗಿಡ ಒಂದು ಪೋತಾರು. ಅಣ್ಣ ಚಾನ್ಸ್ ಗಿಡಾರ ಬೈಜಾರು ಇತ್ತ ಕರೆ ಖಾಲಿ ವರಿಂಡು ಅಂದು ಅಣ್ಣ ಬಲದ ಮಲ್ಲಾಗಲೇ ಚಾನ್ಸ್ ಗಿಡ ಬರ ತಾರೀಕು ಬೋರ್ಡು ಬೊಕ್ಕಿತ್ತ ಕನಪಲ್ಲೆ ಬೊಕ್ಕ ಅಡ್ಡಪಲ್ಲೆ ಇದಾಗಲೇ ಬತ್ತೇರಿ ನಂದು ಬೊಕ್ಕ ನಿಗಲಿಗೆ ಜತ್ತಿಗೆ ದಿಕ್ಕೋಜಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ಶ್ರೀಕಾಂತ್ ಭಟ್ರ ಬಲದ ಮಲ್ಲ ರಡ್ಡೆ ನಂಬರ್ದ ನಂದಳಿಕೆ ನಂದಳಿಕೆ ಬಿ ಅಣ್ಣ ಬಲ್ಲದ ಮಲ್ಲಗಳು ಕತ್ತದಾದ ಇತ್ತ ಕೆಲವು ಸರ್ತಿ ಜತ್ತಿಕರಣೇ ಬೋರ್ಡ್ ಒಂದು ಬಂದ್ಪೇರ ಅತ್ತೆ ಪ್ರಕಾಶರೇ ಅಂದು ಇತ್ತ ಕರೆ ಖಾಲಿ ಉಂಟು ಏರ್ಲ ಬರ್ಬುಜಿ ತೊಂಜಿ ಮೂಜಿ ಪಾಲ್ ತಕ್ಲೆ ಗಿಡ ಒಂದು ಪೋತಿರು ಬತ್ತೀಜೇರಿ ನಲ್ಲ ಅಂದು ಅಣ್ಣ ಚಾನ್ಸ್ ತಕ್ಲೆ ಬಲೆ ಹಲೋ ಕೊಲಕರುತ್ತೂರು ತಕ್ಲೆ ಬರಡು ವೇದಿಕೆ ಡಂಜಿ ಮೊಬೈಲ್ ನಿರ್ಮಾಣ ತಕ್ಲೆ ಬರಡು ಆಯ್ತು ಗುರ್ತ ಬಂದು ಕೊಲಕರುತ್ತೂರು ರೋಷನ್ ಶಂಕರ್ ಪೂಜಾರನ ಎ ಬಕ್ಕ ಬಿ ಪಟ್ಟ ಮಾಡಿರೋ ತಕ್ಲೆ ಬರಡು ಒಂದು ಮಿತ್ತ ಚಾವಟ್ಟು ಮೂಲು ಮಿತ್ತ ಸ್ಟೇಜ್ ಒಂಜಿ ಮೊಬೈಲ್ ಅక్కడ ದಕ್ಕದ ಬೋತುಂಡು ಮಂಡಾರದ ಹಲೋ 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 ಎಕಡೆ ಪಂತೇರಿಗೆ ಪಂತೇರು ಇತ್ತ ವೇದಿಕೆ ಒಂಜಿ ಮೊಬೈಲ್ ತಿಕ್ಕದನಿಗೆ. ಅಂಚ ಗುರ್ತ ಬಂದು ಪತ್ತೊಂದು ಪಲ್ಲಿ ವೇದಿಕೆ ಉಂಡು. ಸರಿ. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ ಬಲದ ಮಲ್ಲ ಜತ್ತಿರ್ಲು. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ ಅನ ಬಲ್ಲದ ಮಲ್ಲ ಕಥೆ ಅದ ಜತ್ತಿ ಕರೆ ಕಾಲಿಂಡು ಚಾನ್ಸ್ ಗಿಟ್ಪಾರ ಬರಂದು ಜರ್ನಿಗಲಿ. ಅಣ್ಣ ಬಲದ ಮಲ್ಲ ವಿಭಾಗ ದಾಖಲೆ ಚಾನ್ಸ್ ಗಿಡ್ಯಾರ ಬರೋಡು ಕಣಪಾಲೆ ಅಡ್ಡಪಲೆ ದಾಖಲೆ ಬತ್ತಿರ ನನ್ನ ಬೊಕ್ಕ ಚಾನ್ಸ್ ಗಿಡ್ಯಾರ ಆಪುಜಿ ಅಂದು ಅಂದು ಕಾಂತಪಾರ ಕರೆಕ್ಟ್ ಚಾನ್ಸ್ ಗಿಡ್ಯಾರಲ್ಲ ಆಪುಜಿ ಎರ್ಲಿಂಜ ಬಿಡಬೇರು ಅಂದು ಬಳಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಕಾಂತಪಾರ ಕರೆಕ್ಟ್. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಬಲದ ಮಲ್ಲ. ಅಡ್ಡಪಲ್ಲ ಬಕ್ಕ ಕನಪಲ್ಲದ ಇರಲಿನ ಯಜಮಾನರಾಗಲು ಕಡು ತಯಾರಾಗ್ತಾರೆ ಮಂಜೊಟ್ಟೆ ಬಲೆ. ಪ್ರಕಾಶರೇ, ಓ ಮಾರ್ಚ್ 2ನೇ ತಾರೀಕು ದಾನಿ ಮುಲ್ಪನೆ ಕೈತಲ್ದ ಐಕಳ ಕೋಮಂಡಲು ಶ್ರೀ ಬಬ್ಬುಸ್ವಾಮಿ ದೇವಸ್ಥಾನದ ವಾರ್ಷಿಕ ನೇಮೋತ್ಸವ. ಸದ್ಭಕ್ತರಿಗೆ ಮಾತೆರೆಗಳ ಈ ನೇಮೋತ್ಸವಗೂ ನಮ್ಮ ಮೂಲು ಪಾರ್ಯಾತು ವರ್ಷದಿಂಚಿ ಹಲೋ ಗಂತದ ಓ ಪಲ್ಲೆ ಕಾಂತಪಾರ ಬೂದಬಾರ ಜೋಡುಕರೆ ಕಮಲ ಕೂಟ ಗುರುಪುರ ಕಮಲದ ಅಧ್ಯಕ್ಷರು ಪದ್ಮನಾಭ ಶೆಟ್ರು ಹೊಸ ಕಮಲದ ಅಧ್ಯಕ್ಷರು ವ್ಯವಸ್ಥಾಪಕರು ಇನ್ನಿತ ಕಾಂತಬಾರ ಬೂದಬಾರ ಜೋಡುಕರೆ ಕಮಲ ಕೂಟಕ್ಕೆ ಭಾಗವಹಿಸಿದ್ದೀರಿ. ಅರಣ ಕಾಂತಬಾರ ಬೂದಬಾರ ಕಮಲ ಕೂಟದ ಪರವಾದ ಎರಡನೇ ಯಜಮಾನ್ರಂಕ್ಲ ಪರವಾದ ಸಮಸ್ತ ಕಮಲ ಅಭಿಮಾನಕ್ಲ ಪರವಾದ ಅರಣ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ. ಆನಂದ್ ಗೌಡ ಮೋಕೆಡು ಮಾರ್ಚ್ 2ನೇ ತಾರೀಕದ ನೇಮೋತ್ಸವಗೂ ಮಾತೆರೆಗಳ ಲೆಪ್ಪಲೇನು ಕೊರೊಂದುಲ್ಲೇರಿ. ಐಕಳ ಕೋಮಂಡಲು ಶ್ರೀ ಬಬ್ಬು ಸ್ವಾಮಿ ದೇವಸ್ಥಾನದ ನೇಮೋತ್ಸವ. ಜತ್ತಿ ಇರಲಿ ಈ ನಮ್ಮ ದಾಯ ದುಂಪಿರ ಅಡಿಗೆ ನಿಂತಲಿ ಅಲ್ಪ ನಿಂತಲಿ. ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಬಲದ ಮಲ್ಲ ಚಾನ್ಸ್ ಏರ್ಲು ಕಾಂತಬಾರೆ ಕರೆಕ್ಟ್ ತಯಾರಾವೊಂದುಲ್ಲ. ಅನ್ನ ಬಲ್ಲದ ಮಲ್ಲಿನ ಯಜಮಾನಗಳು ದಯದೀದಿ ಗಮನಿಸಲಿ. ಇತ್ತ ಕರೆ ಖಾಲಿ ಉಂಡು ಈ ಪೊರ್ತುಗು ನಿಗಲ್ ಚಾನ್ಸ್ ಗಿಡ್ಪುಲೆ ಪಕ್ಕ ಸಭಾ ಕಾರ್ಯಕ್ರಮ ಸುರಾಂಡ ಸನ್ಮಾನ ಕಾರ್ಯಕ್ರಮ ಸುರಾನಂದಾಂಡ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಮೂಜನೆ ನಂಬರ್ದ ಜತ್ತಿಯರ್ಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲ್ಲ ಮಲ್ಲ ಮೂಜನೆ ನಂಬರ್ದ. ನಂದಳಿಕೆ ನಂದಳಿಕೆ ಸಿ ಅಣ್ಣ ಚಾನ್ಸ್ ಗಿಡರ ಬಲ್ಲತ್ತೆ ಗಿಡ ಒಂದು ಪೋಯಿನ ನಿಖಲ್ ದಾನೆ ಕತೆ ದಾನೆ ನಿಖಲ್ನ ಮುಳು ಕರೆ ಕರೆ ಕಾಲಿಂಡು ಕರೆ ಖಾಲಿ ಅನ್ನಕ್ಕೆ ಬರ್ಬಿಜೇರು ಪ್ರಕಾಶರೇ. ಕೆಲವು ಸರ್ತಿ ಬಗ್ಗೆ ಎಂಗ್ಲೇಜ್ ಜತ್ತಿ ಕರೆನೇ ಬೋರ್ಡ್ ಅರ್ಧಂಟು. ಬಲೆಣ್ಣ ನಲ್ಲ ಒಂಜಿ 10 ಬಾಲ್ದಾಗಲ್ನ ಚಾನ್ಸ್ ಬಾಕಿ ಉಂಡು. ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಕರೆಕ್ಟ್ ತಾರ ಒಂದಲ್ಲೇರೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲರ್. ಅಣ್ಣ ಕಲಪಲೆ ಬಕ್ಕ ಅಡ್ಡಪಲೆ ಇದೆಲ್ಲ ಯಜಮಾನರಾಗಲೇ. ಹೆರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ. ಎರ್ಮಾಳ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 12-14 12.14 ಸಾಧಕರ್ನ ಸನ್ಮಾನಗೂ ಬಲದ ಮಲ್ಲಾಕ್ಲೆ ಈ ವೇದಿಕೆ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡ ಕ್ಷಣಗಣನೆ. ಕತೆ ದಾತೆ ಎಕ್ಕಾಡಿ ಗಿಡ ಒಂದು ಬೋತಾರೆ ನಲ್ಲ ಬಯ್ಯದ ಕಾರ್ಯಕ್ರಮದ ಉದ್ದೀಪನ ಮಲ್ಪೊಂಚಿತ್ತಿನ ಸಹಕಾರ Ratna doctor M N Rajendra Kumar ಗೌರವಾಧ್ಯಕ್ಷರು ಕಾಂತಾಬಾರ ಬುಧಾಬಾರ మీరు నమ్మొట్టుకు ಸೇರೊಂದಿರು ಅಂಚನೆ ಐಕಳ ಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ನನೋರಿ ಗೌರವಾಧ್ಯಕ್ಷರ ಅಂಚಿತನ ಜಾಗತಿಕ ಬಂಟರ ಸಂಘದ ಗುರುಕಾರ್ಲ ಅಂಚಿತನ ಐಕಳ ಹರೀಶ್ ಅಣ್ಣೆ ನಮ್ಮೊಟ್ಟಿಗೂ ಸೇರೊಂದಿರು. ಇನ್ನಿತ ಸಾಧಕ ಸನ್ಮಾನನು ಸ್ವೀಕಾರ ಸಹಕಾರ Ratna doctor M N Rajendra Kumar ಮೇರು ಅಂಚನೆ ನಂದಲಿಕೆ ಎ ಬಿ ಸಿ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ರು ಈ ಪೊರ್ತುಡು ಈ ಕಾರ್ಯಕ್ರಮಕ್ಕೂ ಸಕಾಲಡು ಸೇರೊಂದಿರು. ಈ ಕಾರ್ಯಕ್ರಮನು ನಮ್ಮ ಪ್ರಾರಂಭ ಮಲ್ಪರೆ ಕ್ಷಣಗಣನ ಮಾತ್ರ ಬಾರಿ ಪೊರ್ಲಗಂಟದ ಐಕಳೋತ್ಸವದ ಐಕಳ ಕಂಬಳದ ಈ ಕೂಟಡು ಸಮಸ್ತ ಐಕಳದ ಈ ಒಂಜಿ ಪೊರ್ಲಗಂಟದ ಈ ಮಣ್ಣಡು ಕಂಬಳದ ಅಭಿಮಾನಿನ ಜನಸಾಗರಣೆ ಸೇರಿದುಂಡು. ಜನಸಾಗರದ ಮಧ್ಯೆ ನಮ್ಮ ಹಲೋ ಸಾಧಕರಿಗೆ ಸನ್ಮಾನ ಮಲ್ಪುಂಚಿತನ ಕಾರ್ಯಕ್ರಮ ಕರೆದಾನೆ ಕಾಲಿ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರ ಚಿತ್ತರಂಜನ್ ಭಂಡಾರ್ಲು ಉದ್ಘಾಟಕರಿಗೆ ಶಾಲು ಪಾಡದ ಗೌರವಾರ್ಪಣೆ ಮಲ್ತೊಂದುಲ್ಲೆರು. ಅಂಚನೆ ನನೋರಿ ಗೌರವಾಧ್ಯಕ್ಷರ ಐಕಳ ಹರೀಶ್ ಶೆಟ್ಟರಿಗೆ ಚಿತ್ತರಂಜನ್ ಭಂಡಾರ್ಲು ಕಾರ್ಯಾಧ್ಯಕ್ಷರಾದ ಶಾಲು ಪಾಡದ ಗೌರವಾರ್ಪಣೆ ಮಲ್ತೊಂದುಲ್ಲೆರು. ಅಂಚನೆ ನಮ್ಮ ಕೊಳಕೆ ಇರುವತ್ತವರು ಭಾಸ್ಕರ ಕೋಟ್ಯಾಂಡ್ರಿಗೆ ಶಾಲು ಪಾಡದ ಗೌರವಾರ್ಪಣೆ ಮತ್ತೊಂದುಲ್ಲೆರು. ಅಂಚನೆ ನಮ್ಮ ಬಲ್ಲೆಟ್ಟು ಶಶಿಧರ ರೈಕಲೆಗೆ ಶಾಲು ಪಾಡದ ಗೌರವಾರ್ಪಣೆ. ಅಂಚನೆ ನಾನೋರಿ ಎಸ್ ಡಿ ಸಿ ಬ್ಯಾಂಕ್ದ ನಿರ್ದೇಶಕರ ಅಂಚಿತನ ಮುಣ್ಕೋಡು ವಾದಿರಾಜ್ ಶೆಟ್ಟರಿಗೆ ಶಾಲು ಪಾಡದ ಗೌರವಾರ್ಪಣೆ. ಹಿರಿಯರಾಯನಂಚಿತನ ನಮ್ಮ ಕೃಷ್ಣ ಪ್ಯಾಲೇಸ್ the ಗುರುಕಾರ್ಲ ಅಂಚಿತನ ಕೃಷ್ಣಣ್ಣಗ ಅಂಚನೆ ಆನ ಧರ್ಮಪತ್ನಿ ಉಮಾ ಕೃಷ್ಣ ಶೆಟ್ಟರಿಗೆ ಶಾಲು ಪಾಡದ ಗೌರವಾರ್ಪಣೆ ಮತ್ತೊಂದು. ಐಕಳ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಅಂಚಿತನ ದಿವಾಕರ ಚೌಟರಿಗೆ ಶಾಲು ಪಾಡದ ಗೌರವಾರ್ಪಣೆ. ಹರಕಳ ಕೈ ಕೈಡಲು ಗುತ್ತಿದಾಗಲು ಆಗಲು ಬರ್ತಿರದ ಕೊಳಕೆ ರತ್ತೂರ್ದಾಗಲು ಪಟ್ಟೆ ಮೆಡಲೊಟ್ಟಿದಾಗಲು ನಂದಳಿಕೆ ಅನಂತಾಡಿ ಚಾನ್ಸ್ ಗಿಡ ತಾರೀಕು ಬೋರ್ಡ್ ಕಾರ್ಯಕ್ರಮನು ಪ್ರಾರಂಭ ಮಾಡ್ತೊಂದುಲ್ಲ. ವೇದಿಕೆ ಆಸೀನರ ಚಿಂತನ ಗಣ್ಯರಿನ ಕಂಬಳದ ಅಭಿಮಾನಿನ ಮಾತೆಲ್ಲ ಮೋಕೆಡೆ ಎತ್ಸು ಪಡೆದು ಕಾಂತಾಬಾರ ಬುಧಾಬಾರ ಕಂಬಳದ ಅಧ್ಯಕ್ಷರ ಇಂಚಿತನ ಐಕಳ ಭಾವ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರಡ ಕೇನೊಂದುಲ್ಲ. ಬಲಿ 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 ಕಾಂತಾಬಾರೆ ಬುಧಬಾರೆ ಪಟ್ಟಮಟ್ಲೊಟ್ಟು ಸ್ಕಂದ ಯತಿರಾಜ್ ಪೂಜಾರಿನ ಬಲದಮಲ್ಲ ಚಾಂತಿರ್ಲು ಕಾಂತಾಬಾರೆ ಕರೆ ಅತ್ಯಂತ ಪ್ರಮುಖವಾದ ಸಭಾ ಕಾರ್ಯಕ್ರಮನು ಇತ್ತ ಪ್ರಾರಂಭ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮದ ಪ್ರೇರಣಾ ಶಕ್ತಿ ಎಂಕಲ್ನ ಪೂರ ಮಾರ್ಗದರ್ಶಕರಾದಂಚಿನ ಹಲೋ ಸನ್ಮಾನ್ಯ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ರಿಗೆ ತುರ್ತಾದ ಕೊಡಂಜಿ ಕಾರ್ಯಕ್ರಮ ಒಪ್ಪುನಿರೋದೋಸ್ಕರ ಕಾರ್ಯಕ್ರಮನು 6 ಗಂಟೆಗೆ ಶುರು ಮಲ್ಪೊಡಿತ್ತುಂಡು. ಅಂಡ ಎಂಕುಲು ಒಂತೆ ಬೇಗ ಶುರು ಮಲ್ತೊಂದುಲ್ಲ. ನಮ್ಮ ಮೋಹಿತ್ ಐಕಳ ಧರ್ಮಚಾವಡಿದ ಧರ್ಮ ದೈವಲ್ನ ಅನುಗ್ರಹ ಪಡೆತೊಂದು ಈ ಕಂಬಳನು ಪ್ರಾರಂಭ ಮಲ್ದಿನಂಚಿನ ವೀರಪುರುಷರು ಕಾಂತಾಬಾರೆ ಬುಧಾಬಾರೆನ ಅನುಗ್ರಹ ತಂದು ನಮ್ಮ ಗ್ರಾಮದ ದೇವರ ನಂಚಿನ ಏಳಿಂಜ ಲಕ್ಷ್ಮೀ ಜನಾರ್ದನ ಮಹಾಗಮರತಿ ದೇವರನ್ನ ಅನುಗ್ರಹ ತಂದು ಅನುಗ್ರಹ ತಂದು ನಮ್ಮ ಸೀಮೆದ ಬಪ್ಪನಾಡು ಉಳ್ಳಾಲ್ದಿನ ಅನುಗ್ರಹ ಪಡೆತಂದು ಈ ಒಂಜಿ ಸಭಾ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ತೊಂದುಲ್ಲ. ಈ ಸಭಾ ಕಾರ್ಯಕ್ರಮಡು ಇನ್ನಿತ ಈ ಕಂಬಳೋತ್ಸವನು ಬಯ್ಯದ ಈ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ಪರ ಉಪ್ಪುನಾರು ನಂಗೆ ಮಾತೆರೆಗಳ ಗೊತ್ತುಂಡು. ಈ ಕಂಬಳ ಕ್ಷೇತ್ರಗೂ ಮಾ ಪೋಷಕರಾದ ಪಟ್ಟಮಡಿಲೊಟ್ಟು ಸ್ಕಂದ ಯತಿರಾಜ್ ಪೂಜಾರನ ಬಳದಮಲ್ಲ ಚಾಂತರ್ಲು ನಿರಂತರವಾದ ವ್ಯವಸ್ಥಿತವಾದ ಈ ಕಂಬಳ ಈತ ವಿಜೃಂಭಣೆ ನಡಪಡುಂಡ ಆಯ್ತ ಪಿರೌದ ಪ್ರೇರಣಾ ಶಕ್ತಿಯಾದ ನಮ್ಮ ಐಕಳ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾದ ಸಹಕಾರಿ ಕ್ಷೇತ್ರಡು ಅದ್ವಿತೀಯ ಸಾಧನೆ ಮಲ್ದಿನಂಚಿನ ಅಜಾತ ಶತ್ರುವಾದ ನಮ್ಮ ಮಾತೆರೆಗಳ ಮಾರ್ಗದರ್ಶಕರಾದ ಪುನಂಚಿನ doctor M N Rajendra Kumar. Hello, ಇದು ನಮ್ಮ ಐಕಳೋಡು ಒಂದು ಹೊಸ ಪ್ರಯೋಗನು ಪ್ರಾರಂಭ ಮಲ್ದ. ಅವೇ ಕಂಬಳ ಅತ್ಯಂತ ಸಮಯಕ್ಕೂ ಸರಿಯಾದ ಕೊಳಕೆರೊತ್ತೂರು ಮುಗಿಯೋಡು ರೋಷನ್ ಶಂಕರ್ ಪೂಜಾರನ ಬಳದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಕಾಂತಾಬಾರೆ ಕರೆಕ್ಟ್ ಸರಿಯಾದ ಪೋಡು. ಅವು ಪ್ರೇಕ್ಷಕರಿಗಾದು ಪರೆ, ಕಂಬಳ ಅಭಿಮಾನಿಲೆ ಅದು ಪರೆವು, ಕಂಬಳದ ಯಜಮಾನರಿಗಾದು ಪರೆವು, ಮಾತೆರೆಗಳ ಎಡ್ಡೆ ಈ ಕಂಬಳ ನಡಪಡು ಇದು ಮೂಲು ಒಂಜಿ ನಮ್ಮ ಅದಾನಿ ಗೇಟ್ ಫೋಟೋ ಫಿನಿಶ್ ಕಾರ್ಯಕ್ರಮಗಳ ನಮ್ಮ ಅಧ್ಯಕ್ಷರು ಚಾಲನೆ ಕೊರಲಿರಿ. ವಿಶೇಷವಾದ ಗೌರವಾಧ್ಯಕ್ಷ ಈ ಕಂಬಳ ಸಂಪ್ರದಾಯ ಈ ಕಂಬಳನು ಒಂಜಿ ಆಧುನಿಕ ಸ್ಪರ್ಶ ಕೊರ್ದು ಈ ಊರ್ದ ಜನಗಳಿಗೆ ಐಕಳ ಉತ್ಸವದ ರೀತಿಡು ಈ ಕಂಬಳನು ಮಲ್ತದೆ ಮಾತೆರೆಗಳ ಒಂಜಿ ತಿಂಗಳು ನಿರಂತರವಾಗಿ ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡೆರ್ನ ಬಲದಮಲ್ಲ ಚಾಂತೇರ್ಲು ಬೂದಬಾರ ಕ್ರೀಡೋತ್ಸವ ಅದು ಪರೆಯವು, ಇನಿ ನಮ್ಮ ಸಾಂಸ್ಕೃತಿಕ ಉತ್ಸವ ಅದು ಪರೆಯವು, ಆರೋಗ್ಯ ಮೇಳ ಇಂಚ ಪ್ರತಿ ಒಂಜಿ ಕಾರ್ಯಕ್ರಮನ ಈ ಆಸುಪಾಸದ ಮಾತ ಗ್ರಾಮದ ಜನಕ್ಕೆಲ್ಲ ಸಹಭಾಗಿತ್ವ ಬೋರ್ಡು ಪಂಪಿನ ಉದ್ದೇಶಡು ಕಾರ್ಯಕ್ರಮವನ್ನು ಮಲ್ತದೆ. ಈ ಕಂಬಳನ್ನು ಪ್ರಾರಂಭ ಮಲ್ತ ಈ ಕಂಬಳದ ಉದ್ಘಾಟಕರು ಎಂಗ್ಲೆ ಮಾತೆರೆಗಳ ಈ ತೊಂಜಿ ಈ ಕಂಬಳ ಅದ್ದೂರಿಯಾದ ನಡಪೊಡ್ಡ ನಂಗೆ ಸಹಕಾರ ಮಲ್ದಿನಾರು doctor M N Rajendra Kumar. ಈ ಕಂಬಳ ಪೇಟದಗಲ ಸಮಸ್ಯೆ ಉಂತುಲೇ ಪೋಪುಣು ಪಂಪಿನ ಸಂದರ್ಭ ಸಂದರ್ಭ ಈ ಕಂಬಳನು ವ್ಯವಸ್ಥಿತವಾದ ಮಲ್ಪು ಲೆಕ್ಕ ಐಕ್ ನ್ಯಾಯಾಲಯಡು ಐಕ್ ಬೋರ್ತಿನಂಚಿನ ಸಹಕಾರ ಮಲ್ದಿನಾರು ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಮೇರೆ ಈ ನಮ್ಮ ವೇದಿಕೆ ಅರೆನ ಇನಿ ನಮ್ಮ ಸಮಸ್ತ ಕಂಬಳಾಭಿಮಾನಿಲ್ನ ಪರವಾದ ಇನಿ ಅರೆಗೆ ವಿಶೇಷವಾಯಿನಂಚಿನ ಗೌರವ ಪುರಸ್ಕಾರ ಇನಿ ಕರಾವಳಿ ರತ್ನ ಪನ್ಪಿನ ಬಿರುದು ಪುರಸ್ಕಾರ ಮಲ್ಪನೊಂದುಲ ಎಂಗುಲ್ ತೀರ್ಮಾನ ಮಲ್ದ. ಇನಿ ಯಾರನ್ನ ಉಪಸ್ಥಿತಿ ನಂಗೆ ಮಾತೆರೆಗಳ ಒಂಜಿ ಶೋಭೆ ತೋಜಿದ್ದು ಅರೆನ ನಮ್ಮ ಈ ಕಾರ್ಯಕ್ರಮವು ಕಂಬಳಾಭಿಮಾನಿನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅದೇ ರೀತಿ ನಾನೂರಿ ನಮ್ಮ ಭಾರಿ ಆತ್ಮೀಯರೇ ಈ ಕಂಬಳ ಅದ್ದೂರಿಯಾದ ನರಪರ ಎಂಕ್ ನಿರಂತರವಾದ ಸಹಕಾರ ಮಾಡಿದ್ದಾರೆ. ಕರಿನ 30 ವರ್ಷ ಕಿಶೋರ್ ಆಳ್ವೆರಲ್ಲ ಕಾಲೇಜ್ ಅತ್ಯಂತ ಆತ್ಮೀಯ ಮಿತ್ರರೇ. ಆಲ್ ಕಾಲೇಜ್ ಸ್ಟೂಡೆಂಟ್ ಯೂನಿಯನ್ ಅಧ್ಯಕ್ಷರಾದಿತ್ಯರು ಎಂಕುಲ್ಲ ಸರ್ವ ಕಾಲೇಜ್ ಯೂನಿಯನ್ ಕೆಲಸ ಮಲ್ತೊಂದಿತ್ತ. ಇನಿ ಆರೆ ಅದಾನಿದ ಅತ್ಯುನ್ನತ ಸ್ಥಾನಮಾನವನ್ನು ಪಡೆಯೊಂದು ಅದಾನಿದ ದಕ್ಷಿಣ ಭಾರತದ ಅಧ್ಯಕ್ಷರಾದ ಸೇವೆ ಮಲ್ತೊಂದುಲ್ಲೇರಿ. ಇನ್ನು ಅನೇಕ ಗ್ರಾಮೀಣ ಭಾಗದ ಜನಗಳಿಗೆ ನಿರಂತರವಾದ ಸಹಕಾರ ಮಲ್ಪನ ಮೂಲಕ ಇದು ಅನೇಕ ಗ್ರಾಮೀಣ ಅಭಿವೃದ್ಧಿಗೆ ಸಹಕಾರ ಮಲ್ಪನ ಮೂಲಕ ಆ ಕಂಪೆನಿನ ಜನಕ್ಕೆಲ್ಲ ಕೈತಲ್ ಕಂಚಿನಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ಕಿಶೋರ್ ಆಳ್ವೇರಿ. ಇದು ಮೂಲತ ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿ ಅದ ಕೋರಿಕೆದ ಮೂಲಕ ನಮಕ್ ಒಂಜಿ ಫೋಟೋ ಫಿನಿಶ್ದ ಕುದುರೆದ ರೇಸ್ ಎಂಚೊಂಡ ಒವ್ವೇ ರೀತಿದ ನಮ್ಮ ನಮ್ಮ ಎರು ಬಲ್ಪನಂಚಿನ ಸಂದರ್ಭಡು ಹಾಗೆ ಒವ್ವೇ ಸಮಸ್ಯೆ ಅವರ ಬಲ್ಲಿ ತೀರ್ಮಾನ ಕೊರ್ನಗ ಪನ್ಪಿನ ಒಂಜಿ ಸುಸಂದರ್ಭಡು ನಮ್ಮ ಕುದುರೆ ರೇಸದ ಮೂಗುದಾರಡು ಆ ರೀತಿ ಒಂಜಿ ಐಕ್ ಫೋಟೋ ಫಿನಿಶ್ ಕೊರ್ಪೇರ ಅವೇ ರೀತಿದ ಒಂಜಿ ಜಡ್ಜ್ಮೆಂಟ್ ಕೊರ್ಪಿನಂಚಿನ ತಂತ್ರಜ್ಞಾನ ಇನಿ ಐಕ್ ಚಾಲನೆ ಕೊರ್ರೆ ಮೂಲು ನಮ್ಮ ಒಂಜಿ ಅವಕಾಶ ಮಲ್ತು ಕೊಡ್ತೇವೆ. ಐತೊಟ್ಟುಗು ಗಂತಡು ಎರುಪುಟ್ನಾಗ ಗೇಟದ ವ್ಯವಸ್ಥೆಯನ್ನು ಮಲ್ತದೆ. ಒಂಜಿ ಸ್ವಯಂ ಚಾಲಿತ ಗೇಟ್ ಆದ ಸಮಯಕ್ಕೂ ಸರಿಯಾದ ಎರುನು ಬುಡ್ಜೆರಿಂದಾಂಡ ಅವು ಸ್ವಯಂ ಚಾಲಿತವಾದ ಗೇಟ್ ಓಪನ್ ಆಪಿನಂಚಿನ ಒಂಜಿ ವಿಶಿಷ್ಟವಾಯಿನಂಚಿನ ಯೋಜನೆಗಳ ಇದು ನಮ್ಮ ಚಾಲನೆ ಕೊರೊಂದುಲ್ಲ. ಐಕೆ ಅದಾನಿ ಫೌಂಡೇಶನ್ ದಕ್ಕಲ ಐತ ಸಂಪೂರ್ಣ ಸಹಭಾಗಿತ್ವನು ಕಿಶೋರ್ ಆಳ್ವರ್ನ ಮುಖಾಂತರ ವಹಿಸಾದರೆ ಅರೆಗೆ ಈ ಸಂದರ್ಭ ಯಾನು ಅತ್ಯಂತ ಆತ್ಮೀಯವಾಯಿನಂಚಿನ ಸ್ವಾಗತವನ್ನು ಮಲ್ತೊಂದುಲ್ಲೆ. ಅವೇ ಲೆಕ್ಕ ಇನಿ ಕುಡರಿ ಮಲ್ಲ ಬಿನ್ನೆ ನಮ್ಮ ಊರ್ದಾರೆ ಆರು ಈ ಊರಿಗೆ ಬಿನ್ನೆ ಅತ್ತು. ಇನಿ ನಮ್ಮ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾದ ಅತ್ಯುತ್ತಮ ಸಂಘಟಕರಾದ ಆಯ್ಕಳ ಹರೀಶ್ ಶೆಟ್ಟರ್ ಬಂದಾಗ ಆಯ್ಕಳ ಕಂಬಳ ತಂದು ಆ ರೀತಿ ಮಾತ ಒಂಜಿ ವಿಚಾರ ತನ್ನನ್ನು ತಾನು ತೊಡಗಿಸ ಒಂದು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಅನೇಕ ಕಾರ್ಯಕ್ರಮದೊಟ್ಟಿಗೂ ಇದು ಬಂಟ ಸಮಾಜಕ್ಕೂ ಒಂದು ಶಕ್ತಿಯಾದ ಕೆಲಸ ಮಧ್ಯಂಚಿನ ಎಂಗಲ ಮಾತಿರ್ನಲ್ಲ ನಾಯಕಿಯರಾದಂಚಿನ ಸನ್ಮಾನ್ಯ ಆಯ್ಕಳ ಹರೀಶ್ ಶೆಟ್ಟರನ್ನು ಈ ಸಂದರ್ಭ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅವೇ ಲೆಕ್ಕ ನನೋರಿ ನಮ್ಮ ನಮ್ಮ ಎಂಕಲ್ನಾರೆ ಕೃಷ್ಣ ಶೆಟ್ಟರು ನಮ್ಮ ಕೃಷ್ಣ ಪ್ಯಾಲೇಸ್ ಹೋಟೆಲ್ದ ಮಾಲಕರು ಆರ್ಲ ಮಲ್ಲ ದಾನಿ ತಾನು ಕೊರ್ಪಿನ ದಾನನು ನನ್ನೊರಿಯಾಗ ಗೊತ್ತಾವಂದಿಲೆಕ್ಕ ಮಾತೆರ್ಲ ಏರು ಬತ್ತದ ಕೇಂದ್ರಲ್ಲ ಇಜ್ಜಿ ಪನಂದೆ ಮಾತೆರೆಗಳ ಈ ಒಂಜಿ ಮಲ್ಲ ದಾನುಗು ಒಂಜಿ ಪುದರ್ ಪೋತಿನಂಚಿನ ಕೃಷ್ಣನ್ನೇ ಇದು ಈ ನಮ್ಮ ಕಮ್ಲೋಡು ಉಪಸ್ಥಿತುಲ್ಲಿರು ಎಂಕಲ್ನ ಪೊದ್ದೆ ಅಂಡಲ ಆರು ಒಂಜಿ ವಿಶೇಷವಾಯಿನಂಚಿನ ವ್ಯಕ್ತಿತ್ವದ ವ್ಯಕ್ತಿ ಅತ್ಯಂತ ಸರಳವಾಯಿನಂಚಿನ ಒಂದು ಸಾಮಾನ್ಯ ವ್ಯಕ್ತಿ ಲೆಕ್ಕ ಉಪ್ಪುದಂಚಿನ ನಮ್ಮ ಕೃಷ್ಣ ಶೆಟ್ಟರು ಇನಿ ನಮ್ಮ ವೇದಿಕೆಡುಳ್ಳಿರು ಅರೆಲ್ಲ ಈ ಪೊರ್ತುಡಿ ಅನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನನ್ನ ಐತೊಟ್ಟಿಗೂ ಆರ್ನ ಧರ್ಮಪತ್ನಿ ಎನ್ನ ಮಗನ ಮಾಮಿ ಆರೆ ಸಾಮಾಜಿಕ ಕ್ಷೇತ್ರಡು ಅತ್ಯಂತ ಎತ್ತರದ ಸ್ಥಾನಮಾನವನ್ನು ಹೊಂದಿದಂಚಿನಾರೆ. ಬೊಂಬಾಯಿ ಬಂಟ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷೆಯಾದ ಅನೇಕ ಸಾಮಾಜಿಕ ಕ್ರಾಂತಿನ ಮಲ್ತದೆ ಅತ್ಯುತ್ತಮ ಸಂಘಟಕಿಯಾದ ಮಾತ ಬಡವರನ್ನ ಶೋಷಿತರನ್ನ ಅನೇಕ ರೀತಿಯ ಬೊಕ್ಕೊರಿಯಾಗಿ ಗೊತ್ತಾಂದಿಲೆಕ್ಕ ನಿರಂತರವಾದ ಸಾಕಾರ ಮತ್ತೊಂದು ಬೈದಿನಂಚಿನ ಒಂಜಿ ಮಾದರಿ ಮಹಿಳೆ ಬಂದಾಗ ಅವು ಉಮಾ ಆರ್ಲ ನಮ್ಮ ವೇದಿಕೆಡುಳ್ಳೇರಿ ಆರೆಲ್ಲ ಈ ಸಂದರ್ಭಡು ಯಾನು ನಮ್ಮ ಇಡೀ ಕಂಬಳಕೂಟದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಗ್ರಾಮದ ಪ್ರಥಮ ಪ್ರಜೆ ಎಂಗಲ್ನ ಆತ್ಮೀಯ ಮಿತ್ರರು ಈ ನಮ್ಮ ಕಾರ್ಯಕ್ರಮಗೂ ನಿರಂತರ ಸಹಕಾರ ಮಲ್ದಿನಂಚಿನ ನಮ್ಮ ಎರುತ್ತ ಮಾಲಕಿರಾರು ಸ್ವತಃ ನಮ್ಮ ಚೌಟೇರು ಮೂಲ ವೇದಿಕೆಡು ಉಪಸ್ಥಿತರುಳ್ಳೇರು. ಈ ಆಯ್ಕಳ ಪಂಚಾಯತಿದ ಅಧ್ಯಕ್ಷರಾದಲ ಅನೇಕ ಅಭಿವೃದ್ಧಿ ಕಾರ್ಯಕ್ರಮ ಮಲ್ತೊಂದು ಬೈದಿನಾರು ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲೆ. ಪುತ್ತೂರು ಕಂಬಳದ ವ್ಯವಸ್ಥಾಪಕರು ಎನ್ನ ಅತ್ಯಂತ ಆತ್ಮೀಯ ಮಿತ್ರೆ ಪುತ್ತೂರು ಕಂಬಳನ್ನು ಕರಿನ 30 ವರ್ಷದ ನಿಂಚಿ ಮಲ್ತೊಂದು ಬೈದಿನ ನಮ್ಮ ಅತ್ಯಂತ ಚಂದ್ರ ಶೆಟ್ಟರು ಪುತ್ತೂರು ಮೆರೆನ್ಲಾ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ವಿಶೇಷವಾದ ಇನ್ನು ನಮ್ಮ ಕಂಬಳಕೂಟಗೂ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒರಿ ಹಿರಿಯ ರಾಜಕಾರಣಿ, ಆದರ್ಶ ರಾಜಕಾರಣಿ, ಸ್ವಾರ್ಥ ರಹಿತ ರಾಜಕಾರಣಿ, ನಿಷ್ಕಳಂಕ ರಾಜಕಾರಣಿ, ಇನಿ ತನ್ನನ್ನು ತಾನು ಸಮಾಜಕ್ಕೋಸ್ಕರ ಅರ್ಪಣೆ ಮಲ್ದಿನಂಚಿನ ಸನ್ಮಾನ್ಯ ರಮಾನಾಥ್ ಬಿ ರೈಕುಲು ಆರು ಸಚಿವರಾದ ಈ ನಮ್ಮ ಅವಿಭಜಿತ ಜಿಲ್ಲೆಗೆ ಅನೇಕ ಕೊಡುಗೆಯನ್ನು ಕೊಡ್ತೀರಿ. ನಮ್ಮ ಕಂಬಳಗೂ ಆರು ಕೊಡ್ತಿನ ಕೊಡುಗೆ ಅಪಾರವಾದುಂಡು. ಕಂಬಳ ಉಂತುದೇ ಪೋಪುಣು ಪಂಪಿನ ಸಂದರ್ಭಡು ಆ ಕಂಬಳನು ಕುಡರ ಸುರು ಮಲ್ತದೆ. ಐಕೆ ಸರ್ಕಾರದ್ದು ವಿಶೇಷ ಅನುದಾನನು ಕಂತು ಕೊಡ್ತಿನಾರು ಸನ್ಮಾನ್ಯ ಮಾಜಿ ಸಚಿವರಾಯನಂಚಿನ ರಮನಾಥ್ ರೈಕುಲು. ಇನ್ನು ಯಾರು ಈ ಕಂಬಳ ಕೂಟೋಡು ಉಪಸ್ಥಿತರುಳ್ಳೇರಿ ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ಉಪಾಧ್ಯಕ್ಷರು ಎನ್ನ ಆತ್ಮೀಯರು ಹಿರಿಯರಾಯನಂಚಿನ ವಿನಯ್ ಕುಮಾರ್ ಸೂರಿಂಜರುಳ್ಳೇರಿ ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ. ಕಂಬಳಕೂಟದ ಮಾಜಿ ಜಿಲ್ಲಾ ಅಧ್ಯಕ್ಷರು ಎಂಗ್ಲ ಶಿಸ್ತು ಸಮಿತಿದ ಅಧ್ಯಕ್ಷರು ಕಂಬಳದ ಸಾಧಾರಣ 50 ವರ್ಷದಿಂಚಿ ಎರುನು ಕಟ್ಟದು ಆ ನಮ್ಮ ಕಂಬಳಕೂಟ ಕೊಂಚ ಮೆರುಗು ಕೊಡ್ತಿನ ಅಂಚಿನ 20 ಭಾಸ್ಕರ್ ಕೋಟಿ ಅನ್ನುಳ್ಳೇರಿ ಅರೆಲ್ಲ ಏನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಎಂಗ್ಲ ಎಸ್ ಡಿ ಸಿ ಎಸ್ ಬ್ಯಾಂಕ್ದ ನಿರ್ದೇಶಕರು ಎನ್ನ ಆತ್ಮೀಯ ಮಿತ್ರರು ಅತ್ಯುತ್ತಮ ಸಂಘಟಕೆ ಆಯಿನಂಚಿನ ಶಶಿಕುಮಾರ್ ರೈ ಬಲ್ಯೊಟ್ಟು ಅರೆನ್ಲಾ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಮುಣಕೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು, ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ನಿರ್ದೇಶಕರು, ಟಿ ಎ ಪಿ ಎಂ ಸಿದ ಅಧ್ಯಕ್ಷರು, ನಮ್ಮಾರೆ ನಮ್ಮ ಊರ್ದಾರೆ ಮುಣಕೂರು ವಾದಿರಾಜ್ ಶೆಟ್ರುಲ್ಲೇರು ಅರೆನ್ಲಾ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಶ್ರೀಮತಿ ಕಿಶೋರ್ ಆಳ್ವೇರ್ನ ಧರ್ಮಪತ್ನಿ ಆರ್ಲಾ ಮೂಲು ಉಪಸ್ಥಿತರುಲ್ಲೇರು ಅರೆಲ್ಲ ಈ ಸಂದರ್ಭ ಯಾನ್ ಸ್ವಾಗತ ಮಲ್ತೊಂದು. ವಿಶೇಷವಾದ ಮರ್ಮಯ ಸೌರಭ್ಲ ಉಪಸ್ಥಿತರುಲ್ಲೇರು ಅರೆಲ್ಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಜೆ ಎಂಕಲ್ನ ಬೊಂಬಾಯಿ ಸಮಿತಿದ ಅಧ್ಯಕ್ಷರು ಈ ಒಂದು ಕಾರ್ಯಕ್ರಮ ಈತ ಅಚ್ಚುಕಟ್ಟಾದ ನಡಪಟ್ಟ ಸಹಕಾರ ಮಲ್ದಿನ ಕುಶಲ್ ಭಂಡಾರಿ ಉಲ್ಲೇರು ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಸಮಿತಿದ ಕಾರ್ಯಾಧ್ಯಕ್ಷರು ಈ ಪೂರ ಈ ಕೆಲಸನು ಆರು ಮಲ್ತದ ಎಂಕಲೆ ಖಾಲಿ ಕಡೆಯಕ್ಕೆ ಮಾತ್ರ ಇಡೀ ಬರ್ರೆ ಅಂಚ ಚಿತ್ತರಂಜನ್ ಭಂಡಾರ್ಲು ಬಾರಿ ವ್ಯವಸ್ಥಿತವಾದ ಕೆಲಸ ಮಲ್ಪುನಾರು ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ. ಬೊಂಬಾಯಿ ಸಮಿತಿದ ವೇಣುಗೋಪಾಲ್ ಶೆಟ್ರು, ಅಂಚನೆ ನಮ್ಮ ಗಣನಾಥ್ ಶೆಟ್ರು, ಪುರಂದರ್ ಶೆಟ್ರು ಮಾತೆರನ್ನ ಸ್ವಾಗತ ಮಲ್ತದ್ದು. ಊರ್ದ ಕಮಿಟಿದ ಸರ್ವ ಸದಸ್ಯರು ಈ ಊರ್ದ ಜನಕುಲು ಬಾರಿ ನಿಸ್ವಾರ್ಥವಾದ ಕೆಲವು ತಿಂಗಳು ದಿಂಚಿ ಮುಲ್ಪ ಜವಣೇರು ನಮ್ಮ ಕಾಂತಾಬಾರೆ ಬುಧಬಾರೆ ಫ್ರೆಂಡ್ಸ್ ಕ್ಲಬ್ ಜವಣೇರು ಕೆಲಸ ಮಲ್ತೊಂದು ಬೈದೇರು ಆಗ್ಲೇ ಮಾತೆರಗಳ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದು. ವಿಶೇಷವಾದ ಈ ಕಾರ್ಯಕ್ರಮಗೂ ಮೆರುಗು ಕೊಡ್ದು ಈ ಕಂಬಳಗೂ ಅಂತಾರಾಷ್ಟ್ರೀಯ ಮನ್ನಣೆ ಕೊರಪಿನಂಚಿನ ವ್ಯವಸ್ಥೆ ಮಲ್ದಿನಂಚಿನ ಪತ್ರಿಕಾ ಮಾಧ್ಯಮದ ಮಿತ್ರರನ್ನ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು. ನಮ್ಮ ಈ ಕೂಟೋಗು ಬೈದಿನಂಚಿನ ಎರುತ್ತ ಯಜಮಾನರ ನಕಲೇನು, ನಮ್ಮ ತೀರ್ಪುಗಾರ ನಕಲೇನು, ಎರುತ್ತ ಗಿಡಪು ನಕಲೇನು, ಚಾಕ್ರಿ ಮಲ್ಪು ನಕಲೇನು ಪ್ರತಿ ಒರಿಯೆಲ್ಲ ಈ ಸಂದರ್ಭಗಳು ಯಾನ್ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು. ಅನೇಕ ಕಂಬಳದ ವ್ಯವಸ್ಥಾಪಕರ ನಕಲು ಬೈದೇರು ಅಗಲನ್ನ ಸ್ವಾಗತ ಮಲ್ತೊಂದು. ನಿಗಲ ಮಾತೆರಳು ಅತ್ಯಂತ ಭಿನ್ನ ಮಲ್ತೊಂದುಲ್ಲೆ. ನಮ್ಮ ಕಂಬಳ ಅತ್ಯಂತ ವ್ಯವಸ್ಥಿತವಾದ ನಡಪಡು, ಸಮಯ ಪಾಲನೆ ನಡಪಡು, ಜನಕಲ್ನ ಮಾತೆರ್ನೆಲ್ಲ ಒಂಜಿ ಖುಷಿಗೋಸ್ಕರ ನಡಪುನಂಚಿನ ಈ ಒಂಜಿ ಕ್ರೀಡೆ ನಿಗಲಿಗೆ ಮಾತೆರೆಗಲ ಎಡ್ಡೆ ಮಲ್ಪಲೆಕ್ಕ ದೇವರು ಅನುಗ್ರಹ ಮಲ್ಪಡು ಎಂದು ಪನೊಂದು. ನಮ್ಮ ಎಸ್ ಡಿ ಸಿ ಸಿ ಬ್ಯಾಂಕ್ದ ಎಂ ಡಿ ಐನಂಚಿನ ಗೋಪಾಲಕೃಷ್ಣ ಭಟ್ರಲ ಮೂಲು ಉಪಸ್ಥಿತರುಳ್ಳೇರು ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲೆ. ವಿಶೇಷವಾದ ಪೊಲೀಸ್ ಇಲಾಖೆದಕುಲು ಕಮಿಷನರ್ಲ ಬೈದೇರು, ಅಂಚನೆ ನಮ್ಮ ಎ ಸಿ ಪಿಲ ಬೈದೇರು, ಸರ್ಕಲ್ ಇನ್ಸ್ಪೆಕ್ಟರ್ ಬರ್ತದೆ ಬಾತ ರೀತಿಡ್ಲ ಎಂಕುಲು ನಿಕುಲು ನೊಟ್ಟುಗುಲ್ಲ ಕಂಬಳ ಒಂದು ನಿರ್ಗಳವಾದ ಮಲ್ಪಲೆ ಮನ್ಪಿನ ಸಹಕಾರವನ್ನು ಕೊಡ್ತೀರಿ ಅಕಲೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು. ನಮ್ಮ ಜಿಲ್ಲಾಧಿಕಾರಿ ವಿಶೇಷವಾದ ಜಿಲ್ಲಾಧಿಕಾರಿ ಕೋಡೆ ಖುದ್ದು ಏನನ್ನು ಲೆಪಡಾದ ಎಂಕುಲೆಡ್ದು ನಿಕಲಿಗೆ ವಾರಿಸಿದ ಜಿಲ್ಲಾಡಳಿತ ಸಹಕಾರ ಬೋರ್ಡ್ ಮಲ್ಪೆ ಎಲ್ಲ ಈ ಕಂಬಳಗು ಖುದ್ದು ಬರ್ತದೆ ವೀಕ್ಷಣೆ ಮಲ್ಪೆ ಮನ್ಪಿನ ತೆರಪಾದೇರಿ ಅರೆಲ್ಲ ಈ ಸ್ವಾಗತ ಮಲ್ತೊಂದು. ವಿಶೇಷವಾದ ಎನ್ನ ಆತ್ಮೀಯ ಮಿತ್ರೆ ಜಯಪ್ರಕಾಶ್ ತುಂಬೆ ನಮಗೆ ಎನ್ನ ಈ ಒಂಜಿ ಉತ್ತಮ ಕಂಬಳಗು ಸಹಕಾರ ಮಲ್ದಿನಾರು ಅರೆಲ್ಲ ಈ ಸಂದರ್ಭ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಕೋಶಾಧಿಕಾರಿ ಆಯ್ನಂಚಿನ ಪ್ರಕಾಶ್ ಶೆಟ್ಟಿ ಪಡೆಯಿತ್ಲು ಮೆರೆಲ್ಲ ಸ್ವಾಗತ ಮಲ್ತೊಂದು. ನಮ್ಮ ಕಂಬಳಕೂಟದ ಮಾಜಿ ಅಧ್ಯಕ್ಷರಾಯಂಚಿನ ಕಸ್ಟಮ ಮಾಜಿ ಆಫೀಸರ್ ಆಯ್ನಂಚಿನ ರೋಹಿತ್ ಹೆಗಡೆ ಎರ್ಮಾಳುಲ್ಲೇರು ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಮುಖ್ಯ ಅತಿಥಿಯಿಂದ ಬಾಲಕೃಷ್ಣ ಶೆಟ್ಟಿ ಉಳ್ಳೇರು ಅರೆಲ್ಲ ಸ್ವಾಗತ. ಎ ಆರ್ ಐನಂಚಿನ ಸುಧೀರ್ ಕುಮಾರ್ ಉಳ್ಳೇರು ಸಹಕಾರಿ ಇಲಾಖೆದ ಅರೆಲ್ಲ ಸ್ವಾಗತ ಮಲ್ತೊಂದು. ವಿಶೇಷವಾದ ಈ ಕಾರ್ಯಕ್ರಮ ನಮ್ಮ ಬೇಗ ಮುಗಿಪೋಡುಂಡು ಅಂಚಾದ ನಮ್ಮ ಮಾತೆರೆಗಲ ಒಂದಿಸಾದ ಎರೆಗಲ ಬೇಜಾರು ಎಂದಂದೆ ಎರೆಲ್ಲ ಸ್ವಾಗತ ಮಲ್ಪನಾಗ ಬುರ್ದು ಬೋದಿತ್ತಂದ ನಿಗಲು ತಪ್ಪು ಎಂದಂದೆ ನಿಗಲೆ ಮಾತೆರೆಲ್ಲ ಒರಿಯತ್ತು ಒರಿಯಂದು ಸ್ವಾಗತ ಮಲ್ತೊಂದು. ಪ್ರತಿ ಒರಿಯಗಲ ಈ ಸಂದರ್ಭಡು ಕುಡೋರ ಸ್ವಾಗತ ಮಲ್ತದು. ಈ ಸ್ವಾಗತ ಪತ್ರಿಕೆ ಬಂದೆ ಮಾತೆರಗಲ ಸ್ವಾಗತ ಎನ್ನ ಪಾತ್ರದ ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ತಂಚಿತನ ದೇವಣ್ಣಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ಪಡ್ಡಾಯಿ ಕಡಲ ಬರೆಡ್ದು ಮುಡಾಯಿ ಗಟ್ಟದ ಮಣ್ಣದ ತೆನ್ಕಾಯಿ ನೀಲೇಶ್ವರ ಗಡಿ ಹಿಡ್ದು ಬಡಕಾಯಿ ಬಾರ್ಕೂರು ಮಣ್ಣದ ಕಮ್ಮೆನಗು ಪೊರ್ಲು ಪೊಲಿಕೆಡೆ ತುಳುನಾಡದ ತುಳು ಭಾಷೆದ ಅಂತ ಗೊಂತು ಪೊರ್ಲು ಪೊಲಿಕೆನು ಉಮೇದು ಉಲ್ಲಾಸಡೆ ಮಲ್ಪೊಂಚಿತ್ತಿನ 42 ಮನೆ ಐಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಕಂಬಳದ ಈ ಒಂಜಿ ಬಯ್ಯದ ಸಾಧಕರ್ನ ಸನ್ಮಾನದ ಸಭಾ ಕಾರ್ಯಕ್ರಮನು ಉದ್ದೀಪನ ಮಲ್ಪೋಡು ಪನ್ಪೆಂಚಿತನ ಪಾತೆರ ದುಂಬುದು ಒಂದು ಇತ್ತೆ ಸಹಕಾರ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಗೌರವಾಧ್ಯಕ್ಷರು, ಸಹಕಾರ ರತ್ನ ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರ್ ಗೌರವಾಧ್ಯಕ್ಷರು ಕಾಂತಾಬಾರ ಬುಧಾಬಾರ ಕಂಬಳ ಎ ಸಮಿತಿದ ಇತ್ತೊಂದು ಆರು ಎ ಕಂಬಳನು ಉದ್ದೀಪನ ಮಲ್ಪಡು ಲೋಕಾರ್ಪಣೆ ಮಲ್ಪಡು ವೇದಿಕೆಡಿತಿನ ಮಾತಾ ಗಣ್ಯರು ಬಿನ್ನೆರು ಸೇರೊಂದು ಈ ಕಾರ್ಯಕ್ರಮವನ್ನು ಪೊರಲು ಮತ್ತು ಕೊರಡು ಪನ್ಪೆಂಚಿತನ ಅಂಚನೆ ಕಾರ್ಯಕ್ರಮದ ಉಪಸ್ಥಿತರಿತ್ತಿಂಚಿತನ ಗೌರವಾನ್ವಿತ ಕಿಶೋರ್ ಆಳ್ವೇರು ಅದಾನಿ ಸಂಸ್ಥೆದ ಮುಖ್ಯಸ್ಥರು ಅಂಚನೆ ಜಾಗತಿಕ ಬಂಟರ ಸಂಘದ ಗುರ್ಕಾರ್ಲಾಯಿಂಚಿತನ ಐಕಳ ಹರೀಶ್ ಶೆಟ್ರು ಅಂಚನೆ ಗೌರವಾನ್ವಿತ ಹಿರಿಯರಾಯನಂಚಿತನ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಮಂತ್ರಿಗಳಂಚಿತನ ಶ್ರೇತ ರಮಾನಾಥ ರೈಕಲು ಒಟ್ಟು ಸೇರೊಂದು ಈ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ಪೋಡು ಪನ್ಪೆಚ್ಚಿನ ಪಾತ್ರವನ್ನು ತುಂಬುದು ಒಂದು ಉದ್ಘಾಟನಾ ಸಮಾರಂಭಗೂ ಕೈಸೇರಾಬಡು ಪಣದಕ್ಕೇನೊಂದಿಲ್ಲ. ಬಂಧುಲೆ ಇತ್ತೆ ನಮ್ಮ ನಿರೀಕ್ಷೆ ಮಲ್ತಿಂಚಿತನ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮ ಸಾಧಕರಿಗೆ ಸನ್ಮಾನ ಮಲ್ಪುಂಚಿತನ ಒಂಜಿ ಕಾರ್ಯಕ್ರಮ. ನನ್ನಳಿಕೆ ಶ್ರೀಕಾಂತ್ ಭಟ್ರ ರಡ್ಡೆ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಬುದ್ಧಾಪುರ ಕರಡು ಬರಂದಿಪ್ರ ನಂದಳಿಕೆ ಬಿ 12:46. ಬಂಧುಲೆ ಐಕಳಬಾವ ಕಾಂತಾಬಾರ ಬುಧಾಬಾರದ ಈ ಒಂಜಿ ಪೊರ್ಲಗಂಟದ ಬಯ್ಯದ ಈ ಒಂಜಿ ಕಾರ್ಯಕ್ರಮಡು ಏನೇ ಸಾಧಕರಿಗೆ ಸನ್ಮಾನದ ಕಾರ್ಯಕ್ರಮ. ಐಕಳಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿ ಐಕಳಬಕ್ಕ ಮುಂಬೈದ ಒಟ್ಟು ಸೇರಿಗೆಡೆ ಸಮಸ್ತ ಕಂಬಳದ ಅಭಿಮಾನಿನ ಕೂಟಡು 42ನೇ ಕಂಬಳ ಸುವಡು ಗೌರವಾನ್ವಿತ ಸಹಕಾರ ರತ್ನ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆ ಸನ್ಮಾನದ ಆಸನಡು ಆಸೀನರಾವುಡು. ಗೌರವಾನ್ವಿತ ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರ್ ಮೇರ್ನ ಬಗ್ಗೆ ಅಭಿನಂದನದ ಪಾತ್ರನು ನಿಕಲ ಎದುರಿಡಿ ಒಂದುಲ್ಲ ಬಂದುಲೆ. ಧರಣಿ ದೇವಿಯ ಅರ್ಥಿಯ ಆಡುಂಬಲವು ಕಲೆಯಬ್ಬೆಯ ಕೌಸ್ತುಭದ ಕಮನೀಯ ಕನಕದುಯ್ಯಾಲಯೋ ಪಂಪಿನ ಪಾತ್ರದಂಚ ಪೊರ್ಲು ಪೊಲಿಕೆದ ಗೌರವ ಘನಸ್ಥಿಕೆದ ಜೈನ ಕುಟುಂಬಡು ಜನ್ಮ ಪಡೆಯಿನ ಏರೆ ಒರಿ ಪುಣ್ಯಾತ್ಮೆ ಆದುಲ್ಲರಿ. ಜನನಿ ಜನಕರ್ನ ವಾತ್ಸಲ್ಯದ ಅನರ್ಘ್ಯ ಪುರ್ಪವಾದೆ ತುಳುನಾಡ ಮಣ್ಣದ ಬಂಧುಲೆನ ಸಮದಲ ಸಾಂಗತ್ಯನ ಪತೊಂದು ಒಡನಾಡಿಲೆನ ಸಮ್ಮಿಳಿತದ ಸಂಪ್ರೇಮಡು ಬುಲೆಯೊಂದು ಬಾನೆತ್ತರಗು ಬುಲೆದೆ ನಿರೇಲು ಕೊರ್ಪಿನ ಮಾಮಲ್ಲ ಮರತಲೆಕ್ಕ ಸಮಾಜಮುಖಿ ಚಿಂತನೆಡೆ ಧನಾತ್ಮಕವಾದ ಸ್ಪಂದಿಸಾಯಿನಂಚಿತನ ಸಮಾಜ ಸೇವಾ ಸ್ಮೇರಾನನ ಆದ ಈರುಲ್ಲರು. ಈರುವರಿ ಕಾರುಣ್ಯನಿದೆ ತುಳುನಾಡ ಸಹಕಾರದ್ಯುಮಣಿ ಕರುಣಾ ವಾರಿಧಿ ಚಂದ್ರ ಭಾಗ್ಯದ ಶರದಿ ಸಮಾಜ ರತ್ನ ಪಾವನ ಚರಿತ ಸಜ್ಜನ ನಿಖರ ಶೋಭಿತ ಸ್ನೇಹ ಮಂದಾರ ಸುರುಚಿರ ಜೀವನ ದಾನದ ಸಿರಿತ ಮಂಗಲ ಮೂರ್ತಿ ಘನ ಜೈನ ಕುಲದೀಪ ಭವ್ಯಾಂಶು ಸೌಂದರ್ಯ ಸಹಕಾರ ಸ್ಫೂರ್ತಿದ ಐಸಿರಿ ಸಹಕಾರ ವಿಕಸನದ ಮಂಗಳ ಮೂರ್ತಿ ಉಡಲಿದಿಂಜಾಯಿನ ಗುಣಾಂಬುದಿ ತುಳುನಾಡ ಸಹಕಾರ ರತ್ನ ಈರಾದುಲ್ಲರು. ಸಹಕಾರಿ ಕ್ಷೇತ್ರದ ಅನಭಿಷಕ್ತ ಅರಸರಾದೆ ಸಹಕಾರ ಸಿಂಧು ವಾದೆ ಸಹಕಾರ ಪ್ರಶಸ್ತಿದ ಸರದಾರೆಯಾದೆ ಸಜ್ಜನಿಕದ ಪರಮ ಸಾರವಾದೆ ಸಾಧನದ ಮಹಾಪೂರೆಯಾದೆ ಧರ್ಮದರೆಯಾದೆ ಧರ್ಮ ಸಂಸಾರಯಾದ ಆಯಿನ ಇರಗೆ ತಿಕ್ಕಿನ ವಿಭಿನ್ನವಾಯಿನಂಚಿತ್ತನ ವಿಶಿಷ್ಟವಾಯಿನಂಚಿತ್ತನ ತಮ್ಮನ ಬಲ್ಮಾನ ಈರನ ಸತ್ಯಸಂಧತದ ಫಲಶ್ರುತಿ. ಸಹೃದಯ ಡಾಕ್ಟರ್ ರಾಜೇಂದ್ರಣ್ಣ ಈರನ ಅಪೂರ್ವ ಸಾಧನೆ ಅನಂತ ಕೀರ್ತಿಗೆ ಕಲಬಿಲ ಕೊರ್ತುಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ನಿಯಮಿತ ಮಂಗಳೂರು ನೆತ್ತ ಅಧ್ಯಕ್ಷರಾದ, ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ ನೆತ್ತ ಮ್ಯಾನೇಜಿಂಗ್ ಟ್ರಸ್ಟಿಯಾದ, ಅಪೆಕ್ಸ್ ಬ್ಯಾಂಕ್ದ ಮಾಜಿ ಗುರ್ಕಾರೆ ಆದ, ಭಾರತ ಸರ್ಕಾರ ಇಸ್ಕೋದ ನಿರ್ದೇಶಕರಾದ ಈರ್ ಮಲ್ದಿನ ಸೇವೆ ನಿಜವಾದಲ ವರ್ಣನೀಯ, ಸ್ಮರಣೀಯ. ಹಲೋ ಸಹಕಾರಿ ಕ್ಷೇತ್ರಡು ಸತ್ವಪೂರ್ಣ ಸಾಹಸ ದ್ಯುಮಣಿಯಾದ, ಕೃಷಿ ಕ್ಷೇತ್ರಗೂ ತುಡರು ತೋಜಾಯಿನ ಈರಣ ಕಾರ್ಯ ಮಾತೆರ್ನೆಲ ಉಡಲಿಗೆಂದಿದ್ರು. ಉನಿನಿತುಯಿನ ನಮ್ಮ ಮಾಜಿ ಮೀನುಗಾರಿಕಾ ಸಚಿವರಾಯಿನ ಹಿರಿಯರಾಯನಂಚಿತನ ಶ್ರೀ ರಮಾನಾಥ ರೈಕಲು ಮೇರನ ಸಮಕ್ಷಮಡು ಧರ್ಮಸ್ಥಳದ ಪೂಜನೀಯ ವೀರೇಂದ್ರ ಹೆಗ್ಗಡೆ ಮೇರೆ ಅಭಿನವ ಮೊಳಹಳ್ಳಿ ಪಂಪಿ ಬಿರುದುನ ಪ್ರಶಸ್ತಿ ಮಲ್ದಿನವು ನಿಜವಾದಲ ಈರನ ಪರಿಶ್ರಮ ಗೊತ್ತಕ್ಕಿನ ಪ್ರತಿಫಲ ಆದುಂಡು. ಸುಮಾರು 40 ವರ್ಷ ಈರನ ಪಾದರಸ ಚುರುಕುದ ಸಹಕಾರ ಸಾಧನೆ ತೋದು ಬೆಸ್ಟ್ ಚೇರ್ಮನ್ ಪ್ರಶಸ್ತಿ, ಸಹಕಾರ ರತ್ನ ಪ್ರಶಸ್ತಿ, ಗೌರವ ಡಾಕ್ಟರೇಟ್ ಪ್ರಶಸ್ತಿ, ಸಹಕಾರ ವಿಶ್ವ ಬಂಧುಶ್ರೀ ಪ್ರಶಸ್ತಿ, ನಮ್ಮ ತುಳುವೆರು, ಸಹಕಾರ ಕಲ್ಪವೃಕ್ಷ, ಸಂಘಟನಾ ಚತುರ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಸಹಕಾರ ಭೂಷಣ ಒಂದು ಈರೆಗೆ ತಿಕ್ಕಿನ ಈ ಪುಣ್ಯ ಭೂಮಿದ ಗೌರವ. ಸರ್ವರಿಗೆ ಸಮಪಾಲು, ಸರ್ವರಿಗೆ ಸಮಬಾಳು ಈ ಪಾತೆರಗು ಅರ್ಥ ಕೊರೆಯಿನ ಏರಿ ಬರ್ಪಿಂಚಿನ ಕಷ್ಟಗೂ ಪೋಡಿಯಂದೆ, ಏರ್ನಲ ಟೀಕೆಗೆ ಬಗ್ಗಂದೆ, ಪುಗರಾಟಿಕೆಗೂ ಪುಗ್ಗ ಆವಂದೆ ನವೋದಯ ಗುಂಪುದ ಸ್ವಸಹಾಯ ಸಂಘದ ಮುಖೇನ ಲಕ್ಷಾಂತರ ಜನಕಲಿಗೆ ಸ್ವಾವಲಂಬನೆ ಜೀವನ ಕೊರ್ನ್ಯ ಪುಣ್ಯಾತ್ಮೆ ಆದ ಈರ ಮೆರೆಯೊಂದುಲ್ಲರು. ಅಂಚಿತ್ತಿನ ಕಾರ್ಯವೈಖರದ ಗುರ್ಕಾರೆ ಆಯ್ನ ಈರನ ಜೀವನ ತೆಲಿಕದ ಕಡಲಾವಡೆ, ಈರನ ಇಷ್ಟಾರ್ಥ ಪನ್ಪಿಂಚಿತನವು ಸಿದ್ಧಿಯಾವಡೆ, ಈರನ ಜೀವನ ಕುಂದಂದೆ ಕಂದಂದೆ ಕಸುಗೆಡಂದೆ ಬಾಡಂದೆ ಸಾವಿರದ ಸತ್ವಯುತ ಜೀವನ ಇರಗಾವಡೆ. ಈ ಜಾಗದ ಸತ್ಯ ಲಕ್ಷ್ಮೀ ಜನಾರ್ದನ ಮಹಾಗಣಪತಿ ದೇವರು ಅಂಚನೆ ಈ ಮಣ್ಣದ ಸತ್ಯಲು ಇರಗ ಆಯುಷ್ಯ ಆರೋಗ್ಯ ನೆಮ್ಮದಿನಿ ಸದಾ ಕೊರಡು ಪಣದ 42 ಮನೆ ಕಾಂತಾಬಾರ ಭೂದಾಬಾರ ಕಂಬಳದ ಕೂಟಡು ಇರಣ ವಜ್ರ ಮಹೋತ್ಸವದ ಈ ಪರ್ವಕಾಲಡು ಕರಾವಳಿ ರತ್ನ ಪನ್ಪಿಂಚಿತ್ತನ ಪುಗಾರ್ತದ ಬಿರುದನ್ನು ಪ್ರದಾನ ಮಲ್ತೊಂದು ಅಭಿನಂದನಾ ಪ್ರಶಸ್ತಿಯನ್ನು ಕೊರದು ಮಾನಾದಿಗದ ಗೌರವನು ಕೊರ್ಪೆರೆ. ವೇದಿಕೆಡಿತಿನ ಮಾತಾ ಗೌರವ ಗಣ್ಯರ ಒಟ್ಟಾವಡು ಐಕಳದ ಸಮಿತಿ ಮುಂಬೈ ಸಮಿತಿದಗಳು ಮಾತಾ ಒಂದಾದ ಈ ಕಾರ್ಯಕ್ರಮ ನಡಪಡಾದ ಕೊರಡು ಪನ್ಪಿಂಚಿತ್ತನ ಉದ್ದೇಶ. 11:64. ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸರು 14:32. ಅತಾ ಹಾ ಅಣ್ಣ ಅಡಪಲಾದ ಕರಪಲಾದ ವಿಭಾಗದ ಯಜಮಾನರು ಮಂಜೊಟ್ಟಿಗೆ ಬರುತ್ತಾ ಬಾಕಿ ತಗಲು ಕೂಡಲೇ ಬರೋಡು ಅಡ್ಡಬಲ ಇದ್ದಾಗಲ್ಲ ಕನಪಲ ಇದ್ದಾಗಲ್ಲ ಕರೆಕ್ಟ್ ಇರ್ಲು ಉಚ್ಪತ್ತಿ ಕೂಡ್ಲಿಕ್ಕೆ ಕರೆಕ್ಟ್ ಜಪ್ಪರ ಅವಕಾಶ ಮಲ್ತು ಕೊರ್ಪ ಬಾಕಿ ತಗಲು ಬಲಿ. ಅಂಚನೆ ನಮ್ಮ ಕುಡ್ಲ ಚಾನಲ್ ನೇರ ಪ್ರಸಾರಡು ಗೌರವಾನ್ವಿತ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರ ಸಾಧನದ ಕೆಲವೊಂದು ಫಲಶ್ರುತಿ ತೋಜ ಒಂದು ಇನಿ ಗೌರವಯುತವಾದಾಗ್ಲಿಕ್ಕೆ ಜೋಡುಬಂಡದ doctor M N Rajendra Kumar ಮೇರೆಗಿಲ ಐಕಳ ಭಾವ ಕಂಬಳುಗಳ ಅವಿನಾಭಾವ ಸಂಬಂಧ ಉಂಡು ಪಂಪಿಂಚಿತನಕ್ಕೆ ರಡ್ಡು ಪಾತ್ರರೆಜ್ಜೆ. ಈ ಪೊರ್ತುಡು ನಮ್ಮ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕ ಸಹಕಾರಿ ಸಂಘದ ಅಧ್ಯಕ್ಷರಂಚಿತನ ಕೆಪಿ ಸುಚರಿತ ಶೆಟ್ಟರ್ ಈ ಕಾರ್ಯಕ್ರಮಡು ಸೇರೊಂದಿರು. ಆರನ ಮೋಕೆಡೆ ಈ ಕಾರ್ಯಕ್ರಮ ಗೆದ್ಕೊಂಡು ಚಿತ್ತರಂಜನ್ ಭಂಡಾರ್ಲು ಶಾಲೆದ ಮಾನಾಧಿಕ್ಯದ ಮುಖೇನವಾದಿ ಆರಿಗೆ ಗೌರವಾರ್ಪಣೆ ಮಲ್ಪೋಡು ಪಣದು ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ ಬಂದುಲೆ ಒಂಜಿ ಪಾತ್ರ ಉಂಡು. ಏನೇ ಸಹಕಾರ ರತ್ನ doctor M N Rajendra Kumar ಮೇರೆಗೆ ಮಲ್ತೆಂಚಿತ್ತನ ಒಂದು ಗೌರವಾರ್ಪಣೆ ನಿಜವಾದಲ ನಭೂತೋ ಪನ್ಪಿಂಚಿತ್ತ ಲೆಕ್ಕ ಬಾರಿ ಪೊರ್ಲಗಂಟದ ಈ ಗೌರವಾರ್ಪಣೆ ಮಲ್ತೇರೆ ನಮ್ಮ ಡಾಕ್ಟರ್ ಎಂ ರಾಜೇಂದ್ರ ಕುಮಾರ್ ಅವರ ಶಿಷ್ಯೆ ಬೆಳಪು ದೇವಿಪ್ರಸಾದ್ ಶೆಟ್ರು. ಯಥಾ ರಾಜ ತಥಾ ಪ್ರಜಾ ಪನ್ಪಿಂಚಿತನ ಪಾತ್ರ ಉಂಡು. ಒಂದೇ ದಾಯ ಪನ್ಪೆಂದು ಪನ್ನಗ ಒಂದು ಪಾತ್ರ ನೆನಪಾಪುಂಡು. ಗುರವೋ ವಿರಾಲಾಹ ಸಂತ ಶಿಷ್ಯ ಚಿತ್ತಾಪಹಾರಕ ಒಂದು ಗುರುಕುಲಗೆ ಧನ್ಯತೆ ಬರ್ಪಿನ ಏಪ ಪಂಡ ಸಾವಯವ ವಾಯಿನಂಚಿತನ ಸುಂದರ ವಾಯಿನಂಚಿತನ ಶಿಷ್ಯ ಸಮೂಹದ ಶಿಲ್ಪೀಕರಣುಗೆ. ಇನ್ನೇ doctor M N Rajendra Kumar ಮೇರೆ 75ನೇ ವರ್ಷದ ಒಂದು ಪೊರ್ಲಗಂಟದ ಈ ಸಂದರ್ಭಡು ಈ ಸನ್ಮಾನ ಕೊರ್ಪಿನ ಬಂಡ ಆರ್ನ ಶಿಷ್ಯಯಾದೆ ಏನೇ ಬೆಳಪು ದೇವಿಪ್ರಸಾದ್ ಶೆಟ್ರು. ಅಂಚಾದೆ ಶಿಷ್ಯನ ಸನ್ಮಾನ ಖಂಡಿತವಾದಲ ಈ ಸತ್ಯದ ಮಣ್ಣಡು ಫಲಪ್ರದವಾದ ಪಂಪಿನಕ್ಕೆ ರಡ್ಡು ಪಾತ್ರೆ ಹೆಜ್ಜೆ ಈ ಪೊರ್ತೊಡು ಗುರುಕುಲ ಆದೆ ಏನೇ ಈ ಕೂಟೋಡು ಬತ್ತದೆ ಈ ಸನ್ಮಾನ ಸ್ವೀಕಾರ ಮಲ್ತೆಂಚಿತ್ತಿನ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆಗೆ ಪೊರ್ಲಗಂಟಿದ ನಮ್ಮ ಮಾತೆಲ್ಲ ತಾಟಿದ ಒರಟು ಅಭಿನಂದನೆ ಮಲ್ಪಗಾಪಣದಕ್ಕೆ ಏನೊಂದಿಲ್ಲ. ಅಂಚನೆ ಏನೇ ಕಂಬಳ ಕ್ಷೇತ್ರಡು ಬಾರಿ ಪೊರ್ಲದ ಅಭಿಮಾನುಡು ಇತ್ತೊಂದು ಕಂಬಳ ಕ್ಷೇತ್ರನು ಬಾರಿ ಒಂಜಿ ಭರತ ಕಂಡಡು ಒಂಜಿ ಪೊರ್ಲಗಂಟದ ಜನಪದ ಕ್ರೀಡಾ ಪನ್ಪಿಂಚಿತ್ರನೆ ತೋಜಾದ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರಾದಿ ಮಾಜಿ ಮಂತ್ರಿಯಾದಿ ಒಂಜಿ ದಿಟ್ಟ ನೇರ ನಿರಂತರವಾದ ಮನಸ್ಸಿನ ಕೇಂದ್ರೀಕೃತ ಮಲ್ತದೆ ತುಳುನಾಡದ ಮಣ್ಣಿಗೆ ತೆರತಗ್ಗಾದೆ ತೆರ ಬಗ್ಗಾದೆ ತುಳುನಾಡು ಎಂಚ ಉಪ್ಪುಡು ಪನ್ಪಿಂಚಿತನೆ ತೋಜಾ ಎಂಚಿತನ ಪುಣ್ಯಾತ್ಮೆ ನಮ್ಮ ಮಾತೆರಲ ಹಿರಿಯರಾದ ನಂಗೆ ಮಾತೆರಗಲ ಅಣ್ಣಾದೆ ನಮ್ಮ ಲೆಪ್ಪುನಗ ಓ ಪಣದ ಪಾರಬರ್ಪಿನ ನಮ್ಮ ರಮಾನತಣ್ಣೆ ಈ ವೇದಿಕೆಡೆ ಆಸೀನರಾತಿರು. ಇತ್ತೆ ರಮಾನತ್ತ ರೈಕಲು ಮೇರೆ ಈ ಸಂದರ್ಭಡು ಕಂಬಳದ ಕೂಟಡು ಶುಭ ಹಾರೈಕೆ ಮಲ್ತದೆ ಎಂಕಲಿಗೆ ರಡ್ಡ ಪಾತರ ಪಾತ್ರಡು ಪಣದ ಈ ಸಂದರ್ಭಡು ಕೇನೊಂದುಲ್ಲ. ಐಕಲ ಬಾವ ಈ ಊರದ ಈ ಒಂಜಿ ಕಂಬಳೋತ್ಸವದ ಕಾರ್ಯಕ್ರಮಡು ನಮ್ಮ ಮಾತ ಸೇರುದಿಲ್ಲ. ಕಾಂತಾಬಾರೆ ಬೂದಾಬಾರೆ ಜೋಡುಕೆರೆ ಬಯಲು ಕಂಬಲ ನಂದಳಿಕೆ ಈ ಒಂಜಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜು ನಂಬರ್ದ ಬಾಗೋಡು ಬಲದ ಬಲ ವಿಭಾಗದ ಚಾನ್ಸರ್ಲು ನಂದಳಿಕೆ ಸಿ 1188 ನಡತೊಂದು ಬರೋದುಂಡು. ಪ್ರಸ್ತುತ ದೇವಿ ಪ್ರಸಾದ್ ಶೆಟ್ಟರ್ನ ನೇತೃತ್ವಡು ಅಂಚನೆ ಹಲೋ ಎಂಕ್ಲೆನ ಜಿಲ್ಲಾ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾಯನ ಅಣ್ಣ, ಬ್ಯಾಂಡ್ ತಗೊಳ್ಳ. ರಾಜೇಂದ್ರ ಕುಮಾರ್ನ ಗೌರವ ಅಧ್ಯಕ್ಷತೆ ಮೂಲ ಪರಿಸರದ ಮಾತಾ ಸಾಮಾಜಿಕ ದುರ್ನಿರ್ಣಯ ಒಟ್ಟು ಸೇರೊಂದು ಒಂದು ಎಡ್ಡ ರೀತಿದ ಒಂದು ಪೊರ್ಲಕಂಠದ ಕಂಬಲೋತ್ಸವವನ್ನು ಈ ಐಕಳದ ಈ ಮನ್ನಡು ಹಲೋ ಬಹಳ ಎಡ್ಡ ರೀತಿದ ಮಲ್ತೊಂದು ಇತಿಹಾಸ ಬಂದು. ಪ್ರಸಿದ್ಧವಾದ ಐಕಳ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕೆರೆ ಕಮಲ ಕೊಟ್ಟಾಗ ಕಲಪಲ ಕಾಟಪಲ ಕಂಬಳ ಕೂಟೋಡು ಕರೆಗೆ ಜತ್ತೊಂದಿಲ್ಲ ಸಾಮಾಜಿಕ ಬದುಕು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಕನಪಲ ಕರೆಗೆ ಈ ಒಂದು ಕಾರ್ಯಕ್ರಮ ಬಾರ್ಕೂರು ನಿರಂತರವಾದ ಶಾಂತಾರಾಮ್ ಹೊರದುಲ್ಲೆವನ್ನು ಸಂತೋಷ ಸಮಾಧಾನ ಉಂಡು. ಬಲ್ಲದ ಎಲ್ಲಿ ವಿಭಾಗದ ಒಂಜಿ ಪೊರ್ತುಗು ಈ ನಾವೆಲ್ಲ ಕಂಬಳ ಎಲ್ಲಿ ಉತ್ಸವದ ವಿಭಾಗದ ಕಾರ್ಯಕ್ರಮಡು ಯಾನು ಬಹುಮಾನ ಪಡೆದ ಖಂಡಿತವಾದ ಭಾಗ್ಯ ಆಗುಂದು. ಬಹುಶಃ ಜಿಲ್ಲೆತ ಕನಪಲ ಇದು ಜಾನಪದ ವಿಭಾಗದ ಕ್ರೀಡೆ ಯಜಮಾನರಾದ ಇಂಚಿದ ಕಂಬಳ. ಇಂಚಪ್ಪದ ಪೂರ ಕಂಬಳ ಬಹುಶಃ ನಮ್ಮ ಕೂಟದ ಹಿರಿಯಾಕಲೆ ಪಾಲ್ ಪಡೆದ. ಆನುವಂಶಿಕವಾದ ನಮ್ಮನ ಪರಂಪರಾಗತವಾದ ಬಾರ್ಕೂರು ಆ ಸೈಡ್ಗಳ ನಮ್ಮನ್ನ ಈ ಸೈಡ್ಗಳ ಒಂಜಿ ಕೊಂಡಿ ಒಂದು ಇರುತ್ತೆ ಯಜಮಾನರು ಬಾರ್ಕೂರು ರೈತಾಪಿ ವರ್ಗದ ಶಾಂತಾರಾಮ್ ಶೆಟ್ನ ಪುರುಷೋದ ಸಮಯಡು ಕನಪಲ ಇದೆಲ್ಲ ಕರೆಗೆ ಜತ್ತೊಂದಿಲ್ಲ ಕಂಬಳ ಕಾರ್ಯಕ್ರಮನು ಆ ಕಾಲುಡು ಧಾರ್ಮಿಕ ನೆಲೆಗಟ್ಟದ ಅಡಿಟ್ಟು ಮಲ್ತೊಂದು ಬರೋದಿತ್ತೇನೆ. ವರ್ತಮಾನ ಸಂದರ್ಭಡು ಸಾಮಾಜಿಕ ಬದಲಾವಣೆ ಆಪುನ ಕಾಲಘಟ್ಟಡು ಕಂಬಳ ಕ್ಷೇತ್ರಗೆ ಒಂಜಿ ಆಧುನಿಕ ಕರ್ನಾಟಕ ರೂಪನ್ನು ಕೊಡ್ತು ಇಲ್ಲಿ ರಾಜ್ಯೋತ್ಸವ ಕಂಬಳ ಪ್ರಶಸ್ತಿ ಬಾರಿ ಪ್ರಥಮ ಪೊರ್ಲ ಕಂಠ ಆವೊಂದು. ತಿಕ್ಕುದುಂಡ ಅವು ಬಾರ್ಕೂರು ಕಂಬಳ ಶಾಂತಾರಾಮ್ ಶೆಟ್ಟಿ ಪಂಡಂದಾಂಡ ಪಂಡ ಭಾರಿ ಖುಷಿ ಆಪುಂಡು. ಇನಿತ ದುಡ್ಡಿತ್ತಿದೆ ಕೂಟಲೆ ಕಂಬಳ ಸುಂದರವಾದ ಮಲ್ಪರ ಆಪುಜಿ ಐಕ್ ಚಾಕಚಕ್ಯದ ಅವತ್ತಂದೆ ಬುದ್ಧಿವಂತಿಕೆದ ಕಂಬಳ ಬರ್ಪಣ ಹೊರ್ತು. ಕ್ರಿಯಾಶೀಲ ವ್ಯಕ್ತಿತ್ವ ಕಂಬಳ ಕೆಲವು ಜನ ಏನ್ರೆ ಅಧ್ಯಕ್ಷರಾದ ದುಡ್ಡಿತ್ತದ ಇತ್ತು. ಮಲ್ಪೇರು ಕಂಬಳೋತ್ಸವ ಅಂತ. ಎನ್ನ ಲೆಕ್ಕಾಚಾರ ಪ್ರಕಾರ ದುಡ್ಡುಡು ಕಂಬಳ ಬಾರ್ಕೂರು ಉತ್ಸವ ಶಾಂತಾರಾಮ್ ಮಲ್ಪರ ಆಪುಜಿ ಕನಪಲ ಜನಕ್ಕೇನು ಕರೆಕ್ಟ್. ಪತ್ತೊಂದು ಕಂಬಳದ ಕೂಟನು ಎಡ್ಡೆ ಮಲ್ಪನ ಕೆಲಸನು ಕಂಬಳದ ಸಂಘಟಕರು ಮಲ್ತೊಂದು ಬರ್ತಿ ಬತ್ತೊಂದಿಪ್ಪನ ಒಂಜಿ ಕ್ರಿಯಾಶೀಲ ಕಾಂತಾವರ ಬೇಲಾಡಿ ಬಾವ. ಒಂಜಿ ಅಶೋಕ್ ಕಾರ್ಯಕ್ರಮವಾದ ಶೆಟ್ನ ಕಂಬಳೋತ್ಸವ ಕನಪಲ ಇದೆಲ್ಲ ಕರೆಕ್ಟ್ ಬಹುಶಃ ತಗೊಂಡು. ಎಂಗೆ ಬಹಳ ಸಂತೋಷ ಉಂಡು. ಐಕಲ ಈ ಒಂಜಿ ಪ್ರದೇಶಡು ಈ ಕಂಬಳೋತ್ಸವನು ಬಹಳ ಪೊರ್ಲಕಟ್ಟೆ ಜಿಲ್ಲೆದ ಕನಪಲದ ವಿಭಾಗ ಅನೇಕ ಕಂಬಳದ ಪೈಕಿ ಇಂದೊಂದು ಎಡ್ಡೆ ಕಂಬಳ ಬಂದಂಚಿನ ಪುದರ್ಪೆನ್ ಇವು ಪಡೆದ ಕಂಬಳವಾದ ಇದು ಐಕಲ ಭಾವದ ಈ ಕಂಬಳ ಉತ್ಸವ ನಡ್ತೊಂದು. ದೇವಿ ಪ್ರಸಾದ್ ಶೆಟ್ಟರ್ ನೇತೃತ್ವ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮುಲ್ವೊಂದು ನಮ್ಮ ಸನ್ಮಾನ ಮಲ್ತ ರೈತಾಪಿ ವರ್ಗದಕಲಿಗ ಇನಿ ಸಹಕಾರಿ ಕ್ಷೇತ್ರಗಳು ಮಲ್ಲ ಸಂಬಂಧ ಉಂಟು. ಈ ಸಹಕಾರಿ ಕ್ಷೇತ್ರ ಶುರುವಾಯಿನಿ ರೈತರ ಸಹಕಾರಿ ಸಂಘವಾದ ಪ್ರಾರಂಭ ಆಯ್ತು. ರೈತರಿಗ ಹಿತಕ್ಕೆ ಬೋಡಾದ ಸಹಕಾರಿ ಸಂಘ ರಚನೆ ಆದಿತ್ತಿಂದ ಆಯ್ನ ಕ್ರಿಯಾಶೀಲ ಭಾಗವಾದ ಇನಿ ಸಹಕಾರಿ ಕ್ಷೇತ್ರ ಬಹಳ ಎಡ್ಡೆ ರೀತಿಯಿಂದ ರೈತರನ್ನ ಅಭ್ಯುದಯವನ್ನು ಮಲ್ತೋದು ಕೆಲಸ ಮಲ್ತೋದು ಸಂದರ್ಭಡು ಈ ಒಂಜಿ ಕಂಬಲಗಲ ಸಹಕಾರಿ ರಂಗೋಗಲ ಒಂಜಿ ಅವನಾಭಾವ ಸಂಬಂಧ ಉಂಡು ಬನ್ನ ಪಾತ್ರ ನಾನು ಈ ಸಂದರ್ಭ ಅಂದ್ರೆ ಇಚ್ಛೆ ಮಲ್ಪನು. ಆ ಒಂಜಿ ಹಿನ್ನೆಲೆಟ್ಟು ಇನಿ ರಾಜೇಂದ್ರ ಕುಮಾರ್ನ ಮುಲು ನಮ್ಮ ಮಾತ ಗೌರವ ಮಲ್ತ ಬಹುಶಃ ಆರ್ನ ಅನೇಕ ಕಡೆಟ್ಟು ಬಹುಶಃ ಬೇತೆ ಬೇತೆ ರೀತಿಯ ಸನ್ಮಾನ ಮಲ್ತನವು ನಂಗೆ ಮಾತ ಗೊತ್ತಿತ್ತ ವಿಷಯ. ಬಹುಶಃ ಈ ಒಂಜಿ ವೇದಿಕೆ ಭಾಳ ವಿಶೇಷವಾದ ರೀತಿಯಲ್ಲಿ ಇನಿ ಈ ಕಂಬಳ ಆರಿನ ಅಭಿನಂದಿಸುವ ಕೆಲಸ ಅಲ್ಲ ಇನಿ ಆಂಡು ವೇದಿಕೆ ಮಾತ ಗೌರವಾನ್ವಿತರಿರಲಿ ಮಾತಿರಲ್ಲ ಕುದರ ಬಂಪಿನ ಒಂದು ಸಂದರ್ಭ ಉಂಡು ಮಾತ ಹಿರಿಯಕ್ಲಿಗೆ ಯಾನು ಒಂಜಿ ಪೊಲಿಕ್ ಮಾತೆರಿಗಲ ಯಾನು ಗೌರವಪೂರ್ವಕವಾದ ವಂದನೆಯನ್ನು ಸಲ್ಲಿಸುವ ಒಂದು ಇನಿ ಈ ಕೂಟೋಡು ಬೈದಂಚ ಎರುತ್ತ ಯಜಮಾನರಾಕಿ ಮುಖ್ಯವಾದ ಕಂಬಳ ಅಂದ ಆವಡಿತ್ತಂದ ಐಕ ಮುಖ್ಯ ಕಾರಣ ಏರು ಮಂಡ ಎರುತ್ತ ಯಜಮಾನರಾಕಿ ತೀರ್ಪುಗಾರರು ಅಂಚನೆ ಕಂಬಳದ ಮಾತಾ ರೀತಿಡ್ಲ ಕಂಬಳನ್ನು ಶಕ್ತಿಶಾಲಿಯಾದ ಮಲ್ಪನಂಚ ಕೆಲಸ ಮಲ್ಪನಂಚಿನ ಕೆಲಸ ಮಲ್ತದ ಬರ್ಪನಾಕಿ ಅನೇಕ ಜನ ಹಿರಿಯಾಕಲು ಕಂಬಳದ ಕೂಟನು ಮಲ್ತೋದ್ ಬತ್ತರಂಚೆ ಹಿರಿಯಾಕಲು ಮಾತ ಕೂಡ ವೇದಿಕೆಡುಲ್ಲೇರು ಅಕ್ರನ ಮಾತ ಮನಸಾರ ಯಾನ್ ವಂದಿಸ ಒಂದು ಕಂಬಳ ಎಂಕೆಲ್ಲ ಒಂಜಿ ಕಂಬಳ ಕೂಟ ಮಲ್ಪ ಮಾತೇರ್ನ ಸಾಕಾರುಡು ಬಹುಶಃ ಭಾಳ ವರ್ಷಡು ಕಂಬಳ ಮಲ್ತೋದು ಮಧ್ಯ ಉಂತು ಇತ್ತಿರು ಬಹುಶಃ ಒಂಜಿ ರೀತಿಡು ನಮ್ಮ ಕಂಬಳನ್ನು ಹೊಸ ಹೊಸ ಆಯಾಮಡು ಹೊಸ ಹೊಸ ಆವಿಷ್ಕಾರ ಮಲ್ತೋದು ಇನಿ ಕಂಬಳ ಬೇತೆ ಬೇತೆ ರೀತಿಡು ಭಾಳ ಎಡ್ಡ ರೀತಿಡು ಆ ಒಂದು ಇಪ್ಪ ನಮ್ಮ ತಗೊಂಡಿಲ್ಲ ಅನೇಕ ಕಂಬಳದ ಕೂಟಲು ನಮ್ಮಲ್ಲಿ ಪೋಂಡು ಬಹುಶಃ ಒಂಜಿ ಸಂದರ್ಭಡು ದಾನ್ನ ಒಂಜಿ ಕಾರಣ ನೋಡು ವಿಷಯಗಳಿಗೆ ಏನು ಪಡಲಿ ಒಂಜಿ ರೀತಿಡು ಕಂಬಳಗ ಬಹುಶಃ ಅದೊಂಜಿ ಹಿಂಸದ ಕೂಟವನ್ನಂಚಿನ ಪಾತ್ರ ಬರ್ತದೆ ಕಂಬಳನೇ ಉಂತುಲ ಬಂದಂಚ ಪರಿಸ್ಥಿತಿ ಬಂದಾಗ ಜಿಲ್ಲದ ಮಾತಾ ಸಾಮಾಜಿಕ ಮುಖಂಡರಕ್ಕೆ ಎರುತ್ತ ಯಜಮಾನರಕ್ಕೆ ಕಂಬಳ ಕೂಟದ ಯಜಮಾನರಕ್ಕೆ ಬಹುಶಃ ಮಾತೆಲ್ಲ ಒಟ್ಟು ಸೇರೊಂದು ಈ ಕಂಬಳ ಒರಿಪೋಡಿ ಬಂದ ಹೋರಾಟ ಒಂದು ಅಲ್ಲಿದ್ದ ಡೆಲ್ಲಿ ಮುಟ್ಟ ಈ ಹೋರಾಟದ ಫಲಶ್ರುತಿಯಾದ ಇನ್ನು ಒಂದು ರೀತಿಯಲ್ಲಿ ಕಂಬಳ ಮಲ್ಪೊಲಿಗೆ ಬಂದಂಚಿನ ಒಂದು ವಿಶ್ವಾಸ ಬತ್ತಿಡ್ದವರ ಇನ್ನು ಕಂಬಳ ಆ ಒಂದು ಬಂದ ನಂಗೆ ಮಾತ್ರ ಸಂತೋಷದ ವಿಷಯ. ಎಂಕಿಲ ಅಪೇಕ್ಷೆ ಮಲ್ಪುರಿ ಕಂಬಳ ಒಂದು ಜಾನಪದ ಕ್ರೀಡೆ, ಅನುವಂಶಿಕವಾದ ಪರಂಪರಾಗತವಾದ ನಮ್ಮ ಹಿರಿಯಕ್ಕಲು ಮಲ್ತೋದಿಚ್ಚಿನ ಕ್ರೀಡೆ ಬಹುಶಃ ನಿರಂತರವಾದ ಇಪ್ಪಡಿ ಬಣ್ಣ ಆಶೆ ನಂಗೆ ಮಾತೆಲ್ಲ ಉಂಡು ಬಣ್ಣವು ನಿಖಿಲ ಮಾತ ನಿರ್ವಿವಾದವಾದ ನಮ್ಮ ಯೋಚನೆ ಮಲ್ಪನ ವಿಚಾರ. ಬಹುಶಃ ಈ ಸಂದರ್ಭಡು ಯಾನು ಸೂರ್ಯಚಂದ್ರ ಇಪ್ಪನೇ ಕಾಲ ಮುಟ್ಟ ಕಂಬಳ ಎಡ್ಡೆ ರೀತಿಯ ಆವಡಿ ಬಂದಂಚಿನ ಒಂಜಿ ವಿಚಾರನು ಈ ಸಂದರ್ಭ ಪಣ್ಣೊಂದು ಕಂಬಳ ಇನಿ ಬಾರ ಎಡ್ಡೆ ರೀತಿಯ ಆವೊಂದು ಬಂದ ವಿಚಾರನು ಕೂಡ ಯಾನು ಪಣ್ಣೊಂದು ಈ ಜಿಲ್ಲೆಡ್ ಅನೇಕ ಕಂಬಳ ಉಂಟು, ಎಡ್ಡೆ ಎಡ್ಡೆ ರೀತಿಯ ಕಂಬಳ ಒಂಜರ್ದು ಒಂಜಿ ಪೈಪೋಟಿದ ಕಂಬಳ ಅದು ಇನಿ ಆ ಒಂದುಂಡು ಅಲ್ಪ ಅಂಚ ಮಲ್ತರಿಗೆ ಮೂಲ ಇಂಚ ಮಲ್ತರಿಗೆ ಬಂದಂಚಿನ ಪೈಪೋಟಿ ಇನ್ನು ಕಂಬಳ ಕೂಟ ಬತ್ತಿಡ್ದವರ ಈ ಕಂಬಳದ ಕೂಟ ಒಂಜಿ ನನಾತ್ ಪೊರ್ಲ ಕಂಠ ಒಂದು ಪೋಂದುಂಡು ಬಂದೇನು ಕೂಡ ಯಾನು ಈ ಸಂದರ್ಭ ಪಣ್ಣೊಂದು ಐಕಲ ಬಾವುಡ್ ನಡಪಣಂಚಿನ ಈ ಕಂಬಳದ ಕೂಟ ಒಂಜಿ ಪೊರ್ಲ ಕಂಠದ ಕಂಬಳ ಕೂಟ ಕರ್ಸತ್ತು ಒಂದು ಸರ್ತಿ ಯಾನು ಕಂಬಳ ಬರಿರಾತಿ ಮನದನಿ ಐನ ಮುಕ್ತಾಯ ಹಂತಕ್ಕೆ ಯಾನು ಈ ಕಂಬಳ ಬರ್ತದೆ. ಬಹುಶಃ ಅವು ಕೂಡ ಎಂಕ್ ನೆನಪುಂಡು ಬಂದ ಪಾತ್ರ ಬಹುಶಃ ಏತೋ ವರ್ಷಗಳು ಎಂಕ್ಲೆ ಕಂಬಳ ವಾಡಿಕೆಯನ್ನು ಮತ್ತೊಂದು ಕಾರುಚ್ಚ ಈ ಕಂಬಳ ಕೂಟ ಬರದನ್ನು ಬಣ್ಣ ಪಾತ್ರ ಕೂಡ ಬಣ್ಣೊಂದು ಮಾರ್ಚ್ ತಿಂಗಳು 8 ತಾರೀಕು ಎಂಕ್ಲಿನ ಬಂಟ್ವಾಳ ಕಂಬಳೋತ್ಸವ ಕಾರ್ಯಕ್ರಮ ಆಯರುಂಡು. ಬಹುಶಃ ಎರುತ್ತ ಯಜಮಾನರಕ್ಲೆ ಅಂಚನೆ ಮಾತ ಕಂಬಳದ ಅಭಿಮಾನಕ್ಲೆ ಕಂಬಳದ ಪ್ರೋತ್ಸಾಹಕರ ಮಾತ ಒಟ್ಟು ಸೇರೊಂದು ಬಹುಶಃ ಆ ಕಂಬಳಗಳ ಬತ್ತದ ಐನು ಪ್ರೋತ್ಸಾಹ ಮಲ್ತದೆ ಯಶಸ್ವಿ ಮಲ್ಪೊಡ್ಲಿಕ್ಕೆ ವಿನಂತಿ ಮಲ್ತೊಂದು ಬಹುಶಃ ಇಂಕ್ ರಡ್ಡು ಪಾತ್ರ ಅವಕಾಶ ಕೊಡ್ನಂಚಿನ ಕಂಬಳ ಕೂಟದ ಮಾತ ಅಧ್ಯಕ್ಷರ ಪದಾಧಿಕಾರಿನಕ್ಲಿ ಸರ್ವ ಜನಕ್ಲೆ ಒಂದು ಒಂದು ಎರಡು ಪಾತ್ರ ಮುಕ್ತಾಯ ಮಲ್ಪ. ಜೈ ಜಗನ್. ತುಳುನಾಡದ ಮಣ್ಣದ ಮಗೆಯಾದಿ ಕಂಬಳ ಕ್ಷೇತ್ರಗೂ ಕೊರ್ನಂಚಿತನ ಕೊಡುಗೆ ಈರಡು ಮಸ್ತ ಅಪಾರ ಹಿರಿಯರ ನಂಚಿತನ ರಮಾನಾಥ ರೈಕಲಿಗೆ ಅಭಿನಂದನೆ ಸಲ್ಲಿಸಾದ ನಾನು ಒಂಜಿ ಈ ಒಂಜಿ ಕೂಟೋಡು ರಡ್ಡು ಜನಕ್ಕೆ ಗೌರವಾರ್ಪಣೆ ಮಲ್ಪರೆ ಉಂಡು. ಇತ್ತೆ ಅದಾನಿ ಫೌಂಡೇಶನ್ ನತ ಗುರ್ಕಾರ ಅಂಚಿತಿನ ಗೌರವಾನ್ವಿತ ಕಿಶೋರ್ ಆಳ್ವೆರು ಬೊಕ್ಕ ಆರ್ನ ಧರ್ಮಪತ್ನಿ ಶ್ರೀಮತಿ ಶೀತಲ್ ಆಳ್ವ ಮೊಗಲು ದಯದಯದು ಗೌರವಾರ್ಪಣದ ಕಿಶೋರ್ ಆಳ್ವ ಬೊಕ್ಕ ಶೀತಲ್ ಆಳ್ವ ಮೊಕಲು ಐಟ ಆಸೀನರಾವುಡು ಪಣದಿ ಸಂದರ್ಭಕ್ಕೆ ಏನೊಂದಿಲ್ಲ ಬಂದುಲೆ ಇನಿ ಕಿಶೋರ್ ಆಳ್ವೇರನ್ನು ತೋನಗ ಒಂಜ ಪಾತೆರ ನೆನಪಾಪುಂಡು. ನಾಭಿಷೇಕೋ ನಾ ಸಂಸ್ಕಾರ ಸಿಂಹಸ್ಯ ಕ್ರಿಯತೇವನೆ ವಿಕ್ರಮಾರ್ಜಿತ ಸತ್ವಸ್ಯ ಸ್ವಯಂವೇವ ಮಗೇಂದತ ಪನ್ಪೆಚ್ಚಿತನ ವಿಚಾರ. ಈ ಪಾತ್ರಗೂ ಅನುಸಾರವಾಯಿನಂಚಿತನ ವ್ಯಕ್ತಿತ್ವ ಒಂಜಿ ಕಾಡು ಇತ್ತಿನ ಸಿಂಹ ತನ್ನ ಸ್ವಂತ ಪರಿಶ್ರಮಡು ಆ ಕಾಡಿಗೆ ರಾಜ ಆಪಿನಿಗೆ ಅಂಚ ಇನಿ ನಮ್ಮ ಅದಾನಿ ಫೌಂಡೇಶನ್ದ ಗುರ್ಕಾರ್ಲ ಅಂಚೆತ್ತಿನ ಸನ್ಮಾನ್ಯ ಕಿಶೋರ್ ಆಳ್ವೇರೆ ತನ್ನ ಸ್ವಂತ ಪರಿಶ್ರಮಡು ಚಾಕಚಕ್ಯತೆಡು ಇನಿ ಪ್ರಪಂಚಡೆ ಪುಗಾರ್ತನೆ ಪಡ್ತನ್ನಂಚಿತ್ತನ ಅದಾನಿ ಪನ್ಪಿಂಚಿತ್ತಿನ ಮಲ್ಲ ಕಂಪನಿದ ಒಂದು ಗುರ್ಕಾರ ಆವಡು ನಾಂಡ ಆರ್ನ ಸ್ವಂತ ಪರಿಶ್ರಮಕ್ಕೆ ಮಸ್ತ್ ಕಾರಣ ಉಂಡು. ಅವರೆಷ್ಟು ಧನವಂತರ್, ಇವರೆಷ್ಟು ಬಲವಂತರ್, ಯಾರೆಷ್ಟು ಯಶವಂತರ್ ಎನ್ನುವ ಕರುಬಿನಲ್ಲಿ ಭವಿಕ ನಿನಗೆಷ್ಟಿದೆಯ ಮರೆತು ನೀಂ ಕೊರಗುವುದು ಶಿವನಿಗೆ ಕೃತಜ್ಞತೆಯ ಪಂಪಿನ ಪಾತೆರ ದೆಂಚ ಏರೇರ್ನ ಶಕ್ತಿ ಸಾಮರ್ಥ್ಯದ ಬಗ್ಗೆ ವಿಶ್ವಾಸದಿ ಬಂದೆ ತನ್ನ ಶಕ್ತಿ ಸಾಮರ್ಥ್ಯ ಏತು ಉಂಡು ಪನ್ಪಿಂಚಿತಿನ ತೆರೆಯೊಂದು ಲೋಕಾರ್ಪಣೆ ಮಲ್ತಿಂಚಿತ್ತಿನ ಒರೇ ಯುವಕೆ ಮೇರ್ನ ಮನಸ್ಸೇ ಅಂಚ ವಜ್ರದ ಲೆಕ್ಕ ಕಠಿಣ ಪೂತ ಲೆಕ್ಕ ಮೃದು ಆಂಡ ಅವರ ಮನಸ್ಸು ಮಾತ್ರ ಲೋಕೋತ್ತರವಾಯಿನಂಚಿತ್ತಿನ ಸಜ್ಜನ ಸತ್ಪುರುಷ ಯುವಶಕ್ತಿಯಾದ ಉಪಮೇನ ಕಟ್ಟೊಂದು ಆಕಾಶವನ್ನು ವರ್ಣನೆ ಮಲ್ಪರೆ ಸಾಧ್ಯ ಇಜ್ಜೆ ಕಡಲಿಗೆ ಜೊತೆಯಾಪಿನ ಸೊತ್ತು ನನೊಂಜಿಜ್ಜೆ ಅಂಚಾದೆ ಇನಿ ಸನ್ಮಾನ್ಯ ಕಿಶೋರ್ ಆಳ್ವೆರೆಗೆ ಆರ್ನ ಕರ್ತವ್ಯ ಸಿದ್ಧಿ ಆರ್ನ ಕರ್ತವ್ಯ ಪ್ರಜ್ಞೆ ಖಂಡಿತವಾದಲ್ಲ ಕಿಶೋರ್ ಆಳ್ವೆರೆಗೆ ಕಿಶೋರ್ ಆಳ್ವೆರೆ ಸಾಟಿ ಆಕಾಶಗೂ ಆಕಾಶ ಸಾಟಿಗೆ ಕಡಲೆಗೆ ಕಡಲೆ ಸಾಟಿಗೆ ಕಿಶೋರ್ ಆಳ್ವೆರ್ನ ಒಂದು ಕರ್ತವ್ಯ ಪ್ರಜ್ಞೆ ಕರ್ತವ್ಯ ಸಿದ್ಧಿ ಆರೆಗೆ ಆರೇ ಸಾಟಿ ಅಂಚೆತ್ತಿನ ಇನಿ ಅದಾನಿ ಸಾಮ್ರಾಜ್ಯದ ಸುಧಾಪತಿಯಾದ ಸಜ್ಜನ ಶಿರೋಮಣಿಯಾದ ಹಿತ ವಚೋನಿಧಿಯಾದ ದಕ್ಷಿಣ ಭಾರತದ ಅದಾನಿ ಸಂಸದ ಗುರ್ಕಾರೆ ಆಯಂಚಿತಿನ ಗೌರವಾನ್ವಿತ ಕಿಶೋರ್ ಆಳ್ವ ದಂಪತಿಗಳಿಗೆ ಈ ಒಂಜಿ ವೇದಿಕೆರ ಕೊರ್ಪುಂಚಿತಿನ ಮಾನಾದಿಗೆ ವೇದಿಕೆಡತಿನ ಮಾತಾ ಗಣ್ಯರು ಬಿನ್ನೆರು ಒಂಜಾದ ಈ ಒಂಜಿ ಮಾನಾದಿಗೇನು ಮಲ್ತದು ಆರ್ನ ಜೀವನ ಭವಿಷ್ಯ ಉತ್ತಮ ಆಡು ಪನ್ಪುಂಚಿತಿನ ಅಂಚನೆ ಆ ಗೇಟ್ದ ನವೀನ್ ಚಂದ್ರ ಗಟ್ಟಿ ಆಟ ಫಲ ಇದೆ. ಆನಂದ ಹುಡುಗರು ಕರೆಕ್ಟ್ ಬರ್ಪಣ ನೀರು ಚೂರು ಪಾಡೋಣ ಒಂಚೂರು ನೀರು ಬರ್ಪಣ ವ್ಯವಸ್ಥೆ ಮಲ್ಪಡು ಕರೆಕ್ಟ್. ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟ ಬಾರ್ಕೋರು ನಾರವಿ ಯುವರಾಜ್ ಜೈನ್ರ ಅಡ್ಡಫಲ ವಿಭಾಗದ ಒಂದನೇ ನಂಬರ್ದ ನಾರಾವಿ ಯುವರಾಜ್ ಜೈನ್ರ ಅಡ್ಡಫಲ ಮೊದಲನೇ ನಂಬರ್ದಲ್ಲೂ ಕರೆಗೆ ತಗೊಂಡಲ್ಲ ಕರಿನ ಕಮಲದ ಅಡ್ಡಫಲದ ವಿಭಾಗದ ಒಂದನೇ ಬಹುಮತ ತೀರ್ಪಡೆ ನೇರ ನಾರಾವಿ ಯುವರಾಜ್ ಜೈನ್ರ ಎ, ನಾರಾವಿ ಯುವರಾಜ್ ಜೈನ್ರ ಬಿ. ನಾರವಿ ಯುವರಾಜ್ ಜೈನ್ರ ಅಡ್ಡಫಲದ ವಿಭಾಗದ ಒಂದನೇ ನಂಬರ್ದಲ್ಲೂ, ನಾರವಿ ಯುವರಾಜ್ ಜೈನ್ರ ಅಡ್ಡಫಲದ ವಿಭಾಗದ ಎರಡನೇ ನಂಬರ್ದಿರಲು ಬಡ್ಕಳ ಹರೀಶರ್ ಅಂಚನೆ ಬಡ್ಕಳ ಶಂಕರ್ ಮಾತು ವಿಭಾಗ ಈ ಪೊರ್ತುಡು ನನೋರ್ತಿ ಸಾಧಕಿ ಶ್ರೀಮತಿ ಉಮಾಕೃಷ್ಣ ಶೆಟ್ಟಿ ಮೇರು ಅಣ್ಣ ಕೆ ಕೃಷ್ಣಂಡೇಲ 83 23 ಉಮಕ್ಕಲ ಎದುರುಡು ಪಾಡ್ದಿನ ಆಸನಡು ಆಸೀನರಾವಡು ಬಂದುಲೆ ಏನೇ ಒಂಜಿ ನೀರುಡು ತಾವರ ಪುರ್ಪ ಅರಳಿಂಡ ಬಾರಿ ಪೊರ್ಲುಗೆ, ಸಮುದ್ರಡು ಕಡಲ್ದ ಅಬ್ಬರ ಇತ್ತನ ಬಾರಿ ಪೊರ್ಲುಗೆ, ಅಕ್ಕಸೊಡು ಸೂರ್ಯಚಂದ್ರನ ಬೊಲ್ಪೆ ಬಾರಿ ಪೊರ್ಲುಗೆ. ಅಂಚ ಮುತ್ತೈದ ಐನ ಕಲೆಗೆ ಅಕಲ್ನ ಸಂಸ್ಕಾರ ಸಂಸ್ಕೃತಿ ಪನ್ಪಿಂಚಿತನವು ಬಾರಿ ಪೊರ್ಲು. ಒಂದೇನು ತೋಜಾದು ಕೊರ್ನಂಚಿತನ ಪುಣ್ಯಾತ್ಮದ ಏರಿಕೆಂಡ ನಮ್ಮ ಮುಂಬೈದ ಕೃಷ್ಣ ಪ್ಯಾಲೇಸ್ ಕೃಷ್ಣಣ್ಣನ ಧರ್ಮಪತ್ನಿ ಉಮಾ ಕೃಷ್ಣ ಶೆಟ್ಟಿ ಎಂದು ಪನಡು. ಇನ್ನು ಮುಂಬೈದ ಪ್ರತಿಷ್ಠಿತ ಒಂಜಿ ಮುಂಬೈದ ಬಂಟರ ಸಮಾಜದ ಕುರ್ಲಾದ ಬಂಟ ಸಮಾಜದ ಒಂದು ಸಂಚಾಲಕಿಯಾದ ಮಹಿಳೆಯರ ವಿಭಾಗದ ಸಂಚಾಲಕಿಯಾದ ಬಾರಿ ಪೊರ್ಲುಡು ಕಜ್ಜೆನ ಮಲ್ತಿಂಚಿತನ ಪುಣ್ಯಾತ್ಮದಿ ಮೇರು ಸದಾ ಸುಸ್ಮಿತ ಮೋನೆ, ಮುಗ್ಧವಾಯಿನ ಮನಸ್ಸು, ವಿದಗ್ಧವಾಯಿನಂಚಿನ ಬುದ್ಧಿ, ಸಮೃದ್ಧಿ ದಿಂಜಿನ ಭಾವನೆ, ದುರ್ಗಂಧದಾಂತಿನ ಸಂತೃಪ್ತಿದ ಪ್ರಸನ್ನತೆ, ಸ್ವಾಧರ್ಮ ತತ್ಪರತೆ, ಪಾತ್ರಡು ಮಧುರತೆ, ಉತ್ಸಾಹಡು ಕೊರ್ಪುಂಚಿತ್ತಿನ ದಾನ, ಅವು ಬಲತ ಕೈಡು ಕೊರ್ನಂಚಿತ್ತಿನ ದಾನ ಅವು ಎಡತ ಕೈ ತಿರಗ ಗೊತ್ತವಾರೆ ಬಲ್ಲಿ. ಐಕೆ ಸರಿಯಾದ ಆರನ ಮಗೆ ಸೌರಭು ಮೊಕಲು ಮೊಕಲ ಇಲ್ಲದ ಒಂದು ಸಂಸ್ಕಾರ ಸಂಸ್ಕೃತಿನ ತೂಂಡ ತುಳುನಾಡದ ಸಂಸ್ಕೃತಿನ ಅರೆತ್ತು ಪರ್ದು ಅವನ ಪೊರ್ಲುಡು ಜನಕಲಿಗೆ ಮುಟ್ಟಾಯಿನಂಚಿನ ಪೊರ್ಲುನು ತೂಂಡ ಇನ್ನು ಕೃಷ್ಣಣ್ಣೆಲ ಆರನ ಧರ್ಮಪತ್ನಿ ಉಮಕ್ಕೆಲ ಖಂಡಿತವಾದಲ ಭಾಗ್ಯವಂತರು, ಧನ್ಯರು, ಮಾನ್ಯರು. ಒಂದು ದಾಯ ಪನ್ಪೆಂದು ಪನ್ನಗ ಇನಿ ತುಳುನಾಡದ ಮಣ್ಣುಡು ಪುಟ್ಟದದು ಪರವೂರಿಗೂ ಪೋದು ಪರವೂರುಡ್ಲ ಆ ನೆಲಟು ಆ ಮಣ್ಣದ ಮಸ್ತ್ ಜನತ ಪುಗಾರ್ತನೆ ಪಡತನ್ನು ಮಾತ್ರನಲ್ಲ ಉಡಲಿಗೆಂದಾಯಿಂಚಿತ್ತಿನ ನಮ್ಮ ಮೋಕೆದ ಉಮಕ್ಕ ಅಂಚನೆ ಆರ್ನ ಕಂಡನೆ ಕೃಷ್ಣಣ್ಣ ನಿಕಲಿನ ಈ ಸಂದರ್ಭಡು ಮಾತ್ರನಲ್ಲ ಒಟ್ಟು ಸೇರಿಗೆಡು ಏರಿಗೆ ಗೌರವಾರ್ಪಣೆ ಮಾತೊಂದಿಲ್ಲ ಮಾತ ವೇದಿಕೆಡೆ ತೆಂಚಿತನ ಗಣ್ಯರು ಬಿನ್ನಿಯರು ಒಂಜಾದು ಅವಿನ ನಡಪಡಾದು ಕೊಡಪಣದು ಈ ಸಂದರ್ಭಡಕ್ಕೆ ಏನೊಂದಿಲ್ಲ. ಅಡ್ಡಬಲ ವಿಭಾಗ ಕನಪಲ ವಿಭಾಗ ನನ್ನ ಎಲ್ಲ ಏರ್ಲೈನ್ ಕಡೆ ತಯಾರಾದಿತ್ತಲ್ಲ ನನ್ನ ಅಣ್ಣ ಬಲೆ ಅಣ್ಣ ಮಂಜೆಟ್ಟಿ ಬಲೆ ಕೂಡ್ಲೆ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಚಂದ್ರ ಗಣಪಲೈದ ಕಾಂತಾವರ ಕಾಂತಾವರ ಮುಂಕೂರು ಮುಲ್ಲರ್ಕ ರವೀಂದ್ರ ಶೆಟ್ಟಿ ನಾಟ ಬಲ ಇದ ಮುಂಕೂರು ಮುಲ್ಲರ್ಕ ಬಾರಿ ವಿಜೃಂಭಣೆಡು ವೈಭವಯುತವಾದ ಸಂಭ್ರಮೋಲ್ಲಾಸಡು ಐಕ್ಕಳಭಾವದ 42 ಕಾಂತಾಬಾರ ಬೂದಾಬಾರ ಕಂಬಳದ ಈ ಒಂಜಿ ಪೊರ್ಲ ಗಂಟೆದ ಕೂಟಡು ಸಮಸ್ತ ಕಂಬಳದ ಅಭಿಮಾನಿನ ಒಟ್ಟು ಸೇರಿಗಡೆ ಮಲ್ತಿಂಚಿತ್ತಿನ ಈ ಒಂಜಿ ವಿಭಿನ್ನವಾಯಿನಂಚಿತ್ತಿನ ವೈಶಿಷ್ಟ್ಯಪೂರ್ಣವಾಯಿನಂಚಿತ್ತಿನ ಈ ಒಂಜಿ ಸಂಭ್ರಮಡು ನಮ್ಮ ಪೊರ್ಲಗಂಟದ ಸಾಧಕರನೆ ಸನ್ಮಾನ ಮಲ್ತದ. ಇನ್ನು ಇತ್ತೆ ಈ ಕಾರ್ಯಕ್ರಮಡು ಇನ್ನು ಈ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಾಡ್ತದೆ ಪೊರ್ಲಡು ವಜ್ರ ಮಹೋತ್ಸವದ ಶುಭ ಸಂದರ್ಭಡು ಕಿಂಚಿತನ ಸಹಕಾರ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಮೇರೆ ಸನ್ಮಾನಗೂ ಸರಿಯಾದ ಆರ್ನ ಶುಭ ಹಾರೈಕೆದ ಪಾತೆರನು ಈ ಸಂದರ್ಭಡು ಮಲ್ಪಡು ಪಡೆದು ಆರಡ ವಿನಮ್ರತೆ ವಿನಂತಿ ಮಲ್ತೊಂದುಲ್ಲ. ನಲವತ್ತೆರಡನೇ ವರ್ಷದ ಜೋಡುಕರೆ ಕಂಬಳ ಐಕಳ ಭಾವ ಕಾಂತಬಾರೆ ಬೂದಬಾರೆ ಕಂಬಳದ ವೇದಿಕೆಡಿಪ್ಪುನ ಅಂಚಿನ ನಮ್ಮನ ಜಿಲ್ಲೆದ ಹಿರಿಯ ರಾಜಕಾರಣಿ ಎನ್ನ ಆತ್ಮೀಯರಂಜನ ರಮಾನಾಥ್ ರೈಕ್ಲೆ, ಕಿಶೋರ್ ಆಳ್ವೆರೆ, ಹರೀಶಣ್ಣ ಅಂಚಿನ ಹಿರಿಯರನ್ನ ಕೃಷ್ಣ ಶೆಟ್ರೆ, ವೇದಿಕೆಡಿಪ್ಪುನಂಚಿನ ಪೂರ ಹಿರಿಯ ಹಿರಿಯ ಕಂಬಳ ಅಭಿಮಾನಿಲ ಮೂಲ ಸೇರ್ನೆಂಚಿನ ಎರಡನೇ ಯಜಮಾನ್ರೆ ಬುಡ್ಬುನಗಲೆ ಈ ಕಂಬಳಳು ವೀಕ್ಷಣೆ ಮಲ್ಪರ ಬತ್ತಿನಂಚಿನ ಮಾತ ಕಂಬಳ ಅಭಿಮಾನಿಲ ರಮನಾಥ ರೈಕುಲು ಪನ್ಲೆಕ್ಕನೆ ಕಂಬಳ ಪನ್ನ ನಮ್ಮ ತುಳುನಾಡದ ಒಂಜಿ ಜಾನಪದ ಕ್ರೀಡೆ ಅನ್ಪನೊಲಿ ಮಾತೆರ್ನೆಲ್ಲ ಬೆನ್ನಿ ಆಯ್ಬೊಕ್ಕ ಈ ಕ್ರೀಡೆನ ಪ್ರತಿ ಈ ಇತ್ಯದ ದಿನೊಟ್ಟು ಪ್ರತಿ ಶನಿವಾರ ಐತಾರ ರಡ್ಡು ದಿನ ನಮ್ಮ ಜಿಲ್ಲೆಡೆ ಕಂಬಳ ನಡತೊಂದು. ಈ ಕಂಬಳ ಪೊರ್ಲು ನಡಪೊಡು ಅಂಡ ಮಾತೆರ್ನೆಲ್ಲ ಸಹಕಾರ ಬೋಡಾಮುಂಡು. ಅಯ್ಯೋ ಏರು ಬುಡ್ಬುನೆ ಅಲ್ಪಾಡ್ದು ಬತ್ತಿನ ಮಿತ್ ಮಂಜೋಟಿಗೆ ಏರ್ಲು ಬನ್ನ ಮುಟ್ಟಲ್ಲ ಈ ಕಂಬಳಾಡ ಮಾತೆರ್ನೆಲ್ಲ ಸಹಕಾರ ಬೋಡಾಮುಂಡು. ಇನಿ ಈ 42ನೇ ವರ್ಷದ ಈ ಕಂಬಳಡು ಇನ್ನೊಂದು ವಿಶೇಷ ಪ್ರಯೋಗ ಮಲ್ತೊಂದುಂಡು. ಅದಾನಿದಾರನ ಸಹಕಾರೋಡು ಒಂಜಿ ಟೈಮ್ಡು ಕಂಬಳ ಮುಗಿಪೋಡು ಬನ್ನ ಉದ್ದೇಶೋಡು ಆ ಬುಡ್ನಲ್ಪ ಗೇಟ್ ಮಾಡಿದ್ರೆ ಗೇಟ್ ಓಪನ್ ಮಲ್ತು ಬಿಡ್ಬೇರೆ ಮೂರು ಟೈಮಿಂಗ್ ಟೈಮ್ ಬಂದ್ಪೇರು ಅಂಚ ಅದು ಕಂಬಳನ ಒಂಜಿ ಬೇಗ ಮುಗಿಪೋಡು ಬನ್ನ ಕಂಬಳಾಭಿಮಾನಿಲ ಮಾತಿನ ಆಶೆ ಪ್ರಕಾರ ಇಲ್ಲಿ ಹೊಸ ಪ್ರಯೋಗ ಮೂಲು ಐಕಳ ಬಾವಾಡು ಅವನ್ನುಂಡು ಬಾರಿ ವಿಶೇಷ ಅನ್ಪನೊಲಿ. ಬಾರಿ ವರ್ಷಡ್ದು ಏನ್ ಈ ಕಂಬಳದ ಕೂಟೋಗು ಬರೋಂದಲ್ಲ ಮುಲ್ತ ದುಂಬು ಎಂಚೈತನಿ ಇತ್ತೆ ಈ ದೇವಿ ಪ್ರಸಾದ್ ಶೆಟ್ಟಿ ಜೊತೆ ಗುರುಕರ್ಮೆ ವಹಿಸೋನಿ ಬೊಕ್ಕ ವರ್ಷೋಡ್ದು ವರ್ಷ ಐಕಳ ಬಾವ ಕಂಬಳ ಜಿಲ್ಲೆದ ಮಾತ ಪ್ರಮುಖ ಕಂಬಳದ ಒಟ್ಟಿಗೆ ಒಂಜಿ ಕಂಬಳ ಒಂದು ಏನು ಪಂದ್ರ ಸಂತೋಷ ಪಡ್ಪೆ. ಕಂಬಳದ ಒಟ್ಟಿಗೆ ಎಡ್ಡೆ ಕೆಲಸ ಮಲ್ದ ನಂಚಿನ ಜನಕ್ಲೇನೆ ಸನ್ಮಾನ ಮಲ್ತದೆ. ಅಗ್ಲೆಡ್ದು ನನಾತ್ ನಿರೀಕ್ಷೆ ಮಲ್ಪುನಂಚಿನ ಕೆಲಸನು ದೇವಿ ಪ್ರಸಾದ್ ಶೆಟ್ಟರ್ಲ ಆರ್ನ ಸಂಘಟಿಕೆರ್ಲ ಮಲ್ತೊಂದುಲ್ಲೇರು. ಮಾತ ಕಂಬಳ ಸಮಿತಿ ಇತ್ತಂಡ ಐಕಳ ಭಾವದ ಕಾಂತಬಾರ ಬೂದಬಾರ ಕಂಬಳ ಸಮಿತಿ ಬೊಂಬಾಯಿ ಪುನಂಚಿನ ಒಂಜಿ ಸಮಿತಿ ಇತ್ತಂಡ ಐಕಳದ ಭಾವದ ಕಂಬಳ ಸಮಿತಿ ಬಂದ್ರೆ ಭಾರಿ ಸಂತೋಷ ಆಪುಂಡು. ಬೊಂಬಾಯಿದಾಗ್ಲೆಗ್ಲ ಕಂಬಳದ ಒಂಜಿ ಅಭಿಮಾನ ಬರ್ಪಲೆಕ ಮಲ್ತೊಂದುಲ್ಲೇರು. ಈ ಸರ್ತಿ ನಮ್ಮ ಬ್ಯಾಂಗ್ಳೂರು ಕಂಬಳ ಮಲ್ತದ ನಮ್ಮನ ಜಿಲ್ಲೆದಾಗಲೂ ಕಂಬಳದ ಒಂಜಿ ರುಚಿನೇ ನಮ್ಮನ ರಾಜ್ಯದ ಜನಕ್ಲಿಗೆ ತೋಜಾದ ಕೊಡ್ತೇರಿ. ನನ್ನ ಇಡೀ ಕಡೆಟ್ಲ ಕಂಬಳ ಪ್ರಸರಿಸಾಡೆ ಈ ಕಂಬಳ ನಮ್ಮ ರಮಣತ್ರಾಯ್ ಪಲ್ನಕನೆ ಸೂರ್ಯಚಂದ್ರ ಇತ್ಪುನ ಮುಟ್ಟ ಈ ಕಂಬಳ ನಡುತ್ತೊಂದು ಇಪ್ಪಡೆ ಬರೊಂದು ಈ ಐಕಳ ಭಾವ ಕಾಂತಬಾರೆ ಬುಧಬಾರೆ ಕಂಬಳ ಬರ್ಪಿ ವರ್ಷ 49ನೇ ವರ್ಷ ಆಯ್ತು, ಮಿತ್ತ ವರ್ಷ 50ನೇ ವರ್ಷ. 50ನೇ ವರ್ಷದ ಕಂಬಳ ಆನಗ ಒಂದು ಜಿಲ್ಲೆಡೆ ಒಂಜಿ ನಂಬರ್ ಕಂಬಳ ಅದು ಮೂಡ್ದು ಬರಡು ಬಂದು ಏನು ಮಾತೆರಡ ದೈವ ದೇವರಡ ನಟ್ಟೊಂದು ಎನ್ನ ಪಾತ್ರ ಮುಗಿಪೆ ಜೈನ್. ಹಲೋ ಶುಭ ಹಾರೈಕೆ ಮಲ್ತಿನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅವರಿಗೆ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಈ ಕಂಬಳಗೂ ನಮ್ಮ ಹಿರಿಯಡ್ಕ ವ್ಯವಸಾಯ ಸಹಕಾರಿ ಬ್ಯಾಂಕ್ ಅಧ್ಯಕ್ಷರು ಎಸ್ ಡಿ ಸಿ ಬ್ಯಾಂಕ್ ನಿರ್ದೇಶಕರಾದ ಅಶೋಕ್ ಕುಮಾರ್ ಶೆಟ್ಟರ್ ಬೈದೇರು ಅಭಿನಂದಿಸ ಒಂದು ಮಂದಾರ್ತಿ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಆತ್ಮೀಯರಾದ ಗಂಗಾಧರ್ ಶೆಟ್ಟರ್ ಬೈದೇರು, ನಮ್ಮ ಕೊಡವೂರು ಸಹಕಾರಿ ಬ್ಯಾಂಕ್ ಅಧ್ಯಕ್ಷರು ನಾರಾಯಣ ಬಳ್ಳಾಳರು ಬೈದೇರು ಅವರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಗುರುಪುರ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಎನ್ನ ಸಹೋದರ ಓಂ ಪ್ರಕಾಶ್ ಶೆಟ್ಟರ್ ಉಳ್ಳರು ಅವರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಉಡುಪಿ ಟಿ ಎ ಪಿ ಎಂ ಸಿದ ಅಧ್ಯಕ್ಷರ ಅಶೋಕ್ ಕುಮಾರ್ ಶೆಟ್ಟರ್ ಉಳ್ಳರು ಅವರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಊರ್ದಾರೆ ಬೊಂಬಾಯಿದ ಮಲ್ಲ ಉದ್ಯಮಿ ಎಂಗಲ್ನ ಆತ್ಮೀಯರು ಮಾ ದಾನಿಯ ನಂಚಿನ ಗುಣಪಾಲ್ ಶೆಟ್ಟಿ ಆಯ್ಕಳ ಉಳ್ಳರು ಅವರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಮೈಕಲ್ ಸಿಕ್ವೇರಲ್ಲ ವೆಲೆನ್ ಸಿಕ್ವೇರಲ್ಲ ವೇದಿಕೆ ಉಳ್ಳರು ಅವರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಕುಟ್ಲದ ವಿಶೇಷವಾದ ಪ್ರಪಂಚಕ್ಕೆ ತೋಜ ಒಂದುಳ್ಳೇರು ನಮ್ಮ ಕಂಬಳನು ನಮ್ಮ ಕುಟ್ಲದ ನೀಲಾಕ್ಷ ಕರ್ಕೇರು ಉಳ್ಳೇರು ಅವರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ. ವಾದ್ಯದ ಕುಲು ಈ ಸ್ಟೇಜ್ ಬರಿಕ್ ಬರಡು ವಾದ್ಯದ ಕುಲು ಬಕ್ಕ ಬ್ಯಾಂಡ್ ದಕುಲು ಇತ್ತೆ ಈ ಕಾರ್ಯಕ್ರಮಡು ಬಾರಿ ಪೊರ್ಲುಡು ಸನ್ಮಾನ ಸ್ವೀಕಾರ ಮಲ್ತಿಂಚಿತ್ತಿನ ದಕ್ಷಿಣ ಭಾರತದ ಅದಾನಿ ಸಂಸ್ಥೆದ ಗುರ್ಕಾರ್ ಲಾಯಿಂಚಿತ್ತಿನ ಕಿಶೋರ್ ಆಳ್ವೇರು ಈ ಸಂದರ್ಭಡು ರಡ್ಡು ಮದಿಪು. ಕೈಮುಗಿಯೊಂದು ಅಂಚೆನೆ ಐಕಲ್ ಭಾವದ ಮಾತಾ ದೇವತೆಯಲ್ಲಿ ಕೈಮುಗಿಯೊಂದು ಅಂಚೆನೆ ಎಂಕಲ ಹಿರಿಯರಾಯನ ರಮನಾಥ್ ರೈಕುಲು ಮಾಜಿ ಸಚಿವೆಯರು ಅಂಚೆನೆ ಎಂಕಲ ಗಾಡ್ ಫಾದರ್ ಬನ್ನಲ್ ರಾಜೇಂದ್ರ ಕುಮಾರ್ ಸಹಕಾರ ಕ್ಷೇತ್ರದ ಒಂಜಿ ದುರಿನೇ ಬನ್ನೋಲಿ ಅಂಚೆನೆ ಕೃಷ್ಣನ್ನೇ ಅವರ ಧರ್ಮಪತ್ನಿ ಅಂಚೆನೆ ರೋಹಿತನ್ನೇ ಅಂಚೆನೆ ವಿವೇಕ್ ಆಲ್ವೇರು ಅಂಚೆನೆ ಐಕಲ್ ಹರೀಶ್ ಶೆಟ್ರೆ ಅಂಚೆನೆ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರೆ ಅಂಚೆನೆ ಮಾತಾ ಅಡಿಕೆರೆ ಮಾತಾ ಕಮಲ ಅಭಿಮಾನಿಗಳೇ ಇನ್ನು ಬಾರಿ ಒಂಜಿ ಖುಷಿ ಪೂಜೆಗಳ ಐಕಲ್ ಬಾವ ಕಮಲಾನ್ ಬಂಡ ಬಾರಿ ಒಂದು ಪ್ರಸಿದ್ಧಿ ಕಮಲ ದೇಗಂಡ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರ್ ಲಯಾನ್ಲ ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘದ ಟೈಮ್ ದಿಂಚೆನೆ ಎಂಗುಲು ಬಾರಿ ದೋಸ್ತಿಯಲ್ಲು ಬಾರಿ ಹೋರಾಟ ಮಲ್ತಿನಕುಲು ತಿನ್ನಕುಲು ಒಂಜಿ ರಡ್ಡ್ ಕರ್ಫ್ಯೂ ಆಪನ ಒಂಜಿ ಸಂದರ್ಭ ಎತ್ತಂಡು ಅಂಚೆನೆ ಈ ಕಮಲದ ಒಂಜಿ ಪೇಟದ ಒಂಜಿ ಇಶ್ಯೂ ಉಪ್ಪುನಗಲ ಸೆಕ್ಷನ್ 144 ಉಪ್ಪುನಗಲ ಎಂಕುಲು ಒಂಜಿ ಕೆರೆಕ್ ಜತ್ತದ ಒಂಜಿ ಕಮಲ ನಡಪವನ ಒಂಜಿ ಸಂದರ್ಭ ಬತ್ತಿತ್ತಂಡು. ಎಂಕ್ಲೆಗ್ ಮೇನ್ ಪ್ರೇರಣೆ ಮೂಡೂರು ಪಡೂರು ಕಮಲ ದೇಗಂಡ ಬಂಡವಾಳೋಡು ಯಾನ್ ಕಾಲೇಜ್ ಇದು ಏನ್ ಫಸ್ಟ್ ಕೊಜೆಂಟ್ರಿಕ್ಸ್ ಪ್ರಾಜೆಕ್ಟ್ ಜಾಯ್ನ್ ಆನಾಗ ಎಂಕಲ ಒಂಜಿ ಅಧ್ಯಕ್ಷತೆ ರಾನ್ ಸೋಮರ್ಸನ್ ಬಂದು ಅಪಗ ರಮನಾಥ್ ರೈಕುಲಿನ ಮುಟ್ಟ ಸಂಬಂಧಿ ಮೂಡೂರು ಪಡೂರು ಇನಿ ಪದ್ಮಶೇಖರ್ ಜೈನ್ ಲೋಲ್ಲೇರು ಐನ್ ಬಾರಿ ಒಂಜಿ ವಿಜೃಂಭಣೆ ಮಲ್ತದ ಎಂಕ್ ಐತ ಒಂಜಿ ಇತ್ತೆಲ್ಲ ನೇಪುಂಡು ದೇಗಂಡ Ron Somers U S United States Indian Indian ಅಧ್ಯಕ್ಷ ಆದಿತ್ತೇರು. ಅಪಗ ಬೆನ್ ಜಾನ್ಸನ್ ಕಾರ್ ಲಿವಿಸ್ ಮಲ್ಲ ಓಟಗಾರರು ಅಪಗ ಫೋಟೋ ಫಿನಿಶ್ ಇಂದು ಮಾತು ಇಜ್ಜಾಂಡ್ ಅಪಗ 110 ಮೀಟರ್ಸ್ ರೇಸ್ ಬಂಡ ಆನಂದ್ ರೈತರು ಇಂಚಿ ಪೆಚ್ಚು ನಿಮಿಷ ಸಂದೀಪ್ ಗೌಡರು ಉಳ್ಳೇರು ಬೇತೆ ಬೇತೆ ಒಲಿಂಪಿಕ್ಸ್ ಏಷ್ಯನ್ ಗೇಮ್ಸ್ ಬೋಪನಂಜಿ ಸಂದರ್ಭ ನಮ್ಮ ಅಥ್ಲೆಟಿಕ್ಸ್ ಉಂಡು. ಅಂಚನೆ ಅದಾನಿ ಸಂಸ್ಥೆಯನ್ನು ಜಾಯಿನ್ ಆಗಬೇಕ ನಿರಂತರ ಕಮ್ಲಗ್ ಬೇತೆ ಬೇತೆ ಕ್ಷೇತ್ರ ಮಾತೆಗಳ ಮಲ್ಪರ ಆಯ್ಜಿಲ್ಲ ಕೆಲವೇ ನಮ್ಮ ಪ್ರೋತ್ಸಾಹ ಕೊಡ್ತಿನ ಒಂಜಿ ಸಂದರ್ಭ ಉಂಡು. ಅಂಚನೆ ರಾಜೇಂದ್ರ ಕುಮಾರ್ ಇನಿ ಅರೆಗೆ ಒಂಜಿ ಒಂಜಿ ಬಿರುದು ಕೊಡ್ತೇರು ಒಂಜಿ ಸಹಕಾರಿ ಕ್ಷೇತ್ರ ಒಂಜಿ ದುರಿನೆ ಅಂಚನೆ ಒಂಜಿ ಅಗ್ರಿಕಲ್ಚರ್ ಒಂಜಿ ಒಂಜಿ ಕ್ಷೇತ್ರಡು ಬಾರಿ ಮಲ್ಲ ಒಂಜಿ ಸಾಧನೆ ಮಲ್ತಿನಾರು ಒಂಜಿ ದಾನಶೂರ ಕರ್ಣೇನು ಬನ್ನಲಿ ಎಂಗ್ಲೆ ಬಾರಿ ಪ್ರೇರಣೆ ಪ್ರೇರಣೆ ಕೊಡ್ತಿನಾರು. ಇನಿ ಆರಿ ಕಮ್ಲ ಕೊಡ್ತಿನ ಒಂಜಿ ಪ್ರೋತ್ಸಾಹ ಇನ್ನು ಖಾಲಿ ಐಕಲ್ ಬಾವಲ್ಗತ್ತು ಮಾತ ಕಮ್ಲೆ ಕಮ್ಲಗ್ಲ ಅಂಚನೆ ಅದಾನಿ ಸಂಸ್ಥೆಗಳ ಎಂಕ್ಲೆಗ್ ಒಂಜಿ ಗುರುಕಾರ ಎಂದು ಬನ್ನಲಿ ದೇಗಾಣ ಇನಿ ಎಂಕ್ಲೆ ಏರ್ಪೋರ್ಟ್ ಎಂಗ್ಲ ತಕ್ಕೆಗೆ ಬೈತುಂಡು ಐಟ್ಲ ಐಟೆಲ್ಲ ಎಂಕುಲು ಕಮ್ಲದ ಒಂಜಿ ಸಿಂಬಲ್ ಎಂಕುಲು ದೀತ ಐಟೆಲ್ಲ ಭೂತಾರಾಧನೆ ಇಜ್ಜಿ ನಾಗಾರಾಧನೆ ಎಂಕುಲು ಡಿಪಿಕ್ಟ್ ಮಲ್ತೊಂದು ಬಾರಿ ಒಂಜಿ ಶೋಕುಡು ಒಂಜಿ ಶೋಕೇಸ್ ಮಲ್ತೊಂದುಲ್ಲ. ಅಂಚನೆ ಇನಿ ಇನಿ ರಾಜೇಂದ್ರ ಕುಮಾರ್ ಅಂಚನೆ ಮಾಜಿ ಸಚಿವರ ರಮಣಾಥ್ ರೈಕುಲು ಇನಿ ಸೆಕೆಂಡ್ಸ್ ಒಂಜಿ ಗೇಟಿನ ಉದ್ಘಾಟನೆ ಮಲ್ಪೊಂಜಿ ಸಂದರ್ಭ ಇನಿ ಅವು ಸ್ಟಾರ್ಟಿಂಗ್ ಬೇಗ ನಿನ್ನ ಟ್ರಯಲ್ ಪೀರಿಯಡ್ ಬನ್ನೋಲಿ ನನ್ನ ಮಾತ ಕಮ್ಲಗಳ ಐನು ಯುಟಿಲೈಸ್ ಮಲ್ತದ್ದು ಐತ ಒಂಜಿ ಟೆಕ್ನಿಕಲ್ ಡಾಟಾ ಒಂದು ಕಲೆಕ್ಟ್ ಮಲ್ತದ ಐನು ನಲ್ಲ ಇಂಪ್ರೂವ್ ಮಲ್ಪೊಲಿ ಬನ್ನೊಂದು ಮಾತೆರೆಗಳ ಒಂಜಿ ಅಭಿನಂದನೆ ಮಲ್ತೊಂದು. ಅಂಚನೆ ಐಕಲ್ ಆಡ ಶೆಟ್ಲ ಎಂಕ್ಲೆಗ್ ಬಾರಿ ಒಂಜಿ ಮುಟ್ಟ ಸಂಬಂಧ ಇಲ್ಲ. ಅಂಚನೆ ನನ್ನ ಬ್ಯಾಂಗ್ಳೂರ್ ಆಯ್ನ ಕಮಲ ಆರ್ ಬಾಂಬೆಡ್ ಆ ಲೀಡರ್ಶಿಪ್ ಒಂದು ದೇಗಂಡ ಇನಿ ಲೀಡರ್ಶಿಪ್ ಒಂದು ತಾಕತ್ ಇನಿ ಒಂಜಿ ಕನ್ವೆನ್ಷನ್ ಇಜ್ಜಿಂಡ ಓಲ ಮಲ್ಪನ ಒಂದು ತಾಕತ್ ಅರೆಗುಂಡು. ಅಂಚೆ ಬಾಂಬೆಡ್ಲ ಕಮಲ ಒಂಜಿ ಮಲ್ಲ ಒಂಜಿ ಒಂಜಿ ವಿಜೃಂಭಣೆ ಆವಡನ್ ಬಂದು ನಂಗೆ ಆಶೆ ಉಂಡು ಐನ್ ಮಲ್ಪಾವೇರನ್ ಬಂದು ಹಿಂಗೆ ಒಂಜಿ ಆಶ್ವಾಸನೆ ಉಂಡು. ಅಂಚನೆ ಪನೊಂದು thanks ಪನೊಂದು ಜೈ ಕಮಲಾ ಜೈ ತುಳುನಾಡು ಜೈ ಹಿಂದ್ thanks. ಜೈ ಕಮಲಾ ಜೈ ತುಳುನಾಡು ಅಂಚನೆ ಜೈ ಆಧಾನಿ ಎಂದು ಪನೊಂದು ಇರಿಗೆ ಶುಭ ಹಾರೈಕೆ ಮಾಡ್ತದಲ್ಲ ಬಂಧುಲೆ. ಏನೇ ನಮ್ಮ ಕಾರ್ಯಕ್ರಮಗೂ ಸಂತೋರು ಭಾಸ್ಕರ್ ಶೆಟ್ರು ಈ ಕಾರ್ಯಕ್ರಮಕ್ಕೂ ಸೇರಂದಿರು ಆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ. ಏನೇ ಬಾರಿ ಪೊರ್ಲೋಡು ಈ ಕಾರ್ಯಕ್ರಮಕ್ಕೂ ಅರೆಗೆ ಗೌರವದ ಸ್ಮರಣಿಕೆನೆ ಗೌರವಾನ್ವಿತ ರಮಾನಾಥ ರೈಕಲಿಗೆ ನಮ್ಮ ಶಾಲೆದ ಅಂಚನೆ ಸ್ಮರಣಿಕೆದ ಅಂಚನೆ ನಮ್ಮ ಕಂಬಳದ ಪ್ರತೀಕವಾದ ನೊಗನು ಕೊರೆದು ಅವರಿಗೆ ಗೌರವಾರ್ಪಣೆ ಮಲ್ತೊಂದುಲ್ಲೆರು. ಬಂಧುಲೆ ಇನಿ ಬಾರಿ ಪೊರ್ಲುಡು ಈ ಒಂಜಿ ಪೊರ್ಲ ಕೋಟೋಡು ಗೌರವದ ಮಾನಾದಿಗೆಡೆ ಕೊದೋದು ಈ ಕಾರ್ಯಕ್ರಮವನ್ನು ಪೊರಲು ದಿನ ನಮ್ಮ ಕೃಷ್ಣ ಪ್ಯಾಲೇಸ್ ಧನಿಕುಲು ಗುರ್ಕಾಲ ಅಂಚಿತನ ಕೃಷ್ಣಣ್ಣನ ಧರ್ಮಪತ್ನಿ ಉಮಕ್ಕೆ ಈ ಪೊರ್ತೋಡು ಈ ಶುಭ ಗಳಿಗೆಡೆ ಶುಭ ಹಾರೈಕೆ ಮಲ್ಪಡು ಪಣದು ನಮ್ಮ ಉಮ ಕಡಕ್ಕೆ ಏನೊಂದಿಲ್ಲ ಉಮಾ ಕೃಷ್ಣ ಶೆಟ್ಟಿ ಮೇರೆಡ್ದು ಶುಭ ಹಾರೈಕೆ ಬಲೆ. ನಮಸ್ಕಾರ. ವೇದಿಕೆ ಉಪ್ಪುನ ಮಾತ ಗಣ್ಯಾದಿ ಗಣ್ಯರೇ, ಎದುರು ಇತ್ತಿನ ಕಂಬಳದ ಪ್ರೋತ್ಸಾಹಿಲು, ಕಂಬಳದ ಕಂಬಳ ಪ್ರೇಮಿಲು, ಅಗಲಿಗೆ ಮಾತ ಪ್ರೀತಿದ ಸೊಲ್ಮೇಲು. ಇನಿ ಸುಮಾರು ಜನನ ಸನ್ಮಾನ ಮಲ್ತೇರು. ರಾಜೇಂದ್ರ ಕುಮಾರ್ ಸನ್ಮಾನ ಮಲ್ತಿನ ಭಾರಿ ಖುಷಿಯಾಂಡ್. ಆರ್ಲ ಸಾಯಿನಾಥ್ ಮಾಸ್ಟರ್ ಭಾರಿ ಶೋಕುಡು ವಿವರಣೆ ಮಲ್ತದ ಪಂಡೇರು ಭಾರಿ ಖುಷಿಯಾಂಡ್. ಎಡ್ಡೆಡ್ಡೆ ಕೆಲಸ ಮಲ್ಪುನಗಲಿ ಇಂಚನೆ ಸನ್ಮಾನ ಮಲ್ಪೊಡು ಪ್ರೋತ್ಸಾಹ ಕೊರೋಡಗಲಿಗೆ ಬೊಕ್ಕಳ ಕಂಬಳ ಕಂಬಳೋಡು ರಡ್ಡು ವರ್ಷನ ದಾನಿ ಅನ್ಬೋಯ್ಜಿ ಪ್ರತಿ ಸರಿ ಹೆಂಗ್ ಸನ್ಮಾನ ಮಲ್ಪೇರು ಹೆಂಗ್ ಎನ್ನೋಡು ಒಂದು ಹೆಚ್ಚ ಹೆಂಗ್ ಒಂದು ಹೆಂಗ್ ಸನ್ಮಾನ ಎನ್ನ ಪತಿಗೂ ಸನ್ಮಾನ ಅಂದ ಎನ್ನುವೆ ಪೂತೊಟ್ಟುಗು ಪೂತ ಬಲ್ಲಗಿಲ್ಲ ಒಂಜಿ ಮರ್ಯಾದೆ ಬರ್ಪುಂಡ್ಗೆತ ಅಂಜನೆ ಎನ್ನುವೆ. ಬೊಕ್ಕ ದೇವಿ ಪ್ರಸಾದ್ ಭಾರಿ ಎಡ್ಡೆಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು. ದಿನೋಡು ದಿನ ಈ ಕಂಬುಳ ಭಾರಿ ವಿಜೃಂಭಣೆ ನಡಪುಂಡು. ಕಾಂತ ಬೂರ ಕಾಂತ ಬಾರ ಬುಧ ಬಾರನ ದೈವಿ ಶಕ್ತಿಲ ಉಂಡು ನೆಕ್. ಬೊಕ್ಕ ದೇವಿ ಪ್ರಸಾದನ ಪ್ರತಿ ಎಗ್ಗಲ ಪಣಿಯೂರು ಉಡಲ ಭಾರಿ ಎಡ್ಡೆ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು. ಪ್ರತಿ ಸರಿ ಅವು ಮಲ್ಪೇರು ಉಂದು ಮಲ್ಪೇರು ಪನ್ನಾಗ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ಕಿಶೋರ್ ಕುಮಾರ್ ನಲ ಸುದ್ದಿ ಪಂಡೇರು ಭಾರಿ ಖುಷಿ ಅಂಡ್ ಕಿಶೋರ್ ಕುಮಾರ್ನ. ಬೊಕ್ಕ ಹರೀಶ್ ಅಣ್ಣನಲ ವಾರ್ಡ್ ಬಣ್ಸುಡು ಮಾತ ಎಡ್ಡೆಡ್ಡೆ ಕೆಲಸ ಮಲ್ದೇರು ಪನ್ಪಿನ ಪನ್ನೋಡೆ ಆಪುಣ್ಯಾನು. ಬೊಕ್ಕ ಮಾತ ಇಂಚೆನೆ ಎಡ್ಡೆಡ್ಡೆ ಕೆಲಸ ಮಾ ಪ್ರತಿ ವರಿಲ ಮಲ್ಪಾಡು. ಏನನ್ ಮಾತ್ರ ವಿಶ್ ಮೇರೆ ಸಾಯಿನಾಥ್ ಮಾಸ್ಟರ್ ಪುಗರ್ನೆ ಭಾರಿ ಹೆಚ್ಚಾಂಡ್ ತೋಜುಂಡು. ಬೊಕ್ಕ ಈ ಸನ್ಮಾನ ಯಾನು ಭಾರಿ ಖುಷಿ ಗೆದ್ದಂಡೆ. ಯಾನಿ ಚಿರ ಋಣಿಯಾದುಲ್ಲ ಈ ಐಕ್ಲ ಕಂಬಳಗು ಐಕ್ಲ ಐಕ್ಲದ ಪೂರ ಕುಟುಂಬಸ್ಥರಿಗೆ ಅರೆಗೆ ಸಹಕಾರ ಮಲ್ಪುನ ಮಾತ ಕಮಿಟಿಗೆ ಎನ್ನ ಸೊಲ್ಮೇಲು. ಬೊಕ್ಕ ಸೂರ್ಯ ಚಂದ್ರ ರೂಪುಣ ಮುಟ್ಟ ಇಂಚನೇ ನಡತೊಂದುಪ್ಪಡು. ದೇವಿ ಪ್ರಸಾದ್ಗೆ ಎಡ್ ಎಡ್ಡೆ ಆರೋಗ್ಯ ಭಾಗ್ಯ ಮಾತ ಕೊರ್ದು ದೇವರು ಕಾಪಾಡು ಆರೋಗ್ಯ ಆಯುಷ್ಯ ಮಾತ ಕೊರ್ದು ಎಡ್ಡೆಡ್ಡೆ ಕೆಲಸ ಮಲ್ಪುನ ಯೋಗ ಕೊರಡು ಪನ್ನೊಂದು ಸರ್ವೇ ಜನ ಸುಖಿನೋ ಭವಂತು ಬಂದು ಎನ್ನ ರಡ್ಡು ಬಾತೆರಗು ಪೂರ್ಣ ವಿರಾಮ ಪಾಡುವೆ. ಬಂದುಲೆ ಇನಿ ಕಾರ್ಯಕ್ರಮದ ಗುರ್ಕಾರ್ಮಿನ ವಹಿಸೊಂದು ಜಾಗತಿಕ ಬಂಟರ ಸಂಘನು ಬಾರಿ ಪೊರ್ಲೋಡು ನಡಪಡ ಒಂದು ಧ್ಯೇಯದಾಂತಿನ ಬದುಕು ರೆಕ್ಕೆದಾಂತಿನ ಪಕ್ಕಿದ ಲೆಕ್ಕಗೆ ಬದುಕಡಿ ಏಪಲ ಧ್ಯೇಯ ಬೋಡು ಅಪಗ ಸಾಧನೆ ಮಲ್ಪರ ಸಾಧ್ಯ ಸಾಧನೆ ಫಲಾನುಪೇಕ್ಷೆ ಮಲ್ಪರ ಬಲ್ಲಿ ವ್ಯಕ್ತಿ ಶಾಶ್ವತ ಅತ್ತೆ ವ್ಯಕ್ತಿತ್ವ ಶಾಶ್ವತ ಪಣದ ತೆರಿನಾರಿ ನಮ್ಮ ಐಕಳ ಹರೀಶಣ್ಣೆ. ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರಾದ ಬರಿ ಪೊರ್ಲೋಡು ಕಜ್ಜನ ಮಲ್ತೊಂದು ಪುಂಚಿತನ ಐಕಳ ಹರೀಶಣ್ಣಗೆ ಗೌರವ ಮಲ್ತದು. ಏನೇ ಅಧ್ಯಕ್ಷ ಸ್ಥಾನಡು ಅಧ್ಯಕ್ಷ ಪೀಠಡು ಇತ್ತೊಂದು ಆರು ಈ ಸಂದರ್ಭಡು ಗುರ್ಕಾರ್ಮೆದ ಮದಿಪುನ ಮದಿಪೋಡು ಪಡೆದು ಈ ಸಂದರ್ಭಡು ಆರಡ ಕೇನೊಂದುಲ್ಲ. ಸ್ಕೈವೇವ್ ರತ್ನಾಕರ್ ಅವರ ಮಂಜುಟದಲ್ಲಿ ಬಲಣ್ಣ ಐಕಲ ಭಾವದ ಮಾತಾ ಸತ್ಯೊಲೆಗಲ ತಲೆಬಗ್ಗಾದು ವೇದಿಕೆ ಭಾರಿ ಮಲ್ಲ ವೇದಿಕೆ ಭಾರಿ ಶೋಕದ ಕಾರ್ಯಕ್ರಮ. ದೇವಪ್ರಸಾದ್ ಶೆಟ್ಟರ್ನ ನೇತೃತ್ವಡು ಮುಂಬೈ ಸಮಿತಿ ಊರ್ದ ಸಮಿತಿ ಪೂರ ಮಲ್ತದು ಇಡೀ ಊರ್ದಗಲಿನ ಪತ್ತೊಂದು ದಕ್ಷಿಣ ಕನ್ನಡ ಕಂಬಳ ಸಮಿತಿದ ಅಧ್ಯಕ್ಷ ಆದ ಈ ಸರಿ ಹೊಸ ನಮೂನೆದ ಕೆಲವು ಪ್ರಯೋಗಗಳನ್ನು ಅಳವಡಿಸಾರೆ ಪ್ರಯತ್ನ ಮಲ್ತೊಂದುಲ್ಲೇರಿ. ಈ ಒಂಜಿ ಕಾರ್ಯಕ್ರಮಡು ಕೇಂದ್ರ ಬಿಂದು ಆದ ಪ್ರತಿ ವರ್ಷಲ ಐಕಲ ಕಂಬಲಾಗ ಆಧಾರ ಸ್ತಂಭ ಆದ ಎಂಗಲಿ ಮಾತಾ ಮಾರ್ಗದರ್ಶಕರಾದ ಈ ಕಂಬಳ ಯಶಸ್ವಿಯಾದ ನಡಪಡುಂದಾಂಡ ಅವು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ನ ಭಾರಿ ಮಲ್ಲ ಸಹಾಯ ಉಂಡು. ಅರೆಗಿನಿ ಮೂಜಿ ಜನಕ್ಕೆ ಭಾರಿ ಶೋಕದ ಸನ್ಮಾನ ಉಂಡು. ಒಂಜಿ ಕರಾವಳಿ ರತ್ನ ಬಂದು ಬಿರುದು ಇಡೀ ಕಂಬಳ ಸಮಾಜದಾಗಲು ಒಟ್ಟುಗಾದ ರಾಜೇಂದ್ರ ಕುಮಾರ್ ರೇಗ್ ಭಾರಿ ಪೊರ್ಲುದ ಒಂಜಿ ಸನ್ಮಾನ ಉಂಡು. ಈ ಸನ್ಮಾನ ದಾಯಕ ಬಂದಾಗ ಇನ್ನು ಮೂಜಿ ಜನಕ್ಕೆ ಸನ್ಮಾನ ಮಲ್ಪುಂಡಲ್ಲ ಈ ಕಂಬಳದ ಕೆಲಗೆ ಎಂಕಲಿ ಮಾತಾರಲ್ಲ ಅಗಲ ಋಣ ಉಂಡು. ಆ ಋಣ ಬೂಟು ಎಂಚ ಬಂದಾಗ ಅಗಲೆ ಸನ್ಮಾನ ಬುಡ್ಚಿಡ್ಲ ಎಂಕಲೆಗೆ ಆ ಸನ್ಮಾನ ಮಸ್ತ್ ಪ್ರಯೋಜನ. ಇನಿ ರಾಜೇಂದ್ರ ಕುಮಾರನ್ ಇಡೀ ಇವತ್ತು ಎತ್ತೋ ಸಂಘ ಸಂಸ್ಥೆಲು ಎತ್ತೋ ಕಂಬಳ ಸಮಿತಿಲು ಮಾತೆರ್ಲ ಆರೇನು ಪ್ರೀತಿ ಮಲ್ಪನ ದಯಪನ್ನಾಗ ಆರು ಸಮಾಜದ ಬಡವರಿಗೋಸ್ಕರ ಸಮಾಜದ ಜನಗಳಿಗೋಸ್ಕರ ಆರು ಕೊರಿನ ತ್ಯಾಗ ಆರು ಕೊರಿನ ದಾನ ಅವು ಏಪಲ್ ಈ ಸಮಾಜೋಡು ಚಿರಾದು ಉರಿ ಉಂಡು ಅರೆ ಆಯುರಾರೋಗ್ಯ ದೇವರು ಕೊರಡು ಬಂದು ನಮ್ಮ ದೇವರು ನಟ್ಟುವ. ರಡ್ನೇ ಸನ್ಮಾನ ಈಗಲ್ಲ ಕಿಶೋರನ್ನೇ ಮುಂಬೈದ ಮತ್ತೆ ಮುಂಬೈ ಇತ್ತನಲ್ಲ ಊರುಡು ಒವೇ ಕಾರ್ಯಕ್ರಮ ಅಪ್ಪನಲ್ಲ ಅದಾನಿ ಗ್ರೂಪ್ ಬಾರಿ ಮಲ್ಲ ಸಹಾಯ ಕಿಶೋರನ್ನೆಲ್ಲ ಕಿಶೋರನ್ನ ಧರ್ಮಪತ್ನಿಗೆಲ್ಲ ಸನ್ಮಾನ ಅಂಡು ಭಾರಿ ಸಂತೋಷದ ವಿಷಯ. ದೇವಪ್ರಸಾದ್ ಶೆಟ್ಟರ್ನ ಭಾರಿ ಆತ್ಮೀಯರಾರು ಪ್ರತಿ ವರ್ಷಲ ಕರ್ಮಲಾಗ ಸಹಕಾರ ಕೊರ್ಪೇರು. ಕುಡೊಂಜಿ ಸನ್ಮಾನ ಎಂಗಲ್ಲ ಮುಂಬೈದ ಎಂಗಲ್ಲ ಮಾತೇರಲ್ಲ ಅಕ್ಕ ಉಮಕ್ಕ ಅಂಚೆನೆ ಕೃಷ್ಣನ್ನೇ ಎಂಗಲ್ಲ ಮಾತೇರಲ್ಲ ದೇವರ್ಲಕ್ಕ ಅಂತಾನೆ ಒಂಜಿ ವ್ಯಕ್ತಿ ಎಂಗ್ ಮಾತೆಲ್ಲ ಮುಂಬೈದಾಗಲೂ ಅಗಲಿಗೆ ಹೈಯೆಸ್ಟ್ ಆಗಲಿ ಒಂಜಿ ಗೌರವ ಮಲ್ಪ ಅಂದಂಡ ಉಮಾಕೃಷ್ಣ ಶೆಟ್ಟರ್ನಗಲು ಎಂಗಲ್ಲ ಮಾತಾ ಮುಂಬೈದಾಗಲ್ಲ ಒಂಜಿ ದೇವರ ಅಂಚಿನ ಅಂಚಿನ ವ್ಯಕ್ತಿತ್ವದಾಗಲು ಇನಿ ಭಾರಿ ಪೊರ್ಲುದ ಸನ್ಮಾನ ಅಂಡು. ಆಗ ಅರ್ನ ಪುದಾರಡು ಮುಂಬೈಡು ಉಮಾಕೃಷ್ಣ ಶೆಟ್ಟಿ ಪನ್ಪಿನ ಕಾಲೇಜ್ ಉಂಡು ಎಂಗಲ ಜಾಗತಿಕ ಬಂಟ ಸಂಘ ಒಕ್ಕೂಟದ ಮಲ್ಲ ಬೆನ್ನೆಲುಬಾದ ನಿರ್ದೇಶಕರಾದ ಅವಳು ಮುಂಬೈಡ್ಲ ಕಾಲೇಜ್ ಆಡು ಮುಂಬೈದ 3 ವರ್ಷದ ಮಹಿಳಾ ವಿಭಾಗದ ಅಧ್ಯಕ್ಷ ಆಯ್ರು. ಎಂಗಲ್ ಒಂಜಿ ಅಪೇಕ್ಷೆ ಉಂಡು ನಿತ್ತಿಗೆ ವಿಶ್ವ ಬಂಟರ ಮಹಿಳೆಯರನ್ನ ಒಂಜಿ ಅಧ್ಯಕ್ಷರಾದ ಎಂಗಲ ಬಂಟರ್ನ ಪಾಪದಕಲ್ಲ ಮಲ್ಲಕಲ್ಲ ಮಾತಾರನಲ್ಲ ಒಟ್ಟುಗು ಉಪ್ಪೋಡಾರು ಅಂಚಿನ ಪುರಂಜೋನಕುಲು ಭಾರಿ ಕಮ್ಮಿ. ಇನಿ ಸಮಾಜಕ್ಕೋಸ್ಕರ ಕಣ್ಣನನ್ನು ಕಂಪ್ಲೀಟ್ ಸಮಾಜಕ್ಕೂ ಅರ್ಪಣೆ ಮಲ್ದಿರಾರು ಆರು ಏತೋ ಏತೋ ಸಂಘ ಸಂಸ್ಥೆಲೆಗ್ ಎಕಡೆ ಪಂಡೇರು ಆರು ಒಂಚಿರು ಕೊರಿನ ಅಂಚಿರು ಗೊತ್ತಾಪುಜಿನ್ ಅಂಚ ದೇವರು ಅಕಲೆಗೆ ಆಯುರಾರೋಗ್ಯ ಕೊರಡು ಈ ಸಮಾಜೋಡು ನಮ್ಮ ಜಾತಿ ಮತ ಭೇದದಂತ ಈ ತುಳು ಕಂಬಳ ಪಂಡಗ ತುಳು ನಾಡು ಓಲೆ ಆಡು ಇನ್ನು ಕರ್ನಾಟಕ ಪಸರಿಸಾಂಡು ಎಕಡೆ ಪಂಡೇರ ಕಿಶೋರನ್ನೇ ಬಂಡೇರು ಮರನ್ ದೇವಿ ಪ್ರಸಾದ್ ಶೆಟ್ಟರ್ ಬಂತೀರು ಬೊಂಬಾಯ್ಡು ಮಲ್ಪೊಡೊಂದು ಬೊಂಬಾಯ್ಡು ಮಲ್ಪುಂಡ ಬೊಂಬಾಯ್ಡು ಮಾತಾಯಿಗೆ ಭಾರಿ ಸಪೋರ್ಟ್ ಉಪ್ಪು ಐಕ್ ಬೊಂಬಾಯಿಗೆ ಮಿತ್ತದ ದಿನೊಟ್ಟು ದಾದಂದು ಯೋಚನೆ ಮಲ್ಪುಗಾಯ್ಕ್ ಅವಿ ನಿತ್ಯ ನಮ್ಮ ಘೋಷಣೆ ಮಲ್ಪುಜ ದಯವನ್ನ ಕರ್ನಾಟಕಡು ಭಾರಿ ಸುಲಭ ಉಂಡು ಮಲ್ಪರ ಅವೇನು ಮುಂಬೈ ಮಹಾರಾಷ್ಟ್ರಡು ಮತ್ತೆ ಕಷ್ಟ ಉಂಡು ಬಂಗ ಉಂಡು ಅಂಡಲ ಅವು ಪ್ರಯತ್ನ ಮತ್ತೆ ನನ್ನ ಬೊಂಬೈ ನಮ್ಮ ಊರ್ದಾಕಲು ಹೂ ಮಲ್ಪಂದಿನ ಮಲ್ಪರ ಆಲೋಚನೆ ಮಲ್ತನ ನಮ್ಮ ಮಲ್ದ ನಮ್ಗೆ ಒಂಜಿ ಭಾರಿ ಸಂತೋಷದ ಅನ್ನಾಗ ಒಂದೊಂಜಿ ಕಂಬಳ ಕೂಟ ಒವ್ವೇ ಜಾತಿ ಮತ ಭೇದದಂತೆ ದುಡ್ಡುದ ಮಲ್ಲಯದಂತೆ ನಡಪುನಂಚಿನೊಂಜಿ ಕೂಟ ಒಂದು ನೆಟ್ಟು ದುಂಬು ಪೊರ್ಂಜೋನಕುಲು ಬರೋಂತಿಜಿ ಇನಿ ಹೈಯೆಸ್ಟ್ ಸಂಖ್ಯೆಡ್ ಪೊರ್ಂಜೋನಕುಲ್ಲ ಬರೋಂದುಲ್ಲೇರು ಜೋಕುಲು ಬರೋಂದುಲ್ಲೇರು ಇದ್ದದ ಮಲ್ಲ ಒಂದುಂಡು ಎಂ ಎನ್ ರಾಜೇಂದ್ರ ಕುಮಾರ್ ನಂಚಿನಕುಲು ಇನಿ ಗೌರ್ಮೆಂಟ್ ಒವ್ವೇ ನಮ್ಮುಂದ ಸಹಕಾರ ತಿಕ್ಕೊಂಡಲ್ಲ ಈಗ ಸಹಕಾರ ಮಲ್ಪುನಕುಲು ಎಕಡೆಂಗಲ್ಲ ಚಿತ್ತರಂಜನ್ ಬಂಡಾರ್ಲು ಬಣಂತೇರು ನಂಗೆ ಒಂಜಿ ರೋಡುದ ಕರೆಕ್ಟ್ ವ್ಯವಸ್ಥೆ ಇಜ್ಜಿ ಬೊಕ ನಮ್ಮ ಮುಲ್ಪ ನಮ್ಮ ಉಲಾಯದ ಮೀಟ್ ಬಸ್ದ ವ್ಯವಸ್ಥೆ ಇಜ್ಜಿ ರಾಜಕಾರಣಿದಕುಲು ಐಕ್ ಮಾತ ಮಂಡ್ಯ ಕೊರಡು ಒಂಜಿ ಬಸ್ ಇಂಚಿರ್ಲ ಏರಿಂಜ ದೇವಸ್ಥಾನ ಇಂಚಿರ್ ಪೋಪಿನ ಬರ್ಪಿನ ಒಂಜಿ ವ್ಯವಸ್ಥೆ ಇತ್ತುನ ಪಾಪದ ಜನಕಲಿ ಒಂಜಿ ಕಾಣೆ ಒಂಜಿ ಬೈಯಾಡು ಪೋಪಿನ ಬರ್ಪಿನ ವ್ಯವಸ್ಥೆ ಆಪುಂಡು ರಾಜಕೀಯದಕುಲು ಮೊನ್ನೆಕ್ ಪೂರ ತರೆ ಮಂಡೆ ಪೂರ ಕೊರ್ದು ಒಂದಿನ ಮಾತಾ ಇಂಗ್ಲಿ ಬೋಡ್ತಿರ ಕೆಲಸ ಮಲ್ಪೋಡು ಪಂಡದು ಪಂಡದು ದೇವಪ್ರಸಾದ್ ಶೆಟ್ಟರಿಗೆ ನನಾತ್ ಶಕ್ತಿ ಕೊರಡು ಭಾರಿ ಶಕ್ತಿ ಬೊಂಬೆದ ಸಮಿತಿ ಉಂಡು ಪೂರ ನಮ್ಮ ಕುಶಾಲ್ ಭಂಡಾರ್ಲು ಅಧ್ಯಕ್ಷ ಆದುಲ್ಲೇರು ಬಾಲನ್ನೇ ಪುರಂದರ್ ಶೆಟ್ರು ಗೌರವಾಧ್ಯಕ್ಷರು ಗನ್ನಾಥ್ ಶೆಟ್ರು ವೇಣುಗೋಪಾಲ್ ಶೆಟ್ರು ಮಸ್ತ್ ಜನ ಉಲ್ಲೇರು ಊರುಡ್ಲ ಅಂಚೆನೆ ಕಾರ್ಯಾಧ್ಯಕ್ಷರಾದ ಮೂಲು ಎಕಡೆ ಪಂಡೇರು ದೇವಪ್ರಸಾದ್ ಚಿತ್ತನ್ನೇ ಪೂರ ವ್ಯವಸ್ಥೆ ಮಲ್ಪೇರು ಇದು ಈತು ಬ್ಯಾನರ್ಲ ಪೂರ ಪಾಡ್ದಂಡು ಎರ್ಲ ಪಾಡ್ಪದಿನ ತಾರೇ ಪೂರ ವ್ಯವಸ್ಥೆ ಮಲ್ತದ ಬರ್ತದೆ ಕರೆಕ್ಟ್ ಆದ ಮಲ್ದೇರು ಇಡೀ ಊರುನ್ ಪತ್ತೊಂದು ಮಲ್ತೊಂದುಲ್ಲೇರು ಊರುಡು ಅಂಚಿನ ಜನಗಳು ಇತ್ತಂಡ ಬೊಂಬೈದಾಗಲು ದೊಡ್ಡ ಎಂಗ್ಲು ಕೊರಿಯಡ್ಲ ಊರ್ದಾಕಲು ಮಲ್ಪಡೆ ಊರ್ದಾಕಲು ಪೂರ ಒಟ್ಟಿಗೆ ಇತ್ತಿನಿಟ್ಟಾದ್ರೆ ಇಂಚಿನ ಕಾರ್ಯಕ್ರಮ ಒಂದು ಮಸ್ತ್ ಜನ ಬಿನ್ನೇರ್ನಗುಲ್ಲೇರು ಪುದಾರ್ ಪಂಡ್ರೆ ವಾದ್ಯನ್ನುಲ್ಲೇರು ಬೊಕ್ಕ ಶಶನ್ನುಲ್ಲೇರು ಸೂರಿಂಜೆ ಉಲ್ಲೇರು ನಮ್ಮ ಕೊಟ್ಯಾನ್ರುಲ್ಲೇರು ಭಾಸ್ಕರನ್ನುಲ್ಲೇರು ಪೂರ ಮಸ್ತ್ ಜನ ಉಲ್ಲೇರು ಅಕಲೆ ಮಾತೆಲ್ಲ ಒಂದನೆ ಮಲ್ತದೆ ಯಾನೇನಾರ ಪಾತ್ರನು ಮುಕ್ತಾಯ ಮಲ್ಪ. ಜೈ ಹಿಂದ್. ವಾಮಂಜೂರ್ ತಿರುವೈಲ್ ಗುತ್ತು ನವೀನ್ ಚಂದ್ರಾಳ್ವೆರ್ ಪ್ರಕಾಶ್ ಚಂದ್ರ ಶೆಟ್ಟರ್ ಕೆಎಂಎಫ್ ಉಪಾಧ್ಯಕ್ಷರು ನಮ್ಮೊಟ್ಟಿಗೂ ಸೇರೊಂದಿರು ಆರೆಲ್ಲ ಮೋಕೆಡ್ ಎತ್ಕೊಂಡುಲ್ಲ ಸಾಂತೂರು ಭಾಸ್ಕರ್ ಶೆಟ್ಟರ್ ಉಲ್ಲೇರು ಬೆಳಗಾವ್ ಬಣ್ ಸಂಘದ ಅಧ್ಯಕ್ಷರು ಆರೆಲ್ಲ ಮೋಕೆಡ್ ಎತ್ಕೊಂಡುಲ್ಲ ಏನೇ ಅಧ್ಯಕ್ಷೀಯ ಭಾಷಣ ಮಲ್ತಿಂಚಿನ ಗೌರವಾನ್ವಿತ ಐಕಳ ಹರೀಶ್ ಶೆಟ್ಟರ್ ದಾರಿ ಪೂರ್ವದ ಪಾತೆರ ಮದಿತೇರು ಆರೆಗಲ ಅಭಿನಂದನೆ ಸಲ್ಲಿಸಾವದ್ದು ಬಂದಲ ಇನಿ ನಿಮ್ಮೆಲ್ಲ ಕೆಲಸ ಅವರೆಂಡು ದಾದ ಪನ್ನಾಗ ವೇದಿಕೆಡಿತಿನ ಮಾತ ಗಣ್ಯರು ಬೆನ್ನೇರು ಗಂತು ದಡೆ ಪೋಡಾಪುಡು ದಾಯ ಪನ್ನಾಗ ಒಂದೊಂಜಿ ಹೊಸ ನಮೂನೆದ ಆಧುನಿಕ ತಂತ್ರಜ್ಞಾನ ಅನ್ ಪನ್ಪನಮ ಪರಿವರ್ತನೆ ಜಗತ್ತದ ನಿಯಮ ಈ ಪರಿವರ್ತನೆ ಆವಂದೇ ಉಂಡು ಐಕ್ ಸರಿಯಾದ ನಮ್ಮ ಹೊಂದಾಣಿಕೆ ಮಲ್ಪೋಡಾಪುಂಡು ಅಂಚಾದ ಏನೇ ಗಂತಡು ಆಧುನಿಕ ತಂತ್ರಜ್ಞಾನದ ಅಳವಡಿಕೆ ಅಲ್ಪ ಗೇಟ್ದ ಒಂಜಿ ಹೊಸ ಆವಿಷ್ಕಾರ ಫೋಟೋ ಫಿನಿಶ್ ಒಂದತ್ತ ಒಂಜಿ ಪೂರ್ಣ ಪ್ರಮಾಣದ ವ್ಯವಸ್ಥೆನ ಇನಿ ಮಂತ್ರ ನಾಂಡ ಅವು ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದು ಪ್ರಥಮ ಪ್ರಯೋಗ ಒಂದುಂಡು ಅಂಚತ್ತಿನ ಈ ಪ್ರಥಮ ಪ್ರಯೋಗನು ನಮ್ಮ ಇತ್ತ ಲೋಕಾರ್ಪಣೆ ಮಲ್ಪರ ಉಲ್ಲ ಒಂದೇನು doctor Sahakara Ratna doctor M N Rajendra Kumar ಮೇರ್ನ ದಿವ್ಯ ಹಸ್ತಡು ಅಂಚೆತ್ತನೆ ವೇದಿಕೆಡಿತಿನ ಮಾತ ಗಣ್ಯರು ಒಟ್ಟಾದ ಈ ಕಾರ್ಯಕ್ರಮವನ್ನು ಲೋಕಾರ್ಪಣೆ ಮಲ್ಪಡು ಒಂದು ಪನೊಂದು ಅಡೆಪ ಆತ ಬೆಳಪು ದೇವಿ ಪ್ರಸಾದ್ ಶೆಟ್ರು ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಭಂಡಾರ್ಲು ಕುಶಾಲ್ ಭಂಡಾರ್ಲು ಅದಾನಿ ಸಂಸ್ಥೆದ ಮುಖ್ಯಸ್ಥರ ಅಂಚೆತ್ತಿನ ಕಿಶೋರ್ ಆಳ್ವೇರು ಒಂದು ಕಿಶೋರ್ ಆಳ್ವೇರನೇ ಪರಿಪೂರ್ಣವಾಯಿನಂಚಿತನ ಮನಸ್ಸು ಅಂಚಾದು ಆರ ಮಾತ ಗಣ್ಯರನ್ನು ಬಿನ್ಯರನ್ನು ಅಡಲೆಸಂಪೋಡು ಸನ್ಮಾನ್ಯ ಗೌರವಾನ್ವಿತ ಜಿ ಎ ಭಾವವುಲೆರೆ ನಿವೃತ್ತ ಉನ್ನತ ಪೊಲೀಸ್ ಅಧಿಕಾರಿಯಾದ ಎತ್ತಿಂಚಿತನ ಜಿ ಎ ಭಾವನ ಮುಟ್ಟುಗೊಲೆರು ಆರೆಲ್ಲ ಒಟ್ಟುಗ ಮಾತ ಸೇರೊಂದು ಈ ಕಾರ್ಯಕ್ರಮನ ಲೋಕಾರ್ಪಣೆ ಮಲ್ಪಡ ಪಂಪಚಿತನ ಅಂಚನೆ ಪಿಂಕಿ ಪಿಂಕಿ ಅರೇಂಜರ್ಸ್ ಒಂಜಿ ಎಲೆಕ್ಟ್ರಿಷಿಯನ್ ಅನ್ನ ಇಡಬರಡು ಪಿಂಕಿ ಅರೇಂಜರ್ಸ್ ಎಲೆಕ್ಟ್ರಿಷಿಯನ್ ಇಡಬರಡು ದಯಮಲ್ತದು ಅಂಚನೆ ಗೌರವಂತ ಬಿಂದಿಯರ ಮಾತಾಡವುಲೆ ಬರ್ಕೂರು ಶಾಂತಾರಾಮ್ ಶೆಟ್ಟರ್ ಕನಪಲಾದಿರ್ಲು ಬರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಎಂಗಲ ಮಾತ ಮಾರ್ಗದರ್ಶಕ ಮುಂಬೈದ ಮಹಾದಾನಿಲಾದ ನಮ್ಮನ ಮಾತಾಡಲ್ಲ ಕಂಬಳಗು ಸಹಾಯ ನಮ್ಮ ಗೌರವಾನ್ವಿತ ಭಾಸ್ಕರ್ ಆಳ್ವರು ಅಂಚನೆ ಉಮೇಶ್ ಶೆಟ್ರು ಸುನೀಲ್ ಆಳ್ವರು ಮುಳುಣ್ ಬಣ್ ಸಂಘದ ಮಾಜಿ ಅಧ್ಯಕ್ಷರ ಅಂಚಿತನ Vasanth Shettar S M Shetty college the vice president R Vasanth Shettar ಮಾತಾಡಲಿರು ಅಡ್ಡಬಲ ಇದೆ ಚಾನ್ಸ್ ದೇರ್ಲು ಮುನ್ಕೂರು ಮೂಲಕ ರವೀಂದ್ರ ಶೆಟ್ಟರ್ನ ಅಡ್ಡಬಲ ದೇರ್ಲು ಕಾಂತಾಬಾರೆ ಕರೆಕ್ಟ್ ಸಂಜಿತ್ ಶೆಟ್ಟರ್ ರವೀಂದ್ರ ಶೆಟ್ಟರ್ನ ವೈಎಸ್ ಹೆಗ್ಗಡ್ರು ಅಡ್ಡಬಲ ಇದೆ ಚಾನ್ಸ್ ಮಹೇಶ್ ಹೆಗ್ಗಡ್ರು ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲ ಇದೆ ಜಾತಿ ಇರ್ಲು ಬುಧಾಬಾರೆ ಕರೆಕ್ಟ್ ಎಲೆಕ್ಟ್ರಿಷಿಯನ್ ಬಿ. ವೇದಿಕೆ ಕಿಶನ್ ಶೆಟ್ಟರ್ ಮಹೇಶ್ ಅಣ್ಣೆ ಪಡಬಿತ್ರದ ಜಯ ಶೆಟ್ರು ಮಾಧವ ಶೆಟ್ರು ನಮ್ಮೊಟ್ಟಿಗೆ ಸೇರೊಂದಿರು ಅಕ್ಕೆಲ್ಲ ಮೋಕೆಡೆ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದಿಲ್ಲ ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲ ಇದೆ ರಡಲ್ ನಂಬರ್ ದರ್ಲು ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲ ಇದೆ ರಡಲ್ ನಂಬರ್ದ ನಾರಾವಿ ಬಿ ಮುಂಕೂರು ಮುಲ್ಲಾಡ್ಕದ ಅಡ್ಡಬಲ ಇದೆ ಇರ್ಲು ಚಾನ್ಸ್ ದರ್ಲು ಕಾಂತಾಬಾರೆ ಕರೆಕ್ಟ್ ಅಡ್ಡಬಲ ಇದೆ ಚಾನ್ಸ್ ತೆರಲು ಕಾಂತಾಬಾರೆ ಕರೆಕ್ಟ್ ಒಂದಲ್ಲ ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟಿ ಮುಣ್ಕೂರು ಮುಲ್ಲಾಡ್ಕ ರವೀಂದ್ರ ಶೆಟ್ಟರ್ನ ಅಡ್ಡಬಲ ಇದೆ ಚಾನ್ಸ್ ದರ್ಲು ಮುಣ್ಕೂರು ಅನ್ನೋದು ಗೊತ್ತು ಮೋಹನ್ ದಾಸ್ ಶೆಟ್ಟರ್ ರವೀಂದ್ರ ಶೆಟ್ಟರ್ನ ಅಡ್ಡಬಲ ಇದೆ ಚಾನ್ಸ್ ದರ್ಲು ನಮ್ಮ ಅಡುವೆ ನಂದಿಕೋರು ಅಪೋಲೋ ಹೋಟೆಲ್ the ಗುರ್ಕರ್ line Santosh P Shetty ದಯವಿಟ್ಟು ವೇದಿಕೆಗೆ ಬರಡು ಮೋಹನ್ ದಾಸ್ ಶೆಟ್ಟರ್ ಸಂತೋಷ್ ಶೆಟ್ಟರ್ ವೇದಿಕೆಗೆ ಬರಡು. ಫೋಟೋಗ್ರಾಫರ್ಸ್ ಒಂತ ಪಿರಪೋದು ಐನಾತ ಬೇಲಿದ ಬರಿ ಹಿಡ್ದು ಫೋಟೋ ದೆಪ್ಪೊಡಿಗೆ ಏರ್ಲೇನ ಕುಲುಪನ ಏರ್ಲ ಫ್ಲಾಶ್ ಮತ ಪಾಡ್ರೆಜ್ಜಿ ಒಂತ ಬೇಲಿದ ಬರಿ ಹಿಡ್ದು ಐಕಳ ಭಾವ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಬುಧಾಬಾರ ಕಮಲಡು ನಮ್ಮ ಕನಪಲ ಇದೇರ್ಲು ಬೂದಾಬಾರೆ ಗುಣಪಾಲ್ ಶೆಟ್ಟರು ನಮ್ಮೊಟ್ಟಿಗೂ ಬಾರಿ ಪೊರ್ಲಡು ಈ ಕಾರ್ಯಕ್ರಮಕ್ಕೂ ಪೆರಿಯವ ಗುತ್ತು ನವೀನ್ ಚಂದ್ರ ಗಟ್ಟಿ ಶೋಭೆ ಮಾಡಿದ್ದಾರೆ. ಅಡ್ಡಪಲ ಇದೇರ್ಲು ಕಾಂತಾಬಾರೆ ಕರೆಕ್ಟ್ ಚಾನ್ಸ್ ದೇರ್ಲು. ಹಾ ಪೆರಿಯಾವು ಗುತ್ತು ನವೀನ್ ಚಂದ್ರ ಗಟ್ಟಿಯನ್ನ ಅಡ್ಡಬಲ ಇದ್ದ ಚಾನ್ಸ್ ಇರಲು ಕಾಂತಾಬಾರೆ ಕರೆಕ್ಟ್. ಹಲೋ ಓ ಇತ್ತೆ ಬೂದಾಬಾರೆ ಕರೆಕ್ಟ್ ಗಿಡ ಒಂದು ಬರ್ಪನ ಒಂಜಿ ಜವನಿ ಅಂತೂಲಿ ಕಂಬ್ಳಾಡು ಇಡೀ ಕಂಬ್ಳಾಡು ಎಲ್ಲಿಯ ಪ್ರಾಯದ ಜವನಿ 14 ವರ್ಷದ ಹುಡುಗಿ ಕನಪ್ಪಲಾಯದ ವಿಭಾಗಡು. ನಮ್ಮನ್ನ ಈ ಭಾಗದಾಗಲ ಆದಿಪ್ಪಂದ್ ಬೈಂದೂರ್ದಾರ್ ಅವೇ ಅಣ್ಣ ಈ ಭಾಗದ ಎಂಚಿನ ಗೊತ್ತುಂಡೆ ಆಯ ಗಿಡ ತಯಾರಿ ಅಂದೆಲ್ಲ ನಮ್ಮ ಬುಡು ಪೂಜಾರಿ ಅಂದು ಬಡ್ಚಿ ಬಡ್ಚಿ ಎಲ್ಲಿಯ ಪ್ರಾಯ ಅಂದ್ ಇತ್ತನೆ ಬಡ್ಚಪ್ಪ ಕಂಬಳದ ಮರಲಾಗ ಅಯ್ಯವಂತ ಓದಾಡು ಅದೇ ಅವಳು ಪ್ರಾಯದ ವಿಷಯ ಇಜ್ಜಿ ಕಂಬಳ ಬಂಡ ಆತ ಆಯ್ ಓದುನ ಇತ್ತಂದೆ ಉಂಡು ಅಂಡಲ್ಲ ಓದಾಡು ಓದನ ಓದನ ಎಲ್ಲೆಲ್ಲ ಓದಲಿ ಆತೆ ಆತೆ. ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರ ನಂಚಿತನ ಗೌರವಾನ್ವಿತ ಸಂತೋಷ್ ಶೆಟ್ಟರ್ ನಮ್ಮೊಟ್ಟಿಗೂ ಈ ಕಾರ್ಯಕ್ರಮಕ್ಕೂ ಸೇರೊಂದಿರು. ಅವರನ್ನು ಮೋಕೆಡೆ ಈ ಕಾರ್ಯಕ್ರಮ ಗೆದ್ಕೊಂಡೊಂದಿಲ್ಲ. ಅಂಚನೆ ಬಜ್ಪೆ ಬಂಟರ ಸಂಘದ ಹರೀಶ್ ಶೆಟ್ಟರ್ ನಮ್ಮೊಟ್ಟಿಗೂ ಸೇರೊಂದಿರು. ಆರೆಲ್ಲ ಈ ಪೊರ್ತೋಡು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ. ಹರೀಶ್ ಶೆಟ್ಟರ್ ಬಜ್ಪೆ ಬಂಟರವಾಣಿದ ಪ್ರದೀಪ್ ರೈಕುಲಾರಿಗೆ ಶಾಲು ಪಾಡದೆ ಗೌರವಾರ್ಪಣೆ ಮಲ್ಪಡು. ಮ್ಯಾಪ್ಸ್ ಕಾಲೇಜ್ ಪ್ರಿನ್ಸಿಪಾಲ್ ರಂಚಿತನ ಪ್ರಭಾಕರ್ ನೀರ್ಮಾರ್ಗ ನಮ್ಮ ಈ ಕೂಟಕ್ಕೂ ಸೇರೊಂದಿರು. ಆರೆಲ್ಲ ಈ ಪೊರ್ತುಡು ಮೋಕೆಡೆ ಕಾರ್ಯಕ್ರಮ ಎತ್ಕೊಂಡೊಂದಿಲ್ಲ. ಮುಲೋಂಡ್ ಬನ್ಸಂಘದ ಮಾಜಿ ಅಧ್ಯಕ್ಷರು ಎಸ್ ಎಂ ಶೆಟ್ಟಿ ಕಾಲೇಜ್ the ಒತ್ತು ಗುರ್ಕಾರ ರಂಚಿತನ ಹೋಟೆಲ್ ಉದ್ಯಮಿ ಸಮಾಜ ಸೇವೆಗೆ ಸಮಾಜ ನೇತಾರೆ ಗೌರವಾನ್ವಿತ ವಸಂತ್ ಶೆಟ್ಟರು ಈ ಕಾರ್ಯಕ್ರಮಗಳು ಸೇರೊಂದಿರು. ಆರೆಲ್ಲ ಈ ಪೊರ್ತುಡು ಮೋಕೆಡೆ ಎತ್ಕೊಂಡೊಂದಿಲ್ಲ. ಈ ಕಾರ್ಯಕ್ರಮಗಳು ನಮ್ಮ ದಕ್ಷಿಣ ಕನ್ನಡ ಹಲೋ ಹಲೋ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಸಾಮಾಜಿಕ ಧನಾತ್ಮಕ ವ್ಯವಸ್ಥೆ ಅವೆ ಅಂಡ ಪುದರ್ ಬೇಕು. ನಮ್ಮ ಕೆಪಿ ಸುಚರಿತ ಶೆಟ್ಟರ್ ಗಿಡವು ಉದಯ್ ಬೈಂದೂರು ಶುಭ ಹಾರೈಕೆ ಮಲ್ಪಡು. ತುಯರತ್ತ ಐಕಳ ಭಾವದ ಕಮಲಾಡು ಅಂದ್ ಒಂಜಿ ಕೆಲವು ಒಂಜಿ ನಾನೊಂಜಿ 25 ವರ್ಷ ಪೋನಗ ಒಂಜಿ ಸವಿ ನೆನಪು ಒಂದು ಪನ್ನಗ ಆಯ್ಕಳ ಕಮಲಾಡು ಒಂಜಿ ಎಲ್ಲಿ ಹುಡುಗಿ ಕಮಲಾಡು ಉತ್ತದೆ ಎಂದು ಪನ್ನರಾಮ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಅಲ್ಲ ನಾಟಪಲಾದ ಚಾನ್ಸ್ ಇರಲು ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಅಲ್ರನ ಕಾಂತಾಬಾರ ಕಲ್ಬರ್ಗಿಪುರ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಅಲ್ರನ 12.01 12.01. ಹಲೋ ಓ ಈ ಇಂಟರ್ನ್ಯಾಷನಲ್ ಕ್ರಿಕೆಟರ್ ಮಾತ 14 ವರ್ಷ 300 ದಿನ 280 ದಿನ ಪೂರ ಪೇರು ನಮ್ಮ ಕಂಪ್ಲೇಂಟ್ ಇಲ್ಲ ಪೇಪರ್ ದಾಖಲು ಬರೆಯುಡು 14 ವರ್ಷದ ಒಂಜಿ ಎಲ್ಲಿಯ ಬಾಲೆ ಮೀಡಿಯಾದಾಗಲಿ ಇತ್ತೇರಂದ ಅಂಡ ಕನಪಾಲ ಉತ್ತು ನಂಚಿತ ಬೇಲೆ ಅಂದ ಬಣ್ಣಗ ಎಲ್ಲಿ ವಿಷಯ ಅತ್ತು ಅದೇ ಈ ಭಾಗಡು ಇತ್ತ ಜನನೇ ಇಜ್ಜಿಂದ ಮನ ಮುಟ್ಟ ಆತನ್ ಅಂದ್ ಆಂಚ ಇಪ್ಪನಾಗ ಇನಿ 14 ವರ್ಷದ ಹುಡುಗೆ ಅಂಜಿ ಕನಪ್ಪಲ ಇಡು ಉತ್ತದು ಕಮಲ ಕೂಟಡ್ ಪಾಲ್ ಪಡೆ ಒಂದು ಮನಕ್ ಬಾರಿ ಸಂತೋಷದ ವಿಷಯ. ತುಳುನಾಡದ ಹಲೋ ಬಲ್ಲದ ಎಲ್ಲಿರ್ಲಿನ ಸಾಲಗ ತುಂಬು ಮೂಲೊಂಜಿ ನಮ್ಮ ಹೊಸ ಗೇಟ್ ಉದ್ಘಾಟನೆ ಉಂಡು ಅಂಚಾದ ಕರೆಕ್ಟ್ ಇತ್ತು ನಾ ಎರ್ಲೇನ್ ಬಿಡುಪಾಬ ಐದು ಬೊಕ್ಕ ಒಂಚೂರು ಒಂಜಿ 5 ನಿಮಿಷ ತರಿದು ಬರುಡು ಮಾತಾಡ್ಲ. ಉದಯ್ ಬೋಳಂಬಳ್ಳಿ ಬಂದ್ಬಿಡಾರು ಇನ್ನಿತ ಎಲ್ಲ ಪ್ರಾಯದ ಹುಡುಗಿ ಕಣಪಲ್ಲ ಇಡುತ್ತಿನ ಪುದಾರ್ ಉದಯ್ ಬೋಳಂಬಳ್ಳಿ. ವಿಶೇಷವಾದ ಕಮಲ ಸುಧಾರಣೆ ಅವರು ಕಮಲ ಬೇಗ ಮುಗಿಪಿನಲ್ಪ ಬೇತೆ ಬೇತೆ ಆವಿಷ್ಕಾರ ಲಾವೊಂದೊಂದು ಈ ಆವಿಷ್ಕಾರದ ಲೋಕಾರ್ಪಣೆದ ವ್ಯವಸ್ಥೆ ಈ ಪೊರ್ತುಗಲ್ಪ ನಡಪರೊಂದು ಪ್ರತಿತ್ತಿನ ಎರಡುವರೆ ಬತ್ತಿ ಪಕ್ಕ ಈ ಹೊಸ ಸಿಸ್ಟಮ್ದ ಗೇಟ್ ಸಿಸ್ಟಮ್ದ ಲೋಕಾರ್ಪಣಾ ಕಾರ್ಯಕ್ರಮ ನಡಪರೊಂದು. ಅಂಚನೆ ಅಲ್ಪ ಸಾಲ್ದೇರ್ಲಿ ಇತ್ತಂಡೆ ಎಟ್ಟಿಗೆ ನಮ್ಮನ್ನ ಸ್ಕೈ ರತ್ನಾಕರ್ ಪನೊಂದಿತ್ತಾರೆ ಸುಧಣ್ಣ. ವಿಶೇಷವಾದ ಕಂಬಳದ ಕ್ರೀಡೆ ನಮ್ಮ ಹಿರಿಯರನ್ನ ಸನಾತನ ತುಳುನಾಡಿನ ಮಣ್ಣಿನಲ್ಲಿ ನಿದ್ದೋಡಿಕಾನ ರಾಮ ಸುವರ್ಣರ್ನ ನಿದ್ದೋಡಿ ಕಾನ ಅಂಚನೆ ವೈದ್ಯಕೀಯ ಸೇವೆ ಬೇತೆ ಬೇತೆ ರೀತಿಯ ವಿಶಾಲ ದೃಷ್ಟಿಕೋನಡು ಈ ಒಂಜಿ ಕಂಬಳಡು ಹಲೋ. ಕಂಬಳದೊಟ್ಟುಗು ಇತ್ತೆ ರಡ್ಡ್ ಜತೆ ಇರ್ಲು, ಒಂಜಿ ಬೈಟ್ ಕನಪಲ. ನಾಡದ ಜನಪದದ ಇತಿಹಾಸದ ಬೇತೆ ಬೇತೆ ಆ ಲೋಕಾರ್ಪಣೆದ ವ್ಯವಸ್ಥೆಗೆ ಬೋಡಾದ? ರೀತಿಯ ಮಲ್ಪೊಡು ಪನ್ಪಿನ ದೃಷ್ಟಿಡ್ ಐಕಳ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯಿನ ದೇವಪ್ರಸಾದ್ ಶೆಟ್ಟಿ ಅಂಚನೆ ಆಗಲ ಮಾತ ಚಿತ್ತರಂಜನಣ್ಣೆ ಮಾತ ಇತ್ತೆ ನಿಸಾನಿಗೆ ನೀರು ಹಾಕಿರಡು ಉಂಟತ್ತ ಲೆಕ್ಕ? ಕೆಲಸನು ಮಲ್ಪುವೆರು ಒಂಜಿ ಮರ್ಗಡ್ ತುಳುನಾಡದ ಸರಿ, ಕೃಷಿ ಸರಿ, ಪರಂಪರೆ ಸರಿ. ಒರಿಯೋಡು ತುಳುನಾಡದ ದೈವ ದೇವರನ್ನ ಗಟ್ಟಿಯಾಯಿನ ಸತ್ವದ ಈ ಮಣ್ಣದ ಸಂಸ್ಕೃತಿ ಒರಿಯೋಡು ತನ್ನ ಮೂಲಕ ತುಳುನಾಡಿನ ಕೃಷಿ ಹೈನುಗಾರಿಕೆದಂಚಿನ ಪರಂಪರೆ ಒರಿಪುನ ಮೂಲಕ ನಮ್ಮ ತುಳುನಾಡದ ಆ ಕೃಷಿ ಒರಿಯೋಡು ತುಳುನಾಡದ ಅಂದಪ್ಪ. ಧಾರ್ಮಿಕ ಬದುಕು ಒರಿಯೋಡು ನಮ್ಮ ಹಿರಿಯರ್ನ ಪರಂಪರೆದ ಸಮುದಾಯನ ಒಂಜಿ ಪೊಸತ್ತು ವ್ಯವಸ್ಥೆ ಕಂಬಳ ಕೂಟಡ್ ಬರೊಂದುಂಡು ಬನ್ನಗ. ಮೀರಿನಂಚಿನ ತುಳುನಾಡದ ಪ್ರತಿಯವರ್ಲ ಪ್ರೀತಿ ಮಲ್ಪುನ ಈ ಕಂಬಳದ ಸಂಭ್ರಮ ಉರಿಯೋಡು ಐತೊಟ್ಟುಗು ಸಂಭ್ರಮದೊಟ್ಟುಗು ಕಂಬಳದ ಆಧುನಿಕತವಾಯಿನ ಚೌಕಟ್ಟೈನ ಉಂಡ ಇತ್ತ ದಾದ ಅಲ್ಪ ಅವು count down ವಿಚಾರದ ಮಾಡು. ಮನಸ್ಸಿಡು ಕಂಬಳನ ಯೋಚನೆ ಮಲ್ತೊಂದು ಸಮಯಕ್ಕೂ ಸರಿಯಾದ ಶಿಸ್ತ ಪಾಲನೆ ಕಂಬಳೋಡು ಮಲ್ಪೊಡು ನಮ್ಮ ಗಂಟೆಡೆ ಮುಗಿಪುವ ನಮ್ಮ. ಮಲ್ಲ ದೃಷ್ಟಿಡ್ ಸುವರ್ಣ ಅಲ್ಪ ದಾದ ದೇವಪ್ರಸಾದ್ count down Shetty ವ್ಯವಸ್ಥೆ ಬೊಕ್ಕ ಉಂಡ. ತಂಡ ಮಲ್ತೊಂದುಲ್ಲೆರ್. ಈ ತುಳುನಾಡದ ಉಂಡು, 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 ಉಂಡು. ಸಹಕಾರಿ ಅವಂಚೂರು ಕ್ಷೇತ್ರದ ಮೈಕ್ ಮಿನಿ ಕೊರ್ಡ. ಸಾಧಕರಾಯಿನ ಸೇರ್ದಿನ ದಿಗ್ಗಜರಾಯಿನ ಜನಕುಲೆಗ್ ಮತ್ತು ವ್ಯವಸ್ಥೆದ ಅನನ್ಯ ಬಗ್ಗೆ ಒಂಜಿ ಪ್ರತಿಭೆಯಾಯಿನ ರಾಜೇಂದ್ರ ಸಾಮಾನ್ಯ ಕುಮಾರ್ಗ್ ಒಂಜಿ ಅರಿವು ಬರ್ಪುಂಡು ಅಂಚನೆ ಒಂದು. Doctor M N R Rajendra Kumar ರೆಗ್ ಓ ಆವ್ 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 ಅವಲಾವ್ ಓಕೆ ಸೈನಾ ಸೆಟ್ರೆ ಹಲೋ ಒಂಜಿ ಬುಡೋಡ್ಚಿ ನಿಕುಲು ವರ ಅಕುಲು ತಿರ್ತು ಮಲ್ಪೇರು ಮಲ್ತದವರ ಮಿತ್ತು ಮಲ್ಪೇರು ನಿಕ್ಲೇ ಗೊತ್ತಾಪಣ ಪಗ ಅಂದ ಜಂಡ ಮಾತ ಕಂಬಳದ ವ್ಯವಸ್ಥಾಪಕರ ನಕಲು ತೀರ್ಪುಗಾರರ ನಕಲು ಜಿಲ್ಲಾ ಕಂಬಳ ಸಮಿತಿದ ಉಸ್ತುವಾರಿಗಳು ಮಾತಿರಲ್ಲ ತೀರ್ಪುಗಾರರ ನಕಲು ಪೂರ ಒಟ್ಟಾದು ಮುಲ್ಪ ನಮ್ಮನ್ನ ಹಿರಿಯ ತೀರ್ಪುಗಾರ ಗುಡಪಲ್ ಕಡಿಮೆ ಉಳ್ಳೇರಿ ಹಲೋ ಇತ್ತೆ ರಡ್ಡು ಬಾಲ್ದಕುಲ್ಲ ಓಪನ್ ಅನಗ ಬುಡೋಡ್ ನಿಕುಲು ಸೈರನ್ ಆಯಿ ಕೊಡ್ಲಿ ಬಿಡ್ಲಿ ಓ ಅಂದ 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 ಅಂದ. ತುಕೊರ ಸೈರನ್ ಜೋರುಡ್ಕೆ ನಡು ಜೋರುಡು ಉಂಡತ್ತ ಹಾ ಹಾ ಒಂಚೂರು ಬರಿಟುಂತುಲೆ ಮಾತರೆಗಳ ವಿಶೇಷ ತೋಜುನುಂದು ಅಂಡಲ ದೂರಡುಂತು ತೂಲೆ ಸೈನ ಸೆಟ್ರು ಸೈನಾ ಸೆಟ್ರ ಒಂಜಿ ಒಂಜಿ ಸೆಕೆಂಡ್ ಒಂಜಿ ಅಲ್ಪ ಗಂತುಡು ಒಂಜಿ ಕಾರ್ಯಕ್ರಮ ಒಂದುಂಡು ಒಂದ್ ಸೆಕೆಂಡ್ ವಿಶೇಷವಾದ ಅದಾನಿ ಗ್ರೂಪ್ ಆಫ್ ಕಂಪನೀಸ್ ತಗಲ್ನ ಸಹಯೋಗಡು ಇನಿ ಕಮ್ಲಾಡೆ ವಿಶೇಷವಾಗಿ ತಂತ್ರಜ್ಞಾನದ ವ್ಯವಸ್ಥೆ ಇರ್ಲಿನ್ ಬುಡ್ಪುನಲ್ಪ ಆ ಪ್ರಾತ್ಯಕ್ಷಿಗೆ ಅಂಚೆನೆ ಅವೆ ನಿನ್ನಿತ ಕೂಟಡ್ಲ ಗೇಟ್ ಓಪನ್ ಅನ್ನಾಗ ಬುಡೋಡ್ ನಿಕ್ಕಲು ತಯಾರಿಪ್ಪಲೆ ಗೇಟದ ಕೈತಲಿ ಪ್ಲೇ ರಡ್ಡು ಬಾಲ್ ದಕ್ಕೊಲ್ಲ ಬಲೆ ದುಂಬ ತೂಂತಲೆ ಕೋಟ ಶ್ರೀನಿವಾಸ್ ಪೂಜಾರಿನ ಅಭಯ ಹಸ್ತೋಡು ಇನ್ನಿತ ಈ ಹೊಸ ಟೆಕ್ನಾಲಜಿದ ತಂತ್ರಜ್ಞಾನದ ಲೋಕಾರ್ಪಣೆ ಕಾರ್ಯಕ್ರಮ ನಡೆತುಂಡು. ಅಣ್ಣ ನೀವು ಚೂರು ಪಿರೋತ್ವಾರ ಅಣ್ಣ ಪೂರ ಒಂಚೂರು ಪಿರೋತ್ಲಿ 14 15 14 13 16 19 10 9 8 7 6 5 4 3 2 1 0. ಬೋಳರದಗಲೆ ಬೂದಾಬಾರಿಡೆ ಬೋಳಂಬಳ್ಳಿದಾಗಲೇ ಕಾಂತಾಬಾರಿಡೆ ಬರ್ತಾರೆ. ಪ್ರಾಯೋಗಿಕವಾದ ಎಂಕುಲು ನೆಟ್ ಸಕ್ಸಸ್ ಆತ ನನದ ವಿಷಯ ಲಿಪುನು ನನ್ನ ಬುಡ್ಬುನಗಲಿಗೆ ಈ ವ್ಯವಸ್ಥೆದ ಬಗ್ಗೆ ಒಂಚೂರು ಸಾಮಾನ್ಯ ಅರಿವು ಬತ್ತುಂಡ. ಇದು ಪ್ರಾಯೋಗಿಕವಾದ ಬುಡ್ನಗರ ಅಡ್ಡು ಬಾಲ್ನಾಗೆಲ್ಲ ಪೊರ್ಲದ ಸಹಕಾರ ಕೊಡ್ತೇವೆ. ಅದೇ ಕಾರ್ಯಕ್ರಮಡು ಕೌಡೂರದ ಶ್ಯಾಮ್ ಶೆಟ್ ನಮ್ಮೊಟ್ಟು ಸೇರೊಂದಿರು, ಬೈಲೂರದ ಅಣ್ಣು ಮಾಡಿ ನಮ್ಮೊಟ್ಟಿಗೆ ಸೇರೊಂದಿರು. ಅಗಲಿಗೆ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದುಲ್ಲ. ಎಸ್ ಡಿ ಸಿ ಬ್ಯಾಂಕ್ದ ಡಿ ಜಿ ಎಂ ನಿತ್ಯಾನಂದಿರು, ಎಸ್ ಡಿ ಸಿ ಬ್ಯಾಂಕ್ದ A G M Vishwanath ಶೆಟ್ರು, ಎಸ್ ಡಿ ಸಿ ಬ್ಯಾಂಕ್ದ A G M Jovin Prakash D'Souza, ಅಂಚನೆ ಎಸ್ ಡಿ ಸಿ ಬ್ಯಾಂಕ್ದ ಮ್ಯಾನೇಜರ್ ಅಂಚಿತನ ರಾಜೇಶ್ ಶೆಟ್ರು ನಮ್ಮೊಟ್ಟು ಸೇರೊಂದಿರು. ಅಕಲನ ನಲ್ಪ ತೆಡಮನೆ ಐಕಳ ಬಾವ ಕಾಂತಾಬಾರೆ ಬುಧಾಬಾರೆ ಕಂಬಳಿಗೂ ಮೋಕೆಡೆ ಎತ್ಕೊಳೋದಿಲ್ಲ. ಆಜಿ ಗಂಟೆ ದಿಂಚಿ ಈ ಒಂದು ನಂಬರ್ ಅನೌನ್ಸ್ ಮಾಡ್ತೊಂದಿಲ್ಲ. KA 20 MC 8323 ಈ ಕಾರ್ಡ್ ದಾತ್ರ ಮಸ್ತ್ ಕರ್ನೀರು ಬೈಲು ಮನೆ ಆಶಿಕ ಅಣ್ಣು ಶೆಟ್ಟನ್ನ ಅಡಬಲಾದೇರ್ಲು ಕಾಂತಾಬಾರೆ ಕರೆಡ್ತಾರೆ ಒಂದುಲ್ಲ ಚಾನ್ಸ್ the. Aikala ಗ್ರಾಮ ಪಂಚಾಯತಿದ ಒತ್ತುಗುರುಕಾರ ಚೇತನ ಜಯಲಕ್ಷ್ಮಿ ಪೂಜಾರಿ ನಮ್ಮೊಟ್ಟಿಗೆ ಸೇರೊಂದಿರು. ಆರಣ ಶಾಲೆದ ಮಾನಾಧಿಕದ ಮುಖೇನವಾದಿ ಆರಿ ಗೌರವಾರ್ಪಣೆ. ಸ್ಥಳಂತಗೊತ್ತು ಸುರೇಶ್ ಶೆಟ್ಟರು ಓಲುತ್ತಲ ವೇದಿಕೆ ಬರುಡು. ಹಲೋ, ಓ 20 ಮಾರ್ಚ್ 14ನೇ ತಾರೀಕು ಶನಿವಾರ ಹೊಕ್ಕಾಡಿಗೋಳಿದ ಪೊಸತ್ತಾದ ನಡಪನ ಸಂದೀಪ್ ಶೆಟ್ಟರ್ನ ಹಾರತ್ಯರು ಕುಟುಂಬ ಸಂದೀಪ್ ಶೆಟ್ಟರ್ನ ಸಾರಥ್ಯರು ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಂಬಳ ನೇನೆ ಕಾಕಜಿ ಮಾತ ಕನದೇರು ಕೊರ್ತೇರು ಸಂದೀಪ್ ಶೆಟ್ಟರ್ನ ಮುಂದಾಳ ತೋಡು 14 ಮಾರ್ಚ್ 14ನೇ ತಾರೀಕು ಶನಿವಾರದ ಹೊಕ್ಕಾಡಿಗೋಳಿ ಕೊಡಂಗೇಡು ನಡಪನ ಹೊಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರ ಕಂಬಳದ ಲೆಪ್ಪೋಲೆ ಎಂದು ಹಲೋ ಓ ಓ ಏಪ್ರಿಲ್ 12ನೇ ತಾರೀಕು ಹಾ ಪುಸತ್ತಾದ ಕರೆ ನಿರ್ಮಾಣ ಮಂತದ್ದು ಹಾ ಪುಸತ್ತಾದ ಒಂಜಿ ಕಂಬಳ ಪ್ರಾರಂಭ ಅಂತೀರಿ ಹಾ ಗುರುಪುರದ ಈ ಒಂದು ಕಾಂತಾಬಾರೆ ಬುಧಬಾರೆ ಕಂಬಳ ಜೋಡುಕರೆ ಕರಾವಳಿ ಕಂಬಳ ಪಂಡದ ಪುದರ್ದಿ ಇದು ಹಾ ಕರಿತ ಪುದರ್ ನನ್ನವರ ಪನ್ಪೇರು ಕಂಬಳದ ಇತಿಹಾಸದಲ್ಲಿ ಅಂಡ ಮೊಟ್ಟ ಅಲ್ದ ಮೊದಲ ವ್ಯವಸ್ಥಾಪಕರ ನಕಲು ಮುಲ್ಪ ಉಳ್ಳಿರ್ ನಾವು ಅಂಜಾದಿ ಪನಕ ಗುರುಪುರದ ಒಂಜಿ ಸಹಕಾರದೊಂದಿಗೆ ಈ ಸರ್ತಿ ಪ್ರಾರಂಭ ಕಿಶೋರ್ ಆಳ್ವರವರ ಏಪ್ರಿಲ್ 16 ತಾರೀಕಿಗೆ ಮುತುವರ್ಜಿಯಿಂದ ಒಂಜಿ ಮೂಜಿನಾಲ್ ಕಂಬಳ ಹೆಚ್ಚಿಗೆ ಉಂಟು ಈ ಸಲ. ಹೊಸತ್ತಾದ ಕರೆ ನಿರ್ಮಾಣ ಮಂತದ್ದು ಪ್ರಾಯೋಗಿಕವಾಗಿ ನಮ್ಮ ಜೋಡುಕರೆ ಗಂಟಿನಲ್ಲಿ ಕರಾವಳಿ ಗೇಟನ್ನು ಕಂಬಳ ಪಂಪಿನ ಒಂಜಿ ಹಾಗೂ ಪುದರ್ನ ಫೋಟೋ ದೀದ್ ಫಿನಿಶ್ ಅನ್ನು ಉದ್ಘಾಟನೆ ಮಾಡುವಂತ ಒಂಜಿ ಅವಕಾಶ ಆಯ್ತು. ಕಂಬಳ ಕೂಟನ ಪ್ರಾರಂಭ ಈ ಮಂತಿದೆ ಸಂದರ್ಭದಲ್ಲಿ ಉಕ್ಕಾಡಿ ಗೋರುಡಿಲ ಹೊಸ ಕರೆ ನಿರ್ಮಾಣದ ಕಂಬಳ ನಮ್ಮ ಬಲ್ಕೊಂಜಡ ಒಂದುಂಡು ದಕ್ಷಿಣ ಕನ್ನಡ ಗುರುಪುರದ ಜಿಲ್ಲಾ ಆಂಡು. ಉಸ್ತುವಾರಿ ಸಚಿವರಾಗಿ ಅಂಚ ಅಂಚ ಎರಡು ಮೂಜಿ ನಾಲ್ ಕಂಬಳಗಳು ನಮಗೆಲ್ಲ ಜಾಸ್ತಿ ಈ ವರ್ಷ ಆತ್ಮೀಯರಾಗಿ ತಾನೆ ಆತ್ಮೀಯರಾಗಿ ನಮ್ಮ ಹಾ ಒಬ್ಬ ಸರಳ ಸಜ್ಜನಿಕೆಯ ಪ್ರಾಮಾಣಿಕ ರಾಜಕಾರಣಿ ಯಾರಾದರೂ ಇದ್ರೆ ಅದು ಸನ್ಮಾನ್ಯ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರು. ಅವರ ನನ್ನ ಸಂಬಂಧ ಕಳೆದ 30 ವರ್ಷಗಳಿಂದ. ಅವರು ತಾಲೂಕು ಪಂಚಾಯಿತಿ ಸದಸ್ಯರಾಗಿ ಇದ್ದ ಸಂದರ್ಭದಲ್ಲಿ, ಆ ಸಂದರ್ಭದಿಂದ ಈ ತನಕ ನಮ್ಮ ಅವರ ಒಡನಾಟ ಬಹಳ ಆತ್ಮೀಯತೆಯಿಂದ ಇದೆ. ಅವರು ಸಚಿವರಾಗಿದ್ದಾಗ ಕೂಡ ಯಾವುದೇ ಅಹಂ ಇಲ್ಲದೆ, ಒಬ್ಬ ಸಚಿವನೆಂದರೆ ಯಾವ ರೀತಿ ಜನಸಾಮಾನ್ಯರೊಂದಿಗೆ ಇರಬೇಕು ಅಂತ ಇಡೀ ರಾಜ್ಯಕ್ಕೆ ತೋರಿಸಿಕೊಟ್ಟಂತ ನಮ್ಮ ಜಿಲ್ಲೆಯ ಹೆಮ್ಮೆಯ ಸುಪುತ್ರ ಇದ್ರೆ ಅದು ಕೋಟಾ ಶ್ರೀನಿವಾಸ ಪೂಜಾರಿ ಅಂತ ಹೇಳಲಿಕ್ಕೆ ನಾನು ಬಹಳ ಸಂತೋಷ ಪಡ್ತೇನೆ. ಇಂಥ ಒಬ್ಬ ನಾಯಕ ನಮ್ಮ ಗ್ರಾಮೀಣಾಭಿವೃದ್ಧಿಯ ಮೂಲಕ ಅವರ ವಿಶೇಷವಾದಂಥ ಪರಿಕಲ್ಪನೆ, ಗ್ರಾಮೀಣ ಗ್ರಾಮರಾಜ್ಯದ ಮೂಲಕ ರಾಮರಾಜ್ಯ ಆಗಬೇಕು, ಆ ಒಂದು ಸದುದ್ದೇಶವನ್ನು ಇಟ್ಕೊಂಡು ಕಾರ್ಯನಿರ್ವಹಿಸುತ್ತಿರುವ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರು ಗ್ರಾಮೀಣಾಭಿವೃದ್ಧಿಯ ಸದಸ್ಯರಿಂದ ಅವರು ವಿಧಾನ ಪರಿಷತ್ ಸದಸ್ಯರಾಗಿ, ಈ ರಾಜ್ಯದ ಸಚಿವರಾಗಿ, ವಿರೋಧ ಪಕ್ಷದ ನಾಯಕರಾಗಿ, ಅವರನ್ನು ವಿರೋಧ ಪಕ್ಷದ ನಾಯಕರು ಅಂತ ಹೇಳುವುದಕ್ಕಿಂತಲೂ ಜಾಸ್ತಿ ಅವರು ಅತ್ಯಂತ ಅಜಾತ ಶತ್ರು ಅಂತ ಹೇಳಲಿಕ್ಕೆ ನಾನು ಸಂತೋಷ ಪಡ್ತಾ ಇದ್ದೇನೆ. ಅವರ ಹೆಸರಿಗೆ ಮಾತ್ರ ವಿರೋಧ ಪಕ್ಷ, ಅವರ ಮನಸ್ಸು ಎಲ್ಲರನ್ನೂ ವಿಶ್ವಾಸದಿಂದ ತೆಗೆದುಕೊಂಡು ಹೋಗುವಂಥದ್ದು. ನಮ್ಮ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರು ಇಂದು ಅವರ ಹೊಳಪು ಕಾರ್ಯಕ್ರಮ, ಪಂಚಾಯತ್ ಎಲ್ಲ ಸದಸ್ಯರನ್ನು ಸೇರಿಸಿ ಪ್ರತಿ ವರ್ಷ ಅವರ ಕಾರ್ಯಕ್ರಮ ಹೊಳಪು. ಈ ಕಾರ್ಯಕ್ರಮದ ಆ ಒಂದು ಒತ್ತಡದ ಮಧ್ಯೆಯೂ ನಮ್ಮ ಮೇಲಿನ ಅತೀವ ಪ್ರೀತಿ, ವಿಶ್ವಾಸ, ಈ ಕಂಬಳದ ಮೇಲಿನ ಗೌರವ ಅವರಿಗೆ ಈ ಒಂದು ಸೆಳೆತದ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ವಿನಯಪೂರ್ವಕವಾಗಿ ಕಂಬಳ ಸಮಿತಿಯ ಪರವಾಗಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಅದರೊಂದಿಗೆ ನಮ್ಮ KMFನ ಮಾಜಿ ಅಧ್ಯಕ್ಷರು, ನಮ್ಮ ಆತ್ಮೀಯರು, ಅವರು ಕೂಡ ಬಹಳ ಸರಳ ಸಜ್ಜನಿಕೆಯ ವ್ಯಕ್ತಿಯಾದಂಥ ಸನ್ಮಾನ್ಯ ರವಿರಾಜ್ ಹೆಗಡೆ ಅವರು ಇದ್ದಾರೆ. ಅವರನ್ನು ಕೂಡ ನಾನು ಆತ್ಮೀಯವಾಗಿ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಸಿರಿಯಾರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು, ಹಿರಿಯ ಸಹಕಾರಿ ಆತ್ಮೀಯರಾದಂಥ ಪ್ರದೀಪ್ ಬಳ್ಳಾಳ್ರವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಅನೇಕ SDCC ಬ್ಯಾಂಕಿನ ಅಧಿಕಾರಿ ವರ್ಗದವರಿದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ, ಶೆಡ್ಡೆ ಮಂಜುನಾಥಣ್ಣವರು ಒಬ್ಬ ಹಿರಿಯ ಸಾಮಾಜಿಕ ಧಾರ್ಮಿಕ ಮುಖಂಡ, ನಮ್ಮೆಲ್ಲ ಮಾರ್ಗದರ್ಶಕರು, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತೇನೆ. ವಿಶೇಷವಾಗಿ ಈ ಅದಾನಿದ್ದು ನಮಗೆಲ್ಲ ಸಹಕಾರ ಸಿಗಬೇಕಾದ್ರೆ ಕಿಶೋರ್ ಆಳ್ವರವರು ಎದುರಿಗೆ ಮಾತ್ರ, ಅದರ ಹಿಂದಿನ ಒಂದು ಶಕ್ತಿ ಉಂಟು, ಅದು ರವಿ ಜಿರೆ ಅಂತ. ಅವರನ್ನು ಭೇಟಿಯಾಗದಿದ್ದರೆ ಯಾವುದು ಕೂಡ ಮುಂದೆ ಹೋಗುವುದಿಲ್ಲ. ಆದ್ದರಿಂದ ನಮ್ಮ ರವಿ ಜಿರೆಯವರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಜನರಲ್ ಮ್ಯಾನೇಜರ್ ಅವರು ಅದಾನಿದ್ದು ಅವರು ಕೂಡ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಶಾಲು ಹೊದಿಸಿ ಅವರಿಗೆ ಸ್ವಾಗತಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ನಮ್ಮ ಬಾಂಬೆ ಥಾಣೆ ಬಂಡ್ ಸಂಘದ ಮಾಜಿ ಅಧ್ಯಕ್ಷರು ವಸಂತ್ ಶೆಟ್ಟಿ ಅವರು ಪಲ್ಲಿಮಾರು ಅವರು ಕೂಡ ಇಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರು ಕೂಡ ನಮ್ಮ ಪ್ರತಿ ವರ್ಷ ಈ ಕಂಬಳಕ್ಕೆ ವಿಶೇಷ ಸಹಕಾರ ನೀಡ್ತಾ ಬಂದವರು, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಹಲೋ ಸಾಯಿನಾಥ್ ಮಾಸ್ಟ್ರೆ, ಒಂದು ನಿಮಿಷ. ನಮ್ಮ ಹಾಲು ಉತ್ಪಾದಕರ ಒಕ್ಕೂಟದ ನಿರ್ದೇಶಕರಾಗಿದ್ದವರು ಹಾಗೂ ಸ್ಕ್ಯಾರ್ಸಿನ ಉಪಾಧ್ಯಕ್ಷರಾದಂಥ ಚೇರ್ಕಾಡಿ ಅಶೋಕ್ ಕುಮಾರ್ ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ಹಲೋ, ಇವರ ನಮ್ಮ ಹಿರಿಯರಾದಂತಹ ಅವರು ಒಂದು ತರಕಾರಿ ವ್ಯಾಪಾರಿಯಾಗಿ ಅತ್ಯುತ್ತಮವಾಗಿ ಅವರಿದ್ದಾರೆ. ನಮ್ಮ ಬಿಜೆಪಿ ಮಹಿಳಾ ವಿಭಾಗದ ಜಿಲ್ಲಾ ಅಧ್ಯಕ್ಷರು ವೀಣಾ ಶೆಟ್ಟಿ ಅವರು, ನನ್ನ ಆತ್ಮೀಯರು ಮಾರ್ಗದರ್ಶಕರು, ಬೆಳಗಾಂ ಮತ್ತು ಅಧ್ಯಕ್ಷರಾಗಿ ಕೆಲಸ ಸಾಂತೂರ್ ಭಾಸ್ಕರ್ ಶೆಟ್ಟಿ ಅವರನ್ನು ಕೂಡ, ನಮ್ಮ ಗುಣಪಾಲ್ ಶೆಟ್ಟಿ ಐಕಳ ಅವರ ಬಗ್ಗೆ ಹೇಳಬೇಕಾಗಿಲ್ಲ. ಅವರು ಯಾವತ್ತೂ ಹೇಳ್ತಾರೆ, ದೇವಣ್ಣ ನಾನು ಸದಾ ನಿಮ್ಮೊಂದಿಗಿದ್ದೇನೆ, ನಾನು ನಿಮ್ಮ ಊರ್ನವ, ನಿಮ್ಮೊಟ್ಟಿಗೆ ಭಾಗವಹಿಸಲಿಕ್ಕೆ ಆಗುದಿಲ್ಲ, ನಾನು ಕಂಬಳಕ್ಕೆ ಬರ್ತೇನೆ ಅಂತ. ಸಾಮಾಜಿಕ ಕಾರ್ಯಕರ್ತರು ನಮ್ಮ ಗುಣಪಾಲ್ ಶೆಟ್ಟಿ ಐಕಳ ಇವರನ್ನು ಕೂಡ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಎಲ್ಲೂರು ತಂಕರ ಗೊತ್ತು ನಿಧಿ ಸಂತೋಷ್ ಶೆಟ್ಟರ್ನ ಒಂದನೇ ನಂಬರ್ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶ್ರೀನಗುರಿಕಾರ ಒಂದನೇ ನಂಬರ್ ಬೆಳವಾಯ್ ಬಂಗ್ಲೆ ಸ್ಟಾರ್ ಜಾವಿದರಿಗಳ ನಿಂಜೂರು ಲೆಸ್ಟನ್ ಲವಿಟಾ ರೋಬೆಲ ನೀಲಕಂಠ ಮತ್ತು ಮಂಗಳ ನಿರಂಜನ್ ಜೈನರಿಗಳ ಆಯ್ಕಳಬಾಬು ರವಿಚಂದ್ರ ಶೆಟ್ಟರ್ಗಳ ಮುರುಘ ಚಿತ್ರಾಪ ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿಗಳ ಕಟೀಲ್ ಕೊಡತಿಯವರು ಕಿನ್ನಚ್ಚಿನ ಲತಾ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ವೇಣೂರು ಪಿರ್ಮಡಾರ್ ರೋಬರ್ಟ್ ಅವಿಟಾ ಫಾಯ್ಸ್ ಎರಡನೇ ನಂಬರ್ ಸುರತ್ ಕಲ್ಕಂಡಿಗ ಕುಸುಮಾರ್ ಸುವರ್ಣ ಎರಡನೇ ನಂಬರ್ ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಬಾಂಧವ್ಯರ ಒಂದೇ ನಂಬರ್ ಕಟೀಲು ಕೊಂಡೇಲ ಕರ್ಗಿ ನಿವಾಸ ಲೋಕಯ್ಯ ಪೂಜಾರಿಗಳ ಬೆಳವಾಯಿ ಮುಲ್ಕತ್ ಪಲ್ಲೆ ಮುಲ್ಕತ್ ಪಲ್ಕೆ ಸಾವೇರಪುರ ರಿಯಾನ್ ರಾಲ್ಸನ್ ಪಾಯಸರಿಗಳ ಪಡುಬಿದ್ರಿ ಕಾತಾಯಿನಿ ಪ್ರಸನ್ನ ಒಂದೇ ನಂಬರ್ ಪಲ್ಲಿಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಸಾಹೇಬರಿಗಳ ಬೆಳವಾಯಿ ಬಂಗಲಮಂಟ್ಲೊಟ್ಟು ಶಿವರಾಮ ಅಣ್ಣಿಯಗ್ಡರಿಗಳ ಸುರತ್ಕಲ್ ತ್ರಾಮೈಲು ಸದಾಶಿವ ಮಹಾಗಣಪತಿ ಪ್ರಸನ್ನ ಗೋಪಾಲ್ ಶೆಟ್ಟರಿಗಳ ಪಡುಬಿದ್ರಿ ಕಾತ್ಯಾಯಿನಿ ಪ್ರಸನ್ನ ಎರಡನೇ ನಂಬರ್ ಮಿಜಾರು ನೀರ್ಕೆರೆ ಶ್ರೀನಿವಾಸ ಗೌಡ್ರಿಗಳ ಕಾಂತ ಅವರ ಬಾರಾಡಿಬೇಡು ನಿಹಾಲ್ ಜಬಲ್ಲಾಲ್ ರಿಗಳ ಬ್ರಹ್ಮಾವರ ಹೊಂದಾಡಿ ಶೇಖರ್ ಪೂಜಾರಿಗಳ ಎಲ್ಲೂರು ತೆಂಕರ ಗೊತ್ತು ನಿಧಿ ಸಂತೋಷ್ ಪಿ ಶೆಟ್ಟರ್ ಎರಡನೇ ನಂಬರ್ ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರಿಗಳ ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ಗಳ ಮಣಂತಾರ್ ಮಾಲಾಡಿ ಬರ್ನ ಕವಿತಾ ದಿನೇಶ್ ಶೆಟ್ಟರಿಗಳ ಮಂಗಳೂರು ಮರಕಡ ಬಾಯಾಡಿ ಸಂಜಯ್ ಎರಡನೇ ನಂಬರ್ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಕಂಬಳಕ್ಕೋಸ್ಕರ ಒಂದು ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಕೊಡಬೇಕು ಅಂತೇಳಿ ಒಂದು ತೀರ್ಮಾನ ಆಯಿತು ಸರ್ಕಾರದಲ್ಲಿ ನಾನಿರುವಾಗ. ಆವಾಗ ಮುಖ್ಯಮಂತ್ರಿಗಳು ಯಡಿಯೂರಪ್ಪನವರಾಗಿದ್ದರು. ನಾವು ಯಾರಿಗೆ ಕಂಬಳಕ್ಕೆ ಕೊಡ್ತೇವೆ ಅಂತ ಹೇಳಿದ್ರೆ ಇಡೀ ನಮ್ಮ ಕನ್ನಡ ಸಂಸ್ಕೃತಿ ಇಲಾಖೆಯವರು ಮೊದಲು ಒಪ್ಪಿರಲಿಲ್ಲ. ಕಂಬಳ ಅಂದ್ರೆ ಏನು, ಅದು ಹೇಗೆ ಮಾಡ್ತಾರೆ, ಏನು ಮಾಡ್ತಾರೆ ಅಂತ ಹೇಳುವಂಥ ಚರ್ಚೆ ಇತ್ತು. ಆಗ ನನ್ನ ಒತ್ತಡಕ್ಕೆ ಮಣಿದಂಥ ಸರ್ಕಾರ ಕಂಬಳಕ್ಕೋಸ್ಕರ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಬಿಡುಗಡೆ ಮಾಡಿತು. ಆ ಬಿಡುಗಡೆ ಮಾಡುವಾಗ ಅತ್ಯಂತ ಹಿರಿಯರಾಗಿರುವಂಥ ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟರಿಗೆ ಆ ವರ್ಷ ಕಂಬಳಕ್ಕೋಸ್ಕರ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಬಿಡುಗಡೆ ಮಾಡಿ ಭಾಳ ದೊಡ್ಡ ಗೌರವವನ್ನು ಕಂಬಳಕ್ಕೆ ಕೊಟ್ಟದ್ದನ್ನು ನಾನು ನೋಡಿದ್ದೆ. ಆ ಹಿನ್ನೆಲೆಯಲ್ಲಿ ಅಲ್ಲಿಂದ ಇಲ್ಲಿಯವರೆಗೆ ಕಂಬಳಕ್ಕೆ ಅಂತ ಹೇಳುವಾಗ ಜಿಲ್ಲಾ ಮಟ್ಟದಲ್ಲಿ, ರಾಜ್ಯ ಮಟ್ಟದಲ್ಲಿ ಕಂಬಳದ ಒಂದು ಅತ್ಯುತ್ತಮವಾದಂಥ ಪ್ರಶಸ್ತಿಯನ್ನು ನೀಡುವಂಥ ಸಂಪ್ರದಾಯಗಳು ಬಂತು. ನನಗೆ ಅತ್ಯಂತ ಆಶೆ ಅಂದರೆ ಮುಂದಿನ ದಿನಗಳಲ್ಲಿ ಪ್ರತಿ ವರ್ಷ ಕೂಡ ಕಂಬಳಕ್ಕೆ ಒಂದು ವಿಶೇಷವಾದಂಥ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಕೊಡಬೇಕನ್ನುವಂಥ ವ್ಯವಸ್ಥೆ ಮಾಡಬೇಕು ಮತ್ತು ಕಂಬಳ ಕ್ರಾಂತಿಕಾರಿಯಾಗಿ ಮುಂದುವರಿಬೇಕು ಅನ್ನೋದು ನಮ್ಮೆಲ್ಲರ ಆಶೆ. ಪೂರಕವಾಗಿ ಇವತ್ತು ಅದಾನಿಯ ಕಿಶೋರ್ ಆಳ್ವರವರು ಇಲ್ಲಿ ಒಂದು ಗೇಟ್ ಸ್ಥಾಪನೆ ಮಾಡೋದ್ರ ಮೂಲಕ ಈ ಕಂಬಳದ ಕೋಣಗಳು ಸ್ಪರ್ಧೆಗೆ ವಿಳಂಬ ಆಗಬಾರದು ಅಂತೇಳಿ ಆಧುನಿಕವಾದಂಥ ಒಂದು ಗೇಟನ್ನು ಸ್ಥಾಪನೆ ಮಾಡಿದ್ದಾರೆ. ನಾನು ಅದಾನಿ ಸಂಸ್ಥೆಗೆ ವಿಶೇಷವಾದಂಥ ಅಭಿನಂದನೆಗಳನ್ನು ಸಲ್ಲಿಸಿ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿಗೆ ಅಭಿಮಾನದ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಐಕಳ ಕಂಬಳೋತ್ಸವ ಅನ್ನೋದು ಸಮಾಜದಲ್ಲಿ ಮತ್ತು ಒಟ್ಟು ವ್ಯವಸ್ಥೆಯಲ್ಲಿ ಒಂದು ದಾಖಲೆಯಾಗಿ ಒಂದು ಮೂಡಿಬರಲಿ. ಮುಂದಿನ ದಿನಗಳಲ್ಲಿ ದೇವಿಪ್ರಸಾದ್ ಶೆಟ್ಟರು ಮತ್ತು ಅವರ ತಂಡಕ್ಕೆ ಎಲ್ಲ ಸಹಕಾರವನ್ನು ಕೊಡ್ತೇವೆ ಎನ್ನುವಂಥ ಪ್ರೀತಿಯ ಮಾತು ಹೇಳಿ ದೇವಿಪ್ರಸಾದ್ ಶೆಟ್ಟರಿಗೆ ಮತ್ತೊಮ್ಮೆ ಕೃತಜ್ಞತೆ ಹೇಳಿ ಎಲ್ರಿಗೂ ನಮಸ್ಕಾರಗಳು, ಧನ್ಯವಾದ. ನಮ್ಮ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರಿಗೆ ಆಯ್ಕಳ ಗ್ರಾಮ ಪಂಚಾಯಿತಿಯ ನಮ್ಮ ಒಂದು ಮನವಿದೆ. ಈ ಒಂದು ರಸ್ತೆ, ನೀವು ಬರುವ ರಸ್ತೆ ನೋಡಿದಿರಿ, ಇದು ಅಗಲೀಕರಣ ಆಗಿ ಒಂದು ಉತ್ತಮ ರಸ್ತೆಯಾಗಿ ಮಾರ್ಪಾಡಬೇಕು ಅಂತ ನಮ್ಮ ಇಲ್ಲಿಯ ದಯೇಶ್ ಕೋಟ್ಯಾನ್ರವರು ತಮ್ಮವರೇ, ಅದು ಹೇಳಲಿಕ್ಕಾಗುವುದಿಲ್ಲ, ಎಲ್ಲ ಗುಟ್ಟು ನಿಮ್ಮ ಪಕ್ಷ. ಆದ್ದರಿಂದ ತಾವು ವಿಶೇಷ ಮುತುವರ್ಜಿ ವಹಿಸಿ ತಾವು ಈ ರಸ್ತೆಯ ಅಗಲೀಕರಣಕ್ಕೆ ಸಹಕರಿಸಬೇಕು. ದಯೇಶ್ ಕೋಟ್ಯಾನ್ರವರು ದಯಮಾಡಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರಿಗೆ ಮನವಿಯನ್ನು ಸಮರ್ಪಣೆ ಮಾಡಬೇಕು. ಇರ್ಲ ಬರಲಿ ಚಿತ್ತಣ್ಣ. ಅದೇ ರೀತಿ ರವಿ ಜೀರೆ ಅವರಿಗೆ ನಮ್ಮ ಈ ಒಂದು ಕಮಲಕೂಟದಲ್ಲಿ ನನ್ನ ಆತ್ಮೀಯ ಮಿತ್ರರು, ನನ್ನ ಹಿತಚಿಂತಕರು, ಬೊಂಬಾಯಿಯ ಪ್ರಸಿದ್ಧ ಉದ್ಯಮಿಯಾದಂಥ ಸದಾಶಿವ ಶೆಟ್ಟಿ ಎಲ್ಲೂರು ಅವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ನಾನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸಾಧಾರಣ ನಿಮ್ಮನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಈ ಸಂದರ್ಭದಲ್ಲಿ ಗಬ್ಬರ್ ಸಿಂಗ್ ತುಳು ಮತ್ತು ಕನ್ನಡ ಫಿಲ್ಮ್ ಆ್ಯಕ್ಟರ್ಗಳು ಗಬ್ಬರ್ ಸಿಂಗಿನ ಚಲನಚಿತ್ರ ನಟರು ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಎಲ್ಲ ವೀಣಾ ಶೆಟ್ಟಿಯವರು, ಅದರ ನಟಿ ನಮ್ಮ ಮಗು ಬೇಬಿ ಆದ್ಯಾರವರು ಕೂಡ ಅದರ ಒಂದು ಮಗು ಬಹಳ ಸುಂದರವಾದಂಥ ಆ್ಯಕ್ಟ್ ಮಾಡಿದೆ. ಗಬ್ಬರ್ ಸಿಂಗಿನ ಹೀರೋ ನಮ್ಮ ಶರಣ್ ಶೆಟ್ಟಿ ಅವರು ಕಂಬಳದ ಕೋಣದ ಓಟಗಾರರು, ಕಂಬಳದ ಕೋಣವನ್ನು ಓಡಿಸುವವರು. ಎಲ್ಲರೂ ಒಂದು ದೊಡ್ಡ ಚಪ್ಪಳೆಯ ಮೂಲಕ ಅವರಿಗೆ ಸ್ವಾಗತ ಮಾಡಬೇಕು, ಅವರನ್ನು ಸ್ವಾಗತಿಸಬೇಕು. ಅದೇ ರೀತಿ ನಮ್ಮ ಈ ಒಂದು ಕಾರ್ಯಕ್ರಮದಲ್ಲಿ ಅವರಿಗೆ ನಮ್ಮ ಎಲ್ಲ ಚಲನಚಿತ್ರ ನಟರಿಗೆ ವಿಶೇಷವಾದ ಸ್ಮರಣಿಕೆ ನೀಡಿ ನಮ್ಮ ಕಾರ್ಯಾಧ್ಯಕ್ಷರಂತ ಚಿತ್ತರಂಜನ್ ಭಂಡಾರಿ ಅವರು ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ವೇಣೂರು ಮೂಡುಕೋಡೆ ಗಣೇಶ್ ನಾರಾಯಣ್ ಪಂಡಿತ್ ಮೇರಿನ ಕಾಟಿ ಎರ್ಲಿನ ಗಿಡತಿನ ಚಿತ್ತಿನ ನಮ್ಮ ಗಬ್ಬರ್ ಸಿಂಗ್ ಸಿನಿಮಾದ ಹೀರೋ ಇಚ್ಚಿತನ ಶರಣ್ ಶೆಟ್ರ್ ಪೈಯಟ್ಟು ಸದಾಶಿವ ಸಾಲನ್ ಮೇನ ನಾಗರಾಜ್ ಎರ್ಲಿನ ಗಿಡತಿನ ಚಿತ್ತಿನ ಹೀರೋ ಶರಣ್ ಶೆಟ್ರ್ ಗಬ್ಬರ್ ಸಿಂಗ್ ಪಿಕ್ಚರ್ ಪೊರ್ಲಗಂಟೆಡ್ ನಟನ ಮಲ್ತೆಂಚಿತನ ತುಳುನಾಡದ ಮಣ್ಣದ ಮಗೆ. ಅಂಚನೆ ವೀಣಾ ಶೆಟ್ಟಿ ಮೇರೆ ಗಬ್ಬರ್ ಸಿಂಗ್ ಸಿನಿಮಾದ ನಟಿಯಾದ ಬಾರಿ ಪೊರ್ಲುಡ ಕಾರ್ಯಕ್ರಮನು ಆ ಒಂದು ಪಿಕ್ಚರ್ನ ಲೋಕಾರ್ಪಣೆ ಮಲ್ತೆಂಚಿತನ ವ್ಯಕ್ತಿತ್ವ. ಅಂಚನೆ ಉಡುಪಿದ ಬೇಬಿ ಆಡಿಯ ಎಲ್ಲ ಬಾಲೆ ಗಬ್ಬರ್ ಸಿಂಗ್ ಪಿಕ್ಚರ್ ನಟನೆ ಮಲ್ತೆಂಚಿತನ ಪ್ರತಿಭೆ ಒಂದು. ಅಂಚನೆ ಗಬ್ಬರ್ ಸಿಂಗ್ದ ಪಿಕ್ಚರ್ಗೆ ಸಿನಿಮಾಗೂ ಸಹಾಯಕರಾದ ಬೆಳಪುದ ಜಹೀರ್ ಅಹಮದ್ ಬಕ್ಕ ಕೀರ್ತಿರಾಜ್ ಮೊಗಲು ಸಹಾಯಕರಾದ. ನಮ್ಮ ಉದಯ ಕೋಟ್ಯಾನ್ರವರು, ನಮ್ಮ ಇರುವತ್ತೂರು ಭಾಸ್ಕರ್ ಕೋಟ್ಯಾನ್ರ ಸಹೋದರ, ನಮ್ಮ ಕೋಣದ ಯಜಮಾನರುಗಳಲ್ಲಿ ಅತ್ಯಂತ ಹಿರಿಯರು ಮತ್ತು ನಮ್ಮ ಕಂಬಳ ಸಮಿತಿಯ ಮಾರ್ಗದರ್ಶಕರು ನಮ್ಮ ಉದಯ ಕೋಟ್ಯಾನ್ರವರು ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ರವಿ ಜಿರೆಯವರನ್ನು ವಿಶೇಷವಾಗಿ ಈ ಸಂದರ್ಭದಲ್ಲಿ ನಮ್ಮ ರವಿ ಜಿರೆ ಜನರಲ್ ಮ್ಯಾನೇಜರ್ ಅವರನ್ನು, ನಮ್ಮ ಕಾರ್ಯಾಧ್ಯಕ್ಷರಾದ ಮತ್ತು ಬೊಂಬಾಯಿ ಸಮಿತಿಯ ಅಧ್ಯಕ್ಷರು ಕುಶಲ್ ಭಂಡಾರಿ ಅವರು ಗೌರವಿಸಬೇಕು ಒಂದು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಬರೋಡು ಸಾಲಿಗೆ ತೊಂದರೆ ಆಗ್ಲಿಕ್ಕೆ ಗಿಡ ಅವಡು ಅಂದ್ ಚಿತ್ತಣ್ಣ ಹಲೋ, ಒಂದು ಮೊಬೈಲ್ ದಾಕದ ಬೋತನ್ಗೆ ಕಳೆಯೊನ್ನಾರು ಓಟಗಾರ ಲೆಕ್ಕ ತೋಜುಂಡು. ಓಟಗಾರ ಆತ ಓಟಗಾರ ಆರ ಮೊಬೈಲ್ ಮೂಲು ದಕ್ಕದ ಬೋತುಂಡು. ಎರೆಗಾಣ ತಿಗದನ್ನ ಮೂಲು ಕಂತು ಕೊರಡು ಮೂಲು ಕಂತು ಕೊರೆಡ್ಡೆ ಎಂಕುಲು ಅರೆ ಕೊರ್ಪ ಕಂಬ್ಲಡ್ ಮೊಬೈಲ್ ದಕ್ಕದ ಬೋತು ಸರ್ವ ಸಾಮಾನ್ಯ. ವಿಶೇಷ ಅತಿಥಿಯಾದಂಥ ನಮ್ಮ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರನ್ನು ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ವಿಶೇಷ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು ಅಂತ ನಾನು ಕಾರ್ಯಾಧ್ಯಕ್ಷರ ಹತ್ರ ವಿನಂತಿ ಮಾಡ್ತಾ ಇದ್ದೇನೆ. ಅದೊಂದಿಗೆ ನಮ್ಮ ಕೋಶಾಧಿಕಾರಿ ಪ್ರಕಾಶ್ ಶೆಟ್ಟಿ ಅವರು, ಚಿತ್ತರಂಜನ್ ಭಂಡಾರಿ ಅವರು, ಬೊಂಬೈ ಅಧ್ಯಕ್ಷರು. ನಮ್ಮ ಸಾಂತೂರು ಭಾಸ್ಕರ್ ಶೆಟ್ಟಿಗೆ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕು. ಕೂಡಲೇ ಬತ್ತಲೆಕನೆ ಗಿಡಪರತ ಅಣ್ಣ ಆಪೇದಾಗಲೇ ನಿಗಲೊಂಚೂರು ಪಿರಬಲ್ಲ. ಈ ಕಾರ್ಯಕ್ರಮಡು ಮುಂಬೈದ ಮಹಾದಾನಿಯಾದ ಐಕಳ ಕಾಂತಾಬಾರ ಬುಧಾಬಾರ ಕಮಲಗು ಪಣವುದ ಸಹಾಯನ ಕೊಡ್ತಿಂಚಿತ್ತನ ಮುಂಬೈ ಬಂಡ್ ಸಂಘದ ಒರೇ ಕ್ರಿಯಾಶೀಲ ವ್ಯಕ್ತಿ ಮುಣ್ಕೋರದ ರಮೇಶ್ ಶೆಟ್ರು, ಮುಣ್ಕೋರು ತಡ್ಯಾರು ರಮೇಶ್ ಶೆಟ್ರು ಬಕ್ಕ ಅವ್ರನ್ನ ಧರ್ಮಪತ್ನಿ ಈ ಕೂಟಗೂ ಸೇರುಂದಿರಿ. ಅಕಲನು ಅಂಚನೆ ಒಟ್ಟುಗ ಪದ್ಮನಾಭ ಆಳ್ವೇರು ಈ ಕೋಟೋಡು ಸೇರುಂದಿರು. ಅಕಲನು ಕುಶಲ್ ಭಂಡಾರ್ಲು ಶಾಲು ಪಾಡ್ದವರಿಗೆ ಗೌರವದ ಮಾನಾದಿಗೆ ಮಲ್ಪೋಡು ಪಣದಿ ಸಂದರ್ಭ ಪನೊಂದು. ಅಂಚನೆ ನಮ್ಮ ಕುಡ್ಲ ನೇರ ಪ್ರಸಾರದ ಗುರ್ಕಾರ್ಮೇನ ವಹಿಸೊಂದು ಪ್ರಪಂಚದಾದ್ಯಂತ ಪುದರ್ ಮಲ್ತಿಂಚಿತನ ಲೀಲಾಕ್ಷ ಕರ್ಕೇರ ಮೇರೆಗೆ ಚಿತ್ತರಂಜನ ಭಂಡಾರ್ಲು ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವಾರ್ಪಣೆ ಮಲ್ಪೋಡು ಪಣದಿ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಅಡಿಗೆ ಸರಿ ಮಲ್ಪ ಸರಿ ಮಲ್ಪ ತಲೆ ಉತ್ಲೆ ಅಡಿಗೆ ಸರಿ ಮಲ್ಪ ಸರಿ ಮಲ್ಪಲೆ ಉಂತ ಸರಿ ಮಲ್ಪ ಉತ್ತಲೆ ನೀರು ಬರಲಿ. ನಮ್ಮ ಮಾತ ತುಳು ಸಂಘಟನೆಗೆ ತುಳು ಭಾಷೆಗೆ ಆಯ್ತಾ ಪೊರಲು ಪೊಲಿಕೆಗೆ ಮಾತ ತರತಗ್ಗಾದಿನ ವ್ಯಕ್ತಿಲಿ ಏರ್ಕಂಡ ನಮ್ಮ ತುಳು ತಕಲು ನಮ್ಮ ತುಳು ಬೇರೆ ನಮ್ಮ ತುಳು ಅಪ್ಪೆನ ಮಟ್ಟೆಳ್ಳೆ ಜಕ್ಕೆಳ್ಳೆ ಬುಲೆ ನಕಲು ಅಂಚಾದ ಏನಿತ್ತೆ ಮಾರ್ಚ್ 22ಕ್ಕೆ ಗಬ್ಬರ್ ಸಿಂಗ್ ಪನ್ಪಿಂಚಿತ್ತನ ಒಂಜೆ ಸಿನಿಮಾದಾದ ಉಂಡ ಅವು ಇನಿ ನಮ್ಮ ತುಳುತ ನೈಜ ಆಧಾರಿತ ಘಟನೆನ ದಿವೊಂದು ಇನಿ ಮಾರ್ಚ್ 22ಕ್ಕೆ ಅವು ಲೋಕಾರ್ಪಣೆ ಅವರೆಂಡು ಮಾತಾ ಸಿನಿಮಾ ಮಂದಿರಡು ಒಂಜೆ ಗಬ್ಬರ್ ಸಿಂಗ್ ಪನ್ಪಿಂಚಿತನ ಸಿನಿಮಾ ಲೋಕಾರ್ಪಣೆ ಆಪಡು ಮಾತೆರ್ಲ ತುಳುವ ಬಂದೋಲು ಅವಿನ ತೋದು ಐಕ ಪ್ರೋತ್ಸಾಹ ಕೊರಡು ಪಣದಿಯ ಸಂದರ್ಭಕ್ಕೆ ಏನೊಂದಿಲ್ಲ. ಚಾನ್ಸ್ ಅರ್ಲತ್ತ ಭಟ್ಕಲ ಏರ್ ಬರಡು ಶಂಕರ್ ಭಟ್ಕಲ ಶಂಕರ್ ಬರಡು ಕಾಂತಾಬಾರೆ ಕರೆಕ್ಟ್ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ್ ಇರ್ಲಿಲ್ಲ, ಬುಧಬಾರೆ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಇರ್ಲಿಲ್ಲ. ಉಂತಲೆ ಉಂತಲೆ ನಾನು ಮೈಕ್ ಕೊಡಲ್ಲ ತಿರ್ತು. ಓ ಹಲೋ ಓ ಬೋಳಾರ ದಕ್ಲತ ಅನ್ನ ನನ್ನ ತೂರ್ತಾಡಾಜ ಒಂತತ್ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಅತಿ ಈತು ಪುರ್ತು ಬೋಡ ಆಡಣ ಒಂದು ಜತ್ತಿ ಒಂಜೇರಿ ಪೊಯ್ಲೆಕ್ಕ ಪನ್ರಾಬ್ಜ ಒಂಜಿ ಈತು ಪೊರ್ತು ಮಲ್ಪರ ಉಂಡ ಅನ್ಕೇನಿ ಅಲ್ಲ ಅಚ್ಚನ ಮಲ್ಪನಿ ಅಂದ ಒಂಜಿ ಜತ್ತಿ ಒಂಜಿ ಪೊಯ್ಲೆಕ್ಕ ನೀನು ಪನ್ನೆ ಬೋಳಾರ ತ್ರಿಶಾಲ್ ಕೆ ಪುಷಾರನರ್ಲು ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನಾಟಪಲಾದರು ಬೋಳಾರ ಬಲ್ಲದೆಲ್ಲಿ ಇರ್ತಿರ್ಲತೆ ಪಾಂಚಜನ್ಯ ಹಲೋ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರೇನ ಒಂಜನೇ ನಂಬರ್ ದರ್ಲು ಬಲ್ಲಗಿತ್ತು ಕೊರಡು ತಡಮನ್ ಪರಿಜ್ಜಿ ಸತ್ಸರ ಸಮಯತ್ತು ನಡೆಗೆ ಬರೋಣ ಅದೇ ಒತ್ತೆ ಗಿಡಾರ ಅವಕಾಶ ಕೊರ್ತಾ ದುಂಪಿರ ಮಲ್ಪಂದೆ ಒಂಜೊಂಜಿ ಮಿನಿಟ್ ಇಡು ಒಂಜೊಂಜಿ ಬುಡ್ದಾವಳು ಅಣ್ಣ ಬತ್ಲು ಬಲ್ಲದ ಎಲ್ಲಿ ಒತ್ತದಾಗ್ಲ ಬತ್ತಾರ ಅವಳು ಒತ್ತೇನಾ ಒತ್ತದಾಗ್ಲ ಸರಿ ಗಿಡಾರ ಜನ ಬೇತಂಡ ಉಂಡು ಸರಿ ಆ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಒಂದನೇ ನಂಬರ್ದ ಬಲದಲ್ಲಿ ಒತ್ತಾರಲು ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಭಾಗದ ಒತ್ತಾರು ಸುರತ್ಕಲ್ ಪಾಂಚಜನ್ಯ ಬಲೆ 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 ಬಲ್ಲುದ ಎಲ್ಲಿರಲ್ಲ ಒತ್ತೆ ಗಿಡ ಬಟ್ಟ ಬರಡು ಕನಪ್ಪಲಾಯ್ದರು ಗಿಡದ ಆಯ್ಬೊಕ್ಕನಿಗ್ಲೆ ಅವಕಾಶ ಕೊರ್ಬಿಜ ಆನಂದ್ ಅಂದ್ ಸಾಲು ಸುರ ಆಯ್ಬೊಕ್ಕನಿಗ್ಲೆ ಒತ್ತೆ ಗಿಡದ ಅವಕಾಶ ಕೊರ್ಬಿಜ ಕೊರ್ನೆ ಅವಕಾಶ ಸದುಪಯೋಗ ಮಲ್ತೋಡು ಮಲ್ತೋಡು ತಡ ಮಲ್ತಂಡ ಇಜ್ಜಿ ಇಜ್ಜಿ ಸಾಲದ ಬತ್ತು ಬರ್ತಂಡ ಇಜ್ಜಿ ಇಜ್ಜಿ ಇತ್ತ ಮಾತ್ರ ಅವಕಾಶ ಇಪ್ಪುನು ಆನಂದ್ ಹಲೋ ಓ ಸಾಲು ದುಂಬೋರ ಕರೆ ರಿಪೇರ್ ಉಂಡು ವಿಜಯಣ್ಣ ಕರೆ ಸಾಲು ಸುರಾಡ್ ದುಂಬು ಕರೆ ರಿಪೇರ್ ಉಂಡು ಅಮಲ್ ಅಮಲ್ ಬಲೆ ಹಾ ಬಲೆ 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 ಒಂದು ನೆಟ್ ಗಿಡ ಬರ ನಮ್ಮ ವಿಶೇಷವಾದ ನಮ್ಮ ಕಂಬಳದ ಮಾತ ನಮ್ಮ ಯಜಮಾನರುಗಳು ಅಂತೆ ತೀರ್ಪುಗಾರರು ಗಮನಿಸಾವಡು ಕಂಬಳ ಏತ್ ಐಕೆ ಒಂಜಿ ಗೌರವ ಉಂಡು ಉಂದು ಇದು ಕೋಡೆವರಿ ಎಂಕ್ ಬಾಗಲಕೋಟೆ ಹಿಡ್ದು ಫೋನ್ ಮಲ್ತೀರಿ ಆರು ಬೆಲ್ಲ ಮಲ್ಪನೆಟ್ಟು ಇಡೀ ರಾಷ್ಟ್ರಕ್ಕೆ ಒಂಜಿ ಮಾದರಿಯಾದ ರಾಷ್ಟ್ರೀಯ ಪುರಸ್ಕಾರವನ್ನು ಪಡೆದೇರಿ ಕಾರ್ಯದಾತ ಬಂದಾಗ ಆ ಬೆಲ್ಲ ಮಲ್ಪನಾಗ ಆಯ್ತ ಲೋಗೋ ಆರ್ ಪಂಡೇರಿ ಯಾನಾಯ್ತ ಕಂಬಳದ ಲೋಗೋ ಆರ್ನ ಅಂತಾರಾಷ್ಟ್ರೀಯ ಆರ್ನ ಮಲ್ಲ ನಮ್ಮ ಏಪ ಬಾಗಲಕೋಟೆ ಬರಡು ಕೇಂದ್ರ ಯಾನು ಓಮಂಜೂರದ ಕಂಬಳ ಇದ್ರ ಜಪ್ಪದ ಕಂಬಳೋಡು ಅವೇನು ಆರ್ನ ಲೋಗೋನು ಬಿಡುಗಡೆ ಮಲ್ಪೆ ಎಂದು ಬಾಗಲಕೋಟೆ ಹಿಡ್ದು ಕೋಡೆ ಫೋನ್ ಮಲ್ದೇರಿ ಅರೆಗೆ ನಮ್ಮ ಕಂಬಳ ನಂಕ್ ನಮ್ಮಗಲೇ ಮಾತ್ರ ಪೊರ್ಲು ಆಂಡ ಈ ಕಂಬಳನು ಬಾಗಲಕೋಟೆ ಎಡ್ಲ ತೂವೊಂದುಲ್ಲೇರು ಪನ್ಪಿದ ಅಂಜನೆ ರಾಷ್ಟ್ರೀಯ ಮಟ್ಟೋಡು ತೂವೊಂದುಲ್ಲೇರು ಪನ್ಪಿದ ಭಾವನೆ ನಮಕ್ ಬೋರ್ಡ್ ಕೌಶಿಕ್ ದಿನಕರ್ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದಲ್ಲಿ ವಿಭಾಗದ ಒತ್ತಾರರು ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ಯನ ಬಿ ಬಲಗೊರಿ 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 ಬಲಕೊರಡು ಏತ ಜಲ್ದಿ ಗಿಡ್ಯಾರ ನನೊಂಜಿ ಕಮಲೆಲ್ಲ ಒತ್ತೆ ಕೊರ್ರಾ ಬಣ್ಣಿಗ್ಲೆ ಓಡಂಡ ಇನಿ ತಡ ಮಲ್ತನ ಎಲ್ಲ ನೀರು ಅವಕಾಶ ಪೋಪು ಅವಕಾಶ ವಂಚಿತರ ಪೆರ್ಬೊಕ್ಕ ಪತ್ರಿಕಾ ಮಾಧ್ಯಮದ ಮಿತ್ರರು ಮಲ್ಲ ಮಟ್ಟದ ಸಹಕಾರ ಮಾಡಿದ್ದಾರೆ. ಆ ಪತ್ರಿಕಾ ಮಾಧ್ಯಮದ ಸಮಿತಿದ ಅಧ್ಯಕ್ಷರು ನಿಶಾಂತ್, ನಮ್ಮ ನಿಶಾಂತ್ ಕಿಂದಿಗೋಳಿ ಮಾತ ಪತ್ರಿಕಾ ಮಾಧ್ಯಮದ ಪರವಾದ ಅರೇನು ಗೌರವಿಸವಡನ್ನು ಕಾರ್ಯಾಧ್ಯಕ್ಷರ ಚಿತ್ತರಂಜನ್ ಭಂಡಾರಡ ಪನ್ನೊಂದುಲ್ಲ ನಮ್ಮ ನಿಶಾಂತ್ ಪತ್ರಿಕಾ ಮಾಧ್ಯಮದ ಪಂಚಜನ ಯೋಗೀಶ್ ಯೋಗೀಶ್ ಪೂಜಾರಿನ ರಡ್ನೇ ನಂಬರ್ ದೆರ್ಲು ಕರಿಣೆ ಕಮಲದ ಒಂಜನೇ ಬಹುಮಾನದ ತೀರ್ಪಡೆ ಐತೊಟ್ಟಿಗೂ ಉಮೇಶ್ ಚೆನ್ನೈ ದಯಮಲ್ತದ ಒಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ರಡ್ನೇ ನಂಬರ್ ದೆರ್ಲು ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಬೋಳಂಬಳ್ಳಿ ಶ್ರೀರಾಮ ಚೈತ್ರ ನಂದಾವರ ಸರಿ ಅಂತ ಬಿರಬಲೆ ಅಂತ ಬಿರಬಲೆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮದ ಗೌರವಾಧ್ಯಕ್ಷರು ನಂದಾವರ ಉಮೇಶ್ ಶಣೈ ವೇದಿಕೆಗೆ ಎದುರಾಸೀನರಾವರು. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರ ಅಂಚಿತಿನ ನಿಶಾಂತ್ ನೇರ ವೇದಿಕೆಗೆ ಬರಡು. ಅಂಚನೆ ಸಾಮಾಜಿಕ ಕಾರ್ಯಕರ್ತೆ ಆಸಿಫ್ ನೇರ್ಲ ವೇದಿಕೆಗೆ ಬರಡು. ಲೋಕೇಶ್ ಮುಚ್ಚೂರು ದಯದೀದು ವೇದಿಕೆ ಬರುಡು. ಲೋಕೇಶ್ ಮುಚ್ಚೂರು, ಲೋಕೇಶ್ ಅಣ್ಣ ಈರಣ ಬೆಳಬು ದೇವಿಪ್ರಸಾದ್ ಶೆಟ್ರು ಕೇನೊಂದುಲ್ಲೇರು. ನಾರಾವಿ ಯುವರಾಜ್ ಜೈನರ ಎರಡನೇ ನಂಬರ್ದ. ನಾರಾವಿ ಬಿ ಯುವರಾಜ್ ಜೈನರ ಎರಡನೇ ನಂಬರ್ದ ಡಬಲ್ ಆದರು. ನಾರಾವಿ ಯುವರಾಜ್ ಜೈನರ ನಾಮ್ ಚಾನ್ಸರ್ಲು 12:45. ಕುಶಲ್ ಭಂಡಾರ್ಲು, ಚಿತ್ತರಂಜನ್ ಭಂಡಾರ್ಲು, ಅಂಚನೆ ದೇವಿಪ್ರಸಾದ್ ಶೆಟ್ರು ಅಧ್ಯಕ್ಷರು, ಮುಂಬೈ ಸಮಿತಿ ಅಧ್ಯಕ್ಷರು, ನಮ್ಮ ಊರದ ಕಾರ್ಯಾಧ್ಯಕ್ಷರು ಸರಿ ತಿನ್ನ ಪನ್ಲೆ ಅಮ್ಮ, ಸರಿ ತಿನ್ನ ಪನ್ಲೆ ಸತ್ ಸರ ಚೂರು ವೇಣುಗೋಪಾಲ್ ಶೆಟ್ರು. 175 ಜೊತೆ ಪನ್ನಡು ಈ ವರ್ಷದ ಐತಿಹಾಸಿಕವಾಯಿನ ನಿಶಾಂತ್ ಶೆಟ್ಟರ್ ಮೇರೆ ಪತ್ರಿಕಾ ರಂಗೋಡು ವಿಶೇಷವಾಯಿನ ಚರಿತ್ರೆ ನಿರ್ಮಾಣ ಮತ್ತೆ ಚಿತನ ಯುವ ಪ್ರತಿಭಾನ್ವಿತ ಪತ್ರಿಕೋದ್ಯಮದ ಒಂದು ವ್ಯಕ್ತಿತ್ವ ನಿಶಾಂತ್ ಶೆಟ್ಟರ್ ಮೇರಿನ ಮುತಾಲಿಕೆಡು ಬಾರಿ ಪೊರ್ಲುಡು ಪತ್ರಿಕಾ ಮಾಧ್ಯಮ ಚಿತ್ರವು ಬಾರಿ ಪೊರ್ಲು ನಡತಂದುಂಡು. ಅಂಚನೆ ಇನಿ ಏ ಒಂಜಿ ಕೋಟಡು ಆಪತ್ ಬಾಂಧವೇ ಪನ್ಪಿನ ಪುಗರ್ತೇನ ಪಡತೊಂಜಂಚಿತನ ಆಸಿಫ್ ಅಹಮ್ಮದ್ ಮೇರು ಇನಿ ಬಾರಿ ಪೊರ್ಲುದ ಒಂಜಿ ಸಾಮಾಜಿಕ ಕಾರ್ಯಕರ್ತನು ಕಾರ್ಯಕರ್ತೆಯಾದ ಪೊರ್ಲ ಗಂಟೆ ಸಮಾಜದ ಹೃದಯನಿಗೆ ಚಿತನ ಪುಣ್ಯಾತ್ಮೆ ನಮ್ಮ ಆಸಿಫ್ ಅಹಮ್ಮದ್ ಮೇರು. ಕೇರಳ ಕೇಂದ್ರ ಆಪತ್ ಬಾಂಧವೇ ಎಂದು ಪಂಡ ಆಸಿಫ್ ಅಹಮ್ಮದ್, ಆಸಿಫ್ ಅಹಮ್ಮದ್ ಪಂಡ ಆಪತ್ ಬಾಂಧವೇ ಪನ್ಪಿಚಿತನ ಪುಗಾರ್ತೇನೆ ಪಡ್ತಾನ ಚಿತ್ತನ ಒಂಜಿ ವ್ಯಕ್ತಿತ್ವ. ಅವೇತೋ ಜನಕಲ್ನ ಜೀವನ ಒರಿಪಾದೆ ಅಗಲ ಜೀವಗೋ ಜೀವ ಕೊರನಂಚಿತನ ವ್ಯಕ್ತಿತ್ವ ಐಕಾತ ಮೇರನೆ ಆಪತ್ ಬಾಂಧವ. ಇನ್ನು ಹಿರಿಯರಾದೆ ನಂದಾವರದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಒಂಜಿ ಗೌರವಾಧ್ಯಕ್ಷರಾದ ಪೊರ್ಲಗಂಟಿನ ಆಗ ಕಂಬಳನು ಪೊರಲು ಬಲ್ಪುಂಚಿತನ ಹಿರಿಯರ ನಂಚಿತನ ನಮ್ಮ ಉಮೇಶ್ ಅಣ್ಣ, ಉಮೇಶ್ ಅಣ್ಣ ನಮ್ಮೊಟ್ಟುಗುಲ್ಲೇರು. ಐಕಳ ಬಾವ ಕಾಂತಾಬಾರ ಭೂದಾಬಾರ ಕಂಬಳಡು ಗೌರವ ಪಾಂಚಜನ್ಯ ಪಿಟಿಲ ಲೋಕೇಶ್ ಗಾಂಧಿ ಮೈದಾನ ವೇದಿಕೆಗೆ ಬರಡು. ಮುಚ್ಚೂರು ಮನೆ ಮಾಯಾಂಕ್ ಎಸ್ ಮೊಯ್ಲೇರ್ನ ಹಿರಿಯರಾಯನ ಚಿತನ ರಮೇಶ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಮಾಯಾಂಕ್ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಗೌರವ ಅಧ್ಯಕ್ಷರಾದ ಶುಭ ಹಾರೈಕೆ ಮಲ್ಪೊಡು. ಪೇಟೆ ಮನೆ ಮಯಾಂಕ್ ಎಸ್ ಕುಮಾರ್ ಮೊಯ್ಲೇರ್ನ ಬಲದಲ್ಲಿ ಎತ್ತೇರು. ಐಕಳ ಬಾವ ಕಂಬಳದ ಅಧ್ಯಕ್ಷರೇ, ಅವತ್ತಂದೆ ಮಾತ ಪದಾಧಿಕಾರಿಗಳೇ, ವೇದಿಕೆ ಟಿಪ್ಪಣ ಮಾತಾ ಗಣ್ಯರೇ, ಇನಿ ಭಾರಿ ಸಂತೋಷದ ವಿಷಯ ಉಂಟು. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ ಕನಪಲ ಇದ್ದರು ಮುರಾಣಿ ಪುತ್ತೂರು ಕಂಬಳಗೆ ಬರ್ತದೆ ಇರೆ ನಮ್ಗೆ ಕಾಂತಾಬಾರ ಕರೆಕ್ಟ್ ಬಾರ್ಕೂರ್ದಾಗ ಒಂಜಿ ಹಿಡಿಯುತ್ತೇವೆ. ಅವೇ ಪ್ರಕಾರ ಮಾತೆಲ್ಲ ಸೇರಿದ ಒಂಜಿ ಗುರುತಿಸಾದೇರು. ಅವತ್ತಂದೆ ಯಾಂಕ ಮಸ್ತ್ ಕಾರ್ಯಕ್ರಮ ಪೂರ ಸನ್ಮಾನ ಆತಂಡಿ. ಅಂಡ ಎಣ್ಣ 40 ವರ್ಷದ ಸರ್ವಿಸ್ ಓಲ್ಲ ಈ ಒಂಜಿ ಸನ್ ಸನ್ ಇದು ಗುರುತಿಸಾಯನ ಯಾನೆ ಓಲ್ಲ ತೂತಿಜಿ ಮಾತಾ ಕಂಬಳಗಳ ಪೋಪೆ ಯಾನೆ ಒಂಜಿ ಶಾಲು ಪಾಡ್ದು ಪುದಾರ್ ಪಣ್ಪೇರು. ಅಂಡ ಇನಿ ಈ ಐಕಳ ಭಾವದ ಕಂಬಳಡು ಏನಾನು ಒಂಜಿ ವೇದಿಕೆಡು ಕುಲ್ಲಾದೆ ಒಂಜಿ ಸನ್ಮಾನ ಮಲ್ದೇರು. ಭಾರಿ ಖುಷಿ ಆಪುಂಡು. ಎಂಕಲ್ಲ ದೇವಪ್ರಸಾದ್ ಶೆಟ್ಟರ್ ಖಾಲಿ ನಮ್ಮ ಐಕಳ ಭಾವದ ಅಧ್ಯಕ್ಷರು ಮಾತ್ರ ಆತು. ನಮ್ಮ ಉಡುಪಿ ಜಿಲ್ಲೆ ಮಂಗಳೂರು ಜಿಲ್ಲೆದ ಮಾತಾ ಕಂಬಳದ ಸಮಿತಿದ ಅಧ್ಯಕ್ಷರಾದುಳ್ಳೇರು. ಆರೋಗ್ಯನ ತುಂಬ ಹೃದಯದ ಧನ್ಯವಾದ ಕೊರಪೆ. ಎಂಕ ಪಾತ್ರ ಅವಕಾಶ ಮಲ್ತು ಕೊರ್ನೇಕ ವಂದನೆಗಳು. ಉಮೇಶ್ ಅಣಿ ಮೇರೆಗೆ ಧನ್ಯವಾದ. ಪಾಂಪೆ ಕಾಲೇಜ್ದ ಪ್ರಿನ್ಸಿಪಾಲ್ ಇಂಚಿತನ ಪುರುಷೋತ್ತಮರು ನಮ್ಮೊಟ್ಟುಗುಲ್ಲಿರು, ಉಪನ್ಯಾಸಕ ಇಂಚಿತನ ಯೋಗೇಂದ್ರ ನಮ್ಮೊಟ್ಟುಗುಲ್ಲಿರು, ಅಂಚನೆ ಶಿಕ್ಷಕ ಶಿಕ್ಷಕೇತರ ಸಿಬ್ಬಂದಿ ಇಂಚಿತನ ಥಾಮಸ್ ಡಿಸೋಜ ನಮ್ಮೊಟ್ಟುಗುಲ್ಲಿರು. ಅಗಲಿಗೆ ಈ ಕೂಟದ ಪರವಾದಿ ಸ್ವಾಗತ ಸುಸ್ವಾಗತ. ಅಣ್ಣ ಇರ್ತಾಗಲಿ ಕಚ್ಚೆ ಪಾಡದೆ ಇಡ ಬರೋಡು ಕೂಡ ಕಚ್ಚೆ ಪಾಡ್ರೆ ಬರ್ತಿಜ್ಜಿ. ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಲ್ಗೇರ್ನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ ಕನಪಲಾದಿರ್ಲು ಶಾಂತರಾಮ್ ಶೆಟ್ಟರ್ ಕನಪಲಾದಿರ್ಲು ಬಾರ್ಕೂರು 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 ಶಾಂತರಾಮ್ ಶೆಟ್ಟರ್ನ ಕನಪಲಾದಿರ್ಲು ಬತ್ತಿರ್ತೀವಿ ಬೇಗ ಬೇಗ ಬಲ್ಗೋಡು ಬಲ್ಕೊರ್ಲೆ ಪರ್ಕೆ ಆಯ್ಪುಣ ಬಲ್ಕೊರಡು ಸಾಮಾಯಿತನ ಅಡಿಗೆ ಪನೋಡು ಅಂದ ಎಂಗಲ ಬೆಳಪು ಗ್ರಾಮ ಪಂಚಾಯತಿದ ಸದಸ್ಯರಾದಂಚಿನ ಮಾಜಿ ಉಪಾಧ್ಯಕ್ಷರಾದಂಚಿನ ಶರತ್ ಕುಮಾರ್ ಬೈದೇರಿ ಬಲ್ಲುದಾಗಲಿ ಸಮೇತ ಸುರು ಕಚ್ಚೆ ಬರೆದ ಮಿತ್ರ ರೆಡಿ ಬೋರ್ಡು ಅಂಚದೆ ಕುಡೋರಿ ಸದಸ್ಯ ಆತ್ಮೀಯರಾದ ಸುಲೇಮಾನ್ ಬೈದೇರಿ ಅರೆಲ್ಲ ಈ ಸಂದರ್ಭ ಸ್ವಾಗತ ಮಲ್ತೊಂದುಲ್ಲೆ. ಕೆಲ್ಲೋರು ಗೊತ್ತು ಶನಿವಾರದಾನಿ ಸುರೇಶ್ ಭಂಡಾರ್ಲು ಜಯ ವಿಜಯ ಜೋಡ್ಕರ್ ಕಮಲ ಅಂಚನೆ ಕಡಂದಲ ಪರಾರಿ ಶನಿವಾರದಾನಿ ವಾಮಂಜೂರು ತಿರುವಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರ್ ಕಮಲ ಬುಧಾಬಾರ ಕಂಬಳದ ಈ ಪೊರ್ಲು ಬಗ ಬಿಸಿನ ಮಾತ ಇರ್ಲಿನಗ್ಲಿಲ್ಲ ಸೂಚನೆ ನಾವಿರ್ದ ಎಲ್ಲಿರ್ಲು ಜತ್ತದ ಚಾನ್ಸ್ ತಬಿರಿಕೆ ನಾಯಿರ್ದ ಮಲ್ಲಿರ್ಲು ಕರಿಕ್ ಜಪರ ವಾಮಂಜೂರ್ದ ಕಮಲಡೆ ಬಲ್ಲುದ ಎಲ್ಲಿರ್ಲಿಲ್ಲ ಬಲ್ಲುದ ಮಲ್ಲಿರ್ಲ ಒಟ್ಟಿಗೆ ಕರಿಕ್ ಜಪರ ಇರ್ಲಲೆ ಯಜಮಾನರಲ್ಲಿ ಗಮನದಿಲೆ 11:30 ಗಂಟೆಗೆ ಸರಿಯಾದ ನಾಯಿರ್ದ ಮಲ್ಲಿರ್ಲು 9:30 ಗಂಟೆಗೆ ಸರಿಯಾದ ನಾವಿರದ ಎಲ್ಲಿರು. ಒಂದು ಕಂಬಳ ಸಮಿತಿಯ ಅಧ್ಯಕ್ಷರೈನ ವಾಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ಪನ್ಯಂಚಿನ ಒಂದು ಪ್ರಕಟಣೆ ಮಾತ ಇರ್ಲನಾಗೆಲ್ಲ ಪುರ್ಲುದ ಸಾಕಾರ ಕೊರಡು ಒಂದು ವಿನಂತಿ ಮಲ್ತೊಂದೇರು. ಸಮಯತನ್ನ ಪನೆಮ್ಮ ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಲಿಗೇರ್ನ ಕರಿನ ಕಂಬಳದ ಬಹುಮಾನದ ತೀರ್ಪುಡೈನೇರ್ಲು. ಕಡಂದಲ ಬಲ್ಲಾಡಿ ವಿಠಲ್ ಸಪಲಿಗೇರ್ನ ಬಲದಲಿ ಭಾಗದ ಒತ್ತೇರ್ಲು ಬೂದಾಬಾರೆ ಕರೆಕ್ಟ್ ಬರಂದು ಪಡ ಕಡಂದಲ ಬಲ್ಲಾಡಿ ವಿಠಲ್ ಸಫಲಿಗೇರ್ನ ಕಾಂತಾಬಾರೆ ಕರೆಕ್ಟ್ ನಿಡ್ಡೋಡಿಕ್ಕಾನ ರಾಮಸುವರ್ಣರ್ನ ನಿಡ್ಡೋಡಿಕ್ಕಾನ ರಾಮಸುವರ್ಣರ್ನ ಕನಪಲದಿ ಭಾಗದಲ್ಲೂ ನಿಡ್ಡೋಡಿ ಕಾಣ ಕಡಂದಲ ಬುಡಾಯಿ ಬಿಟ್ಟದಾಗ್ಲ ಕಡಂದಲ ಬಿಟ್ಟು ಬುಡಾಯಿ ಬಿಟ್ಟು ವಿಶ್ವನಾಥ ನಿಮಿಷ ಕಾಳುಪಾಣಾರೇನೇರ್ಲು ಬಲಗಿತ್ಕೊಲ್ಲ. ಪರ್ಕೆಂಜ್ ಮೈತಂದಾಡೆ ಸಮ ಇತ್ತಂದ ಅಡೇಗೆ ಬನೋಡು ಕರ್ನೀರೆ ಬೈಲ್ ಮನೆ ಕಾಶಿಕಾ ಅನುಶೆಟ್ಟನ ಹಾ ಕರ್ನೀರ ಬೈಲು ಮನೆ ಆಶಿಕಾ ಅನುಶೆಟ್ಟನ ಅಡ್ಡಬಲದಿರ್ಲು ಕನಪಲದಿರ್ಲು ಹೋಯ್ತು ಕಣ್ಣ ಹೋಯ್ತು ಐಟೇತಾ ಹಲೋ ಓಬೋ ಕರ್ನೀರ ಟೈಮಿಂಗ್ಸ್ ಐತೆ ಟೈಮಿಂಗ್ಸ್ ಇತ್ತೆ ಈ ಚಾನ್ಸರ್ ಬಂದಿದ್ದಾರಾ ಓ ಅವು ಇತ್ತೆ ಸೆನ್ಸರ್ ಬಂದಿದ್ದೀರಿ ಕನಪಲದಿರ್ಲಿ ಬಿಡೊಂದಿತ್ತನ ತೆಂಚ ವಿಜಯಣ್ಣ ಹಲೋ ಹಲೋ ತಲೆ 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 ಬಲ್ಲದಿರತ್ತಾ ಹಲೋ ಬಾಯ್ ಬಲ್ಲದಿರು ಕೂಡ್ಲೆ ಬಿಡೋಣ ಬಲ್ಲ ಹಾ ನಿಟ್ಟ ಬರಬಾರ್ದಾಗ್ಲಿ ಕೂಡ್ಲೆ ಬಲ್ಗೊಲೆ ಅಡೆ ಅಡೆ ಹಾ ಅಲೆ ಕಡಂದಲ ಮಡ ಬಿಟ್ಟು ವಿಶ್ವನಾಥ ಕಾಳುಪಾಣಾರೇನ ಕಡಂದಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರಾಯಣ ಬಲದಲ್ಲಿ ಭಾಗದ ಒತ್ತೇರ್ಲು ಕಡಂದಲ ಮುಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರಾಯಣ ಸಮಯತನ ಬರೋಣಿಗಿಲ್ಲ ಅಲ್ಪದ ಅಡೆಗೆ ಅಡೆಗೆ ಮಲ್ಲಿ ಮಲ್ಲಿ ಅಡೆಗೆ ಬಂದ್ಪೆಟ್ಟು ಗಿಡ ಗೊತ್ತಾಯ್ತು ಬಲ್ಲೆ ಹಾ ಎಸಿಪಿ ಆದಿತ್ಯನ ಮನೋಜ್ ಕುಮಾರ್ ನಮ್ಮ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ಅಸಿಸ್ಟೆಂಟ್ ಪೊಲೀಸ್ ಕಮಿಷನರ್ ಅದು ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ಬಲ್ಲದಲ್ಲಿ ಒತ್ತಾಯರ್ಲು ಮನೋಜ್ ಕುಮಾರ್ ನಮ್ಮ ಕೂಟಕ್ಕೂ ಸೇರೊಂದಿರು ಹಲೋ ಒತ್ತೆ ಓ ಒತ್ತೆಗಿದಾರ ನಾನು ಒಂಜಿ ಬಾಕಿ ಉಂಟು ಮೂಡುಬಿದ್ರೆ ಹೊಸ ಬೆಟ್ಟದಾಗಿಲ್ಲ ನಮ್ಮ ಸಮಾರಂಭದಲ್ಲಿ ಮೂಡುಬಿದ್ರೆ ಹೊಸ ಬೆಟ್ಟದಾಗಿಲ್ಲ ಓ ದಕ್ಷ ಪೊಲೀಸ್ ಅಧಿಕಾರಿಯಾಗಿ ಬತ್ತರಾಕ್ಲು ಭತ್ತ ಜೇರು ಗಿಡ ಜೇರಿಗೆನಾ ಬತ್ತರಿಗೆ ಬತ್ತರಿಗೆ ಆತರ ಗಿಡಪ್ಪು ಬೆಟ್ಟ ಕೂಡ್ಲೆ ಬರಡು ಬತ್ತರು, ಬತ್ತರು. ಜಾತಿ ಇರಲಿಲ್ಲ ಓ ಅನ್ ಐದು ಬೊಕ್ಕ ಐದು ನೆಜ್ಜಿ ಬೊಕ್ಕ ಒಂಜಿ ಕಕ್ಕೆ ಪದವು ಪೆರಂಗಾಲದಾಗಲ ಗಿಡಜ್ಜೇರು. ಹಲೋ ವಿಜಯರೇ. ಓ ಬಲ್ಲದ ಮಲ್ಲ ವಿಭಾಗಡು ಇಂತ ಕೂಟೋಡು 15 ಜೊತೆ ಕೂಟೋಡು ಭಾಗವಹಿಸದ ಸುರೂತದ ಅರ್ಥದ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ. ಸರಿ. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಎ ಬಕ್ಕ ಬಿ ಎಲ್ ಎನ್ ಪರವಾದ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಮಾಳ ಆನಂದ ನಿಲಯ ಶೇಖರೇಶ್ವರ್ನ ಎ ಬಕ್ಕ ಬಿ ಎಲ್ ಎನ್ ಪರವಾದ ಮಾಳ ಆನಂದ ನಿಲಯ ಶೇಖರೇಶ್ವರ್ ಕೊಳಕೀರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿ ನಿಂಜೂರು ಮಾಳಿಗೆ ಮನೆ ಸುರೇಂದ್ರ ಹೆಗ್ಡೆರ್ ಹರೇಕಳ ಕಡಿಯಲ್ ಗೊತ್ತು ಮಿಥುನ್ ಎಂ ರೈಕಳು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ಕೊಳಕೀರುವತ್ತೂರು ರೋಷನ್ ಶಂಕರ್ ಪೂಜಾರಿನ ಎ ಬಕ್ಕ ಬಿ ಎಲ್ ಎನ್ ಪರವಾದ ಕೊಳಕೀರುವತ್ತೂರು ದಕ್ಕಳು ಪಟ್ಟಮಡಿಲೊಟ್ಟು ಸ್ಕಂದ ಯತಿರಾಜ್ ಪೂಜಾರ್ Nandalike Srikanth Bhatna A B C L N ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರು ಬರಡು. ಪರಿಪೂರ್ಣವಾದಂತಹ ರೀತಿಯಲ್ಲಿ ಯಾವುದೇ ಒಂದು ರೀತಿಯ ನಿರಂತರವಾಗಿ ನಿರರ್ಗಳವಾಗಿ ಎಲೆಕ್ಟ್ರಿಷಿಯನ್ ಬಲನ ದಿಟ್ಟತನದವರು ಅಧಿಕಾರಿಯಾಗಿ ಎಲೆಕ್ಟ್ರಿಷಿಯನ್ ನಮ್ಮೊಟ್ಟಿಗಿರುವಂತಹ ಎಸಿಪಿ ಮನೋಜ್ ಕುಮಾರ್ ಮತ್ತು ಅವರ ಕುಟುಂಬದವರನ್ನ ಪ್ರೀತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ನಳಿನ್ ಕುಮಾರ್ ಇದ್ದೇವೆ. ಕಟೀಲ್ ಅಭಿಮಾನಿ ಬಳಗದ ಕಣಪಳ್ಳೆ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ಅವು ಅವು ಅಭಿಮಾನಿ ಬಳಗ ಅವಡು ನಮ್ಮೆಲ್ಲರ ಮಾರ್ಗದರ್ಶಕರು ಹಿರಿಯರು ಎಲ್ಲರ ಆಗಿ ಬಳಗ ಅಂದು ಪಂಡಿತೀರ್. ನಮ್ಮ ಕಂಬಳದ ಮಾದಾನಿ ನಮ್ಮ ಹಿರಿಯ ಕಾಂಟ್ರಾಕ್ಟರ್ ಕ್ಲಾಸ್ 1 ಕಾಂಟ್ರಾಕ್ಟರ್ ಆದಂತ ನನ್ನ ಆತ್ಮೀಯ ಮಿತ್ರ ಕಿಶೋರ್ ಗುರ್ಮೆ ಅವರು ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಕೂಡ ಸ್ವಾಗತಿಸ್ತಾ ಇದ್ದೇನೆ. ಇನ್ನೊಬ್ಬ ನಮ್ಮ ಉಡುಪಿಯ ದೊಡ್ಡ ಉದ್ಯಮಿ ರಾಜಕಾರಣಿ ಆಗಿರುವಂತ ತುಳುನಾಡು ನೆನಪು ಗ್ರೂಪ್ ಬೆಂಗಳೂರು ನಮ್ಮ ಶವನಿರಲ್ಲ ಹಿರಿಯ ಕಮಾನ ಲಾಸ್ಯ ಪ್ರಕಾಶ್ ಮಹಾಬಲ ಕರ್ಕೆರ್ನ ಎರಡನೇ ನಂಬರ್ ದೆಲ್ಲಗ್ಲ 5 ಸಾಲದ 10 ಜೊತೆ ತಯಾರಾದಿಪ್ಪಡು ಬರೋಡು ಬರೋಡು ಸಾಲಿಗಾಮ ಕಾರ್ಕಟ ಪುಟ್ಟೋಳ ಮನೆ ತಕ್ಲೆ ವೇಣೂರು ಪೆರಂಬ ತಕ್ಲೆ ಕಾರಿಂಜ ಕೊಂಬೇಲು ಗುತ್ತು ತಕ್ಲೆ ಕುದ್ರಿಪದ ಭಂಡಾರಮ್ಮನ ತಕ್ಲೆ ತಯಾರಾದ ಬರೋಡು ಕಲಾಯಿ ಗೊತ್ತು ಕೊಯ್ಲ ತಕ್ಲೆ ಉಡುಪಿ ಕೊರಂಗ್ರಪಾಡ ತಕ್ಲೆ ಪಾಂಗಲ ಹಾರಿಯಾಡಿ ತಕ್ಲೆ ಹಿರಿಯಡ್ಕ ಮಾನ ಎ ಬರೋಡೆ. ಹಲೋ ಓ ಓ ಓ ನಾವ ಬಲ್ಲುದಿಲ್ಲ ಎಲ್ಲಿ ವಿಭಾಗದ ಸಾಲದ ಬಿರಿಕ್ ನಾವರ್ದ ವಿಭಾಗದ ಸಾಲದಾಗಲಿ ತಯಾರಾದಿಪ್ಪಡು ತಯಾರಾದಿಪ್ಪಡು. ಅಣ್ಣ ನಿಖಿಲ್ ತಡ ಅನ್ಪರಿಜ್ಜಿ ಅಡಿಗೆ ಸರಿ ಮಂತ್ ಸರಿ ಮಂತ್ ಸರಿ ಮಂತ್ ಅಡಿಗೆ. ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಂಬಳ ಕ್ಷೇತ್ರದ ಕೆಲವು ಸಾಧಕರನ್ನು ಗೌರವ ಮಲ್ಪೋಡೊಂದು ತೀರ್ಮಾನ ಮಲ್ದ ಅಕುಲು ಎರೆಮರೆದ ಕಾಯ್ದೆ ಲೆಕ್ಕ ಅವಳು ಮಾಧವ ಬುಡ್ಪಿನಕುಲು ಬರೆಪಿನಕುಲು ತೀರ್ಪುಗಾರ ನಕುಲು ಬೇತೆ ಬೇತೆ ಕ್ಷೇತ್ರ. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಳೆದಿರ್ಲು ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಳೆದಿರ್ಲು ಅಭಿಮಾನಿ ಬಳಗದ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಳೆದಿರ್ಲು. ಇತೆಯಾನ ಓತು ಪನ್ಪಿನಕುಲು ದಯಮಲ್ತ 2 ಮಿನಿಟ್ ವೇದಿಕೆ ಬರ್ತದೆ ಅಗಲ ಆ ಗೌರವವನ್ನು ಸ್ವೀಕಾರ ಮಲ್ಪೋಡು. ಒಂಜಿ ಸತೀಶ್ ದೇವಾಡಿಗೆರಿ ಕರಿನ 42 ವರ್ಷದ್ದು ನಮ್ಮ ಈ ಒಂಜಿ ಕಂಬಳಗು ಬರ್ತದೆ ಸತೀಶ್ ದೇವಾಡಿಗೆರಿ. ಸತೀಶ್ ದೇವಾಡಿಗೆ ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಳೆ ದೇರ್ಲು ಕಾಂತಾಬಾರ ಕರೆಕ್ಟ್ ಏರಿ ಸುರತ್ಕಲ್ ಸತೀಶ್. ಹಲೋ ಓ ಕರೆಕ್ಟ್ ಉಳ್ಳೇರು ಬರ್ಪರಿಗಿತ್ತೇವಿ. ಬಲಿ ಕಡಂದಲೆ ದಾಮಣ್ಣೆ ಆರ್ಲ ಮಣ್ ಕರೆಕ್ಟ್ ಉಳ್ಳೇರು ಇಜ್ಜತ ಅಣ್ಣ ಕಣಪಲ್ಲೆ ದಕ್ಲಿ ಕಣಪಲ್ಲೆ ದಕ್ಲಿ ನಾನು ತಲ್ಪ ಬಲ್ಲದೆಲ್ಲಿಯ ಸಾಲ್ದಾಕ್ಲು ಬತ್ತೀರ್ನ ಗೇಟ್ ದಲ್ಪ ಬುಡ್ಪಲಿ ಬಲಿ ಬಲಿ. ಈದು ಪಾಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ದಯದೀದು ನಿಗಲೆ ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ನಗರಿ ಶಂಕಪ್ ಶೆಟ್ರು ಇತ್ತಂತೆ ಹಿರಿಯರು ನೆಟ್ಟ ಅಡ್ಡ ಅರ್ನ ಗಡ್ಡೆಜ್ಜಿ ಇತ್ತ ಗಡ್ಡ ಉಂಡರಿ. ಈದು ಪಾಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರ ವೇದಿಕೆಗೆ ಬರಡು. ಬಲ್ಲದೆಲ್ಲಿಯ ಸಾಲ್ದಾಕ್ಲು ಬಲಿ ಬಲಿ ಬಲಿ. ಅಪ್ಪಿಯಾನೆ ಮಲೇರಿಯನ್ ವಲೇರಿಯನ್ ಡೆಸ್ಸ ಫ್ಲಾಗ್ the ಅಪ್ಪಣ್ಣೆ ಫ್ಲಾಗ್ ಅಪ್ಪಣ್ಣೆ ಉಮೇಶ್ ಶಣೈರಿ ಉಪ್ಪಿನಂಗಡಿದ ಕಂಬಳದ ಹಲೋ ಓ ಓ ಕಣಪಲೆ ತಗ್ಲತ್ತ ಕಣಪಲೆ ರಾಪಕ್ಕೆ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷ ಓಮಂಜೂರು ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಉಮೇಶ್ ಸಾಲ್ ದಾಖಲೆ ಬರ್ತಾ ಇರೋದು ಇರುತ್ತೆ. ಸಾಲ್ ದಾಖಲೆ ಪೋವಾಯರ್ ಉಳ್ಳೇರುತ್ತೆ ಉಳ್ಳೇರು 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 ಪೋವಾಯರ್ ಇಂಚು ಪೋಪುನ ಡಬಲ್ ದಾಖಲೆ ಪೂರ ಬತ್ತೇರು ಕಣಪಲ್ಲ ಡಬಲ್ ಐನ್ ಕಂಗಿನ ಮನೆ ಅಣ್ಣ ಬಲ್ಲದೆಲ್ಲಿಯ ಸಾಲ್ ದಾಖಲೆ ಕಡಪರ ಉಳಾಯ್ ಬಿಡ್ಲಿ ದಯದೀದು ನಿಖಲಿ ವೇದಿಕೆ ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ್ಲ ಇದ್ದೇರ್ಲು. ವಾಮಂಜೂರು ವಾಮಂಜೂರು ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ್ಲ ಇದ್ದಿರ್ಲು. ವಾಮಂಜೂರು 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 ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ. ನಾರಾವಿ ಯುವರಾಜ್ ಜೈನ್ ಅಡ್ಡಪಲ ಇದ್ದ ಒಂಜೇ ನಂಬರ್ದ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್. ಹಾ ಒಂದು ನಿಮಿಷ ಬುಡ್ಪ ಅವ್ರ್ಚಿ. ಸರಿ ಜಯನ್ ಶೆಟ್ರು ಮಾಜಿ ಡಿ ಎಸ್ ಪಿ ಜಯನ್ ಶೆಟ್ರು ಪಕ್ಕ ಒಂಜಿ Suresh Chandra Shetru H M S Shekhar Shetru ಉದ್ಯಮಿ ಬುಡ್ಪಾವಲಿ ಒಂದು ನಿಮಿಷ ಅಣ್ಣ ಗೇಟ್ ಅಲ್ಪ ಅಲ್ಪ ಸಾಲ್ದಿರ್ಲು ಬತ್ತೆರ್ನ ಬುಡ್ಪಾಲಿ ಒಂಜೇ ಬಾಲ್ ದಿಕ್ಕಮ್ನ ಏರು ಸಾಲಿಗೆ ಮದಕ್ಲು ಉಳ್ಳೇರ ತುಳುನಾಡು ನೆನಪು ಅಕ್ಲು ಉಳ್ಳೇರು ಹಿರಿಯಡ್ಕ ಮಾಣ ಇದಕ್ಲು ಬತ್ತಾರ ನಮ್ಮ ತುಳುನಾಡ ನಿಮಿತ್ತ ಈ ಕೋಟುಡು ಹಿರಿಯಡ್ಕ ಮಾಣ ಇದಕ್ಲು ಬರಡು ಮಾಜಿ ಡಿವೈಎಸ್ಪಿ ಆಯ್ತಾ, ಬೆರಿಕೆ ಸಾಲಿಗ್ರಾಮ ಜಯಂತ ಕಾಕಡ ಶೆಟ್ಟರ್ ಈ ಪುಟ್ಟೋಳರ ಕೋಟುಡು ಮಠಕ್ಕಲ್ಲ, ವೇಣೂರು ಸೇರೊಂದಿರು. ಪೆರ್ಮದಕ್ಕಲ್ಲ ಬರಡು. ಅಂಚನೆ ಎಚ್ ಎಂ ಎಸ್ the Suresh Chandra ಅಪ್ಪ, ರಡ್ಡು ಶೆಟ್ಟರ್ ಬಾಲ್ ಈ ಕೂಟಗೂ ಒತ್ತಿಗೆ ಬೈದರು. ಎರಡು, ಬುಡ್ಪಾಲಿ ಅಕ್ಲೆ ಬುಧವಾರ ಕರೆಕ್ ಬರಡು. ಬುಡ್ಬಲಿ ಬುಡ್ಬಲಿ ಹಾ ಬಿಡ್ಲಿ ಬಿಡ್ಲಿ ಚಾಂಚಲ್ ತಡಾನ್ ಬರಜ್ಜಿ ಅಡೆ ಬಿಡ್ಪೌಡು ನಾರಾವಿ ಯುವರಾಜ್ ಜನ್ರಿ ನಮ್ಮ ನಂಬರ್ದ ಕೊತ್ತೆತ್ತೂರು ಶೇಖರ್ ಶೆಟ್ಟರ್ ಮುಂಬೈ ಉದ್ಯಮಿ ನವೀನ್ ರಾಡ್ರಿಗಸ್ ಮಂಗಳೂರು ಕಾರ್ಕಳ ಸುಧೀರ್ ಹೆಗ್ಗಡ್ರೆ ನಮ್ಮ ಈ ಕೋಟಗೂ ಸೇರೊಂದಿರಿ. ಕಡಂದಲೆ ಆತಿತ್ ಬರಡು ನೆಕ್ಬಲಿ ನೆಕ್ಬಲಿ ಕುದಿ ಬದವ್ ತಕ್ಲಿ ಏರು ಅಲೆ ಅಂಗಡಿ ಕೊಪ್ಪಲ ಇಡಬಲಿ ನೆಕ್ಕೆ ನೆಕ್ಕೆ ಐಕೆಜ್ಜಿ ಬಲಿ ಕಿಚ್ಚಾತ್ ಕೊರ್ಲೆ ಗಿಡನಾರು ಬರಡು ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲ ಇದೆ ಒಂದನೇ ನಂಬರ್ದ ಚಾನ್ಸರ್ಲು. ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲ ಇದೆ ಒಂದನೇ ನಂಬರ್ದ ಚಾನ್ಸರ್ಲು. ಕಾಂತಾಬಾರ ಕರೆಕ್ಟ್ ಬರೋದು ಪಡ ನಾರಾವಿ ಯುವರಾಜ್ ಜೈನ್ರನ ಎ 13.35. ಅಣ್ಣ ನನ್ನ ಲೆಕ್ಕದಾಗಲೇ ಬರೋಣ. ಅಣ್ಣ ಬಜೆಗೋಲ್ ಸತ್ಸೇರು ದಾನ ಲೆಪ್ಪುನ್ನೇನೆ ಮಾತಾಡಲ್ಲ ಬಲಿ ಬಲಿ ಹಲೋ ಓ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೊಕ್ಕುಲ ಕೃಷ್ಣ ಪೂಜಾರನ ಬಲ್ಲದಲ್ಲಿಯ ಒತ್ತೇರ್ಲು ಬೂದಬಾರ ಕರೆಕ್ಟ್ ಆವೋ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಯದ ಚಾಂತೇರ್ಲು ಕಾಂತಾಬಾರ ಕರೆಕ್ಟ್ ಕಣಪಲಯ ಕಣಪಲಯದೇರ್ಲು ಕಾಂತಾಬಾರ ಕರೆಕ್ಟ್. ಅಣ್ಣ ರಡ್ಡ ಪಾಸ್ ಆಂಡ ನನ್ನ ಹಾಕ್ಲಿ ಒಂದು ಅರ್ಧ ಗಂಟೆ ಬುರ್ದು ಬರೋಡು ಕಣಪಲ್ಲೆ ದಕ್ಲಿ ಸಾಲದ ಮಧ್ಯ ಬರ್ರೆಜ್ಜಿ ಬಳಿ ಗಿಡ ಬಲ್ಲೆ ಬಲ್ಲೆ ಒತ್ತೆ ಇರಲಿ ತಡ ಮನ್ಪರಿಜಿಂದ ಬಂತನು ಬಲ್ಲೆ ಕೊರ್ಲಿ ಬಲ್ಲೆ ಕೊರ್ಲಿ ಅಡಗೆ ಸರಿ ಮಂತ ಬುಡು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಲದೆಲ್ಲ ಒತ್ತೇರ್ಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಲದಲ್ಲಿ ಭಾಗದ ಒತ್ತೇರ್ಲು. ಬುಧಾಬಾರ ಕರೆಕ್ಟ್ ಬರೋದು ಕೂಡ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಲದಲ್ಲಿ ಭಾಗದ ಒತ್ತೇರ್ಲು. ಅಣ್ಣ ಬಲೆ ನಿಖಿಲ್ ಬಲೆ ಬುಧಾಬಾರ ಕರೆಕ್ಟ್ ಬಲೆ. ಸಂತೋಷ್ ವಾಗ್ಲೆ ಗೀತಾಂಜಲಿ ಸಿಲಿಕ್ಸ್, ದೇವಿಚರಣ್ ಶೆಟ್ಟರ್ ಮ್ಯಾಂಗ್ಳೂರ್, ಪ್ರಸಾದ್ ರೈ ಕಲ್ಲಿಮಾರು, ರಘು ಶೆಟ್ಟರ್ ಮಂಗಳೂರು, ಚಂದ್ರಹಾಸ್ ಅಡ್ಯಂತ ಮ್ಯಾಂಗ್ಳೂರ್, ಹರಿಕಿರಣ್ ಶೆಟ್ಟಿ ಮ್ಯಾಂಗ್ಳೂರ್, ಅಶೋಕ್ ಶೆಟ್ಟಿ ಮುಂಬೈ ಉದ್ಯಮಿ, ಕಿರಣ್ ಶೆಟ್ಟಿ ಬಿಜಿಎಂ ಎಂಆರ್ಪಿಎಲ್, ಜಗದೀಶ್ ಶೆಟ್ಟಿ ಅಡ್ಯಾರ್, ದೇವದಾಸ್ ಶೆಟ್ಟಿ ವಿಜಯ bank ex Vijaya bank manager, Vishwanath Shetty ಉದ್ಯಮಿ. ಮೊಗಲು ಮಾತಾ ನಮ್ಮ ಈ ಕಂಬಳದ ಕೋಟಗೂ ಸೇರಿದ್ದೀರಿ. ನಮ್ಮ ಮೋಕೆಡ ಬೈದಿನ ಚೇತನ ಮೊಗಲ ಮಾತೆಲ್ಲವರ ತಾಟಿದ ಹೊರಡು ನಮ್ಮ ಅಭಿನಂದನೆ ಮಲ್ಪಗ ಬಂದಕ್ಕೆ ಏನೊಂದಿಲ್ಲ. ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿದ ಮಲ್ಲ ಜವಳಿ ಮಾಳಿಗದ ಮಳಿಗದ ಗುರ್ಖಾರ ಇಂಚಿತಿನ ಸಂತೋಷವಾಗಲಿ ನಮ್ಮೊಟ್ಟುಗುಲಿರು ಅದನ್ನು ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದಿಲ್ಲ. ಹಲೋ ಓ ಕರ್ನೀರ ಬೈಲ್ ದಾಖಲೆ ಬುಧವಾರ ಕರೆಕ್ಟ್ ಚಾನ್ಸ್ ತರಲು. ಹಾ ಬುಟ್ಬಾಲ್ ಐತಿ ಬುಟ್ಬಾಲ್ ಚಾನ್ಸ್ ಹಾಕಿ ಬುಟ್ಬಾಲ್. ಸಂಕಪ್ಪ ಶೆಟ್ರು, ಅಜಿತ್ ಕುಮಾರ್ ಜೈನ್, ದಾಮೋದರ ಪೂಜಾರಿ ಕಡಂದಲೆ, ಅಪ್ಪು ಯಾನೆ ವಲೇರಿಯನ್ ಡೇಜಾ ಕಡಂದಲೆ ದಾಮೋದರ ಪೂಜಾರಿ, ಉಮೇಶ್ ಶಣೈ, ಶ್ರೀ ವಿಜಯ್ ಕುಮಾರ್ ಕಂಗಿನಮನೆ, ಅಪ್ಪು ಯಾನೆ ವೆಲೇರಿಯನ್ ಡೇಸಾ ಅಲ್ಲಿಪಾದೆ, ಶ್ರೀ ಸತೀಶ್ ದೇವಾಡಿಗ, ಶ್ರೀ ಮಧುಕುಲಾಲ್ ದಯದೀದ ವೇದಿಕೆ ಬರೋಡಣ್ಣ, ಸಂಕಪ್ಪ ನಗರಿಲ ಅಜಿತ್ ಅಣ್ಣೆಲ ಬೈದೇರು ಬಾಕಿ ತಗುಲ್ ಬೈಜೇರು ಐನಾಥ್ ಬೇಗ ಬತ್ತದ ಒಂಜಿ ನಿಗಲೆ ಪೊರುಲದ ಒಂಜಿ ಗೌರವಾರ್ಪಣೆ ಮಲ್ಪರುಂಡು. ನಲ್ಪತ್ತೆರಡು ಮನೆ ಐಕಳ ಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ನಡ ಪಂಚಿತನ ಪೊರಲ ಕಾರ್ಯಕ್ರಮ ಬಲೆ ಐಕಳ ಬಾವ ಕಾಂತಾಬಾರ ಕಂಬಳ ಸಮಿತಿ ಮತ್ತು ಐಕಳೋತ್ಸವ 2048 ವರ್ಷದ ಹೊನಲು ಬೆಳಕಿನ ಐಕಳ ಬಾವ ಕಂಬಳದ ಶುಭ ಸಂದರ್ಭದಲ್ಲಿ ಶ್ರೀ ಅಜಿತ್ ಕುಮಾರ್ ಜೈನ್ ತಮ್ಮ ಗೌರವಾದರಗಳಿಂದ ಅರ್ಪಿಸುವ ಸನ್ಮಾನ ಪತ್ರ. ತಾವು ಕಂಬಳ ಕ್ಷೇತ್ರಕ್ಕೆ ನೀಡಿದ ಅಮೂಲ್ಯ ತ್ಯಾಗವನ್ನು ಸ್ಮರಿಸಿ ತಮಗೆ ಐಕಳಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳ ಸಮಿತಿಯು ತಮ್ಮನ್ನು ಅತಿ ಗೌರವದಿಂದ ಗುರುತಿಸಿ ಸನ್ಮಾನಿಸುತ್ತಿದ್ದೇವೆ. ತುಳುನಾಡಿನ ತುಳು ಸಂಸ್ಕೃತಿಯ ಪರಂಪರೆಯನ್ನು ಬೆಳೆಸುವಲ್ಲಿ ಕಂಬಳ ಕೂಡ ಪ್ರಮುಖವಾಗಿದೆ. ಹಾಗಿರುವಾಗ ತಾವು ಕಂಬಳ ಕ್ರೀಡೆಯ ಪ್ರೋತ್ಸಾಹಕರಾಗಿ ಬೆಳೆದು ಬಂದಿರುವುದನ್ನು ನಮ್ಮೆಲ್ಲರೂ ಹೆಮ್ಮೆಯ ವಿಷಯವಾಗಿದೆ. ತಮಗೆ ಹಾಗೂ ತಮ್ಮ ಕುಟುಂಬಕ್ಕೆ ಪರಮಾತ್ಮನ ಆಶೀರ್ವಾದ ಸದಾ ಇರಲೆಂದು ಆಶಿಸ್ತಾ ತಮ್ಮ ಉತ್ತರೋತ್ತರವಾದ ಬದುಕಿಗೆ ಆರೋಗ್ಯವನ್ನು ಹರಸಿ ಈ ಗೌರವ ಸನ್ಮಾನವನ್ನ ನೀಡುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ಕಾಂತಾಬಾರ ಬೂದಾಬಾರ ಕಂಬಳ ಸಮಿತಿ ಐಕಳ ಮತ್ತು ಮುಂಬೈ. ಗೇಟ್ ಅಲ್ಪ ಸಾಲ್ದಿರ್ಲಿ ಬಿಡ್ಲೈತಿ ಎಕಡೆ ಬಂತನತ ಅಲ್ಪ ಅಡ್ಡ ಬಲ ದಾಖಲೆ ಕಣಪಾಲ ದಾಖಲೆ ಬಿಡಿರ್ಚಿನ ಒಂಜಿ ಪಾಲ್ ದಾಖಲೆ ಚಾನ್ಸ್ ಗಿಡರೆ ಬಾಕಿ ಉಂಡು. ಇತ್ತ ಅಡ್ಡಪಲ್ಲ ಕಣಪಲ್ಲ ಬತ್ತಿ ಕೂಡ್ಲೆ ಕಣಪಾಲ ದಾಖಲೆ ಉಳ್ಳೇರು. ಹಾ ಆಗ್ಲಿನ ಬತ್ತಿ ಕೂಡ್ಲೆ ಕಣಪಾಲ ದಾಖಲೆ ಏರುಳ್ಳೇರು ಬೇತೆ ಇತ್ತ ರಡ್ಡ ಪಾಲ್ ದಾಖಲೆ ಒಂಜಿ ಬೋಲಾರ ದಾಖಲೆ ಉಳ್ಳೇರು. ಹಾ ಇದು ಬೊಕ್ಕ ಬೊಳ್ಳಂಬಲ್ಲಿ ದಕಲು ಉಳ್ಳೇರು ಉಳ್ಳೇರತ್ತೆ ಉಳ್ಳೇರು ಸಂಕಪ್ಪ ಶೆಟ್ಟಿ ತಮಗೆ ಗೌರವದಿಂದ ಅರ್ಪಿಸುವ ಸನ್ಮಾನ ಪತ್ರ. ತಾವು ಕಂಬಳ ಕ್ಷೇತ್ರಕ್ಕೆ ನೀಡಿದ ಅಮೂಲ್ಯ ತ್ಯಾಗವನ್ನು ಸ್ಮರಿಸಿ ಈ ಸಂದರ್ಭದಲ್ಲಿ ನಿಮ್ಮನ್ನು ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಕಾಂತಾಬಾರ ಬೂದಾಬಾರ ಕಂಬಳ ಸಮಿತಿ ಐಕಳ ಮತ್ತು ಮುಂಬೈ. ಬೋಳಾರ ತ್ರಿಶಾಲ್ ಕೆ ಪುಚಾರಣ ಕಣಪಾಲ ಇದಿರಲು. ಬೋಲಾರ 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 ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲ ಎದುರ್ಲು. ಏರ್ನಾಂಡಲ ಕೀದಕ್ಕಡು ಪೋತುಂಡ ಮೂಲುಂಡು ದೈದೀದ ಪಣದು ಕೊನ್ಲೆ. ಬೊಳ್ಳಂಬಲ್ಲಿ ಬಿಯಾ ಬೊಳ್ಳಂಬಲ್ಲಿ ಬಿ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕಣಪಾಲ ಇದ್ದ ಎರಡನೇ ನಂಬರ್ ದೆಲ್ಲು ಕಾಂತಾಬಾರ ಕರೆಕ್ಟ್. ತಡಮನ್ ಪರಜ್ಜಿ ಕಣಪಾಲ ದಾಖಲೆ ಸಾಲ್ ದಾಖಲೆ ಬತ್ತೇರಿ. ಹಾ ಬಲಿ ಬಲಿ. ಶ್ರೀ ಸತೀಶ್ ದೇವಾಡಿಗಿರಿ ಕಂಬಳ ಕ್ಷೇತ್ರಕ್ಕೆ ನೀಡಿದ ಅಮೂಲ್ಯ ತ್ಯಾಗವನ್ನು ಸ್ಮರಿಸಿ ತಮಗೆ ಐಕಳ ಭಾವ ಕಾಂತಾಬಾರ ಬೂದಾ